ಪೂಜ್ಯ ಜನ ತೀರ್ಪುಗಾರ್ಯರು ನಮ್ಮೊಟ್ಟಿಗೂ ಈ ಪೊರ್ತುಡುಲ್ಲೇರು ಅಂಜನೆ ವಿಶೇಷವಾದ ಪಿಲಿನಲಿಕೆ ಕೂಟದ ಇನ ಗುರುಕಾರ್ಲ ನೆಂಚಿತನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನೆಂಚಿತನ ಮಿಥುನ್ ರೈಕುಲು ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತನ ಡಾಕ್ಟರ್ ಶಿವಶರಣ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಇತ್ತೆ ಐತ ಒಟ್ಟುಗು ನಮ್ಮ ಮೋಹನ್ ಕೋಟೆನರು ನಮ್ಮೊಟ್ಟುಗುಲ್ಲೇರು ಮಾತೇನೆಲ್ಲ ಎದುಕೊನೊಂದು ತೀರ್ಪುಗಾರ್ಯರನ್ನ ಬಿಟ್ಟು ತುಳುನಾಡಿದ ಮಣ್ಣು ರೂಪುನಂಚಿತ್ತಿನ ಪೊರ್ಲು ಪೊಲಿಕೆ ಎಂಚೆತ್ತನು ಐತನ ಜಾನಪದದ ಪಿರಾವ್ದ ಕಥೆ ಕುಲ್ದಾದ ಒಂದೇನು ಪೂರ ಎಡೆಯನ ಅಲ್ಬಗನು ಎತ್ತೊಂದು ಲೋಕಗು ಪಟ್ಟು ನಂಚಿತನ ಕೆಲಸ ಮಲ್ತೊಂದು ನಂಚಿತನ ಪೆರಿಯ ಬಾರಿ ವಿದ್ವಾಂಸ ನಂಚಿತನ ಕೆ ಪೇಜಾವರ ನಮ್ಮೊಟ್ಟುಗುಲೇರು ಆ ರಡ್ಡಿ ಜನಕ್ಕಲ ಮಿಥುನ್ ರೈಕುಲ್ ಬಕ್ಕ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಸೇರ್ದು ಆ ತೀರ್ಪು ಕೊರ್ಪಿನಂಚಿತ್ತಿನ ಆ ಕಾಕಜಿನ ಕೊರಡು ಬಂದಿಕೇನೊಂದಲ್ಲ ಬಲೆ ಮಾರ್ಕ್ಶೀಟ್ ಇಡಗಲ್ಲೇ ಮೂಲ ಕೊರಡು ಮಿತ್ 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 ಇಂಜಿಟ್ ಕೊರ್ಲೆ ಸಲ್ಮಾನ್
ಮೈನಣ್ಣ. ಹಲೋ ಬಲ್ಲೆ ಅಡ್ಡ ಬಂದಿರ ಕನಕಲ್ನ ಸಾಕಾರ ಬೋರ್ಡು ಎದುರುಡು ಅಂತ್ಯಾರಂದಾಂಡ ನಿಕಲ್ನ ಮಂಡೆ ಬರ್ಬಿಡು ಪಿಲಿ ಒಂಚೂರು ನಲಿಪನ ಸರಿ ತೋಜುಜು ಎದುರುಡು ಸ್ವಯಂ ಸೇವಕರು ಮಾತ್ರ ಸ್ವಯಂ ಸೇವಕರು ತಾಂತ್ರಿಕ ವರ್ಗ ಮಾಧ್ಯಮದ ಕಲೆಗೆ ಮಾತ್ರ ಅಲ್ಪ ಕುಡರ ಬನ್ನೊಂದುಲ್ಲ ನನ್ನ ಒಂಜಿ ಮುಜಿನಾಲ್ ನಿಮಿಷಡು ಪಂತ ಶುರುವಾಪುಡು ಪ್ರತ್ಯೇಕವಿನ ವ್ಯವಸ್ಥೆ ಮಲ್ದ ಮಾಧ್ಯಮದ ಕಲೆ ಪ್ರತ್ಯೇಕ ವ್ಯವಸ್ಥೆ ಪೊಂಜೋಲಿಗೆ ವೇದಿಕೆದ ದತ್ತ ಮರಿಗೆಲ್ಡು ಪ್ರತ್ಯೇಕ ವ್ಯವಸ್ಥೆ ಉಂಡು ಅಂಜೋಲಿಗೆ ಬೇತೆ ಅಂಜನೆ ಕುಟುಂಬದ ಒಟ್ಟುಕುಲ್ನೆಲ್ಲ ಮಾತ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚನೆ ವೇದಿಕೆದ ದತ್ತ ಮರಿಗೆಲ್ಡು ಒಂಜಿ ಇರುವ ಕುರ್ಶಿ ಐಟ ಪಾರ್ದಿನಿ ಪಿಲಿತ್ತ ಕಲೆಗೆ ಪಿಲಿತ್ತ ಕೂಟದ ಕಲೆ ಬೊಕ್ಕ ವಾದ್ಯ ಸಮ್ಮೇಳ ತಾಸೆ ವಾದ್ಯದ ಕಲೆಗೆ ಅವಿನ ದೀತಿ ನೈಟ್ ಬೇತೆರ ಕುಲ್ಲರ ಬಲ್ಲಿ ವೇದಿಕೆದ ಎದುರುಡು ಸ್ವಯಂ ಸೇವಕರು ಮಾತ್ರ ಉಪ್ಪೊಲಿ ದಯದಿದೆ ಬಿನ್ನೇರ್ನ ಕಲೆಗೆ ಮಿತ್ತಡಿ ವ್ಯವಸ್ಥೆ ಮಲ್ದ ಮಿತ್ತು ಬತ್ತು ಕುಲ್ಲೋಡು ಬಿನ್ನೇರ್ನ ಕುಲು ಗಿರೀಶ್ ಅಲ್ವೇರ್ ಅಣ್ಣ ಅಲ್ಪ ಕೊಡೋರ ಬನ್ನೊಂದುಲ್ಲ ಮುಖ್ಯ ವೇದಿಕೆದ ಎದುರುಡು ಏರ್ಲ ಒಂತು ಲೆಕ್ಕಜ್ಜಿ ಅತ್ತಲ್ಲ ಬರಿಟ್ಲ ಅವನ್ ಪ್ರತ್ಯೇಕವಾದ ದೀತಿನ ಒಂಜಿ ಮಾಧ್ಯಮದ ಕಲೆಗೆ ಬೊಕ್ಕ ಪಿಲಿತ್ತ ಕೂಟದ ಕಲೆಗೆ ಅಂಚತ್ರ ಅಲ್ಪ ಬೇತೆರ್ಲ ಬರ್ರೆವಲ್ಲಿ ಸ್ವಯಂ ಸೇವಕರು ಬುಡ್ದು ತಾಂತ್ರಿಕ ವರ್ಗದ ಕೊಲು ಬುಡ್ದು ಬೇತೆರ್ಲ ಅಲ್ಪ ಕೊಲು ಲೆಕ್ಕಜ್ಜಿ ಭಟ್ರನ ಎರಡಲ ಜನಕುಲು ಬರಡು ಸ್ಟೇಜಿದ ವ್ಯವಸ್ಥೆ ಮಲ್ದಿನ ಭಟ್ರನ ಎರಡಲ ಜನಕುಲು ಬರಡು ಸಿಬ್ಬಂದಿಲು ಸ್ವಲ್ಪ ಫ್ಯಾನ್ದ ಬಗೆಟ್ ಒಂಚೂರು ಕುಡೋಜಿ ಮಹಿಳೆಯರಿಗೆ ಮಲಕ ಭಾರತ ಜಾರಡು ಕಾಲಿ ಪೊಂಜೋಲು ಮಾತ್ರ ಕುಲ್ಲೋಡೆ ಫ್ಯಾಮಿಲಿ ಮಟ್ಟ ಕುಟುಂಬ ಒಟ್ಟುಕುಲು ಉಂಟಾಂಡ ಗ್ಯಾಲರಿ ವ್ಯವಸ್ಥೆ ಆಡಿಕೊಳ್ಳೋದು
ರಾಕೇಶ್ ಎಮ್ಮೆ ಕೆರೆದಕಲ್ 5 minutes. 9 ಶೆಟ್ರೆ 5 ನಿಮಿಷ ಶುರು ಮಲ್ಪುಗ ನಾನು ತೋಜು ದೇಪಂಡ ಪಕ್ಕ ಸೌಂಡ್ ಬನ್ನಕ್ಕೆ ಏನು ರುಜಿದಲ್ಲ ಒಂಜ ಸೌಂಡ್ ಉಂತಾವಡ ಅಕುಲು ಡೈರೆಕ್ಟ್ ಸ್ಟೇಜಿಗೆ ಅಡ್ನ ಉಂತುವರ ಮುಲ್ಪ ಎಂಚ ಅಕುಲು ಮೂಲತ್ತು ಕುಂತುವರ ಎಮ್ಮೆ ಕರೆ ತಕುಲು ಮೂಲತ್ತು ಉಂತುವೇರಿ ಓಕೆ ಡೈರೆಕ್ಟ್ ಸ್ಟೇಜಿಗೆ ಇಂಟು ಜೊತೆ ಓಕೆ ಅಕುಲು ಅಲ್ಲ ಒಂದೇ ಉಂತಾವಡ ಸೌಂಡು ತಾಸೆ ಅವಿನಾಶ್ ಫಸ್ಟ್ ದ ಟೀಮ್ ಬತ್ತಿ ಬೆಟ್ಟಿಗೆ ಸೆಕೆಂಡ್ ದ ಟೀಮ್ ಅಂಚನೆ ಬರೊಂದು ಶಿವಣ್ಣ ಮೊದಲನೇ ಸಿನಿಮಾಂದ ನೋಡ್ತಾ ಇದ್ದೀನಿ. ಇದೇ ಜೋಶು, ಇದೇ ಎನರ್ಜಿ ಇದೆ. ಹೇಗೆ ಶಿವಣ್ಣ? ಮಾಸ್ಟರ್, ಏಜ್ ಇಸ್ ಜಸ್ಟ್ ಅ ನಂಬರ್. ಕಳೆದ 10 ವರ್ಷಗಳಿಂದ ನನ್ನ ಆರೋಗ್ಯಕ್ಕೆ ಆಸರೆಯಾಗಿರೋದು ಅಮೃತೋನಿ ಪಾಪ್ಲಸ್. ಇದರಲ್ಲಿರೋ ಆಯುರ್ವೇದದ ಗಿಡಮೂಲಿಕೆಗಳು ನನ್ನ ಇಮ್ಯುನಿಟಿನ ಬೂಸ್ಟ್ ಮಾಡಿ ಇಡೀ ದಿನ ನನ್ನ ಆಕ್ಟಿವ್ ಆಗಿರ್ತದೆ. ಅದಕ್ಕೆ ನನ್ನ ಆಯ್ಕೆ ಅಮೃತೋನಿ ಪಾಪ್ಲಸ್. ಕಟಿಲ ತಲಟು ಮೇರೆ ಪಿಶಕ್ತಿ ಅಮ್ಮ ಭ್ರಮರಾಂಬೆ ದುಷ್ಟ ಋಣನು ದುಂಬಿರು ಪೊಡುಕೆರಿನ ಜಗದಂಬೆ. ಕಟಿಲ ತಲಟು ಮೇರೆ ಪಿಶಕ್ತಿ ಅಮ್ಮ ಭ್ರಮರಾಂಬೆ ದುಷ್ಟ ಅರುಣನು ದುಂಬಿರು ಪೊಡುಕೆರಿನ ಜಗದಂಬೆ. ಕಟಿಲ ಅಮ್ಮ ಕಟಿಲ ಅಮ್ಮ
ನಿತ್ಯ ಸುಗಿಪುವೆ ಇರಲು ಉಡಲುಡೆ ಕಪಿಲಾಂಬಾನೆ ನಿತ್ಯ ಸುಗಿಪುವೆ ಇರಲು ಉಡಲುಡೆ ಕಪಿಲಾನೆ पूजे काली पूजे हिरेग संतावा कर्पि कष्ट न दूर मलदये काले कष्ट कालोड कईनु परले आपे भमरामे कष्ट कालोड कईनु आपे भमरामे इष्ट जीवे रे सुख पुवे नित्य सुगिपुवे इरनु उडलुडे कपिलांबा नित्य सुगिपुवे इरनु उडलुडे कपिलांबा ರಂಗ ಪೂಜೆ ಯಕ್ಷಗಾನ ಹಿರೆನ ಮಟ್ಟೆಲುಡೆ ಇಷ್ಟ ಪರಕೆ ಕುರ್ಪಿ ಭಾಗ್ಯ ಎಂಗ್ಲೆ ಬುಡಲುಡೆ ಪರಪು ನಂದಿನಿ ತುದೆ ತನಡುಟು ಉದಿತಿ ಶಕ್ತಿಯೇ ಪರಪು ನಂದಿನಿ ತುದೆ ತನಡುಟು ಉದಿತಿ ಶಕ್ತಿಯೇ रूपडु लोक मेरे पिन काटे भ्रामरी कटिलाम्मा कटिलाम्मा नित्य सुगिपुवे इरनु उडलुडे कटिलाम्बाने नित्य सुगिपुवे इरनु उडलुडे कटिलाम्बाने ತುಳುವ ನಾಡ ಧರ್ಮ ತುಡರ ದೈವ ಕೊರಗಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯ ತುಳುವ ನಾಡ ಧರ್ಮ ತುಡರ ದೈವ ಕೊರಗಜ ಪಂಚವರ್ಣದ ಮಣ್ಣ ಕಣ್ಣ ಸತ್ಯ ಕರಿಯ ಕೊರಗತನಿಯ ಹೊರಗತನಿಯ ಆನದೇ ಸರಬುಲ್ಕುದಾರತಿ ಸ್ವಾಮಿಯ ಜಾಗಿ ಬಾನದೇ ಸರಬುಲ್ಕುದಾರತಿ ಸ್ವಾಮಿಯ ಜಾಗಿ ಧನ್ಯವಾದ. ಹಲೋ ಸೊಲ್ಮೆಲು ಪ್ರಕಾಶ್ ಕಿನ್ನುಗೊಳಿ ಮೇರೆಗೆ ಬೈದಿನಂಚಿತ್ತಿನ ಮಾತ ಬಂಧುಲ್ನ ಗಮನಗು ಪಿಲಿನಲಿಕೆ ಪ್ರತಿಷ್ಠಾನ ಬಕ್ಕ ನಮ್ಮ ಟಿವಿದ ಸೇರಿಗೆ ನಡ್ತೊಂದು ಪುನಃ ಪಿಲಿನಲಿಕೆ ಒಂದೆತ್ತ ಚಿತ್ರೀಕರಣ ಮಲ್ಪುನು ನಮ್ಮ ಟಿವಿ ಮಾತ್ರ ಬೇತೆ ಎಲ್ಲ ಮೊಬೈಲ್ಡ ಒಂದೆಟ್ಟ ಮಲ್ಪುಂಡ ಒಂತೆ ಮಲ್ಪೊಲಿ ಇಡೀ ಚಿತ್ರೀಕರಣ ಮಲ್ಪರೆ ಅವಕಾಶ ಇಜ್ಜಿ ಇಡೀ ಚಿತ್ರೀಕರಣ ಮಲ್ಪರೆ ಅವಕಾಶ ಇಜ್ಜಿ ಮಾಧ್ಯಮದ ಕಲೆಗೆ ಆ ಸುದ್ದಿ ಪ್ರಸಾರ ಖಂಡಿತ ಒಂದು ಅವಕಾಶ ಉಂಟು ಅವು ಬಿಡ್ದು ಬಾಕಿದಕ್ಕಲು ಇಡೀ ಚಿತ್ರೀಕರಣ ಮಲ್ಪರೆ ಅವಕಾಶ ಇಜ್ಜಿ ನವೀನರೇ ಫೇಸ್ಬುಕ್ ಲೈವ್ ಉಂಡು ಬಲ್ಲೆ ಫೇಸ್ಬುಕ್ ಲೈವ್ ಉಂಡು ಒಂದು ಫೇಸ್ಬುಕ್ ಲೈವ್ ಉಂಡು ಯೂಟ್ಯೂಬ್ ಲೈವ್ ಉಂಡು ನಮ್ಮ ಟಿವಿ ಚಾನಲ್ ಪಾಡ್ನ ತಿಕ್ಕೊಂಡು ನಿಕಲ ಬಂದುಲೆಗ್ ಪನೋಲಿ ಟಿವಿ ನಮ್ಮ ಟಿವಿಡ್ ಸೀದ ಪ್ರಸಾರೋಡು ಈ ಕಾರ್ಯಕ್ರಮ ಮೂಡ್ದು ಬರೋದುಂಡು ಪ್ರಪಂಚದ ಉವೇ ಮೂಲೆಡ್ಲ ಕುಲೊಂದು ಇನಿತ್ತ ಈ ಪಿಲಿನಲ್ಕೆಯನ್ನು ತೂಪಿನ ಅವಕಾಶ ಮಲ್ತು ಕೊರೊಂದಲ್ಲ ನಿಕಲ ಬಂದುಲೆಗೆ ಪನೋಲಿ ಫೇಸ್ಬುಕ್ಡು ನಮ್ಮ ಟಿವಿ ಚಾನಲ್ ಪಂಡ ತಿಕ್ಕೊಂಡು ಅದನ್ನು ಯೂಟ್ಯೂಬ್ಡು ಸೀದಾ ನಮ್ಮ ಟಿವಿ ಚಾನಲ್ ಪಾಡಿಬಿಟ್ಟು ತಿಕ್ಕೊಂಡು ನಮ್ಮ ಟಿವಿ ಇಡ್ಲ ಬರೋದು
ಬತ್ತೆರ ಅನ್ನದೆ ಅವಳು ಮುಲ್ಕಿದ ಕೊಲು ಏರಣ್ಣ ರಿತೇಶ್ ಮುಲ್ಕಿದ ಮೂಡಿ ಬಿದ್ದಿರದ ಅಲ್ಪ ಏರಣ್ಣ ಒಂತೋಡು ಮುಲ್ಕಿ ಮೂಡಿ ಬಿದ್ದಿರ ಕೊಲು ಎಮ್ಮೆಗೆರೆ ಬತ್ತೆರದೆ ಸ್ಟಾರ್ಟ್ ಮಾಡ್ಬೇಕಂತ ಜನ ಪಿಲಿತ ತಂಡ ಬನ್ನಗ ದಯಮಲ್ತದ ಅಲ್ಪ ನೂಕು ನುಗ್ಗಲೆ ಮಲ್ಪೊರ್ಚಿ ಎಪ್ಪಲ ಪಿಲಿತ ತಂಡಕ ತಗೊಳ್ಪ ಇಂಗ್ಲಿ ಬೇತೇನೆ ಪ್ರತ್ಯೇಕ ಏನಂಚಿನ ಅವಿನಾಶ್ ಸುರ್ಮಲ್ಪನ ಬತ್ತೆರದೆ ಗುಲು ಅಣ್ಣ ಮುಲ್ಪದ ಸೀಟ್ ದೀತಿನಿ ಖಾಲಿ ಟೀಮ್ ದಾಖಲೆಗೆ ಮಾತ್ರ ಪಿಲಿತ ಟೀಮ್ ದಾಖಲೆಗೆ ಮಾತ್ರ ದಯದೇದು ಗಮನಿಸೋಡು ಪಿಲಿತ ಟೀಮ್ ದಾಖಲೆ ಬಕ್ಕ ಸಂಗೀತಗ್ ಪಂಡ ತಾಸೆ ವಾದ್ಯ ಬ್ಯಾಂಡ್ ದಾಖಲೆಗೆ ಐಟಿ ಏರ್ಲ ಕುಲ್ಲು ಲೆಕ್ಕ ಜಿ ಬೇತೆ ಕುಲು ದಯದೇದು ಎಲ್ಲವೇ ಸ್ಟಾರ್ಟಿಂಗ್ ಕೊರ್ಕ ಸರ್ ಸ್ಟಾರ್ಟ್ ಮಲ್ಬೇಕತ್ತೆ ಸರ್ ఒక ತಾಸಿಡವು ಕೇಂದ್ರಲ್ಲ ಜಿ ಬನ್ಯ ಅಂದ್ ಮಿಥುನ್ ರೇ ಶುರು ಮನ್ಪಕ ಆ್ಯಂಕರಿಂಗ್ ಪಾರ್ಟ್ ಮುಗೀತು ಬಿಡ್ಕ ಹಲ್ ವಿನಯ್ ರೆಡಿ ವಿನಯ್ ಮಾತೆರೆಗ್ಲ ಸೋಲ್ಮೆಲು ಧರ್ಮನೇ ಅಥಾಗತಿಯಾದ ಭೂಮಿలో కొడు గోనరక్కసె పన్న మైసాసురే అన్యాయ అకృత్య ఆంకరుడు అదప్పుడు మెరవందు పన్నచ్చిత్తిన పొర్తుడు గోనరక్కసను తర్పుడు ధర్మను ఒర్పుడు పన్నచ్చిత్తిన మల్ల దిట్టిడు ಲೋಕದಪ್ಪೆ ಉಲ್ಲಾಲ್ದಿ ಭೂಮಿದ ಮಿತ್ತು ಅಬತಾರೋಗು ಬತ್ತದು ಒರ್ಂಬ ಇರ್ಲು ಪತ್ತನೇ ಕಾಂಡೆ ಮೈಸಾಸುರನು ತರ್ತದು ಧರ್ಮನು ನಾಟಾದಿನ ಸತ್ಯನು ಮೆರೆಪಾದಿನ ಚಿತ್ತಿನ ದಿನೋನು ನಮ್ಮ ಮಾರ್ನೆಮಿ ಪಂದು ಆಚರಣೆ ಮಲ್ಪ ಬಂದಲೆ ಅಂಚಿತ್ತಿನ ಲೋಕದಪ್ಪೆ ಉಲ್ಲಾಲ್ದಿನ ಜ್ಞಾನ ಇಚ್ಛಬಕ ಕ್ರಿಯಾಪನ್ನ ಚಿತ್ತಿನ ಮೂಜಿ ಹೊರಟು ಕಾಳಿಯಾದ ಲಕ್ಷ್ಮಿಯಾದ ಸರಸ್ವತಿಯಾದ ಆರಾಧನೆ ಮಲ್ಪನ ಚಿತ್ತಿನ ಮಾರ್ನೆಮಿದ ಈ ಎಡ್ಡೆ ಪುಣ್ಯಕಲೆ ಮಾತೆರೆಗ್ಲ ಸುರುಕಾದ ಸಂದ ಒಂದು ಏಪದ ಲೆಕ್ಕನೆ ಪಿಲಿನಲಿಕೆ ಪನ್ನ ಚಿತ್ತಿನ ಪಂತೋನು ಉಂಡು ಮಲ್ತೊಂದುಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು 2014 ಇಸಿಡು ಉಂಡಾಯಿನ ಚಿತ್ತಿನ ಪಿಲಿನಲಿಕೆ ಇನಿಕಾರಗ ನಿಕಲ ಮಾತೆರ್ನ ಸಕಾರ ಸಕೈಡು ಲೋಕ ಮಾನದಿಗೆ ನೆದೆತೊನೊಂದು 7ನೇ ಎಸಲದ ಐಸಿರ ಸಂಬರ ಪುಡುಂಡು ಇನಿತ್ತ ಈ ಒಂಜಿ ಪಂಥನು ಸುರುಮಲ್ಪನೆ ನಿಕಲ ಮಾತೆರ್ನ ಅನುಕೇನೊಂದು ವಿಘ್ನ ನಾಶಕ ಮಹಾಗಣಪತಿ ದೇವೇರನ್ನು ಸುಗಿತೊಂದು ತುಳುನಾಡಿದ ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೇನು ಅಂದು ಮಲ್ತೊಂದು ಅಕಲ್ನ ಅನುಗ್ರಹವನ್ನು ಕೇನೊಂದು ಈ ಒಂಜಿ ಪಂಥನು ಸುರುಮಲ್ತೊಂದಲ ಬಂಧುಲೆ ಪಿಲಿನಲಿಕೆ ನಮ್ಮ ಉದ್ದೇಶ ಐತೆ ಆನಿ ಕಾಲದ ಇಡೀ ಸಾಂಸ್ಕೃತಿಕ ಪರಂಪರೆಯನ್ನು ಮೆಂಚಾದಿನ ಚಿತ್ತಿನ ಪಿಲಿನಲಿಕೆ ಈ
ಇಕ್ಕಾನಗ ಕಾಲದ ಪಾಡುಗ ಒಂಜಾತಿ ಎತ್ವಾಸಲು ತೂವೊಂದುಂಡು ರಂಗುಡುಪ್ಪರೆಯವು ನಲಿಕೆಡುಪ್ಪರೆಯವು ಅತಂದನ ಪಜ್ಜೆಡುಪ್ಪರೆವು ನೆಟ್ಟು ಪೂರ ಅಜತತ್ತೊಂದು ಪುನಂಚಿತನ ಈ ಪೊರ್ತುಡು ನಮ್ಮ ತುಳುನಾಡದ ಪೆರ್ಮೆದ ಈ ಒಂಜಿ ಕಲಾ ಪರಂಪರೆ ಮೂಲದ ಒರುಟೆ ಆ ಸುರ್ಪಡೆ ಒರಿಯೋಡು ಪನ್ನಂಚಿತ್ತಿನ ಮಲ್ಲ ದಿಟ್ಟಿಡು ಮಲ್ಲ ಅಂಗಾಲಾಪದೊಟ್ಟುಡು ಕಠಿಣಂಚಿತ್ತಿನ ಪಿಲಿನಲಿಕೆ ಪಂತನಿ 7ನೇ ಎಸಲದ ಐಸರೋಡು ಬಂದಲೆ ಆ ಮಾತ ಸಾಕಾರ ಕೊರ್ತಿನ ಬಂದುಲೆಗೆ ಉಡಲಗಂತದ ಸೊಲ್ಮಿನ ಸಂದಾದ ಇನಿತ್ತ ಈ ಒಂಜಿ ಪಂತನು ಸುರು ಮಲ್ತಂದುಲ್ಲ ಪಿಲಿನಲಿಕೆದ ಕಲಕ್ ಜಪ್ಪರೆ ಉಳ್ಳರು ನಮ್ಮ ತುಳುನಾಡದ ಪುಗಾರ್ತದ ಒಂಜಿ ಪಿಲಿಕೂಟ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಬ್ರಹ್ಮಾನಂದ ಶೆಟ್ಟಿ ಬಳಗ ಅಕಲೇನು ಎದುಕೊನಗ ಮಲ್ಲ ಕೈತಾಟಿದ ಹೊರಟು ಬಂದಲೆ ಅಕುಲು ತಾಸೆ ಪೊಟ್ಟೊಂದು ವಾದ್ಯ ಉಲೆಪ ಒಂದು ಬರ್ಪಿನಂಚಿತ್ತಿನ ಪೊರ್ತುಡು ಕಲಕ್ ಜತ್ತದ ಅಕುಲು ನಲ್ಪನಂಚಿತ್ತಿನ ಪೊರ್ತುಡು ಅಕಲ್ನ ಕಲತ್ತ ನಲಿಕೆ ಎಂಚಂಡು ಪಿಲಿತ ಪೊರ್ಲೆ ಎಂಚಂಡು ಗಿಡ್ಪಿ ಎಂಚಂಡು ದುಣ್ಣೆ ಎಂಚಂಡು ಬಣ್ಣೆ ಎಂಚಂಡು ತತ್ತದೆರು ನನ್ನ ಒಲ್ಪ ತತ್ತದೆರು ಒಲ್ಪ ಎಡ್ಡೆ ಮಲ್ತದೆರು ಪೂರ ಜತ್ತದು ಪೆಜಿದು ಅಜತ್ತದು ಸಾರದು ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾದೇರು ಈ ಒಂಜಿ ಪಿಲಿನಲಿಕೆ ಕೂಟದ ಮಮಲ್ಲವರಿ ಗುರ್ಕಾರೆ ಪಿಲಿ ಪ್ರತಿಷ್ಠಾನದ ಗುರ್ಕಾರ್ಲ ಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ತೀರ್ಪುಗಾರರನ್ನ ಪೀಠೋಡು ಒಲಗತ್ತೇರು ದೇಹದಾರ್ಢ್ಯ ಪಟು ರಾಜ್ಯ ಮಟ್ಟೋಡು ಮಿಂಚಿದಿನಂಚಿತಿನ ಇನಾಮನುಗೆಂದು ದಿನಂಚಿನ ಅಂಚನೆ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರನ್ನ ಒಂಜಿ ಪ್ಯಾನಲ್ ಉಪ್ಪನಂಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜನ ಮಟ್ಟುಗುಲೇರು ಅಂಚನೆ ತುಳುನಾಡದ ಒಂಜಿ ಮಲ್ಲ ವಿದ್ವಾಂಸರು ತುಳುನಾಡ ಭಾಷೆ ಬದುಕು ಒಂದೇನು ಪೂರ ಮೆಂಚ ಒಂದು ಪುನಂಚಿತ್ತಿನ ಲೋಕೋಗೆ ಎತ್ತವನಂಚಿತ್ತಿನ ಕೆ ಪೇಜವರು ರೆಡ್ ಜನಲ್ನ ನಿಕಲ ಮಾತೆರ ಪರವಾದ ಎದುಕೊನೊಂದು ವಿಶೇಷವಾದ ಕೂಟದ ಗುರುಕರೆ ಮಿಥುನ್ ರೈಕ್ಲೇನ್ ಎದುಕೊನೊಂದು ಇತ್ತೆ ಕಲಕ್ಕೆ ಎದುಕೊನೊಂದಿಲ್ಲ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಬ್ರಹ್ಮಾನಂದ ಶೆಟ್ಟಿ ಬಳಗ ಒಂಜಿ ನಿಮಿಷ ಎಮ್ಮೆಕೆರೆ ತಕಲ ಗಮನಗು ನಿಕಲ ಪಿಲಿ ತಕಲಿಗೆ ಮುಲ್ಪ ಕುಲ್ನ ವ್ಯವಸ್ಥೆ ಉಂಡು ವಾದ್ಯ ಸಮ್ಮೇಳಗ ಬಣ್ಣ ತಾಸೆ ವಾದ್ಯ ಬ್ಯಾಂಡ್ಗೆ ಮುಲ್ಪ ವ್ಯವಸ್ಥೆ ಉಂಡು ಅಂಚನೆ ಎದುರುಡು ನಮ್ಮ LED ಸ್ಕ್ರೀನ್ 20 ನಿಮಿಷ 0 ಶುರು ಆಪುಂಡು 20 ನಿಮಿಷ ಮಟ್ಟ ಬೊಲ್ದು ರಂಗಡು 10 ನಿಂದಾಂಡ ಬೊಕ್ಕದ 2 ನಿಮಿಷ ಕೆಂಪು ರಂಗಡು ಬರ್ಪುಂಡು ಒಟ್ಟುಗು 22 ನಿಮಿಷ ಅವಳು ಪಿಲಿತಕ್ಕಲು ಬಿಡ್ತು ಬೇತಕ್ಕಲು ಪೂರ ಒಂಚೂರು ನಮ್ಮ ವಾಲಂಟಿಯರ್ಸ್ ಹಾಕ್ಲಿಕ್ಕೆ ಅವಕಾಶ ಜಾಸ್ತಿ ಮಲ್ತು ಕೊಡ್ಲಿ ದಯ ಮಲ್ತಿದ್ ನಮ್ಮ ಮಕ್ಕಳು ಅವಳು ಉಪದ್ರ ಕೊರ್ಪುರ ಬಿಡ್ಚು ಪಿಲಿತಕಲ ಗಮನ ನಿಕಲೆ ಪಂತ್ ನಮ ನಿಕಲು ಫಸ್ಟ್ ಸುರೂತ್ತ ಪಿಲಿ ವೇದಿಕೆ ಪಂಡ ಪಚ್ಚ ರಂಗದ ವೇದಿಕೆಗೆ ಕೈಯ ಕಾರ ಎಂಚಿನ ದೀಪರ ಅಲ್ಪೊಡ್ದು ನಿಕಲ ಪೊರ್ತು ಶುರುವಾಪುಡು 5 ದುಂಬುಜ್ಜಿ ಸುರೂತ್ತ ಪಿಲಿ ಬತ್ತಿ ಒಕ್ಕ ಪೊರ್ತು ಶುರುವಾಪಿನಿ ಗಮನ ಕೊರಡು ಇರುವ ಬಕ್ಕ 2 ನಿಮಿಷ ಒಟ್ಟು 22 ನಿಮಿಷ ಉಂಡು 20 ನಿಮಿಷ ಆಯ್ಪೆಟ್ಟಿಗೆ ಎದುರ್ದ LED ಸ್ಕ್ರೀನ್ ಕೆಂಪು ರಂಗ ಬರಪುಡು ಬಕ್ಕ 2 ನಿಮಿಷ ಉಂಡು LED ವೇದಿಕೆದ ದತ್ತ ಮರಿಗಿಲ್ಡು ಆ ಕಂಬುಡು ಅಕ್ಕಡ್ದ ತೋಜುಂಡು ಸ್ಪೀಕರ್ ಉಪ್ಪುನಂಚಿತ್ತಿನ ಕಂಬುಡು ಸುರೂತ್ತ ಪಿಲಿ ಜೆಂಡೆ ಮೆರವಣಿಗೆ ಪುರೈಟ ಅಂದಾಬುಜಿ ಪೊರ್ತುಜಿ ಸುರೂತ್ತ ಪಿಲಿ ಕೈಯ ಕಾರ ಆ ವೇದಿಕೆಗೆ ದೀಪೆಟ್ಟಿಗೆ ಪೊರ್ತು ಶುರು ಆಗೋಣ ಈ ಒಂದು ಕಾರ್ಯಕ್ರಮ ಸೀದಾ ಪ್ರಸಾರಡು ಮೂಡಿದು ಬರೋದುಂಡು ನಮ್ಮ ಟಿವಿ ಅಂಚನೆ ಫೇಸ್ಬುಕ್ ಯೂಟ್ಯೂಬ್ಡು ನಿಕಲ ಬಂಧುಲೆಗ್ ದೂರ ಅಕ್ಕರ ಇತ್ತಿನ ಕಲೆಗೆ ಪನೋಲಿ ನಮ್ಮ ಟಿವಿ ಚಾನೆಲ್ ಪಾಡಿವೆಟ್ಟಿಗೆ ಬರ್ಪುಂಡು
ಫೇಸ್ಬುಕ್ ಕೂಡ ಆಡು, ಯೂಟ್ಯೂಬ್ ಕೂಡ ಆಡು. ಅಂಚನೆ ಟಿವಿಡ್ಲ ಉಂಡು. ಬರಡು ಸ್ಟಾರ್ಟ್ ಆಂಕರಿಂಗ್ ಪಾರ್ಟ್ ಆತ. ಕೃಷ್ಣನ ಮುಡಿ ಕಟ್ಟನಕ್ಕೂ ಕಟ್ಟಲೆ ಸುರುಕೆ ಮುಡಿ ನಮ್ಮನೆ ಮುಡಿ ಪಿದೇದ ಮುಡಿ ತೆತ್ತೊಂಡ್ರೆ ಇಜ್ಜಿ ನಿಖಲ್ನ ಒಂಜಿ ಮುಡಿನ ಕಟ್ಟುನ ಇತ್ತನೆ ಕಟ್ಟದ ರೆಡಿ ಮಲ್ತದಿಲ್ಲ. ವೇದಿಕೆ ಡುಪ್ಪನ ಮುಡಿ ಮಾತ್ರ ಪಿದಯದ ಮುಡಿ ಕನ್ನರೇಜ ಮರಣಿ ಪಂತ ನಮ್ಮ ಸ್ಪಷ್ಟವಾದ ಒಂಜಿ ಪಿಲಿ ಸ್ಟೇಜ್ಗೆ ಸ್ಟಾರ್ಟ್ ಕಾರ್ದಿ ಬೊಕ್ಕ ಟೈಮ್ ಸ್ಟಾರ್ಟ್ ಆಪುಂಡು ಮಿಕ್ಲಿಗೆ ಮಾತಾಡಕ್ಕೆಲ್ಲ ಗೊತ್ತು ಮುರಣಿ ಪಂತ ಇಕ್ಕು. ಬರಡು ಟೀಮ್ ರೆಡಿ ಉಂಟು ಬರಡು. ಮ್ಯೂಸಿಕ್ ಸ್ಟಾಪ್.
ಅಖೇರಿದ 2 ನಿಮಿಷ. ಅಖೇರಿದ 2 ನಿಮಿಷ. ನವೀನನ್ನ 28 ಉಂಟು ಟೈಮಿಂಗ್ 20 ನಿಮಿಷ 4 ಸೆಕೆಂಡ್. 20 ನಿಮಿಷ 4 ಸೆಕೆಂಡ್. ಅಟ್ಟ ದೈದಿದೆ ನಟಿ ಚಿತ್ರೀಕರಣ ಗೊಂಚೂರು ತೊಂದರೆ ಒಂದೊಂದಿಗೆ ಶೇಖ ಒಂದುಂಡು ಸಹಕಾರ ಮಲ್ಪಡು ನಟ ಇರಲ್ಲ. ಈ ಕಾರ್ಯಕ್ರಮ ನಮ್ಮ ಟ್ವೀಟ್ ಚಿತ್ರೀಕರಣ ಅದು ಮುಡ್ದು ಬರ್ರೆ ನನ್ನ ಜತ್ರ ಸಹಕಾರ ಮಲ್ಪಡು ಐಟೇರ್ಲ ಉಂತಾರೆ ಬಲ್ಲಿ ಕ್ಯಾಮರಾ ದೀತಿನಲ್ಪ ಕ್ಯಾಮರಾ ಸ್ಟ್ಯಾಂಡ್ ಅಲ್ಪ ಬೇತಕುಲರ್ಲ ಉಂತಾರೆ ಬಲ್ಲಿ ದಯದಿದಣ್ಣ. ಬಲ್ಲಣ್ಣ ಇಡೀ ಟೀಮ್ ಬಲೆ. ಭಲೆ ನಿಕಲ್ನ ಅಂದ ಗುರುಕರ್ಲು ಟೀಮ್ದ ಗುರುಕರ್ಲು ಬರೋಡು ಅರೆಲ್ಲ ಗಡಿಲಿ ಫೆಲಿಸಿಟೇಷನ್ಗಳಲ್ಲಿ ಬುಕ್ ಇನಾಗ್ರೇಷನ್ ಇನಾಗ್ರೇಷನ್ ಪಕ್ಕ ಮಲ್ಪಗದೆ ಮಿಥುನ್ ರೇ ಮುಲ್ಪ ಸರಿ ಡಿ ಸಿ ಬರೋ ಪಕ್ಕಲೇ ಪುನತೆ ಇತ್ತೇನೇನಾ ಇತ್ತೇನೆ ಪುನಃ ಅಂದ ಜಜ್ಮೆಂಟ್ ಆದ ಪಕ್ಕನು ಶಿವಣ್ಣ ಸರಿ ಆರು ಜಡ್ಜ್ಮೆಂಟ್ ಆಯ್ ಬೊಕ್ಕ ಬರಡು ನಂದು ಹೊರದಾಡು ಒಂಜಿ ಪಾರ್ಟ್ ಮುಗಿಯಾಡು ಒಂದು ಎಮ್ಮೆ ಕೆರೆದಕ್ಕಲೆಟ್ ಚರ್ಮದ ತಾಸ ಏರಣ್ಣ ಉಪಯೋಗ ಮಲ್ದೇರ ಅನ್ಯನ್ನ ಇತ್ತನ ಇಜ್ಜದ ಬಲೆ ಎಮ್ಮೆ ಕೆರೆದ ಗುರುಕರ್ಲು ಬಲೆ ಏರಿ ಟೀಮ್ ಲೀಡರ್ ರೆಡಿ ಹಾಂ ಮುಲ್ಪನೆ ಪಡೆದು ಪಿರಬೋಡ ಹಾಂ ಲಕ್ಕಡ ಹಾಂ ಲಕ್ಲೆ ಅಂಚಣ್ಣ ಪಿಲಿಕುಲ್ ಪೂರ ಎದುರು ಬೆಲಣ್ಣ ರೆಡಿ ವಿನಯ್ ಆನ್ಲೈನ್ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಬ್ರಹ್ಮಾನಂದ ಶೆಟ್ಟಿ ಬಳಗ ಬಾರಿ ಪೊರ್ಲುದ ಪಿಲಿನಲಿಕೆ ಮಲ್ತೇರು ತೀರ್ಪುಗೆ ಎನ್ನರ್ದು ದುಂಬು ನಿಕಲ್ನ ತೀರ್ಪು ಬರೋಡು ರಡ್ಡ್ ಕೈತಾಟಿದ ಸೊರತ ಒಟ್ಟಿಗೆ ಬಂದಲ ಒಂಜಿ ಪಾತೆರನುಂಡು ಎಡ್ಡೆ ಒಂಜಿ ಆರಂಭತಿಗಿನ ಪಂಥ ಅತ್ತಂದಂಡ ಒಂಜಿ ಕೂಟ ಎಡ್ಡೆಡು ಮುಗಿತಲ ಲಾಪಣಿಗೆ ಎಡ್ಡೆ ಆರಂಭತಿಕಿನಿಂದ ಎನ್ನುವೆ ಸುರುಕಾದ ಪಿಲಿತ ಕೂಟದ ಒಟ್ಟಿಗೂ ಗುರುಕಾರ್ಲ ನೆಂಚಿತ್ತಿನ ನಮ್ಮ ಕೃಷ್ಣಾನಂದ ಶೆಟ್ಟಿ ನಮ್ಮ ಒಟ್ಟುಗುಲ್ಲೇರಿ ಬಲೆ ಮಿಥುನ್ ಬರೋಡು ಅಂಚನೆ ಗುರುಕುಲ ನೆಂಚಿತ್ತಿನ ವಿಶ್ವನಾಥ್ ಪಾಂಡೇಶ್ವರ್ ನಮ್ಮ ಒಟ್ಟುಗುಲ್ಲೇರು ರೆಡಿ ಮಿತ್ರ ತೀರ್ಪಾದ ಬಕ್ಕಂದು ಮಲ್ಬೇಕಾಗಲೆ ಇತ್ತೇನಣ್ಣ ಶಾಲ್ ಬಾಡ್ನ ಶಾಲ್ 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 ಅದು ಅಂದಿರಿ ಜನರ ರಡ್ರ ಸರಿ ಪೋದು ಬರೋಡ ನಂಚ ಇತ್ತೆ ಬತ್ತಾರತ್ತೆ ಮಲ್ಪಗ ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶಿವಶಾನಂದ ಶೆಟ್ಟಿ ವೇದಿಕೆ ಬರೋಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಮಕ್ಕಳಿಗೆ ಸಾಲು ಪಾಡ್ದು ಮಾನಾದಿಕೆ ಮಲ್ಪಡು ಬದಲು ನನ್ನ ವಂತೆ ಪಡ್ತದಲೇ ನಮ್ಮ ಭಾರತೀಯ ಚಿತ್ರರಂಗ ಕನ್ನಡ ಚಿತ್ರರಂಗ ತುಳು ಚಿತ್ರರಂಗದ ಪುಗಾರ್ಥದ ಅಭಿನಗಾರ್ಯರು ಬೊಳ್ಳಿಲು ಬರ್ರೆವಲ್ಯರು ವಿಶೇಷವಾದ ಸುನೀಲ್ ಶೆಟ್ರೆ
ಇತ್ತ ಇಡೀ ಲೋಕೋಡೆ ಅಡಿಮೇಲ್ ಮಲ್ತಂದು ಚಿತ್ತಿನ ಕಾಂತಾರ ಸಿನಿಮಾ ಕೂಟದಕಲು ಅಂಚನೆ ತುಳು ಸಿನಿಮಾ ರಂಗಭೂಮಿದ ಒಂಜಾತ್ ಕಲಾವಿದರು ಬರವಲ್ಲ ಪೂಜಾ ಹೆಗ್ಡೆ ಬರವಲ್ಲೇರು ಡಾಕ್ಟರ್ ಶಿವಶರಣ ಶೆಟ್ಟಿ ವೇದಿಕೆ ಬರೋಡು ಕೊಂಚ ಶಾಲು ಪಾರ್ದು ಮಾನದಿಗೆ ಒಂದು ಪಿಲಿನಲಿಕೆ ಏಸಲು ಏಳೆತ್ತ ಕಡೀರ ಕೂಟಾಗಿ ಮಲ್ಪನ ಚಿತ್ತಿನ ಮಾನದಿಗೆ ವಿಶೇಷವಾದ ವಿಶ್ವನಾಥ್ ಪಾಂಡೇಶ್ವರ್ ಗುರುಕುಲ ನಮ್ಮಟ್ಟುಗೊಳ್ಳರೆ ಅಂಚನೆ ಕೃಷ್ಣಾನಂದ ಶೆಟ್ಟಿ ನಮ್ಮಟ್ಟುಗೊಳ್ಳರೆ ಪಿಲಿನಲಿಕೆ ಒಂದು ಖಾಲಿ ಪಂಥಾತ್ ಪಿಲಿನಲಿಕೆಯನ್ನು ಒರಿಪವನ ಪ್ರಯತ್ನ ಇನಾಮ ಗೆಂದುವೆರ ಇಜ್ಜ ಅವ್ರ ಅಡ್ಡನೆ ವಿಚಾರ ಪ್ರತಿ ಕೂಟದ ಕಲೆಗಳ 50,000 ರೂಪಾಯಿ ಅರ್ಧ ಲಕ್ಷ ಕೊರೊಂದುಲ್ಲ ಒಂಜಿ ಮಲ್ಲ ತಾಟಿ ಖಂಡಿತವಾದ ಅಂಚನೆ ನಮ್ಮ ಈ ಪಿಲಿಕೂಟದ ಕಲೆ ಪ್ರತಿ ಪಿಲಿಕ್ಲ ಸಂತೋಷ್ ಟೂ ಸ್ಟಾರ್ಸ್ ಭದ್ರಾವತಿ ಮಕ್ಕಳ ಹಿಡಿದು ಅರಿತ ಒಂಜಿ ಚೀಲ ಕೊರೊಂದುಲ್ಲೇರು ಪ್ರತಿ ಪಿಲಿತ ಕಲೆಗಳ ಅಂಜನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮಕ್ಕಳ ಹಿಡ್ಲ ಒಂಜಿ ಹುಡುಗಿರ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳ ಹಿಡ್ದು ಪ್ರತಿ ಪಿಲಿಕ್ಲ ಅರಿತ ಚೀಲ ಅಂಜನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಹಿಂಡೋ ಕೇರ್ದಾಗಲ್ಲ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಅಂಡ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮಗಲ್ಲ ಪ್ರತಿ ಪಿಲಿಕ್ಲ ಹುಡುಗಿರ ಮಿತ್ರನ ತೀರ್ಪು ಕೇನ್ಗ ಬದಲು ಒಂಜಿ ಮಲ್ಲ ತಾಟಿ ಬೋರ್ಡು ದಯಪಂಡ ಈ ಕೂಟದ ಗುರುಕುಲು ವಿಶ್ವನಾಥ್ ಪಾಂಡೇಶ್ ಮೇರೆಗೆ 75 ವರ್ಷದ ಜಕ್ಕಡು ಜವನೆ ಮಕ್ಕಳ ಕೂಟದ ನಲಿಕೆ ಎಂಚಾಂಡು ಐತ ಪೊಲಿಕೆ ವಾರೀತಿ ಹಿಡಿತೀರಿ ಒಂದೇನು ಪೂರ ಎಸಲೆಸಲಾದ ಉಡ್ಪಾದಿತ್ತೆ ತೀರ್ಪು ಕೊರ್ಪೇರು ಸುರುಕಾದ ತೀರ್ಪುಗೆ ಏನೊಂದಿಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲು ಮಿಥುನ್ ರೈಕ್ಲಡ ಮಿಥುನ್ ರೈಕ್ಲೆ ಇರೇಡ್ದೇನು ತೀರ್ಪುನ್ ಸುರು ಮಲ್ಪೆ ಓಂ ಶ್ರೀ ಮಂಜುನಾಥಾಯ ನಮಃ. ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್
ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಎಮ್ಮೆಕೆರೆ ತಕ್ಕಲು ಊದು ದೀಪುನು ಚೌತಿದಾನಿ ಅದ ಊದು ದೀಪುನು ಚೌತಿದಾನಿ ಪಿಲಿವೇಷ ಒರಿಯೋಡು ಪಿಲಿತ ಕಲೆ ಒರಿಯೋಡು ಪನ್ಪುನೆಗೋಸ್ಕರ ಈ ದಸರಾಗ್ ಖಾಲಿ ಪಿಲಿನಲಿಕೆ ಒಂಜೇ ವೇದಿಕೆ ಮಾತ್ರತ್ತು ಪಿಲಿನಲಿಕೆದ ಮುಖಾಂತರ ಇನಿ ಸುಮಾರು ವೇದಿಕೆ ಸೃಷ್ಟಿಯಾಗ್ತೇನೆ ಲಯನ್ಸ್ ಕ್ಲಬ್ ಹೊಸ ಪಿರೋರ ಪೇಂಟ್ ಪಾಡ್ಪಾದೇರು ಮುರಣಿ ನಡೆ ನಂಚಿನ ನೆರು ಮೈದಾನ ಪಿರೋರ ಪೇಂಟ್ ಪಾಡ್ದೇರು ಪಿಲಿವೇಷ ಓರಿಯೋಡು ಪಿಲಿನಲಿಕೆ ಓರಿಯೋಡು ಪನ್ಪುನ ಉದ್ದೇಶ ಮೂಲ ಪಿರೋರ ಬಣ್ಣಗಾರಿಕೆ ಮಲ್ತೊಂದು ಬೈದೇರು ಐಕೆ ಜೋರಾದ ಮಾತಿರ್ಲ ಅಕ್ಲೆಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋ ಒಂದು ಎಮ್ಮೆಕೆರೆ ತಕ್ಕಲ್ನ ವಿಶಿಷ್ಟತೆ ಎಂದು ಯಾನ್ ಎಪ್ಪಲ ಬನ್ಪೆ ಪ್ರತಿ ಹೆಸಲಿಡ್ಲ ಬನ್ಪೆ ಎಂಕ್ ವೈಯಕ್ತಿಕವಾದ ಎಂಕ್ ಎಮ್ಮೆಕೆರೆತ ಟೊಪ್ಪಿದಾತು ಪೊರ್ಲುದ ಟೊಪ್ಪಿ ಬೇತೆ ವಾ ಟೊಪ್ಪಿಲ ಇಜ್ಜಿ 15 ಜನ ಪಿಲಿಟ್ 10 ಜನ ಜಂಡೆ ಬೀಜ ಒಂದು ಬೈದೇರು ಅವಳ 10 ಜನ ಜಂಡೆ ಬೀಜವನ್ನ ಪ್ರತಿ ಓರೆಲ್ಲ ವಿಶಿಷ್ಟವಾದ 10 ಜನಲ ಜಂಡೆನ್ ಬೀಜ ಒಂದು ಬೈದೇರು ಬಾರಿ ಪೊರ್ಲುಡೆ 10 ಜನಲ ಪ್ರವೇಶ ಮಲ್ಪುನಗ ಜಂಡೆನ್ ಬೀಜ ಒಂದು ಬೈದಾರು ಬಣ್ಣಗಾರಿಕಲ ಬಾರಿ ಶೋಕ್ ಆತಂಡು ಮಂಡಲ ರಡ್ಡ ಅಪ್ಪೆ ಪಿಲಿತ ಮಂಡಲ ಬಾರಿ ಪೊರ್ಲುದ ಮಂಡ ಧರಣಿ ಮಂಡಲ ಅವು ಪಿಲಿತ ಒಂಜಿ ಕತೆನ್ ಪನ್ಪುನಂಚಿನ ಒಂಜಿ ಚಿತ್ರೀಕರಣ ಧರಣಿ ಮಂಡಲ ಒಂಜಿ ಎಲ್ಯ ಪಿಲಿನ ಬಾಕಿತ್ತ 10 ಪಿಲಿಕುಲು 15 ಪಿಲಿಕುಲು ಅಪ್ಪೆ ಪಿಲಿ ತೊಟ್ಟಿಗೆ ಸೇರ್ದ ಎಲ್ಲೆ ಪಿಲಿನ ಎಂಚ ರಕ್ಷಣೆ ಮಲ್ಪುಂಡು ಬೇತಕ್ಕುಲು ಒಂಜಿ ಒಟ್ಟಿಗೆ ಪೋಂದಿಪ್ಪುನಗ ಎಲ್ಲೆ ಪಿಲಿನ ಎಂಚ ರಕ್ಷಣೆ ಮಲ್ಪುನು ಪನ್ಪುನ ತೊಜ್ಪವನಂಚಿನ ಒಂಜಿ ಚಿತ್ರೀಕರಣ ಧರಣಿ ಮಂಡಲನ್ ಬಾರಿ ಪವರ್ಫುಲ್ ಆದ ಈ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ದಾಗುಲು ತೊಜ್ಪಾದೇರು ಸುರುಕು ಪೌಲ ಕುಣಿತಾಡು ರಡ್ಡು ಜೋಡಿಲು ಪೌಲ ಕುಣಿತ ನಲ್ತದೇರು ಐಟ್ ಎನ್ನ ಲೆಫ್ಟ್ ಉಪ್ಪು ನಂಚಿನ ರಡ್ಡು ಜೋಡಿಲ್ನ ಪೌಲ ಕುಣಿತ ಬಾರಿ ಪೊರ್ಲಾದಿತ್ತುಂಡು ಎಮ್ಮೆಕೆರೆ ಬಂಡಿ ಬೊಕ್ಕ ಅಮಿತ್ ಶೆಟ್ರು ಮುಡಿ ಹಾಕು ನೆಟ್ಟು ಅಮಿತ್ ಶೆಟ್ರು ನಮ್ಮ ಪಿಲಿನಲಿಕೆಟ್ಲ ಪ್ರೈಸ್ ಹಾಕಿದೇರು ಆಂಡ ಈ ವರ್ಷ ಅಮಿತ್ ಶೆಟ್ರಿಗೆ ಕಾರಣಾಂತರ ಪಿಲಿಪಾಡ್ರೆ ಹತ್ತಿಜಿ ಆಂಡ ಅಮಿತ್ ಶೆಟ್ರನ ಕೊರತೆ ಇಜ್ಜಾಂದಿನ ಲೆಕ್ಕ ಬಹುಶಃ ಮುಡಿ ಹಾಕಿದಿನಾರು ಏರಿಂದವರ ಕೈದರ್ಪ್ಲೆ ಸರ್ ಜಿಲ್ಲಾಧಿಕಾರಿಗಳೇ ಸರ್ ಡಿ ಸಿ ಸರ್ ಆ ಹುಡುಗ 3ನೇ ಹುಡುಗ ಕೈದರ್ಪ್ಲಮ್ಮ ಆ ರೈಸ್ ಬ್ಯಾಗ್ ಉಂಟಲ್ಲ ಸರ್ ಅದು 38 kg 42 ಸೇರು ಅದನ್ನು ಬರೀ ಹಲ್ಲಿನಲ್ಲಿ ಕಚ್ಚಿ ತಲೆಯ ಮೇಲೆ ಎಸೆದಿದ್ದಾನೆ ಸರ್ ನಿಜವಾಗ್ಲ ಬಾರಿ ಶೋಕುಡೆ ಬಾರಿ ಪೊರ್ಲುಡೆ ಆಯನ ತೂಕಾಗೆ ಆಯನ ತೂಕದಾತೆ ಮುಡಿಲ ಆತೆ ತೂಕ ಇತ್ತು ನಂದು 38 kg ಮುಡಿಕೆ 38 kg ಹಾಕೊಂಡು ಬಂಡವದಾಲ ಎಲ್ಲ ವಿಷಯ ಆಯ್ತು ಅದಕ್ಕೆ ಜೋರಾದ ಒಂದು ವಾ ಒಲಿಂಪಿಕ್ಸ್ ಇಡ್ಲ ಸಾಧ್ಯ ಇಜ್ಜಿ ಮುಡಿ ಆತು ಪೊರ್ಲುಡೆ ಹಾಕಿದೇರು ಮುಡಿನ 19 ದಿನಲ್ಲ ಆ ನಡುಕು 19 ಮುಡಿ ತೊಟ್ಟಿಗೆ ಗೊಬ್ಬುದು ಬೊಕ್ಕ ಮುಡಿನ ಹಾಕಿದಿನ ಬಾರಿ ಶೋಕ ಆತುಂಡು ಯಾನ್ ಎಕ್ಕಡೆ ಅಕ್ಲಡೆ ಬನ್ನಗ ಬಂಡೆ ಮುಡಿ ಹಾಕಿ ಬೊಕ್ಕ ಕುರಿನ ಹಾಕೇರು ಎಂಕ್ ಕುರಿ ಹಾಕಿನಾಗ ಏರ್ಪುರ ಬ್ರಹ್ಮಾನಂದ ಶೆಟ್ರನ ದುಂಬು ಬ್ರಹ್ಮಣ್ಣೆ ಉಪ್ಪುನಾಗ ದುಂಬು ಏರ್ಪುರ ಕುರಿ ಹಾಕುನ ತೂತರಿಜ್ಜರಿಂದ ಎಂಕು ಗೊತ್ತುಜ್ಜಿ ಮಂಗಳದೇವಿದ ಜಲಕದಾನಿ ಮಂಗಳದೇವಿದ ಶೋಭಾಯಾತ್ರೆ ದಾನಿ ಎಮ್ಮೆಕೆರ್ತ ಟ್ಯಾಬ್ಲೋಡ್ ಒಂಜಿ ಕಪ್ಪು ಕುರಿ ಇಜ್ಜಿನ ಒಂಜಿ ಯಾವ ಕಂದು ಕಲ್ಲರ್ದ ಕುರಿ ಇತ್ತಂಡು ಆ ಕುರಿನ ಗೊಬ್ಬಾದು ಬಚ್ಚಾದು ಹಾಕು ನಂಚಿನ ಪಿರಾ ಸವಿನ ನೆಪುನು ಈ ವೇದಿಕೆ ಪಿರೋರ 19 ಐಕೆ ನಿಜವಾದ್ಲ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಇರುವ ನಿಮಿಷ ಕಣ್ಣು ಮುಚ್ಚಿದು ಪೋನಲ ಕಾತುಂಡು ಎಂಚ ಇರುವ ನಿಮಿಷ ಪೋತುನೊಂದು ಪಂಡ್ರ ಸಾಜ್ಜಿ ತಾಸೆ ದಕ್ಕಲ್ನ ಕಡೆಕೇನು ಪಣ್ಣಿ ತಾಸೆ ದಕ್ಕಲ್ನ ಅನ್ನಿ ಅನ್ನಾಗ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಹಿರಿಯ ತಾಸೆದಾರ್ ಅವರಿಗೆ ಮಾತೆರ್ಲ ಸೇರಿದವರಿಗೆ ವಿಶೇಷವಾದ ಸುಮಾರು ಜನಕ್ಕೆ ಒಂಜಿ ಸ್ಫೂರ್ತಿ ಮಾತೆರ್ಲ ತಾಸೆಲ್ಲ ವಾದ್ಯದ ಕುಲ್ಲ ಬಾರಿ ಶೋಕದ ಸಾಂಗ್ ಸಿಲೆಕ್ಷನ್ ಇರುವ ನಿಮಿಷ ಕೃಷ್ಣನ್ನ ವಿಶ್ವನಾಥನ್ನ
ದೇವರನ ಆಶೀರ್ವಾದ ಇತ್ತಂದಂಡ ಒಯ್ವುಲ ಅಸಾಧ್ಯ ಅಂದಿಜ್ಜಿ ನಿಕ್ಲೆಗೆ ಏತು ಭಂಗ ಇತ್ತಂಡಲ್ಲ ಇನಿತ್ತ ಈ ವೇದಿಕೆಡ ಭಂಗನ್ ತೊಜಿಪದಿಜಾರು ಬಹುಶಃ ಅಕ್ಕಲ್ನೆಟ್ ಒಂಜಿ ಎಲ್ಲಿಯ ಪಿಲಿ ಕೋಡೆ ಬಣ್ಣ ದೆಪ್ಪುನಗ ಮೋನೆಗೆ ಟರ್ಪಂಟೈನ್ ಪಾಡ್ರದು ಎಲರ್ಜಿ ಆದಿತ್ತುಂಡು ಅಕ್ಕುಲು ಈ ವೇದಿಕೆಗೆ ಬರ್ಪುನೆಟ್ ಇಜ್ಜಂದು ಆಂಡ ಪಿಲಿನಲಿಕೆ ಒರಿಯೋಡು ಪಿಲಿತ ಕಲ್ಯ ಒರಿಯೋಡು ಪನ್ಪುನೆಕ್ ಆ ದೇವರ ಅಕ್ಲೆಗೆ ಸಂಪೂರ್ಣವಾದ ಆಶೀರ್ವಾದ ಮಲ್ತದು ಈ ವೇದಿಕೆಗೆ ತರ್ಪಾದೇರು ಖಂಡಿತವಾದ್ಲ ನಿಖಲ್ನ ಈ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತ ಆದುಲ್ಲೆನ ಆತ್ನೆ ಮುಟ್ಟ ಎಮ್ಮೆಕೆರದ ಮಣ್ಣಡು ಶಾಶ್ವತವಾದ ಒರಿಯೋಡು ಪನ್ಪುನೆತ ಪಾತ್ರ ಪನೊಂದು ಎನ್ನ ರಡ್ಡು ಪಾತ್ರ ವಿರಾಮೋರ್ಬೆ ಹಲೋ ದುಂಬುದ ತೀರ್ಪಕ್ಕೆ ದುಂಬು ನಮ್ಮೊಂದಿಗೆ ಮಾನ್ಯ ಜಿಲ್ಲಾಧಿಕಾರಿಗಳಾಗಿರುವಂಥ ಡಾಕ್ಟರ್ ರಾಜೇಂದ್ರ ಕೆ.ವಿ. ಅವರಿದ್ದಾರೆ. ಅದೇ ರೀತಿ ಸಾಕಷ್ಟು ಜನ ನಮ್ಮ ಗಣ್ಯ ಮಾನ್ಯರಿದ್ದಾರೆ. ಅವರೆಲ್ಲರನ್ನ ಸ್ವಾಗತಿಸ್ತಾ ಒಂದು ಮಾಹಿತಿಯನ್ನು ಕೊಡೋದಕ್ಕೆ ಬಯಸ್ತಾರೆ. ಸಾಕಷ್ಟು ಜನ ಹುಲಿ ವೇಷದ ಬಗ್ಗೆ ಹೆಚ್ಚಾಗಿ ತಿಳಿದುಕೊಳ್ಳದೇ ಇರುವುದರಿಂದ ಇಲ್ಲಿ ಲಟ್ಟೆ ಬೀಸುವಂಥ ಒಂದು ಪರಂಪರೆ ಇದೆ. ಅದರ ಹಿನ್ನೆಲೆಯನ್ನು ಗಮನಿಸುವಾಗ ಇನ್ನು ಪುರಾಣದ ಕಥೆಯ ಪ್ರಕಾರ ಮಹಿಷಾಸುರನನ್ನು ಜಗಜ್ಜನನಿ ಸಂಹಾರ ಮಾಡುವಂಥ ಸಂದರ್ಭದಲ್ಲಿ ಮಹಿಷಾಸುರನ ಹೋರಾಟಕ್ಕೆ ಜತೆಯಾಗಿದ್ದ ಮತ್ತು ದೇವಿಯ ವಾಹನವಾಗಿದ್ದಂತಹ ಹುಲಿಗಳು ಮಹಿಷಾಸುರನ ಎಲುಬುಗಳನ್ನು ಆತನ ಮಾಂಸಖಂಡಗಳನ್ನು ಆಟ ಆಡ್ತಾ ಕೋಲಾಟವಾಡ್ತಾ ಬಂದವು ಎನ್ನುವಂಥ ಒಂದು ಹಿನ್ನೆಲೆಯಲ್ಲಿ ಈ ಒಂದು ಪರಂಪರೆ ಬೆಳೆದು ಬಂದಿದೆ. ತೀರ್ಪಿನ ಮಾತೆರೆಗಳ ಕೊಡ್ರ ಮೇಲೂ ತೀರ್ಪು ದುಂಬುಕೊನಪ್ಪೆ ವೆಂಕಟೇಶ್ ಭಟ್ರೆ. ಪಿಲಿನಲಿಕೆ ಏಸಾಳ 7 ಮೂರ್ದು ಬರೋದುಂಡು ಐಟ್ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಸುರೂತ ವೇದಿಕೆಯನ್ನು ಪಟ್ಟೊಂತೀರಿ ಐಟ್ ಬನ್ನಗನೆ ಎಮ್ಮೆಕೆರೆ ತಕಲು ಮೆರವಣಿಗೆ ಜೆಂಡೆ ಮೆರವಣಿಗೆ ಆ ಲಟ್ಟಡ್ ಬರ್ಪಿನ ಪೊರ್ಲು ಭಾರಿ ಒಂಜಿ ಸೋಕಾತಂಡು ಅವು ಸಾಂಪ್ರದಾಯಿಕವಾದಿತ್ತಂಡು ದುಂಬುದ ಒಂಜಿ ಉಂದೇನು ಈತೆ ಪೊರ್ಲುಡು ಏತು ಬೋರ್ಡ್ ಆತೆ ಹೆಚ್ಚಿಗೆ ಐಟು ನಲಿಪಂದೆ ಗತ್ತಡು ತೂಕೊಡು ಆ ಜಂಡಿನ ಬೀಜ ಒಂದು ಬರ್ಪಿನ ಮುಲ್ಪಡ್ತಾರೆ ಬಿಟ್ಟು ತೂವರೆ ಭಾರಿ ಖುಷಿ ಆವಂದಿತ್ತಂಡು ಒಂಜಿ ನನ್ನ ಸ್ಟೇಜಿಗೆ ಬತ್ತಿ ಬೊಕ್ಕ ಜಂಡೇನು 10 ಜನ 5 ಜನ ಅಂಚಿ 5 ಜನ ಇಂಚಿ ಒಂದು ಅಲ್ಪ ಬಾಕಿದ 5 ಪಿಲಿಕುಲು ನಡುಟು ಕುಲ್ಲುದು ಒಂಜಿ ಆ ಜಂಡೆ ಬೀಜವನ್ನು ಪೊರ್ಲು ಭಾರಿ ಪೊರ್ಲು ಇತ್ತಂಡ ಭಾರಿ ತೂವರೆ ಸೋಕ ಆವಂದಿತ್ತಂಡು ಅವಲ ಭಾರಿ ಸೋಕ ಬಣ್ಣಗಾರಿಕೆ ಭಾರಿ ಪೊರ್ಲುಂಡು ದಾಲ ಪಂಡ್ರಿಗೆ ಧರಣಿ ಮಂಡಲ ವಿಶಿಷ್ಟ ರೀತಿಯ ಅಭಿವೃದ್ಧಿ ಐಟ್ ತಾಸದ ಉರುಳಿಕೆದ ಪೆಟ್ಟಿಗೆ ನಿಗಲ್ನ ವಿಚಿತ್ರ ಒಂಜಿ ಅಭಿನಯನೇ ಅಂತೂ ಭಾರಿ ಖುಷಿ ಅಂಡ್ ಆ ಉರುಳಿಕೆ ಬಂದಾಗ ಅಭಿನಯ ಭಾರಿ ಖುಷಿ ಎನರ್ಜೆಟಿಕ್ ಕುಣಿತ ಬಂಡದಂಡ ಆತ ಶ್ರಮ ಪಿಲಿತ ಪೆಜ್ಜದ ಲೆಕ್ಕನೇ ಪೋಡು ಆ ಪಿಲಿತ ಪೆಜ್ಜದ ಲೆಕ್ಕನೇ ಇತ್ತಂಡ ಆ ಕಾರ ದೀಪಿನ ಪೆಟ್ಟು ಕಾರ ದೆಪ್ಪುನ ಪೆಟ್ಟು ಅವು ಹೆಜ್ಜೆಗಾರಿಕೆ ಅವು ಆರು ಮರನಿಲ ನಲ್ತದ್ದು ತೋಜಾಯದು ಹೆಂಗೆ ಭಾರಿ ಖುಷಿ ಆಗ ನಿಕಲ್ನ ಹಿರಿಯರ್ನ 75 ವರ್ಷದ ಜವನೀರು ಬಡಂದಲ್ಲಿ ನವೀನ್ ಶೆಟ್ರಿ ನಿಜವಾಗ್ಲೂ ಹಿರಿಯ 75 ವರ್ಷದ ಜವನೀರೇ ಹಿರಿಯ ನಮಸ್ಕಾರ ಚೇಳು ಬಗ್ಗದ ಒಂಜಿ ಆ ಜವನಿ ಎಲ್ಲಿ ಆ ಪಿರಿ ಮರಿಪಿಲಿ ಅಲ್ಪ ಬರೀಟ್ ಚೇಳು ಬಗ್ಗೊಂದು ಪೂರ ಮಸ್ತ್ ಪಲ್ಟಿ ಪಾಡೊಂದು ಪೂರ ಮಲ್ತೊಂದು ಭಾರಿ ಪೂರ ಇತ್ತಂದ ಎಲ್ಲಿ ಬಲಿ ತಾಸೆಗೆ ನನ್ನ 10 ತಾಸಿತ್ತಲ್ಲ ಒಂಜಿ ಡೋಲಿ ಯಾವು ಅಂಚಿನ ಒಂಜಿ ಡೋಲ್ದ ಒಂಜಿ ವೈಶಿಷ್ಟ್ಯ ತಾಸೆ ಸೂಪರ್ ತಾಸೆ ಸೂಪರ್ ಡೋಲ್ ಪಂಡ್ರಾಗೆ ಇಜ್ಜಿ ಆ ಡೋಲ್ದ ಉಂದೇಕ್ಕೆ ಕಾರ್ ತೆರ್ಪಂದ್ರೆ ಎಲ್ಲ ಕಾರ್ ತೆರ್ಪೆ 10 ಸೋಕದ ಡೋಲ್ ತೆತ್ತು ಕೊಡ್ತಾರಣ್ಣ ತಾಸೆಗೆ ಬಿಡ್ತಾನ ತಾಸೆಗೆ ಡೋಲು ಬಿಡ್ತಾನೆ ಪಿಲಿಕುಲು ಭಾರಿ ಇದ್ದೈತಣ್ಣ ಮಂಡೆ ಪಿಲಿ ಬೀಲದಿ ಒಂದು ಬೀಲೆಲ್ಲ ಭಾರಿ ಪುರದ ಬೀಲ ಮಂಡೆ ಪಿಲಿ 4 ದಿನ ಸುರುತ್ತಾ ಒಂಜಿ ಆ ಸ್ಟೆಪ್ಪು ಮಂಡೆ ಪಿಲಿ ಏತು ನಲ್ಪೊಡು ಅಪ್ಪೆ ಪಿಲಿ ಏತು ನಲ್ಪೊಡು ಮಲ್ಲ ಪಿಲಿ ಏತು ನಲ್ಪೊಡು ಅವಿನ ಆತು ನಲ್ತದ್ದು ಗತ್ತಡು ನಲ್ತದ್ದು ಉಂತ ದಿನ ಒಂಜಿ ಭಾರಿ ಒಂಜಿ ಪುರ್ಲದ ಒಂಜಿ ಒಂದು 3 ಜನ ರಡ್ಡು ಜನತ ರಡ್ಡು ಗ್ರೂಪು ಇಡೀ ಸ್ಟೇಜಿನ ಕವರ್ ಮಲ್ತದ್ದು ವೇದಿಕೆಯನ್ನು ಕವರ್ ಮಲ್ತದ್ದು ಭಾರಿ ಒಂಜಿ ಪುರ್ಲದ ಒಂಜಿ ಕುಣಿತ ಅವಲ ಎನರ್ಜೆಟಿಕ್ ಕುಣಿತ ಭಾರಿ ಸೋಗದ ಪೌಲ ಕುಣಿತ ಭಾರಿ ಇದ್ದತ್ತಂದು ಪೌಲ ಮುಡಿ ಹಾಕುಣ ಮೂಜಿನೆತ್ತ ಜವಣೆ ಐಟ್ ನಿಜವಾದ್ಲ ಈರ್ನ ವೆಯ್ಟು ಎಲ್ಲ ಇತ್ತಂಡ ಮಿಥುನ್ ರೆಕಲ್ ಪನ್ಲೆಕ್ಕ ಒಂದು 40 ಕಿಲೋ ಉಂಡ 45 ಕಿಲೋ ಉಂಡ ಅನ್ನ ಏನಲ್ಲ ಕೊಡು ಆಂಡ 32 ಕಿಲೋ 42 ಸೇರಿದ ಅರಿತ ಮುಡಿನ ಒಂಜಿ ಆತ ಸುಲಭಡು ಪೊರ್ಲುಡು ಹಾಕೊಡು ಪಂಡಾವು ದೇವರ ದಯ ಈರ್ನ ಒಂಜಿ ಶ್ರದ್ಧೆ ಈರ್ನ ಒಂಜಿ ಪ್ರಾಕ್ಟೀಸ್ ಹ್ಯಾಟ್ಸಪ್ ಭಾರಿ ಪೊರ್ಲಾತದು
ಕುರಿ ಹಾಕೋಣ ಎಂಚ ಹಾಕೋಣ ದುಂಬುಕ್ ಹಾಕೊಂಡಿರ್ತೀರಿ ಪಂಪನೇನು ಪ್ರಾತ್ಯಕ್ಷಿಕೆ ಬಾರಿ ಪೊರ್ಲೋಡು ಮಲ್ತದ ಗೊರ್ತೀರಿ ಕುರಿ ಹಾಕೋಣ ದುಂಬು ಗುರ್ಕಾರೆ ಒಂಜಿ ಕೂಟದ ಗುರ್ಕಾರೆ ಬಚ್ಚ ಅದು ಗೊರ್ಪಿನಿ ಇತ್ತೆ ನಮ್ಮ ಕೂಟದ ಗುರ್ಕಾರೆ ಬರೋದು ಪಿಲಿ ಒಂಜಿ ಪಿಲಿ ಆ ಕುರಿನ ಬಚ್ಚ ಅದು ಗೊರ್ಲೆಕ್ಕ ಒಂದು ಇನ್ನು ಮಲ್ತದ್ದು ಪಿಲಿ ಹಾಕೋಣ ಕುರಿಗೆ ಪಿಲಿಗೆ ಕೊರ್ದು ಆ ಪಿಲಿ ಕುರಿನ ಹಾಕದು ಐದು ಬಕ್ಕ ಆ ಒಂಜಿ ಪಿಲಿ ಬಾಯಿಡೆ ಆಗಿ ಒಂದು ಬರಿ ಇಟ್ಕೊಂಡದ್ದು ಬಾಟುಂಡು ಅವು ಒಂಜಿ ಬಾರಿ ಎಡ್ಡೆ ಒಂಜಿ ಬಟ್ ರೈಕ್ ಆಲಿ ಬಚ್ಚಾವನೊಂದು ತುಳುಟು ಅನ್ಪಿನ್ ಆಲಿ ಬಚ್ಚ ಕರೆಕ್ಟ್ ವರ್ತ ಬೂರ್ದು ಒಂಜಿ ಪಲ್ಟಿ ಪಾಡ್ದು ಕಂಕಣ ಬೂರ್ದು ಒಂಜಿ ಪಿಲಿ ಪಾಡೊಂದಿತ್ತೇರು ಭಾರಿ ಸೋಕಾದಿತ್ತು ನಾವು ಒಂಜಿ ವೆರಿ ಗುಡ್ ಕಂಕಣ ಬೂರ್ನಾಗ ಏನ ತೋರ್ಪ ಸತ್ತು ಉಪ್ಪಿನಾಗುಲ್ದಾದ ನಂದೆ ನೋಡು ಭಾರಿ ಎಡ್ಡೆ ತಂಡು ವರ್ತ ಲಾಸ್ಟಿಗೆ ಮುಗಿಯೊಂಬನ್ನಾಗ 17-19 ನಿಮಿಷ ಅನ್ನಾಗ ಒಟ್ಟು ಸೇರಿಯಾರ ನಿಗುಲು ಭಾರಿ ಎಡ್ಡೆ ಅಭಿನಯ ಗುರುಕುಳೆಗೆ ಒಂಜಿ ನಮಸ್ಕಾರ ಒಟ್ಟಿಗೂ ಸೇರಿನ ಪೊರ್ಲು ಆ ಮರಿ ಪಿಲಿ ಎಲ್ಲಿ ಅಡಿಟ್ಟು ಬರ್ತದ್ದು ಕೊಲ್ಲುದು ಮಾತೆಲ್ಲ ಒಟ್ಟಿಗೂ ಸೇರಿನ ಅಭಿನಯ ಭಾರಿ ಪೊರ್ಲಾದಿತ್ತು ಟೋಟಲ್ ಭಾರಿ ಲಾಕಿದ ಟೀಮು ಸುರುತ್ತ ವೇದಿಕೆ ನವಿಶೆಟ್ರು ಪನ್ಲೆಕ್ಕ ಒಂಜಿ ಭಾರಿ ಗೆಟಪದ ಟೀಮ್ ಬರ್ತದ್ದು ಭಾರಿ ಪೊರ್ಲುಡುಗು ಬತ್ತೋಜಾದಾರೆ ಪಿಲಿನಲಿಕೆ 2 ವರ್ಷ ಇತ್ತಜಿ ಕೊರೋನಾ ಇರ್ದವರ ಇದು ಈ ಸಲ ಶುರುವಾತಂಡು ಏತು ಜನಕ್ಕೂ ಪೂರ ಕಾತೊಂದಿರ್ತೀರ್ತೂಲೆ ಭಾರಿ ಖುಷಿ ಆಂಡು ಪಿಲಿ ನಲಿಕೆಯನ್ನು ಒರ್ಪಾವಡು ಪಿಲಿತ ಕಲೆಯನ್ನು ಒರ್ಪಾವಡು ಪಂದು ಮಿತನ್ ರೈಟ್ಲ ಭಾರಿ ಒಂಜಿ ಖರ್ಚು ಮಲ್ತೊಂದು ಭಾರಿ ಶ್ರದ್ಧೆಡು ಪೂರ ಮಲ್ತೊಂದು ಲೇತ್ನಿಕಲ್ನ ಸಹಕಾರ ಏಪರ್ದೇಪಗಳ ಅಗತ್ಯ ಪಂಡದು ಯಾನು ಅಭಿನಂದನೆ ಸೋಲ್ಮೇಲಿನ ಸಂದ ಆಯ್ತು ಮಲ್ತದ್ದು ರಡ್ಡು ಬಾದ ಸೋಲ್ಮಲು ಇತ್ತೆ ಕೆ ಪೇಜವರು ಸುರುಟು ಅಪ್ಪೆ ಮಂಗಳಾಂಬಿಕೆಗೆ ತರಡೆ ತಗ್ಗ ಒಂದು ಏನು ನಂಬುಲಿಗೆದ ಸತ್ಯ ಬಬ್ಬುಸ್ವಾಮಿ ನೆನವರಿಕೆ ಮಲ್ತೊಂದು ಏನನ್ನು ಕಾಪರಕ್ಷಣೆ ಮಲ್ಪಚ್ಚಿತ್ರ ಕೊರಗಚ್ಚನ ಮೊರಂಪಡ್ಡ ಬುರೊಂದು ಒಂಜಿ 2 ಪಾತ್ರೆ ನಿಕಲ್ನ ಬಕೆಟ್ ಪನೊಂದುಲ್ಲೆ ಎಮ್ಮೆ ಕೆರೆ ಅತ್ಯಂತ ಶಿಸ್ತುದ ಒಂಜಿ ತಂಡ ಅಂತ ಪಂಡ್ರೆ ಖುಷಿ ಪಡೆಪೇನು ಶಿಸ್ತಿಡು ಅವು ಏರಿಂದು ಕೇಂಡ ಎಂಗ್ ದಯಂದು ಕೇಂಡ ಅವು ಅಲ್ಪ 4 ಜವನೀರು ಕುಲ್ತೀರು ಲಟ್ಟೆ ಗಟ್ಟಿದ ಜವನೀರು ಅಕುಲು ಖಾಲಿ ತಾಟಿ ಬೋಟದ್ದು ಮಾತ್ರ ಅತ್ತಂದೆ ಗುತ್ತಲ್ಲ ಆಗದಿನೇ ಇಚ್ಚಿ ಇಜ್ಜಿಂದಂಡ ಕೆಲವು ಕಟ್ಟಿಡ ದಾದಪ್ಪಣು ಕೆಂಡ ಒಂಜಿ ಆತ ಆ ಮೆಟ್ಲಲ್ಲಾಗಿನು ಈ ಮೆಟ್ಲಲ್ಲಾಗಿನು ಎಂಗ್ಲೆ ತೂಪಿನಕ್ಲೆ ದಾದನ ಒಂಜಿ ಕಿರಿಕಿರಿ ಹಾಪಣು ಬಾರಿ ಶೋಕದ ಶಿಸ್ತು ಮಗ ನಿಕಲ್ನ ನಿಕ್ಲು ಈಸೊಲ್ಮೆ ಸಂದೈತೆ ಮಲ್ಪೇನು ಒಂಜಿ ರಡ್ನೆತ್ತಾದು ಅಪ್ಪೆ ಪಿಲಿ ಪಕ್ಕ ಮಂಡೆ ಪಿಲಿ ಸರ್ಕಲ್ ಹಾಕಿದೆ ಮಂಡೆ ಪಿಲಿ ಉಂತುನಾಗ ಅಪ್ಪೆ ಪಿಲಿ ಇಜ್ಜಿ ಅಪ್ಪೆ ಪಿಲಿ ಉಂತುನ ಮಂಡೆ ಪಿಲಿ ಇಜ್ಜಿ ಒಂಜಿ ಮ್ಯಾಜಿಕಲ್ ಅಂದು ಬನ್ನೊಲಿ ಒಂಜಿ ಪೊಸತ್ತು ದೇಕಿಯ ಒಂಜಿ ಸರ್ಕಲ್ ಡುಲ್ಲಾರ್ ಮಾತೇರ್ಲ ಮಂಡೆ ಪಿಲಿ ಬನ್ನಾಗ ಅಪ್ಪೆ ಪಿಲಿ ಇಜ್ಜಿ ಅಪ್ಪೆ ಪಿಲಿ ಬನ್ನ ಮಂಡೆ ಪಿಲಿ ಒಂಜಿ ಮಂಡೆ ಮಾತ್ರ ತೋಜೋನು ಭಾರಿ ಪೊರ್ಲು ತೋಜೊಂದುತ್ತನು ಬೊಕ್ಕೊಂಜಿ ಪಿಲಿ ಓಡೆ ಪೋಡುದು ನಾಡು ನಂಚಿತ್ತಿನ ಸ್ಥಿತಿ ಅಂಚ ಒಂಜಿ ಭಾರಿ ಪೊರ್ಲದ ಒಂಜಿ ದೇಕಿ ಬೊಕ್ಕ ಸಾಂಪ್ರದಾಯಿಕತೆಗೆ ನಿಕಲ್ನ ಆ ಲಿಂಬೆ ಪುಳಿ ಆ ನವಿಲ್ ಗರಿ ನಿಕಲ ಪೊರ್ಲಕಂಠದ ಮಿಥುನ್ ಸರ್ ಪಲ್ಲಕ್ಕನೆ ಆ ಪೊರ್ಲಕಂಠದ ಟೊಪ್ಪಿ ಐದು ಬೊಕ್ಕ ಒಟ್ಟುಗು ನಿಕಲ್ನ ರಂಗ್ ಅವು ಐಟ್ 2 ಪಾತ್ರೆ ಹೆಚ್ಚು ಕೆಲವರಿಗೆ ನಮ್ಮ ಆಡಿಯನ್ಸಿಗೆ ಒಂಜಿ ಸಂಶಯ ಬರೋ ಮಕ್ಕಳ ಕಪ್ಪು ಪಿಲಿ ಇಜ್ಜೆ ತಾಪಣದು ಎಮ್ಮೆ ಕರ ತಕ್ಕಲೆ ಕಪ್ಪು ಪಿಲಿ ಪಾಡ್ಯಾರ ಇಜ್ಜಿ ನೆನಪು ಪಡ್ನಿಕ್ಲೆಗೆ ಎಮ್ಮೆ ಕರ ತಕ್ಕಲೆ ಅದೇ ವಿಶ್ವನಾಥನ್ನ ಅಂದತೆ ಅಂದೆ ಎಮ್ಮೆ ಕೆರೆ ತಕ್ಲಿ ಕಪ್ಪು ಬಿಲಿ ಪಾಡ್ರ ಬಲ್ಲಿಂದುಂಡು ಅಂಚೆ ಕೃಷ್ಣನಂದನ ಅಂದ್ ಅಂಚೆ ಹಿಡಿದವರ ಇನ್ನು ಕಪ್ಪು ಬಿಲಿ ಹಾಕಲು ಪಾಡ್ದಿದ್ದೀರಿ ಆಡ ಕಪ್ಪು ಬಿಲಿದ ದಾದವು ಕಸರತ್ತುಂಡ ಆ ಪೂರಾ ಜವನೆಲ್ಲ ಬಾರಿ ಸೋಕುಡು ಮಲ್ತೋಜದೇರು ಇರ್ನ ರಡ್ಡೆಟ್ಟವಡು ಮೂಜೆಟ್ಟವಡು ನಾಲೆಟ್ಟವಡು ಪ್ರತಿ ಸ್ಟೆಪ್ಪುಡ್ಲ ಇವಂಗ ಮಸ್ತ್ ಖುಷಿಯಾಯಿನ ಕುಡಂಜಿ ವಿಭಾಗ ದಾದ ಅಂದ್ಕೊಂಡ 4 ಜನ ಆ ಪಿರವ್ರದ್ದು ಎದುರು ಬತ್ತದ ಪೌಲದೊಟ್ಟಿಗೆ ಆ ನಲಿಕೆ ಮಲ್ತೊ ಬತ್ತಿನ ಆ ಸ್ಟೈಲ್ ಉಂಡಾತ ಒಂಜವು ಬೊಕ್ಕೊಂಜಿ ಆ ಜೋಡಿ ಪತ್ತದ ನಲಿಪುನ ಈ ಸಾಧಾರಣ ಕೋಲಾಟೋಡ ಜೋಡಿ ಪತ್ತದ ನಲಿಪುವೇರು ಕೋಲಾಟ ಗೊಬ್ಬನಾಗ ಜೋಡಿ ಪತ್ತದ ನಲಿಪುನ ಆ ಜೋಡಿ ಪತ್ತದ ನಲಿಪುನ ಯಾನ್ ಈತಿನೆಟ ತೂತಿನೆಟ್ಟು ಎಮ್ಮೆ ಕೆರೆ ತಗೊಳ್ಳು ಸುರ್ರು ಒಂದು ಬನ್ನಲಿ ಅದ್ಭುತವಾಯಿನ ಚಿತ್ರ ಆ ಜೋಡಿ ಪತ್ತದ ನಲಿಪುನ ನಲಿಕೆ ಅಲ್ಲಿ ಒಲ್ಪಲ ಹಕ್ಕಲು ಆ ಜೋಡಿ ಪತ್ತದ ನೆಟ್ಟು ಒಲ್ಪಲ ಪೌಲ ತಪ್ಪದಿದ್ದೀರಿ ಒಲ್ಪಲ ಪೌಲ ತಪ್ಪಂದೆ ಅಲ್ಪ ನಲ್ತೊಂದು ಪೋತೀರಿ ಐದು ಅಕ್ಕ ನಿಕಲ್ನ ಆ ಚಕ್ರ ಹಾಕುನಿಂದ ಬದಲು ಮರಂಗಣೆ ಚಕ್ರ ಆಯ್ತು ಒಟ್ಟಿಗೆ ಬಾಲೆ ಹಲೋ ಪುಟ್ಟ ಸೂಪರ್ ಮಗ ಸೂಪರ್ ರವೆ ಇರೆ ಆ ಒಂಜಿ ಆ ಎಲ್ಲಿಯ ಮೇಯ್ನ್ ಪುಡಿ ಮಲ್ತದು ಹಾಕಿದಿನ ಬಕ್ಕ ಮುಡಿತರೆಗೆ ಮಲ್ಲ ನಮಸ್ಕಾರ ಇರಿಗೆ ನಿಜವಾದ ನನಾತೀರು ಪ್ರಾಕ್ಟೀಸ್ ಮಲ್ತಾರಂದಾಂಡ ಇರು 38 ಕಿಲೋ ಹತ್ತು ಮಗ ಇರು 80 ಕಿಲೋ ಎಲ್ಲ ಹಾಕಾರಿ ಇರು ಆತ ತಾಕತ್ತುಂಡಿರಡ ಬಕ್ಕ ಅಣ್ಯನ ಓ ಅಣ್ಯನ ಇರಗೆ ಸುರುತ್ತ ನಮಸ್ಕಾರ ಕೊರೊಂದುಲ್ಲೇನು ಪೊರ್ಲ ಕಂಟದ ಈರು ಬಕ್ಕ ಇರ ಕೂಟದಕ್ಕಲು ದಯಮತ್ತದ ಬಾಕಿದಕ್ಕಲು ಇಂಗ್ಲು ಬೊಟ್ಟು ಜನ ಅಂತ ಬಂದೊಚ್ಚಿ ಅಣ್ಯನೆನಕ್ಕೆ ನಂಗೆ ಪ್ರಧಾನ ಅಣ್ಯನ ಮುಂದಾಲಿಕೆಡು ಎಂಚ ಬೊಟ್ಟೋಡು ಪಣದು ಆ ಪೌಲದ ಸ್ಟೆಪ್ ಚೂಲ ತಪ್ಪಂದಿಲ್ಲಕ್ಕ ದೋಲ್ದಾರಿಗೆ ಅಲ್ಪ ಮೈಕ ಕೊಡ್ತಾರ ದೋಲ್ದಾರೆ ಮೈಕತ್ತ ಓಲ್ಲಾರಮ್ಮ ದೋಲ್ದಾರೆ ಇರಗೆ ಮೈಕತ್ತನ
ಎಂಚ ಕೇನಂತರು ಗೊತ್ತುಂಡೆ ಆ ಡಿಮ್ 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 ಪನ್ಪಿ ಶಬ್ದ ಅದು ಪೊರ್ಲುಡು ಕೇನಂತರು ಕ್ಲಾರನೆಟ್ಲ ಐಕ್ ಪೂರಕ ಆದತ್ತರು ಒಂಜೆ ಪಾತ್ರೆ ಪನ್ಪಿನಿಂದ ಆ ಸಾಂಪ್ರದಾಯಿಕ ಹೊರ್ತೊಂದು ಆಯ್ತು ಒಟ್ಟಿಗೆ ಈ ಪಿಲಿನಾಲಿಕೆದ ವಿಭಾಗ ದಾದ ಉಂಡ ಜನಕ್ಲೆಗೆ ಮನರಂಜನದ ಒಟ್ಟಿಗೆ ಆ ಸಂಪ್ರದಾಯನ ಒರಿಪೆರ ನಮ್ಮ ಪಿಲಿನಾಲಿಕೆ ಪ್ರತಿಷ್ಠಾನದ ಮಿಥುನ್ ಸರ್ ಈ ಪ್ರಯತ್ನಗೊಂಡತೆ ನಿಖಲೊಂಜಿ ಸಾಕ್ಷಿ ಆದುಲ್ಲ ಅಂತ ಪನ್ನೊಂದು ಏನ ರೆಡ್ಡು ಪಾತ್ರ ಮುಗಿತಲ್ಲ ಮಾಡ್ತಾರೆ ಸೊಲ್ಮೇಲು ಮಿತ್ರರೇ ಜಿಲ್ಲಾಧಿಕಾರಿ ಎಡಕೇನು ರೆಡ್ಡತ್ತೆ ಇನಾಗ್ರೇಷನಾ ಒಂಜಿ ನಿಮಿಷ ಸುರುಟು ಇದು ಏತು ವರ್ಷದಂಜಿ ಪಿಲಿ ಬಾಡೊಂದುಲ್ಲ ಸಾರಥ ವರ್ಮನತ ಅಶ್ಪತ್ತ ಎಡಮನೆ ಇಸ್ವಿಡ್ದು ಪಿಲಿ ಪಾಡ್ರ ಸುರುಮಲ್ದರಿಗೆ ಪಂಡ 54 ವರ್ಷ ನಿರಂತರವಾದ ಪಿಲಿ ಪಾಡ್ತಾರೆ ಮಲ್ಲ ತಾಟಿ ಬರಡು ಕುಡಂಜಿ ತಾಟಿ ಬೋಡು ಯಾನ್ ಹೆಚ್ಚ ಪಾತೆರೆ ಬಾಬುಜಿ ಪುರ್ತು ಮೀರೊಂದುಂಡು ವಿಶ್ವನಾಥ್ ಪಾಂಡೇಶ್ವರ್ 75 ವರ್ಷದ ಇನಿತ ದಿನಟ್ಲ ಪಿಲಿತ ಪಜ್ಜಿ ಎಂಚ ಪಾಡುವೆರದು ತೂಪಿ ಕಣ್ಣುಲೆ ಗೊಂಜಿ ಕಾತ ಒಂದು ರೈಕತ್ರ ರಡ್ಡು ಬಾಜಿ ತಾಸ ಸೊಲ್ಮೇಲು ಮಲ್ಲ ತಾಟಿದ ಒಟ್ಟುಗು ಈ ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ದ ಪಿಲಿಕ್ಲೇನು ಬುಡುಕೊರಂಗ ಕುಡಲಾತಿ ಪಿಲಿಕುಲು ಬರೇ ಬಲ್ಲೇರು ಕಾತೊಂದು ಪಿಲೆ ಬಂದಲೆ ಸೊಲ್ಮೇಲು ರೆಡಿ ವಿನಯ್ ಕ್ಲೋಸ್ ಕೊರ್ಲಿ ಕ್ಲೋಸ್ ನಾರಾಯಣ ಹಲೋ ಕೊಲ್ತುರ್ದು ಬೋಪಿನ ಚಿತ್ತನೆ ವಿಘ್ನುಲಿತನ ನನ್ನ ಕಾಶಿ ರಾಮೇಶ್ವರ ತಟ್ಟುಪಾರ ಒಂದು ಅಮೃತ ಗಳಿಗೆನು ಒದಗಾದು ಕೊಡದು ಜಯಸಾರಥಿ ಅಭಿನ ಚಿತ್ತನ ಮಹಾಗಣಪತಿ ದೇವರನ್ನು ಉಡಲ ಗುಂಡಡೆ ಸುಗಿತೊಂದು ಇಡೀ ಕುಡ್ಲದ ಊರನ್ನು ಕಾತೊಂದು ಪುನಃ ಚಿತ್ತನ ಮಂಗಳಾಂಬಿಕೆ ಅಂಚನೆ ಸರ್ವಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೆಗೆ ವಂದನೆ ಮಲ್ತೊಂದು ಪೊರ್ಲು ಪಲಿಕೆದ ಪಿಲಿ ನಲಿಕೆದ ಎಸಲು ಏಲೆತ್ತ ಇನಿತಿ ಸಂಚಿಸುರು ಮಲ್ತೊಂದುಲ ಬಂಧುಲೆ ಪಿಲಿ ನಲಿಕೆದ ಪೊರ್ಲು ಒರಿಯೋಡು ಮೂಲದ ಲೆಕ್ಕನೆ ಅವು ನನಲಾತು ದುಂಬು ಎತ್ತೋಡು ಇಡೀ ಲೋಕೋಡು ನಮ್ಮ ತುಡು ನೆಲತ ಈ ಮಣ್ಣ ಕಮ್ಮೆನದ ಪೊರ್ಲು ಪೊಲಿಕೆ ಪಿಲಿ ನಲಿಕೆ ಎತ್ತೋಡು ಬಂಚಿತನೆ ದಿಟ್ಟಿಡಿ ಏಳು ಕಾಲೊರ್ದು ದುಂಬು ಕಟ್ಟಿನ ಚಿತ್ತನೆ ಲೇಸಿನಿ ಏಳನೆ ಎಸಲದ ಐಸರೋಡುಂಡು ಈ ಒಂಜಿ ಲೇಸನಿತ್ತೆ ಸುರುಮಲ್ಪನ ಚಿತ್ತನೆ ಪೊರ್ತು ವಿಶೇಷವಾದ ಮಾನ್ಯ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ರಂಚಿತನ ಡಾಕ್ಟರ್ ರಾಜೇಂದ್ರ ಕೆವಿ ನಮ್ಮೊಟ್ಟುಗುಲೇರು ಅಂಚನೆ ಕೇಮಾರು ಸ್ವಾಮೀಜಿ ನಮ್ಮೊಟ್ಟುಲೇರು ಪಿಲಿ ಪ್ರತಿಷ್ಠಾನದ ಗುರುಕಾರ್ಲ ರಂಚಿತನ ಮಿಥುನ್ ರೈಕಲ್ ನಮ್ಮೊಟ್ಟುಲೇರು
ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮೀಟಿದ ನಮ್ಮ ಟಿವಿದ ಗುರುಕಾರ್ಲೈನ ಚಿತ್ರನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಮ್ಮ ಒಟ್ಟುಗುಲೇರು ಅಂಚನೆ ಪರಮ ಪೂಜ್ಯ ಏಕಗಮ್ಯಾನಂದ ಸ್ವಾಮೀಜಿ ರಾಮಕೃಷ್ಣ ಮಠ ಮೇರ್ ನಮ್ಮೊಟ್ಟುಗುಲೇರು ದಿಲ್ರಾಜ್ ಆಳ್ವೇರ್ ನಮ್ಮೊಟ್ಟುಗುಲೇರು ಅಂಚನೆ ತೀರ್ಪುಗಾರರ ಚಿತ್ತನ ಕೆ ಪೇಜಾವರ್ ಅಂಚನೆ ವೆಂಕಟೇಶ್ ಭಟ್ ಪಾವಂಜೆ ಮುಕುಲ್ ನಮ್ಮೊಟ್ಟುಗುಲೇರು ಮಾತೆಗಳನ್ನು ಎದುಕೊಂಡು ನಮ್ಮೊಂಜಿ ಸಂಸ್ಕೃತಿದ ಪ್ರಕಾರ ಒಂಜಿ ಸುಗಿಪುದ ಒಟ್ಟುಗು ಈ ಲೇಸನ್ ಸುರುಮಲ್ಪುಗ ಪ್ರಕಾಶ್ ಕಿನಿಗೊಳಿ ಒಂಜಿ ಶ್ಲೋಕ ಬಂದು ಸುರುಮಲ್ಪಡ ಬಂದಕ್ಕೆ ಏನೊಂದಲ್ಲ ಪ್ರಕಾಶ್ ಕಿನಿಗೊಳಿ ಪ್ರಕಾಶ್ ಕಿನಿಗೊಳಿ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ ಸುಗೀತಿ ರೆಕಾಂಡ್ ಇತ್ತ ವೇದಿಕೆ ಉಡುಪು ನಂಚಿತನ ಭಿನ್ನ ರಕಲೇನು ಎದುಕೊಂಡು ಬಂದು ವಿದ್ಯುನ್ ರೆಕಾಂಡಕ್ಕೆ ಅನ್ನೋದನ್ನು ಪಿಲಿನಲಿಕೆ 2022 SL7 ಈ ಪವಿತ್ರವಾಯಿನಂಚಿನ ಅತ್ಯಂತ ಪವಿತ್ರವಾಯಿನಂಚಿನ ವೇದಿಕೆದ ಈ ಉದಿಪನದ ಲೇಸಿಡ್ ಈ ವೇದಿಕೆನ ಏರ್ಲ ಕಾರ್ದಿಪುನೆಡ್ ತುಂಬು ಸ್ವಾಮಿಲೆ ಈ ವೇದಿಕೆಗೆ ಮಂಗಳಾಂಬೆನ ಮೂಲಗಂಧದ ಪ್ರಸಾದ ಈ ವೇದಿಕೆಗೆ ಬೂರ್ದುಂಡು ಐಕ್ಯ ಅತ್ಯಂತ ಪವಿತ್ರವಾಯಿನಂಚಿನ ವೇದಿಕೆ ಎಂದು ಬಂಡ ಐದು ಬೊಕ್ಕಂದಕ್ಕೆ ಪಜ್ಜೆ ದೀನಿ ಅಪ್ಪೆನ ವಾಹನ ಆಯನಂಚಿನ ಪಿಲಿತ ವೇಷನ್ ಪಾಡ್ದಿನಂಚಿನ ತಂಡದ ಕುಲು ಪಿರೋರಾಯ್ಕ್ ಅತ್ಯಂತ ಪವಿತ್ರತೆ ಬರ್ಪುನೆಂಚ ಪಂಡ ಪರಮಪೂಜ್ಯ ಕೇಮಾರ್ ಮಠದ ಈಶ ವಿಠಲ್ದ ಸ್ವಾಮಿಲು ಅಂಚನೆ ರಾಮಕೃಷ್ಣ ಮಠದ ಏಕಗಮ್ಯ ಸ್ವಾಮಿಲು ಮೆಕ್ಕಲ್ನ ರಜ್ಜನ ತಲ ಪಾದಸ್ಪರ್ಶ ಈ ವೇದಿಕೆಗಾತಿಂದು ಖಂಡಿತವಾದ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನದ ಬೊಕ್ಕ ನಮ್ಮ ಟಿವಿ ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಖಂಡಿತವಾದ್ಲ ಏತ್ನೆ ಮುಟ್ಟ ಸೂರ್ಯಚಂದ್ರೆ ಶಾಶ್ವತವಾದುಲ್ಲೆನ ಆತ್ನೆ ಮುಟ್ಟ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮನ್ನಡು ಶಾಶ್ವತವಾದಿ ಕಲೆನು ಒರಿಪಾವನಂಚಿನ ಕೆಲಸ ಕಾರ್ಯ ಆಪುಣ್ ಪನ್ಪುನೆತ್ತ ಪಾತೆರನ್ ಪನೊಂದು ಈ ಕಲೆಕ್ ಒರಿಯೋಡು ಈ ಕಲೆ ಒರಿಪಾವೋಡು ಪನ್ಪುನ ಮಲ್ಲ ಉದ್ದೇಶ ಎಂಕಲ್ನ ಇತ್ತಂದಾಂಡ ಸರ್ಕಾರದ ಅಧಿಕಾರಿಲ್ನ ಮಲ್ಲ ಪ್ರೋತ್ಸಾಹ ಎಂಕ್ಲೆಗ್ ಬೋಡು ಎಂಕಲ್ನ ಜಿಲ್ಲೆದ ಜಿಲ್ಲಾಧಿಕಾರಿ ಲೈನಂಚಿನ ಡಾಕ್ಟರ್ ರಾಜೇಂದ್ರರು ಎಂಕಲ್ನ ಈ ವೇದಿಕೆಗೆ ಬತ್ತದು ಈ ಕಲೆನು ಎಂಕ್ಲೆಡ ವಿಶ್ವಾದ್ಯಂತ ಪರಿಚಯ ಮಲ್ಪೆರ ಸಾಧ್ಯತೆ ಉಂಡು ಆಂಡ ಸರಿಯಾದ ಸ್ಥಾನಮಾನ ತಿಕ್ಕೋಡಾಂಡ ಜಿಲ್ಲಾಧಿಕಾರಿ ನಂಚಿನ ಗಣ್ಯರ ನಕ್ಕಲ್ನ ಸಹಕಾರ ಇತ್ತಂದಾಂಡ ಖಂಡಿತವಾದ್ಲ ಸರ್ ನಾನು ಯಾವಾಗ ಸಲ ಹೇಳ್ತೀನಿ ನನ್ನ ಒಂದು ಆಸೆ ಈ ಪಿಲಿನಲಿಕೆ ಪ್ರತಿಷ್ಠಾನದ ನಮ್ಮ ದೊಡ್ಡ ಆಸೆ ಏನಂದರೆ ಭಾರತ ದೇಶದ ಗಣರಾಜ್ಯೋತ್ಸವದ ಪೆರೇಡಿನ ಸಂದರ್ಭದಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಈ ಗಂಡು ಕಲೆಯ ಪ್ರದರ್ಶನೆಯನ್ನು ಆ ಪೆರೇಡಿನಲ್ಲಿ ಮಾಡಿದರೆ ನಮ್ಮ ಜೀವನ ಪಾವನ ಅಂತ ತಮ್ಮ ದಿವ್ಯ ಹಸ್ತದಿಂದ ಇವತ್ತು ಈ ಉದ್ಘಾಟನೆಯ ಕಾರ್ಯಕ್ರಮವನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ ನಮ್ಮ ಪ್ರತಿಷ್ಠಾನದ ವತಿಯಿಂದ ತಮ್ಮ ಮುಖಾಂತರ ನಮ್ಮ ಮನವಿ ಮುಂಬರುವ ದಿವಸಗಳಲ್ಲಿ ಯಾವುದಾದ್ರೂ ಒಮ್ಮೆ ತಾವು ಇನ್ನೂ ಉನ್ನತ ಸ್ಥಾನಕ್ಕೆ ಹೋಗುವವರು ತಮ್ಮ ಮುಖಾಂತರ ಈ ಗಂಡು ಕಲೆಗೆ ತಮಗೆ ಅವಕಾಶ ಸಿಕ್ಕಿದ್ರೆ ಯಾವುದಾದ್ರೂ ಒಂದು ದಿವಸ ಈ ಕಲೆಗೆ ಭಾರತದ ಗಣರಾಜ್ಯೋತ್ಸವದ ಪೆರೇಡಿನಲ್ಲಿ ಒಂದು ಪ್ರದರ್ಶನ ಮಾಡುವಂಥ ಅವಕಾಶಕ್ಕೆ ತಾವು ಕೂಡ ನಮಗೆ ಸಹಕಾರ ಕೊಡಬೇಕೆಂಬ ಮನವಿಯನ್ನು ಮಾಡುತ್ತಾ ಬಹುಶಃ ಈ ಉದ್ಘಾಟನದ ಲೇಸಿಡ್ ಮೂಜಿ ಗಣ್ಯರನ್ನ ನಡುಟ್ಟು ಸಮಸ್ತ ಕಲಾಭಿಮಾನಿನ ನಡುಟ್ಟು ಉದ್ದೀಪನ ಆಪುನಂಚಿನ ಈ ಲೇಸ್ಗೆ ಬೈದಿನಂಚಿನ ಮಾತ ಕಲಾಭಿಮಾನಿಲೆಲ್ಲ ಉಡಲ್ ದಿಂದಿನಂಚಿನ ಸ್ವಾಗತ ಮಲ್ತೊಂದು ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲ್ಲ ಪಿಲಿತ ತಂಡದ ಕುಲು ಬನ್ನಗ ಅಕ್ಕುಲು ರಡ್ಡು ದಿನ ಮೂಜಿ ದಿನ ಪಿಲಿವೇಷ ಪಾಡ್ದು ನಲಿತದ್ದು ಸಾಕಾಂಡಲ ಈ ಕಲೆಕ್ಕೆ ಬನ್ನಗ ಈ ವೇದಿಕೆಗೆ ಬನ್ನಗ ಅಕ್ಕುಲು ಇತ್ತೆ ಪಿಲಿ ಪಾಡ್ನ ಲೆಕ್ಕ ಅಕ್ಲೆಡ ಆ ಸ್ಪಿರಿಟ್ ಅಕ್ಲೆಡ ಒಪ್ಪುಡು ನಮ್ಮ ಅಕ್ಕಲ್ನ ಸ್ಪಿರಿಟ್ ಜಾಸ್ತಿ ಮಲ್ಪೋಡಾಂಡ ನಿಕ್ಕುಲ್ ಕುಲ್ದಿನ ಕುಲು ಉಂತಿನ ಕುಲ್ ನಿಕ್ಕಲ್ನ ಶೀಲೆ ಚಪ್ಪಾಳೆ ತಾಟಿ ತುಪ್ಪೋಡ್ ಬಂಡ
ಈ ಪಿಲಿತ ಕಲೆ ಮಾಜರ ಬಲ್ಲಿ ಆತನಿಕ್ಕಲ ಶೀಲೆಲ ಚಪ್ಪಲೆಲ ಮೆಕ್ಕಲ ಈ ಕಲೆಗೋಸ್ಕರ ಉಪ್ಪೋಡು ಪನ್ಪುನೆತ ಪಾತೆರನ್ ಪನೊಂದು ಜಾಸ್ತಿ ಪಾತೆರಂದ ಈ ವೇದಿಕೆಡು ನಮ್ಮ ಮೂಜಿ ತೀರ್ಪುಗಾರರ್ನಕಲು ಉಲ್ಲೇರು ಶಿವಣ್ಣ ಉಲ್ಲೇರು ದಿಲ್ರಾಜ್ ಆಲ್ವೇರು ಉಲ್ಲೇರು ಅಕ್ಕಲ ಮಾತೆರ್ನ ಸಮ್ಮುಕ್ಕಡು ಸುರುಕು ಬೈದಿನಂಚಿನ ಸ್ವಾಮಿಲೆಗ್ಲ ಜಿಲ್ಲಾಧಿಕಾರಿಲೆಗ್ಲ ಮಾಲಾರ್ಪಣ ಮಲ್ಪುರ ಮುಖಾಂತರ ಈ ಪಿಲಿನಲಿಕೆ 2022 SL 7 ಉದಿಪನ ತಲೇಸಿಗೆ ನಮ್ಮ ಮಾತೆಲ್ಲ ಕೈದ್ ಪಾಡ್ಗ ಪನ್ಪುರೆತ್ತ ಪಾತ್ರ ಬರಂದು ಎನ್ನ ರಡ್ಡು ಪಾತ್ರ ಬಿರಮೋರ್ಪೆ. ಜೈ ಹಿಂದ್ ಜೈ ತುಳ್ನಾಡ್. ಕೊಡೊಂಜಿ ಬಂದುಲೆ ಅನೆ ಕಡೆ ಬಂಡೆ ಪಿಲಿನಲಿಕೆ ಪನ್ಪಿನವು ನಮ್ಮ ತುಳು ನೆಲತ್ತ ಒಂಜಿ ಪೆರ್ಮೆದ ಕಲೆನಿ ಲೋಕೋಡಿಡಿ ಮಾನಾದಿಗೆ ತಂದಿನ ಚಿತ್ತಿನ ಒಂಜಿ ಕಲ ಈ ಪಿಲಿನಲಿಕೆದ ತಲತ್ತ ಸುತ್ತ ತುಳುತ್ತ ಕೊಡಿ ಪಂಡ ತುಳುತ್ತ ಬಾವುಡ ಉಂಡು ತುಳುತ್ತ ಬಾವುಟನ್ ಪಾಡ್ದಿನ ಮಾತ ನಮ್ಮ ಸದಸ್ಯರೆಗ್ಲ ಸೊಲ್ಮೆಲೆನ ಬರೋದಿಲ್ಲ ವಿಶೇಷವಾದ ಶಶಿ ಬಂಡಿವಾರ್ ನೆತ್ತ ವ್ಯವಸ್ಥೆ ಮಲ್ತಿದ್ದಾರೆ ಅರೆಗ್ಲ ವಿಶೇಷವನ್ನು ಸೊಲ್ಮೆನ್ ಬನ್ನೋದಿಲ್ಲ ನಮ್ಮ ಪೆರ್ಮೆ ತುಳುನಾಡಿದ ಸೂರ್ಯ ಚಂದ್ರರ್ನ ಒಂಜಿ ಚಿತ್ರಪುನ ಚಿತ್ತಿನ ತುಳುತ್ತ ಕೊಡಿ ಪಂಡ ಬಾವುಟ. ಇತ್ತ ಪಿಲಿನಲಿಕೆ 2022 ಪಿಲಿನಲಿಕೆ SL 7 ವಿದ್ಯುಕ್ತ ಉದಿಪನ ತುಡರ್ ಅರ್ಲಾದ ಉದಿಪನ ಮಲ್ಪೇರು ಪರಮ ಪೂಜ್ಯ ಸ್ವಾಮಿಲ್ ನಕುಲು ಸೇರೊಂದು ಅಂಚಿನ ವಿಶೇಷವಾದ ನಮ್ಮ ಮಾನ್ಯ ಜಿಲ್ಲಾಧಿಕಾರಿ ಅಂಚಿನ ವೇದಿಕೆ ಪುನಚಿತನ ಬಾತ ಬಿನ್ನಿರ್ ನಕುಲು ಸೇರೊಂದು 15 ಪಿಲಿನ ಒತ್ತಟ್ಟು ಗುಂತ ಒಂದು ಅಕಲ ಒತ್ತೊಡು ಕೂಟದ ಉದಿಪನ. ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆ ಜಂದಿ ಮಾಜಂದಿ ತೋಜಂದಿ ವರ್ಮಲ ದಿಂಜೊಂದಿ ನೀಡಿ ಕೈಗೆ ಎಕ್ಕಂದಿ ಸಿರ್ಕಂದಿ ಸೊರ್ಕಂದಿ ಬಾಳಂದಿ ಬಚ್ಚಂದಿ ಬೊದಲಂದಿ ನುಂಗಂದಿ ನಂಚಿತ್ತಿನ ದೇವರೇ ನಮ್ಮ ತುಡರದ ಹೊರಟು ತೂಪಿನಕುಲು ಅಂಚಿತ್ತಿನ ತುಡರನ ಅರ್ಲಾದ ಪಿಲಿನಲಿಕೆ 2022 ಉದಿಪನ ಕಾಣು ಉದಿಪನ ಮಲ್ತಿನ ಚಿತ್ತಿನ ಪೂಜ್ಯ ಕೇಮಾರು ಸ್ವಾಮಿಲು ಉದಿಪನದ ನುಡಿಕೊಂಡು ಬಂದಿಕ. ಗುರುಭ್ಯೋ ನಮಃ. ಮೂಕಾಂಬಿಕಾ ಕೃಪಾ ಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮುಖಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಈಗ ಒಂಜಿ ಪಾತ್ರ ನೆನಪಾಪುಂಡು ಪಾತ್ರನ ಪೊರ್ತತ್ತೊಂದು ವಿದ್ಯಾರಣ್ಯರು ಉಕ್ಕ ಬುಕ್ಕ ಸಾಮ್ರಾಜ್ಯ ಕಟ್ಟದಿನಂತಿನ ವಿದ್ಯಾರಣ್ಯರು ಒಂಜಿ ಕರೆಟ್ ಪನ್ಪೇರು ಯಾನು ದೇಶದ ಒವ್ವೇ ಜಾಗಡಿತ್ತು ನಿಂದಾಂಡಲ ಎನ್ನ ಮನಸ್ಸು ಮಾತ್ರ ಕಾಂಚಿ ಕಾಮಾಕ್ಷಿನ ಕೈತಲುಪ್ಪುಂಡು ಕಾಂಚಿಡುಪ್ಪುಂಡು ಪನ್ಪಿನ ಪಾತೆರೊಂಡು ಪನ್ಪೇರು ನಿನ್ನ ದಯ ಪನ್ಪೇಪನ ನಮ್ಮ ಜಗತ್ತದ ವಾ ಮೂಲೆಡಿತ್ತನಲ್ಲ ನಮ್ಮ ಮನಸ್ಸು ತುಳುನಾಡದ ಮಿತ್ತು ತುಳುತ್ತ ಮಿತ್ತು ಪೋಡು ಪನ್ಪಿನ ಅಂಚಿತಿನ ಪಾತೆರೋಗೆ ಬಂತ ನಮ್ಮ ತುಳು ಸಂಸ್ಕೃತಿ ಅವೇನು ಬುಲೆಪಾವನ ಕೆಲಸ ಮನ್ಪೋಡು ಅವೇನು ಪಟ್ಟಣ ಕೆಲಸ ಮಲ್ಪೋಡು ಇನಿ ನಮ್ಮ ದೇಶದ ರಾಷ್ಟ್ರೀಯ ಪ್ರಾಣಿ ಪಿಲಿ ಅಂಚನೆ ವಿತುನ್ ಪನ್ಯ ಲೆಕ್ಕನೆ ನಮ್ಮ ಪಿಲಿನಲ್ಕೆಗ್ಲ ರಾಷ್ಟ್ರೀಯವಾದ ಫೇಮಸ್ ಆವಾಡ ಒಂಜಿ ರಾಷ್ಟ್ರೀಯವಾದ ಒಂಜಿ ಮಾನ್ಯತೆ ತಿಕ್ಕಾಡು ಪನ್ಪಿನ ಪಾತೆರನ ಬಂದು ಹೆಚ್ಚ ಪಾತೆರನ ಪೊರ್ತತ್ತೊಂದು ಮಸ್ತ್ ಜನ ಸೇರಿದೇರು ವಿತುನ್ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಆಂಡ ಒಂಜಿ ಪಾತೆರ ನೆನಪ ಈ ಪಿಲಿನಲ್ಕೆ
ಪಿಲಿನಲಿಕೆಗೆ ಈ ಪಿಲಿಕ್ ಈ ಸ್ಟೇಜ್ ಕೊಡ್ತೀನಿ ಮಟ್ಟೊಟ್ಟು ಸ್ಟೇಜ್ ಕೊಡ್ತೀನಿ ಶೀರೂರು ಸ್ವಾಮೀಜಿ ನಾನು ಈ ಪೊರ್ತು ನೆನಪಲ್ಪೆ ದೇಪನ್ನ ಕೊಂಚ ಮಟ್ಟೊಟ್ಟು ವೇದಿಕೆ ಕೊಡ್ತೀನಿ ಅಂಚಿತ್ತಿನ ಪಿಲಿನಲಿಕೆಗೆ ಕೊಡ್ತೀನಿ ಶೀರೂರು ಸ್ವಾಮೀಜಿ ಆರ್ನ ನೆನಪು ಅಂತದ್ದು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆವಡು ಪೂಜ್ಯ ಸ್ವಾಮೀಜಿ ಉಳ್ಳೇರು ಅಂಚನೆ ಡಿ ಸಿ ಉಳ್ಳೇರು ಡಿ ಸಿ ರಲಯ ಪನ್ನಿ ಮೇರೆ ಪನ್ನೆ ಲೆಕ್ಕನೆ ನಮ್ಮ ಒಂಜಿ ಆಶೆ ನಮ್ಮನ ಗಣರಾಜ್ಯಗ ಆರ್ನ ಮಿಥುನ್ ಪನ್ನೆ ಲೆಕ್ಕನೆ ಒಂಜಿ ಗಣರಾಜ್ಯ ಪೇರೇಡ್ಗೆ ಅವು ನಮ್ಮ ಈ ಪಿಲಿನಲಿಕೆ ಒಂಜಿ ಆಯ್ಕೆ ಒಂಜಿ ಅವಕಾಶ ಕೊರ್ಪಿನ ಲೆಕ್ಕ ಆವಡು ಈರ್ಲ ಒಂಜಿ ಸರ್ಕಾರಗ ಅವೇನು ಒಂಜಿ ಒತ್ತಾಯ ಮನ್ಪಲೆ ಪಂಡದು ನಿಖಲೆ ಸೇರಿದಿನ ನಿಖಲೆ ಪೂರ ದೇವರ ಎಡ್ಡೆ ಮನ್ಪಡಿ ಕಾರ್ಯಕ್ರಮ ಯಶಸ್ವಿ ಆವಡು ಮಿಥುನ್ರಿಗಿಲ ಶಿವಶರಣ್ ಶೆಟ್ಟಿ ಮಾತೆರಿಗಿಲ ಎಡ್ಡೆ ಆವಡು ಎಂದು ಪಂಡದು ಖುಷಿ ಟುಪ್ಪುಲೆ ಹ್ಯಾಪಿ ಒಂದು ಪುರ ದಾದ ಬನ್ನ ದ್ಯಾಗ್ ಮಲ್ಪುಂಡು ಬನ್ನ ರಿಲ್ಯಾಕ್ಸ್ ಆವರೆ ನಮ್ಮ ಹಿರಿಯರು ರಿಲ್ಯಾಕ್ಸ್ ಆವ್ರೆ ಐತೆ ಮನುಷ್ಯಕ್ಕೆ ದಾದ ಪನ್ನಾಗ ಓಡೆ ಪೋಂಡಲ ಡಿಪ್ರೆಷನ್ ಐದು ಬೊಕ್ಕ ಟೆನ್ಷನ್ ಬೊಕ್ಕ ಮೂಜಿನೇ ಕೌನ್ಸಿಲಿಂಗ್ ಉಂದೇ ಎಪ್ಪುನು ಬೊಕ್ಕದ ಅಲ್ಲಾಜಿ ಉಂದೇ ಪುರ ಉಂದೇ ನಮ್ಮ ಡಿಪ್ರೆಷನ್ ದೆಪ್ಪುನೇ ಕತ್ರ ಒಂದು ಮಲ್ದಿನ ಅಂಚೆತ್ತಿನ ಒಂಜಿ ಕಲೆಕ್ಕುಲ್ ಪುರ ಒಂದು ಕಲೆ ಮಾತ್ರ ನಮ್ಮ ಪಿಲಿನಲಿಕೆ ಕಲೆ ಮಾತ್ರ ಒಂಜಿ ಉಪಾಸನೆ ಒಂಜಿ ದೇವರನ ಒಂಜಿ ಉಪಾಸನೆ ಕಡೆತ್ತೊಂಜಿ ಪಾತೆರ ಬಂದು ಉಂತಾವೆ ಸ್ವಾಮಿ ವಿವೇಕಾನಂದರು ಅಮೇರಿಕಾಗೆ ಪೋನಾಗ ಅಮೇರಿಕಾಡೋರಿಗೆ ಏನು ವೇರು ನೀ ಆ ನಟ್ಟುನಗಲ್ಲ ಊರಿಗೆ ದ್ಯಾಪೋಪಾರಿ ಇರು ಅವಳು ಪೂರ ಜನಕ್ಕುಲು ನಟ್ಟುವೇರು ಎಂದು ಬಂದಾಗ ಸ್ವಾಮಿ ವಿವೇಕಾನಂದೇರು ಪನ್ಪೇರು ಎಂಕೆಲ್ಲ ಭಾರತೋಡು ಏರ್ಲ ನಟ್ಟುಜೇರು ಅಗುಲ್ ದಾದ ಮಲ್ಪೇರು ಬನ್ನ ಪ್ರತಿ ಒಂಜಿ ವ್ಯಕ್ತಿಲ್ಲ ಎದುರು ಬತ್ತದು ಆಗಲ್ಲ ಕಲೆನ ಪ್ರದರ್ಶನ ಮಲ್ತದು ಐಕು ಸಂಭಾವನೆಗೆ ತೊನುವೇರು ಎಂದು ಪನ್ಪಿನಂಚಿತ್ತಿನ ಪಾತಿರನ್ನು ಬಂತೇರು ಅಂಚ ಈ ಕತೆ ಐಡ್ಲ ಬೊಕ್ಕಲ ಎಡ್ಡಾಯಿನಿ 75 ವರ್ಷದಾರ ಒಂಜಿ ನಲ್ಪರು ಶುರು ಮಲ್ತೀರು ಪಿಲಿನಲಿಕೆ ಯಾನ ಪೊರ್ತು ಉಲ್ಲನ ಇಜ್ಜಂಗೆ ಗೊತ್ತು ಕಾಂಡಿಂಗ್ ಮಸ್ತ್ ಖುಷಿ ಆಂಡ್ ದೇವರು ಎಡ್ಡೆ ಮನ್ಪಾಡು ಎನ್ನ ಪಾತಿರನ್ನು ಕೃಷ್ಣಾರ್ಪಣ ಮಲ್ಪೆ ಕೃಷ್ಣಾರ್ಪಣ ಮಸ್ತ್ ಪ್ರಣಮಲು ಪೂಜ್ಯ ಸ್ವಾಮೀಜಿಗೆ ಈತ ನಮ್ಮೊಟ್ಟುಗುಲ್ಲರು ಶ್ರೀ ರಾಮಕೃಷ್ಣ ಮಠದ ಪರಮ ಪೂಜ್ಯ ಶ್ರೀ ಏಕಗಮ್ಯಾನಂದ ಸ್ವಾಮೀಜಿ ಆರು ಆಶೀರ್ವಾದ ಕೊಡೋದಕ್ಕೆ ನಾನು ಎರಡು ಎಲ್ಲರಿಗೂ ನವರಾತ್ರಿಯ ಶುಭಾಶಯಗಳು. ವೇದಿಕೆ ಮೇಲೆ ಇರ್ತಕ್ಕಂಥ ಪರಮಪೂಜ್ಯ ಸ್ವಾಮೀಜಿಯವರೇ, ಜಿಲ್ಲಾಧಿಕಾರಿಗಳೇ, ಪಿಲಿನಲಿಕೆ ರೂವಾರಿ ಮಿಥುನ್ ರೈ ಅವರೇ ಸೇರಿದಂಥ ಎಲ್ಲ ಗಣ್ಯರೇ, ಪಿಲಿನಲಿಕೆ ಕಾರ್ಯಕ್ರಮ ನೋಡಲಿಕ್ಕೆ ತುಂಬ ಸಂತೋಷ ಆಗ್ತದೆ. ಪ್ರತಿ ವರ್ಷ ನಾನು ಈ ಕಾರ್ಯಕ್ರಮಕ್ಕೆ ಬರ್ತೇನೆ. ಇವತ್ತು ಮಠದಲ್ಲಿ ಕಾರ್ಯಕ್ರಮ ಇತ್ತು ಮತ್ತು ಅಲ್ಲಿ ಮಠದಲ್ಲಿ ಕೂಡ ಇವತ್ತು ಈಗಷ್ಟೇ ಪಿಲಿನಲಿಕೆ ಆಯಿತು. ಈ ಕಲೆ ಉಳಿಯೋಗೋಸ್ಕರ ಸಾಕಷ್ಟು ಪ್ರಯತ್ನ ಮಾಡ್ತಕ್ಕಂಥ ಮಿಥುನ್ ರೈ ಅವ್ರದ್ದು ಇವತ್ತು ಹುಟ್ಟಿದ ದಿನ. ನಾನು ಎಲ್ಲರ ಪರವಾಗಿ ಮತ್ತು ವೈಯಕ್ತಿಕವಾಗಿ ಅವರಿಗೆ ಹುಟ್ಟಿದ ದಿನ ಶುಭಾಶಯಗಳನ್ನು ಕೂಡ ಸಲ್ಲಿಸ್ತೇನೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ನಮಸ್ಕಾರ. ಜಯ ರಾಮಕೃಷ್ಣ. ಪ್ರಣಮಲು ಬಂಧುಗಳೇ, ನಮಗೆ ಭಾಳ ಸಂತಸದ ಹೆಮ್ಮೆಯ ಖುಷಿ ಅಂದರೆ ನಮ್ಮ ಜಿಲ್ಲಾಧಿಕಾರಿಗಳ ಬಗ್ಗೆ ಹೇಳಲೇಬೇಕು. ತುಳುನಾಡು ಅಂದರೆ ಅನನ್ಯವಾದ, ಅಂದರೆ ಬೇರೆ ಎಲ್ಲೂ ಸಿಗದಂತಹ ಮತ್ತು ಅನ್ಯಾನ್ಯವಾದ ಬೇರೆ ಬೇರೆ ರೀತಿಯಾದಂತಹ ಸಂಸ್ಕೃತಿಯನ್ನು ಹೊಂದಿರುವಂತಹ ಒಂದು ವಿಶಿಷ್ಟವಾದಂತಹ ನಾಡು. ಆದರೆ ಈ ನಾಡಿನ ಯಕ್ಷಗಾನ ಇರ್ಬೋದು, ಹುಲಿವೇಷ ಇರ್ಬೋದು, ಎಲ್ಲ ಕ್ಷೇತ್ರಗಳಲ್ಲಿ ಬಹಳಷ್ಟು ಆಸ್ಥೆಯನ್ನು ವಹಿಸಿರುವಂತಹ ಮಾನ್ಯ ಜಿಲ್ಲಾಧಿಕಾರಿಗಳು ನಮ್ಮ ಇವತ್ತಿನ ಉದ್ಘಾಟನಾ ಸಮಾರಂಭದಲ್ಲಿದ್ದಾರೆ. ಅವರನ್ನು ಹೆಮ್ಮೆಯಿಂದ ಗೌರವಿಸ್ತಾ ಸ್ವಾಗತಿಸ್ತಾ ಅವರ ಉದ್ಘಾಟನಾ ನುಡಿಗಳಿಗಾಗಿ ಅವರಿಗೆ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಎಲ್ಲರಿಗೂ ನಮಸ್ಕಾರ ಮತ್ತು ಎಲ್ಲರಿಗೂ ಕೂಡ ದಸರಾ ಹಬ್ಬದ ಶುಭಾಶಯಗಳು. ಇವತ್ತು ಭಾಳ ಹೆಮ್ಮೆಯ ವಿಷಯ ಏನು ಅಂದರೆ, ಕಳೆದ 2 ವರ್ಷಗಳಲ್ಲಿ ಬೇರೆ ಬೇರೆ ರೀತಿಯಾದಂಥ ಕೋವಿಡ್, ಅದರ ಸಂಬಂಧಪಟ್ಟ ರಿಸ್ಟ್ರಿಕ್ಷನ್ಸ್ಗಳು, ರೆಗ್ಯುಲೇಷನ್ಸ್ಗಳ ನಡುವೆ ನನಗೂ ಕೂಡ ಜಿಲ್ಲಾಧಿಕಾರಿಯಾಗಿ ಬಂದ ನಂತರ ಸಂಪೂರ್ಣವಾಗಿ ಇಲ್ಲಿಯ ಒಂದು ಪರಿಸರವನ್ನು, ಇಲ್ಲಿಯ ಒಂದು ಕಲ್ಚರನ್ನು ಆಹ್ವಾನ ಮಾಡುವಂಥ ಒಂದು ಅವಕಾಶ ಸಿಕ್ಕಿರಲಿಲ್ಲ. ಕಳೆದ ವರ್ಷವೂ ಕೂಡ ನಾನು ಕುದ್ರೋಳಿಯ ಟೆಂಪಲಲ್ಲಿ ನಾನು ಹೋಗಿ ಪಿಲಿನಲಿಕೆಯನ್ನು ನಾನು ಅದನ್ನು ನೋಡಿದ್ದೆ. ಅಲ್ಲಿ ಇದ್ರದೊಳಗಡೆ ಭಾಳ ಹೊರಗಡೆಯಿಂದ ಬಂದಿರುವಂಥವರಿಗೆ ಭಾಳಷ್ಟು ಜನಕ್ಕೆ ಗೊತ್ತಿರೋಲ್ಲ. ಮತ್ತು ಇಲ್ಲಿಂದನೂ ಕೂಡ ಈಗ ಸ್ವಲ್ಪ ಸುದ್ದಿ ಮಾಧ್ಯಮಗಳ ಮುಖಾಂತರ, ಚಲನಚಿತ್ರಗಳ ಮುಖಾಂತರ ಭಾಳಷ್ಟು ಹುಲಿ ವೇಷ ಮತ್ತು ಹುಲಿ ಕುಣಿತ ಅನ್ನೋದು ಭಾಳ ಫೇಮಸ್ ಆಗ್ತಿದೆ ಅಂತ ಹೇಳಂದರೂ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂಥ, ಅದರಲ್ಲೂ ಕೂಡ ನಮ್ಮ ತುಳು ಮಾತಾಡುವಂಥ ಈ ಭಾಗದೊಳಗಡೆ ನಮ್ಮದೇ ಆದಂಥ ಒಂದು ಕಲೆ, ನಮ್ಮದೇ ಆದಂಥ ಒಂದು ಸಂಸ್ಕೃತಿ, ನಮ್ಮದೇ ಆದಂಥ ಆಚಾರ ವಿಚಾರಗಳು ಇರೋದು. ಮತ್ತು ಸರ್ವಧರ್ಮಗಳ ಎಲ್ಲ ಧರ್ಮಗಳಲ್ಲೂ ಕೂಡ ನಮ್ಮದೇ ಆದಂಥ ಒಂದಂತೂ ವೈಶಿಷ್ಟ್ಯಮಯವಾಗಿರುವಂಥ ಆಚರಣೆಗಳೇನಿದೆ, ಇವನ್ನೆಲ್ಲವನ್ನೂ ಕೂಡ ನಮ್ಮ ರಾಜ್ಯಾದ್ಯಂತ, ದೇಶಾದ್ಯಂತ ಸೆಲೆಬ್ರೇಟ್ ಮಾಡುವಂಥ ಒಂದು ಅವಶ್ಯಕತೆ ಇದೆ ಮತ್ತು ಅವಕಾಶಗಳು ಕೂಡ ಭಾಳಷ್ಟು ವಿಪುಲವಾಗಿದೆ. ಇವನ್ನೆಲ್ಲವನ್ನು ನೋಡ್ತಾ ಪ್ರತಿ ದಿವಸನೂ ದಸರಾ ಹಬ್ಬದ ವಿಚಾರಣೆ ಅಂದರೆ ಪ್ರತಿ ಸಲವೂ ನಾವು ಮೈಸೂರು ದಸರಾ ಮಾತಾಡ್ತಾ ಇರುವಂಥ ಈ ಸಂದರ್ಭದಲ್ಲಿ ಮಂಗಳೂರು ದಸರಾವನ್ನು ಕೂಡ ನಾವು ಹೆಚ್ಚು ವ್ಯಾಪಕವಾದಂಥ ಒಂದು ದೊಡ್ಡ ಮಟ್ಟದಲ್ಲಿ ತೆಗೆದುಕೊಂಡು ಹೋಗುವಂಥ ವಿಪುಲವಾದಂಥ ಅವಕಾಶಗಳಿದೆ. ಡೆಫಿನೆಟ್ಲಿ ಸರ್ಕಾರದ ಹಂತದಿಂದ, ಜಿಲ್ಲಾಡಳಿತದ ಹಂತದಿಂದ ಯಾವ್ಯಾವ ರೀತಿ ಇದನ್ನು ಪಿಲಿನಲಿಕೆಗೆ, ಪಿಲಿ ವೇಷಕ್ಕೆ, ಇವಕ್ಕೆ ಯಾವ್ಯಾವ ರೀತಿ ಸಪೋರ್ಟನ್ನು ಮಾಡಬೇಕು ಜಿಲ್ಲಾಡಳಿತ ಡೆಫಿನೆಟ್ಲಿ ನಾವು ಮಾಡ್ತೇವೆ. ಅದೆಲ್ಲದರ ಜೊತೆಗೆ
ಏನು ನಾನು ಚಿಕ್ಕ ಮಕ್ಕಳಿಂದ ಹಿಡಿದು ಇದರೊಳಗಡೆ ವಯಸ್ಸಾಗಿರೋ 74 ವರ್ಷದವರು ಇವರನ್ನೆಲ್ಲ ನೋಡಿದ್ರೆ ಭಾಳ ಕಾಂಪ್ಲೆಕ್ಸ್ ಆಗಿ ಬರೋ ಅಂಥದ್ದು. ಈ ಒಂದು ವಿಚಾರದೊಳಗಡೆ ಎಷ್ಟು ಆ್ಯಕ್ಟಿವ್ ಆಗಿ ಆ ಒಂದು ಎಷ್ಟು ಹುರುಪಿನಿಂದ ಎಷ್ಟು ಎನರ್ಜಿ. ಕೆಲವೊಂದು ಸಲ ನಾನು ಡಾಕ್ಟ್ರಾಗಿ ಹೇಳೋದು ತಿರುಗ್ತಾ ಇರಬೇಕಾದಾಗ ಬ್ಯಾಲೆನ್ಸೇ ಸಿಗದೇ ಇರೋ ಹಾಗೆ ಇರುವಂಥ ಸಂದರ್ಭದಲ್ಲೂ ಕೂಡ ಚಿಕ್ಕವರಿಂದ ದೊಡ್ಡದವರು ಆ ರೀತಿಯಂಥ ಒಂದು ಇಲ್ಲಿ ನರ್ತನ ಮಾಡುವಂಥದ್ದು ಭಾಳ ಡೆಫಿನೆಟ್ಲಿ ಅದು ಒಂಥರ ಅಮೇಝಿಂಗ್ ಥಿಂಗ್. ಇದರೊಳಗಡೆ ಪಾರ್ಟಿಸಿಪೇಟ್ ಮಾಡಿರುವಂಥ ಎಲ್ಲ ಟೀಮ್ಸ್ಗಳಿಗೂ ಕೂಡ ಪ್ರತಿಯೊಬ್ಬ ಪಾರ್ಟಿಸಿಪೆಂಟ್ಸ್ ನಾನು ನೋಡಿದೆ 12 ಟೀಮ್ಸ್ಗಳಿದೆ. ಅದರೊಳಗಡೆ ಎಲ್ಲ ಬ್ಯಾಕ್ಗ್ರೌಂಡಲ್ಲಿರುವಂಥವ್ರು ಮತ್ತು 4 ಇದರೊಳಗಡೆ ಸ್ಟೇಜ್ ಮೇಲೆ ಇರುವಂಥವ್ರಿಗೆ ಪ್ರತಿಯೊಬ್ಬರಿಗೂ ಕೂಡ ಜಿಲ್ಲಾಡಳಿತದ ವತಿಯಿಂದ ನಾನು ಅಭಿನಂದನೆಗಳು ಮತ್ತು ಧನ್ಯವಾದಗಳನ್ನ ನಾನು ಹೇಳಕ್ಕೆ ಇಷ್ಟಪಡ್ತೇನೆ. ಇದು ಎಲ್ಲ ಕಡೆಯೂ ಕೂಡ ಹೆಚ್ಚು ಹೆಚ್ಚು ಪ್ರಚಾರ ಆಗಬೇಕು. ನಾನು ನಿನ್ನೆನೂ ಕೂಡ ಒಂದು ಇಲ್ಲಿಯ ಒಂದು ಟ್ಯಾಲೆಂಟಿನ ಪ್ರದರ್ಶನ ಮಾಡಿ ಡೆಫಿನೆಟ್ಲಿ ಇದರಲ್ಲಿಗೆ ಕಾಂತಾರ ಅನ್ನುವಂಥ ಒಂದು ಮೂವಿಯನ್ನು ನಾನು ನೋಡಿದೆ. ಡೆಫಿನೆಟ್ಲಿ ನಾನು ಭಾಳ ಸಲ ಬಸ್ಗಳ ಹಿಂದೆ ನೋಡ್ತಾ ಇದ್ದೆ ಪಂಜುರ್ಲಿ ಗುಳಿಗ ಅನ್ನುವಂಥ ಒಂದೊಂದು ವಿಚಾರಗಳನ್ನು ನಾನು ಇನ್ನೇ ಅಲ್ಲಿ ನೋಡಿದಾಗ ಒಂದು ಅಮೋಘವಾದಂಥ ಅಭಿನಯ, ಅಮೋಘವಾದಂಥ ಒಂದು ನಮ್ಮ ಸಂಸ್ಕೃತಿಯನ್ನು ತೋರಿಸುವ ಚಲನಚಿತ್ರ. ಹೀಗಿರಬೇಕಾದಾಗ ನಮ್ಮ ಸಂಸ್ಕೃತಿಯ ಬಗ್ಗೆ ಹೆಮ್ಮೆ ಪಡ್ತಾ ಎಲ್ಲರ ಬಗ್ಗೆನೂ ಕೂಡ ಒಂದು ಸಮಾನತೆ ಮತ್ತು ಸರ್ವಧರ್ಮಗಳ ಬಗ್ಗೆನೂ ಕೂಡ ನಾವು ಕಾಳಜಿಯನ್ನು ವಹಿಸುತ್ತಾ ಒಂದು ನಮ್ಮ ಒಂದು ಈ ತುಳುನಾಡಿನ ಕಲ್ಚರನ್ನು ನಾವು ಡೆಫಿನೆಟ್ಲಿ ನಾವು ಪ್ರಮೋಟ್ ಮಾಡುವಂಥ ಅವಶ್ಯಕತೆ ಇದೆ. ಇದು ಮುಂದೆ ದೊಡ್ಡ ರೀತಿಯೊಳಗಡೆ ವಿಶ್ವ ಪ್ರಸಿದ್ಧಿಯಾಗಲಿ ಅಂತ ನಾನು ಹಾರೈಸ್ತಾ ನನ್ನ ಮಾತುಗಳನ್ನ ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು ಮಾನ್ಯ ಜಿಲ್ಲಾಧಿಕಾರಿ ಅವರಿಗೆ. ಜಿಲ್ಲಾಧಿಕಾರಿಗಳು ಪಲ್ಲೆಕರೆ ಕಾಂತಾರ ಸಿನಿಮಾ ಇಡೀ ಲೋಕಡೆ ಒಂದು ಸುದ್ದಿ ಮಲ್ತೊಂದು ಸಿನಿಮಾನ ಇಂಚಲ ಕನ್ನಡ ಸಾಧ್ಯ ಉಂಟು, ತುಳು ನೆಲತ ಸಂಸ್ಕೃತಿನ ಇಂಚಲ ತೋಜವರ ಸಾಧ್ಯ ಉಂಟು ಬಂದು ತೋಜದಿನ ಸಿನಿಮಾ. ಆ ಕಾಂತಾರ ಕೂಟದ ರಿಷಬ್ ಶೆಟ್ಟಿ ಬೊಕ್ಕ ಕೂಟದಗಳು ನನ್ನ ಕೆಲವೇ ಪಡ್ತುಡು ಈ ಕಲಕ್ ಪಿಲಿ ನಲಿಕೆದ ಈ ವೇದಿಕೆಗಳ ಬರ್ರೆಲ್ಲರೂ ಕಾತೊಂದು ಪ್ಲೇ ಮಾತೆರೆಗ್ಲ ಸೊಲ್ಮೇಲೆ ಪನ್ನೊಂದು ನಮ್ಮ ಈ ಉದ್ಘಾಟನದ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ಪುನೆಡ್ ದುಂಬು ಮುಕ್ತಾಯ ಮಲ್ಪುನೆಡ್ದು ದುಂಬು ಪಿಲಿನಲಿಕೆ ಪ್ರತಿಷ್ಠಾನ ಎಂಕುಲ್ ಮಾತ ಎಂಕಲ್ನ ಸ್ನೇಹಿತರು ಸೇರ್ದು ಮಲ್ತಿದಿನಂಚಿನ ಒಂಜಿ ಪ್ರತಿಷ್ಠಾನ. ಈ ಪ್ರತಿಷ್ಠಾನದ ಒಂಜಿ ಮಲ್ಲ ಪ್ರಮುಖ ಪಾತ್ರ ಎಂಕಲ್ನ ಮಲ್ಲ ಸದಸ್ಯ ಆಯನಂಚಿನ ದಿವಂಗತ ಅವಿನಾಶ್ ಆಳ್ವೇರು ಈ ವರ್ಷ ಎಂಕಲ್ನೊಟ್ಟಿಗೆ ಇಜ್ಜೇರು ಈ ವೇದಿಕೆಗೆ ದಿವಂಗತ ಅವಿನಾಶ್ ಆಳ್ವೇರಿಂದ ಎಂಕುಲು ಪುದರ್ ದೀದ್ ಅರ್ನ ಆತ್ಮಕ್ಕೆ ಚಿರಶಾಂತಿ ತಿಕ್ಕೋಡ್ ಪನ್ಪುನೆತ ಪಾತರ ಪನೊಂದು 1 ನಿಮಿಷರಿಗೆ ಮೌನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಎಂಕಲ ಮಿತ್ರರು ಎಂಕಲ ಸಂಗಡಿಗೆ ಎಂಕಲ ಸಹಪಾಠಿ ಆಯನಂಚಿನ ಅವಿನಾಶ್ ಆಳ್ವೇರಿನ ಈ ಪೊರ್ತುಡು ನೆನಪು ಮಲ್ಪುನಂಚಿನ ಸಂದರ್ಭ ದಯಮಲ್ತದ ಮಾತೆರ್ಲ 1 ನಿಮಿಷ ಉಂತುದು ಅವಿನಾಶ್ ಆಳ್ವೇರ್ನ ಆತ್ಮಗೆ ಚಿರಶಾಂತಿ ತಿಕ್ಕೊಂಡು 1 ನಿಮಿಷದ ಮೌನ ಪ್ರಾರ್ಥನೆ ದೊಟ್ಟಿಗೆ ಓಂ ಶಾಂತಿ. ಮೊಮೆಂಟೋಸ್ ನೆಂಪದ ಕಾಣಿಕೆಯನ್ನು ಕೊರೆದು ಬಿನ್ನೇರ್ನ ಕಲೆಗೆ ಮಾನವಿಕೆ ಮಲ್ಪಡ ಬಂದು ಮಿಥುನ್ ರಾಯ್ಕಡ್ ಅಂಜನೆ ಡಾಕ್ಟರ್ ಶಿವಶರಣ ಚಟಕ್ಕೆ ಏನೊಂದಲ್ಲೇ ಮಾನ್ಯ ಜಿಲ್ಲಾಧಿಕಾರಿಗಳಲ್ಲೇ ಅಂಜನೆ 2 ಜನ ಸ್ವಾಮೀಜಿನ ಕುಲನಲ್ಲೇ ಕೊಡಂಜಿ ಕುಸಿತ ಸಂಗತಿ ದಾದ ಅಂದ ಪಿಲಿನಲಿಕೆ ಬಣ್ಣ ಈ ನೆಲತ ಸಂಸ್ಕೃತಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಬಣ್ಣ ತುತ್ತೈತಲನ್ನು ಮಾನ್ಯ ಜಿಲ್ಲಾಧಿಕಾರಿಲೇ ಆ ಪಂಚನ ಪಾಡೊಂದು ವೈದಿನ ಒಂದು ಕೊಡಂಜಿ ನಂಗೆ ಬಾರಿ ಕುಸಿತ ಸಂಗತಿ ಸೊಲ್ಮೇಲು ಸ್ವಾಮೀಜಿ ಬಂಡೇರು ಮಿಥುನ್ ರೈಕುಲು ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರಲು ಮಿಥುನ್ ರೈಕುಲ್ನ ಪುಟ್ಟು ದಿನ ಪರ್ಬಲ ಇನ್ನಿತ ದಿನನೇ ವೈದಿನೊಂಜಿ ವಿಶೇಷವಾಯಿನ ಸಂದರ್ಭ ಕುಡರ ಅರೆಗೆ ಪುಟ್ಟು ಪರ್ಬದ ಎಡ್ಡೆಪ್ಪನು ಬಯಕೊಂದು ಇಂಚಿತನ ಕುಡಲಾತ್ ಸಂಸ್ಕೃತಿನ ಒರಿಪವನಂಚಿತಿನ ಕೆಲಸ ಮಲ್ಪನಂಚಿತನ ಯೋಗ ಭಾಗ್ಯಾರೆಗೆ ದೇವರು ನಮ್ಮ ನಮ್ಮಿನಂಚಿತಿನ ತುಳುನಾಡದ ಸರ್ವ ಧರ್ಮದ ಶಕ್ತಿಲು ಕೊರಡು ಪಂಪಿನ ಎಡ್ಡೆಪ್ಪನು ಬಯಕೊನೊಂದು ಈ ಲೇಸದ ದುಂಬುದ ಬಜ್ಜೆನು ದೀವೊಂದುಲ
ಅಲ್ಪ ಪೊಂಜೋಲು ಕೆಲವರು ಒತ್ತುದೇರಿ ಎದುರುಡು ಕುಲ್ಲುನ ವ್ಯವಸ್ಥೆ ಉಂಡು ಅಂಚನೆ ಪೊಂಜೋಲಿಗಿಂದೆ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ತದ ದಯದಿದ್ದು ಬರೋಡು ಎದುರು ಬಲೆ ಕಾಲಿಂಡು ರೆಡಿ ಅಭಿಷೇಕ್ ಉಲ್ಲಾಲ್ ಓಲಿತನಲ್ಲ ಅವರ ಸ್ಟೇಜ್ ದಾಟಿ ಬರೋಡು. ಅಭಿಷೇಕ್ ಉಲ್ಲಾಲ್ ಬಂದಲೆ ಪೀಲಿನಲಿಕೆ ಎಸಲು ಏಳು ಪೀಲಿನಲಿಕೆ ರಡ್ಡು ಸಾರತ್ತ 20 ರಡ್ಡೆತ್ತ ಈ ಸಂಚಿಗೆ ನಿಕಲಿನ ಮಾತೆಲ್ಲ ಅರ್ತಿ ಪಿರ್ತಿದ ಅರಣಿಗೆದ ಉಡಾಲ್ಡೆದು ಕೊರೊಂದಲೆ ಬಂದಲೆ ಪೀಲಿನಲಿಕೆಗೆ ತುಳುನಾಡಿನ ವಿಶೇಷವೈನ ಮಾನದಿಗೆಂಡು ಐಕ ತೂರೆ ಪಂಡ ಬೆತಬೇತ ಕಾರಣಲುಂಡು ಒಂಜಿ ಸಂಗತಿ ನಮ್ಮ ತಿರೋಡು ಇಡೀ ಪ್ರಪಂಚೋಡು ತೋಣುಂದಾಂಡ 4 ಸಾರದಾತ ಪಿಲಿಕುಲುಂಡಗೆ ಆ 4 ಸಾರ ಪ್ರಪಂಚದ ಪಿಲಿಕುಲುಂದಾಂಡ ಕೈತಲ್ ಮೂಜಿ ಸಾರ ಪಂಡ ರಡ್ಡು ಸಾರತ ವರ್ಮನೊತ್ತ 57 ಪಿಲಿಕುಲು ನಮ್ಮ ಭಾರತ ದೇಶಡು ಪಂಡ ಒಂಜಿ ಬಾರಿ ಪೆರ್ಮೆದ ಸಂಗತಿ. ಐಟ್ಲ ವಿಶೇಷವಾದ ನಮ್ಮ ಕರ್ನಾಟಕ ರಾಜ್ಯ ಸುಮಾರು ಕಾಲ ಮುಟ್ಟ ಸುರುತ್ತ ಸ್ಥಾನಡಿತ್ತು ಆಂಡ ಇತ್ತೆ ರಡ್ಡನೇ ಸ್ಥಾನಕ್ಕೆ ಹೋಯ್ತು. ಮಧ್ಯಪ್ರದೇಶಡು 520 ಆಜಿ ಪಿಲಿಕುಲು ಒಂಜಿ ಲೆಕ್ಕಾಚಾರದ ಪ್ರಕಾರ ಇತ್ತು 524 ಪಂಡ ಖಾಲಿ ರಡ್ಡು ಪಿಲಿ ಕಮ್ಮಿ ನಮ್ಮ ಕರ್ನಾಟಕಡು. ಈ ಪಿಲಿಕಲ್ನ ಸಂಖ್ಯೆ ಹೆಚ್ಚಾವಡು ಕಾಡಿಡಾವಡಂದಾಂಡ ಐತ ಒಟ್ಟುಗು ನಮ್ಮ ನಾಡಿನ ಆ ಪಿಲಿಕಲನ್ನು ಆರಾಧನೆ ಮಲ್ಪಂಚಿತ್ತಿನ ಕ್ರಮೊಟ್ಟು ಬುಲೆತಿನಕುಲು ಅಂಚಿತ್ತಿನ ಆರಾಧನಾ ಪರಂಪರೆದ ಒಂಜಿ ಭಾಗ ಏನಂಚಿತ್ತಿನ ಪಿಲಿನಲಿಕೆ ಪಂಥದ ಈ ಸಂಚಿಗೆ ಕುಡರನಿಕಲಿನ ಮಾತೆಯನ್ನು ಮೋಕೆ ಎದುಕೊರೊಂದು ಕಲಕ್ ಪಿಲಿಕಲನ್ನು ಎದುಕೆ ನಿರ್ದುಂಬು ತೀರ್ಪುಗಾರನ ಪೀಠಡು ಮುರ್ತಾತಿನ ಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನ ಚಿತ್ತಿನ ಮಿಥುನ್ ರೈಕ್ಲೇನು ಅಂಚನೆ ತೀರ್ಪುಗಾರನ ಪೀಠಡು ಓಲಗಾತಿನ ಚಿತ್ತಿನ ಕೆ ಪೇಜ್ ವೆಂಕಟೇಶ್ ಭಟ್ರೇನು ಎದುಕೊನೊಂದು ಪರಮ ಪೂಜ್ಯ ರಡ್ಡು ಜನ ಸ್ವಾಮಿಲ್ನ ಕುಲ್ಲುಲೇರು ಕೇಮಾರು ಸ್ವಾಮೀಜಿ ಅಂಚನೆ ಏಕಗಮ್ಯಾನಂದ ಸ್ವಾಮೀಜಿ ರಡ್ಡು ಜನಲ್ನ ಮೋಕೆಡ ಎದುಕೊನೊಂದು ಸುಮಾರು ಜನ ಬಿನ್ನೇರ್ನ ಕುಲು ನಮ್ಮೊಟ್ಟಿಗೂ ಓಲಗಾತೇರು ಒರಿಯರಿನ ಪುದರ್ಪಣದೆ ರಾಸಿಗೆ ಪೊಲಿಬಾಡ್ಲೆಕ್ಕ ಮಾತ ಬಿನ್ನೇರಿಯಲ್ನ ಮೋಕೆಡ ಎದುಕೊನೊಂದು ಕಲಾಭಿಮಾನಿಲಾಯನ ಅಂಚಿತನ ನಿಕಲೆಗ್ಲ ಮೋಕೆದ ಎದುಕೊನೊಂದು ಇತ್ತ ಕಲಕ್ ಜಪ್ಪರೆ ಒಲ್ಲೆರು ಗೋಲ್ಡನ್ ಲೀಫ್ ಕಾವೂರುದ ಪಿಲಿಕುಲು ಬರಡೊಂದಾನ ಒಂಜಿ ತಾಟಿ ನಿಕಲೆರ್ದು ಬರಡು ಸೋಲ್ಮೇಲೆ ಕಾವೂರದ ಟೀಮ್ ದಕಲ್ನ ಗಮನಗಣ್ಣ ವೇದಿಕೆದ ದತ್ತಮರಿಗೆಲ್ಡು LED ಸ್ಕ್ರೀನ್ ಉಂಡು ಐಟ್ ಪೊರ್ತು ಬೋರುಂಡು 00 ಶುರುವಾಪುಂಡು 20 ನಿಮಿಷ ಮಟ್ಟ ಬೊಲ್ದು ರಂಗಡು ಬರ್ಪುಂಡು 20 ನಿಮಿಷ ಆಯ್ಬಿಟ್ಟು ಕೆಂಪು ರಂಗಡು ಬರ್ಪುಂಡು ಒಟ್ಟುಗು 22 ನಿಮಿಷ. ಸುರುತ್ತ ಪಿಲಿ ವೇದಿಕೆಗೆ ಪಚ್ಚರಂಗದ ವೇದಿಕೆಗೆ ಕಾರ ಕೈಯ ದೀಪೆಟ್ಟಿಗೆ ನಿಕಲ ಪೊರ್ತು ಶುರುವಾಪುಡು 20 ನಿಮಿಷದ ಪೊರ್ತು ವೇದಿಕೆದ ದತ್ತ ಮರಿಗಿಲ್ದ LED ಸ್ಕ್ರೀನ್ ಬರಪುಡು ಬೊಲ್ದು ರಂಗಡು ಒಟ್ಟುಗೆ 22 ನಿಮಿಷ ಪಕ್ಕದ 2 ನಿಮಿಷ ಕೆಂಪು ರಂಗಡು ಬರಪುಡು ಒಟ್ಟುಗೆ 22 ನಿಮಿಷ. ಮಾಜಿ ಸಚಿವರಾಯನ ಚಿತ್ತಿನ ಮಾನ್ಯ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈತರು ಬರೋದೆಲ್ಲರೂ ಅರೆಲ್ಲ ನಿಕಲ ಮಾತಾಡ ಬರೋದು
ನಿಮಿಷ ಉಂಟು. ತೀರ್ಪುಗಾರನ ಗಮನಗೂ ಮೊಕುಲು ದೆತೊಂದಿನ ಪೊರ್ತು 21 ನಿಮಿಷ 35 ಸೆಕೆಂಡ್. 21 ನಿಮಿಷ 35 ಸೆಕೆಂಡ್. ಬಲ್ಲ ನೆನೆಡಕುಲ್ಲ ಎದುರು ಉದ್ದು ಸಾಲು ಹಿಡ್ಕೊಲ್ಲ ಒಟ್ಟು. ಗೋಲ್ಡನ್ ಲೀಫ್ ದ ಗುರ್ಕಾರುಲ್ಲ ಬರೋಡು ವೇದಿಕೆಗೆ ಒಟ್ಟು ಸಾಲ್ ಮಲ್ತುಕೊಲ್ಲೆ. ಬಲ್ಲೆಣ್ಣ ಎದುರು ಒಂಚೂರು ಎದುರುಕೊಲ್ಲೆ. ಮಿತ್ರ ಫಸ್ಟ್ ತೀರ್ಪು ಕೊರ್ಕ ಬೊಕ್ಕನ ಅಲ್ಪಗ ರಡರ್ ಸರಿ ಬರೋಡು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಒಂದು ನಿಮಿಷ ಅಕಲಂಜಿ ಪುದರ್ವನ್ಕ ಬಂದಲೆ ಗೋಲ್ಡನ್ ಲೀಫ್ ಕಾವೂರು ನಿಜವಾದ್ಲ ಪಿಲಿನಲಿಕೆ ಗೊಂಜಿ ಬಂಗಾರದ ಇರತ್ತೆ ಲೆಕ್ಕ ತೋಜಾದು ಕೊರಿಯರ್ ಪಡ ತಪ್ಪ ಒಂದು ನಡ ಒಂಜಿ ತಾಟಿ ಬರುಲಿ ಐಟ್ಲ ವಿಶೇಷವಾದ ಆ ಕಪ್ಪು ಪಿಲಿ ಪರೆವು ಸಮ್ಮೇಳ ಐತ ಬಗೆಟ್ ಅಕುಲು ಅನ್ ಪೇರು ಸಮ್ಮೇಳ ನೋಡಿ ಇಂಚಲ ಉರಿಪರ ಸಾಧ್ಯ ಇಂಚಲ ಸೊರಲಕ್ಕರ ಸಾಧ್ಯ ತೇಜಾದು ಕೊಡ್ತೇರು ಐತ ಬಗೆಟ್ ಕೇನ್ ವೈರ್ ತುಂಬು ಕೂಟದ ಗುರ್ಕಾರ್ಲ ಚಿಂತನ ಧೀರನ್ ಸುಮಂತ್ರ ಅವರ ಮೊಟ್ಟುಗೊಲ್ಲೇರು ಅಲ್ಲಣ್ಣ ಗೌತಮ್ ಧನ್ರಾಜ್ ರತನ್ ನಮ್ಮ ಮೊಟ್ಟುಗೊಲ್ಲೇರು ಇತ್ತೆ ಪೊರ್ತು ಕಡೆ ಸಂದಿಲ್ಲಕ ತೀರ್ಪು ದಂಚಿ ಬರಂದಿಲ್ಲ ಮಿಥುನ್ ರೇಖಲ ಎರಡು ಸುರು ಮಾಡ್ತದೆ. ಮಾತಾ ಕಲಾಭಿಮಾನಿಲೆಡ ಮೆಕ್ಕಲ್ನ ನಲಿಕೆ ತೂನಗ ಮೆಕ್ಕಲ್ನ ತಾಸೆ ತೂನಗ ಮೆಕ್ಕಲ್ನ ಸಂಯೋಜನೆ ತೂನಗ ಮೆಕ್ಕಲ್ನ ಕೂಟ ತೂನಗ ಏತು ವರ್ಷದ ಅನುಭವ ಇತ್ತಿನ ಪಿಲಿತ ತಂಡ ಅಂದ ನಿಕುಲು ಪನೋಡೆಂಕ್ ಏತು ವರ್ಷದ ಅನುಭವ ಅಂದ್ ಏರ್ ಸರಿ ಪನ್ಪೇರು ಅಕ್ಲೆಗೊಂಜಿ ಬಹುಮಾನ ಉಂಡು ಗೊತ್ತಿತ್ತಿನಕುಲು ಪಂಡ್ರವಲ್ಲಿ ಗೊತ್ತಿಜ್ಜನ್ನಕುಲು ಮಾತೆರ್ಲ ಗಮನಗ್ ಸುರುತ್ತ ವರ್ಷ ಪಿಲಿ ಜಪ್ಟಾತಿನ ಒಂಜಿ ತಂಡ ಅಂದು ಪನ್ಪುನತ ಪುಗರ್ಮದ ಪಾತ್ರ ಬಹುಶಃ ಆ ತಂಡದಕ್ಕೆಲ್ಲ ಅನುಭವ ತೂನಗ ಖಂಡಿತವಾದ್ಲ ಎನ್ನ ರಡ್ಡಿ ಸೈಡು ಕೊಲ್ದಿನ ತೀರ್ಪುದಾರೆಗ್ಲ ಅಗುಲೆಂಡ ಪನೊಂದಿತ್ತೇರೊಂದು ಬಾರಿ ಪರಾಕದ ತಂಡ ಒಂದು ಸುರುತ್ತ ವರ್ಷ ಪಿಲಿ ಜಬ್ಡಾಯಿನಂಚಿನ ತಂಡ ಯಾನು ಸುರುತ್ತ ವರ್ಷ ಪಿಲಿ ಜಬ್ಡಾನಾಗ ಎಂಕ್ ಸುಮಂತನ್ನ ಎಂಕ್ ಫೋನ್ ಮಲ್ತೀರಿ ಎಂಕ್ಲ ತಂಡಗ ಅವಕಾಶ ಕೊರೋಡು ಒಂದು ಯಾನಾರಡ ಪಂಡೆ ಸ್ವಾಮಿಲ ಎಂಕ್ಲ ಈ ವೇದಿಕೆಡು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಷ್ಠಿತ ತಂಡಲೆನ್ ನಲಿಪೋನ್ ಸುಮಂತನ್ನನ್ ಅಪಗಾರ ಪಂಡೇರ್ ಎಂಕ್ಲೆ ಕೊಂಚ ಅವಕಾಶ ಖಂಡಿತವಾದ್ಲ ಪಿಲಿವೇಶನ್ ಜಬ್ಡಾನಾಗ ಈ ವೇದಿಕೆ ಖಂಡಿತವಾದ್ಲ ಅವಕಾಶ ಕೊರ್ಕ ಆಂಡ ವೇದಿಕೆದ ಕಲೆಕ್ಕೆ ಚುಕ್ಕೆ ಬರಂದಿನ ಲೆಕ್ಕ ನಲಿಪೋಡು ನಿಜವಾದ್ಲ ಈ ಪಿಲಿನಲಿಕೆದ ವೇದಿಕೆಡು ಅಕ್ಕಲ ಪುದರ್ಗೆ ತಕ್ಕನೆ
ಬಂಗಾರದ ಹೆಸರು ಕನತ್ತಿನಂಚಿನ ಒಂಜಿ ತಂಡ ಅಂದು ಬನೋಲಿ. ಜಂಡ ಬೀಜ ಒಂದು ಬೈದಿನಲ ಪೊರ್ಲಾತುಂಡು ಅಪ್ಪೆ ಪಿಲಿ ಸುಮಾರು ಕಡೆಟ್ಟು ನಮ್ಮ ತೂಪ ಆಂಡ ಈ ದೇಕಿದ ಅಪ್ಪೆ ತಿರ್ಪಿಲಿನ ಈ ವೇದಿಕೆ ಎಡುತ್ತು ಇನಿ ಸುರುಕ್ಕೆ ಸಾಮಾನ್ಯವಾದ ಅಪ್ಪೆ ಪಿಲಿ ಪಾಡಿನ ಪಿಲಿ ಆ ಧರಣಿ ಮಂಡಲ ಆಯ್ಬೊಕ್ಕ ಬೊಕ್ಕ ಪೌಲ ಕೊಡಿತಾಗ ನಲ್ಪುಜೇರು ಪಂಡ ಸಾಮಾನ್ಯವಾದ ಆಂಡ ಬಾಕಿತ್ತ ಪುಲಿ ತಾತ್ತೆ ಸರಿ ಪೌಲ ಕುಣಿತಲ ನಲ್ತಿದ್ದಿನ ಅಂಚಿನ ಅಪ್ಪೆ ಪಿಲಿ ಮೂಜಿ ಕಪ್ಪು ಪಿಲಿತಲ ಪ್ರದರ್ಶನ ಪಾತ್ರೊಡುಂದ ಇಜ್ಜಿ ಜೋರಾದ ತಾಟಿ ಆ ಎಲ್ಯ ಪಿಲಿಕ್ ಎಲ್ಯ ಪಿಲಿತ ಪ್ರದರ್ಶನ ಎಂಚಾತಿನ ಬಂದು ಕಲಾಭಿಮಾನಿ ಲೆಂಕ್ ಬರೋಡು ಖಂಡಿತವಾದ್ಲ ಆ ಬಾಲೆ ನನ್ನ ವರ್ಷ ಪೋಯ್ ಬೊಕ್ಕ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮನ್ನಡು ಒಂದು ಶ್ರೇಷ್ಠ ಪಿಲಿವೇಶ ಕಲಾವಿದ ಆಪುನೆಟ್ ಒವೇ ರೀತಿದ ಸಂಶಯ ಎಲ್ಲ ಇಜ್ಜಿ ಮಿತ್ರ ಆ ಬಾಲ್ಯದ ಪುದರ್ಕೆ ಸುರುಟು ಪುದರ್ ಪಲ್ಲ ವಿಶ್ವಾಸ ಇರ್ಬಲ್ಲಕನಕ ಮಾತಿರಗಲ ವಿಶ್ವಾಸ ಉಂಡು ಮಲ್ಲ ಪಿಲಿ ಕಲಾವಿದ ಖಂಡಿತ ಸುರುಕು ಧರಣಿ ಮಂಡಲ ಆಯ್ಬೊಕ್ಕ ಧರಣಿ ಮಂಡಲಡು ಆ ಎಲ್ಯ ಪಿಲಿನ ಬೆರಿಪತ್ತೊಂದು ಮೂಜಿ ಕಪ್ಪು ಪಿಲಿ ಬರ್ಪುನ ಆ ಕಪ್ಪು ಪಿಲಿನ ಬಾಕಿತ್ತ ಚಿಟ್ಟ ಪಿಲಿ ಚುಕ್ಕ ಪಟ್ಟ ಪಿಲಿ ದೇರುನ ಅವು ಒಂಜಿ ದೃಶ್ಯ ತೂನಗ ನಿಜವಾದ ಎಂಕ್ಲೆಗೆ ಆ ಪಿಲಿತ ಕಿನ್ನಿನ ರಕ್ಷಣೆ ಮಲ್ಪೆರೆ ಆ ಒಂಜಿ ಮಲ್ಪುನಂಚಿನ ಸಾಹಸದ ದೃಶ್ಯ ತೂಯಿನಲ್ಲಿ ಕಾತಂಡು ವೈಯಕ್ತಿಕವಾದ ಸುರುಕ್ಕು ತಾಸದ ಪೌಲ ಬೂರ್ನಗ ಸುರುಕ್ಕು ನಲ್ತಿನಾರ್ ಒರಿಯ ನಲ್ತಿನಾರ್ ಏರು ಧರಣಿ ಮಂಡಲ ಆಯ್ಪಟ್ಟಿಗೆನೆ ಅನ್ನ ಹೊರ ತಾಸೆಗೆ ಪಿರೋರ ನಲ್ಪ್ಲಿ ಅವೇ ಪೌಲ ಪಾಡ್ಲೆ ಅವು ಐಕ್ಯ ನಲಿಪ್ಲೆ ರಡ್ಡೆಕ್ ನಲ್ಪ್ಲಿ ರಡ್ಡೆಕ್ ಆರೆ ಸುರುಕು ನಲ್ತಿನಾರತ್ತ ನಲಿಪ್ಲನ್ನ ನವೀನ ಅರ್ನಪುದರ್ ವಿಜಯರ್ ಆರ್ ನಲಿಪುನಗ ಇಡೀ ಅದುರಂತನು ವೇದಿಕೆ ಆರ್ ನಲಿಪುನಗ ವೇದಿಕೆ ಅದುರ್ನತ್ತು ಆರ್ ನಲಿಪುನಗ ಖಂಡಿತವಾದಲ ಇಡೀ ಪಿಲಿಕೆ ಒಂಜಿ ಬಾರಿ ಮಲ್ಲ ಪೆರ್ಮೆವು ಈ ಜಿಲ್ಲೆದ ಮಾತ ಪಿಲಿತಕ್ಲೆಗ್ಲ ಅರ್ನ ನಲಿಕೆ ಒಂಜಿ ಪೆರ್ಮೆ ಒಂಜಿ ಸ್ಫೂರ್ತಿ ಬಾರಿ ಪೊರ್ಲುಡೆ ಎಂಚ ತಾಸದ ಪೆಟ್ಟು ಬೂರುಂಡು ಐಕ್ ತಕ್ಕ ಕಾರಲ ಹಾಕುವೇರಿ ಐಟ್ ಬಾರಿ ಪೊರ್ಲುದ ಮೂಜಿ ಜನ ನಲ್ತಿದೇರಿ ಸುರು ಕೀರ್ ನಲ್ತಾರೆ ಐದು ಬೊಕ್ಕ ಅಪ್ಪೆ ಪಿಲಿ ಪಾಡ್ದಿನಾರ್ ನಲ್ತೇರಿ ಐದು ಬೊಕ್ಕ ಎಲ್ಯ ಪಿಲಿತ ಐಕ್ಲ ಒಂಜಿ ತಾಸದ ಪೆಟ್ಟು ಹೊರ ಆ ಎಲ್ಯ ಪಿಲಿಕ್ಲ ಮಲ್ಪೆ ಆ ಕಾರು ತಿರ್ಗಾವ್ ನಾವು ಸುಲಭದ ಕೆಲಸತ್ತು ಮಲ್ಲಕ್ಲೆಗೆ ಬಾರಿ ಭಂಗ ಹಾಪುಂಡು ಬಹುಶಃ ಬಾರಿ ಪೊರ್ಲುಡೆ ಮೂಜಿ ಜನಲ ಪೌಲ ಕೂನಿತಾಗ ಬಾರಿ ಪೊರ್ಲುಡೆ ನಲ್ತದೇರು ಐದು ಪಕ್ಕ ಸಂಯೋಜನೆ ಮೂಜಿ ಪಿಲಿ ಒಟ್ಟಿಗೆ ನಲ್ತಿದ್ದೀನಲ್ಲ ಬಾರಿ ಶೋಕ ಆತಂದು ತಾಸದಕ್ಕೆಲ್ಲ ಪನೋಡೊಂದಿಜ್ಜಿ ಬಹುಶಃ ಯಾನು ಪಿಲಿನಲಿಕೆದ ಈ ಪ್ರತಿಷ್ಠಾನದ ವೇದಿಕೆಡು ವಾರ ರೀತಿ ಎಂಕುಲು ಒಂಜಿ ತಂಡ ಪ್ರದರ್ಶನ ಮಲ್ಪೋಡು ಪನ್ಪುನೆತ್ತ ಎಂಕ್ಲಡ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡ ಐಕ್ ತಕ್ಕಾದ ನಿಕ್ಕುಲು ಪ್ರದರ್ಶನ ಮಲ್ತಿದಾರು
ಕಸರತ್ತಲ ಬಾರಿ ಪೊರ್ಲಾತುಂಡು ಆ ರಿಂಗ್ ಪಾಡ್ದು ಮಿತ್ತಿಡ್ದು ರಿವರ್ಸ್ ಪಲ್ಟಿ ಹಾಕದಿನ ಆವಾಡು ಟೇಬಲ್ದ ಮಿತ್ತಿಂತದ್ದು ಐಟೋಲಡೆ ಸಮರ್ ಸಾಲ್ಟ್ ಮಲ್ತಿನ ಆವಾಡು ಪ್ರತಿ ಒಂಜಿಲ ಮುಡಿ ಹಾಕಿನಲ ಬಾರಿ ಪೊರ್ಲುಡೆ ಆತುಂಡು ನಿಜವಾದ್ಲ ಒಂದು 20 ನಿಮಿಷ ಮನೋರಂಜನೆದೊಟ್ಟಿಗೆ ಸಂಪ್ರದಾಯದೊಟ್ಟಿಗೆ ಪಿಲಿವೇಷದ ದಾರಿ ಪಿಲಿವೇಷ ಪಾಡ್ನ ಎಂಚ ಪಿಲಿ ನಲಿಪೋಡು ಬನ್ಪುರೆತ್ತ ಒಂಜಿ ನಿಜವಾಯಿನಂಚಿನ ಸಾಕ್ಷಾತ್ ಪ್ರದರ್ಶನ ಎಂದು ಬನೋಲಿ ಬಾರಿ ಪೊರ್ಲುಡೆ ಎಂಕಲ್ನ ಈ ಪಿಲಿನಲಿಕೆಗೆ ಬತ್ತದು ಎಂಕಲ್ನ ಈ ವೇದಿಕೆದ ಪೆರ್ಮೆನ್ ಜಾಸ್ತಿ ಮಲ್ತು ಕೊಡ್ತಾರೆ ನಿಕ್ಲೆಗೆ ಅನಂತ ಕೋಟಿ ಧನ್ಯವಾದ ಬಂದ್ರೈತಿದ್ದಾವೆ. ಸೊಲ್ಮೆಲು ಮಿತುರ್ರೆ ಒಂಜಿ ಕಲೆಕ್ ಜಾತಿ ಮತ ಧರ್ಮ ವೇಷ ಭಾಷೆ ದಾಲೇಜಿ ಬನ್ನೆ ಕೊಂಚ ಉದಾಹರಣೆ ಅದು ಪಿರಾದ ಸಾಲುಡಲೇರು ಬೇತೆ ಓ ದೇಶವ್ರದ್ದು ಬೈದಿನ ಚಿತ್ತಿನ ಪಿಲಿನಲಿಕೆದ ಆಸಕ್ತಿ ಬೈದೇರು. ವೆಲ್ಕಮ್ ಟು ಪಿಲಿನಲಿಕೆ ಮ್ಯಾಮ್. ಮ್ಯಾಮ್, did you all like this performance? You all like this performance? How is our folk culture? This is our traditional folk culture. Is it good? Is it really good? ಪಿದಯೂರ್ದಕ್ಕೂ ನಮ್ಮ ಈ ಕಲೆಯನ್ನು ಮೆಚ್ಚುಗೆ ಪಡೆಯೊಂದಿಪ್ಪುನಾಗ ಖಂಡಿತವಾದ್ಲ ನಮ್ಮ ಈ ಕಲೆ ಒಂಜಾಳ ಒಂಜು ದಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗರ್ ಪೋಯಿನ ನಂಬರ್ 1 ಕಲೆ ಹಾಪುನೆಟ್ಟು ಒವೇ ರೀತಿಯ ಸಂಶಯ ಇಚ್ಚಿ ಬಂದ್ಬಿಡುತ್ತ ಪಾತ್ರ ಬಂದ್ರಿಚ್ಚು ಸರ್. ಸೊಲ್ಮೆಲು ಪೇಜಾವ್ರೆ ನವೀನರ 10 ವರ್ಷದ ದುಂಬು ನಂಗೆ ಒಂಜಿ ಕಾಲಘಟ್ಟಡು SDM ಕಾಲೇಜಿದ ಆ ಒಂಜಿ ಗೊಬ್ಬುದ ಕಲಟ್ಟು ನಮ್ಮ ಪಿಲಿನಲಿಕೆ ಶುರುವಾಣ ಐಡ್ದು ದುಂಬು ಆ ಪಿಲಿನಲಿಕೆ ಆ ಪಿಲಿಡ್ದು ದುಂಬು ಪಿಲಿ ಪಂಡ ದಾದ ಪಂಡ ನಾವು ಒಟ್ಟಾರೆನಲ್ಲಿ ಪುರಣೆ ಪಿಲಿ ಒಟ್ಟು ಗುಂಪು ಗುರುತಿನಲ್ಲಿ ಪುರಣೆ ಪಿಲಿ ಗುರುಕುಲ್ ನಕಲು ಎಡ್ಡೆ ಕಲ್ಪದ ಕೊರಿಯರಡಲ್ಲ ಈ ಕೋಆರ್ಡಿನೇಷನ್ ಪಂಡದಾದ ಅತ್ತಂದಂಡ ರಂಗು ಪಂಡದಾದ ಅತ್ತಂದಂಡ ಪ್ರತಿ ಒಂಜಿ ಪಿಲಿತ ವಿಭಾಗನು ಆ 10 ವರ್ಷದ ದುಂಬು ಮಿಥುನ್ ರೈಕುಲು ಬಕಾರ ಕೂಟದಾಗಲು ಮಲ್ತೊಂದು ಬತ್ತಿ ನಡೆದವರ ಇನಿಕಾಯಿ ಕೊಯ್ ಪೊರ್ಲ ಗಂಟದ ಶಿಸ್ತು ಬೈತೀನಿ ಖಂಡಿತ ಐತಾ ಪೂರ ಕ್ರೆಡಿಟ್ ಏರೇ ಪೋಡು ಪಂಡ ಮಿಥುನ್ ರೈಕ್ಲಿಗೆ ಪೋಡು ಬಂದು ನಾನು ಈ ಪೊಡ್ತೀನಿ ಪನಿಯರ ಇಚ್ಛೆ ಪಡೆಪೇನು ದಾದ ಪಂಡ ಆ ದುಂಬುದ ಎಂಕುಲು ದುಂಬು ಎಂಕುಲು ಎಲ್ಲಿಪ್ಪುನ ತೂದಿನ ಪಿಲಿ ನಲಿಕೆಗಲ ಇತ್ತದ ಈ ನಲಿಕೆಗಲ ಏತು ವಾಸಿ ಉಂಡು ಬಂದು ಒಂಚಿ ರಡ್ನೆತ್ತಾದ ಎಂಕ್ ಮಸ್ತ್ ಖುಷಿಯಾದ ವಿಚಾರ ಎನ್ನ ಸಾಂಪ್ರದಾಯಿಕತ ವಿಭಾಗಡು ಆಕುಲು ಕನತಿನ ಬಾರಾಟ ಆ ಬಾರಾಟ ಉಂಡತೆ ನಮ್ಮ ಇತ್ತದ ಜೋಕ್ಲೆ ಏರೆಳ ಗೊತ್ತಿಜಿ ಬಾರಾಟ ಪಂಡ ದಾದ ಪಂಡದು ಅವು ತಾಲಿಮುಡ ಅವಾಡು ಅತ್ತೊಂದು ಅಂಡ ಪಿಲ್ಲಿನಲಿಕೆ ಅವಾಡು ಆ ಬಾರಾಟ ಬತ್ತಿಸ ದುಂಬುಪುರ ಉರುಂಟದ ಬಾರಾಟ ಹತ್ತನು ಇತ್ತವಂತೆ ತಮ್ಮಂಡ ನಂಗೆ ಐಕು ಸೊತ್ತುಲು ಪುರ ತಿಕ್ಕುಜಿ ಬಂದು ದುಂಬು ಬೆದುರುಡು ತಲಕೇಡು ಐಟ್ ನೆಟ್ಟು ಎತ್ತಂದ ನೆಟ್ಟು ಪುರ ಮಲ್ತದ ಏನು ಉರುಂಟು ಮಲ್ತೋದುತ್ತೀರಿ ಇತ್ತ ತಲಕೇಡ ನನಗೆ ಕೋಲುಡ ಮಲ್ತದ ಬಾರಾಟಡು ಐಟು ಪಿಲಿತ ಮಂಡೆ ಐರ್ದಕ್ಕ ಬಾಣ ಐರ್ದ ಪಕ್ಕ ಚಡ್ಡಿ ಇಂದೇನು ಪೂರ ನೆಲ ಒಂದು ಬರ್ಪೇರೆ ಐಟು ಒಂದು ಎಡ್ಡ ಸಾಂಪ್ರದಾಯಿಕ ಚಿತ್ರ ಒಂಜಿ ದೇಖಿ ಐಕೋಸ್ಕರ ಅಕ್ಲೆ ಒಂಜಿ ಮಲ್ಲ ಸುಲ್ಮೇನ್ ಸಂದಾಯ್ತು ಮಲ್ಪ ನನ್ನ ಒಂಜಿ ಮಿಥುನೈಕಲ್ ಪಡಿಲಕ್ಕನೆ ಆ ಕಪ್ಪು ಪಿಲಿಕ್ಕುಲು ಆ ಕಿನ್ನಿ ಪಿಲ್ಲಿನ ಗಿಡತಂ ಪೋಪಿನಿ ಆ ಕಿನ್ನಿ ಪಿಲ್ಲಿನ ಅಪ್ಪೆ ಪಿಲಿ ಪತವನ್ನು ಅವು ಒಂಜಿ ಆ ದೃಶ್ಯ ಉಂಡತೆ ಒಂಜಿ ಮಾನವತಾ ಸಂಬಂಧದ ಲೆಕ್ಕ ತೋಜಿದ್ದು ಬರ್ಪಣ್ಣಂಗೆ ಮಾನವೆರಡೆ ಒಂಜಿ ಅಪ್ಪೆಗೆ ಒಂಜಿ ಬಾಲೆಡೆ ಎತ್ತು ಮೋಕೆ ಉಂಡು ಆ ಮೋಕೆಯನ್ನು ಒರಿ ಕುಡೋರಿ ಎಲ್ಲ ದಾಲ ಮಲ್ತಂದಂಡ ಆ ಎದುರುಂತರ ಒಂಜಿ ದಾದ ಉಂಡ ಅವ್ರು ಬಾರಿ ಪೊರ್ಲುಡು ತೋಜದಿರಿ ಪ್ರತಿ ನಿಮಿಷಲ ಅದ್ಭುತ ಪ್ರತಿ ನಿಮಿಷಲ ಕ್ಷಣಲ ಉಂಡತೆ ನಮ್ಮ ಕೊಡಿಕಾರಡೆ ಎಕ್ಕಲ್ದು ನಮ್ಮ ತೂಪಿನ ಚಿತ್ತಿನ ಬಕ್ಕ ರೈಕುಲ್ ಪಂಡಿರ್ ಆ ಧರಣಿ ಮಂಡಲ ಆಯ್ ಸಾತಿಗೆ ಆ ದುನ್ನದ ಬನ್ನದ ಆ ಒಂಜಿ ಗತ್ತು ಉಂಡತೆ ಆ ಪಿಲಿ ಮಕ್ಕಳನ್ನ ತಾಸದಕಲ್ನ ಪೆಟ್ಟಿಗೆ ಸರಿಯಾದ ಮಾತೇರನಲ್ಲ ಒರಿಯಿಂದತ್ತೆ ಮಾತೇರಲ್ಲ ಬೊಕ್ಕ ಸ್ಟೇಜ್ ಬ್ಯಾಲೆನ್ಸಿಂಗ್ ಒಲ್ಪಲ ಒಂಜಿ ಮಾರ್ಗಿಲ್ ಒಂದು ಜೀರ ನವೀನರ ಅಕುಲು ಇಡೀ ಮಾರ್ಗಿಲ್ 4 ಇಡೀ ಸ್ಟೇಜ್ ಕವರ್ ಮಾಡ್ತಿದ್ದೀರಿ ಅಕುಲು ಅವು ಬಾರಿ ಅತ್ಯಂತ ಅದ್ಭುತ ದೇಪಂಡ ಒಂಜಿ ಸೈಡ್ ಕವರ್ ಆಯ್ ಸತಿಗೆನೆ ಎಂಕ್ಲೆ ತೂಪಿನಕ್ಲೆ ದಾದನ ತೋಜುಂಡು ಐಟ್ ಸುರುಟು ಆ ಕಪ್ಪು ಪಿಲಿ ಒಂಜಿ ಮುಡ ಇಡುತ್ತಲ್ಲ ಬೊಕೊಂಜಿ ಬೆಡಕಾಯ್ಡು ಬೊಕೊಂಜಿ ತೆನ್ಕಾಯ್ಡು ಇಂಚ ಉಂತುದು ಅವೇನು ದುಂಬತ್ತೊಂದು ಬರ್ಪಿನ ಬಾರಿ ಅತ್ಯಂತ ಅದ್ಭುತವಾದ ಚಿತ್ರ ಕ್ಷಣ ಬೊಕ್ಕ ಒಟ್ಟಿಗೆ ಪನ್ಪುನಂದಂಡ ಪ್ರತಿ ಕ್ಷಣಲ ಕೊಡಿಕಾರಡೆ ಉಂತದು ತೂಪಿನ ಚಿತ್ರ ಒಂಜಿ ಅದ್ಭುತವಾದ ಚಿತ್ರ ಒಂಜಿ ಕೂಟ ಅವು ಕಾವೂರದ ಕೂಟದ ಬನ್ನಿರೆ ಇಚ್ಛೆ ಪಡಿಪೆ ಆಗ್ಲಿ ಮಲ್ಲ ಸುಲ್ಮೆ ಸಂದಾಯ್ತು ಮಲ್ಪೆ ಸೊಲ್ಮೆಲು ಬಟ್ರೆ ಪಟ್ಟಣ ಬಗ್ಗೆ ಕೊಡ್ರ ಪಂಡ್ರಬೇಕು ಆ ಅದ್ಭುತವಾದ ದೇಹದಾರ್ಢ್ಯ ಪಟ್ಟು ರಾಜ್ಯ ಮಟ್ಟೋಡಿ ನಮಗೆ ದಿನ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರಾದ ಕೆಲಸ ಮಾಡ್ತದ ಪುನರ್ ಅಂಚನೆ ಬಹುಶಃ ಒಂದು 25 ವರ್ಷ ಪಿಲಿಬಾರ್ದು 40 ದಿನ ಗೋಲ್ಡನ್ ಲೀವ್ ಕಾವೂರು ಈ ತಂಡ ಮೆರವಣಿಗೆ ಬಂಡಗನೆ ನೆತ್ತ ಎಂಚಿನ ಒಂಜಿ
ಪ್ರದರ್ಶನ ಉಂಡು ಒಂದು ಪಣಪಿನೇನು ಮೆರವಣಿಗೆ ಬಂದಂಗೆ ತೋಜಾದು ಗೊತ್ತುಂಡು. ಪೇಜಾವರ್ ಪಂಡೇರು ಮಿಥುನ್ ರೈಕಲ್ ಪಂಡೇರು ಮೆರವಣಿಗೆ ಜಂಡೆ ಎದುರ್ದು ಐದು ಬಕ್ಕ ತಲ್ವಾರ್ ಬೀಜ ಅಂತ ಬರ್ತದೆ. ಐತ ಪಿರಾವಡು ಭಾರತ ಐತ ಪಿರಾವಡು ಬಾಕಿದ ಪಿಲಿಕುಲು ಬರೋಂದು ಉಪ್ಪುನ ಒಂಜಿ ಪೊರ್ಲು ದುಂಬದ ಸಾಂಪ್ರದಾಯಿಕದೇನು ತೋಜಾದು ಕೊರಿಯಾರ್ನಿಗಳು ಅವು ಭಾರಿ ಒಂಜಿ ಪೊರ್ಲುದ ಒಂಜಿ ಮೆರವಣಿಗೆ. ಮಲ್ಲಪಿಲಿ ಸ್ಟೇಜಿಗೆ ಬಂದಾಗ ಎಲ್ಲೆ ಪಿಲಿ ಬಲ್ಪಿನ ಬೆಟ್ಟಿಗೆ ಮಲ್ಲಪಿಲಿ ಆ ಸ್ಟೇಜ್ ಎಲ್ಲಿಯ ಪಿಲಿನ ಒಯ್ತದ ಕಾರಡು ಪತ್ತಂದು ಅವು ಭಾರಿ ಒಂಜಿ ಪೊರ್ಲು ಅವು ಭಾರಿ ದೃಶ್ಯ ಭಾರಿ ಎಡ್ಡ ದೃಶ್ಯ ಅವು ಮಲ್ಲಪಿಲಿತ ಬೀಲ ಭಾರಿ ಎಡ್ಡೆ ತಂಡ. ಧರಣಿ ಮಂಡಲದ ಅಭಿನಯ ಪಂಡ ಖಾಲಿ ಡ್ಯಾನ್ಸ್ ಅತ್ತು ಪೌಲೋಡು ಅವು ಭಾರಿ ಒಂಜಿ ಪೊರ್ಲುಡು ಕೊಡ್ತಾರೆ ನಿಗಳು ತಾಸೆ ದಾಖಲು ಆತ್ತು ಸೋಕ್ ಕೊಡೋ ಒಂಜಿ ಒಂದು ಮಾಲ್ತು ಕೊಡ್ತಾರೆ. ವಾದ್ಯದ ಒಂಜಿ ಆ ಸ್ವರ ವಿಭಿನ್ನ ರೀತಿಯ ಸ್ವರ ಅವು ಪ್ರತಿ ಒಂಜಿ ಏಕಲ ಭಾರಿ ಸೋಕುದ ಒಂಜಿ ವಾದ್ಯ ಹಿಮ್ಮೇಳ ಐಗದಕ್ಕತ್ತಿನ ಡೋಲು ಐಗದಕ್ಕತ್ತಿನ ತಾಸೆ ಅವು ನಲಿಪೊಡೆ ಪಿಲಿಕುಲು ತಾಸೆಗೆ ಡೋಲುಗು ಆ ಒಂದೇಕ ಪಿಲಿಕುಲು ನಲಿಪೊಡೆ ಪಿಲಿಕುಲು ನಲ್ತದಿರು ಬೊಕ್ಕೊಂಜಿ ದಾದ ಪಂಡ ಪಿಲಿತ ಯಾನ್ ಎಕಡರ ಪಂಡ ಹೆಜ್ಜೆಗಾರಿಕೆ ಆ ಪಿಲಿತ ದುನ್ನ ಏತು ಉಂಡು ಪಂಡದ್ದು ಐತ ಪಿಲಿತ ಕಾರ್ದು ಪೆಜ್ಜೆ ದಿನ ಗೊತ್ತಾಪನ್ಗೆ ಆ ಪೆಜ್ಜೆ ದೀಪಿನ ಆ ಸುರುತ್ತು ರೈಕಲ್ ಪಂಡ್ಲೆಕ್ಕನೆ ಸುರುಟ್ಟು ನಲಿಪಾಯರಿ ಹಂಗೆ ಕೂಡ ಪನೋಡೊಂದುಜಿ ಆ ಸುರುತ ಪಿಲಿ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ನಾಕುಲು ನಲ್ತಿದಿನ ಒಂಜಿ ಒಂದು ಭಾರಿ ಒಂಜಿ ಪೊರ್ಲು ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಪಣರಗೆ ಇಜ್ಜಿ ಸೂಪರ್ ಅದ್ಭುತ. ಆಯ್ದ ಬೊಕ್ಕ ಎಲ್ಲೇ ಪಿಲಿ ವಿಶ್ವಾಸ ಸೂಪರ್ ಪಾತೇರಿಯರಿಗೆ ಜಾದ್ರ ಪಂಡ್ರಗೆ ಇಜ್ಜೆ ಇಟ್ಟು ಎಡ್ಡೆ ಆತನು ಎಡ್ಡೆ ಭಾರಿ ಸೋಕ ಆತಂಡು ಅಂತೂ ಬೊಕ್ಕೊಂಜಿ ದಾದ ಬಣ್ಣ ದಂಡ ಬೇಜಾರು ಪಂಡ್ಲೆಕ್ಕ ಇಡೀ ಸ್ಟೇಜ್ ಒಂಜಿ ಮೂಲೆಟ್ ನಲ್ಪುಣತ್ತು ಇಡೀ ಸ್ಟೇಜಿನ ಕವರ್ ಮಲ್ತು ಒಂದು ವೇದಿಕೆಯನ್ನು ಆ ಒಂಜಿ 5 ಪಿಲಿ ಉಂಡು ಅಂದೇನು ನೋಡಿ ಅಂಕಲ್ ತೂಪಿನಾಗ್ಲೆ ಉಪ್ಪುಣ 15 ಪಿಲಿ ಆ 5 ಪಿಲಿ ಉಪ್ಪಿಲೆಕ್ಕ ಅವೇನು ಜಿಂಜಾದು ಕೊಡ್ತೀನಿ ಅಂಜನ ಒಂಜಿ ಕೊಡಪ್ಪ ನೋಡಿ ನೀರು ಮೈತಿನ ಸಮೇಲ್ದ ಇಂಚಾವು ಅಂಚ ಸಮೇಲ್ ಲೆಕ್ಕ ತೋಜೊಂದಿತ್ತಂಡು ಅವು ಒಂಜಿ ಭಾರಿ ಒಂಜಿ ಎಡ್ಡೆ ಅಭಿನಯನಿಗಳನ್ನ ಪಿಲಿತ ಒಂಜಿ ಕೂಟದ ಒಂದೇ ತಕ್ಲೆ ಭಾರಿ ಸೋಕಾತಂಡು ಸೊಲ್ಮೇಲು ಐತೆ ಮಾನ್ಯ ಮಾಜಿ ಸಚಿವರೇ ನಂಚಿತನ ಬಿ ರಮಾನಾಥ್ ರೈಕುಲು ಇದನ್ನು ತುಯ್ಯರು ಇರೆಗೆಂಚಾಡು ಇದು ರಡ್ಡು ಪಾತ್ರ ಆತ್ಮೀಯ ಮೂಲು ಸೇರ್ನಂಚಿನ ಮಾತ ಈ ಪಿಲಿನಲ್ಕೆದ ಗುಬ್ಬುನು ತುಯರೆ ಅಂಗಲప్పుడు ಬೈದು ನಂಚಿನ ಮಾತ ಪಿಲಿನಲ್ಕೆದ ಅಭಿಮಾನಲೆ ಮಿಥುನ್ ರೈಕಲ್ನ ನಾಯಕತ್ವಡು ನಡಪಿನ ಈ ಪಿಲಿನಲ್ಕೆದ ಕೂಟುಡು ಬಹುಶಃ ಇನಿ ಸುರೂತ ಒಂದು ಕಾರ್ಯಕ್ರಮವನ್ನು ತೂಪುನಂಚಿನ ಸಂದರ್ಭಡು ಬಾರಿ ಖುಷಿಯಾನ್ ನಿಕ್ಲಿನ ಅಧಿಕೃತವಾದ ನಿಕ್ಲ ನಲಿಕೆದ ಬಗ್ಗೆ ಸ್ವಲ್ಪ ತೀರ್ಪುಗಾರರ ಅಭಿಪ್ರಾಯನು ಪಂತೆರು ಅವು ಭಾಳ ಸತ್ಯವಾಯನ ವಿಚಾರ. ಒಂಜಿ ವಿಷಯ ಅಪ್ಪೆ ಪಿಲಿ ಎಂಗೆ ಬಾರಿ ಖುಷಿಯಾನ್ ದಾಯಿಗೆ ಬಂಡ ಇಂಚಿನ ಒಂಜಿ ಜೀವ ನಮ್ಮ ಜಿಲ್ಲೆಡು ಉಂಡತ್ತ ಬನ್ನೋನೇ ಇಂಕೊಂದು ಸಂತೋಷ. ಎಂಕ ಅಗೋಲಿ ಮಂಜನ ನೆನಪಾಂಡ್ರು ದುಮ್ಮುಡು ಕತೆ ಆಯ್ತಂಡೆ ಅಗೋಲಿ ಮಂಜನೆ ಮಂಡ ಮಲ್ಲ ಜೀವದಾಗೆ ಇನಿ ಈ ಪಿಳಿತ ಕೂಟಡು ಅಗೋಲಿ ಮಂಜನ ಒಂಜಿ ದೃಶ್ಯಡು ಬಹುಶಃ ಅಪ್ಪೆ ಪಿಲಿ ತೋಜೊಂದುಲ್ಲರು ಖಂಡಿತವಾಯಿನ ನೈಜ ಅಪ್ಪೆ ಪಿಲಿ ಬಂಡ ಈರು ಬಣ್ಣರೇನು ಸಂತೋಷ ಪಡಪೆ ಎಲ್ಲೆ ಜೋಕ್ಲೆಗೆ ಗೊಬ್ಬು ಮಲ್ಪನವು ಬಾರಿ ಸುಲಭ ಉಂಡು ಆಂಡಲ ಕಿನ್ನಿ ಪಿಲಿ ತನ್ನ ಕೆಲಸವನ್ನು ಬಾರಿ ಎಡ್ಡ ರೀತಿಯಲ್ಲಿ ಮಲ್ತೇನೆ ಜೀವ ಎಲ್ಲಿ ಎತ್ತಿಂದ ಹೆಚ್ಚು ಕೆಲಸ ಮಲ್ಪರೆ ಹಾಪುಂಡು ಪಡ್ಡ ಆಯ್ಕಲ್ನ ಒಂಜಿ ಜೀವ ಫ್ಲೆಕ್ಸಿಬಲ್ ಆದಿಪ್ಪುಂಡು ಆಂಡಲ ಈ ಒಂಜಿ ಕಿನ್ಯ ಪಿಲಿ ಕಾರ ತಿರುಗೇನೋ ಒಂಜಿ ಅದ್ಭುತವಾಯಿನ ಒಂಜಿ ಕಲೆ ಬಣ್ಣದ ಖಂಡಿತವಾದ ನಮ್ಮ ಒಪ್ಪುಡು ಹಾಪುಂಡು ಅಂಚನೆ ಮಾತ ಇನಿ ಹುಗರ್ಪೆ ಪಡೆಯಿನಂಚಿನ ಮಾತಿರ್ಲ ಇಡೀ ಸ್ಟೇಜಿನ ಗದ್ದವನಂಚಿನ ಒಂಜಿ ನಲಿಕೆನು ನಿಖಲು ವಿವಿಧ ಹಂತೋಡು ಮಲ್ಪದ ಮೂಲಕ ಲಟ್ಟದ ಮೆತ್ತು ಗೊಬ್ಬುನಂಚಿನ ಕಾರ್ಯಕ್ರಮ ಯಾನು ಪಿರಾಕದ ಕಾಲಡು ಜಲಕದ ಸಂದರ್ಭಡು ಸುರುತ್ತ ಮರ್ಯಾದೆಗೆ ಒಂಜಿ ಏರು ಯಾನು ಬಂದು ಜಗಲಿಪ್ಪುನಂಜಿ ಕಾಲ ಪಡಿಲ್ಡು ಬಾಬು ಬಂಪನಾರು ಪಿಲಿತ ಮಲ್ಲ ವೇಷದಾರು ರಟ್ಟೆಡು ಗೊಬ್ಬೊಂದು ಬರ್ಪರು ಇಡೀ ಬನ್ನಗನೆ ಮೆರವಣಿಗೆ ಬನ್ನಗನೆ ಲಟ್ಟೆಡು ಗುಮ್ಮದು ಬರ್ಪುನಂಚಿನ ಒಂಜಿ ಪಿಲಿತ್ತ
ಏಸ ಬಂಡ ಅವು ಬಾಬಣ್ಣನ ವೇಷ ಭಾರಿ ಪುಗರ್ಪ ಪಡೆಯಂಚ ಕಾಲ ಲಟ್ಟದ ಮಿತ್ತು ಉಂತದು ಗೊಬ್ಬು ನಾವು ಭಾರಿ ಸುಲಭದ ಕೆಲಸ ಅತ್ತು ಈ ಲಟ್ಟದ ಮಿತ್ತು ಉಂತದು ಐತ ಮಿತ್ತು ಪತ್ತೊಂದು ಐನ ಮಿತ್ತು ಉಂತದಲ್ಲ ಒಂಜಿ ಅದ್ಭುತವಾಯನ ಒಂಜಿ ಕ್ರೀಡೆ ನಿಖಿಲು ದುಂಬುದ ಹಂತಡು ಲಟ್ಟದ ಮಿತ್ತು ಒಂಜಿ ಅರ್ಧ ಗಂಟೆ ಗೊಬ್ಬುನಂಚಿನ ಕೆಲಸನು ಮಲ್ಪೊಡು ಬಾಯ ಉಂಡ ಪಿರಾಕದ ಕಾಡು ತೂಯಿನಂಜಿ ಲಟ್ಟದ ಗೊಬ್ಬು ಬಹುಶಃ ಇತ್ತೀಚದ ಕಾಲಡು ಯಾನು ತುಯರ ಸಾಧ್ಯ ಆತಜಿ ಪನ್ಪನ ಪಾತ್ರನು ನಿಖಿಲಗೆ ಅರ್ಹತೆ ಯೋಗ್ಯತೆ ಉಂಡು ಬಣ್ಣ ಪಾತ್ರನು ಈ ವೇದಿಕೆಯ ಮೂಲಕ ಯಾನು ಪಂಡದ ಅಪೇಕ್ಷೆವನ್ನು ಒಟ್ಟಾರೆ ಅದು ನಿಖಿಲಿನ ಕೆಲಸ ಮಾತೆಲ್ಲ ಮೆಚ್ಚುಗೆಯನ್ನು ಪಡೆತಿನ್ನು ಪನ್ಪನ ಪಾತ್ರನು ಯಾನು ಈ ಸಂದರ್ಭ ಪಣದು ನಿಖಿಲೆ ಮಾತೆಲ್ಲ ಶುಭಾಶಯ ಅವಾರ್ಡ್ ಪಡೆದು ಎರಡು ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕನ್ನಡ ಸೊಲ್ಮೆಲು ಬೆಳ್ಳಿಪ್ಪಾಡಿ ರಮನಾಥ್ ರೈಕಲಿಗೆ ಇತ್ತೆ ಗೋಲ್ಡನ್ ಲೀಫ್ ಕೂಟದ ಕಲೆಗೆ ಮಾನಾದಿಗೆ ಮಲ್ಪನ ಚಿತ್ತಿನ ಪೊರ್ತು ವಿಶೇಷವಾದ ಗುರುಕಾರ್ಲನ ಚಿತ್ತನ ಮಿಥುನ್ ರೈಕುಲ್ ಅಂಚನೆ ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಭಿನ್ನಾದಿ ಗಿಡಬನ ಚಿತ್ತಿನ ಮಾನ್ಯ ಮಾಜಿ ಸಚಿವರು ಬಿ ರಮನಾಥ್ ರೈಕುಲ್ ಅಂಚನೆ ಭಾರತ್ ಬ್ಯಾಂಕ್ ನೆತ್ತ ಆಡಳಿತ ಸಮಿತಿದ ಗುರುಕಾರ್ಲನ ಚಿತ್ತಿನ ಚಂದ್ರಕಾಂತ್ ನಮ್ಮಟ್ಟುಗೊಲ್ಲೆರು ಅಂಚನೆ ಇನಿ ಮಂಗಳೂರು ದಸರಾದ ಗೌಜಿ ಗರ್ಧದ ಈ ಪೊರ್ತುಡುಲ್ಲ ಮಂಗಳೂರು ದಸರಾದ ಬಂಡೆ ಸೂರ್ಯಕುಮಾರ್ ಸುವರ್ಣರು ನಮ್ಮಟ್ಟುಗೊಲ್ಲೆರು ಅಂಚನೆ ಕುದ್ರೋಳಿ ದಸರಾದ ವರಿ ಮುತಾಲಿಕನ ವಯಸ್ಸೊಂದಿನ ಚಿತ್ತನ ಪದ್ಮರಾಜರು ನಮ್ಮಟ್ಟುಗೊಲ್ಲೆರು ಮಕ್ಕಳು ಮಾತ ವೇದಿಕೆ ಬರಡು ಬಂದಿಕೆ ನೊಂದಲ್ಲಿ ಸೂರ್ಯಕುಮಾರ್ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರನ್ನು ಚಿತ್ತನ ಶ್ರೀ ಸೂರ್ಯಕುಮಾರ್ ಸುವರ್ಣರು ಎಲ್ಲ ವೇದಿಕೆ ಬರಡು ಅಂತ ಕೆನೊಂದಲ್ಲ ಸೂರ್ಯಕುಮಾರ್ ಸುವರ್ಣರು ಅಖಿಲ ಭಾರತ ಬಿಲ್ಲವ ಮಹಾಮಂಡಳದ ಒತ್ತು ಗುರುಕಾರರಾದ್ಲ ಕೆಲಸ ಮಾಡ್ತಂದೊಲ್ಲೇರು ಮಾತಾಡಲ್ಲ ವೇದಿಕೆಗೆ ಎದುಕೊಂದಲ್ಲ ಶಾಲದ ಮಾನಾದಿಗೆ ಕೂಟದ ಗುರುಕಾರ್ಲೆಗೆ ಮೆಡಲ್ಸ್ ರಮನಾಥ್ ರೈಕುಲುಲ್ಲೇರಿ ನೆಪಲ ಪನ್ಪಿನುಂಡು ಒಂದು ಸರ್ಕಾರದ ಮಟ್ಟೋಡು ಮಾತ ಇಲಾಖೆ ಬಂಡ ಸಮವಸ್ತ್ರ ಪಾಡ್ನ ಯೂನಿಫಾರ್ಮ್ ಪಾಡ್ನ ಇಲಾಖೆಡ್ ಆರ ಸಚಿವರದ ಕೆಲಸ ಬಂದಿನ ವಿಶೇಷವಾದ ಪೇರು ನಮ್ಮ ಸಾರಿಗೆ ಇಲಾಖೆ ಪರ್ಯಾವು ಗೃಹ ಸಚಿವರಾದ ಪರ್ಯಾವು ಅದನ್ನ ಅರಣ್ಯ ಇಲಾಖೆ ಪರ್ಯಾವು ಇಂಚಿತ್ತಿನ ಮಾತ ಇಲಾಖೆ ಇಡ್ಲ ಸಮವಸ್ತ್ರ ಪಾಡ್ನ ಇಲಾಖೆಡ್ ಸಚಿವರಾಯ್ತು ವಿಶೇಷ ದಾಖಲೆ ಒಂದು ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ಚಿತ್ತನ ಎ ಸಿ ವಿನಯರಾಜ್ ವಕೀಲರ್ಲ ಅದು ಚಿತ್ತನ ವಿನಯರಾಜ್ ನಮ್ಮಟ್ಟುಗೊಲ್ಲೇರು
ಜನ ಕಡಿಮೆ. ಪಿಲಿನಲಿಕೆ 2022 ಕಲಟುಪುರ ಮಾತ ಪಿಲಿಕ್ಲೆಗ್ಲ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲ ಹಿಡ್ದು ಅರಿತ ಚೀಲದ ಹುಡುಗಿರ ಪ್ರತಿ ಪಿಲಿಕ್ಲ ಅರಿತ ಚೀಲ ಅಂಜನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮಕ್ಕಳು ಹಿಡ್ದು ಒಂಜಿ ಹುಡುಗಿರೆಲ್ಲ ಉಂಡು ಅವು ಮಾತ ಪಿಲಿಕ್ಲೆಗ್ಲ ಸಂದೋಣ. ಅಂಚನೆ ಪ್ರತಿ ಕೂಟೋಗ್ಲ ಏನ ದುಂಬುಲವರ ಬಂತೆ ಇನಾಮವು ಬೊಕ್ಕ ಅವು ತೀರ್ಪುಗಾರ ತೀರ್ಮಾನ ಮಲ್ತಿ ನಡೆದ್ಬೇಕ ತಿಕ್ಕುಂಡ ಪ್ರತಿ ಕೂಟದ ಕಲೆಗ್ಲ ಈ ವೇದಿಕೆಡು 50,000 ಪಂಡ ₹2,00,000 ಕೊರೊಂದುಲೇರು ಒಂದು ಪಿಲಿನಲಿಕೆ ಒರಿಯೋಡು ಈ ಪರಂಪರೆ ಬುಲೆಯೋಡು ನಂದಿಟ್ಟಿಡು. ಇತ್ತೆ ರೆಡ್ ಪಾತೆರ ಗೋಲ್ಡನ್ ಲೀಫ್ ಕೂಟದ ಬಗ್ಗೆ ರೆಡ್ ಪಾತೆರ ಗುರ್ಕರ್ ಏನಿತ್ತ ಪಿಲಿನಲಿಕೆಗೆ ನಮ್ಮ ಗೋಲ್ಡನ್ ಲೀಫ್ ಕಾವರು ಹೊಡೆದು ಪ್ರಥಮ ಬಾರಿಗೆ ಎಂಗಳು ಪಾರ್ಟಿಸಿಪೇಟ್ ಮಾಡ್ತಾ ಐಕ್ ಎಂಗಳಿಗೆ ಚಾನ್ಸ್ ಕೊಡ್ತೀನಿ ಜನ ಮಿಥುನ ನಾಗೆ ಎಂಗಳು ಭಾರಿ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಅವತ್ತಂದೆ 6ನೇ ಬರ್ತ್ಡೇಗೆ ಎಂಗ್ಲನ ತಂಡದ ಪರವಾದ ಶುಭಾಶಯ ಕೊರೊಂದಿಲ್ಲ ಅಂಜನೆ ಎಲ್ಲಂಜಿ ಗೋಕರ್ನಾಥದ ದಸರಾದ ಮೆರವಣಿಗೆಗಳ ಎಂಗ್ಲನ ರೆಡ್ ಟ್ಯಾಬ್ಲೋ ಉಂಡು ಎಂಗ್ಲನ ಗೋಲ್ಡನ್ ಲೀಫ್ ಹಿಡ್ದು ಯಾಪಂಡ ಕಾವೂರು ಮಹಾಲಿಂಗೇಶ್ವರ ದೇವರನೆಕ್ಲ ಎಂಗ್ಲನ ಟ್ಯಾಬ್ಲೋ ಮಲ್ತಿತ್ತ ಅಂಜೆ ಈ ಸತಿ ಎಂಗ್ಲಿಂದಿತ್ತ ಗೋಕರ್ಣಕ್ಕೆ ಎಂಗ್ಲನ ಟ್ಯಾಬ್ಲೋ ಮಲ್ಪಡುವಂಥ ದೇವೇರು ಎಂಗ್ಲಿಗೆ ಆಶೀರ್ವಾದ ಕೊಡ್ತೀರಿ ಆಯ್ತು ದುಂಬು ಒಂಜಿ ಪಿಲಿನಲಿಕೆ ಬರೋಡು ಬಂದು ಕೆಲವು ವರ್ಷದ ದಿಂಚಿ ಎನ್ನ ಮೆಗ್ಗಿನ ಮೆಗ್ಗಿ ಗೌತಮ್ ಕೆ ಪನೊಂದಿತ್ತಿ ಅಂಡ ಈ ಸತಿ ಎಂಗ್ಲಿಗೆ ಒಂದು ಚಾನ್ಸ್ ಸಿಗದುಂಡು ಅಂಚ ಅದು ಇನ್ನು ಕೊಡ್ತಿನ ಪೂರ ದೇವೇರಿಗಳ ಸುಲ್ಮೆ ತೊಂದರೆ ಸಲ್ಮೇಲ್ ಒಂದು ನಿಮಿಷ. ನಮ್ಮೊಟ್ಟಿಗೆ ಮಾಜಿ ಅರಣ್ಯ ಸಚಿವರಾಯನಂಚಿನ ಬೆಲ್ಲಿಪಾಡಿ ರಮನಾಥ್ ರೈಕೋಲ್ ನಮ್ಮೊಟ್ಟಿಗೆ ವೇದಿಕೆಯಲ್ಲಿ ಉಲ್ಲೇರು ಅರ್ನೊಟ್ಟಿಗೆ ಉಪ್ಪುನಾರು ಪದ್ಮರಾಜನ್ನೇ ಇನಿ ಜನಾರ್ದನ್ ಪೂಜಾರ್ಲನ ಒಂಜಿ ಪ್ರತಿರೂಪ ಅಂದೇ ಪನೊಲಿ ಕುದ್ರೋಲಿ ಕ್ಷೇತ್ರಡ್ ಪೂಜಾರ್ಲ ಒಂಜಿ ಪ್ರತಿರೂಪ ಆದ್ ಇನಿ ಕುದ್ರೋಳಿ ದಸರಾದ ಸಂಪೂರ್ಣವಾಯಿನಂಚಿನ ಕುದ್ರೋಳಿ ದಸರಾ ಆರಂಭ ಆಪು ನಡೆದು ಅಂತ್ಯ ಮುಟ್ಟಲ ಆಯ್ತ ಮಾತ ಕೆಲಸ ಕಾರ್ಯ ಅಂತೂ ಒಂದು ತೆರೆಮರೆಟ್ಟು ಒಂದು ಕೆಲಸ ಕಾರ್ಯ ಮಲ್ಪುನಂಚಿನ ಪದ್ಮನ್ಯಂಕಲ್ನೊಟ್ಟಿಗೆಲ್ಲರು ಅರೆಗೆ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಪಿಲಿನಲಿಕೆ ಪ್ರತಿಷ್ಠಾನದ ಒತ್ತಿರ್ದು ಕುದ್ರೋಳಿ ದಸರಾದ ಮೆರಗನು ರಾಷ್ಟ್ರೀಯ ಮಟ್ಟತ್ತು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪತ್ತೊಂಪೋಯಿನಂಚಿನ ಕೀರ್ತಿ ಇರೆಗೆ ಐಗೋಸ್ಕರ ಇರೆಗೆ ಮಲ್ಲ ಅನಂತ ಕೋಟಿ ಅಭಿನಂದನೆ ಸಲ್ಲಿಸ ಒಂದು ಐತೊಟ್ಟಿಗೆ ಎಂಕಲ್ನೊಟ್ಟಿಗೆ ಒಪ್ಪುನಾರು ಸೂರ್ಯಕಾಂತನ ಇಡಬಲಿ ಸೂರ್ಯಕಾಂತನ್ನೇ ಬಾಂಬೆ ಹಿಡ್ದು ಬೈದೇರು ನಿಕ್ಲೆಗೆ ಸೂರ್ಯಕಾಂತನ್ನೇ ಮಸ್ತ್ ಜನಕ್ಲೆಗೆ ಮುಲ್ಪ ಪರಿಚಯ ಉಪ್ಪಂದುಪ್ಪೆರುಪ್ಪು ಆಂಡ ಸೂರ್ಯಕಾಂತನ ಪಪ್ಪ ಬಹುಶಃ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉದ್ಯೋಗ ಸೃಷ್ಟಿ ಮಲ್ಪುನ ಮಲ್ಲ ಒಂದು ಕ್ರಾಂತಿನ ಮಲ್ತದ್ದು ಉದ್ಯೋಗದ ಮುಖಾಂತರ ಭಾರತ್ ಕೋಆಪರೇಟಿವ್ ಸೊಸೈಟಿ ಪನ್ಪುನೆತ ಬ್ಯಾಂಕಿನ ಸ್ಥಾಪನೆ ಮಲ್ತದ್ದು ನೂತ ಮೂಜಿ ಶಾಖೆ ಜಾಸ್ತಿ ಶಾಖೆಲೇನೆ ಇಡೀ ದೇಶಡೆ ಪರಣಾದ್ ಪಸಿರಸಾದ್ ಅತ್ತು ಏತೋ ಲಕ್ಷ ಜನಕ್ಲೆಗೆ ಉದ್ಯೋಗ ಸೃಷ್ಟಿ ಮಲ್ತದ್ದು ಕೊರ್ದು ಅವು ಭಾರತ್ ಕೋಆಪರೇಟಿವ್ ಸೊಸೈಟಿ ಬ್ಯಾಂಕ್ದ ಮುಖಾಂತರ ಅವು ಏತೋ ಜನಕ್ಕನ ಇಲ್ಲದ ನಂದದೀಪನ್ ಪೊತ್ತಾದಿನಂಚಿನ ಜಯಸಿ ಸುವರ್ಣರ್ನ ಸುಪುತ್ರರಾಯನಂಚಿನ ಸೂರ್ಯನ ಎಂಕ್ಲೊಟ್ಟುಗುಲ್ಲೇರು ನಿಜವಾದ್ಲ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಹೆಮ್ಮೆದ ಗರಿಕ್ ಸುಮಾರು ಜನಕ್ಕಲ್ನ ಕೊಡುಗೆ ಉಂಡು ಐಟ್ ಕಯ್ಯಾರ್ ಕಿಂಜನ್ರಯ್ಯ ದಿಪ್ಪು ಗೋವಿಂದ್ ಪೈಕುಲ ದಿಪ್ಪು ಬ್ಯಾಂಕ್ದ ರಾಷ್ಟ್ರೀಯ ಬ್ಯಾಂಕ್ ಸ್ಥಾಪನೆ ಮಲ್ತಿನಂಚಿನ ನಮ್ಮ ಸುಂದರಾಮ್ ಶೆಟ್ಟರ ದಿಪ್ಪು ಐತೊಟ್ಟಿಗೆನೆ ಎಮೆಂಬಲ ಸುಬ್ಬರಾವ್ ಪಯ್ಯ ದಿಪ್ಪು ಈ ಪ್ರಮುಖ ಗಣ್ಯ ವ್ಯಕ್ತಿನ
ಒಟ್ಟಿಗೆ ಪಿರೊಂಜಿ ಸಾಲ್ಡು ಪುನರ್ ಜಯಶ್ರೀ ಸುವರ್ಣೇರು ಇನ್ನು ಎಂಕಲ್ನೊಟ್ಟಿಗೆ ಇಜ್ಜರ್ನಾಂಡಲ ಖಂಡಿತವಾದ್ಲ ಆರು ಎಂಕ್ಲಿಗೆ ದೇವೇರ್ನ ಸಮಾನ. ಜಯಶ್ರೀ ಸುವರ್ಣೇರು ತುಳುನಾಡ ಮಾತೆರೆಗ್ಲ ದೇವೇರ್ನ ಸಮಾನ ದಾಯಗ ಬಂಡ ಆರು ಖಾಲಿ ಉದ್ಯೋಗ ಸೃಷ್ಟಿ ಮಲ್ತು ಕೊರ್ದಿನತ್ತು 10,000 ಬತ್ತಿನ ಕೋಟಿ ಕಟ್ಲೆ ಲೋನು ಕೊರ್ದು ಅವು ಏತೋ ಜನಕ್ಲೆಗೆ ಅಕ್ಲ ಸ್ವಂತ ಉಂಟು ನಂಚಿನ ಶಕ್ತಿ ಮಲ್ತು ಕೊಡ್ತೀನಂಚಿನ ಜಯಶ್ರೀ ಸುವರ್ಣನ ಮಗೆ ಎಂಕಲ್ನೊಟ್ಟಿಗೆ ಎಲ್ಲರೂ ಸೇರ್ತಿ ನಂಚಿನ ಮಾತ ಕಲಾಭಿಮಾನಿಲು ಈ ಜಿಲ್ಲೆದ ಇನಿ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ನ ಇನ್ನು ಖಾಲಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಇಡೀ ಪ್ರಪಂಚಡೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ದ ಸ್ಥಾಪಕರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಜಯಶ್ರೀ ಸುವರ್ಣರಿಂದ ಪನ್ಪುನಕ್ಕೆ ಹೆಮ್ಮೆದ ಪಾತ್ರ ಬೈದಿನಂಚಿನ ಜಯಶ್ರೀ ಸುವರ್ಣರಿಗೆ ಜೋರಾದ ತಾಟಿ ಬೊಟ್ಟುದಾರೆಗೆ ಮಾನಾಗಿದ್ದಿಗೆ ಕೊರ್ಕ ಪನ್ಪುನತ ಪಾತ್ರನ್ ಪನೊಂದು ಪದ್ಮಣ್ಣ ರೈಕುಲು ಪಿಲಿನಲಿಕೆದ ವಿಚಾರ ತಂಡದ ವಿಚಾರ ಕಡೆ ಪಾತ್ರ ಇರುತ್ತೆ ಪಿಲಿನಲಿಕೆ ತುಳುನಾಡದ ಒಂಜಿ ಪೆರ್ಮೆದ ಕಲೆ ಅವು ಪಿಲಿತ ಗೊಬ್ಬು ಪಿರಾಕದ ಕಲಡು ಎಂಕ್ಲು ಜೋಕ್ಲೆಟ್ ಗಿಡ ಪಿಲಿತ ಗೊಬ್ಬು ತೂಂದು ಬೈದು ನಕ್ಲು ಆ ಕಾಲಡು ಪಿಲಿತ ವೇಷ ಮಲ್ಪುನ ಆಕಲಿನ ಪುದರ್ಡು ಪಿಲಿಕ್ ಒಂಜಿ ಪುದರ್ ಯಾನೊಂಜಿ ಪುದರ್ನ ಪಂಡೆ ಪಡೀಲ್ಡು ಬಾಬು ಪೂಜಾರ್ಲು ಒಂಜಿ ಪಿಲಿತ ವೇಷದಾರು ಬಾಬು ಪಿಲಿ ಪಂಡ ಅವು ಜಿಲ್ಲೆಡೆ ಮಲ್ಲ ಒಂಜಿ ಪುದರ್ದ ಪಿಲಿ ಲಟ್ಟೆದೆ ಮಿತ್ತು ಭಾರೀ ಶೋಕುಡು ಗೊಬ್ಬುನ ಶಕ್ತಿ ಇತ್ತಿನ ಬಾಬನ್ನೇ ಆ ಕಾಲದ ಮಲ್ಲ ಒಂಜಿ ಪಿಲಿ ಗೊಬ್ಬುದ ಕಲಾವಿದೆ. ಜಲಕದ ಸಂದರ್ಭ ಬಹುಶಃ ಎದುರು ಜಲಕುಡ ಉಂಟು ಏರಿ ಒಂದು ಚರ್ಚೆದ ಕಾಲ ಇತ್ತು ಏನು ಯಾನ್ ದುಂಬು ಉಂಟು ಯಾನ್ ದಿಂಬು ಉಂಟು ಆಂಡ ಪ್ರತಿ ಸರ್ತ್ಲ ದುಂಬು ಉಂಟುನ ಯೋಗ್ಯತೆ ಬಹುಶಃ ಬಾಬನ್ನೇ ಪಡೆಯೊಂದು ಬಹುಶಃ ಮಲ್ಲ ವೇಷಧಾರೆ ಆದಿತ್ತರ ಒಂಜಿ ಗೊಬ್ಬುನ ಎಂಕ್ಲ ತೂತನ ಕಾಲ ಯಾನ ಒಂಜಿ ಅರಣ್ಯ ಸಚಿವೆ ಪಿಲಿಕ್ಲ ಎಂಕ್ಲ ಒಂಜಿ ಸಂಬಂಧ ಉಂಟು. ವನ್ಯಜೀವಿ ಸ್ವರಕ್ಷಣೆ ಕಾಯ್ದೆ ಇಂದಿರಾ ಗಾಂಧಿ ಕಣತಿನ ಕಾಯ್ದೆ ಪಿಲಿನ್ ಕೆರಿಯರ ಬಲ್ಲಿ ಕಾಲಕ್ರಮೇಣ ಪಿಲಿನ ಆಶಾ ಒಂದಿಪ್ಪನಾಗ ಸೇವ್ ಟೈಗರ್ ಬಂದಂಚಿನ ಒಂಜಿ ಕಾರ್ಯಕ್ರಮ ಶುರುವಾಂಡು ಪಿಲಿನ್ ಒರಿಪುಲೆ ದೇಶಡು ಪಿಲಿನ ಒಲ್ಪುಲೆ ಪಿಲಿನ ಒರಿಪುನಿಟ್ಟು ಇಡೀ ದೇಶಡು ಅತ್ಯಂತ ಹೆಚ್ಚು ಪಿಲಿಕ್ಲಿಪ್ನ ಊರು ರಾಜ್ಯವು ಒಂದು ಪಂಡ ಅವು ಒಂಜಿ ರಾಜ್ಯ ಕರ್ನಾಟಕ ಬಂದವೆ ಇಂಕ್ಲ ಮಾತ ಖುಷಿಟ್ಟು ಐನು ಪನೋಡು ಕರ್ನಾಟಕ ಇಡೀ ದೇಶದ ಅತ್ಯಂತ ಹೆಚ್ಚು ಪಿಲಿಕ್ಲಿತ್ಲ ಊರು ಅವು ಕರ್ನಾಟಕ ಯಾನು ಸೇವ್ ಟೈಗರ್ ಕಾರ್ಯಕ್ರಮಡು ಒಂಜಿ ಚಾನಲ್ದ ಒಟ್ಟಿಗೆ ಎಂಕ್ಲ ಕಾರ್ಯಕ್ರಮ ಮಲ್ತೊಂದು ಸೇವ್ ಟೈಗರ್ ಕಾರ್ಯಕ್ರಮ ಮಲ್ಲ ರೀತಿಡು ಇನಿ ಯಾನ್ ತೂಂದಿತ್ತೆ ಇಂಚಿನ ಪಿಲಿಗೊಬ್ಬುಲು ಬಹುಶಃ ಇನಿ ಮಿಥುನ್ ರೈ ಕರಾವಳಿ ಬಾಗೋಡಿ ಪಿಲಿಗೊಬ್ಬುದ ಕಾರ್ಯಕ್ರಮನು ಒಂದು ಅದ್ಭುತವಾದ ಕಾರ್ಯಕ್ರಮ ಅದು ಮಲ್ತೊಂದು ಬಂದಾಗ ಇನಿ ಬೇತೆ ಪಿಲಿಗೊಬ್ಬುದ ಕಾರ್ಯಕ್ರಮಗಳು ಕೂಡ ಶುರುವಾಗುಂಡು. ಇನಿ ನಮಸ್ಕಾರ ಇನಿ ಬಾಲಿವುಡ್ ಬಂದ್ಪೇರು ಬಾಲಿವುಡ್ ಬಾರಿ ಮಲ್ಲ ಒಂಜಿ ಸಿನಿಮಾ ನಟಿ ಇನ್ನು ನಮ್ಮ ಕನ್ನೆದವರು ಉಳ್ಳೆರು ಬಂಡ ನಂಗೆ ಮಾತೇರಿಲ್ಲ ಸಂತೋಷ ಏರ್ ಬನ್ಲಗೆ ಈ ಒಂಜಿ ಕಾರ್ಯಕ್ರಮ ಬೈದಿನ ಆರನ್ನು ಯಾನ್ ಹತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸೋ ಒಂದು ಬಹುಶಃ ವೇದಿಕೆಡು ಈತ ಪದ್ಮರಾಜರು ಉಳ್ಳರು ಅಂಜನೆ ಸೂರ್ಯಕುಮಾರ್ ಉಳ್ಳರು ಮಾತೆಲ್ಲ ವಂದನೆ ಮಲ್ತೊಂದು ಪಿಲಿಗೊಬ್ಬುಗು ಎನ್ನ ಅಭಿನಂದನೆ ಸಲ್ಲಿಸಿ ನನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೈ ಮಾತ ಪಿಲಿನಲಿಕೆ ಪ್ರತಿಷ್ಠಾನದ ಈ ವೇದಿಕೆಗೆ ಎಂಕುಲು ಪ್ರಶ್ನಲ ಪರೊಂದುಲ್ಲ. ಈ ಕಲೆ ಖಾಲಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸೀಮಿತ ಉಪ್ಪೆರಬಲ್ಲಿ ಈ ಕಲೆ ರಾಷ್ಟ್ರೀಯ ಮಟ್ಟಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಪ್ರಸಿದ್ಧ ಆವೊಡುಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಸಿದ್ಧ ಆವೊಡಿತಂದ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಎತ್ತಿನಂಚಿನ
ಗಣ್ಯ ವ್ಯಕ್ತಿನ ಕೂಲು ಈ ಕಲೆಕ್ಕೆ ಬತ್ತೆರ್ನಾಂಡ ಖಂಡಿತವಾದ್ಲ ಈ ಕಲೆ ಅಂತಾರಾಷ್ಟ್ರೀಯ ವಾಟದ ಪರಿಚಯ ಆಪುಣ್ಯಕ್ಕೆ ಸಂಶಯ ಇಜ್ಜಿ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಸುನಿಲ್ ಅಣ್ಣನು ವಿಶೇಷವಾದ ಯಾನ್ ಎನ್ನ ಉಡಲಿಡ್ದು ಮಾತ್ರ ಎನ್ನ ಸರ್ವಸ್ವನೇ ಅರೆಗೆ ಮುಡಿಪಾದ ದೀಪ ದಾಗಿಂದು ಪಂಡುಂಡ ಸುನಿಲ್ ಅಣ್ಣಗೆ ಬಿಡುವಿಜ್ಜಂದಿನಂಚಿನ ಸಮಯ ಎಲ್ಲ ಕಾಂಡ ಚಂದಿಗಡ್ಡಿಗೆ ಪೋಡು ಇನಿ ಯಾನ್ ಖಾಲಿ ಸುನಿಲ್ ಅಣ್ಣಡ ಈತೆ ಬಣ್ಣಿ ಈ ರೆಂಕಲ್ನ ಈ ವೇದಿಕೆಗೆ ಬತ್ತನಾಂಡ ಖಂಡಿತವಾದ ಈ ಕಲೆ ಏತ್ನೆ ಮುಟ್ಟೆ ಸೂರ್ಯಚಂದ್ರ ಶಾಶ್ವತವಾದಲ್ಲೇನ ಆತ್ನೆ ಮುಟ್ಟ ಶಾಶ್ವತವಾದ ಒರಿಯುಂಡು ಮಾತ್ರ ಅರ್ಥ ಈ ಕಲೆಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಹಾಪುಂಡು ಈ ಕಲೆನ ಹಿಂದಿ ಸಿನಿಮಾನ ಕೊನಪುನಂಚಿನ ಪ್ರಯತ್ನಲ ಮಲ್ಪೋಲಿ ಪನ್ಪುನಾಗ ಸುನಿಲ್ ಅಣ್ಣ ಒಂಜೇ ಬಣ್ಣಿ ಖಂಡಿತವಾದ್ಲ ಏನ್ ಬರ್ಪಂದು ಹೆಂಗೆ ಬರ್ರ ಸಾಧ್ಯ ಇಜ್ಜಿ ಆಂಡ ಖಂಡಿತವಾದ್ಲ ಎನ್ನ ಇವ್ರದ ಮಿತ್ತು ಪ್ರೀತಿ ದೀದು ಈ ಕಲೆತ ಮಿತ್ತು ದೀದು ಪ್ರೀತಿ ದೀದು ಬರ್ಪಂದು ಆರು ಬೊಂಬೈ ಹಿಡ್ದು ಆರು ದುಬೈ ಹಿಡಿತೇರಿ ದುಬೈ ಹಿಡ್ದು ಬೊಂಬೈಗೆ ಬರ್ತದೆ ಬೊಂಬೈ ಹಿಡ್ದು ಇನಿ ಕಾಂಡ ಕುಡ್ಲಾಗ ಬರ್ತದೆ ಪಿರ 5 ಗಂಟೆ ಬೊಂಬೈ ಪೋದು ಎಲ್ಲ ಚಂದಿಗಡ್ ಪೋಪು ನೆಟ್ಟುಲ್ಲೇರಿ ಎಂಕಲ್ನ ಈ ಕಲೆಯನ್ನು ಒರಿಪಾಯರೆಗೋಸ್ಕರ ಎಂಕಲ್ನರೇ ಆಯ್ನಂಚಿನ ಸುನಿಲನ್ನೇ ಎಂಕ್ಲೆಗೋಸ್ಕರ ಬಂದಾಗ ಎಂಕುಲ್ ಖಾಲಿ ಕುಲ್ದುವರೆಗೆ ಮಾನಾದಿಕೆ ಕೊರ್ರೆ ಬಲ್ಲಿ ಮಾತ ಸೇರ್ದಿನಂಚಿನ ಕಲಾಭಿಮಾನಿಲು ಉಂತುದು ಪ್ರತಿ ಒರಿಯಲ ಉಂತುದು ಪ್ರತಿ ಒರಿಯಲ ಉಂತುದು ತಾಟಿಲ ವಿಸಿಲ್ಲ ತಾಟಿಲ ವಿಸಿಲ್ಲ ತಾಟಿಲ ವಿಸಿಲ್ಲ ಜೋರಾದ ಸನ್ನಿ ಬಾಯ್ ಥ್ಯಾಂಕ್ ಯು ವೆರಿ ಮಚ್ ಒಂದು ಸುನಿಲ್ ಅಣ್ಣ ಎಂಕ್ಲೆಡ ಕೊರ್ರೆ ಮಲ್ಲದಲ ಕೊಡುಗೆ ಬಂದು ಆಂಡ ಈತ್ ಕಲಾಭಿಮಾನಿಲೇನ ಆಶೀರ್ವಾದ ಈತ್ ಕಲಾಭಿಮಾನಿಲೇನ ಒಂದು ಇರೆಗೆ ಹಾರೈಕೆ ಐಗೋಸ್ಕರ ಬನ್ನಿ ಪಿರೋರ ಜೋರಾದ ತಾಟಿ ಒಟ್ಟುದು ಶೀಲೆ ಪಾಡ್ದು ಸುನಿಲ್ ಅಣ್ಣನ ಈ ಕಲೆಗೆ ಉಡಲ್ದಿ ಇಂಜಿದು ಸ್ವಾಗತ ಮಲ್ತೊಂದು ಅಣ್ಣ ನಾಲೆಜ್ ಅಣ್ಣ ದಿಸ್ ಆರ್ಗನೈಸೇಷನ್ ಆಫ್ ಆರ್ಸ್ ಇಸ್ ಎ ನಾನ್ ಪೊಲಿಟಿಕಲ್ ಆರ್ಗನೈಸೇಷನ್ ಈ ನಾಲೆಜ್ ಒಂದು ಎಂಕಲ್ನ ಈ ಕಲೆಯನ್ನು ಒರಿಪಾಯರೆಗೋಸ್ಕರ ಒಂದೊಂದು ತಂಡದಕ್ಕೂ ಎಲ್ಪ ವರ್ಷ 94 ವರ್ಷದಿಂಚಿನ ದೇವೇರನ್ನ ಎದುರು ಪರಕ್ಕೆಗೋಸ್ಕರ ಪಿಲಿಪಾಡ್ನಂಚಿನ ಸಂದರ್ಭ ಈ ಕಲೆ ಒರಿಯೋಡು ಈ ಕಲೆ ಒಂಜಿ ಟೀಮನ್ನು ಮಲ್ಪೆರನ್ನ ಒಂಜಿ ಮೂಜಿ ದಿನ ಕಕ್ಲಿಕ್ಕೆ 10-15 ಲಕ್ಷ ಖರ್ಚುಂಡು ಈ ಕಲೆ ಒರಿಯೋಡು ಒರಿಯೋಡು ತಿಂದಾಂಡ ಈ ವೇದಿಕೆ ಮಾತ್ರ ಹತ್ತಿ ಆಗ್ಲಿಕ್ಕೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಆವೋಡು ಬೇತೆ ಇಡೀ ರಾಜ್ಯ ಮಟ್ಟದ ಪರಿಚಯ ಆವೋಡು ವಿಶ್ವ ಮಟ್ಟದ ಪರಿಚಯ ಆವೋಡು ರಾಷ್ಟ್ರ ಮಟ್ಟದ ಪರಿಚಯ ಆವೋಡು ಅದಕ್ಕೋಸ್ಕರ ಇನಿ ಈರಿ ಕಲೆಗೆ ಬೈದರು ಖಂಡಿತವಾದ್ಲ ಈ ಕಲೆಗೆ ವಿಶ್ವ ಮಟ್ಟದ ಪರಿಚಯ ಆಪುನಂಚಿನ ದಿನ ದೂರ ಇಜ್ಜಿ ಪನ್ಪುನೆತ್ತ ಪಾತೆರನ್ ಬನ್ನೊಂದು ಎಂಕಲ್ ಒಂಜಿ ಅಲ್ಲೇ ಆಸೆ ಉಂಡು ಏಪಾಳ್ನ ಒಂಜಿ ಚಾನ್ಸ್ ದಿಕ್ಕು ನಾನು ಓವಾಳ್ನ ಒಂಜಿ ಹಿಂದಿ ಪಿಕ್ಚರ್ಡ್ ಎಟ್ಲಿ ಏಪಾಳ್ನ ಒಂಜಿ ಇರಗಿ ಮನಸ್ಸು ಬತ್ತನ ಈ ಕಲೆಯನ್ನು ಈ ಪಿಕ್ಚರ್ಡ್ ಪಾಡೋಲಿನ ಬಂದಾಗ ಒಂಜಿ ನೆನಪು ಬತ್ತಂಡ ಎಂಕಲ್ನ ಈ ಕಲೆಯನ್ನು ನೆನಪು ಮಲ್ತಾರಂಡ ಐದು ಮಲ್ಲ ಗಾಡ್ ಗಿಫ್ಟ್ ಎಂಕ್ಲೆ ಗೋಳ ಇಜ್ಜಿ ಇಂದು ಪನ್ನೊಂದು ವಿಚಾರ ಎಂಡ ಪನೋಡ್ಲ ಇಜ್ಜಿ ನಮಸ್ಕಾರ ಮಾತೆರೆಗಳ ಪ್ರೀತಿ ಸಮ್ಮಾನದು ಈ ಜೋಕ್ಲೇನಿ ಕಲಾಕಾರನ್ ತೂದು ಮಿಥುನ್ ಇರೇಗ್ ಪನೋಡ್ಲ ಇಜ್ಜಿ ಯಾನ್ ಖಂಡಿತ 100% ಅಕ್ಲೇನ್ ಗೆತೋನ್ವೇನೆ ನಮ್ಮ ದಕ್ಷಿಣ ಕನ್ನಡದಕ್ಕೂ ಎಂಚಲ ಪಿಲಿಕುಲೆ ನಮ್ಮ ಇಜಿಂಡಲ ಪಿಲಿಕುಲೆ ಒಡೆ ಪೋಯಡ ನಮ್ಮ ಪ್ರೀತಿ ನಮ್ಮ ಮರ್ಯಾದೆಯನ್ನು ದಿಯೊಂದು ನಮ್ಮ ಕೆಲಸ ಮಲ್ಪುನು ದುರ್ಗಾ ಪರಮೇಶ್ವರನಿ ಆಶೀರ್ವಾದಡು ಎಂಚ ಆಪರ್ಚುನಿಟಿ ತಿಕ್ಕಿದನು ಮಸ್ತ್ ಜೋಕ್ಲೆಗೆ ಆಪರ್ಚುನಿಟಿ ತಿಕ್ಕಿದನು ಓಲ್ಲ ಎತ್ತಡ ನಮ್ಮ ಜನ್ಮಭೂಮಿ ಒಂದು ಕರ್ಮಭೂಮಿ ಇಡ್ಬೋದು ನಮ್ಮ ಗತ್ತು ನಮ್ಮ ಮರ್ಯಾದೆಯಿಂದ ದಿಯೊಂದು ಕೆಲಸ ಮಲ್ಪುವ ಎಪ್ಪಲ್ಲ ಆಯ್ಕಾತ್ರ ಯಪ್ಪ ಎಂಡ ಮಿಥುನ್ನ ಫೋನ್ ಬತ್ತನ್ ಮಿಥುನ್ ಪಂಡೆ ಅಣ್ಣ ಇರೇ ಬರೋಡು ದಾಯಿಗೆ ನಮ್ಮ ಕಲಾವಂತರು ನಮ್ಮ ಈ ಆರ್ಟಿಸ್ಟ್ಲೇಗೆ ಒಂಜಿ ವರ್ಲ್ಡ್ ಸ್ಟೇಜ್ ತಿಕ್ಕೋಡು ಐಕಾತ್ರ ಯಾನ್ ಬೈದೀನಿ ಆ ಪ್ರೀತಿಗೆ ಆತ್ರ ಬೈದೀನಿ ಬೊಕ್ಕ ಎನ್ನ ಒಂಜಿ ಗ್ಯಾರಂಟಿ ಯಾನ್ ಈ ಜೋಕ್ಲಿಗೆ ಆತ್ರ ದಾಲ ಮಲ್ಪರ ಸಾಧ್ಯತೆನ 100% ಮಲ್ಪೆ ಆಯ್ನಾದ್ ಬೇಗ ಅಕ್ಲೆಗೆ ಆಪರ್ಚುನಿಟಿ ಕೊರ್ಪೆ ಮುಲ್ಲೆತ್ತದಿ ಈತ್ ಮರ್ಯಾದೆ ಕೊರ್ನೆಗೆ ಬಾರಿ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಬಂದಲೆ
ಕರಿನ 30 ವರ್ಷದಿಂಚಿ ಇಡೀ ಭಾರತೀಯ ಚಿತ್ರರಂಗದ ಒಂಜಿ ರೀತಿಯ ಆಲಿದಿನಾರ್ ನಮ್ಮ ಸುನೀಲ್ ಶೆಟ್ರ್ ನಮ್ಮ ತುಳುವೇರ ಪಂಡಿನ ಬಾರಿ ಪೆರ್ಮೆದ ಸಂಗತಿ. ಬಹುಶಃ ಸಾರಥ ವರ್ಮನತ್ತ ಸೊನ್ಪತ್ತ 4ನೇ ಇಸ್ವಿಡ್ ಬಲವಾನ್ ಬನ್ ನಚ್ಚಿತ್ತಿನ ಹಿಂದಿ ಸಿನಿಮಾಗೂ ಅಭಿನಮಲ್ತಿ ನಚ್ಚಿತ್ತಿನ ಬೊಳ್ಳಿ ಪಡೆದ ಬತ್ತಿ ನಚ್ಚಿತ್ತಿನ ಸುನೀಲನ್ನೇ ನಿಜವಾದ್ಲ ಈ ತುಡು ನೆಲತ ಬಲ ಭೀಮೆ ಬಂಡಲ ತಪ್ಪ ಒಂದು 5 ಪಕ್ಕ ಕರಿನ 30 ವರ್ಷಡು ಕೈತಲ್ 100 ಸಿನಿಮಾನು ಮಲ್ತಿರ ಇಟ್ಟು ಹೆಚ್ಚಿನ ಸಿನಿಮಾಲು ಪೂರ ಸಾಲು ಗೆಲ್ಮನ ತುತ್ತಿ ನಚ್ಚಿತ್ತಿನ ಸಿನಿಮಾಲು ಅವು ಮೊಹರ ಉಪ್ಪರ್ಯಾವು ಅತಂದನ ಹೇರಾಪೇರಿ ಉಪ್ಪರ್ಯಾವು ಧಡ್ಕನ್ ಉಪ್ಪರ್ಯಾವು ದಿಲ್ವಾಲೆ ಉಪ್ಪರ್ಯಾವು ಇಂಚಿತ್ತಿನ ರಾಸಿ ಸಿನಿಮಾ ಐತೊಟ್ಟೋಗು ಕೃಷ್ಣ ಕ್ರೋಧ್ ಇಂಚಿತ್ತಿನ ಸಾಲು ಸಿನಿಮಾಲೇನು ಕೊಡ್ತು ಒರಿ ಪೆಟ್ಟು ಪಡೆ ಬಂಡ ಸ್ಟಂಟ್ ಕಲಾವಿದೆಲ್ಲ ಅಂದ ಐತೊಟ್ಟುಗು ಬೋಡ್ತಿನಾಥ್ ಬಂಜಾರ ತೆಲುಪವನಂಚಿತ್ತಿನ ಕರ್ಲ ಅರ್ಕಲ್ ಬುಡ್ದು ತೆಲುಪವನಂಚಿತ್ತಿನ ಹಾಸ್ಯ ಕಲಾವಿದೆಲ್ಲ ಅಂದು ಬಂದು ತೋಜಾದು ಕೊಡ್ದು ಇಡೀ ಭಾರತೀಯ ಚಿತ್ರರಂಗದ ಮೆಂಚಾದಿನ ಅಂಚಿತ್ತಿನ ಸುನೀಲನ್ನ ಕೊಡ್ರಂಜಿ ಮಲ್ಲ ತಾಟಿ ಪಿರೊಂಜಿ ವಿಚಾರ ಸುನೀಲನ ಬಗ್ಗೆ ಮಾತೆರ್ಲ ತೆರೆಯೊಂದ ಎಂಕುಲು ಇನಿ ಬಾಲಿವುಡ್ ಉಡ್ಲ ಇಡೀ ಬಾಲಿವುಡ್ದ ಭಾಷಾ ಅಂತ ಪನ್ಪುನಗುಲು ಸಲ್ಮಾನ್ ಖಾನ್ಲ ಶಾರುಖ್ ಖಾನ್ಲ ರಡ್ಡ್ ಜನಲ ಸಲ್ಮಾನ್ ಖಾನ್ ಮುರಣಿ ಐಫಾ ಅವಾರ್ಡ್ಸ್ದ ಒಂಜಿ ಕಾರ್ಯಕ್ರಮ ಮಾಡಿ ಎನ್ನ ಬಂಗದ ಸಮಯಡ್ ಎಂಕ್ ಸಹಕಾರ ಕೊಡ್ತಿನಾರು ಎಂಕಲ್ನ ಅಣ್ಣ ಎಂದು ಪೊನ್ನಾಗ ಎಂಕ್ಲೆಗಾಯ್ನಾತ್ ಖುಷಿ ಎಂಕ್ಲೆಗಾಯ್ನಾತ್ ಪೆರ್ಮೆ ಸುನೀಲನ್ನ ಎಂಕಲ್ನ ಮಣ್ಣದಾರಂದು ಆ ಒಂಜಿ ಖುಷಿ ಸುನೀಲನ್ನ ಎಂಕ್ಲೆಗೆ ಏತಾತಂದು ಬಂಡ ಈರೆಗೆ ಎಂಕಲ್ ಯಾನೆ ಕಡೆ ಪಂಡ ಸರ್ವಸ್ವನೇ ಎಂಕುಲ್ ಮುಡಿಪಾದ್ದೀಪನ್ ಇನಿ ಇಡೇ ಬರ್ಪುನೆಡ್ ತುಂಬುಲ ಆರ್ ಸೀಮಂತೂರು ಆದಿ ಜನಾರ್ದನ ದೇವಸ್ಥಾನಗ ಪೋದು ಆರ್ ಕೈ ಮುಗಿದು ಇಡೇ ಬೈದಿನಾರ್ ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು ಇಫ್ ಯು ಫೊಗೆಟ್ ದಿ ರೂಟ್ ಯು ವಿಲ್ ನಾಟ್ ಗೆಟ್ ದಿ ಫ್ರೂಟ್ ಉಂದು ಸುನಿಲನ್ನೇ ಬೇರಿನ ಗಟ್ಟಿ ಪತ್ತಿನೆಡ್ಗೋಸ್ಕರ ಇನಿ ಆರು ಮಾತ್ರತ್ ಅರ್ನ ಮಗೆ ಅಹನ್ ಎಂಕಲ ಮಾತೆರ್ನಲ ಆದ್ಯ ಕರ್ತವ್ಯ ಅಹನ್ನ ಪ್ರತಿ ಒಂಜಿ ಸಿನಿಮಾನ್ಲ ನಮ್ಮಕ್ಕುಲು ನಮ್ಮ ಹುಡುಗನ ಸಿನಿಮಾ ಅಂತ ಪನ್ಪುನಂತ ಮನೋಭಾವನೆ ಒಂದು ಪ್ರತಿ ಒಂಜಿ ಸಿನಿಮಾಗಳ ಅರೆಗೆ ಪ್ರೋತ್ಸಾಹ ಮಲ್ಪುನಂಚಿನ ಕೆಲಸ ಕಾರ್ಯ ನಮ್ಮ ಮಾತೆರ್ಲ ಮಲ್ಪೋಡ್ ಪನ್ಪುನಂತ ಪಾತ್ರ ಪನೊಂದು ಎನ್ನ ರಡ್ಡು ಪಾತ್ರ ವಿರಾಮ ಒಂದು ಅರೆಗೆ ಮಾನಾದಿಗೆ ಮಿಥುನ್ ರೈಕಲಂಜನೆ ಡಾಕ್ಟರ್ ಶೋಷಣ್ ಶೆಟ್ರು ವೇದಿಕೆ ಬರೋಡು ಹಿಂದಿದ ಬಲವಾನ್ ಹಿಡಿದು ಬೊಲ್ಲಿ ಪಡೆದಿಗೆ ಬತ್ತೇರು ಅದ್ರ ಪಡ್ದಕ್ಕ ಮರಡಿ ಬತ್ತಿ ನಂಚಿದ್ದಾನೆ ಕನ್ನಡದ ಫೈಲ್ವಾನ್ ಇಡ್ಲ ನಮ್ಮ ಕನ್ನಡದ ಈ ನೆಲಟಿ ಮೆಂಚೇರು ನಮ್ಮ ತುಳುವೆ ಆಯ್ನಾತ್ ಬೇಗ ಒಂಜಿ ತುಳು ಸಿನಿಮಾಡ್ಲ ಬರಡು ಪನ್ಪಿನ ಒಂಜಿ ಎಂಕಲ್ನ ಎಲ್ಯ ವಿನಂತಿ ಉಂಡು ಆಯ್ನಾತ್ ಬೇಗ ಬರು ನೂದು ಬರ್ಪುಡು ಬನ್ನಿ ನಂಚಿತ್ತಿನ ಪಾತ್ರನ ಕೊರೊಂದುಲ್ಲೇರು ಎಡ್ಡಪ್ಲೇನ್ ಬೈಕೊಂದಲ್ಲ ಇತ್ತ ನಮ್ಮೊಟ್ಟುಗೊಲ್ಲೇರು ಮಂಗಳೂರು ದಸರಾದ ರೂವಾರಿ ಪದ್ಮರಾಜ್ ಅಣ್ಣರು ರೆಡ್ ಪಾತ್ರ ದೊಡ್ಡ ಮಾತೆರೆಗ್ಲ ನಮಸ್ಕಾರ. ಬಾರಿ ಒಂಜಿ ಹೆಮ್ಮೆದ ಕ್ಷಣ ಈ ಒಂಜಿ ಪಿಲಿನಲಿಕೆದ ಒಟ್ಟುಗು ಇನಿ ನಮ್ಮ ದೇಶ ವಿದೇಶಡು ಪ್ರಖ್ಯಾತರಾಯನಂಚಿನ ಹಿಂದಿ ಸಿನಿಮಾ ನಟದ ಖ್ಯಾತ ನಟರಾಯನಂಚಿನ ಸುನೀಲ್ ಶೆಟ್ರೆ ನಮ್ಮ ಒಟ್ಟಿಗೆ ಉಪ್ಪುನ ಅಂಚನೆ ನಮ್ಮ ಮಾಜಿ ಸಚಿವರು ರಮನಾಥ್ ರೈಕುಲುಲ್ಲೇರು ದೇವಣ್ಣ ಶೆಟ್ಟರುಲ್ಲೇರು ಸೂರ್ಯಕಾಂತರುಲ್ಲೇರು ಮಾತೆರ್ಲ ಹಿರಿಯರುಲ್ಲೇರು ಪ್ರಪ್ರಥಮವಾದ ಯಾನು ಮಾತೆರೆಂಟ್ಲಕ್ಕೆ ಪನೊಂದುಲ್ಲೆ ಮಿಥುನ್ ರೈಗೋರ ಮಾತೆರ್ಲ ಚಪ್ಪಾಳೆ ತಟ್ಟೋಡು ಅವು ದಾಯಕ ಬಣ್ಣಂಡ ಇನಿ ಆ ರೀತಿ ಬಂಡೇರೆ ಈ ಒಂಜಿ ಪಿಲಿನಲಿಕೆ ಒಂದು ನಮ್ಮ ಊರುದ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಇತ್ತಿನಂಚಿನ ಒಂಜಿ ಕಲೆ ಉಂದೇನು ಒರಿಪೋಡು ದೇಶ ವಿದೇಶಡು ಉಂದೇನು ಪ್ರಸಾರ ಮಲ್ಪೋಡು ಐಕ್ಯಬೋಡದು ಸುನಿಲ್ ಶೆಟ್ಟರ್ ಲೆಪ್ಪಡದ ಅಂದು ಅಂಡ ಉಂದೇನು ಮೂಲು ಆರಂಭ ಮಲ್ತಿನಿ ಏರಿಕೆಂಡ ಅವು ಮಿಥುನ್ ರೈಕುಲು ವರ್ಮ ವರ್ಷೋಡು ತುಂಬು ಇನಿ 2 ವರ್ಷ ಆತಜಿ 7 ವರ್ಷೋಡು ಭಾರಿ ಒಂಜಿ ಯಶಸ್ಸು ಒಂದೇನು ಮಲ್ತೊಂದು ಬರೊಂದುಲ್ಲೇರು ಅರೆಗೆ ಯಾನ ಅರೆನ ಅಭಿನಂದಿಸ ಒಂದುಲ್ಲೆ ಬಹುಶಃ ಆರ್ನ ಪ್ರಾಯಲಾತ ಇನಿ ಎತ್ತೆ 32 ವರ್ಷ ಇನಿ ಸಾಧಾರಣ 23 ವರ್ಷ ದುಂಬು 22 ವರ್ಷ ಸ್ಟಾರ್ಟ್ ಮಲ್ದೇರು ಒಂದು ಜವನರೆಗೆ ಮಾತೆರೆಗಳ ಹೆಮ್ಮೆ ಒಂದು ಪ್ರೇರಣೆ ನಂಗೆ ಮಾತೆರೆಗಳ ಇನಿ ನೆಟ್ಟೆ ನಮ್ಮ ತೂಪ ಮುಲ್ಪ ವಾ ಜಾತಿ ಮತ ಭೇದ ಒವ್ಲ ಇಜ್ಜಿ ಒವ್ವೇ ಪಕ್ಷ ಭೇದ ಇಜ್ಜಿ ಮಾತೆರ್ಲ ಒಂಜೇ ಪನ್ಪುನಂಚಿನ ಇನಿ ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನಡು ದಸರಾ ಕಾರ್ಯಕ್ರಮ ಒಂದುಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಸ್ಥಾಪನೆ ಮಲ್ತಿನ ಆ ಕ್ಷೇತ್ರ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪಂಡದು ನಮ್ಮ ಮಾತೆರ್ಲ ದೇವೇರ್ನ ಜೋಕುಲು ಪಂಡದು ಆ ಒಂಜಿ ಸಂದೇಶನು ಸಾರುನಂಚಿನ ಅವೇ ಒಂಜಿ ಪ್ರೇರಣೆಡೆ ಮಿಥುನ್ ರೈಕುಲು ಈ ಪಿಲಿನಲಿಕೆಯನ್ನು ಮಾತೆರೆಲ್ಲ ಸೇರ್ಪದೆ ಮಲ್ತೊಂದು ಬರೊಂದುಲ್ಲೇರು ಅರೇನೆ ಯಾನು ಕುಡೋರ ಅಭಿನಂದಿಸ ಒಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಕೋರೊಂದು ಅವಕಾಶಕ್ಕೆ ಹೊಂದಿಸ ಒಂದು ಎನ್ನ ರಡ್ಡೆ ಪಾತ್ರ ಮುಗಿಪ ಒಂದಲ್ಲ. ಜೈ ಹಿಂದ್. ಸೊಲ್ಮೆಲು ವೇದಿಕೆ ಡುಪ್ಪನ ಮಾತ ಭಿನ್ನರ್ನಕುಲು ಅಲ್ಪ ವಿಶೇಷವೈನ ಭಿನ್ನಾದಿಗದ ಪೀಠೋಡು ಓಲಗೌಡು ಬಂದು ಕೇನೊಂದೊಲ್ಲೆ.
ಮತ್ತು ಸುನಿಲ್ ಶೆಟ್ಟಿ ಭಕ್ತರು ನನ್ನ ಕುಡಲಾತ ನಮ್ಮ ಬೊಳ್ಳಿ ಪರ್ದದ ನಿಂಕು ಬೊಳ್ಳಿಲು ಬರ್ರೆವುಲೇರು ವಿಶೇಷವಾದ ಕಾಂತಾರ ಸಿನಿಮಾ ಇತ್ತ ಮಾತೆನ ಬಾಯ್ಡ್ ನಲ್ತೊಂದುಪ್ಪನ ಕೊಡಿ ನಾಲಾಡ್ ನಲ್ತೊಂದುಪ್ಪನ ಒಂಜಿ ಶಬ್ದ ಕಾಂತಾರ ಆ ಸಿನಿಮಾದ ಕೂಟದಕುಲು ರಿಷಬ್ ಶೆಟ್ಟಿ ಅಂಜನೆ ಇಡೀ ಕೂಟದಕುಲು ಬರ್ಪೇರು ಇಲ್ಲೊಕ್ಕೆಲು ಸಿನಿಮಾ ಕೂಟ ಅಕುಲು ಬರೊಂದುಲೇರು ತುಳುತ್ತಾ ಇಲ್ಲೊಕ್ಕೆಲು 21 ತಾರೀಕದಾನಿ ಬುಡುಗಡೆಯವರಂಡ ಅಕುಲು ಬೈದೇರೆ ಬತ್ತಿ ಎತ್ತದೇರೆ ಡಾಕ್ಟರ್ ಸುರೇಶ್ ಚಿತ್ರಪ್ಪು ಮೇರ್ನ ಇಡೀ ಕೂಟದಕುಲು ಅಂಚನೆ ಪಿಲಿಪನ್ನ ಸಿನಿಮಾದ ಕೂಟದಕುಲು ಬರ್ರೆವಲ್ಲೇರು ಲಾಸ್ಟ್ ಬೆಂಚ್ ಕೂಟದಕುಲು ಬರ್ರೆವಲ್ಲೇರು ಅಂಜನೆ ಕನ್ನಡ ತುಳು ಸಿನಿಮಾ ರಂಗಭೂಮಿದ ಮತ ಕಲಾವಿದರನಕುಲ ಬತ್ತಿ ಎತ್ತರಲ್ಲೇರು ಪನ್ಪಿನ ಪಾತೆ ಪನೊಂದು ಲೇಸಿಡು ದುಂಬದ ಪಜ್ಜನದಿ ಒಂದುಲ ಬಂದುಲೆ ಮುಲ್ಪ ಒಂಜಿ ಕೀ ತೆಗೆದ್ರೆ ಬಹುಶಃ ಕಾರದಾದಪ್ಪು ಒಂಜಿ ಕೀ ತೆಗೆದು ನೇರ್ನಂಡಲ ಕೀ ತಕ್ಕದು ಬೋದಿತ್ತಂಡ ದಕ್ಕದು ಬೋದಿತ್ತನ ನಾಂಡ ಆ ಬೈಕದ ರಡ್ಡು ಕೀ ತೆಗೆದ್ರು ಒಂಜಿ ಹತ್ತು ರಡ್ಡು ಕಲ್ಪನೆ ಮುಲ್ಪ ಬತ್ತಕ್ಕೆ ಏನೋಲಿ ಸುನಿಲ ನೆಪ್ಪುನಾಗ ಆರು ಅಭಿನಮಲ್ದಿನ ಒಂಜಿ ಸಿನಿಮಾದ ಪದ ಪಿಲಿನಲಿಕೆ 2022 ಪಿಲಿನಲಿಕೆ ಎಸಲಿ ಎಲೆತ್ತ ಈ ಸಂಚಿಕೆನಿಕಲಿನ ಮಾತೇರಲ್ಲ ಅರ್ತಿ ಪಿರಿತದ ಅರಣಿಗದ ಓಡಾಡಿಯದು ಕೊಡೊಂದಲೆ ಬಂದುಲೆ ತುಳುನಾಡದ ಒಂಜಿ ಪೆರ್ಮೆದ ಕಲ ಪಿಲಿತ್ತ ನಲಿಕೆಗೆ ಮಾನಾದಿಗೆ ಕೊರಡು ಅವೇನು ಲೋಕದ ಬುಲ್ಪು ಕನ್ನಡ ಬನ್ನಂಚಿತಿನ ಅಂಗಲಪುಡು ಉಣ್ಣು ಮಲ್ದಿನಂಚಿತಿನ ಲೇಸು ಪಿಲಿನಲಿಕೆ ಒಂದು ನಮ್ಮ ಮಾರ್ನೇಮಿದ ಪೊರ್ತುಡ ಒಂದು ಪ್ರಂಚಿತಿನ ವಿಶೇಷವೈನ ಪಂಥ ಮಾರ್ನೇಮಿ ಪಂಪಿನವು ಶಕ್ತಿ ಆರಾಧನದ ಒಂಜಿ ಪರಂಪರೆ ಶಕ್ತಿ ಪಂಡ ಪೊಣ್ಣು ಒಂದುಲ ಪಂಪ ನಮ್ಮ ಭಗವತಿನ ಉಲ್ಲಾಲ್ದಿನ ದೇವಿನ ಅಮ್ಮ ಪಂದು ಲೆಪ್ಪುನಕುಲು ಅಮ್ಮ ಪಂಪಿನ ಶಕ್ತಿಡೆ ಆ ಒಂಜಿ ಶಬ್ದಡೆ ಏತೊಂಜಿ ಶಕ್ತಿ ಉಂಡು ತೂಲೆ ಕನ್ನಡ ತಂದಂಡ ಹಿಂದಿಡ್ಲ ಅವೇ ವರ್ಪುಡು ಈ ಪನ್ಪ ಸ್ವರಮಾಲಿಕೆ ಅಂದ ಪನ್ಪ ಆ ಸ್ವರಮಾಲಿಕೆ ಮುಗಿದು ಅನುಸ್ವಾರ ಬನ್ನಗ ಮಾತ್ರ ಅಂಪನ್ನ ಶಬ್ದ ವರ್ಪುಂಡು ಅದನಟ್ಟ ರಡ್ಡು ಬಿಮ್ಮ ಒಲ್ಪಲ ಒಟ್ಟು ಸೇರಿಜಿ ಅಮ್ಮ ಪನ್ನಗ ಮಾತ್ರ ರಡ್ಡು ಬಿಮ್ಮಲ ಸೇರುಣಿಗೆ ಅಂಚಿತಿನ ವಿಶೇಷವನ್ನ ಶಕ್ತಿ ಆ ಶಬ್ದಡೆ ಉಂಡು ಆ ಅಮ್ಮ ಪನ್ನ
ಅದಕ್ಕೆ ಅವೇನು ಬಹುಶಃ ನಮ್ಮ ಪನರ ಸಾಧ್ಯ ಜನ ಅಂಚಿತ್ತಿನ ಮಮಲ್ಲ ಆದರ್ಶ ಅಂಚಿತ್ತಿನ ಅಪ್ಪನ ಆರಾಧನೆ ದೀಪೊಡ್ತುಡು ಪಿಲಿನಲಿಕೆ ಪಂತ ನಡ್ತೊಂದುಂಡು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಅಂಚನೆ ನಮ್ಮ ಟಿವಿದ ಇನ್ನ ಮುತಾಲಿಕೆಡು ಇನ್ನು ಸೇರಿಕೆಡು ಮೂಡ್ದು ಬರಂದು ಪ್ರಂಚಿತ್ತಿನ ಪಿಲಿನಲಿಕೆದ ಪಂಥದ ಈ ಒಂಜಿ ಪೊರ್ತುಡು ತೀರ್ಪುಗಾರರನ್ನ ಪೀಟೋಡು ನಮ್ಮ ಕೂಟದ ಗುರ್ಕರ್ಲನೆಂಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಕೆ ಪೇಜ್ ಅವರ್ಲು ವೆಂಕಟೇಶ್ ಭಟ್ರು ಮೊಗಲು ಮುರ್ತಾತೇರು ಪೂಜ್ಯ ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮ ನೆತ್ತ ಈಶ ವಿಠಲ ಕೇಮಾರು ಸ್ವಾಮೀಜಿ ನಮ್ಮೊಟ್ಟುಗುಲೇರು ಅರೆನ ಭಕ್ತಿಡಿ ಎದುಕೊನೊಂದು ಹಿಂದಿ ಸಿನಿಮಾ ರಂಗದ ಮಮಲ್ಲ ಪುಗಾರ್ತ್ಯದ ಕಲಾವಿದರು ತಾರೆ ಬೊಳ್ಳಿ ನಮ್ಮ ಪೆರ್ಮೆದ ತುಳುವೆ ಸುನೀಲ್ ಶೆಟ್ಟರ್ ನಮ್ಮೊಟ್ಟುಗುಲೇರು ಅರೆಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊನೊಂದಿಲ್ಲ ಅಂಚನೆ ಮಾಜಿ ಸಚಿವರೇನಂಚಿತನ ಬಿ ರಮಾನಾಥ ರೈಕುಲೇರು ಸುಮಾರು ಜನ ಬಿನ್ನೆರಕುಲು ನಮ್ಮೊಟ್ಟುಗು ಬತ್ತದ ಓಲಾಗತೇರು ಮಾತೆರಲ್ಲ ಒಂಜೇ ಪಾತ್ರೆ ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದಿಲ್ಲ ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಅದ್ಯಪಾಡಿ ಟೈಗರ್ ಫ್ರೆಂಡ್ಸ್ ಎಲ್ಲಿಯ ವ್ಯತ್ಯಾಸ ಉಂಟು ಇತ್ತ ಪೀಲಿನಲಿಕೆದ ಕಲಕ್ ಜಪ್ಪರೆ ಉಲ್ಲೇರು ಟೈಗರ್ ಫ್ರೆಂಡ್ಸ್ ಕರಂಗಲಪಾಡಿ ರೆಡಿ ಉಲ್ಲೇರು ಬರಡೆ ಕರಂಗಲಪಾಡಿದ ಪಿಲಿತ ಕೂಟದ ಕಲ ಗಮನಗು ಒಟ್ಟುಗೆ 22 ನಿಮಿಷ ಮುಲ್ಪ ಟಿವಿ ಪರದೆಡು ಬರೋಂದುಂಡು ವೇದಿಕೆದ ದತ್ತ ಮರಿಗಿಲ್ಡು ಆ ಕಂಬೋ ಕಟ್ಟದ LED ಸ್ಕ್ರೀನ್ ಐಟ್ 00 ಶುರು ಆಪುಂಡು 20 ನಿಮಿಷ ಮುಟ್ಟ ಬೊಲ್ದು ರಂಗಡು ಬರ್ಪುಂಡು ಐದು ಪಕ್ಕ ರೆಡ್ ನಿಮಿಷ ಕೆಂಪು ರಂಗಡು ಬರ್ಪುಂಡು ಸರಿ ಸರಿ ಪಿಲಿನಲಿಕೆದ ಕಲಕ ಜತ್ತೊಂದುಲ್ಲೇರು ಟೈಗರ್ ಫ್ರೆಂಡ್ಸ್ ಕೊರಂಗರಪಾಡಿ ವೇದಿಕೆದ ಎದುರುಡು ಪ್ರಂಚಿತ್ತಿನ ಮುಖ್ಯ ವೇದಿಕೆಡು ಅವು ವಿಶೇಷವಾದ ಬಿನ್ನೆರ್ನ ಕಲೆಗಂದು ವ್ಯವಸ್ಥೆ ಮಲ್ತದೀನಿ ನನ್ನಲಾತ್ ಮಲಮಲ್ಲ ಕಲಾವಿದರ ನಕುಲು ಬರ್ರೆಲ್ಲೇರು ಬಿನ್ನೆರ್ ನಕುಲು ಬರ್ರೆಲ್ಲೇರು ಅಕಲೆಗೆ ಅವಕಾಶ ಮಲ್ತು ಕೊರಡು ಒಂದು ಏನೊಂದಿಲ್ಲ ಅಣ್ಣ ದಯದು ಗಮನ ಕೊರಡು ಮುಖ್ಯ ವೇದಿಕೆಡು ಆ ಮಿತ್ತದ ಸಾಲು ವಿಶೇಷವಾದ ಭಿನ್ನೆರಗಂದು ಇದೀತಿನ ಮಿತ್ತದ ಸಾಲು ವಿಶೇಷವಾದ ಭಿನ್ನೆರಗಂದು ಇದೀತಿನ ನಮ್ಮ ಕಾರ್ಯಕರ್ತರ ಅಡಿಗೆ ಲೆತ್ತೊಂದು ಕುಲ್ಲವೇರು ದಯದು ಅಕುಲ್ ಮಾತ್ರ ಕುಲ್ಲೋಡು ಬಂದಕ್ಕೆ ಏನೊಂದಿಲ್ಲ ಕರಂಗರಪಾಡಿ ಟೈಗರ್ ಫ್ರೆಂಡ್ಸ್ ಕರಂಗರಪಾಡಿ ದಯದು ಬರುಡು ಬೈಜಾ ಟೀಮ್ ಬೈಜಾ ನವೀನಣ್ಣ ಬೇಗ ಕಡಪಲ್ಲಿ ಉಡುಪಿದಾಗ್ಲೇನು ಅಂದ ಬರೋಡು ಮಿಥುನ್ರ ಆತನೆಟ ಅಲ್ಪ ಇರಲ್ಲ ಪಾತೇರೋಡ ಪಾತೇರಲ್ಲಿ ಮಿಥುನ್ರ ಬಿನ್ನೆರ್ ನಕಲು ಇರಲ್ಲ ಪಾತೇರ್ ನಕಲು ಇಲ್ಲ ಅಲ್ಪ ಪಾತೇರಲ್ಲಿ ಆತ ಕುಲ್ ಬರ್ರೆ ನನ್ನ 2-3 ನಿಮಿಷ ಉಳ್ಳರ್ಗೆತ್ತ ರೆಡಿ ಉಳ್ಳರ್ಗೆತ್ತ ಮುಲ್ಪ ರೆಡ್ಡಿ ಕೀ ತೆಗೆದು ಬಹುಶಃ ಒಂಜಿ ಬೈಕ್ ತಪ್ಪೋಡು ಕೀ ದಕ್ಕದ ಬೋತಿ ನಕಲು ಮುಲ್ಪ ಗುರ್ತಾ ಬಂದೆ ತೊನೋಲಿ
ವಿನಯ್ ಅರೆಡ್ ತೀರ್ದೆ ಲಿಂಕ್ ಪಕ್ಕ ಸೆಂಡ್ ಮಾಡ್ಬೇಕು ಎರಡು ನೈಟ್ ಇವರು ಇಲ್ಲ ಪೋಂತೀರು ಪಂಪಿನ
ಹಲೋ ತೀರ್ಪುಗಾರನ ಗಮನಗೂ ಮೊಕಲ್ದೆತ್ತೊಂದಿನ ಪೊರ್ತು ಇರುವ ನಿಮಿಷ 17 ಸೆಕೆಂಡ್ ಬಹುಶಃ ಸುನಿಲ್ ಅಣ್ಣೆ ನಮ್ಮ ಮೋಕೆದ ಸುನಿಲ್ ಶೆಟ್ರು ವೇದಿಕೆಗೆ ಬರೋದಿಲ್ಲ ರೀ. ಲಂಚೂರು ನಡುಕು ಅಲ್ಪ ಎದುರುಡು ಒಂಚೂರು ಐಟ ಕ್ಯಾಮರಾದ ಎದುರುಡು ಐಟ ಒಂಥರವಲ್ಲಿ ಒಂತಲಣ್ಣ ಬಲೆ ಯಾಕಡೆ ಲೆಕ್ಕನೆ ಒಂತಲೆ ಸಾಲ್ಗಟ್ಟದು ಮಾಜಿ ಸಚಿವರೇ ಬೆಳ್ಳಿಪ್ಪಾಡಿ ರಮಾನಾಥ್ ರೈಕುಲು ಇನಿತೆ ಈ ಪಿಲಿನಲಿಕೆ ಬರ್ತದೆ ಪೊರ್ಲು ತೋಜಾದ ಕೊರಿಯರು ಪೊರ್ಲು ಕೂಟಾಯರು ಭವಿಷ್ಯತ್ತ ತುರ್ತು ಕೆಲಸದ ಹತ್ರ ಮುಲ್ಪರ್ದು ಜತ್ತು ಪೋಂದಿಲ್ಲ ರೇಗ ಕುಡರ ಮಾತೆನ ಪರವಾದ ಸೊಲ್ಮೆನ ಪನೊಂದು ಬಂದಲೆ ವೇದಿಕೆ ಕುಡರ ಬತ್ತದ ಓಲಗಾತೆರು ನಮ್ಮ ಪೆರ್ಮೆದ ತುಳುವೆ ಇಡೀ ಭಾರತೀಯ ಚಿತ್ರರಂಗವನ್ನು ಒರುವಲಗು ಗದ್ದಾದಿನಂಚಿತ್ತಿನ ನೂದು ಸಿನಿಮಾಲೇನು ಕೈತಲ್ 30 ವರ್ಷದ ಆತ ಪೊಡ್ದರು ಕೊಡ್ತಿನ ಚಿತ್ತಿನ ಅದ್ಭುತమైన ಸಿನಿಮಾ ಏಪೋಗ್ಲ ಅಲಿದಾಂತಿನ ಅಲಿಗುಲಿ ಯಾವಂದಿನ ಅಲಿಯಾಂತರ ಒಂದಿನ ಚಿತ್ತಿನ ಅಂಚಿತ್ತಿನ ಸಿನಿಮಾಲೇನು ಕೊಡ್ತಿನ ಚಿತ್ತಿನ ನಮ್ಮ ಬಲವಾನ್ ನಮ್ಮ ಪೈಲ್ವಾನ್ ಸುನೀಲ್ ಶೆಟ್ರು ನಮ್ಮೊಟ್ಟುಗುಲ್ಲರು ಇನ್ನಿತ್ತ ಕೂಟದ ಇನಾಮದ ಫಲಕನು ಆ ಪಿಲಿತ್ತ ಮಂಡೆನ ಬುಡುಗಡೆ ಮಲ್ತೊಂದಲ್ಲೇರು ಈ ಪೊಡ್ತರು ಕೊಡರಿ ಮಾಜಿ ಸಚಿವರನ್ನ ಚಿತ್ತಿನ ಶ್ರೀ ಕೆ ಅಭಯಚಂದ್ರ ಜೈನರು ನಮ್ಮೊಟ್ಟುಗುಲ್ಲರು ಅಂಚನೆ ಒಂಜಿ 10,000 ಕೈಟ್ ಪತ್ತಂಡ ಒಂಜಿ ಫ್ಲಾಟ್ನ ದೆತೊಂಡ್ರೆ ಸಾಧ್ಯ ಉಂಡು ಬಂದು ಒಂಜಿ ರೀತಿ ಕ್ರಾಂತಿನ ಮಲ್ದಿನ ಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಗುರುಕಾರ್ಲನ ಚಿತ್ತಿನ ರೋಹನ್ ಮೊಂತೆರೋ ನಮ್ಮೊಟ್ಟುಗುಲ್ಲರು ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆ ದುಃಖನೊಂದಲ್ಲ ಧನ್ವಣ್ಣೆಲ್ಲ ನಮ್ಮೊಟ್ಟುಗುಲ್ಲರು ಮಾತೆನೆಲ್ಲ ಎದುಕೊಂಡೊಂದಿತ್ತೆ ಪಿಲಿನಲಿಕೆ ಎಸಲಿಯಲ್ ಪಿಲಿನಲಿಕೆ 2022 ಇನಾಮುಲೆನ ಬುಡುಗಡೆ ಒಂಜಿ ಮಲ್ಲ ಕೈತಾಟಿ ಬರಡೆ ಮಲ್ಲ ಸಾಧನೆ ಒಂದು ದೇಪಣ್ಣೆ ನಿಪಿಲಿನಲಿಕೆ ಓರಿಪೋನ ಚಿತ್ರ ಬರ ಅರೆ ಒಂದು ಅರೆ ಕೊರ್ಪಿನ ಚಿತ್ತಿನ ಇನಾಮು ಸುಲಿನಣ್ಣಗ ವಿಶೇಷವೈನ ಇನಾಮ ಕೊರೊಂದಿಲ್ಲ ಮೋಕೆದಲ್ಲಿ ಎಪ್ಪುಗು ಓಕನೊಂದು ಬೈದಿನಂಚಿತ್ತಿನ ಮಾತ ತುರ್ತು ಕೆಲಸನ ಬರಿಟಿದೀದು ಇನಿತ ಈ ಪಿಲಿನಲಿಕೆದ ಕಲಕ ಬತ್ತಿನಂಚಿತ್ತಿನ ನಮ್ಮ ಮೋಕೆದ ಸುನೀಲ್ ಶೆಟ್ರೆಗ್ ನಿಗಲ ಮಾತೆರ ಪರವದಂಜಿ ಕೊಡ್ರೆ ಕೈತಾಟಿ ಕೊರಕ ಬಂದಲೆ ವರ್ಷಲ ಆರಿಡೆಗೆ ಬರ್ಪಿಲ ಕಾಡು ವಿಶೇಷವಾದ ಹಿಂದಿ ಸಿನಿಮಾಡು ಮಲ್ದೇರು ತಮಿಳು ತೆಲುಗು ಸಿನಿಮಾಡು ಮಲ್ದೇರು ಕನ್ನಡ ನಮ್ಮ ಪೈಲೋನ್ ಕನ್ನಡ ಸಿನಿಮಾಡು ಮಲ್ದೇರು ಆಯ್ನತ್ ಬೇಗ ತುಳು ಸಿನಿಮಾಡು ಅಭಿನಯ ಮಲ್ಪೇರು ನಂಚಿತ್ತಿನಂಜಿ ವಾಕ್ಯನು ಒಂದೇ ವೇದಿಕೆ ಕೊಡ್ತೇರು ಆಯ್ನತ್ ಬೇಗ ಕೂಡ್ದು ಬರಡು ಗೋಡಿದು ಬರಡು ಬನ್ನುಚಿತ್ತಿನ ಎಡ್ಡೆಪ್ಪದ ನುಡಿತೊಟ್ಟು ಕರೆಗೆ ಕೊಡರು ಸೊಲ್ಮೆನ್ ಪನೊಂದು ಈ ಕಲತ್ತ ದುಂಬುದ ಪದ್ಯನು ದಿವಂದುಲ ಬಂದಲೆ ಟೈಗರ್ ಫ್ರೆಂಡ್ಸ್ ಕರಂಗ್ರಪಾಡಿ ನಮ್ಮ ಉಡುಪಿ ಜಿಲ್ಲೆ ಹಿಡಿದು ಬೈದಿನ ಚಿತ್ತಿನ ಪಿಲಿತ ಕೋಟ ಪೆರ್ಮೆದ ಕೋಟ ರೋಹನ್ ಮೆಂತೋರ್ ದಯದಿದೆ ವೇದಿಕೆ ಬರಡು ಸುರುಕಾದ ಕಲಟೊಪ್ಪನಂಚಿತ್ತಿನ ಪಿಲಿತ ಕಂಟೆಲಗೆ ಮಾಲೆ ಪಾಡದು ಮಾನಾದಿಗೆ ನವೀನ್ ರೇ ಓ ಆಯ್ತಾ ಡೈರೆಕ್ಟರ್ ಪರೇಶ್ ಮಾಡಿದೆ ಪರೇಶ್ ನಮ್ಮ ತುವಿನಂಚಿತ್ತಿನವರಿ ಅದ್ಭುತ ನೃತ್ಯ ಸಂಯೋಜಕೆ ಬೇತೆ ಕೂಟಲಿಡು ಇನಾಮನಿಗೆ ಎಂದು ನಂಚಿತ್ತಿನ ಒಂಜಿ ಅದ್ಭುತ ನಲಿಕೆದ ಸಂಯೋಜನೆ ಮಲ್ಪನಾರು ಪರೇಶ್ ವೇದಿಕೆ ಬೆಲೆ ಕೇಮಾರು ಸ್ವಾಮೀಜಿನ ಒಟ್ಟಿಗೆ ಬೈದ ನಕುಲ ಅರ್ನ ಗಾಡಿದ ಕೈತಲ್ ಪೋಡಿಗೆ ಸ್ವಾಮೀಜಿ ಇನಿ ಮಾರನೇ ಬಿದ ಈ ತುರ್ತದ ನಡುಟ್ಲ ಬೈದೇರು
ಇತರೆಗೆ ಬಹುಶಃ ಒಂದು ಜಾತು ಪೂಜೆಲು ಅಲ್ಪ ಉಂಡು ಐಕತ್ರರು ಮುಲ್ಪೋರ್ದು ಜತ್ತು ಪೋಂದುಲ್ಲೇರು ಅರ್ನೊಟ್ಟಿಗೆ ಬೈದಿನಕುಲು ಅರ್ನ ಗಾಡಿದ ಕೈತಲು ಬೋಡಿಗೆ ಕೂಟದ ಗುರ್ಕಾರ್ಲು ಅರೆಗೆ ಶಾಲದ ಮಾನಾದಿಗೆ ಕೂಟದ ಗುರ್ಕಾರ್ಲು ಬಲಿ ಕೂಟದ ಗುರ್ಕಾರ್ ಬಲೆ ಎದುರು ಬೆಲೆ ವಿಶ್ವನಾಥ್ ಶೆಟ್ರ್ ದಯದಿದ್ದು ಬಲ್ಲೆಣ್ಣ ವಿಶ್ವನಾಥ್ ಶೆಟ್ರ್ ಒಂಜಿ ಕಲೆಕ್ಕೆ ಏತ್ ಶಕ್ತಿ ಉಂಡು ಪಂಡ ನೇಪಲ ಪನ್ಪಿನುಂಡು ಇನಿ ಕುಡರವು ನಿಜಾದ ಬೈದಂಡು ಇನಿತ್ತ ಈ ಪೀಲಿನಲಿಕೆಡು ಒಂಜಾತ್ ಕಸರತ್ತಲೆನ್ ತುಯ್ಯ ಕಬತ್ತಲೆನ್ ತುಯ್ಯ ಪಂಡ ವಿಶೇಷವಾದ ನಲಿಕೆಯನ್ನು ತುಯ್ಯ ಆ ನಲಿಕೆದ ಸಂಯೋಜನೆ ಮಲ್ದಿನಾರು ನಮ್ಮ ಪರೇಶ್ ಆರ್ನ ಅಮ್ಮಗೆ ಹುಷಾರಿಜಿ ಒಂಜಿ ಗಂಭೀರ ಸ್ಥಿತಿ ಉಳ್ಳರು ಆಂಡಲ ಪೀಲಿನಲಿಕೆದ ಈ ಕಲಕ ಬೈದೇರು ಒಂಜಿ ತಾಟಿ ಸಾಧ್ಯ ಕೊರ್ತು ಅಮ್ಮನ ಆರಾಧನೆ ನಡಪನಂಚಿತ್ತಿನ ಮಾರನೇ ಮಿದ ಪೊರ್ತುಡು ಅಮ್ಮಗೆ ಹುಷಾರಿಜಿನಲ್ಲ ಆ ಅಪ್ಪೆನ ಮಿತ್ತು ಲೋಕದಪ್ಪೆ ಉಲ್ಲಾಲ್ದಿನ ಮಿತ್ತು ಬಾರ ಪಾಡೊಂದು ಕಲೆ ಪಂಪಿನ ಅಪ್ಪೆಗೆ ಅನ್ಯಾಯ ಅವರ ಬಲ್ಲಿ ಅವು ಒಲ್ಪಲ ಕೋಡಿ ಸೇರ ಬಲ್ಲಿ ಕೊರಂತೆರೆ ಬಲ್ಲಿ ಬನ್ನ ದಿಟ್ಟಿಡು ಪರೇಶ್ ಬೈದರು ಮಲ್ಲ ಸೋಲ್ಮೇಲು ಅಂಜನೆ ಮಾತ ಪಿಲಿಕೂಟದ ಕಲೆಗೆ ಪ್ರತಿ ಕೂಟದ 15 ಪಿಲಿಕಲ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳ ಹಿಡಿದು ಅರಿತ ಚೀಲ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳ ಹಿಡಿದು ಅರಿತ ಚೀಲ ಅಂಚನೆ ಹಿಂಡೋ ಕೇರ್ದಕಲ್ಲ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಕ್ಯಾಲ್ಸಿಯಂ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಪೇಸ್ಟ್ ಮಕ್ಕಳನ್ನ ಹುಡುಗಿರ ಮಕ್ಕಳಿಗೆ ಸಂದೊಂದುಂಡು ಅವೇನು ಕೊರೊಂದುಲ್ಲೇರೆ ಒಂಜಿ ಯುವ ಸಾಧಕ ಉದ್ಯಮಿ ರೋಹನ್ ಕಾರ್ಪೊರೇಷನ್ ಗುರುಕಾರ್ಲು ರೋಹನ್ ಮೊಂತೆರೋ ಶಾಲ ಪಾಡ್ನಾಥ ಪೊರ್ತೋಡು ಅಣ್ಣ ಇರ್ ಕೂಟದ ಬಗ್ಗೆ ರೆಡ್ ಪಾತೆರ್ಕೊಂಡು ಏತ್ ವರ್ಷದಿಂಚು ಕೂಟ ಉಂಡು ಅಲ್ಲೇ ಪರೇಶ್ ಅಣ್ಣನೇ ಪಾತೆರವರಿಗೆ ಪರೇಶ್ ಬಲ್ಲಣ್ಣ ಪರೇಶ್ ಒಂದು ಎಡ್ಡೆ ಕಲಾವಿದೆ ಎಲ್ಲೇ ಪ್ರಾಯಡೆ ಮಲ್ಲ ಸಾಧನೆ ಮಲ್ದಿನಾರು ಕೂಟದ ಬಗ್ಗೆ ಏತ್ ವರ್ಷದಿಂಚಿ ಎಂಚದ ಆದಾಗತ್ತೆ ಪೂರ ಒಂಚೂರು ಎಸ್ ಬಿಡ್ಪಾದ ಬಲ್ಲೆ ಒಂದು ಕೂಟ ಉಡುಪಿದ ಕೂಟ ನಮ್ಮ ಮಾತೆ ಎಲ್ಲ ಗೊತ್ತುಂಡು ಯಾನ್ ಚಿತ್ರಾಪುರದ ಉಡುಪಿಗೆ ಹೋದ ಕಲ್ಪ ಬಂದಿತ್ತ ಬಕ್ಕ ಒಂದು ಪ್ರಾಕ್ಟೀಸ್ ಶುರುವಾದ ಒಂಜಿ 15 days ಆತುಂಡು 15 days ದಿಂಚ ಎಡ್ಡೆ ಪ್ರಾಕ್ಟೀಸ್ ಮಂತೊಂಡ್ಲೇರು ಒಂಜಿ ಟೀಮ್ ಆವಡಾಂಡ ಯಾನ್ ಓರಿ ಇತ್ತನ ಯಾವ್ಜಿ ಟೀಮ್ ಪನಗ ಮಾತೆರ್ಲ ಬೋಡು ಖಾಲಿ ಒಂದು 15 ಜನ ಇತ್ತನ ಒಂಜಿ ಟೀಮ್ ಆಪಿನತ್ತು ಅಲ್ಪ ತಿರ್ತುಡುಲ್ಲೇರು ನಮ್ಮ ಹಿಮ್ಮೇಳದಕಳು ಬ್ಯಾಂಡ್ದಕಳು ಆ ಬ್ಯಾಂಡ್ದಕಳು ವಾದ್ಯದಕಳು ಇಜ್ಜಿಡ ಒಂದು ಪರ್ಫಾರ್ಮೆನ್ಸ್ ಹತ್ತು ನಮ್ಮ ಟೀಮ್ ಪನಗ ಒಗ್ಗಟ್ಟು ಒಂಜಿ ಟೀಮ್ ಒಂದು ಫುಲ್ ಒಂಜಿ 35 ಅಂತ ಟೀಮ್ ಭಾರಿ ಶೋಕದ ಟೀಮ್ ಎಡ್ಡೆ ಸಪೋರ್ಟ್ ಮಂದಿನ ಟೀಮ್ ಯಾಪಗ್ಲ ಯಾನ್ ಓ ಅಲ್ಲೊಂಜಿ ಬೊರ್ಚಿ ಪಂಡಲ ಮುಕುಲು ಅವು ಬೋಡೇ ಬಂದು ಮನ್ಪುನ ಒಂಜಿ ಟೀಮ್ ಮಸ್ತ್ ಖುಷಿ ಆಪುಂಡು ಟೀಮ್ದ ಬಗ್ಗೆ ಪಾತೆರ್ರೆ ಏತ್ ಎಫರ್ಟ್ ಪಾಡ್ದೇರು ಬಂದು ಎಂಕ್ ಮಸ್ತ್ ಹೆಮ್ಮೆ ಉಂಡು ಅಕುಲ ಮಿತ್ತು ಅಕುಲು ಮಸ್ತ್ ಬಂಗ ಬೈದೇರು ಕೋಡೆ ಎಂಕ್ ಪ್ರಾಕ್ಟೀಸ್ ಪವರ್ ಆಯ್ಜಿ ಇರ್ ಪಂಡರು ಅಮ್ಮ ಮಸ್ತ್ ಸೀರಿಯಸ್ ಉಲ್ಲೇರು ಮಸ್ತ್ ಸೀರಿಯಸ್ ಉಲ್ಲೇರು ಅಮ್ಮ ಕಂಡೀಷನ್ ಮಸ್ತ್ ಬ್ಯಾಡ್ ಉಂಡು ಬಕ್ಕಲ ಬರೋಡು ನಮ್ಮ ಬುಡ್ದು ಕೊರ್ರೆವಲ್ಲಿ ಶೋ ಮಸ್ಟ್ ಗೋ ಆನ್ ಅವೇನು ಬುಡ್ದು ಕೊರ್ರೆ ಆಪಿಜಿ ಸಪೋರ್ಟ್ ಮನ್ಪೊಡೆ ಎಂಕ್ ನಿಕುಲ್ನ ಮಾತೆರ್ನ ದಾಲ ಬೊಡ್ಸಿ ಮಾತೆರ್ನ ಒಂಜಿ ಪ್ರೇಯರ್ ಬೋಡು ದೇವರಿಗೊಂಜಿ ಅಮ್ಮಗೊಂಜಿ ಎಡ್ಡೆ ಆವಡು ಅಮ್ಮ ಹುಷಾರ ಎಡ್ಡೆ ಅವು ಪರೇಶ್ರ ಒಂಜಿ ಪಾತೆರ ಮಾತೆರ್ನ ಎದ್ದುಡು ಸಾರ ಜನ ಸೇರ್ತಿನ ಈ ಸಭೆಟು ಬನ್ನೊಂದುಲ್ಲೆ ಪಿಲಿ ನಲಿಕೆ ಪನ್ಪಿನೋ ಖಾಲಿ ಒಂಜಿ ನಲಿಕೆ ಅತ್ತು ನನ್ನ ಬಣ್ಣ ಬಾರ್ದು ಖಾಲಿ ನಲ್ಪನ ಉದ್ದೇಶ ಅತ್ತು ಪಿಲಿ ನಲಿಕೆ ಪನ್ಪಿನ ಒಂಜಿ ಪರಕೆಡ ಹತ್ರ ಶುರುವಾತಿನಿ ಕರಿದು ಪೋಪಿನ ಪಂಡ ಪ್ರಾಣನೆ ಕಡಿವಿನ ಒರಿಪವನಂಚಿತ್ತಿನ ಶಕ್ತಿ ಆ ಅಪ್ಪೆ ದುಂಬುರ್ದಿಂಚಿ ಮಲ್ಬಾರ್ದು ಕೊಡ್ತೇರಿ ಈರ್ನ ಅಪ್ಪೆನ ಖಂಡಿತ ಅವತ್ಲ ಒರ್ಪಾಯಿರುವ ವಿಶ್ವಾಸ ಕಲೆಗೊಂಡು ನದಿದು ಮಾತೆರ್ಲ ಒಂಜಿ ಪ್ರಾರ್ಥನೆ ಮಲ್ಬುಗ ಸರ್ ಪರೇಶ್ ದಸರಾ ಮಾರನೇ ಮೀ ಪನ್ಪುನ ನಮ್ಮ ನಂಬಿಕೆದ ಮಿತ್ತುಪ್ಪುನ
ಆ ಅಪ್ಪ ಎಂಕಲ ಮನಸ್ದ ಪ್ರಾರ್ಥನೆಯನ್ನು ಈಡೇರಿಸವೇರಿ ಸ್ವೀಕರಿಸದೆ ಆಶೀರ್ವಾದ ಮಲ್ಪೇರ್ ಪನ್ಪುನೆತ್ತ ನಂಬಿಕೆ ಎಡುಪುನ ಮೂಲು ಈತ್ ಜನಕ್ಕೆಲ್ಲ ಪ್ರಾರ್ಥನೆ ಇರ್ನ ಅಮ್ಮನ ಮಿತ್ತುಂಡು ಖಂಡಿತವಾದ್ಲ ಆ ಅಮ್ಮಗೆ ಇರ್ನ ಅಮ್ಮ ಬರ್ಪೇಶದ ಪಿಲಿನಲಿಕೆ ಈ ಸ್ಟೇಜ್ ಬತ್ತದು ತೂಪು ನಂಚಿನ ಯೋಗ ಭಾಗ್ಯನ್ ಆ ದೇವೇರ್ ಮಲ್ಪದು ಕೊರ್ಪೇರ್ ಪನ್ಪುನೆತ್ತ ಪಾತ್ರ ಪನ್ರೆಜ್ಜಿ ಸರ್ ಉಳ್ಳದ ಪಿಲಿನಲಿಕೆ ಯುವ ನಾಯಕಿ ಮಿಥುನ್ ರೈಕಲ್ನ ನಾಯಕತ್ವಡು ಸುಮಾರು ವರ್ಷದಿಂದ ಈ ಪಿಲಿನಲಿಕೆ ಪನ್ಪನೇನೆ ಕುಡ್ಲಗೆ ತೊಜಪಾಯಿನಾರು ನಮ್ಮನ ಯುವ ನಾಯಕಿ ಮಿಥುನ್ ರೈಕಲು ಇನಿ ಪಿಲಿವೇಶಗೂ ಮಲ್ಲ ಒಂಜಿ ಗೌರವ ಕೊರದು ಇನಿ ಕುಡ್ಲಡೆ ಮಂಗಳ ಸ್ಟೇಡಿಯಂ ಪ್ರತಿ ವರ್ಷ ಗೌಜಿಡು ಪಿಲಿನಲಿಕೆಯನ್ನು ಮಲ್ತದೆ ಇನಿ ಕುಡ್ಲದ ಪಿಲಿ ಪಂಡ ದೇಶೊಡೆ ಮಲ್ಲ ಪುದರ್ ಗುಣತನಾರು ಮಿಥುನ್ ರೈಕಲು ಅಂಚಿನ ಮಿಥುನ್ ರೈಕಲ್ನ ಈ ಮಲ್ಲ ಒಂಜಿ ಸಹಾಯಗೂ ಆರು ಪಿಲಿನಲಿಕೆದ ಅಕ್ಲಿಗೆ ಮಾತ್ರ ಕೊರೋನಂಚಿನ ಸಹಕಾರಗೂ ಯಾನು ಅಭಿನಂದನೆಯನ್ನು ಸಲ್ಲಿಸಾಬೆ ನೀವು ಓಟೆ ಮುಟ್ಟ ಪಂಡ ಎಂಗ್ಲ ತುಳುತ್ತ ಚಿತ್ರರಂಗದ ಮಲ್ಲ ನಟೆ ಸುನಿಲ್ ಅಣ್ಣೆ ಎಂಗ್ಲ ಮುಲ್ಕಿದಾರ್ ಸುನಿಲ್ ಶೆಟ್ಟಿ ಇಡ ಬತ್ತದಿ ಪಿಲಿನಲಿಕೆನೆ ತೂದು ನಮಕ್ ಪೂರ ಸಂತೋಷ ಉಂಟ ಮಲ್ದೇರೆ ಆರೆಗ್ಲ ಕುಡ್ಲದ ಜನಕ್ಕಿಲ್ನ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸಾವುದು ಇನ್ನು ಮಿಥುನ್ ರೈಕಲ್ನಂಚಿನ ಜವನೆ ಇನಿ ನಕ್ಕೆ ಪ್ರೋತ್ಸಾಹ ಕೊರನಾಡಿದ ಹತ್ರ ಇನ್ನು ಮಾತೆಲ್ಲ ಪಿಲಿನಲಿಕೆ ಮಲ್ಪೇರು ಆನ ನನ್ನ ಪ್ರಾರಂಭ ಮಲ್ತಿನಾರು ಮಿಥುನ್ ರೈಕಲ್ ಪನ್ಪುನ ಮೂಲ ಪಂಡ್ರ ಇಚ್ಚಿ ಸಾಬೆ ಇನಿ ಮಿಥುನ್ ರೈಕಲ್ನ ಈ ಗೊಬ್ಬು ಸತತವಾದ ಇದು ಉಳುನಾಡು ನಡತೊಂದು ಬರಡು ಬರ್ಪಿ ವರ್ಷ ನಡ್ದಿಲಾಗ ಉಜಿಡು ಪಿಲಿನಲಿಕೆನೆ ಕುಡ್ಲಡೆ ಗೊಬ್ಬಾಗ ಪನ್ಪುನೇನು ಮುಲ್ಪ ಪಂಡದೆ ಇನಿ ರೋಹನ್ ಎಂಗ್ಲ ಮಲ್ಲ ಕುಡ್ಲ ರೋಹನ್ ಬೈದರೆ ಅವೇ ರೀತಿ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಉಳ್ಳೇರು ಎಂಗ್ಲ ನಮ್ಮ ಟಿವಿದ ನವೀನಣ್ಣೆ ಉಳ್ಳೇರು ಮಾತರ್ನ ಸಹಕಾರದ್ದು ಈ ಪಿಲಿನಲಿಕೆ ಬಾರಿ ಯಶಸ್ವಿ ಆತನೆಂದು ಪಂಡ್ರ ಇಸಿ ಸಾಬೆ ರೋಹನಣ್ಣ ಟು ಭಾರಿ ಖುಷಿತ ವಿಷಯ ಮಸ್ತ್ ಜನ ಸೇರಿದರೆ ಈ ಮಾರ್ನಮಿದ ಟೈಮಡು ನಮ್ಮ ಯುವ ನಾಯಕರು ಆತಿನ ಮಿಥುನ್ ರೈಕಲು ಇನಿ ಒಂಜಿ ಪಿಲಿನಲಿಕೆಯನ್ನು ಏರ್ಪಾಡು ಮಲ್ತಿದ್ದೇರು ಈ ಏರ್ಪಾಡು ಮಲ್ತಿನ ನೆಕ್ ಯಾನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಅಂಚನೆ ವರ್ಷ ವರ್ಷ ನನಲ ಜೋರಾದು ಈ ಪಿಲಿನಲಿಕೆ ಮೂಲ ಒಂದು ಉಪ್ಪಾಡು ಬಂದು ಯಾನು ಆರೈಸೊಂದುಲ್ಲೆ ಅಂಚನೆ ಆರೈಕೆ ಸಪೋರ್ಟ್ ಮಲ್ತಿನಂತಿನ ಮಾತೆರ್ಲ ಯುವ ಕೆರೆಕ್ಲ ಮಾತೆರೆಕ್ಲ ಯಾನು ಸೊಲ್ಮೆನ್ ಸಲ ಒಂದುಲ್ಲೆ ದಯ ಪಂದಾಂಡ ಈ ಸಂಸ್ಕೃತಿ ಒರಿಯೋಡು ನನಲ ಬುಲೆಯೊಂದು ಬರೆಯೋಡು ನನತ ದುಂಬುದ ವರ್ಷ ಮಸ್ತ್ ಯುವಕರು ಇನ್ನೇ ಪಿಲಿನಲಿಕೆಗೆ ಸಪೋರ್ಟ್ ಮಲ್ತದು ನನಲ ಮಸ್ತ್ ನಮ್ಮನೇಡು ಮಲ್ಲ ನಮ್ಮನೇಡು ಆವೋಡು ಪಂದು ಯಾನು ಆಶಿಸೊಂದು ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ಅಂಚನೆ ಈ ವೇದಿಕೆ ಎತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರುಲ್ಲೇರು ನಮ್ಮ ಟಿವಿದ ನವೀನ್ ಶೆಟ್ರುಲ್ಲೇರು ಅಂಚನೆ ಇತ್ತೆ ಪಾತಿರ್ನಂತಿನ ನಮ್ಮ ಹಿರಿಯರು ಅಭಯಣ್ಣೆ ಇಲ್ಲೇರು ಅಂಚನೆ ಸುನಿಲಣ್ಣೆ ಇತ್ತೆ ಇನಾಗ್ರೇಷನ್ ಇನ್ನೇನು ಮಲ್ತಂದು ಪೋಯರು ಬ್ಲೆಸ್ ಮಲ್ತು ಪೋಯರು ಆರೇಕ್ಲ ಮಾತೆರೆಗ್ಲ ಯಾನು ಎಡ್ಡೆ ಪಣೊಂದು ಮಾತೆರೆಗ್ಲ ಶುಭ ಹಾರೈಸೊಂದುಲ್ಲೆ ಥ್ಯಾಂಕ್ ಯು ಸೊಲ್ಮೆಲ್ಲ ತೀರ್ಪುಗೆ ಚಿತ್ತನ ಪೊರ್ತು ತೀರ್ಪುಗೆ ಪೊರ್ತುಡು ಈ ಕೂಟದ ರಡ್ಡು ಪೊಣ್ಣು ಬಾಳೆಲು ಆದ್ಯ ಬಕ್ಕ ಅಂಕಿತ ಒಂದು ಪಿಲಿನಲಿಕೆ ಮಲ್ಪರಿಗೆ ಅಥವಾ ತನಕ ತೀರ್ಪುಗಾರ ಅಲ್ಪ ತೀರ್ಪು ತಯಾರವಡು ಬಲೆ ಬಲೆ ಜೋಕ್ಲೆ ಆದ್ಯ ಬಕ್ಕ ಅಂಕಿತ ಬೇಗ ಪೊರ್ತು ಮಲ್ಪೋಚಿದೆ ಇದೆ ಆದ್ಯ ಬಕ್ಕ ಅಂಕಿತ ತಯಾರಲೆ మరకారుడు బరొందులేరు పొన్నులో పొన్ను పిలికలు మరకారుడు
ಹಲೋ ಸಲ್ಮಲು ಮಾರ್ನಿಮಿ ಪಂಡನೆ ಶಕ್ತಿ ಆರಾಧನೆ ಶಕ್ತಿ ಪಂಡನೆ ಪೊಣ್ಣು ಆ ಪೊಣ್ಣನ ಆರಾಧನೆ ದೀಪಡ್ತು ರಡ್ಡು ಪೊಣ್ಣುಲು ಅಲ್ಲ ಮರತ್ತ ಕಾರು ಕಟ್ಟಿದ್ದು ಮರ ಕಾರು ಬತ್ತೇರು ಐಟ್ಲ ಎಲ್ಲಿಯ ಕಿನ್ನಿ ಬಿಲೆ ಆ ಕಾರ್ದ ನಡುಟು 100 ಬತ್ತೇನು ಒಂಜಿ ತಾಟಿ ಖಂಡಿತ ಅಲ್ಲ ಬೋರ್ಡು ನೆನ್ನು ಏನು ಸಲ್ಮಲು ತೀರ್ಪುಗೆ ಏನೋ ಸುರುಕಾದ ಮಿಥುನ್ ರೈಕಲ್ ಸಾಲ್ಡೊಂದು ಕೊರಂಗರಪಾಡಿ ಉಡುಪಿ ಸುರುಕಾದ ಪಿಲಿನಲಿಕೆದ ಈ ವೇದಿಕೆಗೆ ಬೈದಿನಂಚಿನ ಕೊರಂಗರಪಾಡಿ ಉಡುಪಿ ತಂಡದ ಸರ್ವ ಸದಸ್ಯರಿಗೆ ವೇಷಧಾರಿ ನಕ್ಲೆಗೆ ತಾಸೆಬೊಟ್ಟು ನಕ್ಲೆಗೆ ಟ್ರಂಪೆಟ್ ದಕ್ಲೆಗೆ ಈ ತಂಡದ ಪಿರ ಉಪ್ಪು ನಂಚಿನ ಮಾತ ಸದಸ್ಯರ ನಕ್ಲೆಗಳ ಪಿಲಿನಲಿಕೆ ಪ್ರತಿಷ್ಠಾನದ ಪರವಾದ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸ ಒಂದು ಬಾರಿ ಪೊರ್ಲುಡೆ ಜಂಡನೆ ಬೀಜ ಒಂದು ಎಂಟ್ರಿನ ಕೊಡ್ತಾರೆ 20 ನಿಮಿಷ 17 ಸೆಕೆಂಡ್ ನಿಕುಲ್ದ ತಂದಾರು ಈ 20 ನಿಮಿಷ 17 ಸೆಕೆಂಡ್ ಇಡ್ಲ ಕಸರತ್ತಿಗೆ ಕಸರತ್ಲ ಇತ್ತಂಡು ಪೌಲ ಕುಣಿತಲ ಇತ್ತಂಡು ವಿಶೇಷವಾದ ಮುಡಿ ಹಾಕಿನಾರು ರಡ್ಡಿ ತಂಡದಕ್ಕೆಲ್ಲ ಪ್ರದರ್ಶನ ಆತೀನಿ ಆ ರಡ್ಡಿ ತಂಡದ ಆ ಮುಡಿ ಹಾಕಿನಾರು ಧನುಷ್ ಬತ್ತಿನ ರಡ್ಡಿ ತಂಡದ ಎಡ್ಡೆ ಪ್ರದರ್ಶನ ಮುಡಿ ಹಾಕುನ ಧನುಷ್ ಹಾಕಿದವ್ರು ಬಂದ್ಬಿಡುತ್ತೆ ಪಾತ್ರ ಬಂದು ಇಚ್ಛಿಸಾವ ಅಂಚನೆ ನವನನ್ನ ಕೋಲ್ಕಾರ್ಡು ಉಂಟರನ ಬಾರಿ ಬಂಗ ಖಂಡಿತ ಕೋಲ್ಕಾರ್ಡು ಗೊತ್ತು ಕೋಲ್ಕಾರ್ ಪಾಡ್ದು ಉಂಟುನೇ ಬಾರಿ ಬಂಗ ಖಂಡಿತ ಒಂದು 5 ನಿಮಿಷ 10 ನಿಮಿಷ ಉಂಟುಂದಾಂಡನೆ ಇಡೀ ಪೊಟ್ಟ ಪೂರ ಬೇನಾರ ಶುರುವಾಪುಂಡು ಸಾಧ್ಯ ಇಜ್ಜಿ ಐಟ್ ಕೋಲ್ಕಾಡ್ ಖಾಲಿ ಉಂಟುನತ್ತು ಒಂಜಿ ಕಾರ್ಡ್ ಐತ್ಲ ಉಂಟುಡು ಒಂದು ಇಡೀ 365 ಡಿಗ್ರಿ ಟರ್ನದೆತ್ತದು ರಡ್ಡು ಜನಕ್ಕಲೇನು ಐಕ್ಕಲೇ ಮಿತ್ತು ತಟ್ಟೊಂದು ನಲಿಪುನ ಅವು ಸಾಧನೆ ಅವು ಬೇತ ಏರಡ್ಲ ಸಾಧ್ಯ ಇಜ್ಜಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೋಲ್ಕಾಡು ಉತ್ತಮವಾದ ನಲಿಪು ನಂಚಿನ ಪಿಲಿಯರಲ್ಲಿ ಎತ್ತಿಂದಾಂಡ ಅವು ನಮ್ಮ ಉಡುಪಿದ ಪವರ್ ಎಂದು ಬಂದ್ರೆ ನಿಚ್ಚಿಸಾವೆ ಅವು ವೇದಿಕೆಯಲ್ಲಿ ಘಂಟಾಘೋಷಿತವಾದ ಬರಲಿ ಪವನ್ ನಿರ್ತಿ ಎಡ್ಡೆ ಕೋಲ್ಕಾಡು ನಲಿಪುನ ಪಿಲ್ಲಿ ಈ ಜಿಲ್ಲೆ ಉಡುಪಿ ಜಿಲ್ಲೆಡ್ಲ ಏರ್ಲ ಇಜ್ಜೇರು ಪೌಲ ಕುಣಿತ ಕಸರತ್ತ ಆವಾಡು ಆ ಎಲ್ಯ ಕುಣಿತ ನಲಿಕೆ ಆವಾಡು ಆ ತೋರದ ಪಿಲಿ ಓಲೆಲ್ಲೇರು ಪಿರಾವುಲ್ಲೇರು ಸಜ್ಜಿದ ಪಿಲಿ ಪೌಲಗೆ ಆ ಪಿಲಿ ತಪ್ಪದರ್ ಶಿವನ್ನೇ ಆ ಪೌಲ ಕುಣಿತಾಗ ಕಾರ್ ದರ್ಪುನಾಗ ಕಾರ್ ತಿರ್ತು ಪಾಡಿನಾಗ ಇಡೀ ಸ್ಟೇಜ್ ಹೊರ ಅದರ್ದುಂಡು ಆತ ದಮ್ಮಿತ್ತುಂಡು ನಿಜವಾಗ್ಲ ನಿಕುಲ್ ಈ ಕಲಕ್ಕೆ ಬರ್ತದೆ ಈ ಕಲತ ಮೆರಗಿನ ಜಾಸ್ತಿ ಮಲ್ತ ಕೊಡ್ತಾರೆ ವಿಶೇಷವಾದ ನಿಕ್ಕಲ್ನ ಈ ಪ್ರದರ್ಶನ ಸುನಿಲನ್ನೇ ತೂಪುನ ಮುಖಾಂತರ ಅರ್ನ ವಿಡಿಯೋಡು ಚಿತ್ರೀಕರಣ ಮಲ್ಪುನ ಮುಖಾಂತರ ಬಾಲಿವುಡ್ದ ಪ್ರತಿಯೊಂದು ನಟಿಲ್ಲ ಆ ವಿಡಿಯೋ ತೂಪು ನಚ್ಚಿನ ಅವಕಾಶ ನಿಕ್ಕಲಿಗೆ ಕಲ್ಪಿಸೋದು ಕೊಡ್ತಾ ಬಂದ್ಬಿಡುತ್ತ ಪಾತ್ರ ಬರಂದು ಎಡ್ಡೆ ಪ್ರದರ್ಶನ ಮಲ್ತಿದ್ದಾರೆ ನನ್ನ ಬರ್ಪುನ ವರ್ಷ ನೆಡ್ಲ ಎಡ್ಡೆ ಪ್ರದರ್ಶನ ಮಲ್ಪುವೆ ಪಂಪುರತ ಪಾತ್ರ ಬರು ನನ್ನ ರಡ್ಡು ಪಾತ್ರ ಬರೋದು ಸೋಲ್ಮೇಲು ಮಿಥುನ್ರು ಬಂದ್ಲೆಕ್ಕನೆ ಕೋಲ್ ಕಾರತ್ತನ್ನ ಮರ ಕಾರ್ಡು ಅಂದ್ರೆ ಬಾರಿ ಬಂಗ ನಲ್ಪರ ಐಡ್ಲ ಬಂಗ 40 ದಿನ ವೆಂಕಟೇಶ್ ಭಟ್ರು ಆರ್ನ ತೀರ್ಪು ಕೆನ್ಗ ಕೊರಂಗರಪಾಡಿ ಉಡುಪಿ ಪ್ರವೇಶನೇ ಭಾರಿ ಎಡ್ಡೆತ್ತಂಡು ಜಂಡ ಬೀಜ ಒಂದು ಬತ್ತೊಂದು ಪುರಲೋಡು ಭಾರಿ ಪ್ರವೇಶ ಬಣ್ಣಗಾರಿಕೆ ಭಾರಿ ಎಡ್ಡೆ ಉಂಡು ತಾಸೆ ಟ್ರಂಪೆಟ್ ಪೂರ ಭಾರಿ ಎಡ್ಡೆತ್ತಂಡು ಮಿಥುನ್ ರೈಕಲ್ ಪಂಡ್ಲೆಕ್ಕನೆ ಮರಕಾರ್ದ ಒಂಜಿ ವಿಚಾರಡು ಪವನ್ ಪನ್ಪಿನಾರ್ನ ಪನೊಡಿತ್ತನೆ ದಯ ಪಂಡ ಒರ ಒಂಜಿ ಬಾಲೆ ಮರ ಕಾರ್ಡ್ ನೀಲುಂಡು ಮರ ಕಾರ್ಡ್ ಉಂತುನ ಬಂಗ ರೈಕಲ್ ಪಂಡ್ಲೆಕ್ಕ ರಡ್ ಕಾರ್ಡ್ ಉಂತೋಲಿ ಒಂಜಿ ಬಾಲೆನು ಇದ್ದೆ ತೊನ್ನಾಗ ಆ ಬಾಲೆ ಸೊಂಟೋಡು ಬರ್ಪಿನ ಹೊಡೆದು ಕಾರ್ಗೆ ಬತ್ ಪೂರುಂಡು ಅಪ್ಪ ನಿಜವಾದ್ಲ ಪೂರೋಡಿ ಲೆಕ್ಕಾಂಡ ಆಂಡ ಆತ ಸಾಧನೆ ತನ್ನ ಮಾತ್ರ ಇಟ್ಟು ಉಂತುದು ಅವೇನು ತಡ್ತೊಂದು ಉಂದು ಮಲ್ಪಣ ಒಂಜಿ ಭಾರಿ ಮಲ್ಲ ಒಂಜಿ ವಿಷಯ ಹ್ಯಾಟ್ಸಪ್ ಪವನ್ ಮರಕಾರ ಕಟ್ಟುನಲ್ಲ ಮಲ್ಲ ವಿಷಯ ಆಯ್ತು ನಲಿಪುನಲ್ಲ ಮಲ್ಲ ವಿಷಯ ಆಯ್ತು ರಡ್ಡು ಜನ ಪತೋಣ್ಣಗ ಬರೀ ಮರಕಾರ್ಡ ನೆಲಿಯತ ಅಪ್ಪನಾಗ ಇರ್ನ ಇಜ್ಜದಾದ ಆಪುಂಡು ಆತ ಸಾಧನೆ ತನ್ನ ಮಾತ್ರ ಭಾರಿ ಭಾರಿ ಎಂಜಿ ಎಡ್ಡೆ ಆತಂದ್ರೆ ಪೌಲ ಕುಣಿತ ಭಾರಿ ಸೋಕಿತ್ತನ್ನು ರೈಗುಲ್ ಪಂಡ್ಲೆಕ್ಕನೆ ಆ ತೋರದ ಪಿಲಿ ಅಪ್ಪೆ ಪಿಲಿ ಪಾಡ್ನಾರ ಒಂಜಿ ಕಾರ್ ದೇತದ ಕಾರ್ ಪಾಡೋಡು ಪಂಡ ಏತು ಸೋತು ದಿತ್ತಂಡಲ್ಲ ಪಿಲಿತ ಪೆಜ್ಜೆ ತಾಸೆದ ಪೆಟ್ಟಿಗೆ ಪಿಲಿತ ಪೆಜ್ಜೆ ಎಂಚ ಉಪ್ಪಡೊಂದು ಅಂದು ತೋಜದ ಕೊರಿಯಾರಿ ಇದು ಭಾರಿ ಸೋಕಾತಂಡು ಕಸರತ್ತು ಲೈಟ್ ಆಯ್ತು ಬ್ಲ್ಯಾಕ್ ಟೈಗರ್ ಚಿಟ್ಟೆ ಪಿಲಿಲ ಕಲರ್ ಭಾರಿ ಲಾಯ್ಕೊಂಡು ರಂಗದ ಚಿಟ್ಟೆ ಪಿಲಿ
ಇಟ್ಟ ಬಿಲಿತ ಟೊಪ್ಪಿ ನಿಕಲ್ನ ಟೊಪ್ಪಿ ಒಂದು ಪೂರ ಕಾಸ್ಟ್ಯೂಮ್ ಪೂರ ಭಾರಿ ಎಡ್ಡೆ ಅಂತಂದ್ರೆ ಟೋಟಲಿ ಪನ್ಪಿನಿಂದ ಅಂಡ ರೈಕುಲು ಪಂಡ್ಲೆಕ್ಕನೆ ಒಂದೊಂಜಿ ವೇದಿಕೆಗೆ ನಿಕಲು ಭಾರಿ ಪೊರ್ಲುದ ಒಂಜಿ ಮೆರಗು ಕೊರ್ತಾರೆ ಪನ್ಪಿನಿಗೆ ಯಾನ್ ಇಚ್ಛಿಸಾವೆ ಸೊಲ್ಮೇಲು ಮಾರನೇ ಬಂಡ ಅಕೇರಿದ ಮೂಜಿ ದಿನ ಬಣ್ಣ ಮೂಲ ನಕ್ಷತ್ರದ್ದು ಮೂಜಿ ದಿನ ಶಾರದನ ಆರಾಧನೆ ಉಂಡು ಆ ಶಾರದನ ಅಂಜಿ ಮುಲ್ಪ ಮೂರ್ತಿನ ಕಂತೇರ ಒಂಜಿ ಕೊಡೊಂಜಿ ವಿಶೇಷ ಪೇಜವರು ದಾದ ಮನ್ಪರಿಕೆನಗ ಮಕ್ಕಳನ್ನ ಎನರ್ಜಿ ಗುಂಜಿ ಮಲ್ಲ ಸಲಂಪ ಸಂದೈತೆ ಮಲ್ಪೋಡು ಅದ್ಭುತವಾಗಿ ನಚ್ಚಿದ್ರೆ ಎನರ್ಜಿ ಇಡೀ ಕೂಟದ ಅವು ತಾಸ ದಕ್ಲೆ ಹಿಡ್ದು ಬತ್ತಿನ ಡೋಲ್ ದಕ್ಲೆ ಹಿಡ್ದು ಬತ್ತಿನ ಕ್ಲಾರಿನೆಟ್ ಬತ್ತಿನ ಇಡೀ ಟೀಮು ಹೋಲ್ ಟೀಮ್ ಆಯ್ತು ಒಟ್ಟಿಗೆ ಆ ರಂಗು ಉಂಡೈತೆ ವೆರಿ ಬ್ರೈಟ್ ರಂಗ್ ಒಲ್ಪ ವಾ ಕತ್ತಲೆ ಇಡುತ್ತಲ್ಲ ಆ ಪಿಲ್ಲಿ ನಂಗೆ ತೋಜೋಡು ಆ ನಮ್ಮನೆ ಅದು ಒಂಜಿ ಪೊರ್ಲ ಕಂಟದ ರಂಗ್ ಬೊಕ್ಕ ಪಿಲಿ ಆ ಪಿರ ಕೈಪತ್ತೊಂದು ತಿರ್ಗವನ ಕೆಲವು ಆ ಕಸರತ್ತು ಮಲ್ತಿರತ್ತೆ ನವೀನರೇ ಆ ಒಂದು ಆ ಕಸರತ್ತು ಒಂಜಿ ಮಾಮೂಲಿ ಕಸರತ್ತು ಒಂಜಿ ಡಿಫ್ರೆಂಟ್ ಕಸರತ್ತು ಮೊಕಲ್ನ ಪಂಡ ಒಂಜಿ ಡಾನ್ಸ್ಡ್ ಎಂಚ ಒಂಜಿ ಅವಿನ ಒಟ್ಟು ಸೇರದ ಮಲ್ಪೊಲಿ ಪನ್ಪಿನ ದೃಷ್ಟಿಡ್ ತಾಸೆ ಡೋಲು ಕ್ಲಾರಿನೆಟ್ ಅದಕ್ಕೆ ಸರಿಯಾದ ಪಿಲಿ ಅದ್ಭುತ ಮಗನಿಗಲ್ಲ ಸೂಪರ್ ತಾಸೆ ಡೋಲು ಬಕ್ಕ ಕ್ಲಾರಿನೆಟ್ ದಕ್ಕಲು ಆಯ್ತು ಒಟ್ಟಿಗೆ ಡೋಲ್ ದಕ್ಕಲು ಆಯ್ತು ಒಟ್ಟಿಗೆ ನಾನು ಪೌಲ ದೆಪ್ಪುನಾಗ ಕಾರಣ ಕುಸ್ಕದ ಪೌಲ ದೆಪ್ಪು ಇರಕಲು ಕಾರಣ ಕುಸ್ಕದ ಮೂಜಿ 4 ಜನ ಪೌಲ ದೆಪ್ಪನ ಒಂಜಿ ಕಾರಣ ಕುಸ್ಕವನು ಉಂಡತ ಅವು ಅಂತೆ ಬಾರಿ ಬಂಗದ ಬೇಲೆ ಅವೇನು ಬಾರಿ ಪೊರ್ಲುಡು ಮಾಡ್ತಿದ್ದೀರಿ ಬಕ್ಕ ಆ ಬಾಲೆ ಹಲೋ ಬಾಲೆ ಇನ್ನು ಪುದರ್ದದ ಧನುಷ್ ವಾ ಡಿಗ್ರಿ ಧನುಷ್ ವಾ ಡಿಗ್ರಿ ಡೂಲ್ಯರ್ಗೆ ಡಿಗ್ರಿ ಮೂಜಿನೇ ಡಿಗ್ರಿ ಡೂಲ್ಯರಿ ಓ ದೇವರೇ ಆತು ಪೊರ್ತು ಕಾರ್ಡ್ ಕೈ ಮುಗಿದು ಉಂತುದಾರತ ನಿಜವಾದ ಅಪ್ಪೆ ಶಾರದಾಂಬೆ ಇರಗೆ ಒಲಿವಿರು ಮಗ ಅವೇ ನಿಜವಾದಲ್ಲ ರಿಯಲಿ ಗ್ರೇಟ್ ಆಯ್ತು ಒಟ್ಟಿಗೆ ಒಂಜಿ ನಿಮಿಷ ಹಾಳು ಮಲ್ತಿದ್ದೀರಿ ಪರೇಶ್ ಇರಗ ಮಲ್ಲ ಸಲಾಂ ಸಹಿತ ಸಂದೈತೆ ಮಲ್ಪೆ ಪರೇಶ್ ಉಳ್ಳೇರಜ್ಜ ಅಂತ ಗೊತ್ತಿದ್ಯ ಅಲ್ಪ ಒಲ್ಲೇರಿ ಪರೇಶ್ ಇರಗ ಮಲ್ಲ ಸಲಾಂ ಸಂದೈತೆ ಮಲ್ಪೆ ಒಂಜಿ ನಿಮಿಷ ವೇಸ್ಟ್ ಮಾಡ್ತಿದ್ದಾರೆ ಒಂಜಿ ನಿಮಿಷ ಬುಡ್ಚಿಂದ ಆಗ್ತಿದ್ವಿ ಪೂರೆಲ್ಲ ನಂಗೆ ಬೋಡೋದು ಬೊಕ್ಕ ಸ್ಟೇಜ್ ಬ್ಯಾಲೆನ್ಸಿಂಗ್ ಆ ಇಡೀ ಸ್ಟೇಜಿದ ಬ್ಯಾಲೆನ್ಸಿಂಗ್ ಉಂಡದೆ ಅವು ಅದ್ಭುತ ಇರೋದಕ್ಕ ಪ್ರತಿ ಕಸರತ್ತು ಒಂಜಿ ಡಿಫ್ರೆಂಟ್ ಮಲ್ತದೆ ಇನ್ನಿತ್ತ ಟೀಮುಡು ಒಂಜಿ ಅತ್ಯಂತ ಅದ್ಭುತವಾದ ಚಿತ್ರಣ ಒಂಜಿ ಬೇಲೆನ ಸಂದೈತ ಮಲ್ದರೆ ಇರೆಗೆ ಬಕ್ಕ ಇರ ಇಡೀ ಟೀಮ್ ದಕ್ಲೆಗೆ ತಾಸೆ ದಕ್ಲೆ ದೋಲ್ ದಕ್ಲೆ ಬಕ್ಕ ಇಡೀ ಕೂಟ ದಕ್ಲೆಗೆ ಅಪ್ಪೆ ಶಾರದಾಂಬೆ ನನಾತು ಒಲಿಯಾಡು ನಿಗಲ ಮಲ್ಲ ಜವಾಬ್ದಾರಿಡು ದೇಶದಾದ್ಯಂತ ನಿಗಲು ಮಲ್ಲ ಸುದ್ದಿ ಆಲೆ ಬಂದು ಎನ್ನ ಪಾತ್ರ ಮುಗಿತಲ್ಲ ಮಲ್ಪ ಸೊಲ್ಮಲು ತೀರ್ಪುಗಾರರಿಗೆ ಪೀಲಿ ನಲಿಕೆ ಮಲ್ತಿನ ಚಿತ್ತಿನ ಪೀಲಿ ಕೂಟದ ಕಲೆಗೆ ಪಿರೋಡ್ ಬೆಂತಿನ ಚಿತ್ತಿನ ಸಮ್ಮೇಳದ ಕಲೆಗೆ ಪುರವ್ ಆದ ಮಾತೆರಗ್ಲ ಅಂಚನೆ ವಿಶೇಷವಾದ ಬುಲೆಪ ಒಂದು ಪುನಃ ನಿಕಲಿಗೆ ಮಲ್ಲ ಸೊಲ್ಮೇನ್ ಬನ್ನೊಂದು ಇನ್ನಿತೆ ಗಿರ್ದಾಗಪ್ಪ ಸೊಲ್ಮೇಲು ಅವು ನಿಕುಲ್ ದಕ್ಕಿರು ನವೀನಣ್ಣ ಮುಡಿ ಹಾಕಿನ ಮುಡಿ ಕೂಟದ ಕಲೆಗೆ ನವೀನಣ್ಣ 10 ಮಿನಿಟ್ ಬ್ರೇಕ್ ಆತ ಬೋಡ ಅತ್ತ ಇತ್ತೆಂಚಿನ ಇಲ್ಲೋ ಕೆಲ್ದಾನ ಇಲ್ಲೋ ಕೆಲ್ದ ಮಲ್ಪಗ ಇಲ್ಲೋ ಕೆಲ್ದ ಲಾಂಚ್ ಮಲ್ಪಗ ಅತ್ತ ಮುಟ್ಟ ಉಲ್ಲೇರ ಅಲ್ಪ ಸುರೇಶರ ನವೀನಣ್ಣ 10 ನಿಮಿಷ ಬ್ರೇಕ್ ಕೊರ್ಲಿ ಕೊರಡ 10 ನಿಮಿಷ ಬ್ರೇಕ್ ಕೊರ್ಕ ಅಕು ತಯಾರು ಎರಡು ಬಟ್ಟ ಕೊರದು ನವೀನಣ್ಣ 10 ನಿಮಿಷ ಬ್ರೇಕ್ ಕೊರ್ಲಿ ಸರಿ 10 ನಿಮಿಷ ಪಿಲಿನಲಿಕೆ ಕೂಡ ದುಂಬೊತ್ತುಂಡು ನಿಗಲ ಮಾತಿನ ಸಹಕಾರವನ್ನು ಕೊಡೋರಕ್ಕೆ ಅನ್ನೊಂದು 10 ನಿಮಿಷ ಎಂಕುಲು ಈ ನಲಿಕೆಗೆ ಹೊಡಕ ಕೊರೊಂದಿಲ್ಲ
ಒಂದು ಮೂಜಿ ಗಾಡಿ ಸಾದಿಗೆ ಅಡ್ಡ ಮಂತೊಂದುಂಡು ದಯಮಂತಿದ ಆ ಗಾಡಿಯಿಂದ ಎಪ್ಪೋಡು ಬಂದಕ್ಕೇನು ಒಂದಿಲ್ಲ. ಬೊಲೆರೋ KA19MJ 0399, ಕ್ರೆಟಾ KA19MF 9383, ಅಂಚೆನೆ ಆಲ್ಟೋ KA19MM 1681. ಈ ಮೂಜಿ ಗಾಡಿ ಟ್ರಾಫಿಕ್ಗೆ ಉಪದ್ರ ಮಂತೊಂದುಂಡು. ಪಿಲಿತ ಗಾಡಿ ಉಲೇ ಬರ್ರೆ ಬಂಗ ಒಂದುಂಡು. ಪ್ಲೀಸ್ ಈ ಮೂಜಿ ಗಾಡಿ ದ ಓನರ್ ನಕಲು ದೆಪ್ಪೋಡು ಬಂದಕ್ಕೇನು ಒಂದಿಲ್ಲ.
ಅಣ್ಣ ಬಲೆ ಅಂಚು ಬಲೆ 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 ಹೌದು ರೆಡಿ ರೆಡಿ ಹಲೋ ನೈನಣ್ಣ ವಾಲಂಟಿಯರ್ಸ್ ಬ್ಯಾಜ್ ಇತ್ತಿನ ಕುಲು ಮಾತ ಉಲ ಇಪ್ಪೋಡು ಇಜಿನ ಪಿಲಿತಕ್ಕುಲು ಮಸ್ತ್ ಸತ್ಯ ಎಂಕ್ಲ ಬಂತಾರೆ ಎಂಕ್ಲ ಬನ್ನಗ ಮೂಲು ಬಂಗ ಪೋನು ಒಂದು ನಮ್ಮ ಕಡಪ ಇಜ್ಜಿಂದ ಪೊಕ್ಕಡೆ ಎಂಕುಲು ಬೊಕ್ಕ ಬಾಕಿತ್ ನಕ್ಲಡ ಕಡಪ ಓಡಾಪುಂಡು ದಯಮಲ್ತು ನಮ್ಮ ಅಕ್ಕುಲಿ ನಮ್ಮ ಅಕ್ಕುಲು ಪಿದೈ ತಕ್ಲೇನ್ ವಾಲಂಟಿಯರ್ಸ್ ಲ ಏರಿಯಲ್ ತೊಂಬರ್ರ ಬಲ್ಲಿ ಉಲೈ ಅಂಚನೆ ಮಿಥುನ್ರೆ ಅಲ್ಪ ಕ್ಯಾಮರಾದ ಎದುರುಡು ವಾಲಂಟಿಯರ್ಸ್ ಎಲ್ಲ ತೊಂಬರ್ರ ಬಲ್ಲಿ ಏರಿಯಲ್ ಉಲೈ ನಮ್ಮ ಅರ್ಥ ಅಲ್ಬೋಡು ಕ್ಯಾಮರಾ ಶೂಟಿಂಗ್ ಬಂಗ ಆಪುಂಡು ಅವು ಗದ್ದುಂಡು ಶೇಕ್ ಆಪುಂಡು ಇನ್ನು ಅಂತಾರಾಷ್ಟ್ರೀಯ ಮಟ್ಟಡಿ ಕಾರ್ಯಕ್ರಮ ಮೂಡ್ದು ಬರ್ರಂಡು ಬರೊಂದುಂಡು ರೆಡಿಯಾ ಮಾತೆರೆಗಳ ಸೊಲ್ಮೆಲು ಪಿಲಿನಲಿಕೆ 2022 ಪಿಲಿನಲಿಕೆ ಎಸಲಿ ಏಲತ್ತೈ ಸಂಚಿಕೆಗಳ ಮಾತೆರನ್ನ ಆರ್ತಿ ಬಿತ್ತಿದ ಅರಣಿಗೆದ ಊಡಾಳಿ ಎದುಕೊಂಡಲೆ ಬಂದಲೆ ಒಂಜಿ ಪಾತೆರ ಉಂಡು ಈಶ್ವರ ದೇವರಿಗೆ ಪಂಡ ಬಲ್ಯಘಟ್ಟದ ಮಲ್ಲ ಗುರುಕಾರ್ಯ ಈಶ್ವರ ದೇವರಿಗೆ ಅಭಿಷೇಕ ಮಲ್ತನಂದನ ಬಾರಿ ಖುಷಿ ಆಪಣಿಗೆ ಅಂಚನೆ ವಿಷ್ಣು ದೇವರಿಗೆ ಅಲಂಕಾರ ಮಲ್ತನಂದನ ಬಾರಿ ಖುಷಿ ಆಪಣಿಗೆ ಅಂಚನೆ ದೇವಿ ಅತ್ತನ ಉಲ್ಲಾಲ್ದಿಗೆ ನಮ್ಮ ನರ್ತನ ಸೇವೆ ಕೊಂಡಂದ ಬಾರಿ ಖುಷಿ ಆಪಣಿಗೆ ಐಕಾತ್ರೆ ನೀನು ಕಟೀಲ್ದ ಚಿತ್ತನ ಕ್ಷೇತ್ರ ತೊಗೊಂಡಂಡ ಅಲ್ಪ ಯಕ್ಷಗಾನ ವಿಶೇಷವಾದ ಸೇವೆ ಆದುಂಡು ಐತ ಒಟ್ಟುಗು ಮಲ್ಲಿಗೆ ಕೊಂಡಂಡ ದೇವಿ ವಿಶೇಷವಾದ ಒಲಿದು ಬರಪಲ್ಪನ್ನು ಚಿತ್ತಿನ ನಂಬೊಲಿಗೆದ ತಲಟ್ಟು ನಮ್ಮ ಬದುಕುನ ಕೊಲ್ ಬಂದಲೆ ಅಂಚಿತ್ತಿನ ನಂಬೊಲಿಗೆದ ತಲಟ್ಟು ಕುಡಂಜಿ ರೀತಿಯ ನರ್ತನದ ಸೇವೆಯನ್ನು ಅಪ್ಪೆ ಉಲ್ಲಾಲ್ದಿ ಕೊರ್ಪ ಅವೇ ಪಿಲಿ ನಲಿಕೆ ವಿಶೇಷವಾದ ಮಂಗಳಾಂಬಿಕೆನ ಸಾನ್ನಿಧ್ಯೋಡು ಅಪ್ಪೆ ಏನಾಲು ಕಂಡ ಕನ್ನಡ ಕೊಡಿ ನೀರು ಕೊಡಿ ದುಃಖ ಬುಡ್ದು ತನ್ನ ಬಾಲೆಯನ್ನು ಒರಿತು ಕೊರಿಯಂದಾಂಡ ವಿಶೇಷವಾದ ಸೀಖ್ ಸಂಕಟೋಡು ನರೆಲೊಂದುಪುನ ಚಿತ್ತಿನ ಬಾಲ್ಯದ ಸೀಖನು ಸೋಮರ ಮಲ್ತದ ಪ್ರಾಣವನ್ನು ಒರಿತು ಕೊರಿಯಂದಾಂಡ ನಿನ್ನ ಸಾಲುಮು ಕೊಟ್ಟು ಆ ಬಾಲೆಗೆ ಪಿಲಿತ ರಂಗ ಪಾಡ್ದು ನಲಿಪಾವೆ ಚಿತ್ತಿನ ಒಂಜಿ ಪರಕೆಯನ್ನು ಪಾಡ್ದು ನಾವು ನಮ್ಮ ತುಳು ನೆಲತ್ತ ಸಂಪ್ರದಾಯ ತಲತ್ತ ಒಂಜಿ ಪರಂಪರೆ ಆ ಒಂಜಿ ಪರಂಪರೆಯನ್ನು ದುಬ್ಬುಕೊರೊಂದು ಪಿಲಿ ನಲಿಕೆಗೆ ಹೊಸ ದೇಕಿನ ಕೊರಡು ಹೊಸ ದಿಕ್ಕು ದಿಸೆನು ಎತ್ತೌಡು ಮಣ್ಣು ಚಿತ್ತಿನ ದಿಟ್ಟಿಡು ಉಣ್ಣು ಮಲ್ದಿನ ಚಿತ್ತಿನ ಪಿಲಿ ನಲಿಕೆ ಎಸಲಿ ಏಲತ್ತೈ ಸಂಚಿ ಕೊಡ್ರನಿಕಲೆ ಮಾತೇನೆಲ್ಲ ಮೋಕೆಡೆದುಕೊಂಡು ಈ ತೀರ್ಪುಗಾರರನ್ನ ಪೀಠಡು ಓಲಗಾತೆರು ಕೂಟದ ಗುರುಕಾರ್ಲನ ಚಿತ್ತನ ಪಿಲಿ ಪ್ರತಿಷ್ಠಾನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನ ಚಿತ್ತನ ಮಿಥುನ್ ರೈಕುಲ್ ಅಂಚನೆ ತೀರ್ಪುಗಾರರಾದ ನಮ್ಮೊಟ್ಟುಗುಪನ ಚಿತ್ತಿನ ಕೆ ಪೇಜೋರ್ ಅಂಚನೆ ವೆಂಕಟೇಶ್ ಭಟ್ರ ನಮ್ಮೊಟ್ಟುಗುಲ್ಲೇ ರಾಕಲಿನ ಮಾತಿನಲ್ಲಿ ಎದುಕೊಂಡೊಂದು ಸುಮಾರು ಜನ ಬಿನ್ನೇರ್ನ ಕುಲು ಈ ಒಂಜೆ ಪೊರ್ತು ನಮ್ಮೊಟ್ಟುಗು ಮೂರ್ತಾತೆರು ಒರಿಯರನ್ನು ಪುದರ್ಪನ ಅಂದ ಮಾತೇನ ಒಂಜೆ ಪೊರ್ತುಡು ರೆಡ್ ಕೈನ ಒಟ್ಟು ಸೇರೊಂದು ಮೋಕೆಡೆ ಎದುಕೊಂಡೊಂದು ಇತ್ತೆ ಕಲಕ್ಕೆ ಎದುಕೊಂಡೊಂದಿಲ್ಲೇ ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಟೈಗರ್ಸ್ ಆದ್ಯಪಾಡಿ ಪದವು ಎದುಕೊನಗ ಮಲ್ಲ ತಾಟಿದ ಸೊರಟು ಕೂಟದ ಕಲ ಗಮನಗು ಸುರುತ್ತ ಪಿಲಿ ವೇದಿಕೆಗೆ ಕೈಯ ಕಾರದೀನಗ ನಿಕಲ ಪೊರ್ತು ಶುರುವಾಪುಡು 20 ನಿಮಿಷ ಪಕ್ಕ ರಡ್ಡು ಒಟ್ಟಿಗೆ 22 ನಿಮಿಷ ವೇದಿಕೆದ ದತ್ತ ಮರ್ಗಿಲ್ಡು LED ಸ್ಕ್ರೀನ್ ನಿಕಲ ಪೊರ್ತು ಬರ್ಪುಡು ತೋಂದು ಪ್ಲೇ ಸುರುತ್ತ 20 ನಿಮಿಷ ಬೊಂದು ರಂಗಡು ಆಕೇರಿದ 2 ನಿಮಿಷ ಕೆಂಪು ರಂಗಡು
ಅಕ್ಕೇರಿದ 2 ನಿಮಿಷ. ಅಕ್ಕೇರಿದ 2 ನಿಮಿಷ. ಹೊರತು ಆತನು ಸೋಲ್ಮೆಲು ತೀರ್ಪುಗಾರರನ್ನ ಗೇನೋಗು ಮುಕುಲ್ದೆ ತೊಂದಿನ ಪೊರ್ತು 22 ನಿಮಿಷ 24 ಸೆಕೆಂಡ್ 22 ನಿಮಿಷ 24 ಸೆಕೆಂಡ್ ಅಂಚನೆ ಸೇರಿದಿನ ಜನಕಲ ಗಮನಗು KA50Z 3196 KA50Z 3196 ಇನೋವಾ ಕ್ರಿಸ್ಟಾ ಕಪ್ಪು ಕಲರ್ದ ಗಾಡಿ ಅಟ್ಟೆ ಅಡ್ಡ ಹೊಂದೋದನ್ಗೆ ಅಂಚನೆ KA19ML 5183 KA19ML 5183 ವ್ಯಾಗನಾರ್ KA19MJ 0399 KA19MJ 0399 ಬೊಲೆರೋ ಬಲ್ದು ಕಲರ್ದ ಬೊಲೆರೋ ಅಲ್ಪ ಅಡ್ಡ ಹೊಂದೋದನ್ಗೆ ದಯದಿದ್ದು ಬರಿಕದಿದ್ದು ಸಾಕಾರ ಮಲ್ಪಡೋ ಒಂದಕ್ಕೆ ಏನೊಂದಲ್ಲ ಗೊತ್ತಿಲ್ಲ ಸಾಲು ಉಡುತ್ತಿಲ್ಲ ಬೇಗ ಬಲೆ ಕೋಟದ ಗುರ್ಕಾರ್ಲು ಬಲೆ ಅದ್ಯಾಪಾಡಿದ ಗುರ್ಕಾರ್ಲು ಬರಡು ಮಿಥುನ್ರ ಈರ್ನ ತೀರ್ಪಾದ ಬಕ್ಕ ಬಲೆ ಮಿಥುನ್ರ ಈರ್ನ ತೀರ್ಪು ಕೊಡ್ದು ಬಕ್ಕ ಬಲೆ ಇತ್ತೆ ಬರ್ಚಿ ಪನ್ಪ ಮುಗಳು ಬೊಕ್ಕ ಇರ್ಬಾರ್ದು ಈರ್ನ ಬಂದು ಬತ್ತಾರಡಾನ್ ತೀರ್ಪಂಚೆ ಕಂಟಿನ್ಯೂ ಆಡ ಹಿಡ್ದೊಕ್ಕ ಇರ್ಬತ್ತಾರಡಾನ್ ಅಂಚೆ ಬಲಣ್ಣ ನಿಕಲ ಗುರ್ಕಾರ್ಲು ಶ್ರೀ ವೈದ್ಯನಾಥೇಶ್ವರ ಅದ್ಯವಾಡಿದ ಗುರ್ಕಾರ್ಲು ಬರೋಡು ಬಲೆ ಅಂಚನೆ ನಮ್ಮ ಪಿಲಿನಲಿಕೆ 2022 ಕುಡರ ನಿಕಲಿನ ಮೋಕೆಡೆದುಕೊಂಡು ಯಾನು ಸುಮಾರು ಸರ್ತಿ ಪಂಡೆ ಮಾರ್ನಿಮಿ ಪಂಡ ಶಕ್ತಿ ಆರಾಧನೆ ಪಂಡ ಪೊಣ್ಣಗ ವಿಶೇಷమైన ಮಾನದಿಕೆ ಕೊರ್ಪಿನ ಚಿತ್ರ ಒಂಜಿ ಆರಾಧನೆ ಇನಿ ಒಂಜಿ ಪೊಣ್ಣು ಪೊಂಜವಾದ ಪುತ್ತೂರು ಕ್ಷೇತ್ರದ ಶಾಸಕರಾದ ಎಡ್ಡೆ ಬೇಲೆ ಮಲ್ತಿನ ಶಕುಂತಲಾ ಶೆಟ್ರನ ಮಾತಿರ್ಲ ಶಕು ಅಕ್ಕ ಬಂದಲೆ ಪುನಂಚಿತ್ತಿನ ಶಕುಂತಲಾ ಶೆಟ್ರು ಬತ್ತು ಸೇರೊಂದೇರು ಮೊರಂದಾತ ಪೊರ್ತುಡು ಪೀಲಿ ರಂಗ ಬಣ್ಣಂಚಿತ್ತಿನ ಪಂತನು ಇಂಚಿತ್ತಿನೇ ಪಂತನು ಪುತ್ತೂರು ಮಲ್ಪಾದಿನ ರಣ್ಣಿಗಳ ಮಾತೆರ ಪರವಾದಿ ಎದುಕೊಂಡೊಂದು ಇತ್ತ ತೀರ್ಪುಗೆ ಏನೊಂದಲೆ ಪ್ರಸಾದರ್ನ ಮೊಟ್ಟುಗೊಳ್ಳೇರು ಕೌಶಿಕ್ನ ಮೊಟ್ಟುಗೊಳ್ಳೇರು ದಿನೇಶ್ನ ಮೊಟ್ಟುಗೊಳ್ಳೇರು ಅಶೋಕ್ ಸುಮಾರು ಜನ ಒಲ್ಲಾರೆ ತೀರ್ಪು ಮಿಥುನ್ ರೈ ಎರಡ್ದು ಕೇನೊಂದಲ್ಲ ಅದ್ಯಪಾಡಿದ ಪಿಲಿತ ತಂಡ ಬಹುಶಃ ಪಿಲಿನಲಿಕೆದ ಈ ಕೂಟಡು ಪುಗರ್ತದ ತಂಡ ದಾಯಕ ಬಂಡ ಒಂಜಿ ಸಂದರ್ಭದ ಕುಲು ಪ್ರಥಮ ಮತ್ತು ದ್ವಿತೀಯ ಬಹುಮಾನ ತಿಕ್ಕಿದ ಪ್ರಥಮ
ಸುರುತ್ತೈನಾಮ್ ದೈದಿನಂಚಿನ ತಂಡ ಸುರುತ್ತೈನಾಮ್ದ ತಂಡದ ಪರ್ಫಾರ್ಮೆನ್ಸ್ಲ ಸುರುತ್ತೈನಾಮರ್ದು ಎಡ್ಡನೇ ಅವರು ಹೊರತು ಹಿಡಿದು ಕಮ್ಮಿ ಆಯರ ಬಲ್ಲಿ ಈ ಸತಿಲ ಅಕ್ಕಲ ಪರ್ಫಾರ್ಮೆನ್ಸ್ ಭಾರಿ ಲಾಯಕ್ ಆತುಂಡು ಐಟ್ ಒವೇ ರೀತಿದ ಸಂಶಯ ಹೆಚ್ಚಿ ಭಾರಿ ಪೊರ್ಲುದ ಎಂಟ್ರಿ ಆ ಗುಹೆ ತೂಲ ಹಿಡಿದು ಒಂಜೊಂಜೆ ಪೀಲಿ ಬರ್ಪುನಂಚಿನ ಅವು ನಿಜವಾದ್ಲ ತೂನಗ ಭಾರಿ ಪೊರ್ಲುದೋದು ಐತ ಇಟ್ಟಿಗೆಲ್ಲ ಆ ರಡ್ಡು ಕಪ್ಪು ಪಿಲಿ ತಕಲು ಗುಹೆ ತ ಮಿತ್ತಿಡ್ದು ಆ ಉಗ್ರ ರೂಪ ಪತ್ತೊಂದು ಆ ಪ್ರತಿ ಪಿಲಿಲ ಬಾಯ್ದೋಲ ಲಿಂಬೆ ಪುಲಿ ದಿಯೊಂದು ಬೈದಿನಂಚಿನ ಪ್ರವೇಶ ಭಾರಿ ಶೋಕ ಆತುಂಡು ಪೌಲ ಕುಣಿತದ 4 ಜನತ ಪೌಲ ಕುಣಿತ ಆದಿಪ್ಪು 5 ಜನ ತೊಟ್ಟಿಗೆ ಆದಿಪ್ಪು 6 ಜನ ತೊಟ್ಟಿಗೆ ಆದಿಪ್ಪು ಭಾರಿ ಪೊರ್ಲುಡೆ ಆ ಪೌಲ ಕುಣಿತದ ಆ ಕುಣಿತವನ್ನು ನಿಭಾಯಿಸದಿರು ಬಣ್ಣಗಾರಿಕೆ ಎಲ್ಲ ಪಾತೆರಜ್ಜಿ ಭಾರಿ ಪೊರ್ಲುದ ಬಣ್ಣಗಾರಿಕೆ ಒಂಜಿ ಪಿಲಿತ ತಂಡಗ ವಾರ ರೀತಿದ ಪಟ್ಟೆ ಚುಕ್ಕೆ ಬಣ್ಣಗಾರಿಕೆ ಬೋಡ ಆ ರೀತಿದ ಪಟ್ಟೆ ಚುಕ್ಕೆ ಬಣ್ಣಗಾರಿಕೆಯನ್ನು ಒಂದು ದಿನಂಚಿನ ಒಂಜಿ ತಂಡ ಎಕಡೆ ಕಾವೂರ್ದ ತಂಡದ ಮರಿತ ಹುಲಿತ ಪ್ರದರ್ಶನ ಭಾರಿ ಪೊರ್ಲಾದಿತ್ತನ್ ಐಕ್ ಸರಿಸಾಟಿ ಅಪುರಂಚಿನ ಮರಿ ಹುಲಿದ ಪ್ರದರ್ಶನ ಅದ್ಯಪಾಡಿ ತಂಡದ ಮರಿ ಹುಲಿತ ಪ್ರದರ್ಶನ ರಡ್ಡು ಜನ ಜಂಡೆ ಬೀಜ ಒಂದು 4 ದಿನಲ ಭಾರಿ ಪೊರ್ಲು ಆತು ನಾವು ಮುಡಿ ಹಾಕ ದಿನಲ ರಡ್ಡು ಜನಲ ಕಪ್ಪು ಪಿಲಿತಾರಲ ಪಿರಂಜಿಲ ರಡ್ಡು ಜನಲ ಭಾರಿ ಪೊರ್ಲುಡೆ ಮುಡಿ ಹಾಕಿದೇರು ತಾಸೆ ದಕ್ಕಲು ಭಾರಿ ತಾಸೆ ಬಂಡ ತಾಸೆ ಭಾರಿ ಭಾರಿ ಪೊರ್ಲುಡೆ ತಾಸೆ ಎನ್ಬೊಟ್ಟುದಾರು ಭಾರಿ ಪೊರ್ಲು ಬಂಡ ಭಾರಿ ಪೊರ್ಲುಡೆ ತಾಸೆ ಎನ್ಬೊಟ್ಟುದಾರು ಅದ್ದೆಪಾಡಿದಕ್ಕಲ ತಂಡ ಬಹುಶಃ ಒಂಜಿ ಅದ್ದೆಪಾಡಿ ಪನ್ಪುರಂಚಿನ ಊರುಡ್ದು ಬತ್ತದು ಈತ ಖರ್ಚಿ ಮಲ್ತದು ಆ ತಂಡನು ಈ ನಮ್ಮ ವೇದಿಕೆ ಕನೋಡ್ ಪನ್ಪುನ ಉದ್ದೇಶ ಅಡಿ ಮೂಲಿ ಏರ್ಲ ಈ ತಂಡದ ಕುಲ ಅಗರ್ಭ ಶ್ರೀಮಂತರಿಜ್ಜೇರಿ ಪಿಲಿನಲಿಕೆ ಒರಿಯೋಡು ಪಿಲಿತ ಕಲೆ ಒರಿಯೋಡು ಪನ್ಪುನ ಒಂಜೇ ಉದ್ದೇಶ ಬರ್ಪುನಂಚಿನ ತಂಡ ಈ ತಂಡಗ ನಮ್ಮ ಕಲಾಭಿಮಾನಿಗಳೆನ್ನ ವಿನಂತಿ ಇಂಚಿನ ತಂಡಲು ಮಾಜಿದ್ ಪೋಪುನಂಚಿನ ಪೊರ್ತುಡು ಎಂಕುಲು ಮಾಜರೆ ಬಲ್ಲಿ ಎಂಕಲ ತಂಡ ಒರಿಯೋಡ್ ಪನ್ಪುನಕ್ಕೋಸ್ಕರ ಭಾರಿ ಭಂಗ ಬತ್ತದು ಪಿಲಿತ ತಂಡನ್ ಕಟ್ಟದು ಅವಳ ಈತ್ ಪೊರ್ಲುದ ತಂಡನ್ ಕಟ್ಟದೇರಿ ಕಲಾಭಿಮಾನಿಲು ಇಂಚಿನ ತಂಡದ ಕ್ಲೆಗ್ ಏಪಾಕ್ಲೆಗ್ ನಿಕ್ಕಲ ಶಕ್ತಿ ಮೀರ್ದು ಸಹಾಯ ಮಲ್ಪಾರ ಪುಂಡ ಆತ ನಿಕ್ಕಲು ಇಂಚಿನ ತಂಡದ ಕ್ಲೆಗೆ ಶಕ್ತಿ ಮೀರ್ದು ಸಹಾಯ ಮಲ್ತದು ಅಕ್ಲಿನ ಒರಿಪಾವನಂಚಿನ ಕೆಲಸ ಕಾರ್ಯ ಮಲ್ತೋಡು ಪನ್ಪುನ ಪಾತ್ರ ಬಂದಚ್ಚು ಸಾವೆ ಹಲೋ ಸೊಲ್ಮೆಲು ಇತ್ತೆ ಕೆ ಬೇಜಾರ್ ನವೀನರ ಬಾರಿ ಹಿಂದುಳಿದ ಒಂಜಿ ಪ್ರದೇಶ ಅಂದಲ ಪನೋಲಿ ಅದ್ಯಪಾಡಿ ಹೆಂಗೆ ಮಸ್ತ್ ವರ್ಷದ ಗುರುತಾರ್ಥ ಇತ್ತಿನ ಪ್ರದೇಶವು ಒಂಜಿ ಬಾರಿ ಪಿರಾಕದ ಪಿಲಿತ್ತ ಅಕಲ್ನ ಗುರುಕುಲ್ ನಕಲ್ನ ಬಗ್ಗೆ ಪನ್ಪುಡು ದಂಡಿಗೆ ರಡ್ಡು ಪಾತ್ರ ಹೆಚ್ಚಿ ಖಂಡಿತ ಅಕಲ್ ಗುರುಕುಲ್ ನಕಲು ಅತ್ಯಂತ ಅದ್ಭುತವಾಯಿನಂತಿದೆ ಸೇವೆ ಮಾಡ್ತೀನಿ ನಕಲು ಹೆಂಗೋ ಗೊತ್ತಿತ್ತಿನ ಚಿತ್ರ ವಿಚಾರ ನನ್ನೊಂದು ಕೇಂಡ ಮಿಥುನ್ ಸರ್ ಬೋರ್ತಿನಾಥ್ ಪಂಡಿರವೇನು ಬೋರ್ತಿನಾಥ್ ಪಂಡಿರ್ ನನ್ನೊಂಜಿ ನವೀನ್ರೆ ಅದು ಅತ್ಯಂತ ಅದ್ಭುತವಾದ ಚಿತ್ರ ತಾಸೆ ಡೋಲು ಕ್ಲರನೆಟ್ ಅದಕ್ಕೆ ಪೂರಕವಾದ ಮೊಕ್ಕಲ್ನ ದುನ್ನದ ಆ ಬಣ್ಣದ ಆ ಪೌಲದ ಪಜ್ಜೆ ಅವೇನು ಪಣದ್ಯಾರಂದು ಬಕ್ ಎಂಟ್ರಿ ಅತ್ಯಂತ ಸೂಪರ್ ಆ ಪ್ರವೇಶ ಉಂಡತೆ ಪ್ರವೇಶ ನಿಕುಲು ನಿಜವಾದ ಸಟ್ಟಿಗೆ ಮಾರ್ಕ್ ಇಜ್ಜಿಡಲ್ಲ ಅವೇನು ಅದ್ಭುತವಾದ ಜನಕ್ಕಲ್ಲೇ ಗೊಂಜಿ ಉಡಲ್ ದಿಂಜದಾರ ಗುಡೆಮಾಟದ ಉಲ ಹಿಡ್ದು ಲಕ್ಕದ ಬರ್ಪಿನ ಚಿತ್ರನ ಪಿಲಿಕುಲ್ ಅಂದ ಅವೇ ಒಂಜಿ ಗುವೆತ್ತ ಉಲ ಹಿಡ್ದು ಬರ್ಪಿನಾವಡು ಅತ್ತನ ರಡ್ಡು ಕಪ್ಪು ಪಿಲಿಕುಲ ಮಿತ್ತಿರದ ನಲ್ಲಿಪುನಾವಡು ಅತ್ತ ಒರಿ ಬತ್ತದ ಬೊಕ್ಕ ಪಿರಪೊಪ್ಪಿನಾವಡು ಆ ಎಲ್ಲ ಪಿಲಿ ಕೂಡ ಅಪ್ಪೆ ನಾಡೊಂದು ಗುರ ಪಿರಪೊಪ್ಪಿನ ಅವು ಬಾರಿ ಒಂಜಿ ವಿಶೇಷ ದೃಶ್ಯ ಅಂತ ಬನ್ನಲ್ಲಿ ಆಯ್ತು ಒಟ್ಟಿಗೆ ಪೌಲದೊಟ್ಟಿಗೂ ಆ ಪಿರ ಪಲ್ಟಿರುಣತೆ ಆಕಲ ಟೈಮ್ ಸೆನ್ಸ್ಗೆ ಮೆಚ್ಚಿಗೆ ಕೊರಡು ಪೌಲ ಪಾಡೊಂದು ಆಕಲು ಪಿರ ಪಲ್ಟಿ ಪಾಡಿರುತ್ತೆ ಆ ಟೈಮ್ ಸೆನ್ಸ್ ಅದ್ಭುತ ಬಂಡ ಅದ್ಭುತ ಅಟ್ ಎ ಟೈಮ್ ಒಂದು ಪನ್ಪಾತ ನಮ್ಮ ಅಂಚ ಒಂಜಿನ ದುಂಬು ಪಿರದಲಜಿ ಆತ ಪೊರ್ಲುಡು ಆ ಪಿರ ಪಲ್ಟಿ ಪಾಡದು ದೇದೇರು ಐಕೊಂಜಿ ಮಲ್ಲ ಬೊಕ್ಕ ಜಂಡೆ ಬೊಕ್ಕ ಬಾರಟನು ಕೂಡ ಕನದಿರು ಎಂಕೆ ಯಾಪಲಂಗೆ ನೆನೆಪಾಪಿನಿ ಸಾಂಪ್ರದಾಯಿಕಲು ಮಾತ್ರ ನೆನೆಪಾಪಿನಿ ಆ ಸಾಂಪ್ರದಾಯಿಕ ಅಂತ ಪನ್ನಾಗ ಆ ಬಾರಟ ನೆನೆಪಾಪುಂಡು ಆ ಟೊಪ್ಪಿ ನೆನೆಪಾಪುಂಡು ಆ ಚಡ್ಡಿ ನೆನೆಪಾಪುಂಡು ಐಟಿತ್ತಿನ ನಮ್ಮ ನೇಲಾದಿನ ಬಾಣೋಲು ನೆನೆಪಾಪುಂಡು ನಂಗೆ
ಆ ಜಂಡೆ ಬೀಜದಿನ ಆ ಜಂಡೆನ ಪರೇಟ್ ತಿಕ್ಕ ಒಂದು ಬತ್ತದು ಟೊಪ್ಪಿನ ತಿಕ್ಕ ಒಂದು ಬರ್ತದೆ ಅವು ಏತ ಅದ್ಭುತ ಪ್ರಕ್ರಿಯೆ ಪಂಡ ನವೀನ್ ಶೆಟ್ರೆ ಏತ ಅದ್ಭುತ ಪಂಡ ಒಂಜಿ ಕುರಿ ಹಾಕಿನಾಗ ಅತನ ಏಡು ಹಾಕಿನಾಗ ಒಂಜಿ ವೇಳೆ ಆ ಚಾಲೆಂಜ್ ಮತ್ತು ಹಾಕಿಜೆಂದಾಂಡ ಐಟು ಚಡ್ಡಿ ಜಾರಾದಿದು ಬರೋಡುತ್ತ ಬಂದು ದುಂಬಿದ ಕಾಲದ ಕುಲ್ಪನಂತೀರು ಚಡ್ಡಿ ಪಕ್ಕ ಟೊಪ್ಪಿನ ಆ ಬಾರಟಕ್ಕೆ ತಿಕ್ಕದ ಬರೋಡಿಗೆ ಅಂಚಿತ್ತಿನ ಅದ್ಭುತ ಒಂಜಿ ಪ್ರಕ್ರಿಯೆದ ಒಂಜಿ ಅಂದೇನು ಬಾರಟ ನಲ್ಪ ಎದುರು ಕಾಣದಿರೆ ಒಟ್ಟು ಟೋಟಲ್ ಪನ್ಪಂದಂಡ ಎನ್ನ ಅತ್ಯಂತ ಪ್ರೀತಿದ ಮೋಕ್ಯದ ಬಾರಿ ಪೊರ್ಲುದ ಒಂಜಿ ಕೂಟ ಅಂತ ಬಂದು ಅದ್ಯ ಪಾಡಿದ ಕೂಟ ಸೂಪರ್ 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 ಸಲ್ಮೇಲೋ ವೆಂಕಟೇಶ್ ಭಟ್ರು. ಶ್ರೀ ವೈದ್ಯನಾಥೇಶ್ವರ ಫ್ರೆಂಡ್ಸ್ ಅದ್ಯಪಾಡಿ ಸಾಂಪ್ರದಾಯಿಕ ಪಿಲಿಪಂಡ ಅವು ಎಂಚ ಉಪ್ಪೋಡು ಪಂಡದ ಒಂಜಿ ನಿಕಲು ಈ ಒಂಜಿ ಟೀಮ್ ದಾಖಲು ತೋಜಾದು ಕೊಡ್ತಾರೆ ಐದ್ಲ ಖುಷಿದಾದ ಬಂಡ ಒಂಜಿ ಪಿಲಿತ ಒಂಜಿ ತಂಡೋಡು ಐಕ್ ಸಪೋರ್ಟ್ ಆದ ಬೈದನ ಜನಕುಲು ಐಕ್ ಏತ್ ಸಪೋರ್ಟ್ ಕೊರ್ಪೇರು ಬಂಡದ ಸ್ಟೇಜ್ ತೂನ ಗೊತ್ತಾಪುಂಡು ಭಾರಿ ಪೊರ್ಲುದ ಒಂಜಿ ತಂಡ ಜೆಂಡೆ ಮೆರವಣಿಗೆ ಎದುರುಡು ಬಾವುಟ ಭಾರತ ಅವೇನು ಬತ್ತೊಂದು ಬನ್ನಗನೆ ಗೊತ್ತಾಪುಂಡು ಒಂದು ಸಾಂಪ್ರದಾಯಿಕ ಒಂಜಿ ಕಟ್ಟದ ಒಂಜಿ ಪಿಲಿತ ವೇಷದ ಒಂಜಿ ಟೀಮ್ ಪಂಡದು ಬಣ್ಣಗಾರಿಕೆ ಎಂಚಪ್ಪೋಡು ಬಂಡದು ಈ ಒಂಜಿ ಪಿಲಿಕಟ ತೋಜೋಡು ಪಂಪಿಂದೆ ಬಂಡ ಮಾತೆಲ್ಲ ಮಂಜೋಲು ಬೊಲ್ದು ಐಟ್ ಪಟ್ಟೆ ಸಮ ಪೂಜಿ ಕೆಲವುದೆಟ್ಟು ನೆಟ್ಟು ಮಾತಾ ಪಿಲಿಕುಲ ಪಟ್ಟೆ ಸೂಪರ್ ಪಟ್ಟೆ ಬಣ್ಣಗಾರಿಕೆ ಸೂಪರ್ ಪಟ್ಟೆ ಧರಣಿ ಮಂಡಲಡು ಚಣಿಲು ಪರಪ್ಪು ಪಂಪೇರು ಚಣಿಲು ಪರಪ್ಪು ಒಂದು ಯಾಕಡೆ ಒಂಜಿ ಧರಣಿ ಮಂಡಲದ ಒಂಜಿ ಒಂದು ಮಲ್ಪನಾಗ ಅವು ಭಾರಿ ಸೋಕಾತನು ಪೌಲ ಕುಣಿತೋಡು ಮಲಕ ಪಾಟುನ ಭಾರಿ ಎಡ್ಡೆ ಆತಂಡು ಬ್ಲ್ಯಾಕ್ ಟೈಗರ್ದೆಲ್ಲ ಕುಣಿತಲ ಹಾಕಾತಂಡು ಪಿರಮಿಡ್ ಗಾಡ್ ಮಿತ್ತದು ಉಂತದು ಐಟ್ ಪಿರವಡು ಪಲ್ಟಿ ಪಾಟುನ ಐರ್ದಲ್ಲ ಹಾಕಾತಂಡು ಅರಿತ ಮುಡಿಲ್ಲ ರೆಡ್ ಜನ ಪಾಟುನಲ್ಲ ಹಾಕಾತಂಡು ಬ್ಲ್ಯಾಕ್ ಟೈಗರ್ನ ಒಂದು ಏನು ಸಮಯ ಸಾಧ ಗ್ಯಾಪುರ ಒಂದು ಕಸರತ್ತು ಪೂರ ಭಾರಿ ಸಾಕಾತಂಡು ತಾಸೆ ಸೂಪರ್ ಪಂಡದಂಡ ಏನು ಪನ್ನೊಡಂದಜ್ಜಿ ತಾಸೆ ಟ್ರಂಪೆಟ್ ಡೋಲು ಪೂರ ಸೂಪರ್ ಪಂಡ ಸೂಪರ್ ದಾಲ ಪಂಡ್ರಗಿಜ್ಜಿ ಒಟ್ಟಾರೆ ಪಂಡ್ ಪಿನ್ನಿಂದಂಡ ಪೇಜಾವರ್ ಮಿಥುನ್ ರೈಕಲ್ ಪಂಡ್ ಲೆಕ್ಕ ಅದೇ ಪಾಠದ ಒಂಜಿ ತಂಡ ಭಾರಿ ಸೋಕುದ ತಂಡ ಶಿಸ್ತುದ ತಂಡ ಅಂತ ಪಂಡ್ರೆ ಬೇಕುವೆ ಸೋಲ್ಮೇಲು ಅಂಜನೆ ಡಾಕ್ಟರ್ ಶಿವಶರಣ ಶೆಟ್ಲ ವೇದಿಕೆ ಬರೋಡು ಕೂಟದ ಕಲೆಗೆ ಮಾನಾದಿಗೆ ಪದಕ ಪಾಡ್ದು ಅಂಚನೆ ಮಾನಾದಿಗೆದ ಓಲೆ ಕೊಡ್ದು 50,000 ಪಂಡ 2,00,000 ರೂಪಾಯಿನ ಕೊರ್ಪಿನ ಮಾನದಿಗೆದ ಒಟ್ಟುಗು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಬೊಕುಲ್ ಕೊರ್ಪಿನ ಚಿತ್ತಿನ ಅರಿ ವಿಶೇಷವಾದ ನಮ್ಮ ಏತೆ ದುಂಬೋತುಂಡಲ ಏತೆ ವೈಜ್ಞಾನಿಕ ಲೋಕಡು ದುಂಬು ಬಜ್ಜ ದೀನಂದಾಂಡಲ ಬಂಜಿ ಕಾಯಿನಾಗ ಬಂಜಿ ಬಡವನಾಗ ಬೋಡಾಪಿನಿ ನಂಗೆ ಉನರೆ ನುಪ್ಪು ಆ ನುಪ್ಪ ಓಡುಂದಂಡ ಅರಿವೋಡು ಆ ಅರಿನ ಕೊರದು ವಿಶೇಷವಾದ ಸಹಕಾರನ ಕೊರೊಂದುಲೇರು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸರ್ರದ ಆರೋಗ್ಯ ಪೊರ್ಲು ಬೋಡುಂದಾಂಡ ಅಕಲಲ ಸಹಕಾರ ಉಪ್ಪಡು ಪನ್ನ ಚಿತ್ತನ ದಿಟ್ಟಿಡು ಹಿಂಡೋ ಕೇರ್ದಕ್ಕೂ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ನ ಕೊರೊಂದುಲೇರು ಏನಕಡೆ ಲೆತ್ತು ಬಂಡೆ ವ್ಯಾಗನರ್ ಗಾಡಿ ಆಯ್ತು ಅಡ್ಡ ಉಂತ ಅದರಿಗೆ ಇದು ದೆಪ್ಪೋಡು ವ್ಯಾಗನರ್ ಗಾಡಿ ಗುರ್ಕಾರ್ಲು ಅಣ್ಣ ಪಾತೇರ್ವರ ನಿಕಲ ಕೂಟದ ಬಗ್ಗೆ ಹಿಡ್ದಲ್ಲ ಬಂಡ್ರೆ ಅಣ್ಣ ಪಾತೇರಂಡದಲ್ಲ ಏತ್ ವರ್ಷ ಅಂಡೆ ನಿಕಲ್ಲ ಶುರುವಾತ್ 14 ವರ್ಷ ಅಂಡ್ ಎಂಕಲ್ಲ ಭಜನ ಮಂದಿರ ಪೊಸತ್ತದ ಐದು ತುಂಬು ಎಂಕ್ಲಿಗೆ ಶುರುವಾತಿನ ಗೊತ್ತಿಜ್ಜಿ ಎಂಕಲ್ ಜೋಕುಲು ನಂಗೆ ಗೊಬ್ಬಂದು ತಿನ್ನ ತೂತ ನಿಕುಲ್ ಮಲ್ಪರೆ ಶುರು ಮಲ್ತದ್ದು 14 ವರ್ಷ ಅಂಡ್ ಪಲ್ಲಂಡ್ ನೇರ್ ತುಂಬ ಎಂಕಲ ಹಿರಿಯ ಕುಲ್ಪುರ ಮಲ್ತ ಹೊಂದಿತ್ತಾರೆ ಐದು ಪಕ್ಕ ಎಂಕಲು ಐದು ಪಕ್ಕ ಐದು ಪಕ್ಕ ಉಂತಾದ 14 ವರ್ಷ ಕಂಟಿನ್ಯೂ ಮಲ್ತ ಹೊಂದಿಲ್ಲ ಅಂಚನೆ ಎಂಕಲ ಜವನೆ ರೆಡ್ಡ ರೀತಿ ಸಹಕಾರ ಮಿಥುನನ್ನೇ ಗಿರೀಶನ್ನೇ ಪುರ ರೆಡ್ಡ ಸಹಕಾರ ನಮ್ಮ ಉದ್ದೇಶ ಅಲ್ಲದೆ ತುಳುನಾಡದ ಪೆರ್ಮದ ಕಲಾ ಪೀಲಿನಲಿಕೆ ಓಡಿಯರೆ ಬಲ್ಲಿ ಅದು 91 ಪಾಡು 14 24 54 104 ಅಂಚನೆ ಪೋಂದೆ ಪಡು ವ್ಯಾಗನರ್ ಗಾಡಿ KA19 ML 5183 ವ್ಯಾಗನರ್ ಗಾಡಿ ಅಂತ ಪಡು ದಯದಿದು ನಮ್ಮೊಟ್ಟಿಗೆ ಬತ್ತು ಸೇರಿದಿನ ಚಿತ್ತಿನ ಪುತ್ತೂರು ಕ್ಷೇತ್ರದ ಶಾಸಕಿಯಾದಿತ್ತಿನ ಚಿತ್ತಿನ ಶಕುಂತಲಾ ಶೆಟ್ರು ನಮ್ಮೊಟ್ಟಿಗೆ ರರಿನ ಸುರುಕಾದು ಅಂದು ಎದುಕೊನೊಂದಿಲ್ಲ ಶಾಲು ಬಾರ್ದು ಪುರ್ಪದ ಗೊಂಚಿಲು ಕೊಡ್ದು ಎದುಕೊನೊಂದಿಲ್ಲ ವಿಶೇಷವಾದ ಕುಡಂಜಿ ಕಾರಣ ಉಂಡು ಪಿಲಿನಲಿಕೆ ನಮ್ಮ ಮುಲ್ಪ ಸುರುಮಲ್ ತಿಂದಂಡಲ್ಲ ಮೊರಣಿದಾತ ಪುಡ್ತುಡು ಪಿಲಿ ರಂಗನ್ ಇಡೀ ಪುತ್ತೂರು ಪಿಲಿ ರಂಗನ್ ಪಸೇರ್ದಿನಾರು ಖಂಡಿತ ಒಂಜಿ ಪೊಣ್ಣು ಪೊಂಜೋಗಿ ಇಂಚಿತ್ತಿನ ಮಲ್ಲ ಲೇಸ್ ಮಲ್ಪರೆ ಸಾಧ್ಯ ಉಂಡು ಇಡೀ ಲೋಕಗೂ ತೋಜಾದು ಕೊಡ್ತೀರ ಕೊಂಚ ಮಲ್ಲ ತಾಟಿ ಖಂಡಿತ ಬದಲ ಬರೋಡು
ಪುಣ್ಣುಲು ಮನಸ್ಸು ಮಲ್ತಿನಿಂದನಲ್ಲ ಎಂಚಿನಲ್ಲ ಮಲ್ಪೊಲಿ ಪನ್ಪಿಡೆ ಕೊಂಜಿ ಉತ್ತರ ಅದು ಉದಾರ್ಮೆ ಅದು ಮುಲ್ಪೊಲ್ಲೇರು ಶಕೋಕ ರೆಡ್ಡು ಪಾತ್ರ ನನ್ನದು ಬಗ್ಗೆ ಪಿಲಿನಲಿಕೆದ ಪೂರ ಅಭಿಮಾನಿ ಬಂದುಲೆ ಪಿಲಿ ದುಮ್ಮುಡು ದಿಂಚಿ ತಿರ್ಗೊಂತುಂಡು ಎಲ್ಲ ಎಂಕಲ್ಲ ಕಿನ್ನೆ ಉಪ್ಪುನಾಗ ಪಿಲಿನ ಪೋಯ್ನೆತ ಬೆರಿಯೇ ಎಂಕಲ್ಲ ಪೋ ಅಂತ ಆಂಡ ಆ ಪಿಲಿ ವೇಷಗಳ ಪಿಲಿತ ವೇಷದ ಪಿರ ಉಪ್ಪನ ತಾಸೆದ ಹಾಕ್ಲೆಗ್ ಪ್ರೋತ್ಸಾಹ ಕೊರ್ನ ಹಾಕ್ಲೆಗ್ ಒಂಜಿ ವೇದಿಕೆ ಮಲ್ತು ಕೊರ್ದು ಐನು ಒಂಜಿ ಸ್ಪರ್ಧಾತ್ಮಕವಾದ ಮಲ್ತದ ಪಿರಾಕದ ಸಂಸ್ಕೃತಿ ಆಧುನಿಕ ಕರಾಮತ್ತನ್ನು ಸೇರ್ಸ ಒಂದು ಮಲ್ಪಾವನೆಗೆ ಒಂಜಿ ಅವಕಾಶ ಮಲ್ತು ಕೊರ್ತನಂಚಿನ ಒಂಜಿ ಎನ್ನ ಮೋಹಕ್ಕೆದ ಮಿಥುನ್ ರೈಗೆ ಸುರೋಟಿಯಾನು ಸೊಲ್ಮೆ ಸಂದವೆ ಜವನೇರಿಗೆ ಕ್ರಿಕೆಟ್ ಕಬಡ್ಡಿ ಮಾತ ಉಪ್ಪುಂಡು ಆಂಡ ಸಂಸ್ಕೃತಿ ಒರಿಯೋಡೊಂದು ಮಿಥುನು ಮಲ್ತನಂಚಿನ ಆ ಪಿಲಿಗೊಬ್ಬು ಆ ಪಿಲಿನಲಿಕೆ ಇನಿ ಇಡೀ ಜಿಲ್ಲೆಡೆ ಮಾತಾಕೋಡಿಲ್ಲ ಉಲವಲು ಕಿಣ್ಣಿದಿ ಒಂದುಂಟು ಎಂಕ್ಲೆ ಪುತ್ತೂರುಡುಲ ಜವನೇರಿಗೆ ಚೂರ ಮನಸಾಂಡ್ ಐಕ್ ಎನಾನಿ ಎದುರು ಪಾಡಿಯರು ಆಂಡ ಅವು ನವೀನ್ರು ಬಂದ್ಲೆಕ್ಕ ಎಡ್ಡೆ ಆತನಂದಾಂಡ ಐಕ್ ಪೂರ ಮಾಹಿತಿ ಪೂರ ಕ್ರಮನು ಪಂಡದು ಬೆರಿಸಾಯ ಕೊರ್ತನಂಚಿನ ಮಿಥುನು ಕಾರಣ ಅಂದು ಏನು ಪಂಡೊಂದಲ್ಲೇ ಮಾತ್ರತ್ ಮಾತೆರ್ಲ ಬಹುಶಾಕ್ಲೆ ಆ ಕಲೆ ಅಂದು ಅಳಿದು ಪೋವಂದಿ ಲೆಕ್ಕ ಒರಿಪುನಂಚಿನ ಜವಾಬ್ದಾರಿ ತುಳುನಾಡದ ಮಣ್ಣದ ನಮ್ಮಡ ಮಹಾತೆರಡೈತು ಹಿಡ್ದು ಐನು ಒರಿಪುಗ ಬುಳೆಪಾಗ ಆಕ್ಲೆಗೆ ಪ್ರೋತ್ಸಾಹ ಕೊರ್ಕ ಆಕ್ಲೆ ಕಲೆ ದುಂಬುಗೆ ಇಡೀ ಭಾರತಡತ್ತು ಒಂಜಿ ದಿನ ಒಲಿಂಪಿಕ್ಗೆಲ್ಲ ಪೋಪುನಂಚಿನ ಕಾಲ ಬರಡಂದು ದೇವರಡ ನಟ್ಟೊಂದು ಅವಕಾಶ ಅದು ಧನ್ಯವಾದಗಳು ಸೊಲ್ಮೇಲಕ್ಕ ಅಲ್ಪ ಮಾತ ಕಲಾಭಿಮಾನಿಲ್ಟ ಕೇನೊಂದು ದಾದ ಪಂಡ ಪಿಲಿತ್ತ ಕಲೆಗೆ ಬರ್ರೆ ಬಂಗ ಒಂದೊಂದಿಗೆ ಐಟೆ ಎರೆಗ್ಲ ತಡೆ ಮಲ್ಪ ಅಂದೆ ಮುಲ್ಪ ವೇದಿಕೆದ ಎದುರುಡು ಖಾಲಿ ವಾಲಂಟಿಯರ್ ಸ್ವಯಂ ಸೇವಕರಿಗೆ ಮಾತ್ರ ಬೊಕ್ಕ ತಾಂತ್ರಿಕ ವರ್ಗದ ಕಲೆಗೆ ಆಯೋಜಕರಿಗೆ ಮಾತ್ರ ಬಿನ್ನೆರ್ನ ಕಲೆಗೆ ಮಾತ್ರ ಒಬ್ಬರದು ಬೇತೇರ್ ಲೈಟ್ ಒಂತರ್ಜಿ ವಾಲಂಟಿಯರ್ನ ಕುಲೆ ಅಲ್ಪ ವ್ಯವಸ್ಥೆ ಮಲ್ತು ಕೊರಡು ಬಂದಕ್ಕೆ ಅನ್ನೋದಿಲ್ಲ ಅಡೆ ಒಂಜಿ ದೂರ ಬರೋದುಂಡು ಕುರ್ಶಿದ ಮಿತ್ತು ಕಾರ್ದಿ ಇದು ಕುಲೊಂದುಲ್ಲರಿಗೆ ದಯದಿ ಇದು ಕಾರ್ದಿ వచ్చి ಕಾಲು ನೆಲಟ್ಟು ದಿಂಡೆಡ್ಡೆ ಬಾಕಿ ತಕುಲ ಇಟ್ಟು ಕುಲ್ಲರೆ ಹಾಕೊಂಡು ದಯದಿ ಇದು ಅಟೆ ಎದುರುಡು ನಮ್ಮ ಸ್ವಯಂ ಸೇವಕರ ಈಗ ವ್ಯವಸ್ಥೆ ಮಲ್ತು ಕೊರಡು ಮಾತೆರೆಗ್ಲ ಒಂಜಿ ವ್ಯವಸ್ಥೆ ಮಲ್ತದ ಪಿಲಿತ ಕಲೆಗೆ ಮಾಧ್ಯಮದ ಕಲೆಗೆ ತಾಂತ್ರಿಕ ಕೂಟದ ಕಲೆಗೆ ಗಿನ್ ಬಿನ್ನೆರ್ನ ಕಲೆಗೆ ಅವು ಬುಡ್ದು ಐಟೆ ಬೇತೆರ್ಲ ಅಡ್ಡ ಉಂತರೇಜಿ ದಯದಿದೆ ಅಣ್ಣ ಐಟೆ ವಿಶೇಷವಾದ ಅಲ್ಪ ಬರ್ಪಿನಲ್ಪ ಬರ್ರೆ ಬಂಗ ಒಂದುಂಡು ಬರ್ಪಿನ ಕಲೆಗೆ ತಡೆ ಕೊರಂದೆ ತಡೆಕ್ಕೆ ಇಡೆ ಕೊರಂದೆ ಅಲ್ಪ ಸಹಕಾರ ಮಲ್ಪೋಡು ಅಲ್ಪ ನನ್ನೆಲ್ಲ ಸರಿ ಆತಜಿ ನಮ್ಮ ಸ್ವಯಂ ಸೇವಕರು ದಯದಿದೆ ಅಲ್ಪ ಒಂಚೂರು ವ್ಯವಸ್ಥೆ ಮಲ್ತು ಕೊರೋಡು ಅಲ್ಪ ಬರ್ಪಿನಲ್ಪ ಕಡ್ಡಾಯವಾದಿ ಎರಲೈಟೆ ಒಂಥರ ಅಡ್ಡ ಒಂಥರ ಅವಲ್ಲಿ ಸ್ವಯಂ ಸೇವಕರು ತಗೊಂಡೋಡ ಸ್ವಯಂ ಸೇವಕರ ಹತ್ತಂದ ಕುಲ ಅಲ್ಪ ಒಂತು ಲೆಕ್ಕನೇ ಇಜ್ಜಿ ದಯದಿದು ನಿಕಲೆ ಕುಲ್ಲರೆ ಬೇತೆ ವ್ಯವಸ್ಥೆ ಉಂಟು ಕುಡರ ಬೊಕ್ಕರ ಬನ್ನೊಂದುಲ್ಲ ನಿಕಲ ಸಹಕಾರ ಇತ್ತಿನಿಂದ ಮಾತ್ರ ಈ ಒಂಜಿ ಪಿಲಿನಲಿಕೆ ನಮ್ಮ ಪುರ್ಲುಡು ಮುಗಿಪರೆ ಸಾಧ್ಯ ಆಪುಂಡು ಪಿಲಿತ ಕೂಟದ ಕಲೆಗೆ ಬರ್ರೆ ಬಂಗ ಒಂದುಂಡು ದೂರುಲ್ ಬರೊಂದುಂಡು ಅಂಜನೆ ಕೆಲವರ ಅಲ್ಪ ದೊಂಬುಡು ನುಂಗೊಂದುಲ್ಲೆ ರಂಡ ಮುಲ್ಪ ಕೆಲವು ಚೇರ್ದ ಮಿತ್ತು ಪಂಡ ಕುರ್ಚಿದ ಮಿತ್ತು ಕಾರ್ದಿದು ಕುಲೊಂದುಲ್ಲೆರಿಗೆ ಚೇರ್ದ ಮಿತ್ತಿದ್ದೀತಿನ ಕಾರನ್ನು ನೆಲತ ಮಿತ್ತಿದೀಯರಂದನೆ ಇಟ್ಟೆ ಬೇತೆಗಳು ಬತ್ತು ಕುಲ್ಲರೆ ಅವಕಾಶ ಆಗ್ಬಿಡು ನಡು ನಡುಟ್ಟು ಚೇರ್ ಖಾಲಿ ಎಂಡಿಗೆ ಅವನು ಬುಡು ಕೊರಿಯರ್ಡ ಪಾಸ್ ಮಲ್ತು ಕೊರಿಯರ್ಡೆ ಎಡ್ಡೆ
ನಡುಟಿಯರ್ಲ ಜಾಗ ಖಾಲಿದಿ వచ్చి ದಯದಿತ್ತು ನವೀನ್ ಸುಮಾರು ಜನ ಅಲ್ಪ ಎಕ್ಕಲ್ದು ತಗೊಂದುಲ್ಲೇರು ದೊಂಬುಡು ಖರ್ಚೊಂದುಲ್ಲೇರು ನುಂಗೊಂದುಲ್ಲೇರು ಒಂಜಿ ಸಹಕಾರ ಮಾಡಿ ನವೀನ್ ನವೀನರೇ ಅಲ್ಲೇ ಹಾಂ ಐತ ಅಲ್ಪ ಅಂಚನೆ ವೇದಿಕೆದ ಬಲತ ಮರ್ಗಿಲಿಡು ಒಂಜಿ 15-20 ಚೇರ್ ಬಾರ್ದ ಅವು ಪಿಲಿತ ಕಲೆಗೆ ಮುಲ್ಪ ಬಲತ ಮರ್ಗಿಲಿಡು ಪಿಲಿತ ಕಲೆಗಳ ಬಕ್ಕ ವಾದ್ಯ ಸಮ್ಮೇಳದ ಕಲೆಗೆ ಮಾತ್ರ ಕುಲ್ಲರೆ ಅವಕಾಶ ಐಟೆ ನಮ್ಮ ಸ್ವಯಂ ಸೇವಕರೆಲ್ಲ ಕುಲ್ಲು ಲೆಕ್ಕಾಜಿ ದಯದಿದು ಐಟೆ ಎಲ್ಲ ಕುಲ್ಲರೆ ಬಲ್ಲಿ ಪಿಲಿತ ಕಲೆಗೆ ಮಾತ್ರ ಕುಲ್ಲರೆ ಅವಕಾಶ ಅಣ್ಣ ದಯದಿದು ರೆಡಿಯಾ ರೆಡಿ ಬನ್ನಿ ಒಂದು ನಿಮಿಷ ಮುಲ್ಪ ಕೊರೋಡ ರೆಡಿ ಸೌಂಡ್ ಮಾತೆರೆಗಳ ಸೋಲ್ ಮೇಲೂ ಬಂದುಲೆ ಪಿಲಿ ಪಂಪಿನವು ನಮ್ಗೆ ಖಾಲಿ ಕಾಡ ರೆಡಿ ಮಾತಾರೆಗಳು ಸೋಲ್ ಮೇಲೆ ಬಂದಲೆ ಒಂಜಿ ಪಿಲಿ ಪನ್ಪಿನವು ನಂಗೆ ಖಾಲಿ ಕಾಡ ಮುರುಗೊಲೆನ ರಾಜಪಣ್ಣ ಗುರ್ಕಾರೆ ಮಾತ್ರ ಐತ ಪಿರವುಡಂಜಿ ಆದಿಮ ಸಂಸ್ಕೃತಿದ ತಲಾಂತರಡು ಬುಲಿದ ಬತ್ತಿನಂಚಿತ್ತಿನ ಮಮಲ್ಲ ಒಂಜಿ ಪರಂಪರೆ ಉಂಡು ಮಾರನೇ ಮೀದ ಪೊರ್ತುಡು ಆ ಪಿಲಿನ ಏಸ ಪಾಡ್ದು ನಲ್ತಿನಂದಾಂಡ ಆ ಅಪ್ಪೆ ಉಲ್ಲಾಲ್ದಿಯೇ ಒಲಿದು ಪರ್ಪೋಲ್ ಪನ್ಮಂಚಿತ್ತಿನ ನಂಬೋಲಿಗೆಲ್ಲ ಉಂಡು ಇನಿತ್ತ ಈ ಕಾಲೊಡ್ಲ ಕೆಲವೊಂಜಿ ದೇವಸ್ಥಾನಲೆಡು ದೈವಕ್ಷೇತ್ರಲೆಡು ಪಿಲಿತ್ತ ಪಜ್ಜ ಗುರುತಿಲೆನು ತೂವರ ಸಾಧ್ಯ ಆಪುಂಡು ಉದಾರ್ಮೆ ಪನ್ಪುಂಡು ನಾಂಡ ಕಮಲಶಿಲೆತ್ತ ವರ್ಷಾದ್ಯದ ಜಾತ್ರೆದ ಪೊರ್ತುಡು ಇನಿಕ್ಲ ಪಿಲಿ ಬತ್ತದ ಗೌರತ್ತನು ಮನ್ಮಂಚಿತ್ತಿನ ಒಂಜಿ ನಂಬಳಿಕೆಂಡು ಆ ಗೌರತ್ತನು ನಂಡ ಊರುಗು ಲೆಪ್ಪು ಕೊರ್ಪಿನಿ ಮನ್ಮಂಚಿತ್ತಿನ ಒಂಜಿ ಅರ್ಥಲ ನಮ್ಮ ನಟುಂಡು ಅಂಚನೆ ಪುಗಾರ್ತದ ಒಂಜಿ ದೈವ ಸಾನ್ನಿಧ್ಯ ಪೆರಾರ ಕ್ಷೇತ್ರುಡು ಇನಿಕ್ಲ ಪಿಲಿ ಚಾಮುಂಡಿನ ಕ್ಷೇತ್ರುಡು ಪಿಲಿಕುಲು ಬತ್ತದು ದಿನ ಕಥೆಕುಲ ನಮ್ಮ ನಡುಟುಂಡು ನಮ್ಮ ಪಡ್ಡೆದ್ರದಂಚಿತ್ತಿನ ಊರುಡು ಪೋಣುಂದಾಂಡ ಆ ಕಾಪುದಂಚಿತ್ತಿನ ಊರುಡು ಪೋಣುಂದಾಂಡ 2 ವರ್ಷಗರ ಪಿಲಿಪ್ ಕೋಲಾಪನ್ನಂಚಿತ್ತಿನ ಆರಾಧನೆ ನಡಪು ನೆಲತೋಪ ಅಂಚಿತ್ತಿನ ಮಾಮಲ್ಲ ಪುಗಾರ್ತದ ಬಾಮಲ್ಲ ನಂಬಳಿಗೆ ತಲತ್ತ ನೆಲತ್ತ ಈ ಸಂಸ್ಕೃತಿನ ಒರಿಪವನ ದಿಟ್ಟಿಡು ಉಂಡು ಮಲ್ದಿನ ಚಿತ್ತಿನ ಲೇಸೆ ಪಿಲಿನಲಿಕೆ ಈ ಪಿಲಿನಲಿಕೆಗೆ ಇನಿ ಕಾನಗ 7ನೇ ಏಸಲ್ದ ಸಂಬರಪ್ಪು ಪಿಲಿನಲಿಕೆ 2022 ಈ ಸಂಚಿಕೆ ನಿಕಲಿನ ಮಾತಿನ ಮೋಕೆಡೆದುಕೊಂಡೊಂದು ಕೂಟದ ಗುರ್ಕಾರ್ಲ ನೆಂಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರ್ಕಾರ್ಲ ನೆಂಚಿತ್ತಿನ ಮಿಥುನ್ ರೈಕುಲ್ ಅಂಚನೆ ತೀರ್ಪುಗಾರ್ಯರಾದ ಪುನಂಚಿತ್ತಿನ ಕೆ ಪೇಜ್ ಅವರು ವೆಂಕಟೇಶ್ ಭಟ್ರು ನಮ್ಮೊಟ್ಟಿಗೂ ಭಿನ್ನಾದಿಗದ ಈ ತೀರ್ಪುಗಾರ್ಯರನ್ನ ಪೇಟುಡು ಓಲಗಾತಿಯರು ಐತ ಒಟ್ಟಿಗೂ ಭಿನ್ನಾದಿಗಡ ಮಾಜಿ ಶಾಸಕರಾದ ಪುನಂಚಿತ್ತಿನ ಶಕುಂತಲಾ ಶೆಟ್ರುಲೇರು ಅಂಚನೆ ಬ್ರಿಜೇಶ್ ಚೌಟೇರ್ಲರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಅಂಚನೆ ಸುಮಾರು ಜನ ಭಿನ್ನರ್ನಗಳು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದರೆ ಮಾತಿನ ಒಂಜೇ ಪಾತೆರೋಡು ಎದುಕೊನೊಂದು ಇತ್ತೆ ಕಲಕ್ಕೆ ಎದುಕೊನೊಂದಿಲ್ಲ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಪಿಲಿಕಲ ಗಮನಗು ರೆಡಿ ಪಿಲಿತ ಗಮನಗು ಸುರುತ್ತ ಕಾರ್ ಹತ್ತಂದನ ಕೈದಿ ನಗಲಿಕಲ ಪೊರ್ತು ಶುರು ಆಪುಡು 20 ನಿಮಿಷ ಪಕ್ಕ 2 ನಿಮಿಷ ಒಟ್ಟಿಗೆ 22 ನಿಮಿಷ ವೇದಿಕೆದ ದತ್ತ ಮರ್ಗಿಲ್ಡು LED ಸ್ಕ್ರೀನ್ ಪೊರ್ತು ಬರೋನು
ಅಖೇರಿದ 2 ನಿಮಿಷ. ತೀರ್ಪುಗಾರನ ಗಮನವು ಮೊಕಲು ದೆತೊಂದಿನ ಪೊರ್ತು 20 ನಿಮಿಷ 10 ಸೆಕೆಂಡ್ 20 ನಿಮಿಷ 10 ಸೆಕೆಂಡ್ ಅಲ್ಪ ಕ್ಯಾಮರಾದ ಎದುರುಡು ದಯದಿದೆರಲ್ಲ ಒಂತಾರೆ ಬಲ್ಲಿ ಒಂದು ನೇರ ಪ್ರಸಾರ ಪೋಂದುಂಡು ಇಡೀ ವಿಶ್ವಡು ತೋಜೊಂದುಂಡು ದಯದಿದ್ದು ಅಲ್ಪ ಕ್ಯಾಮರಾ ಗದ್ದುಂಡು ಶೇಕ್ ಆಪುಡು ದಯದಿದ್ದು ಸಾಕಾರ ಕೊರೋಡು ಎದುರು ಡೇಟ್ ಏರ್ಲ ಒಂತಾರೆ ಜಿ ಬಲಣ್ಣ ಚಿಲಿಂಬೆದ ಗುರುಕಾರ್ಲು ಬರೋಡು. ಬಂಧುಗಳೇ, ನಮ್ಮೊಂದಿಗೆ ಪಿಲಿನಲಿಕೆ 2022 ಸಂಭ್ರಮದಲ್ಲಿ ಮಂಗಳೂರಿನ ಪೊಲೀಸ್ ಆಯುಕ್ತರಾಗಿರುವಂತಹ ಮಾನ್ಯ ಎನ್ ಶಶಿಕುಮಾರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಆದರಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದಾರೆ. ಅಂಚನೆ ಬೆದ್ರಗೊಂಜಿ ಹೊಸ ದೇಕಿನ ಹೊಸ ದಿಕ್ಕಿನ ತೋಜಾದಿನ ಎತ್ತರನು ಮಿತ್ತರನು ಮುಟ್ಟಾದಿನ ಚಿತ್ತಿನ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದರ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡಿಲ್ಲ. ಅಂಚನೆ ವಿಧಾನ ಪರಿಷತ್ತದ ಸದಸ್ಯರಾಯ ನಂಚಿತ್ತಿನ ಮಾನ್ಯ ಮಂಜುನಾಥ್ ಭಂಡಾರ್ಲುಲ್ಲೇರು ಅಂಚನೆ ಹರೀಶ್ ಕುಮಾರ್ ಉಲ್ಲೇರು ಅಕಲೆಲ್ಲ ಮೋಕೆಡೆದುಕೊಂಡಿಲ್ಲ. ಅಂಚನೆ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯನ ತುಂಬೆ ಪ್ರಕಾಶ್ ಶೆಟ್ರು ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾಯನ ಚಿತ್ತಿನ ಶಶಿಧರ್ ಹೆಗ್ಡೆರು ಅಕಲೆ ಮಾತೆರಲ್ಲ ಎದುಕೊಂದೊಂದಿಲ್ಲ ಪುದರಿಯರ್ ನಂಡಲ ಬುಡ್ದು ಬೋದಿತ್ತು ನನ್ನ ಮಾಪ್ ಮಲ್ಪ್ಲೆ ಪೊರ್ತು ಕಮ್ಮಿ ತಿನ್ನೆಡ್ದ ಹತ್ರ ಒಂಜೇ ಪಾತ್ರ ನಿಕಲಿನ ಮಾತೆರಲ್ಲ ಮೋಕೆ ಎದುಕೊಂದೊಂದು ಬರಡು ಬರಡು ಬಲೆ ಬಲೆ ನಾವಿನ್ನ ಅಲ್ಪ ಜಾಸ್ತಿ ಪೊರ್ತುದೆ ಪೂರ್ಣ ಮಾಡ್ಸಿ ಬೇಗ ಅಂದ ಬೇಗ ಬೇಗ ತೀರ್ಪು ಸುರುಮಲ್ಪೆ ಇರೆಡ್ದೆ ಸುರುಮಲ್ಪೆ ಸಂತೋಷಣ್ಣ ಸಂತೋಷಣ್ಣ ಲೇಟ್ ಆಗ್ಬಿಟ್ಟು ಬೇಗ ಬೇಗ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಗ್ಗುಲು ನವೀನಣ್ಣ ಪಲ್ಲೆ ಪಲ್ಲೆ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಗ್ಗುಲು ವರ್ಷಂ ಪ್ರತಿ ಪಿಲಿನಲಿಕೆದ ವೇದಿಕೆಗೆ ಬರ್ತದೆ ಖಂಡಿತ ಸುರೂರ್ ದಿಂಚುಲ್ಲೇರು ಸರ್. ಒಂದು ಸ್ಟೇಜ್ಗೆ ಬರಲೇಬೇಕು 5 ನಿಮಿಷ ಕೂತ್ಕೊಳ್ಳಿ 2 ನಿಮಿಷ ಇಷ್ಟು ಒಳ್ಳೆ ಅಟೈರ್ ಹಾಕಿ ನೀವು ಸ್ಟೇಜ್ಗೆ ಬರಲಿಲ್ಲ ಹೆಂಗೆ? ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಗ್ಗುಲು ಬಾರಿ ಪೊರ್ಲುಡು ನಮ್ಮ ಈ ಪಿಲಿನಲಿಕೆದ ಕಲೆನೆ ಒರಿಪವರಿಗೋಸ್ಕರ ಅಕುಲ್ ವರ್ಷಂ ಪ್ರತಿ ಬತ್ತದ ಈ ವೇದಿಕೆಗೆ ಮೆರಗು ಕನಪುರಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಅಂಚಾದುಪ್ಪುನಾಗ ಜೋರಾದ ಮಾತ ಕಲಾಭಿಮಾನಿಲು ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ದಕ್ಲೆಗೆ ತಾಟಿ ಬೊಟ್ಟುದ ಅಭಿನಂದನೆ ಮಲ್ಪೋಡು ಪನ್ನೊಂದು ಅಪ್ಪೆ ಪಿಲಿತ ಟೊಪ್ಪಿಲ ಮಂಡಲ ಬೀಲಲ ಬಾರಿ ಪೊರ್ಲುದ ಅಪ್ಪೆ ಪಿಲಿತ ಟೊಪ್ಪಿಲ ಬೀಲಲ ಬಣ್ಣಗಾರಿಕೆ ಬಾರಿ ಪೊರ್ಲಾತ್ತಂಡು ಸಿಂಗಲ್ ಪಿಲಿ ಪೌಲ ನೆಲಿಪುನಾಗ ಬಾರಿ ಶೋಕಡೆ ನಲ್ತಿದ್ದೇರು ಬಾರಿ ಪೊರ್ಲುಡೆ ನಲ್ತಿದ್ದೇರು ಮುಡಿ ಹಾಕಿದಿನಲ್ಲ ಬಾರಿ ಪೊರ್ಲುಡೆ ಬಾರಿ ಎತ್ತರಡೆ ಮುಡಿ ಹಾಕಿದೇರು. ಈ ವರ್ಷ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದಕ್ಕೆಲ್ಲ ವಿಶೇಷ ಆಕರ್ಷಣೆ ಹೆಂಚಿನ ಬಂಡ ತಾಸೆಲ ಬ್ಯಾಂಡ್ ದಲ ಕಾಂಬಿನೇಷನ್ ಬೊಟ್ಟು ದಿನ ಒಂದು ಸುರೂತ್ತ ಸತಿ ಏರಾಳ ಮಲ್ಪುನ ಬಾರಿ ಪೊರ್ಲುದ ಪ್ರದರ್ಶನ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿದ ಮಾತ ತಂಡ ದಕ್ಲೆಗ್ಲ ಮಂಗಳದೇವಿ ಅಪ್ಪೆ ಆಯುರಾರೋಗ್ಯ ಸುಖ ಕೊರ್ತು ಕೈಕಾರ್ಗೂ ಸುಖ ಕೊರ್ದು ದೀರ್ಘಾಯುಷ್ಯ ಸುಖ ಕೊರ್ತು ನಿಕ್ಕಲ ತಂಡ ಸದಾಕಾಲ ಒರಿಯುನ ಲೆಕ್ಕ ಯಾರು ವೈಯಕ್ತಿಕವಾದ ದೇವಟನ್ನ ಪ್ರಾರ್ಥನೆ ಸ್ವಲ್ಮಲು ತೀರ್ಪು ದುಂಬೋತುಂಡು ಅಂಚ ನಡುಟ್ ನಮ್ಮ ಬಿನ್ನೇರ್ನ ಕಲೆನ ವೇದಿಕೆಗೆ ಎದುಕೊಂಡು ವಿಶೇಷವಾದ ಮಾನ್ಯ ಪೊಲೀಸ್ ಆಯುಕ್ತರುಲ್ಲೇರು ಅಂಚನೆ ನಮ್ಮೊಟ್ಟಿಗೂ ನಮ್ಮ ಟಿವಿದ ಪ್ರತಿಯೊಂದು ಲೇಸಿಗ್ಲ ಮಮಲ್ಲ ಸಹಕಾರ ಕೊರೊಂದು ನಂಚಿತ್ತಿನ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನೆತ್ತ ಗುರುಕಾರ್ಲ ನೆಚ್ಚಿತ್ತಿನ ಮಾನ್ಯ ಸಾಂಬ ಶಿವರಾವ್ ಅರ್ಲ ವೇದಿಕೆ ಬರೋಡು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅರೇನು ಎದುಕೊರೊಂದು ವೇದಿಕೆಯಲ್ಲಿ ತಂಬರೋದು ಕೆಲವೊಂದಲ್ಲ ತೀರ್ಪು ದುಂಬುಗೊನಪೆ ವೆಂಕಟೇಶ್ ಭಟ್ರು ಅಂಚನೆ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ ಬಲ್ಲೆ ಲೈನ್ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಈ ಒಂಜಿ ತಂಡ ಬಾರಿ ಪೊರ್ಲುದು ಬಣ್ಣಗಾರಿಕೆ ಪಟ್ಟೆ ಒಂದು ಪೂರ ಬಾರಿ ಎಡ್ಡೆ ಆಯ್ತು ಚಿಟ್ಟೆ ಪಟ್ಟೆ ಪೂರ ಬಾರಿ ಎಡ್ಡೆ ಆಯ್ತಂಡು ಧರಣಿ ಮಂಡಲಡು ಇಡೀ ವೇದಿಕೆಯನ್ನು ಕವರ್ ಮಲ್ತದ್ದು ಎಡ್ಡೆ ಅಭಿನಯ ಕೊಡ್ತಿನ ಒಂಜಿ ಟೀಮ್ ಬಣ್ಣದ ದಂಡ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಬಾರಿ ಪೊರ್ಲುದ ಅಭಿನಯ ಮಲ್ಲ ಪಿಲಿತ ಬೀಲ ರೈಕುಲು ಪಡ್ಲೆಕ್ಕನೆ ಬಾರಿ ಪೊರ್ಲಿತ್ತಂಡು ಮಂಡಲ ಬಾರಿ ಸೋಗುತ್ತಂಡು ರಡ್ಡು ಮರಿ ಪಿಲಿತ ಕುಣಿತ ಸುರುತ ಬಾರಿ ಸೋಗುತ್ತಂಡು ಬಾರಿ ಸೋಗುತ್ತಂಡು ಬಾರಿ ಸೋಗುತ್ತಂಡು ಅರ್ಥಮುಡಿ ಪಾತೆರ್ ರಜ್ಜಿ ಸೂಪರ್ ಅರ್ಥಮುಡಿನ ಬಾರಿ ಪೊರ್ಲುಡು ಹಾಕಿದ್ದಾರೆ ಬೊಕ್ಕೊಂಜಿದಾದ ವಿಶೇಷ ವರ್ಣನೆಗೆಲ್ಲ ತಾಸೆ ಬ್ಯಾಂಡ್ ವಾದ್ಯ ಹಿಮ್ಮೇಳ ಸಂಗೀತ ಒಂದು ಸೂಪರ್ ಒಂದು ರೈಕಲ್ ಪಂಡ್ಲೆಕ್ಕನೆ ಒಂದು ಪ್ರಥಮ ಪ್ರಯೋಗ ಅಂತ ಬ್ಯಾಂಡ್ ಒಂದುಲ ವರ ಪ್ಯಾಂಟ್ ತಾಸೆ ವರ ಬ್ಯಾಂಡ್ ಬಂದಾಗ
ಭಾರಿ ಒಂಜಿ ಖುಷಿ ಆಪುಂಡು. ಇಡೀ ಸಭೆ ಅವರ ಮಣಿಪಂದಗುಲ್ದುಂಡು ಭಾರಿ ಸೋಕುದ ಒಂಜಿ ಹಿಮ್ಮೇಳ. ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ವೇದಿಕೆ ಬರಡು. ಬ್ಲ್ಯಾಕ್ ಟೈಗರ್ದ ಕುಣಿತ ಭಾರಿ ಎಡ್ಡೆ ತಂಡ. ಪಿರಾಮಿಡ್ದ ಸರ್ಕಲ್ ಮಲ್ತದ ಅವನ್ ರೊಟೇಷನ್ ಮಲ್ತದ ಭಾರಿ ಎಡ್ಡೆ ಫುರ್ಲುಡು ಮಲ್ತದ ತೋಜಾತಾರೆ ಭಾರಿ ಫುರ್ಲುಡು. ಪದತ ಸೆಟ್ಟಿಂಗ್ ಭಾರಿ ಎಡ್ಡೆ ತಂಡ. ಎಡ್ಡೆ ಪದಕುಲೇನು ಪಾಡ್ದು ಎಡ್ಡೆ ಫುರ್ಲುಡು ಸೆಲೆಕ್ಷನ್ ಪದತ ಸೆಲೆಕ್ಷನ್ ಭಾರಿ ಎಡ್ಡೆ ತಂಡ. ಮಾತ ಒಟ್ಟಾರೆ ಪಂಡ್ ಬಿನಿಂದ ಭಾರಿ ಸೋಕುದ ಒಂಜಿ ತಂಡ ಅಂತ ಪಂಡ್ರೆಗೆ ಈ ಪುರ್ತುಡು ಬಯಕುವೆ ಸೊಲ್ಮೇಲು ಅಂಜನೆ ಪೇಜ್ ಅವರು ರೆಡಿ ಪಾತ್ರ ನಮ್ಮ ಮಿಥುನ್ ಸರ್ ಬಕ್ಕ ವೆಂಕಟೇಶ್ ಭಟ್ರು ಬಾರಿ ಪುರ್ಲುಕ್ ಪಂಡೇರಿ. ಯಾನು ವಿಶೇಷವಾಗಿ ಗಮನಿಸಿನ ಒಂದು ವಿಷಯದ ಪಂಡ ಕಪ್ಪು ಪಿಲಿತ ಮಂಡೆ ಕಪ್ಪು ಪಿಲಿ ಓಲುಂಡು ಕಪ್ಪು ಪಿಲಿ ಬಕ್ಕ ಆಯ್ತ ಮಂಡ್ಯದ ಆ ದೇಕಿ ಉಂಡತ ಅತ್ಯಂತ ಸೂಪರ್ ಈರ ಆ ಎಲ್ಲಿ ಮಂಡೆ ಪಾಡೊಂದು ತಿರ್ಗೊಂಡು ಬರ್ತೀನ ಈಗ ಬೋಡನ ಅಂಚಿನ ಒಂಜಿ ಎಂಚಿನ ಆ ಆಕ್ಷನ್ ಉಂಡ ಪೂರ ಮಲ್ತೊಂದು ಪಾತಾರೆ ಭಾರಿ ಪುರ್ಲಾತಂಡು ಆಯ್ತು. ಒಟ್ಟಿಗೆ ರಡ್ಡು ಕಪ್ಪು ಪಿಲಿತಲ್ಲ ಅಬ್ಬತ್ತಾರ ಉಂಡತ ಆ ಅಬ್ಬತ್ತಾರ ಬಂಡ ಅಬ್ಬತ್ತಾರ ಅದ್ಭುತ ಬಂಡ ಅದ್ಭುತ. ನನ್ನ ಬಾಣ ಎಂಗೆ ಖುಷಿ ನನ್ನೊಂದಾದ ಪಂಡ ತಾಲಿಮೂಡು ಲಟ್ಟೆ ಬೀಜ ಬೇರೆ ಐದು ಬಕ್ಕ ಚಡಿ ಪತ್ತು ಬೇರೆ ಬಾಣ ಬೀಜ ಬೇರೆ. ಈ ಬಾಣ ಬೀಜ ದಿನಟ್ಟೆ ಒಂದು ಸುರುತ್ತ ಟೀಮ್ ಒಂದು ಬನ್ನಲ್ಲಿ ತಾಲಿಮುದ ಬಾಣ ಉಂಟು ದೇಪಂಡ ತಾಲಿಮುಗ್ಲ ಪಿಲಿಕ್ಲ ಬಾರಿ ಕೈತಲದ ಸಂಬಂಧ ಉಂಟು. ತಾಲಿಮುಗ್ಲ ಪಿಲಿಕ್ಲ ಬಾರಿ ಕೈತಲದ ಸಂಬಂಧ ಉಂಟು. ಈತಿನೆಟ್ಟೆ ಮಲ್ದಿನೆಟ್ಟೆ ಬಾಣ ಏರ್ಲ ಬೀಜ ಆದಿಜೇರೆ ಸುರುಟು ಬಾಣನ ಬೀಜ ಆದ ಈ ಬಾಣ ಪಂಡ ದಾದಾನ್ ತೋಜಾದ ಗುರುತಿನ ಟೀಮ್ ಪಂಡ ಅವು ಜೂನಿಯರ್ ಬಾಯ್ಸ್ ಚಿಲಿಮಿದಾಕಲು ನನ್ನೊಂದು ಅದೊಂದು ಕೆಂಡ ಅಟ್ಟಿ ಕಟ್ಟಿಡು ಬಟ್ರ್ ಪನ್ಲಕ್ಕನೆ ಆ ಪಿರಮಿಡ್ ತಿರುಗುಣ ಅಟ್ಟಿ ಕಟ್ಟಿ ಆ ಪಿರಮಿಡ್ ಉಂಡದ ಪಿರಮಿಡ್ ಉತ್ತುಗ ತಿರುಗುನ ಉಂಡತೆ ಅವು ಅತ್ಯಂತ ಅದ್ಭುತವಾದ ಚಿತ್ರ ಒಂಜಿ ಪ್ರಕ್ರಿಯೆ. ಇಡೀ ಆ ರಂಗುಲಂಚೆನೆ ಒಂಜಿ ಬ್ರೈಟ್ ಪಂಡ ಒಂಜಿ ಸೂಪರ್ ರಂಗ್ ಆ ರಂಗಾವಡು ಚಿಟ್ಟಪಿಲಿ ಆವಡು ಪಟ್ಟೆ ಪಿಲಿ ಆವಡು ಬಕ್ಕ ಮರಿ ಪಿಲಿ ಆವಡು ಪ್ರತಿ ಒಂಜಿಲ ಒಂಜಕ್ಕೊಂಜಿ ಪೂರಕವಾದ ಇದು ನನ್ನ ತಾಸದಕುಲು ತಾಸೆ ಡೋಲು ಬಕ್ಕ ಬ್ಯಾಂಡ್ ಸೂಪರ್ ಆ ಎಂಚಿನ ನಲಿಕೆ ಉಂಡ ಅದಕ್ಕೆ ಸರಿಯಾದ ಬಾರಿ ಪೊರ್ಲುಡು ಪಡೊಂದು ಬರ್ತಾರೆ ಮಾತೆರೆಗಳ ಅಭಿನಂದನೆಗಳು. ಸೊಲ್ಮೇಲು ಇತ್ತ ನಮ್ಮೊಟ್ಟಿಗೂ ಬಿನ್ನೆರ ಕುಲ್ ಸುಮಾರು ಜನ ಅಲ್ಲರಿ ಅಕಲೆಗೆ ಎದುಕೊಂಡು ದುಂಬು ಮಾನ್ಯ ಪೊಲೀಸ್ ಆಯುಕ್ತರು ಸನ್ಮಾನ್ಯ ಎನ್ ಶಶಿಕುಮಾರ್ ಈ ಪಿಲಿನಲಿಕೆದ ಬಗ್ಗೆ ತನ್ನ ಪಾತ್ರ ಬಂದು ಕೇಳೋದಲ್ಲ. ಕರಾವಳಿಯ ಸಾಂಸ್ಕೃತಿಕ ರಾಜಧಾನಿ ಅಂತಲೇ ಕರೆಸ್ಕೊಡುವಂಥ ಮಂಗಳೂರಿನ ಎಲ್ಲ ಮಹಾಜನತೆಗೆ ನನ್ನ ನಮಸ್ಕಾರಗಳು. ನಾನು ಈ ಹಿಂದೆ ನಂದು ಮೂಲತಃ ಚಿತ್ರದುರ್ಗ ಊರು. ತುಮಕೂರು, ಬಳ್ಳಾರಿ, ಚಿತ್ರದುರ್ಗ, ರಾಯಚೂರು, ಗುಲ್ಬರ್ಗ, ಹಾವೇರಿ, ಬೆಂಗಳೂರು ಇಷ್ಟು ಕಡೆ ಕೆಲಸ ಮಾಡಿದ್ದೀನಿ. ಆದರೆ ನೆಲ ಸಂಸ್ಕೃತಿ ಆಚರಣೆಗಳು ಅಂತಂದರೆ ಜಾತ್ಯತೀತವಾಗಿ ಧರ್ಮಾತೀತವಾಗಿ ರಾಜಕೀಯ ಪಕ್ಷಾತೀತವಾಗಿ ಒಟ್ಟುಗೂಡುವಂಥ ಏಕೈಕ ಜಾಗ ಅಂತಂದರೆ ಅದು ಮಂಗಳೂರು ಅಂತ ಹೇಳಿದರೆ ಖಂಡಿತ ತಪ್ಪಾಗಲಿಕ್ಕಿಲ್ಲ. ಹಂಗಾಗಿ ಈ ಸ್ಥಳದಲ್ಲಿ ಇವತ್ತಿಗೂ ಇಷ್ಟು ಸಾಂಸ್ಕೃತಿಕ ವೈಭವ ಉಳಿದುಕೊಂಡಿದೆ. ನಾನು ನೋಡಿದ್ದೀನಿ ಈ ಕಂಬಳ ಇದ್ದಂಥ ಸಂದರ್ಭದಲ್ಲಿ ದೊಡ್ಡ ದೊಡ್ಡ VIP ಗಳು ಬಂದಂಥ ಸಂದರ್ಭದಲ್ಲಿ ಎಷ್ಟೇ ಪ್ರಯತ್ನ ಪಟ್ಟರೂ ಸೇರಿದಷ್ಟು ಲಕ್ಷಾಂತರ ಜನ ಒಂದು ಕಂಬಳದ ಕಾರ್ಯಕ್ರಮದಲ್ಲಿ ನಾನು ಸೇರಿರುವಂಥದ್ದನ್ನು ನೋಡಿದ್ದೀನಿ. ಧಾರ್ಮಿಕ ಆಚರಣೆಗಳು ಅಂತ ಬಂದಾಗ ಆ ಊರಲ್ಲಿರ್ಬೋದು, ಆ ಒಂದು ಗ್ರಾಮದಲ್ಲಿರ್ಬೋದು, ತಾಲೂಕಲ್ಲಿ, ಜಿಲ್ಲೆಯಲ್ಲಿ ಏನೇ ವ್ಯತ್ಯಾಸಗಳಿದ್ರೂ ಎಲ್ಲ ಬದಿಗೊತ್ತಿ ಎಲ್ಲರೂ ಒಂದಾಗುವಂಥದ್ದು. ಮತ್ತು ಕಡ್ಡಾಯವಾಗಿ ಅವರು ಪ್ರಪಂಚದ ಯಾವುದೇ ಮೂಲೆಯಲ್ಲಿದ್ರೂ ತಮ್ಮ ಹುಟ್ಟೂರಿಗೆ ಬಂದು ಹುಟ್ಟೂರಿನ ಜಿಲ್ಲೆಗೆ ಬಂದು ಸಾಂಸ್ಕೃತಿಕ ಮತ್ತು ಧಾರ್ಮಿಕ ಆಚರಣೆಗಳಲ್ಲಿ ಪಾಲ್ಗೊಂಡಿರೋದ್ರಿಂದ ಮಂಗಳೂರು ಇವತ್ತಿಗೂ ಕೂಡ ಇಷ್ಟು ಸಾಂಸ್ಕೃತಿಕವಾಗಿ ಶ್ರೀಮಂತವಾಗಿದೆ. ಈ ಒಂದು ಸಂಸ್ಕೃತಿ, ಈ ಒಂದು ಆಚರಣೆಗಳು ಸದಾಕಾಲ ಇರಲಿ ಅಂತ ನಾನಾದರೂ ಹಾರೈಸ್ತೀನಿ. ಮತ್ತು ಈ ವೇದಿಕೆ ಮುಖಾಂತರ ಇಲ್ಲಿ ನೆರೆದಿರುವಂಥ ಎಲ್ಲರಿಗೂ ಹಾಗೂ ಮಂಗಳೂರು ದಕ್ಷಿಣ ಕನ್ನಡ ಮಹಾಜನತೆಗೆ ದಸರಾ ಹಬ್ಬ, ಶಾರದಾ ಮಹೋತ್ಸವ, ಆಯುಧ ಪೂಜೆ, ವಿಜಯದಶಮಿಯ ಶುಭಾಶಯಗಳನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ನಮ್ಮ ಪೊಲೀಸ್ ಆಯುಕ್ತರು ಮೂಲತಃ ಚಿತ್ರದುರ್ಗ ಅಂಡಲ ಅಪ್ಪಟ ತುಳುವೇನ ಲೆಕ್ಕ ಪಂಚೆ ಶಾಲು ವೇಷ್ಟಿ ಪಾಡ್ದು ನಮ್ಮ ತುಳುನಾಡದ ಜಾನಪದ ಕೆಲಕ್ಕೆ ಪ್ರೋತ್ಸಾಹ ಕೊರ್ರ ಬೈದೇರು. ಐಕ್ ಜೋರಾದ ಮಾತ ಕಲಾಭಿಮಾನಿಲು ಅರೆಗೆ ಜೋರಾದ ತಾಟಿ ಬೊಟ್ಟುದು ಅರೆಗೆ ಮಾನಾದಿಗೆ ಎನ್ಕೊರಡು. ನಮ್ಮೊಟ್ಟಿಗೆ
ಓಕೆ ನಮ್ಮೊಟ್ಟಿಗೆ ಪಿಲಿನಲಿಕೆ ಪ್ರತಿಷ್ಠಾನಗೆ ಸದಾಕಾಲ ಸಹಕಾರ ಕೊರ್ಪುನಂಚಿನ ನಮ್ಮ ರಡ್ಡಿ ದಿಗ್ಗಜರು ನಮ್ಮೊಟ್ಟಿಗೆಲ್ಲರು ಒಂಜಿ ನೂತನವಾದ ವಿಧಾನ ಪರಿಷತ್ತಿಗೆ ಆಯ್ಕೆಯಾಯನಂಚಿನ ಮಂಜುನಾಥ್ ಭಂಡಾರ್ಲು ಪಿರೊಂಜಿ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಹರೀಶ್ ಕುಮಾರ್ ಮಂಜುನಾಥ್ ಭಂಡಾರ್ಲ ಹರೀಶ್ ಕುಮಾರ್ಲ ರಡ್ಡು ಜನಲ ಮೈಸೂರು ಹಿಡಿತೇರು ಯಾನ್ ಕಾಲಿ ಈತೆ ಬನ್ನಿ 4 ತಾರೀಕಿಗೆ ಪಿಲಿನಲಿಕೆ ಅಂದು ಅಕ್ಲೆಗೆ ಮೈಸೂರು ನಿಜವಾದ್ಲ ಜವಾಬ್ದಾರಿ ಇತ್ತುಂಡು 21 ತಾರೀಕು ಮುಟ್ಟ ಜವಾಬ್ದಾರಿ ಇತ್ತುಂಡು ಆಂಡ ವಾ ಕೆಲಸ ಕಾರ್ಯ ಎಲ್ಲ ದೂರ ಬಿಡ್ತು ನಮ್ಮ ಸಂಸ್ಕೃತಿನ ಒರಿಪಾಯರ ಮಿಥುನ ಪ್ರಯತ್ನ ಬಂದಾಗ ಐಕೆ ಎಂಕಲ್ನ ಅಲಿಲು ಸೇವೆ ಸದಾಕಾಲ ಎಂಕುಲು ಕೊರ್ಪಾಂದು ಬಂದದು ಮೈಸೂರು ಬರ್ತದೆ ನಮ್ಮ ಕುಡ್ಲಾಗ ಬರ್ತದೆ ಇನಿ ನಮ್ಮ ವೇದಿಕೆಗೆ ಒಂದು ತೂಕದ ವೇದಿಕೆ ನಿಜವಾದ್ಲ ಈ ವೇದಿಕೆ ನಿಜವಾದ್ಲ ತೂಕದ ವೇದಿಕೆ ನಮ್ಮ ಮಾತ ಧನ್ಯರ್ನಗುಲು ಎನ್ನ ರಡ್ಡು ವಿಧಾನ ಪರಿಷತ್ ಸದಸ್ಯರನ ಕಡೆ ಎನ್ನ ಮನವಿ ಈತೆ ಯಾನ್ ಪ್ರತಿ ಸತಿ ಪನೊಂದು ಬಲ್ಲೆ ಒಂದು ಎಂಕಲ ಜಾನಪದ ಕಲೆ ಒಂಜಿ ಗಂಡು ಕಲೆ ಇತಿಹಾಸ ಎತ್ತಿನಂಚಿನ ಒಂಜಿ ಗಂಡು ಕಲೆ ಈ ಕಲೆಗೆ ಖಾಲಿ ಮನೋರಂಜನೆ ಮಾತ್ರ ಎಂದೆಟ್ಟು ಧಾರ್ಮಿಕ ಭಾವನೆ ಉಂಡು ಈ ಕಲೆ ಪಾಡ್ನು ಪರಕೆಗೋಸ್ಕರ ಪಾಡ್ನಂಚಿನ ಒಂಜಿ ಕಲೆ ಈ ಕಲೆ ಸೂರ್ಯಚಂದ್ರ ಶಾಶ್ವತವಾದ ಉಪ್ಪುನ ಮುಟ್ಟಲ ಈ ಮಣ್ಣಡಿ ಶಾಶ್ವತವಾದ ಒರಿಯೋಡು ಈ ಕಲೆ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಾತ್ರ ಈ ಕಲೆ ಲೋಕಾಧರ್ಮ ಪ್ರಚಾರ ಆಪುನಂಚಿನ ಪರಿಚಯ ಆಪುನಂಚಿನ ಕೆಲಸ ಕಾರ್ಯ ಅವಡು ಎನ್ನ ರಡ್ಡು ವಿಧಾನ ಪರಿಷತ್ ಸದಸ್ಯರನ್ನ ನಿಕ್ಕುಲ್ಲ ಸರ್ಕಾರದ ಒಂಜಿ ಅಂಗ ಬಹುಶಃ ಯಾನ್ ಎಕಾಡು ಜಿಲ್ಲಾಧಿಕಾರಿಲಡ ಒಂಜಿ ಮನವಿ ಕೊರಿಯ ಆ ಮನವಿನ ರಡ್ಡು ವಿಧಾನ ಪರಿಷತ್ ಸದಸ್ಯರನ್ನ ಕೊರ್ರೆ ನಿಚ್ಚಿಸಾವೆ ಆ ಮನವಿ ಹೆಂಚಿನ ಅಂದ್ ಬಂಡ ಎಂಕಲ್ನ ಭಾರತ ದೇಶದ ಗಣರಾಜ್ಯೋತ್ಸವದ ಪೆರೇಡ್ದ ಸಂದರ್ಭಡ್ ನಮ್ಮ ತುಳುನಾಡ್ದ ಜಾನಪದ ಕಲೆತ ಒಂಜಿ ಟ್ಯಾಬ್ಲೋನು ಪ್ರದರ್ಶನ ಮಲ್ಪುನಂಚಿನ ಅವಕಾಶ ತಿಕ್ಕುನಂಚಿನ ಸಂದರ್ಭಡ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಗಂಡು ಕಲೆ ಪಿಲಿನಲಿಕೆದ ಪ್ರದರ್ಶನಕ್ಕೆ ಅವಕಾಶ ದೆಪ್ಪದು ಕೊರ್ಪುನಂಚಿನ ಪ್ರಯತ್ನ ನಿಕ್ಕುಲ್ಲ ಮಲ್ಪೋಡು ಈ ಅಶಕ್ತ ಕಲಾವಿದರ ನಕ್ಕಲು ಈ ಅಶಕ್ತ ಕಲಾವಿದರ ನಕ್ಲಿಗೆ ಎಂಕಲು ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತಿದ ಮೆಕ್ಕಲ್ನ ಮಾರ್ನೆ ಮ್ಯಾಯ್ಪೆಟ್ಟಿಗೆನೆ ಮೆಕ್ಕಲ್ನ ವೃತ್ತಿಪರ ಜೀವನಕ್ಕೆ ಮೆಕ್ಕಲು ಪೋಪೇರು ಮೆಕ್ಲೆಗೆ ಒವೇ ರೀತಿದ ಶಾಶ್ವತವಾಯನಂಚಿನ ಭದ್ರತೆ ಇಜ್ಜಿ ಅಶಕ್ತ ಕಲಾವಿದರ ನಕ್ಲೆಗೆ ಈ ತಂಡದಕ್ಲೆಗೆ ಸರ್ಕಾರದ ಮೂಲಕ ಎಂಚ ಕಂಬ್ಳಗೊಂಜಿ ಅಕಾಡೆಮಿ ಮಲ್ತದಾರ ಅಂಚನೆ ಪಿಲಿನಲಿಕೆಗಳ ಒಂಜಿ ಅಕಾಡೆಮಿ ಮಲ್ಪುನ ಮುಖಾಂತರ ಈ ವೇದಿಕೆಗಳ ಶಾಶ್ವತವಾಯನ ವಂಚಿನಿ ವೇದಿಕೆ ಸೃಷ್ಟಿ ಮಲ್ಪೋಡು ಕೊರವರು ಪನ್ಪುರಂಚಿನ ವಿನಂತಿ ಮಂಜುನಾಥ್ ಭಂಡಾರ್ಲು ರಡ್ಡು ಬಾತರ ಮೂಲ ಸೇರಿದಂಚಿನ ಪೂರ ಕಲಾಭಿಮಾನಿಲೆ ಬಹುಶಃ ಅಂಕಲ್ನ ಕಮಿಷನರ್ ಶಶಿಕುಮಾರ್ ಬಾರಿ ಶೋಕಡ್ ಪಂಡೇರು ನಮ್ಮ ಕಲೆ ಐಡ್ಲ ನಮ್ಮ ಒಂಜಿ ಮೆಗ್ಗಿ ಪೈಲಕ ಎಂಚ ನಮ್ಮ ಬದುಕೊಂದುಲ್ಲ ಪಂಡದು ಬಹುಶಃ ಅವ್ರನ್ನ ಪಾತ್ರ ಏಪೋಗ್ಲ ಸತ್ಯವಾದ ಉಪ್ಪಡು ಪಂಡದು ಯಾನು ಈ ದೇವಡ ನಟ್ಟೊಂದುಲ್ಲ ಬಕ್ಕೊಂಜಿ ಎಂಕ್ ಬಾರಿ ಆತ್ಮೀಯ ಎನ್ನೆನಾಯನ ಮಿಥುನ್ ರೈ ಕಳೆದ ಒಂದು 7 ವರ್ಷೋಡ್ದಿಂಚಿ ಈ ಜಾನಪದ ಕಲೆ ಅವಲ ನಮ್ಮ ದಕ್ಷಿಣ ತುಳುನಾಡದ ತುಳುತ ಮಣ್ಣದ ಕಲೆನೇ ಒಂಜಿ ದೆರ್ತುಪ್ಪರೆ ಮಸ್ತ್ ಬಂಗಡು ಆಯ್ ಒಂಜಿ ಹಂತೋಡು ಬರೋಂದಿಲ್ಲ ಬಟ್ ಇನಿ ಖುಷಿದಾದ ಪಂಡ ಉದ್ದಗಲಗ್ಲ ದಕ್ಷಿಣ ಕನ್ನಡದ ಉದ್ದಗಲಗ್ಲ ಇನಿ ಪಿಲಿನಲಿಕೆ ಪನ್ಪಿನ ಬೇತೆ ಬೇತೆ ನಮ್ಮನೆಡ ಆವೊಂದುಂಡು ಇತ್ತೆ ಯಾನೇ ರಡ್ನೆ ಕಾರ್ಯಕ್ರಮಕ್ಕೆ ಪೋಂದು ಪುನಃ ಇತ್ತೆ ಕಾಪುಡ್ಲ ಮಲ್ತೊಂದುಲ್ಲೇರೆ ಅಂಚೆ ಪೂರ್ತಿ ನೆತ್ತ ಒಂಜಿ ಯಶಸ್ಸು ಪಂಡ ನಮ್ಮ ಮಿಥುನ್ಗೂ ತಿಕ್ಕೊಂಡು ಪನ್ಪಿನಕ್ಕೆ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಕೆಲವು ಪ್ರಶ್ನೆಗಳನ್ನು ಇನ್ನು ಕೆಲವೇನು ಎಂಕಲ್ಡ ಮನವಿ ಮಲ್ತಿದ್ದೇವೆ ಖಂಡಿತವಾದ ನಮ್ಮ ಸಂಸ್ಕೃತಿ ನಂಗೆ ಒರಿಯೋಡು ನಮ್ಮ ಸಂಸ್ಕೃತಿ ಇಡೀ ವಿಶ್ವ ತೂವೋಡು ಪನ್ಪಿನ ಪ್ರತಿ ಒರಿಯಾಗಲೇ ಎಂಕ್ಲೆಗೆ ಆಸೆ ಉಂಡು ಅಂಚೆ ಅದಕ್ಕೆ ಎಂಚಿನ ಆವಡ ಅದಕ್ಕೆ ಸಂಪೂರ್ಣ ಸಹಕಾರನ ಎಂಕ್ಲು ಕೊರ್ಪ ಪಂಡದು ಬಕ ನಿಕ್ಲೆ ಪೂರರೆಗ್ಲ ಯಾನು ಈ ಒಂಜಿ ದಸರಾದ ಶುಭಾಶಯ ಪಂಡದು ಯಾನೊಟ್ಟಿಗೆ ಏಪಲ ಉಪ್ಪ ಪಂಡದು ಎನ್ನ ಎರಡು ಪಾತ್ರೆ ಮುಗಿದಿಲ್ಲ. ಜೈ ಹಿಂದ್ ಜೈ ಕರ್ನಾಟಕ. ಇತ ಹರೀಶ್ ಕುಮಾರ್ ರೆಡ್ಡಿ ಪಾತ್ರೆ ಪಣ್ಣೊಂದುಲ್ಲೇರು. ಕರಾವಳಿ ಭಾಗದ ಮಾತಾ ಜನಕ್ಲೆಗಳ ನವರಾತ್ರಿ ಪರ್ವದ ಶುಭಾಶಯಲು. ನಮ್ಮನ ಜಿಲ್ಲೆದ ಒಂಜಿ ಗಂಡು ಕಲೆ ಈ ಒಂಜಿ ಪಿಲಿನಲಿಕೆ ಸೀಸನ್ 7ದ ಒಂಜಿ ಕಾನ್ಸೆಪ್ಟ್ ತಯಾರು ಮಲ್ತನಾರ ಸನ್ಮಾನ್ಯ ಮಿಥುನ್ ರೈಕುಲು ಅನೇಕ ನಮ್ಮನ ಜಿಲ್ಲೆದ ಪಿಲಿನಲಿಕೆದ ತಂಡಲೇನು ಅಕಲಿಗೆ ಒಂಜಿ ವೇದಿಕೆ ಸೃಷ್ಟಿ ಮಲ್ಪಡು ಅಕಲ್ ನಮ್ಮ ಒಂಜಿ ಪ್ರತಿಭೆನು ಮಾತೆರೆಗಳ ತೊಜ್ಪವನಂಚಿತ್ತ ಒಂಜಿ ಅವಕಾಶನೂ ಕಲ್ಪಿಸಲ್ಕೊರುಡು. ಈ ಒಂಜಿ ದಾನೆ ಬಡ ಅಶಕ್ತ ಕಲಾವಿದರಿಂದ ಪಂಡೇರ ಆ ಅಶಕ್ತ ಕಲಾವಿದರಿಗೆ ಶಕ್ತಿ ತುಂಬುನಂಚಿತ ಒಂಜಿ ಮಲ್ಲ ಕೆಲಸ ಕೈ ಪಾಡ್ದು
ಇನ್ನು ಇಡೀ ಜಿಲ್ಲೆದ ಮಾತ್ರ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅನೇಕ ಮಂದಿ ಬರ್ತದೆ ಈ ಒಂಜಿ ಪಿಲಿನಲಿಕೆಡ್ ಕಾರ್ಯಕ್ರಮ ಪಾಲ್ಗೊಳ್ಳುವುದು ನೆತ್ತ ಒಂಜಿ ಸಂತೋಷಡು ಸವಿನಂಚಿನ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾರೆ ಆರೆಗ್ಲ ಅಭಿನಂದನೆ ಸಲ್ಲಿಸೋ ಒಂದು ಈ ಊರದ ಜನಕಲ್ ನಿಖಲ್ ಮಾತಾಡಲಿ ಪರ್ಬದ ಸಂದರ್ಭಡು ಬರ್ತದೆ ಈ ಒಂಜಿ ಕಲೆಕ್ಕೆ ಪ್ರೋತ್ಸಾಹ ಕೊಡ್ತಾರೆ ನಿಖಲೆಗ್ಲ ಅಭಿನಂದಿಸದು ಮಿಥುನ್ ರೈಕುಲು ಪಂಡ್ಲೆಕ್ಕನೆ ಅರ್ನ ಬೇಡಿಕೆದಾದೊಂಡ ಅವೇನು ಮಲ್ಪರ ಎಂಕಲ್ನ ಶ್ರಮ ಖಂಡಿತ ವಹಿಸಬ ಶಕ್ತಿ ಮೀರಿದ ಪ್ರಯತ್ನ ಮಲ್ಪ ಅನ್ನೋ ಭರವಸೆ ಕೊರೊಂದು ಸಮಾರಂಭಗೂ ಶುಭ ಹಾರೈಸ ಒಂದು ಎನ್ನರಡ್ಡು ಬಾತರ ಕೊನೆಗೊಳಿಸಬೆ ಮಾತಾಡಲು ನಮಸ್ಕಾರ. ಅದೇ ನಮ್ಮೊಟ್ಟಿಗೂ ನಮ್ಮೊಟ್ಟಿಗೆ ಬೆರಿಮುಲ್ಲು ಬಂಡಲ ತಪ್ಪ ಒಂದು ಸಾಂಬಾ ಶಿವರಾವ್ ಅರ್ ನಮ್ಮೊಟ್ಟಿಗೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ ಪವರ್ ಆಯಿಲ್ ಅಂತ ಗುರುಕರ್ಲು ರೆಡ್ ಪಾದರೆ ಎಡ್ಡೆ ವೇದಿಕೆ ಮೇಲೆ ಇದ್ದಂಥ ಎಲ್ಲ ಮಾನ್ಯ ಗಣ್ಯರೇ, ವೇದಿಕೆ ಮುಂಭಾಗದಲ್ಲಿ ಕೂತ್ಕೊಂಡ ಮಾನ್ಯರೇ, ಮಹನೀಯರೇ, ನಿಮ್ಮೆಲ್ಲರಿಗೂ ನನ್ನ ಹೃದಯಪೂರ್ವಕ ನಮಸ್ಕಾರಗಳು. ಭಾಳ ಸಂತೋಷವಾಗ್ತದೆ. ಇಷ್ಟೊಂದು ಒಳ್ಳೆ ಕಲೆ ಇವತ್ತು ಈ ಮಿಥುನ್ ರಾಯ್ ಅವರು ಒಟ್ಟಿಗೆ ಸೇರಿ ನಮ್ಮ ಟಿ ಅವರು ಪ್ರೋತ್ಸಾಹ ಕೊಡ್ತಾ ಇದ್ದಾರೆ. ಇಂಥ ಕಲೆ ನಾವು ಪೋಷಣೆ ಕೊಟ್ಟು ಬದುಕಿಸಬೇಕು. ನಾವು ಕೂಡ ಈ ಕಲೆಗೆ ಸಹಕಾರ ಕೊಟ್ಟು ಎಲ್ಲ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕು. ಇದು ನಮ್ಮ ಜಿಲ್ಲೆ ಇಲ್ಲ, ಇದು ಟೋಟಲ್ ಕರ್ನಾಟಕ ಇಲ್ಲ, ಇಡೀ ದೇಶಕ್ಕೆ ಈ ಕಲೆ ನಾವು ತೋರಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಇದೇ ರೀತಿ ಎಲ್ಲ ಕಾರ್ಯಕ್ರಮಗಳು ಪ್ರೋತ್ಸಾಹ ಕೊಡಲಿ, ಆ ದೇವರ ಶಕ್ತಿ ಕೊಡಲಿ ಈ ಎಲ್ಲ ತಂಡಗಳಿಗೆ, ಈ ಟೀಮಿಗೆ ಅಂತ ಹೇಳಿ ಕೇಳ್ಕೊಳ್ತಾ, ನನಗೆ ಈ ಸದಾವಕಾಶ ಕೊಟ್ಟಿದ್ದಂಥ ನಿಮ್ಮೆಲ್ಲರಿಗೂ ಮತ್ತು ಪರ್ಟಿಕ್ಯುಲರ್ ಶಿವಚರಣ್ ಅವರಿಗೆ ಹಾಗೂ ನಿಮ್ಮೆಲ್ಲರಿಗೂ ಹೃದಯಪೂರ್ವಕ ಧನ್ಯವಾದ ಕಲಿಸ್ತಾ ಇದ್ದೇನೆ. ಥ್ಯಾಂಕ್ ಯು. ವಂದನೆಗಳು. ಸೊಲ್ಮೇಲೆ ಅಂಜನೆ ನಮ್ಮೊಟ್ಟಿಗೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ಲರ್ ರೆಡ್ ಪಾತೆರೆ ಸೇರ್ದಿನ ಮಾತೆರೆಗ್ಲ ವಿಜಯದಶಮಿದ ಶುಭಾಶಯಗಳನ್ನು ಪರಂದು ಈ ಒಂಜಿ ಪೊರ್ಲುದ ಕೂಟ ಯಾನು ಸುರುತ್ತ ಸರಿ ಭಾಗವಹಿಸೋನು ಈ ವರ್ಷ. ಭಾರಿ ಖುಷಿಯಾಪನ ಸಂಗತಿ ಎಂಜಿನ ಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪಾಯರೆ ಜವನಿಯರೊಂಜಿ ಭಾರಿ ಮಲ್ಲ ರೀತಿಯ ಸೇರ್ದು ಇಡೀ ಕೂಟನ ಈತ ಯಶಸ್ವಿ ಆದ ಮನ್ಪಡಣ ಮಿಥುನೊಟ್ಟಿಗೆ ಆನ ಇಡೀ ಜವನಿಯರ್ನ ಕೂಟ ಸೇರ್ದು ಈತ ದಿನ ಬೆಂತ್ ನಕ್ಲೆಗ್ಲ ಒಂದು ಎಡ್ಡೆ ಶುಭಾಶಯನ ಪರೋದು ಭಾರಿ ಒಂದು ಎಡ್ಡೆ ವೇದಿಕೆನು ನಮ್ಮ ಸಂಸ್ಕೃತಿಗೆ ನಿಖಲು ಆಯೋಜನೆ ಮಂತ್ ಕೊಡ್ತಾರೆ. ಇಂದೇ ರೀತಿ 4 ವರ್ಷ ಒಂದು ಮುಲ್ಪದ ಪ್ರೇರಣೆಯನ್ನು ಪಡೆಯೊಂದಿನ ಇಡೀ ಜಿಲ್ಲೆಡ್ ಬೇತೆ ಬೇತೆ ಬಾಗಡ್ ಒಂದು ಆವೊಂದುಂಡು. ಇಂದೇ ರೀತಿ ಹೆಚ್ಚಿನ ಸಂಖ್ಯೆಡ್ ಪಿಲಿ ನಲಿಕೆದ ಈ ಕೂಟಲು ಬೇತೆ ಬೇತೆ ಬಾಗಡ್ ಆವಡ್ ಐಕ್ ಪೂರೇಗ್ಲ ಪುರಾಲ್ ದಪ್ಪೆ ಉಲ್ಲಾಲ್ದಿ ಆಶೀರ್ವಾದನ ಕೊರಡು ನಿಕ್ಲೆ ಮಾತೆರೆಗ್ಲ ಪಿರೋರ ವಿಜಯದಶಮಿದ ಶುಭಾಶಯನ ಪನಂದು ಏನ ರಡ್ಡು ಪಾತ್ರ ಮುಗಿತು. ಸೊಲ್ಮೇಲು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ವೇದಿಕೆ ಚಿತ್ರ ಮಾತೆ ಬಿನ್ನರ್ ನಗಲಿಗೆ ಕೂಟದ ಇನ್ನೆಲ್ಲ ಗುರುಕಾರ್ಲನ ಚಿತ್ರ ಮಿಥುನ್ ರೈಕುಲಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಮಾನದಿಗೆ ಮಲ್ಪಡುವಂದು ಕೆಲವೊಂದೆಲ್ಲ ಮಾನ್ಯ ಪೊಲೀಸ್ ಆಯುಕ್ತರಿಗೆ ಅರವರಿ ಎಡ್ಡೆ ಕಲಾ ಪೋಷಕೆಲ್ಲ ಅಂದು ಕಲಾವಿದೆಲ್ಲ ಅಂದು ಎಡ್ಡೆ ಸಂಗೀತ ಗಾರೆಲ್ಲ ಅಂದು ಹಾಡುಗಾರ ಕೂಡ ಹೌದು. ಅದ್ಭುತವಾದಂಥ ಹಾಡುಗಾರಿಕೆಯನ್ನು ನಾವು ನೋಡಿದ್ದೇವೆ, ಕೇಳಿದ್ದೇವೆ. ನಿಮ್ಮಿಂದ ಇನ್ನಷ್ಟು ಪ್ರೋತ್ಸಾಹ ನಮಗೆ ಸಿಗಲಿ ಅನ್ನುವಂಥ ಆಶಯದೊಂದಿಗೆ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಸಮರ್ಪಿಸ್ತಿದ್ದೇವೆ. ನೆತ್ತ ನಡುಟು ಒಂದು ಅದ್ಭುತವಾದಂಥ ಸಾಲನ್ನು ಮಾನ್ಯ ಪೊಲೀಸ್ ಆಕ್ಟರ್ ಹೇಳ್ತಾ ಇದ್ದಾರೆ. ಹೇಳಿ ಸರ್, ನಿಮ್ಮ ಬಾಯಿಂದಲೇ ಹೇಳಿದರೆ ಅದು ಒಳ್ಳೇದು. ಅಯ್ಯೋ ಇಲ್ಲ, ಇಲ್ಲಿ ನೆರೆದಿರೋರೆಲ್ಲರಿಗೂ ಮತ್ತು ವೇದಿಕೆ ಮೇಲೂ ಕೆಲವರು ಮಾತಾಡಬೇಕಾದ್ರೆ ಹೇಳಿದರು, ಅಶಕ್ತ ಕಲಾವಿದರಿಗೆ ವೇದಿಕೆ ಅಂತ. ಕಲಾವಿದರು ಯಾವತ್ತೂ ಅಶಕ್ತರಾಗಿರೋದಿಲ್ಲ. ಕಲಾವಿದರನ್ನ ಪೋಷಿಸುವಂಥ ಕಲಾ ಪೋಷಕರು ಅಶಕ್ತರಾದಾಗ ಮಾತ್ರ ಕಲಾವಿದರು ಅಶಕ್ತರಾಗ್ತಾರೆ ಅಂತ ಹೇಳಿದೆ. ಅದನ್ನು ನಿಮಗೆ ಹೇಳಿ ಕೇಳಿದರು. ಥ್ಯಾಂಕ್ ಯು ವೆರಿ ಮಚ್. ಅದ್ಭುತವಾದ ಮಾತುಗಳು, ಧನ್ಯವಾದಗಳು. ಮೊಮೆಂಟೋಸ್ ತುಳುನಾಡಿನ ಮಣ್ಣ ಗರ್ಭದಲ್ಲಿ ಆವಿರ್ಭಾವಗೊಂಡಿರುವಂತಹ ಒಂದು ಆದಿಮ ಸಂಸ್ಕೃತಿಯ ಪರಂಪರೆ, ಅದ್ಭುತವಾದಂತಹ ಪರಂಪರೆ, ಅನೂಚಾನವಾಗಿ ಬೆಳೆದು ಬಂದಿರುವಂತಹ ಪರಂಪರೆ ಹುಲಿವೇಷ ಕುಣಿತ. ಅದು ತನ್ನ ಮೂಲ ಸೊಗಡಿನಿಂದ, ಮೂಲ ಸ್ವರೂಪದಿಂದ ಹೊರಳುತ್ತಿರುವಂತಹ ಸಂದರ್ಭದಲ್ಲಿ ಅದನ್ನು ಮತ್ತೆ ಮೂಲ ಸ್ಥಿತಿಗೆ ತರಬೇಕು, ಅದರ ಮೂಲ ಸೌಂದರ್ಯವನ್ನು ಜಗತ್ತಿಗೆ ಪಸರಿಸಬೇಕೆನ್ನುವಂತಹ ಒಂದು ಚಿಂತನೆಯೊಂದಿಗೆ 2014ರಲ್ಲಿ ಉಂಟಾದಂತಹ ಹಮ್ಮಿಕೊಂಡಿರುವಂತಹ ಕಾರ್ಯಕ್ರಮ ಪಿಲಿನಲಿಕೆ ನಿಮ್ಮೆಲ್ಲರ ಸಹಕಾರದಿಂದ ಇಡೀ ಪ್ರಪಂಚದ ಕಲಾ ರಸಿಕರ, ಕಲಾಪ್ರಿಯರ ಅಭಿಮಾನ, ಆಶೀರ್ವಾದ, ಪ್ರೇರಣೆ ಶಕ್ತಿಯಿಂದ ಅದ್ಭುತವಾಗಿ ಮೂಡಿಬರ್ತದೆ. 7ನೇ ಆವೃತ್ತಿಯನ್ನು ಕಾಣ್ತದೆ. ಇನ್ನಷ್ಟು ನಿಮ್ಮ ಸಹಕಾರ ಹೀಗೆ ಮುಂದುವರಿಯುವಂಥ ಒಂದು ಆಶಯದೊಂದಿಗೆ, ವಿನಂತಿಯೊಂದಿಗೆ ಮತ್ತೊಮ್ಮೆ ವೇದಿಕೆಯಲ್ಲಿರುವಂಥ ಎಲ್ಲ ಬಂಧುಗಳಿಗೆ, ಅದೇ ರೀತಿ ವೇದಿಕೆಯ ಮುನ್ನೆಲೆ ಹಿನ್ನೆಲೆಗಳಲ್ಲಿರುವಂಥ ಎಲ್ಲ ಹುಲಿವೇಷದ ಕಲಾ ರಸಿಕರಿಗೆ, ಕಲಾ ಅಭಿಮಾನಿಗಳಿಗೆ ವಂದನೆಗಳನ್ನು ಸಮರ್ಪಿಸುತ್ತಿದ್ದೇವೆ.
ಮೊಮೆಂಟೋಸ್ ಬೇಗ. ಮತ್ತೊಮ್ಮೆ ಎಲ್ರಿಗೂ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇವೆ. ನಿಮ್ಮ ಅಭಿಮಾನ ನಮಗೆ ಶ್ರೀರಕ್ಷತೆ ಹೇಳ್ತಾ ವೇದಿಕೆಡುಪನ ಪಿಲಿಕುಲು ಅಂತೋಡು ಪ್ರತಿ ಪಿಲಿತ ಕಲೆಗಳ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಗೋಕುಲ್ ಕೊರ್ಪಿನ ಚಿತ್ತನ ಅರಿತ ಚೀಲ ದಿಕ್ಕೊಂಡು ಆಯ್ತಾ ಒಟ್ಟುಗು ಹಿಂಡೋ ಕೇರ್ ಮೊಗಲ್ನ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಜನೆ ಕ್ಯಾಲ್ಸಿ ಬ್ರೆಡ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ದ ಹುಡುಗಿರಲು ನಿಗಲೆ ತಿಕ್ಕೊಡವೇನು ಪತ್ತೊಂದು ಪೋಡ್ ಬಂದಕ್ಕೆ ಏನೊಂದಲ್ಲ. ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಗಲ್ನ ಅರಿತ ಚೀಲ ದುಮ್ಮದ ಪಿಲಿತ ಕೂಟದ ಕೊಲು ತಯಾರಾವಡು ಆಯ್ತಾ ನಡುಟು ಇಲ್ಲೊಕ್ಕೆಲ್ ನಿಕುಲೋರ ವೇದಿಕೆ ಬೆಲೆ ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ದೇರೆಬೈಲ್ ನಿಕುಲ್ ತಯಾರಾದ ಪೋಡು ಆಯ್ತಾ ನಡುಟು ಇಲ್ಲೊಕ್ಕೆಲ್ ಪನ್ನಂಚಿತ್ತಿನ ಸಿನಿಮಾ 21 ತಾರೀಕು ದಾನಿ ಬರ್ರಂಡು ಲೋಕಡೋರು ಬಡಿ ಬುಡುಗಡೆ ಅವರನ್ನು ಆಯ್ತ ಬಗ್ಗೆ ಮಾಹಿತಿ ಕೊಟ್ಟು ಚಿತ್ತಿನ ಒಂದು ಕೆಲಸ ನಾವು ಕೂಟದ ಕೊಲು ಮಲ್ತೊಂದಲೇರು ವಿಶೇಷವಾದ ಡಾಕ್ಟರ್ ಸುರೇಶ್ ಚಿತ್ರಾಪು ಮೇರ ಕೂಟದ ಕೊಲು ಇತ್ತೆ ವೇದಿಕೆ ತಂಜಿ ಬಂದಲೆ ಮದಿಮೆ ಮಲ್ತು ತೋಜ ಹುಡುಗೆ ಅಂಚನೆ ಇಲ್ಲಿ ಕಟದು ತೋಜ ಹುಡುಗೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಉತ್ಪಾದಕರ ಒಕ್ಕೂಟದ ಗುರುಕರ್ಲ ನೆಂಚಿತ್ತಿನ ಸುಚರಿತ ಶೆಟ್ರೆ ವೇದಿಕೆ ಬರೋದಿಲ್ಲೇರಿ ಅರೆ ನಿಕಲ ಮಾತಾಡ ಬರ್ವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ KP ಸುಚರಿತ ಶೆಟ್ರ್ ಇಲ್ಲೋ ಕೆಲ್ ಟೀಮ್ ದಕ್ಕಲು ಬರ್ಪೇರು ಆಯ್ತದ ನಡುಟ್ಟು ಜೂನಿಯರ್ ಬಾಯ್ಸ್ ಚಿಲಿಮಿ ನೆತ್ತ ಬಕೆಟ್ ಗುರುಕಾರ್ಲು ರೆಡ್ಡು ಬಾತೆರ ಪಾತ್ರು ಪೂರ ನಮಸ್ಕಾರ. ವೇದಿಕೆ ಡಿಪ್ಪಣ ಪೂರ ಮುಖ್ಯ ಅತಿಥಿಗಳು ಬಕ ಈ ಪಿಲಿನಲಿಕೆ ತಂಡದ 7ನೇ ಪಿಲಿನಲಿಕೆ ಸೀಸನ್ ಮಲ್ಪುನ ಮಿಥುನ್ ರೈ ಸರ್ ಬಕಾರ್ನ ಎಂಟರ್ ಟೈಮ್ಗೂ ಯಾನ್ ದಸರಾ ಮಹೋತ್ಸವ ಬಕ ಜೂನಿಯರ್ ಬಾಯ್ಸ್ ಪಿಲಿ ನಲಿಪೆ ಅವಕಾಶ ಮಲ್ತ್ಕೊಡ್ನೇಕ್ ಶುಭಾಶಯ ಬಕ ಧನ್ಯವಾದ ಸ್ವಲ್ಪವೇ ಬಕ ಎನ್ನ ಪಿಲಿ ನಲಿಕೆ ಎಂಚಾತನ ಬಂದು ಕಲಾಭಿಮಾನಿ ನಿಖಿಲೆಗೆ ಗೊತ್ತು ಯಾನ್ನ ಪಿಲಿ ನಲಿಕೆಡ್ ಇನಿ ಪಿಲಿ ನಲ್ತಿನ ಪ್ರಕಾಶ್ ಕೈಕಂಬ ಬಕ್ಕ ದಯಾನಂದ ಸರ್ ಮಲ್ಲೂರು ಬಕಾರ್ನ ಎಂಟೈರ್ ಟೀಮ್ಗೂ ಯಾನು ವೈಯಕ್ತಿಕ ಧನ್ಯವಾದ ಸಲ್ಲಿಸುವೆ. ಯಾನ್ ಎನ್ನಿನ ಹಿಡಿದ ಸೋಕು ಪಿಲ್ ನಲ್ದಾರ ಅಂಚ ಎನ್ನ ಪಿಲಿಕ್ ಇನಿ ರಾತ್ರಿ ಪಗೆಲ್ ಪರಿಶ್ರಮ ಮಲ್ಪುನ ಜೂನಿಯರ್ ಬಾಯ್ಸ್ ಚಿಲಿಮಿ ಗೇಮ್ಸ್ ಟೀಮ್ ಯಂಗ್ ಫ್ರೆಂಡ್ಸ್ ಕೋಟಾಯನಿ ಕಂಕನಾಡಿ ಫ್ರೆಂಡ್ಸ್ ಬೊಕ್ಕ ನ್ಯೂ ರೋಡ್ ಫ್ರೆಂಡ್ಸ್ ನೆತ್ತ ಪೂರ ಸದಸ್ಯರಿಗೆ ಯಾನು ಸೊಲ್ಮೇಲೆ ಸಂದವೆ ಬೊಕ್ಕ ಎಂಗಳಿಗೆ ಮೂಲ ಅವಕಾಶ ಮಲ್ತ್ಕೊನ ಮಿಥುನ್ ರೈ ಸರ್ ಬೊಕ್ಕ ಕಲಾ ತಂಡಗೆ ಬೊಕ್ಕ ಮೂಲ ಸೇರ್ದಿನ ಪೂರ ಭಕ್ತಾಭಿಮಾನಿಗಳಿಗೆ ದಸರಾ ಮಹೋತ್ಸವದ ಶುಭಾಶಯ ಬೊಕ್ಕ ಎನ್ನ ವೈಯಕ್ತಿಕ ಧನ್ಯವಾದ ಮಲ್ತದೆ ಮುಗಿಪೋಯ್ ಸೊಲ್ಮೇಲೆ ನಮ್ಮೊಟ್ಟಿಗೂ KP ಸುಚರಿತ ಶೆಟ್ರೊಲ್ಲೆರೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಉತ್ಪಾದಕರ ಮಾರಾಟ ಸಂಘ ಮಂಡಳದ ಗುರುಕಾರ್ಲು ರೆಡ್ಡು ಬಾತೆರ ಪಿಲಿನಲಿಕೆದ ಬಗ್ಗೆ ಮಿಥುನ್ ರೈಕಲ್ನ ಸಾರತ್ತೆಡು ಕುಡ್ಲದ ಈ ಒಂಜಿ ಹೃದಯ ಬಾಗಡು ಬಾರಿ ಪೊಲ್ಲುದ ಪಿಲಿನಲಿಕೆದ ಈ ಸಂಭ್ರಮದ ಕಾರ್ಯಕ್ರಮಡು ಉಪಸ್ಥಿತರಿಪ್ಪರೆ ತೂರ ಸಂತೋಷ ಆಪುಂಡು. ನಮ್ಮ ತುಳುನಾಡದ ವೈಭವ ನಮ್ಮ ತುಳುನಾಡದ ಸಂಸ್ಕೃತಿ ಈ ಮಣ್ಣದ ಮಾತ ರೀತಿದ ಹೆಗ್ಗಳಿಕೆಲ ಹೆಚ್ಚುಗಾರಿಕೆಲ ಒರಿಯೋಡು ಐತೊಟ್ಟಿಗೂ ಬಹುಶಃ ಈ ನಾಡದ ಮಣ್ಣದ ಈ ಪಿಲಿನಲಿಕೆದ ಕಲಾವಿದರಿಗೆ ದುಂಬುದ ದಿನೊಟ್ಲ ಸರ್ಕಾರ ಮಾತೆರ್ಲ ಸಾಕಾರ ಮಲ್ಪಡು ಬಹುಶಃ ಮೂಲು ಸೇರಿದಿನ ಪ್ರೇಕ್ಷಕರಿಗೆ ಈ ಒಂಜಿ ತುಂಬ ಸಂತೋಷ ಆವೊಂದುಂಡು. ನವರಾತ್ರಿದ ಆಯುಧ ಪೂಜೆಯ ನವರಾತ್ರಿದ ದಸರದ ಸಂಭ್ರಮಡು ಶುಭಾಶಯನ್ನು ಸಲ್ಲಿಸಾದು ದುಂಬುದ ದಿನಟ್ಲ ಮಿಥುನ್ ರೈಕಲು ಇಂಚಿನ ಸಮಾಜಮುಖಿ ಆಯಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ತೊಂದು ಪಡು ಪನ್ಪಿನ ಪಾತಿರನು ಪನೊಂದು ಪಿಲಿ ನಲಿಕೆದ ಮಾತ ಕಲಾವಿದರಿಗೆ ಆಯ್ತ ಸಂಘಟಕರಿಗೆ ಅಭಿನಂದನೆ ಸಲ್ಲಿಸಾದು ಒಟ್ಟುಡು ನಮ್ಮ ತುಳುನಾಡದ ಮಾತ ರೀತಿದ ಸಾಂಸ್ಕೃತಿಕ ವೈಭವ ತುಳುನಾಡದ ಕೃಷಿ ತುಳುನಾಡದ ಪರಂಪರೆ ತುಳುನಾಡದ ಸಾಮರಸ್ಯಲ ಒರಿಯಾಡನ್ನು ಪನೊಂದು ಮಾತೆರಿಗೆ ಶುಭಾಶಯ ಸಲ್ಲಿಸಾದೆ ನನ್ನ ಪಾತ್ರ ಮುಗಿಪುವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಸಲ್ಮಲಣ್ಣ ಸಲ್ಮಲ್
ವೇದಿಕೆಗೆ ಎದುಕೊನೊಂದಲೆ ಇಲ್ಲೊಕ್ಕೇಲ್ ಒಂಜಿ ಪಾತೆರನೆ ಕಡೆ ಪಂಡೆ ಸಾರ ಸುಳ್ಳು ಪಂಡಲ ಮಲ್ಲೇಜ್ ಒಂಜಿ ಮದ್ಮೆ ಮಲ್ಪೊಡಿಗೆ ಮದ್ಮೆ ಮಲ್ತಿನ ಕಲೆಗೆ ಗೊತ್ತು ಅಂಚಿನಿ ಇಲ್ಲು ಕಟ್ಟಿನ ಕಲೆಗೆ ಗೊತ್ತು ಇಲ್ಲು ಕಟ್ಟದಿತ್ತೆ ಒಕ್ಕೆಲ ಆತನ ಆ ಇಲ್ಲನ್ನು ಕಟ್ಟದಿನಿ ತುಳು ಸಿನಿಮಾದ ಬೊಳ್ಳಿ ಪರ್ದೆಡು ಎಲ್ಲಂಜಿ ಒಕ್ಕೆಲ ಅವರಂಡು ಒಂದು 21 ತಾರೀಕು ದಾನಿ ಆಯ್ತ ಬಗೆಟ್ ಪಾತ್ರಕತೆ ಮಲ್ಪರೆ ಕೂಟದ ಕೊಲ್ ನಮ್ಮ ಒಟ್ಟುಗುಲ್ಲೇರು ವಿಶೇಷವಾದ ಡಾಕ್ಟರ್ ಸುರೇಶ್ ಚಿತ್ರವು ಮೇರ ಕೂಟದ ಕೊಲು ಇದನ್ನು ಪುಗಾರ್ತದ ನಿರೂಪಕಿ ಪ್ರಿಯಾ ಹರೀಶ್ ನಮ್ಮ ಒಟ್ಟುಗುಲ್ಲೇರು ಪಗಡ್ದು ಸುಕ್ಕಿ ಮುಟ್ಟ ಗೌಜಿ ಗಮ್ಮತ್ತು ಮಲ್ಪುಗೆ ಇಲ್ಲೊಕ್ಕೆಲ್ ಮದುವೆ ಬಾಯ್ಗೆ ಮಾತು ವಿಧಾನ ಪರಿಷತ್ ಸದಸ್ಯರನ್ನ ಮಂಜುನಾಥ್ ಬಂಡಾರ್ಲು ಪಕ್ಕ ಹರೀಶ್ ಕುಮಾರ್ ಬರೋಡು ಬಂದು ಸ್ವಲ್ಪ ಏನೊಂದಿಲ್ಲ ಮಂಜುನಾಥ್ ಬಂಡಾರ್ಲು ಪಕ್ಕ ಹರೀಶ್ ಕುಮಾರ್ ವೇದಿಕೆ ಬರೋಡಿಗೆ ತುಂಬದ ಪಿಲಿಕೂಟದ ತಯಾರಾವಡು ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ದೇರೆಬೇಲ್ ಅಂಚನೆ ಮಿಥುನ್ ರೈಕುಲ ವೇದಿಕೆ ಬರೋಡು ಮಿಥುನ್ ರೈಕುಲ್ ಬರೋಡು ಅಂಚನೆ ಮಂಜುನಾಥ್ ಬಂಡಾರ್ಲು ಹರೀಶ್ ಕುಮಾರ್ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಪಲ್ಲೆಣ್ಣ ಈ ಈ ಪದ ಪಂತಿನ ಕುಲೇರೆಂದು ಗೊತ್ತುಂಡೆ ತುಳುತ್ತ ಪದ ಪಂತಿನಾರು ಕನ್ನಡ ಸಿನಿಮಾ ರಂಗ ಮಾತ್ರ ಭಾರತೀಯ ಚಿತ್ರರಂಗಡೆ ಪುಗಾರ್ತೆ ದೊರೆ ಕಲಾವಿದೆ ರಘು ದೀಕ್ಷಿತ್ ತುಳು ಪದ ಪಂತೇರು ನೆತ್ತ ಬಗೆಟ್ ಮಾಹಿತಿ ನಮ್ಮ ಸುರೇಶ್ ಚಿತ್ರ ಬರ್ಬೋದು ಪಲ್ಲಣ್ಣ ಇರ್ನ ಸಿನಿಮಾದ ಬಗ್ಗೆ ಟೀರ್ ಮಾಹಿತಿ ಬರೋ ನಮಸ್ಕಾರ ಉಲ್ಲಾಲ್ದಿಗೆ ಅಡ್ಡಬೂರೊಂದು ಗೋಕರ್ನಾಥ ಕ್ಷೇತ್ರದ ಸ್ವಾಮಿಗೆ ಅಡ್ಡಬೂರೊಂದು ವಿಶೇಷವಾದ ಪಿಲಿನಲಿಕೆದ ಮಾತ ಪಿಲಿಕಲೆಗೆ ಸಂದ ಒಂದು ಇನ್ನೊಂಜಿ ಇಲ್ಲೊಕ್ಕೆಲ್ ಸಿನಿಮಾ ಬಿಡುಗಡೆಗೆ ತಯಾರವೊಂದುಂಡು ಮಾತೆಲ್ಲ ಬನ್ಪೇರು ಇಲ್ಲು ಕಟ್ಟನ ಒಂಜಿ ಭಾಗ್ಯ ಅಂದ್ ಬನ್ಪೇರು ಮದ್ಮೆ ಮಲ್ತು ತೂಲ ಇಲ್ಲು ಒಕ್ಕೆಲ್ ಮಲ್ತು ತೂಲ ಅಂದ್ ಬಂಡದು ಅಂಚಿನ ಒಂಜಿ ಇಲ್ಲು ಒಕ್ಕೆಲ್ ಮಲ್ಪುನ ಎತ್ತೋ ನಮ್ಮ ಕೋವಿಡ್ ಹತ್ರ ಇಲ್ಲೊಕ್ಕೆಲ್ ಮಲ್ಪುನ ಮದ್ಮೆ ಪಿರಾಬೂಡ್ದುಂಡು ಅಂಚಿನ ನಮ್ಮ ಕೋವಿಡ್ ಟೈಮ್ ನಮ್ಮ ಇಲ್ಲೊಕ್ಕೆಲ್ ಮಲ್ಪುಡೋದು ಅಂಚ ಈ ಟೈಮ್ ಅವೇನು ದುಮ್ ಪಾಡ್ದು ಎದೋ ತುಳು ಸಿನಿಮಾ ಸಕ್ಸಸ್ ಆವೊಂದುಂಡು ಅಂಚ ಅದು ಆ ಕೋಪರೇಷನ್ ಮಲ್ತು ಇತ್ತ ನಮ್ಮ ಅವೇನು ಬಿಡುಗಡೆ ಮಲ್ತೊಂದಿಲ್ಲ ಇನಿ ಈ ಕಾರ್ಯಕ್ರಮಡು ಟ್ರೈಲರ್ ಬಿಡುಗಡೆ ಸಮಾರಂಭ ಮಲ್ತೊಂದಿಲ್ಲ ವೇದಿಕೆ ಉಪ್ಪುನ ಮಾತ್ಯ ಗಣ್ಣಾತಿ ಗಣ್ಯರೆಗಳ ಉಪಸ್ಥಿತಿ ಇತ್ತು ಮಲ್ಲ ಆರ್ಟಿಸ್ಟ್ ನಕಲು ಪ್ರಭುಲ್ಲೇರ ಮೂಲು ಅಕಲೆಗೆ ವಿಶೇಷವಾದ ಸಿನಿಮಾದ ನಿರ್ದೇಶಕರ ಸ್ಥಾನಗಳು ಯಾನು ಸೊಲ್ಮೆ ಸಂದ ಒಂದು ಈ ಸಿನಿಮಾದ ಟ್ರೈಲರ್ ಬಿಡುಗಡೆಗೆ ಒಂಜಿ ಶುಭ ಹಾರೈಸೋಡು ಬಂಡದ ಮೇರಡಾಯನ ಟ್ರೈಲರ್ ಬಿಡುಗಡೆಗೆ ಐದು ಬಕ್ಕ ಟ್ರೈಲರ್ ಬಿಡುಗಡೆ ಮಲ್ಪಡು ಬಂದಕ್ಕೆ ಅನ್ನೋದು ಪುದರೆ ಬಾರಿ ಶೋಕುಂಡು ಇಲ್ಲೊಕ್ಕೆಲ್ ಪಂಡದು ಅಂಚದ ಇಲ್ಲೊಕ್ಕೆಲ್ ಚಿತ್ರದ ಪೂರ ತಂಡದ ಕಲೆಗೆ ಅವೇನು ಈ ಸಿನಿಮಾನು ಪಂಡ ತುಳು ರಂಗ ಇತ್ತೆದ ದಿನಕ್ಕೆ ಇತ್ತ 2-3 ವರ್ಷ ಹೊಡೆದು ತನ್ನನಾಯನ ಒಂಜಿ ಸ್ಥಾನ ತುಳು ಸಿನಿಮಾ ಪಡೆತಂಡು ಐಕ ಕುಡಂಜಿ ಮಕ್ಕಳು ಇಲ್ಲೊಕ್ಕೆಲ್ಲು ಪಂಪಿನ ಒಂಜಿ ಸಿನಿಮಾನ ಮಕ್ಕಳು ಮಲ್ತದರಿಗೆ ಆಯ್ತ ರಿಲೀಸ್ ಮಲ್ತಂದುಲ್ಲೇರು ಅವು ಯಶಸ್ವಿ ಅವಾರ್ಡ್ ತುಳುನಾಡ್ದಂಚಿನ ಪೂರ ಈ ಇಲ್ಲೊಕ್ಕೆಲ್ಲದ ಒಂಜಿ ಶತಮಾನೋತ್ಸವ ನಡಪಡು ಪಂಡದೆ ನಕ್ಲಿಗೆ ಹಾರೈಸೊಂದುಲ್ಲ ಪೂರ ಅಭಿಮಾನಿ ಲೆಕ್ಲಿಗ್ಲ ಬೊಕ್ಕ ಚಿತ್ರಚಂದ್ರ ಮಲ್ತಿನಂಚಿನ ಪೂರ ರೆಗ್ಲ ಆಯ್ಕೆಯನ್ನು ಯಶಸ್ಸನ್ನು ಕೋರೊಂದುಲ್ಲ ಸೊಲ್ಮೇಲೆ ಹರೀಶ್ ಕುಮಾರ್ ಬೇರೆ ಬೇರೆ ಶುಭ ಹಾರೈಸೋ ಇಲ್ಲೊಕ್ಕೆಲ್ ಸಿನಿಮಾ ತಂಡದ ಮಾತರೆಗಳ ಶುಭ ಹಾರೈಸ ಒಂದು ನಮ್ಮನ ಜಿಲ್ಲೆದಾಗಲೂ ಮಾತಿರಲ್ಲ ತುಳು ನಮ್ಮನ ರಾಜ್ಯೋಡು ಬಾರಿ ಕಮ್ಮಿ ಪಾತ್ರನಕ್ಲ ನಾಣ್ಲ ನಮ್ಮನ ಮುಜಿನಾಲು ಜಿಲ್ಲೆದಾಗಲೂ ಈ ಸಿನಿಮಾ ತೊಂಡು ನಾಣ್ಲ ಆ ಸಿನಿಮಾ ಜಡ್ಡ ಪ್ರೋತ್ಸಾಹ ದಿಕ್ಕು ಮಾತ್ರ ತಿನಿ ರಾಜ್ಯದಾದ್ಯಂತ ಕೆಲವು ಕೊಟ್ಟು ಉಳ್ಳೇರು ತುಳುಸಗಳು ಪೂರ ಅದ್ರ ಮಾತೆರ್ಲ ತೋದು ಇಲ್ಲೊಕ್ಕೆಲ್ದ ಸಿನಿಮಾನ ತೂಪನದ ಒಟ್ಟಿಗೂ ಮಾತೆರ್ಲ ಹೊಸ ಇಲ್ಲಿ ಕಟ್ಟದು ಐತಲ್ಲ ಒಂಜಿ ಒಕ್ಕೆಲ್ ಪಂಚದ ಅವಕಾಶ ಮಾತೆರೆಗಳ ತಿಕ್ಕಾಡು ಬಂಡದು ಮಾತೆರೆಗಳ ಶುಭ ಹಾರೈಸ್ಕೊಂಡಿಲ್ಲ ಸಿನಿಮಾ ತೂಂಡ ತೆಲ್ತು ಬಂಜಿ ನಿಲಿಕೆ ತೆಲ್ಪುವರ ಅವು ಗ್ಯಾರಂಟಿ ಉಂಡೆ ಹೆಂಗೆ ಆಯ್ತಾ ಟ್ರೈಲರ್ದ ಒಂಜಿ ತುಣುಕು ಅವು ಐಸ್ ಬಬುಲ್ ಪಂಪ ಸಿನಿಮಾದ ಆಯ್ತಾ ತುಣುಕು ಪಾಡು ಪಣ್ಣದು ಈ ವೇದಿಕೆಡೆ ಆ ಟ್ರೈಲರ್ನ ಬಿಡುಗಡೆ ಮಲ್ಪೋಡು ಪಣ್ಣದು ನನ್ನ ಏನೊಂದಿಲ್ಲ
ದುಂಬು ಎಂಕಲ್ನ ಧನಿಕಲ್ನ ಪಿಜ್ಜಿ ನೀಲಾಂಬರಿ ದೇವಿ ಆರು ಒಂಜಿ ಅರಸುಡ ದಂಡಡ ಗೆಂದದಿನ ಒಂದು ಕಾಲಕ್ರಮೇಣ ಸೋತಿನ ರಾಜನ ಪುಲ್ಲಿಗ ಇಲ್ಲಿಚ್ಚಿ ಪಂಡದ ಊರು ದಗಲು ನ್ಯಾಯ ಪಂಚಾಯತಿಗೆ ಮಲ್ತದ ಈ ಇಲ್ಲನ್ ಕೊರಿಯರ್ ಆ ಇಲ್ಲ ರಿಪ್ಪುಡಂಡ ತಿಗಲೆ ಕಟ್ಟಿಬೋಡು ಆ ಪ್ಯಾಲೇಸುಡು ಕೊಲೆ ಉಂಡು ಒಂಜಿ ಬೇಲೆಂಡು ಮಲ್ಪಾರ ಅವಲೆ ಉಂತುದು ಅವಲೆ ಬೇಲೆ ಮುಗೀತು ಬರೋಡು ಓ ಪ್ಯಾಲೇಸ್ ಪೇಂಟ್ ಮಲ್ದ ರಾಜ್ ಮಾಲ್ಗೆ ಎತ್ತಿತ್ತೀರಿ ಪಕ್ಕ ಯಾನಿಗೆ ಪಾತ್ರ ಕೊಡ್ತಿತ್ತಿ ಅಂಚ ಮುಲು ಪನೀತ ಹಾಕಿದ್ ಹೋಯ್ದು ಬೈದು ಈಜಂತ ಪಾತ್ರ ಮಿನಿತ್ತ ಶಾಜನ ಕೇಂದ್ರ ಉಂಡತ ಇತ್ತೆ ಗೋರಿಡ್ದು ಹಾಕೊಂಡ್ ಬರ್ತು ಈಜಂತ ತಿಗಲೆ ಪೇಂಟ್ ಹಾಕುದು ತರಿ ನಮ್ಮ ಬಂತುಲಿ ಸೇಮ್ ದೀಪಿಕಾ ಪಡ್ಕೊಂಡಿಲ್ಲ ಇಂಟೀರಿಯರ್ಗೆ ಸ್ಮೂತ್ ವಾಷಬಲ್ ಮಲ್ಟಿ ಎಮಲ್ಷನ್ ಪಾಡೋಡು ಡೋರನ್ ಟೆಂಪರ್ ಪಾಡೋಡ್ಗೆ ಬೊಕ್ಕ ಇಡೆಗ್ ಇಡೆಗೆ ನಿಕ್ಕಿದ ಬೊರ್ಚಿಗೆ ಚಿಕ್ಕಿದ ಪಾಡೋಡ್ಗೆ ನಿಗಲ ಚಿಕ್ಕಿದ ಡೋರ್ ಒಂಜಿ ವರ್ಷ ಬಿಜಿನ್ ತಿನ್ ಪುನಾನ್ ರಾತಿಂಗ್ ಮದ್ರಿಂಗ್ಯಾಸ ತುಕ ಪಿಯೋಂಕು ಟಕಿಲ ದೀತ ಕಾಲೆಗೂ ಪತ್ರ ಕರ್ತ ಸಾಯ್ಬಿನಿ ಆಯ್ತು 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 ಟಕಿಲ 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 ಆ ಟಕಿಲ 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 ಮೆಲ್ಲ ಫಾಸ್ಟ್ ಮನ್ಪುಚ್ಚು ಕೆಟ್ಟ ಪೋಪುಂಡು ಮೆಲ್ಲಾನಿ ఆయన కైట్ కొడుతు పొన్ను పిరోదు మాత్రం నన్ను బాకి పిరోదు నీర్లు తూపు చేరు ఎదురు దత్తని యావు కొంచెం పక్క వేల మంది ముగిపుల మండ నీకు లింగలాతికి టైం పాస్ అవుతుంది ಈ ಸಾರ್ಗೆ ದಾದ ಪಾಡುವಾರೆ సారు కైలు వాడువే ఒక సారుకు దాదాడు నెక్క దాదాడు నిక్కదే అది బస ನಿತ್ಯ ಪಾನಿ ತೋಲ್ತು ಕಾಸು అవునూరి డింగెళ్ళ తమ్ము చూసుడుదాయి ಕಾಸ್ತ ಗೊಂಚಿಲ್ ಬೇ ಆಗ ನಮಸ್ಕಾರ ಮಿನ ಹಾಕಿರ ಬೊಜ್ಜಿ ಹೌದಾನೆ ಆ ಗೇರ್ ನಮಸ್ಕಾರ ಹಾಕೋರು ಆ ನಂಗೆ ಪೀರ ಹಾಕೊಂಡಿ ನಮಸ್ಕಾರ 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 ನಿಮಗಿನ್ನೂ ನಾವಿಲ್ಲದ ಬಿಡು ಇನ್ನು ಇಲ್ಲದೆ ಮಾತೆ ಇತ್ತೆ ಒಂಜಿ ಬೇಲೆ ಮಲ್ಪುಲೆ ಎಂಕೋಸ್ಕರ ನಿಕುಲು ಮಾತಾ ಒಂಜಿ ಪದ ಪಂದು డాన్స్ ಮಲ್ಪುಲೆ ಮುರ್ಕುದು ಪೋಪುಡು ಏ ಮಾತಾ ಮುರ್ಕುದು ಪೋಪುಡು ಏ पागल हो गए क्या पागल है तो पोंगल कैप्टन नहीं मुझे कास्ता है अरे तुम क्या किया रे हम कौन सा पॉइंट बोला तुम कौन सा पॉइंट लगाया मेरा घर पूरा बर्बाद किया तुम आ सेट टॉर्चर रिंग का मुझे फुल वंजी कोट पेंट हाकि यावजा फुल पर डबल डबल कोट पेंट हाकोडा पेंट हाकिया पेंट ಶ್ರೀ ಗಜನಿ ಪ್ರೊಡಕ್ಷನ್ಸ್ ನೆತ್ತ ಪ್ರೊಡಕ್ಷನ್ ವಾಸುದೇವ್ ಚಿತ್ರ ಪುಮೇರ್ ಪ್ರೊಡ್ಯೂಸ್ ಮಲ್ದೇರೆ ಘಟಾನುಘಟಿಗಳು ತುಳುನಾಡದ ಘಟಾನುಘಟಿ ಕಲಾವಿದರು ಒರಿಯತ್ತು ಮಾತೇರ್ಲ ಒಂಜೆ ಇಲ್ಲದ ಡಿಟ್ ಕಣಿಯರ ಪ್ರಯತ್ನ ಮಲ್ದ ಒರಿ ಪ್ಲಂಬರ್ ಒರಿ ಇಂಜಿನಿಯರ್ ಒರಿ ಮೇಸ್ತ್ರಿ ಒರಿ ಪೈಂಟರ್ ಒರಿ ಕಾರ್ಪೆಂಟರ್ ಇಂಥ ಬೇತೆ ನಮ್ಮ ತುಳುನಾಡದ ಇಲ್ಲು ಕಟ್ಟದ ಏರ್ ಕಟ್ಟುವೇರ ಆಕಲ್ನ ಪೂರ ರೆಪ್ರೆಸೆಂಟೇಷನ್ ನೆಟ್ ಬಂಜಿ ನಿಲೀಕೆ ತೆಲ್ಪವರ ಉಲ್ಲೇರೆ ನಮ್ಮ ಮೂರು ಪ್ರಿಯಾ ಉಲ್ಲೇರೆ ಆರೊಂಜಿ ವಾಯ್ಸ್ ಕೊಡ್ತೇರೆ 6ನೇ ವಾಯ್ಸ್ಗೆ ಏನಿನಿ ಒಂಜಿ ರಡ್ಡು ಮಾತು ಮಾತರಿಗ್ಲ ಸೊಲ್ಮೆಲು ಅಕ್ಟೋಬರ್ 21ಕ್ಕೆ ನಮ್ಮ ಇಲ್ಲೋಕಿಲ್ ಮೂವಿ ರಿಲೀಸ್ ಆಯರುಂಡು ನೆಟ್ಟಿಯಾನ ಪಿಲಿವೈಲ್ ಯಮನಕ್ಕ ಖ್ಯಾತಿದ ಚಂದ್ರಕಲಾ ಮೋಹನ್ ಮೇರೆಗ್ ವಾಯ್ಸ್ ಡಬ್ ಮಲ್ದೆ ವಾಯ್ಸ್ ಡಬ್ ಮಲ್ಪನಾಗ ಸುಮಾರು ನೆರಡೆ ಯಾನ್ ತಿಂತೆ ದಾಯಂದು ಬಣ್ಣಿಂಡ ಅರ್ನ ಕ್ಯಾರೆಕ್ಟರ್ ಅಂತೆ ಸ್ಟ್ರಿಕ್ಟ್ ಇತ್ತಂಡ ಎಂಕ್ ಆ ಕ್ಯಾರೆಕ್ಟರ್ಸ್ ಬೇತೆಕ್ಲಿನ್ ತೂದು ತೆಲ್ಕೆ ಬರೋಂದಿತ್ತಂಡು ಅಪ್ಪಗ ಮಸ್ತ್ ಎಂಕ್ ಟೇಕ್ ಕೊರ್ನಾಗ ನೆರವೊಂದಿತ್ತೇರು ದಾಯಪಂಡ ಆತ್ ತೆಲಿಕೆ ಆ ಮೂವಿಡುಂಡು ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಅಂಚ ಮೂಡಿದು ಬೈದುಂಡು ಅಂಚ ಅದು ನಿಕಲ್ ಮಾತಿರ್ಲ ಈ ಮೂವಿಗೆ ಸಪೋರ್ಟ್ ಮಲ್ಪಡು ಬಂದು ಯಾನು ನಿಕಲ್ಡ ಭಿನ್ನಾಯ್ತು ಅಂದುಲ್ಲೆ ಈತ್ ಮಲ್ಲ ಫಂಕ್ಷನ್ ಮಲ್ತಿನ ಅವಕಾಶ ಕೋರ್ನಿಯ ನಾನು ಮಿಥುನ್ ರೈಲೆಗೆ ವಿಶೇಷವಾದ ಧನ್ಯವಾದ ಸಲ್ಲಿಸುವಂದು ರಡ್ ಜಯ ವಿಜಯರ್ ಲೆಕ್ಕ ನಮ್ಮ ನವೀನನ್ನೆಲ್ಲ ಬಕ್ಕ ಕೆ ಪೇಜವರ್ಲ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದಿಲ್ಲೇರೆ ಅಕಲ್ನ ತುಳು ಕೇನ್ನನೇ ಒಂಜಿ ಬಾರಿ ಸಾಕಾರ ನಿಕಲಿಗೆ ಬೇತಕಲ್ ಥ್ಯಾಂಕ್ಸ್ ಮಲ್ಪೇರ ನಿಕುಲ್ ಬೇತಕಲೇ ಧನ್ಯವಾದ ಅನ್ಪಿನಿ ಆಯ್ಕೆ ವೇದಿಕೆಡೆ ಯಾನೊಂಜಿ ನಿಕಲಿಗೆ ಧನ್ಯವಾದ ಪಣದು ಮಿಥುನ್ ರೈಲೆ ಒಂಜಿ ರಡ್ ಪಾತ್ರ ನವೀನರೇ ನಮ್ಮ ಬಲ್ಲೆ ತುಳುಟ ಪಾತ್ಯರ್ಗ ಇಲ್ಲೂ ಕೇಳಿದಾಗ ಮಲ್ಲ ಸ್ಪಾನ್ಸರ್ ಕೊಡ್ತೀರ ಅಪ್ಪಗ ಒಂಜಿ ತಿಂಗಳು ಗಟ್ಲೆದ ಅರೆಗೆ ಮಲ್ಲ ಆಜಿನ ತಂಡದ ಕುಲ್ ತಯಾರಾದುಲ್ಲೇರ
ಅವಳು ಆಜಿನ ತಂಡದ ಕುಲ್ ತಯಾರಾದುಲ್ಲೆರ ಅವಿನಾಶ್. ಹಲೋ ಹಲೋ, ಓಕೆ ಓಕೆ ಓಕೆ. ಪಮ್ಮು ಐಟೆ ಕೀ ತೆಗೇನೊಂದು ಕೀ ಯಾಕಡೆ ಭಾಸ್ಕರನ ಪಿಲಿ ಟೀಮ್ ರೆಡಿಯಾ? ಕೊಂಚಾಡಿದಕ್ಕೂ ರೆಡಿ ಇಲ್ಲರಾ? ಕೊಂಚಾಡಿದಕ್ಕೂ ರೆಡಿ ಇಲ್ಲರಾ? ಒಳ್ಳೆರತ ಸರಿ. ಆಜಿನ ತಂಡದ ಕುಲ್ ಏರು ಕೊಂಚಾಡಿ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ದೇರೆಬೇಲ್ ಮೊದಲ ಕೊಡರ ಪಿಲಿನಲಿಕೆ 2022 ಈ ಲೇಸಕ ನಿಕಲಿನ ಮಾತೇರನ ಆರ್ತಿ ಬಿಡ್ತಿದ್ದ ಅರಣ್ಯದ ಉಡಾಳಿ ಎದುಕೊಂಡೊಂದಲೆ ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತಿನ ಚಿತ್ತಿನ ಮಿಥುನ್ ರೈಕಲೆ ನಂಜನೆ ಕೆ ಪೇಜವರೇನು ವೆಂಕಟೇಶ್ ಭಟ್ರೇನ ಎದುಕೊಂಡೊಂದು ವಿಶೇಷವಿನ ಭಿನ್ನಾಧಿಕದ ಪೀಠೋಡು ಮೂರ್ತಾತಿನ ಚಿತ್ತಿನ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರೇನೆ ಅಂಚನೆ ತುಂಬೆ ಪ್ರಕಾಶ್ ಶೆಟ್ರೇನೆ ಶಶಿಧರ ಹೆಗ್ಡೆರೇನೆ ಅಂಚನೆ ಸುಮಾರು ಜನ ಉಲ್ಲೇರು ಮಾತೇರೆಲ್ಲ ಒಂದೇ ಪಾತ್ರೆ ಎದುಕೊಂಡೊಂದು ಇತ್ತೆ ಕಲಕ್ಕೆ ಎದುಕೊಂಡೊಂದಲ್ಲೇ ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆ ದೇರೆಬಾಯಲ್ ಕೊಂಚಾಡಿ ಅಕುಲು ಬರ್ತೀನಿ ತುಂಬ ಕೊಡೊಂಜಿ ಸೂಚನೆ ಕೊರೊಂದಿಲ್ಲ 5-10 ನಿಮಿಷದಲ್ಲೇ ಕಾಂತಾರ ಸಿನಿಮಾ ಕೂಟದ ಅಕುಲು ಬರ್ರಲ್ಲಿರಂಚಾತ್ರ ದಯದೀದು ಖಂಡಿತ ಒಂದು ಓಡು ಅಂಚಂದ್ರ ಪಿರಾವುಡು ಕುಲ್ದಿನ ವಿಶೇಷವನ್ನ ಬಿನ್ನೇರ್ನ ಕುಲತ್ತು ಬಾಕಿದ ಕುಲು ಪಿರಾವುಡು ಕುಲ್ದಿನ 2 ಸಾಲದ ಕುಲು ಖಾಲಿ ಮಲ್ತು ಕೊರಡು ಬಂದು ಕೇನೊಂದಿಲ್ಲ ಅಂಚನೆ ಎದುರುಡು ಐಟ ಏರ್ಲ ಅಡ್ಡ ಒಂತಾರೆ ಬಲಿ ದಯದೀದಣ್ಣ ಕಲಕೈದು ಕನುಗ ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆ ದೇರೆಬಾಯಲ್ ಕೊಂಚಾಡಿ. ಕೊಂಚಾಡಿದಕಲ ಗಮನಗು ಸುರುಟ್ಟು ಕೈ ಈಜಿನ ಕಾರ್ದಿನಗ ನಿಕಲ್ನ ಪೊರ್ತು ಸುರುವಾಪುಡು ವೇದಿಕೆದ ಪಚ್ಚ ಆ ಮ್ಯಾಟ್ ಎಂಜಿನಂಡ ಐಕ್ ಮುಲ್ಪ ಪೊರ್ತು ಬೂರೊಂದುಂಡು ವೇದಿಕೆದ ದತ್ತ ಮರ್ಗಿಲ್ಡಿ LED ಸ್ಕ್ರೀನ್ 20 ನಿಮಿಷ ಬೊಲ್ದು ರಂಗಡು ಬರ್ಪುಡು ಅಕೇರಿಯದ 2 ನಿಮಿಷ ಕೆಂಪು ರಂಗಡು ಬರ್ಪುಡು ಒಟ್ಟು 22 ನಿಮಿಷ ನಿಕಲೆ ಪುಡು. ಕ್ಯಾಮರಾದ ಎದುರು ಏರ್ಲ ಉತ್ತರ ಮೇಲೆ ಕ್ಯಾಮರಾದ ಎದುರು ವೇದಿದ ಏರ್ಲ ಉತ್ತರ ಮೇಲೆ ದಯದಿ ಇದು ಏರ್ಲ ಉತ್ತರ ಮೇಲೆ ನಿಂತು ಲೈಟ್ ಸ್ಟೇಜ್ ಲೈಟ್ ಗೆಸ್ಟ್ ನಕಲ ಲೈಟ್ ಜಜಸ್ ಲೈಟ್ ಮಾಡಲ
ಆಕೇರಿದ 2 ನಿಮಿಷ. ಸೊಲ್ಮೆಲು ತೀರ್ಪುಗಾರನ ಗಮನಗೂ ಮೊಕಲ್ ದೆತ್ತೊಂದಿನ ಪೊರ್ತು 20 ನಿಮಿಷ 31 ಸೆಕೆಂಡ್. 20 ನಿಮಿಷ 31 ಸೆಕೆಂಡ್. ನಮ್ಮ ತುಳುನಾಡದ ಕೊಡಂಜಿ ಪೆರ್ಮೆ ಸಂಗೀತ ಕ್ಷೇತ್ರದ ಮಾಂತ್ರಿಕೆ ನಮ್ಮ ಅರೆಯನ ಚಿತ್ತಿನ ಗುರು ಕಿರಣ್ ಬರಂದುಲೇರೆ ಮಲ್ಲ ತಾಟಿದ ಒಟ್ಟುಗರೆನೆ ಪಿಲಿನಲಿಕೆದ ಮಾನಾದಿಗೆದ ಪೀಠೋಗು ಎದುಕೊಂಡೊಂದಿಲ್ಲ ಬಲ್ಲಣ್ಣ ಗುರುವನ್ನ ಬನ್ನಲಿ ಕೂಟದ ಗುರುಕಾರ್ಲು ಬರೋಡು ದೇರೆ ಬಲ್ ಕೊಂಚಡಿ. ಬಂಧುಗಳೇ, ಇತ್ತೀಚಿನ ದಿನಗಳಲ್ಲಿ RRR ಕನ್ನಡ ಸಿನಿಮಾ ಕ್ಷೇತ್ರದಲ್ಲಿ ಬಹಳ ದೊಡ್ಡ ಸಂಚಲನವನ್ನು ಸೃಷ್ಟಿ ಮಾಡ್ತಾ ಇದೆ ಅನ್ನುವಂಥ ಮಾತುಗಳು ಕೇಳಿ ಬರ್ತಾ ಇದೆ. ಹಾಗಂತ ಅದು RRR ಸಿನಿಮಾ ಅಲ್ಲ, ರಕ್ಷಿತ್ ಶೆಟ್ಟಿ, ರಾಜ್ ಶೆಟ್ಟಿ ಮತ್ತು ರಿಷಬ್ ಶೆಟ್ಟಿ ಹುಲಿನಲಿಕೆ ಈ ನೆಲದ ಮಣ್ಣಿನ ಸಂಸ್ಕೃತಿ, ಆದಿಮ ಸಂಸ್ಕೃತಿಯ ಪ್ರತೀಕ, ಅನೂಚಾನವಾಗಿ ಬೆಳೆದುಕೊಂಡು ಬಂದಿರುವಂತಹ ಒಂದು ಪರಂಪರೆ, ಒಂದು ಅದ್ಭುತವಾದಂತಹ ಕಲಾಂಪರೆ. ಅದೇ ರೀತಿ ನಮ್ಮ ತುಳುನಾಡಿನ ಇನ್ನೊಂದು ಆರಾಧನಾ ಪರಂಪರೆ, ಅದು ದೈವಾರಾಧನೆ. ದೈವಾರಾಧನೆಯ ಮೂಲ ಸೊಗಡಿಗೆ ಒಂದಿನಿತೂ ಚ್ಯುತಿಯಾಗದಂತೆ ಅತ್ಯದ್ಭುತವಾಗಿ ಬೆಳ್ಳಿ ತೆರೆಯ ಮೇಲೆ ಹೇಗೆ ತೋರಿಸಬಹುದು ಅನ್ನೋದಕ್ಕೆ ಒಂದು ಅತ್ಯುತ್ತಮ ಉದಾಹರಣೆಯಾಗಿ ತೋರಿಸಿಕೊಟ್ಟಿದ್ದಾರೆ ಕಾಂತಾರ. ಒಂದು ಕಾಂತಾರ ಖಂಡಿತವಾಗಿಯೂ ಭಾರತೀಯ ಚಿತ್ರರಂಗದಲ್ಲಿ ಒಂದು ನೂತನ ಮೈಲಿಗಲ್ಲಾಗುವುದರಲ್ಲಿ ಯಾವುದೇ ಸಂದೇಹ ಇಲ್ಲ. ಕಾಂತಾರ ಇಡೀ ತಂಡ ನಮ್ಮೊಂದಿಗೆ ಅದರಲ್ಲಿ ವಿಶೇಷವಾಗಿ ನಾಯಕನಾಗಿ, ನಿರ್ದೇಶಕನಾಗಿ ಅದ್ಭುತವಾದಂತಹ ಚಿತ್ರವನ್ನು ನೀಡಿರುವಂತಹ ರಿಷಬ್ ಶೆಟ್ಟಿ ಅವರಿದ್ದಾರೆ. ಅವರನ್ನು ನಿಮ್ಮೆಲ್ಲರ ಪರವಾಗಿ ನಮ್ಮ ಎಲ್ಲ ಬಂಧುಗಳ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಂಚನೆ ನಮ್ಮರೆ ಕೈತ ಆ 10 ಬಿರಲ್ಡ್ 7 ಸ್ವರತ ಸ್ವರಲೋಕನು ಎಂಚ ಉಂಡು ಮಲ್ಪೊಲಿ ಪಂಪಿನ ಇಡೀ ಲೋಕಗು ತೋಜಾದಿನ ರೋರ್ವೋಲೋಗ ಇಡೀ ಭಾರತೀಯ ಸಿನಿಮಾ ರಂಗನೆ ಪಿರ ಪಿಜಿರ್ದು ಪಿರ ಮುಕುರ್ದು ದೂಪಿಲಕ ಮಲ್ದಿನ ಚಿತ್ತನ ಅದ್ಭುತವೈನ ಚಿತ್ತನ ಸಂಗೀತ ಮಾಂತ್ರಿಕೆ ಗುರು ಕಿರಣ್ ಮಟ್ಟುಗಲ ನಿಕಲ ಮಾತಿರ ಪರವಾದ ಮೋಕೆಡಿಗೆ ಎದುಕೊಂಡೊಂದು ಅಕಲೇನೆ ವೇದಿಕೆಗೆ ಬೊಕ್ಕಲೆಪ್ಪ ಇತ್ತ ಸುರುಟ್ಟು ತೀರ್ಪುಗೇನಗ ಮಿಚನ್ರೆ ಕೊಂಚಾಡಿ ತಂಡದ ಕಲ್ಲ ಪ್ರವೇಶ ಮುಲ್ಪ ಕಾಂತಾರ ಪ್ರವೇಶ ಅನ್ನಗ ಅಲ್ಪ ನಿಖಲ್ನ ವೇದಿಕೆಗೆ ಪ್ರವೇಶ ಆತಂಡು. ಪ್ರವೇಶ ಬಾರಿ ಶೋಕ ಆತಂಡು. ಬಣ್ಣಗಾರಿಕೆ ಎಡ್ಡ ಆತಂಡು. 2 ಪೌಲ 4 ಪೌಲದ ಕುಣಿತ ಎಡ್ಡ ಆತಂಡು. 5 ಜನಕ್ಕಲು ಜಂಡ ಬೀಜನು ಎಡ್ಡ ಆತಂಡು. ಮುಡಿ ಹಾಕದಿನ ಸರಿ ಆತಂಡು. ಕಡೆಕಾದ 20 ನಿಮಿಷ ಕೈತಲ್ ಬಂದಾಗ ನಿಖಲ್ನ ಕಡೆತ ಕಸರತ್ ಪಿಲಿನಲಿಕೆಡೆ ಅನೆ ಎಪ್ಪೆಲ್ಲ ಪನ್ಪೆ ಕಸರತ್ತಿಗೆ ಜಾಸ್ತಿ ಒತ್ತು ಕೊರ್ಪು ಅಂದ ಕಸರತ್ತು ಬೋಡು ಕಡೆಗೆ ನಿಕ್ಕುಲ್ ಮಲ್ತಿನಂಚಿನ ಕಸರತ್ ಆ ಅಟ್ಟಿ ಕಟ್ಟದು ಆ ಸಮರ್ ಸಾಲ್ಟ್ ಮಲ್ತಿನಂಚಿನ ಕಸರತ್ ಬಾರಿ ಲಾಯ್ಕ್ ಆತಂಡು. ಕಡೆಕ್ ಮುಗಿಪುನ ಲೇಸ್ಗೆ ಬಂದಾಗ 20 ನಿಮಿಷ ಅಂತ್ಯ ಆನಾಗ 15 ಪಿಲುಕುಲ್ನ ಪೊರ್ಲುದ ಪೌಲಕ್ಕೆ ನಿತ್ತಾಗ ನಲಿತಿದಿನಂಚಿನ ನಿಜವಾದ ಶ್ಲಾಘನೀಯ ಪರೊಂದು ಬಹುಶಃ ಪಿಲಿನಲಿಕೆದ ವೇದಿಕೆಗೆ ನಿಖುಲ್ ಬರ್ತದೆ ಜಾಸ್ತಿ ಮೆರಗು ಕೊಡ್ತಾರೆ. ನನ್ನ ಬರ್ಪುನ ವರ್ಷಲ ನಿಖಲ್ನ ಈ ಕಲಾ ನಿಖಲ್ನ ಈ ತಂಡ ನನ್ನ ಎಡ್ಡೆ ಸೇವೆ ಮಲ್ಪುನಂಚಿನ ಸಂಪೂರ್ಣವಾಯಿನಂಚಿನ ಆಶೀರ್ವಾದ ಅನುಗ್ರಹನ ಮಂಗಳದೇವಿ ಅಪ್ಪೆ ನಿಕ್ಲೆ ಕೊರಡನ್ ಪರೊಂದು ಎನ್ನ ರೆಡ್ಡು ಪಾತ್ರ ವಿರಾಮ ಕೊಡ್ಪೆ ಸೊಲ್ಮೆಲು ದುಂಬದ ತೀರ್ಪಿಗೆ ದುಂಬು ಪ್ರತೀಶ್ ರೆಡ್ಡು ಪಾತ್ರ ಭದ್ರಬೇಕು ಸೊಲ್ಮೆಲು ನಮ್ಮ ಕೆ ಪೇಶವರಂಚನೆ ನಮ್ಮ ಮಿಥುನ್ ರೇಕ್ಲುಲ್ಲೇರು ಗುರುಕಿರಣ್ ಸರ್ ಉಲ್ಲೇರು ರಿಷಬ್ ಶೆಟ್ರು ಉಲ್ಲೇರು ಮೋಹನ್ ಅಳ್ವ ಸರ್ ಉಲ್ಲೇರು ಸೊ ಖುಷಿತ ವಿಚಾರದ ಬನ್ನಗ ಒಂಜಿ ಕಾಂತಾರ ಸಿನಿಮಾಡ್ದ ನಮ್ಮ ತುಳುನಾಡ್ದ ಒಂಜಿ ಪೊರ್ಲಾರ್ಮೆನಿ ಇಡೀ ನಾಡಿಗೆ ಪಟ್ಟರೆ ಪಿದಾರ್ದಿನಾರು ನಮ್ಮ ರಿಷಬ್ ಶೆಟ್ರು ಅರೆಗೊಂಜಿ ತಾಟಿ ಕೊರ್ಲೆ ಜೋರಾದ ಐತೊಟ್ಟಿಗೆ ನಮ್ಮ ತುಳುತ ಬಾರಿ ಪೊರ್ಲಾರ್ಮೆದ ಈ ಒಂಜಿ ಭಾಷೆನ ನಾಡೋರ್ಮೆಡ್ ಬಾರಿ ಒವೇ ರೀತಿದ ಬೇತೆ ಭಾಷೆದ ಮಿಶ್ರಣ ಇಜ್ಜಂದೆ ಬಾರಿ ಪೊರ್ಲಾರ್ಮೆಡ್ ಪಾತ್ರ ಅಂಚಿನ 2 ಜನಕಲಿ ಈ ಮತ್ತರ್ ಮೆದುಳು ಅಂಚನೆ ಕೇಕ ಪೇಜವರ್ ಸರ್ಲ ನವೀನ್ ಸರ್ಲ ಮೂರುಲಿರ್ದೆ ಮಲ್ತ ತಾಟಿ ಕೊರ್ಲೆ
ಅಂಚನೆ ಈ ಒಂಜಿ ಪಿಲಿನಲಿಕೆನೆ ಇಡೀ ಓರ್ಮೆಗ್ ತೋಜಾವನಂಚಿನ ಒಂಜಿ ಕಜ್ಜೆನ ಮಲ್ಪುನ ಮಾತ್ರ ಅತ್ತಂದೆ ಅವೇತ ಈತ ಜನನ ಒಟ್ಟದ ಸೇರ್ಪಾದ ಪಿಲಿನಲಿಕೆನ ಒಂಜಿ ಗೊಬ್ಬು ಲೆಕ್ಕ ತೋಜಾದ ಆ ಒಂಜಿ ಪಿರಾಕದ ಸಂಸ್ಕೃತಿನ ಮಾತೆರ್ನಲ ಉಡಲ್ ಡೌಲ ಇತ್ತದ ಜನಕ್ಲೆನ ಜನಮಾನಿಲೆನ ಪಿರಾಕದ ಜನಕ್ಲೆ ವೇತಲ ಅರ್ಥ ಮಂತಂದ್ರೆ ಹಿರಿಯಾಕಲು ಆಂಡ ಇತ್ತದ ಜನಮಾನಿಕ್ಲೆನ ಒಂಜಿ ಉಡಲ್ಡ್ ಜಿಂಜಾವರೆ ಬಿದಾಡ್ದಿರು ನಮ್ಮ ಮಿಥುನ್ ರೈಕ್ಲ ಅರೆಗೊಂಜಿ ತಾಟಿ ಕೂರ್ಲೆ ಜೋರಾದ ಅಂಚನೆ ನಮ್ಮ ತುಳುನಾಡದ ಒಂಜಿ ಪುದರ್ನ ಸಂಗೀತದ ಮೂಲಕ ನಮ್ಮ ಕನ್ನಡ ನಾಡನ್ನ ಪಸರ್ದಿನಾರು ಗುರುಕಿರಣ ಸರ್ ಇರೇಗ್ಲ ತರತಗ್ಗವನ್ವೆ ಮೂಡಾಯಿ ಗಟ್ಟರ್ದು ಪಡ್ಡಾಯಿ ಕಡಲಮುಟ್ಟ ತೆಂಕಾಯಿ ರಾಮೇಶ್ವರದ ಬಡಕಾಯಿ ನೀಲೇಶ್ವರ ಮುಟ ಬಸ್ ರಜನ ಪೊರ್ಲ ಪೊಲಿಕೆದ ಪರಶುರಾಮ ಸೃಷ್ಟಿದ ಕಡಲ ಭರಿತ ಶ್ವೇತ ನಡುತ್ತ ನಾಗ ನಡ್ತ ಸರ್ಪ ಜಡ್ತ ಪಂಚವರ್ಣದ ಪುಂಚಮವಿದ ಅಂಕ ನೆತ್ತೆರದ ತಂಕ ಜೋನಾದ ಕೋಟಿ ಚೆನ್ನೇರ ಬ್ರಹ್ಮ ವೈದ್ಯಕ ಅಂಚಿನ ಪುಣ್ಯಮವಿದ ಈ ತುಲೋಪೇಜ ಆಡದ ಮಾತ ಪಿಲಿಕುಲು ಅಂಚಿನ ಪಿಲಿ ತಂಡಲ್ನ ಪರವಾದ ಮಿಥುನ್ ರೈಕ್ಲೆಗ್ ನಮ್ಮ ಮಾತೆರಲ ತರತಗ್ಗ ಒಂದು ಈ ಒಂದು ಪೊರ್ಲ ಲೇಸು ಉಂಡಾಯನೇಕ ನೀರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತನ್ವಾ ಮಿಥುನ್ ರೈಕ್ಲೆಗ್ ಮಾತ್ರ ಅರೆಗ್ ಬೆರಿಸಾಯದುಂತಿನ ಅರ್ನ ಇಡೀ ತಂಡೊಲೆಗ್ ಸುರುಕಾದಿ ಅನ್ನ ತರತಗ್ಗವ ಸರ್ ಒಂದು ತಂಡ ನಮ್ಮ ದೇರೆಬೈಲು ಕೊಂಚಾಡಿ ಯುವಕ ಮಂಡಲ ಪನಗ ಮಾರುತಿ ವ್ಯಾಯಾಮ ಶಾಲೆ ಪಿರಾಕದ 75 ವರ್ಷದ ಒಂಜಿ ಇತಿಹಾಸ ಪುನಂಚಿನ ನಮ್ಮ ತಂಡ ಇರುವ ವರ್ಷದ ನಮ್ಮ ಪಿಲಿನಲಿಕೆಗೆ ಪೆಜ್ಜದಿ ಒಂದುಲ್ಲ ನಮ್ಮ ಶಾರದಪ್ಪೆನ ಮಟ್ಟೆಳ್ಳು ನಲಿತೊಂದುಲ್ಲ ಅಪ್ಪೆ ಉಳ್ಳಾಲ್ತಿ ಅರ್ನ ಆಶೀರ್ವಾದಡು ನಾಗಕನ್ನಿಕ ದುರ್ಗಾ ಪರಮೇಶ್ವರಿ ದೇವರನ ಆಶೀರ್ವಾದಡು ಅಂಚಿನ ಮೂಕಾಂಬಿಕಪ್ಪೆನ ಆಶೀರ್ವಾದಡು ನಮ್ಮ ಕೊಂಚಾಡಿಡ ಅವೇತೋ ಕಾಲೊಡ್ದುಂಬು ಸುರುಕಾದ ಬತ್ತ ನೆಲೆಯೂರಿನ ಮಾಕಾಳ್ದಿ ಅಪ್ಪೆನ ಆಶೀರ್ವಾದಡು ಅರ್ನ ಮಟ್ಟೆಲ್ದ ಒಂಜಿ ಪ್ರಸಾದದ ಉದಿತ ಬತ್ತಿನ ಪೆಜ್ಜೆ ಪಡ್ನಂಚಿನ ಈ ಪಿಲಿಕಲ್ ನಿಕ್ಲ ದುಂಬುಗು ಕರೀನಾ 2014 ಪನ್ನ ಸುರುತ್ತ ಎಸಲ್ಡ್ ಈ ಒಂಜಿ ಬಾವು ಮತ್ತರ್ ಮೇಡ ನಲುತದ ಸುರುತ್ತ ಇನಾಮ ಗೆಂದಿನಂಚಿನ ತಂಡ ಒಂದು ಅವು ಖುಷಿ ಈ ನಮ್ಮ ತಂಡಗೂ ಕಲಿಪಾಯನಕಲ್ ನೋನಯ್ಯ ಮಾಸ್ಟರ್ ಅಂಚನೆ ಮಗೆ ನವೀನ್ ಮಾಸ್ಟರ್ ನೋನಯ್ಯ ಮಾಸ್ಟರ್ಗೆ ಸ್ವಲ್ಪ ವರ್ಷ ಆತಂಡು ಅರೆಗ್ ಅಂಚಿಂಚಿ ಪೋರೆ ಪೂಜಿ ಇಲ್ಲರ್ದೆ ಇತ್ತದ ನಮಕ್ ಆಶೀರ್ವಾದ ಮಲ್ತದೇರು ಅರ್ನ ಒಂಜಿ ನೆಂಪುನು ನಮ್ಮ ದೀಪನವು ನಮ್ಮ ಕರ್ತವ್ಯ ದಯಪಂಡ ನಮ್ಮ ಮಾಸ್ಟರ್ ಅಂಚನೆ ನವೀನ್ ಮಾಸ್ಟರ್ಲ ನೆನ್ಪುದಿ ಒಂದು ನಮಕ್ ಪ್ರತಿಯೊಂಜಿ ಹೆಜ್ಜೆಡ್ಲ ಪೆಜ್ಜೆ ದಿವರೆ ಪಂದು ಕೊರ್ಪಿನ ದಣ್ಣುವಣ್ಣೆ ಉಳ್ಳಿರ್ ಮುಲ್ಪ ದನು ಕೊಂಚಾಡಿ ಅರೆಗ್ಲ ನಮಸ್ಕಾರ ಸಂದಾಯತೆ ಮಲ್ತಂದು ನಮ್ಮ ತಂಡೇನೆ ನಿಕ್ಲ ದುಂಬು ದೀತ ನಿಕ್ಲಿಗೆ ಮಾತ್ರೆಗ್ಲ ನಮಕ್ ಸಪೋರ್ಟ್ ಮಲ್ತಿನ ಅಂಚಿನ ನಮಕ್ ಈ ಒಂಜಿ ಸಪೋರ್ಟ್ ಮಾಡ್ತಿನ ಮಾತ್ರೆಗ್ಲ ಸೊಲ್ಮೆ ಸಂದಾಯತೆ ಮಲ್ತುಂಡೆ ಸೊಲ್ಮೆಲು ಅವಕಾಶ ಸೊಲ್ಮೆಲು ತೀರ್ಪು ದುಮುಗಲ್ನ ಕೆ ಪೇಜೋರ್ ಮಿಥುನ್ ರೈಕಲ್ ಒರಿ ಬತ್ತರಡೆ ಇತ್ತೆ ತುಳು ಒಪ್ಪೆನ ಮಟ್ಟೆಲ್ದ ಬೆಚ್ಚ ಬೆಗರದ ಪಚ್ಚೆ ಸಿಕ್ಕಿನ ಒಯ್ತೊಂದು ಬೈದಿನ ಒಂಜಿ ಕೂಟ ಅಂದ ಪಂಡ ಅವು ದೇರೆ ಬೇಲ್ ಕೊಂಚಾಡಿದ ಕೂಟ ಬಾರಿ ಪುರ್ಲುದ ದೇಕಿ ರಂಗ ಅವಡು ಅತ್ತಂದಂಡ ಧರಣಿ ಮಂಡಲ ಅವಡು ಐದು ವಿಶೇಷವಾದ ಯಾನ ಸಾಂಪ್ರದಾಯಿಕತೆನ ಯಾಪಲ ಒರ್ತೊಂದು ಬರ್ಕ ಬನ್ಪ ಆ ಪೊರ್ಲ ಗಂಟದ ಬಾರಟೊಂದು ಪಿರವಡ್ ಪತ್ತದಾರೆ ಟೊಪ್ಪಿ ಅವಡು ಅತ್ತಂದಂಡ ಆ ಕಾಚ ಅವಡು ಅತ್ತಂದಂಡ ಆ ಚಡ್ಡಿ ಬಾಣ ಮಾತೆಲ್ಲ ತಿಕ್ಕದು ಪತ್ತೊಂಬತ್ತದು ತುಳು ಸಂಸ್ಕೃತಿ ದಾದ ಬಂದು ಆ ಅಂದಿಟ್ಟು ನಮ್ಮ ಪಾರಟಾಡು ಗೊತ್ತಾಪುಂಡು ಅಂಚಿತ್ತಿನ ಪತ್ತೊಂಬೈದರು ಬೊಕ್ಕ ಪೌಲದೊಟ್ಟಿಗೆ ಜಂಡೆ ಬೀಜ ಆದ್ರೆ ಒಂದು ಕೂಟ ಇತ್ತಂದಂಡ ಅವು ಕೊಂಚಾಡಿದಕ್ಕಲು ಮಾತ್ರ ಪೌಲದ ಪದ್ಯದೊಟ್ಟಿಗೆ ಅಗಲು ಜಂಡೆ ಬೀಜ ಆದ್ರೆ ಒಂದು ಕೂಟ ಹತ್ರ ಕೊಂಚಾಡಿದಕ್ಕಲು ಮಾತ್ರ ಕಪ್ಪು ಪಿಲಿತ ಕಸರತ್ತು ಮಸ್ತಿ ಎಡ್ಡೆ ಹತ್ರ ಬಾರಿ ಪೂರ್ಲುತ್ತನು ಮಾತ ಇಡೀ ಕೂಟೋಗಲ ಸೋಲು ಇತ್ತದು ಸೊಲ್ಮೇಲೆ ಸಂದಾಯ್ತ ಮಲ್ಪ ಸೊಲ್ಮೇಲು ಅಂಜನೆ ವೆಂಕಟೇಶ್ ಭಟ್ರು ಪಿಲಿಕುಲು ಲಕ್ಕದೊಂದು ಎರಡೆಡ್ಡೆ ಮಾರುತಿ ವ್ಯಾಯಾಮ ಶಾಲೆ ಕೊಂಚಾಡಿ ಮೆರವಣಿಗೆ ಜೆಂಡೆ ಮೆರವಣಿಗೆ ಭಾರತ ಐತೆ ಪಿರೋಡು ಬಣ್ಣಗಾರಿಕೆ ಸೂಪರ್ ಮಾತಾ ಪಿಲಿಕಲ ನೆಟ್ಟು ಒಂಜಿ ವಿಶೇಷ ಬಂದ ಮಾತಾ ಪಿಲಿಕಲ ಬೀಲ ಉಂಡು ನೆಟ್ಟು ಪಟ್ಟೆ ಎಂಚ ಉಪ್ಪೋಡು ಅಂಚನೆ ಉಂಡು ಪಟ್ಟೆ ರೈಸ್ ಉಂಡು ಚಿಟ್ಟೆಲ್ ಅಂಚನೆ ಪಟ್ಟೆಲ್ ಅಂಚನೆ ಬಣ್ಣಗಾರಿಕೆ ಭಾರಿ ಸೋಕ ಆತಂಡು ಧರಣಿ ಮಂಡಲ ಅಭಿನಯ ಭಾರಿ ಎಡ್ಡೆ ಆತಂಡು ಮೆರವಣಿಗೆ ಜಂಡೆ ಮೆರವಣಿಗೆ ಜಂಡೆ ಬೀಜ ಒಂದು ಬರ್ಪಿನ ಭಾರಿ ಪುರ್ಲ ಆತಂಡು ಮಲ್ಲ ಪಿಲಿತ ಮಂಡೆಲ್ಲ ಆಗಿತ್ತು ಐತೆ ಅಭಿನಯ ಎಲ್ಲ ಎಡ್ಡೆತ್ತಂಡು ತಾಸೆ ವಾದ್ಯದಾಕಲ್ನ ಸಪೋರ್ಟ್ ಭಾರಿ ಎಡ್ಡೆತ್ತಂಡು ಭಾರಿ ಪುರ್ಲಾದಿತ್ತಂಡು ನೆಟ್ಟೆ ಕುಡೊಂಜಿ ವಿಶೇಷದಾದ ಪಂಡ ಒಂಜಿ ಜೋಡಿ ಪಿಲಿ ಒಂಜಿ ಪಿಲಿ ನಲ್ಪುಣು ಜೋಡಿ ಪಿಲಿ ಮೂಜಿ ಪಿಲಿ 4 ಪಿಲಿ 5 ಪಿಲಿ ಇನ್ನೇನು ಬೇತೆ ರೀತಿಯ ನಿಗಲು ನಲ್ತದ ತೋಜಾದರು ನಿಗಲ ಆ ಪೌಲ ಕುಣಿತೆಗೆ ಮೆಚ್ಚೋಡಿತ್ತಿನ ಭಾರಿ ಸೋಕದ ಒಂಜಿ ಪೌಲ ಕುಣಿತ ಭಾರಿ ಅಭಿನಯ ಅಂಚನೆ ಸೊಲ್ಮೆಲು ಮಕ್ಕಳಿಗೆ ನಮ್ಮ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳು ಕೊರ್ಪಿನ ಚಿತ್ತಿನ ಪ್ರತಿ ಪಿಲಿಕ್ ಅರಿತ ಚೀರವು ಅಂಚನೆ ಹಿಂಡೋ ಕೇರ್ ಮಕ್ಕಳನ್ನ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂತ ಹುಡುಗಿರೆಲ್ಲ ಕೊರಡು ಬಂದ ನಮ್ಮ ಟಿವಿದ ಗುರುಕಾರರು ಡಾಕ್ಟರ್ ಶಿವಶರಣ ಚಟ್ರಂಚನೆ ಮಿಥುನ್ ರೈಕಲ್ಟಕ್ಕೆ ಏನೊಂದೊಳ್ಳೆ
ಅಂಜನೆ ನಮ್ಮೊಟ್ಟಿಗೂ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಗುರ್ಕಾರ್ಲ ನೆಂಚಿತ್ತಿನ ಐಕಳ ಹರೀಶ್ ಶೆಟ್ರ್ ಅದ್ಭುತವಾದ ಸಮಾಜ ಸೇವೆಯನ್ನು ಎಂಚ ಮಲ್ಪೊಲಿ ಬಂದು ತೋಜಾದು ಕೊಡ್ತಿನಾರು ಇಡೀ ಲೋಕ ತೋಜಾದು ಕೊಡ್ತೀನಿ ಅಂಚಿತನ ಐಕಳ ಹರೀಶ್ ಶೆಟ್ರ್ನ ಮಟ್ಟುಗಲ್ಲೇರು ಅಂಚನೆ ಒತ್ತು ಗುರುಕಾರ್ಲ ನೆಂಚಿತನ ಕರ್ನಿರೆ ವಿಶ್ವನಾಥ್ ಶೆಟ್ರ್ನ ಮಟ್ಟುಗಲ್ಲೇರು ಅಕುಲ್ಲ ಒಂತೆ ಬರ್ತುಡಿ ವೇದಿಕೆಗೆ ಬರ್ರೆ ಉಳ್ಳೇರು. ಇನ್ನಿತ್ತ ಈ ಪಿಲಿನಲಿಕೆ ಇನಾಮಿ ಏರಿಯಾ ಪೋಪಣ ಹೋಗುತ್ತೋ ಜೋ ತೀರ್ಪುಗಾರರಿಗೆ ಬಿಡ್ತೀನಿ ಈ ಕಲಕ್ ಜತ್ತದ ಪಿಲಿನಲಿಕೆ ಮಲ್ತಿನ ಪ್ರತಿಯೊಂದು ಕೂಟ ದಾಖಲೆಗಳ 2,50,000 ರೂಪಾಯಿ ಕೊರೊಂದಲ್ಲ ಆಯ್ತಾ. ಒಟ್ಟಿಗೂ ವೈಯಕ್ತಿಕ ವಿಭಾಗಡ್ಲ ಆಜಿ ಏಳು ಇನಾಮುಲುಂಡು. ಅಂಚನೆ ಒಂಜಿ ವಾಕಿ ಟಾಕಿ ಮುಲ್ಪ ದಕ್ಕದ ಬೋತನಿಗೆ ತಿಕ್ಕಂಡೇರ ಎಂಡಲ್ಲ ದಯದ ಕಂತು ಕೊರೋಡು. ദയത് ಬದಲೆ ಏನ ಕಡೆ ಬಂಡೆ ಮೊರಣಿದಾತ ಪೊರ್ತುಡು ಬೊಲ್ಲಿ ಪರ್ದೆಡು ಮೂಡ್ದು ಬತ್ತದು ಇಡೀ ಲೋಕೊಡೆ ಅಜನ ಮಲ್ತೊಂದೊಪ್ಪು ನಂಚಿತ್ತಿನ ಮಮಲ್ಲ ಸುದ್ದಿ ಮಲ್ತೊಂದೊಪ್ಪು ನಂಚಿತ್ತಿನ ಸಿನಿಮಾ ಕಾಂತಾರ. ಈ ಸಿನಿಮಾ ಬುಡುಗಡೆ ಆಪಿನ ದುಂಬೆ ಎಂಡ ಕೇಂಡರ್ ಕಾಂತಾರ ಬಂಡದಾದ ಊರ್ದ ಬುದಾರ ಏಮಂಡ ಊರ್ದ ಬದರ ಹೆಂಗ್ ಗೊತ್ತಿತ್ತಿಲ್ಲ ಕಡೆ ಕನ್ನಡೋಡು ಕಾಂತಾರ ಬಂಡ ಕಾಡು ಬಂದ ನಂಚಿತ್ತಿನ ಅರ್ಥ ಉಂಡು ಅವನು ತುಯ್ಪ ಕರೆ ಗೊತ್ತಾಂಡು ಕಾಡಿದ ಬದುಕದ ನಡುಟ್ಟು ಒಂಜಿ ದೈವಾರಾಧನೆ ಎಂಚ ಬುಲೆಪಾವಲಿ ಬಂದನೆ ಅದ್ಭುತವಾಯಿನ ಬಹುಶಃ ತೂಯಿ ಕಣ್ಣು ತೂಯಿ ರೆಪ್ಪೆ ಮುಚ್ಚಂದಿಲಕ ತೂಪಿನಂಚ ಮಲ್ದಿನ ಚಿತ್ರನಂಜಿ ಸಿನಿಮಾ ಕಾಂತಾರ. ಆ ಸಿನಿಮಾದ ಕೂಟದ ಕಲ್ಲ ಮೊಟ್ಟುಗಳೇರು ವಿಶೇಷವಾದ ರಿಷಬ್ ಶೆಟ್ರುಳ್ಳೇರು ನಾಯಕಿ ಸಪ್ತಮಿ ಒಳ್ಳೆಯ ಮೊಟ್ಟುಗಳೇರು ಅಂಚನೆ ಒಂದು ಹೋರಾಟ ಉಂಟು ಬನ್ನಿ ಸರ್ ಪ್ರಮೋದನ ಮಟ್ಟಲ್ಲಿ ಇಡೀ ಕೂಟದ ಕಲ್ ಬರೋಡು ಅಂಚನೆ ಐಕಳ ಹರೀಶ್ ಶೆಟ್ರುಳ್ಳೇರು ಕರ್ನಿರೆ ವಿಶ್ವನಾಥ್ ಶೆಟ್ರುಳ್ಳೇರು ಅಂಚನೆ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ ದಯದೀತಿಗಳು ಮಾತಿರಲ್ಲ ವೇದಿಕೆ ಬರೋದು ಕೇನೋದಲ್ಲ ಇನಾಯತ್ ಅಲಿ ಬಲೆ ಬಲೆ ಇನಾಯತ್ ಅಲಿ ಇಲ್ಲ ಬಲೆ ಕಾಂತಾರ ತಂಡದ ಕುಲ್ಪುರ ಗುರುವಣ್ಣ ಓ ಗುರುವಣ್ಣ ಪ್ಲೀಸ್ ಕಮ್ ಡೌನ್. ಸೈಡ್ ಲಕ್ಲೆ ಸೈಡ್ ಲಕ್ಲೆ ಸೈಡ್ ಲಕ್ಲೆ ಸೈಡ್ ಲಕ್ಲೆ ಸೈಡ್ ಲಕ್ಲೆ ಕಾಂತಾರ ತಂಡದ ಕುಲು ಬೊಕ್ಕ ವೇದಿಕೆ ಎಡುಪ್ಪು ನಂಚಿನ ಅತಿಥಿಗಳು ಕುಡ್ತು ದಯಮಲ್ತಿನ ಬೇತಕ್ಕುಲು ಏರಲ ಬರ್ರಲ್ಲಿ ಸಹಕಾರ ಮಾಡ್ತಾರೆ. ಕಾಂತಾರ ಕೂಟಾಡೆ ನಮ್ಮ ಟಿವಿದ ಸುಕನ್ಯಾಲ ಒಳ್ಳೆಯ ಬಣ್ಣ ನಂಗೆ ನಿಪಚೇತ ಸಂಗತಿ ಶನಿಲ್ ಗುರು पुष्पराज दीपक राय पाणाचे शिव अंचितिरुगु भुवि संजात ನಂಬಿದವಗಿಂಬು ಕೊಡುವವನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ
ಮಿಥುನ್ ರೈಕಲ್ನ ಗುರುಕುಲು ದೇವರಾಜ್ ಸರ್ ಆರು ಬರೋಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಡೀರ್ತ ರಿಜಿಸ್ಟ್ರಾರ್ಲ ಆದಿತ್ತಿನಾರು. ಸ್ವಲ್ಪ ಮುಂದೆ ಬಂದು ಆ ಕಡೆ ನೋಡಿದ್ರೆ ಎಲ್ಲರಿಗೆ ಸಹ ನಮ್ಮೊಟ್ಟಿಗೆ ಜಾಗತಿಕ ಬಂಡ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಐಕಲ ಹರೀಶ್ ಶೆಟ್ರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಮಿಥುನ್ ಭಾಯ್ ಒಂಜಿ ನಿಮಿಷ ಕ್ಯಾಮರಾ ಗೊತ್ತಿಕ್ಕುಜಿ ಬೇರೆ ಮಾತ್ರ ತೋಜು ಅಂಚೆ ತಿರುಗೋಡ ಇಜಿಂದ ಒಂಜಿ ಕ್ಯಾಮರಾ ಒಂಜಿ ಬಾಡೋರ ಅಂಚನೆ ಪಡ ಓಕೆ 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 ಓಕೆ. ಜಾಗತಿಕ ಬಂಡ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಐಕಲ ಹರೀಶ್ ಶೆಟ್ರ್ ಉಳ್ಳೇರು, ಕರ್ನೇರಿ ವಿಶ್ವನಾಥ್ ಶೆಟ್ರ್ ಉಳ್ಳೇರು. ಹರೀಶನ್ನೆಲ್ಲ ಕರ್ನೇರಿ ವಿಶ್ವನಾಥನ್ನೆಲ್ಲ ಈ ವೇದಿಕೆಗೆ ಬರೋಡು ಪನ್ಪುನಂಚಿನ ಒತ್ತಾಯ ಮಲ್ಪುನಾಗ ಖಂಡಿತವಾದ್ಲ ಈ ವೇದಿಕೆಗೆ ಬರ್ಪೆ ದಯಕ್ ಬಂಡ ಒಂದು ನಮ್ಮ ತುಳುನಾಡದ ಗಂಡು ಕಲೆನೆ ಪ್ರೋತ್ಸಾಹ ಮಲ್ಪುನಂಚಿನ ವೇದಿಕೆ. ಈ ವೇದಿಕೆಗೆ ಎಂಚಿನ ಸಹಕಾರ ಬೋಡ ಸಹಕಾರ ಎಂಕುಲ್ ಕೊರ್ಪೆ ಪನ್ಪುನಂಚಿನ ಪಾತ್ಯರ ಬಂತೀರು. ಯಾನು ಹರಿಶನಡೆಯನ್ನು ಒಂಜಿ ಮಲ್ಲ ರಿಕ್ವೆಸ್ಟ್ ಎಂಚಿನ ಬಂಡ ಮುಂಬೈಡ್ ನಡಪುನಂಚಿನ ಗಣೇಶ್ ಚತುರ್ಥಿ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆ ನಡಪುನಂಚಿನ ಕಾರ್ಯಕ್ರಮ, ಮುಂಬೈ ನಡಪುನಂಚಿನ ಅಂತಾರಾಷ್ಟ್ರೀಯ ಬಂಡ್ ಸಂಘದ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆ ನಡಪುನಂಚಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ನಮ್ಮ ಪಿಲಿನಲಿಕೆದ ವಿಜೇತ ತಂಡಗ ನಲಿಪುನಂಚಿನ ಅವಕಾಶ ನೀರು ಕಲ್ಪಿಸಾದ ಕೊರೋಡು ಪನ್ಪುನೆತ ಪಾತೆರನ್ ಪನೊಂದು ಎನ್ನೊಟ್ಟಿಗೆ ನಮ್ಮ ಮಿತ್ರರಾಯನಂಚಿನ ಇನಾಯತ್ ಅಲಿ ಉಳ್ಳೇರು. ಇನಾಯತ್ ಅಲಿಲ ಎಂಕಲ್ನ ಈ ಪಿಲಿನಲಿಕೆದ ವೇದಿಕೆಗೆ 10 ವರ್ಷದಿಂಚ ಸಂಪೂರ್ಣವಾದ ಸಹಕಾರ ಕೊರ್ಪುನಂಚಿನ ಎಂಕಲ್ನ ಮಿತ್ರರು. ಇನಾಯತ್ ಅಲಿಗೆ ದೇವೇರಿ ದಸರಾ ಮಹೋತ್ಸವದ ಸಂದರ್ಭ ಇರ್ನ ಮಾತು ಆಸೆ ಇಲ್ಲ ದೇವೇರಿ ಈಡೇರಿಸರ್ ಪನ್ಪುನೆತ ಪಾತೆರನ್ ಪನೊಂದು ಎಂಕಲೊಟ್ಟಿಗೆ ಡಾಕ್ಟರ್ ಮೋಹನ್ ಆಳ್ವೇರ್ ಯಾನು ಈ ಸತ್ಯದ ವಿಜೇತ ತಂಡದಕ್ಲೆಗೆ ಒಂದು ಅವಕಾಶ ಕಲ್ಪಿಸೋದು ಕೊರ್ಪೇರಿಂದ ಯಾನು ಒಂದು ವ್ಯಕ್ತಿ ಬಂದಿತ್ತೇನೆ. ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಮಟ್ಟದ ಜಾಂಬೂರಿ ಒಂಜಿ ವರ್ಷಡ್ ಒಂಜಿ ದೇಶಡ್ ಹೊರ ಆಪುನಂಚಿನ ವ್ಯವಸ್ಥೆ ಅವು ಈ ವರ್ಷ ಭಾರತಡ್ ಮೂಡು ಬಿದ್ರಿದು ಡಿಸೆಂಬರ್ 21-27ನೇ ತಾರೀಕು ಮುಂಡ ನಡಪೇರುಂಡು. ಈ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಅಂತಾರಾಷ್ಟ್ರೀಯ ಕಲ್ಚರಲ್ ಜಾಂಬೂರಿಗೆ 50,000 ಜೋಕುಲು 18 ದೇಶದ 50,000 ಜೋಕುಲು ಬತ್ತದು ನಮ್ಮ ಈ ವಿಜೇತ ತಂಡದ ಪ್ರದರ್ಶನೆಗೆ ಅವಕಾಶ ಮಲ್ತು ಕೊಡ್ತಿನಾರು ಡಾಕ್ಟರ್ ಮೋಹನ್ ಆಳ್ವೇರ್ ಅರೆಗೆ ಜೋರಾದ ತಾಟಿದ ಮಾನಾದಿಗೆ. ಇಡೀ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಕಾಂತಾರ ತಂಡದ ನಾಯಕಿಯರು ನಿರ್ದೇಶಕಿಯರು ನಟರಾಯನಂಚಿನ ರಿಷಬ್ ಶೆಟ್ರ್. ಯಾವ್ಜಿ ಒಂಚೂರು ಒರಿಪಾದ್ದಿಲೆ ಶೆಟ್ರ ಇದು ಪವಿತ್ರವಾದಂಥ ಒಂದು ವೇದಿಕೆ. ಈ ವೇದಿಕೆಯಲ್ಲಿ ಯಾರು ಪಾದಸ್ಪರ್ಶ ಮಾಡುವ ಮುಂಚೆ ಮಂಗಳಾದೇವಿ ತಾಯಿಯ ಮೂಲಗಂಧದ ಪ್ರಸಾದ ಈ ವೇದಿಕೆಗೆ ಬಿತ್ತು. ಅದಾದ ಮೇಲೆ ಬಿದ್ದದ್ದು ನಮ್ಮ ಕೇಮಾರ್ ಮಠದ ಸ್ವಾಮೀಜಿಗಳಾದಂಥ ಈಶಾ ವಿಠಲ್ ಸ್ವಾಮೀಜಿ ಅವರ ಪಾದ ಹಾಗೂ ನಮ್ಮ ರಾಘವೇಂದ್ರ ರಾಮಕೃಷ್ಣ ಆಶ್ರಮಿನ ಏಕಗಮ್ಯ ಸ್ವಾಮೀಜಿಗಳ ದಿವ್ಯ ಸ್ಪರ್ಶ. ಈ ವೇದಿಕೆಡೆ ಕಾಂತಾರ ಚಲನಚಿತ್ರದ ಮುಖಾಂತರ ತುಳುನಾಡದ ದೈವಾರಾಧನೆದ ಭಯ ಇಲ್ಲ ಭಕ್ತಿ ಇಲ್ಲ ಇಡೀ ವಿಶ್ವಗ್ ನಮ್ಮ ತುಳುವೇರು ನಮ್ಮ ತುಳುನಾಡು ಪರಶುರಾಮನ ಸೃಷ್ಟಿ ಬಡಕೈಡು ಬಾಕೂರು ತೆನ್ಕೈಡು ನೀಲೇಶ್ವರ ಮೂಡಾಯಿ ಪಶ್ಚಿಮ ಘಟ್ಟದ ಗಡಿ ಪಡ್ಡೈ ಕಡಲ ಕೆರೆ ಈ 4 ದಿಕ್ಕಡು ಉಪ್ಪು ನಂಚಿನ ನೆಲತಿನಂಚಿನ ಆ ಏತೋ ದೈವಲೆನ
ಮಹತ್ವವನ್ನು ಮಾತ್ರ ಭಯ ಅಲ್ಲ ಭಕ್ತಿ ಇಲ್ಲ ಇನಿತ ಜನಾಂಗಕ್ಕೆ ಮಾತ್ರ ನನದ ಯುವ ಜನಾಂಗಗೆ ಬಾರಿ ಪೊರ್ಲುಡೆ ಇಡೀ ವಿಶ್ವಗೆ ತೊಜಪಾದ್ ಕೊರ್ತಿನಂಚಿನ ಒಂದು ಧೀಮಂತ ಕಲಾವಿದೆ ಅಂತ ಪನೋಲಿ ರಿಷಬ್ ಶೆಟ್ಟಿ ಅರೆಗೆ ಪಿಲಿನಲಿಕೆಗೆ ವೇದಿಕೆಗೆ ಬೈತಿನಂಚಿನ ಮಾತ ಕಲಾಭಿಮಾನಿಲು ಯಾನು ಈತ್ ಗೊಬ್ಬೆ ಪಾಡ್ದು ಪಾತೆರೊಂದುಲ್ಲೆ ಅಲ್ಲೇ ಬೇನೆ ಶುರುವಾತು ನಿಕ್ಕುಲು ಮಾತೆರ್ಲ ಲಕ್ಕದುಂತುದು ಮಾತೆರ್ಲ ಲಕ್ಕದುಂತುದು ಮಾತೆರ್ಲ ಶೀಲೆಲ ಗೊಬ್ಬೆಲ ತುಪ್ಪೋಡು ಬಂಡ ಒಂದು ಶೀಲೆಲ ಗೊಬ್ಬೆಲ ತುಪ್ಪೋಡು ಬಂಡ ತುಳುವೇರ್ನ ಕುಲ್ ಎಂಚಿನ ಒರ್ಬೆ ತುಳುವೆ ಪಿಕ್ಚರ್ ಮಲ್ತಂದಾಂಡ ಅವೇನು ವಾ ದಾಖಲೆಲ್ಲ ಮೀರ್ಪಾವ್ ನಂಚಿನ ಸಾಕಾರ ನಮ ಕೊರೋಡು ಕಾಂತಾರ ಸಿನಿಮಾ ದಿನ ಲೆಕ್ಕ ಮಲ್ಪೆರಬಲ್ಲಿ ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೇನ ಆತ್ನೆ ಮುಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಬ್ಬ ನಾಗರಿಕನ ಮನಸ್ಸಿಡು ಶಾಶ್ವತವಾದ ಒರಿಯು ನಂಚಿನ ದಾಖಲೆನು ಕಾಂತಾರ ಚಲನಚಿತ್ರ ಮಲ್ಪೋಡು ಐಕ ರಿಷಬ್ ಶೆಟ್ಟಿ ಈ ವೇದಿಕೆಗೆ ಬತ್ತಿದ್ದು ಯಾನ್ ಎಪ್ಪಲ ಪನ್ಪೆ ಕನ್ನಡ ಚಲನಚಿತ್ರಡು ಗರುಡ ಗಮನ ರಿಷಭ ವಾಹನ ದಂಚಿನ ಚಲನಚಿತ್ರಡು ಪಿಲಿನಲಿಕದ ನೃತ್ಯ ತೊಜಪಾವನ ಮುಖಾಂತರ ನಮ್ಮ ಈ ಗಂಡುಗಲೆಗೆ ರಾಷ್ಟ್ರ ಮಟ್ಟದ ಪರಿಚಯ ಮಲ್ತು ಕೊರ್ಪು ನಂಚಿನ ವ್ಯಕ್ತಿಲು ಮೆಕ್ಕುಲು ರಿಷಬ್ ಶೆಟ್ಟಿ ಮನಸ್ಸು ಮಲ್ತಿರ್ನಾಂಡ ಖಂಡಿತವಾದ್ಲ ಯಾನ್ ಒಂಜಂತು ಆರು ಕಾಂತಾರ ಸಿನಿಮಾಡು ಜುಮಾದಿನ ಪಾತ್ರ ಪಾಡ್ನಗ ಪಂಜುರ್ಲಿನ ಬೊಕ್ಕ ಗುಲಿಗನ ಪಾತ್ರ ಪಾಡ್ನಗ ಯಾನ್ ಅರ್ನ ಹಿನ್ನೆಲೆಲ್ಲ ತುಯ್ಯ ಆರಿ ಪಾತ್ರ ಪಾಡ್ನಗ ಬಾರಿ ಶುದ್ಧಡಿತ್ತೇರು ಖಂಡಿತವಾದ್ಲ ಪಾತ್ರದ ಒಡೆಮುಟ್ಟವಣ್ಣ ಕಾರಿ ಚಪ್ಪಲ್ ಪಾಡು ಅಂತ ಸುಮಾರು ದಿನ ಐತ ಬಗ್ಗೆ ಏನ್ ಗಬಕ್ಕ ಬಾರಿ ಶುದ್ಧಡಿತ್ತೇರು ಖಂಡಿತವಾದ್ಲ ಆ ದೈವಲ್ನ ಶಕ್ತಿ ಎಂಚಿನೊಂದ ಅವು ಇನಿ ತೊಜಿಪಾದು ಕೊಡ್ತೇರು ಖಂಡಿತವಾದ್ಲ ಈ ವೇದಿಕೆದ ಮುಖಾಂತರ ಶೆಟ್ರೆ ನಮ್ಮ ಈ ಗಂಡುಗಳೇ ನಮ್ಮ ಸ್ವಾರ್ಥ ಈ ಗಂಡುಗಳಿಗೆ ಎಲ್ಲಿ ನಿಮಗೆ ಅವಕಾಶ ಸಿಗ್ತದೆ ಇನ್ನು ನೀವು ಬರೀ ಕನ್ನಡಕ್ಕೆ ಸೀಮಿತ ಅಲ್ಲ ನೀವು ಇಡೀ ಭಾರತದ ಅಗ್ರಗಣ್ಯ ಒಬ್ಬ ನಟನಾಗಿ ನಿರ್ದೇಶಕನಾಗಿ ಖಂಡಿತವಾಗಿ ನೀವು ಮೂಡಿ ಬರ್ತೀರಾ ನನ್ನ ಬರ್ಪುನಂಚಿನ ದಿನಟ್ಟು ನಮ್ಮ ಪಿಲಿನಲಿಕೆಗೆ ಅವಕಾಶ ಕೊರೋಡ್ ಪನ್ಪುರೆತ ಪಾತ್ರ ಬರೊಂದು ಕಾಂತಾರ ಸಿನಿಮಾಡು ಪಂಜುರ್ಲಿನಲ ಗುಲಿಗನಲ ಪಾತ್ರನ್ ಪಾಡ್ದೇರು ಎನ್ನ ಮಾತ ಕಲಾಭಿಮಾನಿಗಳೆಡೆ ನಂಜಿ ಕೈ ಮುಗಿದು ವಿನಂತಿ ದೈವದ ಪಾತ್ರ ಪನ್ನಗ ಅವು ಬಾರಿ ಪಾವಿತ್ರತೆದ ಪಾತ್ರ ನಮ್ಮ ಏರ್ಲ ಗುಲಿಗನ ಸ್ವರನಾವಡು ಪಂಜುರ್ಲಿನ ಸ್ವರನಾವಡು ದೆತ್ತೊಂದು ಐಕ್ ಹಾಸ್ಯ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಏರ್ಲ ಕೈಪಾಡ್ರೆ ಬಲ್ಲಿ ಐತ ಪಾವಿತ್ರತೆ ನಮ್ಮ ಒರಿಪೋಡು ನಿಕ್ಕುಲರ ಮಾತೆರಡ್ಲ ಯಾನ್ ರಿಷಬ್ ಶೆಟ್ಟಿ ನಿಡೆ ಲೆಪ್ಪುನಗ ಯಾನ್ ಲೆಪ್ಪು ನೆಡ್ ತುಂಬು ಯಾನ್ ಪಿಕ್ಚರ್ ತೂಯಿಜಿಂಡ ಎಂಚರಿಗೆ ನ್ಯಾಯ ಕೊರರ ಆಪುಣು ಪನ್ಪುನ ಉದ್ದೇಶಡು ಯಾನ್ 10 ಗಂಟೆದ ಶೋಕ್ ಪೋದು ಪಿಕ್ಚರ್ ತೂದು ಪಿಕ್ಚರ್ ತೂನಗ ಎನ್ನ ಇಲ್ಲಡುಪ್ಪುನಂಚಿನ ದೈವಾಯನಂಚಿನ ಮಲ್ರಾಯ ದೈವನ ನೆಂತದಿ ಎನ್ನ ಕನ್ನಡ ನೀರ್ವೈದಿಂಡು ಆ ದೈವಲ್ನ ಶಕ್ತಿ ನಮ್ಮೊಟ್ಟಿಗೆ ಎತ್ತಿನಾಂಡ ಈ ತುಳುನಾಡ್ದ ವೈಭವನು ದೆರ್ತು ಕೊರ್ಪುನಂಚಿನ ತೊಜಪಾವನಂಚಿನ ಕೆಲಸ ಕಾರ್ಯನ್ ರಿಷಬ್ ಶೆಟ್ಟಿ ಮಲ್ತದೇರು ನಿಕ್ಕಡ ಮಾತೆರಡ್ಲೆನ್ನೊಂಜಿ ವಿನಂತಿ ನಿಕ್ಕುಲ್ ಮಾತೆರ್ಲ ಕಾಂತಾರ ಸಿನಿಮಾ ಮಾತ್ರ ತೂಪುನತ್ ನಿಕ್ಕಲ ಕುಟುಂಬದಕ್ಕಲು ನಿಕ್ಕಲ ಇಲ್ಲದಕ್ಕಲು ನಿಕ್ಕಲ ನೆರೆಕೆರೆದಕ್ಕಲು ಪ್ರತಿ ಒರಿಯಲ ಈ ಸಿನಿಮಾನ ತೂದು ತುಳುವೇರ್ನ ಶಕ್ತಿ ಆ ದೈವಲ್ನ ಶಕ್ತಿ ಹೆಂಚಿನ ಅಂದು ಇಡೀ ಪ್ರಪಂಚಕ್ಕೆ ತೊಜಪಾದ ಕೊರ್ಪುನಂಚಿನ ದಾಖಲೆ ಮಲ್ಪುನಂಚಿನ ಕೆಲಸ ಕಾರ್ಯ ನಿಕ್ಕುಲ್ ಮಾತೆರ್ಲ ಕೈಪಾಡೋಡು ಪನ್ಪುರೆತ ಪಾತ್ರ ಬರೋದು ಪಿರೋರ ಲಕ್ಕದುಂತುದು ಜೋರಾದ್ ತಾಟಿದ ಮಾನಾದಿಗೆಲ ಶೀಲದ ಮಾನಾದಿಗೆಡ್ಲ ಅಕ್ಲೆಗೆ ಅಭೂತಪೂರ್ವ ನಂಚಿನ ಜಯನ್ ಕೊರೋಡು ಪನ್ಪುರೆತ ನಿಮಿಷ ಎತ್ತ ಬಿಡ್ತು
ಶೆಟ್ರೆ ಒಂದೆರಡು ನಿಮಿಷ. ರಾಜಕೀಯ ವ್ಯಕ್ತಿ, ಮೈಕ್ ಸಿಕ್ತಿದ್ರೆ ಬಿಡುವುದಿಲ್ಲ ನಾನು, ಸ್ವಲ್ಪ ಅಭ್ಯಾಸ. ಆಂಡ ತುಳುನಾಡದ ಗಂಡುಕೊಲೆ ಪಿಲಿನಲಿಕೆಯನ್ನು ದುಮ್ಮು ತೊಜಿಪಾದೇರು. ಕಮ್ಲದ ಕರೆಟ್ ಗ್ರಾಫಿಕ್ಸ್ ಹತ್ತು 30 ಸತಿ ಆ ಕರೆಟ್ ಪ್ರಯತ್ನ ಮಲ್ತದು ಗಂಟದ ಚೋಲಿ ಜಾರ್ದು ಕಡೆ ಕಾಲ ಮಂಜೊಟ್ಟಿಗೆ ಎತ್ತು ನಂಚಿನ ಸಾಸನ ಕಮಲದ ಕ್ಲೆಗ್ಲ ಅಭಿಮಾನ ಕೊರ್ಪು ನಂಚಿನ ಕೆಲಸಕಾರ ರಿಷಬ್ ಶೆಟ್ಟರ್ ಕೈಬಾರ್ದಿರು. ನಾನು ಒಬ್ಬ ಕಮಲದ ಗೌರವ ಅಧ್ಯಕ್ಷ. ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಕಮಲವನ್ನು ಮಾಡುವ ಒಬ್ಬ ಅಂಚ ಕಮಲ ಸಮಿತಿದ ಪರವಾದ್ಲ ರಿಷಬ್ ಶೆಟ್ಟರ್ನ ತಂಡದಕ್ಲೆ ಅನಂತ ಕೋಟಿ ಅಭಿನಂದನೆ ಸಲ್ಲಿಸ ಒಂದು ನಿಕ್ಲೆಗೆ ವಿಜಯದ ಮಾಲೆನು ನಮ್ಮ ಟ್ರಂಪೆಟ್ದ ಮುಖಾಂತರ ಹೊರ ಬಾರಿಸಾಗ ಪನ್ಪುನೆತ ಪಾತ್ರ ಪನ್ನೊಂದೇನ ರಡ್ಡು ಪಾತ್ರ ಬರವರ್ಬೆ. ರಿಷಬ್ ಶೆಟ್ಟರ್ ಮೇಮರ್ಲಿಂದ ನಲ್ಪೊಳ್ಳು ಭಲೆ ಸರ್. ಕಂಬುಲದ ಗಿಡರ್ಲಿನ ಗಿಡತಿದ್ದಾರೆ, ಪಂಜುರ್ಲಿನ ಅಲ್ಪ ನೇಮ ಕಟ್ಟದು ತೋಜಾದಾರೆ. ಧನ್ಯವಾದ. ಪನೊಂದು ರಿಷಬ್ ಶೆಟ್ಟರ್ ಪಾತ್ರ ದುಂಬು ಒಂಜಿ ರಡ್ಡು ಪಾತ್ರ ಮೋಹನ್ ಆಳ್ವೇರು. ಸೇರಿದ ಸಹೃದಯ ಬಂಧುಗಳೇ, ಇವತ್ತು ನಾವೆಲ್ಲ ತುಳುನಾಡಿನವರು. ತುಳುನಾಡಿನಲ್ಲಿ ನಮ್ಮ ಬದುಕಿನಲ್ಲಿ ಒಂದು ವಿಶೇಷತೆ ಇದೆ. ನಮ್ಮ ಧಾರ್ಮಿಕ ಚಿಂತನೆ, ನಮ್ಮ ಸಾಂಸ್ಕೃತಿಕವಾದಂಥ ಚಿಂತನೆ, ಬೇರೆ ಬೇರೆ ಶಾಸ್ತ್ರೀಯ ಜಾನಪದದ ಕಲೆಗಳ ಮುಖಾಂತರ ನಮ್ಮ ಒಂದು ವಿಶೇಷವಾದಂಥ ಜೀವನ ಪದ್ಧತಿ. ನಮ್ಮ ತುಳುನಾಡಿನವರು ಅಂತ ನಾವು ಹೇಳುವಾಗ ಯಕ್ಷಗಾನ, ಕಂಬಳ ಮತ್ತು ನಮ್ಮ ಪಿಲಿನಲಿಕೆ ಇದೆಲ್ಲವೂ ನಮ್ಮ ಜೀವನದ ಅವಿಭಾಜ್ಯ ಅಂಗವಾಗಿ ಬಂದಿದೆ. ಈ ಪಿಲಿನಲಿಕೆಗೆ ಒಂದು ಶಾಸ್ತ್ರೀಯ ಮತ್ತು ಜಾನಪದೀಯವಾದಂಥ ಒಂದು ಬುಡಗಟ್ಟನ್ನು ಕೊಟ್ಟವರು ನಮ್ಮ ಮಿಥುನ್ ರೈ ಅವರು. ಅವರು ಫ್ಯಾಷನ್ ಆಗಿ ಮಾಡಿದವರಲ್ಲ, ಅವರು ಫ್ಯಾಷನ್ ಆಗಿ ಇದನ್ನು ಮಾಡಿ ಹಲವಾರು ವರ್ಷಗಳಿಂದ ಇದಕ್ಕೊಂದು ಹೊಸ ರೂಪವನ್ನು ಕೊಟ್ಟು ಇವತ್ತು ಈ ಪಿಲಿನಲಿಕೆಯನ್ನು ಈ ಜಿಲ್ಲೆಲ್ಲ, ರಾಜ್ಯ ಅಲ್ಲ, ದೇಶ ಅಲ್ಲ, ಜಗತ್ತಿನಲ್ಲೇ ವಿಶೇಷವಾಗಿ ಮನ್ನಣೆ ಸಿಗುವಾಗಿ ಮಾಡಿದ್ದಾರೆ. ನನ್ನ ಸನ್ಮಿತ್ರ ರಿಷಬ್ ಶೆಟ್ಟಿಯವರು, ಅವರು ಈ ಮೂರನ್ನು ಯಾವುದು ನಮ್ಮ ಕಂಬಳ ಇರ್ಬೋದು, ಯಕ್ಷಗಾನ ಇರ್ಬೋದು, ಅಥವಾ ನಮ್ಮ ಪಿಲಿನಲಿಕೆ ಇರ್ಬೋದು, ಮತ್ತು ಈಗ ನಮ್ಮ ದೈವದ ಆರಾಧನೆಯನ್ನು ಇರ್ಬೋದು, ಅದನ್ನು ಸಮರ್ಪಕ ರೀತಿಯಲ್ಲಿ ಫಿಲ್ಮ್ನಲ್ಲಿ ತೋರಿಸಿ ಇದನ್ನು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಕೊಂಡೋದವರು. ನಮ್ಮೆಲ್ಲರ ಕರ್ತವ್ಯ ನಮ್ಮ ಬದುಕಿನಲ್ಲಿ ಅಂಟಿಕೊಂಡಂಥ ಇಂಥ ಒಂದು ಅವಿಭಾಜ್ಯ ಅಂಗವನ್ನು ಸೂರ್ಯಚಂದ್ರರಷ್ಟು ಕಾಲ ನಾವು ಕೊಂಡೋಗಬೇಕಾದ ನಮ್ಮ ಧರ್ಮ. ಮಿಥುನ್ರವರು ಈಗಾಗಲೇ ಹೇಳಿದ್ದಾರೆ, ಈ ಸಲದ ನಮ್ಮ ಜಾಂಬೂರಿಯಲ್ಲಿ ಅದು ವಿಶ್ವ ಇಂಟರ್ನ್ಯಾಷನಲ್ ಸ್ಕೌಟ್ ಗೈಡ್ ಜಾಂಬೂರಿ ಕಲ್ಚರಲ್ ಜಾಂಬೂರಿ ಆಗುವಾಗ ಈ ಪಿಳಿಯ ನಲಿಕೆಯನ್ನು 150ರಿಂದ 200 ಹುಲಿವೇಷವನ್ನು ವೇದಿಕೆಯಲ್ಲಿ ತಂದು ನಾವು ನರ್ತನ ಮಾಡುವಂಥ ಒಂದು ಕೆಲಸವನ್ನು ಅದು ಮಿಥುನ್ ರೈ ಅವರ ಒಂದು ನಾಯಕತ್ವದಲ್ಲಿ ಅದು ನಡೀಲಿಕ್ಕಿದೆ ಎಂಬುದನ್ನು ಹೇಳಿಕೊಂಡು ನನಗೆ ಅವಕಾಶ ಕೊಟ್ಟಾಗಿ ಹೃತ್ಪೂರ್ವಕವಾದ ವಂದನೆಯನ್ನು ಕೊಡ್ತೇನೆ. ಐಕಳ ಹರೀಶ್ ಶೆಟ್ರ್ ಒಂಜಿ ರಡ್ಡು ಪಾತ್ರ ರಡ್ಡೇ ಪಾತ್ರ ಮಾತೆರಲ್ಲ ನಮಸ್ಕಾರ. ಪ್ರಥಮವಾದ ಮಿಥುನ್ ರೈಕಲ್ನ ಇನ್ನು ಪುಟ್ಟದ ದಿನಾಗೆ ಅರೆಗೆ ಯಾನು ಅಭಿನಂದನೆ ಸಲ್ಲಿಸವೆ. ಬೊಕ್ಕ ಈತು ಶೋಕದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿನ ಮಿಥುನ್ ರೈನ ಮಲ್ಲ ಒಂಜಿ ಟೀಮೇ ಉಂಡು, ಮಲ್ಲ ಒಂಜಿ ಒರಿಯೊರಿಯನ ಕೆಲಸ ಹತ್ತುಂಡು ಭಾರಿ ಮಲ್ಲ ಕೆಲಸ. ಈತು ಸಂತೋಷ ಈ ಒಂಜಿ ಆರ್ಗನೈಸ್ ಈತು ಜನ ನಮ್ಮ ತುಳುನಾಡ್ದಕುಲು ಈ ಒಂಜಿ ಪ್ರತಿಯೊಂಜಿಗೂ ನಮ್ಮ ಸಹಕಾರ ಕೊರ್ಪಿನಾಗುಲು. ಇನ್ನು ಈ ಕಾರ್ಯಕ್ರಮ ಒಂಜಿ ಇತಿಹಾಸ ಅಂಡು ಮಿಥುನ್ ರೈಕಲ್ಗೆ ಮಾತೆರಲ್ಲ ಯಾನ ಅಭಿನಂದನೆ ಸಲ್ಲಿಸವೆ. ಆಯ್ತು ಒಟ್ಟು ಅದರ ಒಟ್ಟಿಗೆ ನಮ್ಮ ತುಳುನಾಡಿನ ನಮ್ಮ ಆರಾಧ್ಯ ದೈವ ಪಂಜುರ್ಲಿಯನ್ನು ವಿಶ್ವದ ಮಟ್ಟಕ್ಕೆ ಏರಿಸಿದಂಥ ನಮ್ಮ ರಿಷಬ್ ಶೆಟ್ಟಿ ಅವರಿಗೆ ನಾನು ಅಭಿನಂದನೆ ಸಲ್ಲಿಸ್ತೇನೆ. ಮಿಥುನ್ ರೈ ಅವರು ಹೇಳಿದರು, ಮುಂಬೈಯಲ್ಲಿ ಒಂದು ಪಿಲಿನಲಿಕೆ ವಿನ್ನರ್ಸ್ ಅಲ್ಲ, ನಾವೊಂದು ಕಾಂಪಿಟೇಷನ್ ಮುಂಬೈಯಲ್ಲಿ ಖಂಡಿತ ಮಾಡ್ತೇವೆ. ತುಳು ಕನ್ನಡಿಗರು ಮುಂಬೈಯಲ್ಲಿ ಬೇಕಾದಷ್ಟು ಇದ್ದಾರೆ. ನಮ್ಮ ಕರ್ನಲ್ ವಿಶ್ವನಾಥ್ ಶೆಟ್ಟರು ನಾವೆಲ್ಲ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಪರವಾಗಿ ಖಂಡಿತ ಬರುವ ವರ್ಷ ನಾವು ಅದನ್ನು ಆಯೋಜನೆ ಮಾಡ್ತೇವೆ. ಎಲ್ರಿಗೂ ನಮ್ಮ ಈ ತುಳುನಾಡಿನ ಕರ್ನಾಟಕದ ಎಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ ಅಂತ ಹೇಳಿ
ಇಡೀ ಕಾಂತಾರ ಪಿಕ್ಚರ್ ಇತಿಹಾಸದಲ್ಲಿ ಪಿಕ್ಚರ್ಗೆ ಆಸ್ಕರ್ ಸಿಗಬೇಕಂತ ನಮ್ಮ ವಿಶ್ವನಾಥ್ ಶೆಟ್ಟರು ಹೇಳ್ತಾ ಇದ್ದಾರೆ. ನಮ್ಮ ಎಲ್ಲ ತುಳುನಾಡಿನ ದೇವರು ನಮ್ಮ ತುಳುನಾಡಿನ ಎಲ್ಲ ಜನರ ಆಶೀರ್ವಾದದಿಂದ ಅದು ಸಿಗಲಿ ಅಂತ ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತಾ ನನ್ನ 2 ಮಾತನ್ನು ಮುಕ್ತಾಯಗೊಳಿಸ್ತೇನೆ. ನಮ್ಮೊಟ್ಟಿಗೆ ನಮ್ಮ SDM ಕಾಲೇಜ್ದ ಎಂಗುಲು ನಾನು ಪಿಲಿನಲಿಕೆ ಕಾರ್ಯಕ್ರಮ ಫಸ್ಟಿಗೆ ಆರಂಭ ಮಾಡಿದ್ದು SDM ಕಾಲೇಜಿನ ಸಭಾಂಗಣದಲ್ಲಿ. SDM ಕಾಲೇಜಿನ ಡೈರೆಕ್ಟರ್ ಆದಂಥ ನನ್ನ ಗುರುಗಳಾದಂಥ ಡಾಕ್ಟರ್ ದೇವರಾಜ್ ಅವರಿದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಾ, ನಮ್ಮ DYFIನ ಸ್ಟೇಟ್ ಜನರಲ್ ಸೆಕ್ರೆಟರಿ ಆದಂಥ ಮುನೀರ್ ಕಾಟಿಪಲ್ ಇದ್ದಾರೆ, ಅವರನ್ನು ಸ್ವಾಗತಿಸುತ್ತಾ, ನಮ್ಮ ಮಾಜಿ ಶಾಸಕರಾದಂಥ JR ಲೋಬೋರ್ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಾ, ಜಾಸ್ತಿ ಪಾತರಂದೆ ಕೊರಡ ಕೊರಡ ಕೇನುಜಿ ದಾದ ಈತೇನ ತುಳುವೆರ್ನ ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಏನು ಮಾತಾಡೋದು ಗೊತ್ತಾಗ್ತಿಲ್ಲ ನನಗೆ. ಹೆಂಗ ತುಳುವರ್ ಪೂಜಿ ಏನು ಕುಂದಾಪುರದ ಬೇಜಾರು ಮಾಡಲಿಕ್ಕಿಲ್ಲ. ಕಾಂತಾರ ನಾನು ಮಾಡಿದ ಸಿನಿಮಾ ಅಲ್ಲ, ಅದಾಗೆ ಆಗಿದ್ದು. ಅದು ಈ ಕತೆ ಹೇಳ್ತೀನಿ ಅಂತಂದಾಗ ಫಸ್ಟು ಒಂದಷ್ಟು ಹಿರಿಯರನ್ನು ನಾನು ಭೇಟಿಯಾಗಿ ಕೇಳಿದೆ, ಕೆಲವೊಂದಷ್ಟು ದೈವ ನರ್ತಕರನ್ನು ಭೇಟಿಯಾಗಿ ಕೇಳಿದೆ. ಆಗ ಎಲ್ಲರೂ ನನಗೆ ಹೇಳಿದ್ದು ಒಂದೇ ಒಂದು, ಸೀದಾ ಧರ್ಮಸ್ಥಳಕ್ಕೆ ಹೋಗು, ಹೆಗ್ಡೆಯವರು ನೋಡು, ಮಂಜುನಾಥ ಸ್ವಾಮಿ ಆಶೀರ್ವಾದ ತಗೋ, ಅಣ್ಣಪ್ಪ ಸ್ವಾಮಿ ಆಶೀರ್ವಾದ ತಗೋ ಅಂತ. ಅಲ್ಲಿಂದ ತೊಗೊಂಡು ಸೀದಾ ಬಂದೆ ನಾನು. ಮಂಗಳೂರಲ್ಲಿ ಒಂದು ಕೋಲ ಆಗ್ತಿತ್ತು, ಪಂಜುರ್ಲಿ ಕೋಲ ನೋಡಬೇಕಲ್ಲ. ನಾನು ಕುಂದಾಪುರದಲ್ಲಿ ಸ್ವಲ್ಪ ಕೋಲದ ಸಂಸ್ಕೃತಿ ಕಡಿಮೆ, ಮಂಗಳೂರಷ್ಟು ಜಾಸ್ತಿ ಇರೋದಿಲ್ಲ. ಅಲ್ಲಿ ಇರ್ತದೆ, ನಮ್ಮಲ್ಲಿ ದರ್ಶನ ಜಾಸ್ತಿ, ನಂಬಿಕೆ ಒಂದೇ, ದೈವಗಳು ಒಂದೇ, ಸ್ವಲ್ಪ ರೀತಿ ನೀತಿಯ ಬದಲಾವಣೆಗಳಿರುತ್ತೆ. ಪಂಜುರ್ಲಿ ಕೋಲಕ್ಕೆ ಹೋದಾಗ ದೈವ ಆಕರ್ಷಣೆ ಆಗಿದ್ದಾಗ ನನಗೆ ದೈವ ಬಣ್ಣ ತೆಗೆದು ನನ್ನ ಮುಖಕ್ಕೆ ಹಚ್ಚಿದಂಥ ಒಂದು ಅದ್ಭುತ ನಡೀತು ನನ್ನ ಜೀವನದಲ್ಲಿ. ಮೋಸ್ಟ್ಲಿ ಅದೇ ದೈವದ ಶಕ್ತಿಯಿಂದಲೇ, ಅದೇ ದೈವದ ಒಂದು ಕಾರ್ಯಕ್ರಮವನ್ನು ಹೇಳುವಂತಹ ಒಂದು ಕೆಲಸ ಕೈ ಹಾಕ್ತೀವಿ. ಅದೇ ಸಿನಿಮಾ ಇವತ್ತು ದೇವರನ್ನೇ ನಾನು ಹೇಗೆ ಈ ಸಿನಿಮಾ ಶೂಟಿಂಗ್ ಮಾಡಿದ್ದೇನೆ ಅಂದರೆ ನನಗೆ ನಂಬಕ್ಕಾಗ್ತಿಲ್ಲ. ಯಾಕೆಂದರೆ ಅಷ್ಟು ರಾತ್ರಿ ಆ ಕಾಡು ಮತ್ತು ಶೂಟಿಂಗ್ ಮಾಡಿದ್ದು ಕೂಡ ನನ್ನ ಊರಲ್ಲೇ, ಕೆರಾಡಿ ಅಂತ ಒಂದು ಜಾಗ, ಸುತ್ತ 4 ದಿಕ್ಕಲ್ಲೂ ಬರೀ ದೈವಗಳೇ ಇದ್ದಿದ್ದಲ್ಲಿ. ಒಂದು ನಾಗದೇವರದ ಸ್ಥಾನ ಇತ್ತು, ಈ ಕಡೆಗೆ ಬಬ್ಬರಿಯ, ದಿನ ಎಲ್ಲ ಪೂಜೆ ಮಾಡಿಕೊಂಡೇ ಶೂಟಿಂಗ್ ಮಾಡ್ತಾಯಿದ್ವಿ. ರಿಯಲ್ ಆಗಿ ನಮಗೆ ಒಂದು ಕೋಲ ನಡಿಬೇಕಾದ್ರೆ ಏನಾಗ್ತಿತ್ತು ಅದೇ ಅನುಭವದಲ್ಲೇ ಶೂಟ್ ಮಾಡ್ತಾಯಿದ್ವಿ. ಅದರ ಜೊತೆಗೆ ಒಬ್ಬರು ದೈವ ನರ್ತಕರು ಮುಖೇಶ್ ಅಣ್ಣ ಅಂತ ಮತ್ತು ಪ್ರಕಾಶ್ ಅಣ್ಣ ಅಂತ ನನ್ನನ್ನು ಥ್ರೂಔಟ್ ಶೂಟಲ್ಲಿ ನನ್ನನ್ನು ಪ್ರೊಟೆಕ್ಟ್ ಮಾಡಿಕೊಂಡು ಸುಮಾರಷ್ಟು ಅನುಭವಗಳಾಗಿದ್ದರಿಂದ ಈ ಸಿನಿಮಾ ಮಾಡಿ ಇವತ್ತು ತೆರೆ ಮೇಲೆ ಬರುತ್ತೆ. ಮೋಸ್ಟ್ಲಿ ಆ ಗುಳಿಗನ ಶಕ್ತಿ, ಪಂಜುರ್ಲಿಯ ಶಕ್ತಿ ಹಾಗೆ ಸ್ಕ್ರೀನ್ ಮೇಲೆ ಹೋಯಿತು ಅಂತ ಅಂದ್ಕೊಳ್ತೀನಿ ನಾನು. ಇಲ್ಲಾಂದರೆ ನಮ್ಮ ಇಡೀ ಅವಿಭಾಜ್ಯ ದಕ್ಷಿಣ ಕನ್ನಡವನ್ನು ತೊಗೊಂಡ್ರೆ, ಚಂದ್ರಗಿರಿಯಿಂದ ಸುಮಾರು ಕುಂದಾಪುರ ದಾಟಿ ಆಚೆವರೆಗೂ ಇಡೀ ದಕ್ಷಿಣ ಕನ್ನಡವನ್ನು ತೊಗೊಂಡ್ರೆ ನಮಗೆ ನಮ್ಮ ಆಚರಣೆ, ನಮ್ಮ ನಂಬಿಕೆ ಇದು. ಹೊರಗಡೆಯವ್ರಿಗೆ ಗೊತ್ತಾಗಬೇಕಲ್ಲ ಸಿನಿಮಾದಲ್ಲಿ ಹೇಗೆ ಹೇಳೋದು ಅದನ್ನು. ಎಷ್ಟೋ ಜನ ಅಮೆರಿಕದಲ್ಲಿ, ಒಂದಷ್ಟು ಜಪಾನ್ ಅವರು, ಅಮೆರಿಕದ ಬೇರೆ ಬೇರೆ ಕಂಟ್ರಿಯವರು ಇವಾಗ ಇದನ್ನು ರಿವ್ಯೂ ಮಾಡಿ ಹಾಕ್ತಾ ಇದ್ದನ್ನು ನೋಡಿದಾಗ ನನಗೆ ಆಶ್ಚರ್ಯ ಆಯಿತು. ಅಂದರೆ ನಮ್ಮ ದೈವದ ಶಕ್ತಿ ಎಷ್ಟಿರ್ಬೋದು ಹಾಗಾದರೆ ಅಂತ. ಯಾವತ್ತೂ ನಾನು ನಂಬಿದ್ದು ಎಷ್ಟು ರೀಜನಲ್ ವಿಷಯವನ್ನು ಎಷ್ಟು ಯೂನಿವರ್ಸ್ಗೆ ನಾವು ತಲುಪಿಸ್ಬೋದು ಅನ್ನೋದು ಯೋಚನೆ ಮಾಡ್ತೀನಿ. ಒಂದು ಈ ದೈವದ ಶಕ್ತಿ ಅಂತಂದರೆ ಇದು ಬರೀ ಕೋಸ್ಟಲ್ ಕರ್ನಾಟಕಕ್ಕೆ ಅಥವಾ ಒಂದು ಪರಶುರಾಮ ಸೃಷ್ಟಿಗೆ ಸೀಮಿತ ಅಲ್ಲ. ಹೆಗ್ಡೆಯವರು ತಮ್ಮ ಹೇಳಿದ್ರು, ಪ್ರಪಂಚದ ಮೂಲೆ ಮೂಲೆಯಲ್ಲೂ ಈ ದೈವ ಶಕ್ತಿ ಇದೆ ಅಂತ. ಬೇರೆ ಬೇರೆ ರೂಪದಲ್ಲಿರ್ಬೋದು, ಅದಷ್ಟೇ. ನಾನು ಕತೆ ಹೇಳಕೊಟ್ಟಿದ್ದು ಪ್ರಕೃತಿ ಮತ್ತು ಮನುಷ್ಯನ ಮಧ್ಯನ ಒಂದು ಸಂಘರ್ಷವನ್ನು ಹೇಳಕೊಟ್ಟಿದ್ದು. ನಮ್ಮಲ್ಲಿ ದೈವಗಳು ಪ್ರಕೃತಿ ಮತ್ತು ಮನುಷ್ಯನ ಮಧ್ಯದ ಕೊಂಡಿಯಾಗಿ, ಒಂದು ಬ್ರಿಡ್ಜ್ ಆಗಿ, ಸಮಾಜದ ಸಮಾನತೆಯನ್ನು ಕಾಪಾಡುವಂಥ ಒಂದು ಪ್ರಕಾರವಾಗಿ ಬರ್ತಾ ಇರೋದ್ರಿಂದ ಅದಕ್ಕೆ ಮೋಸ್ಟ್ಲಿ ಅದು ಪ್ರಪಂಚದ ಪ್ರತಿಯೊಬ್ಬ ಮೂಲೆ ಮೂಲೆಯಲ್ಲೂ ಅದು ತಲುಪ್ತಾ ಇದೆ. ಸೊ ಇನ್ನೂ ವಿಶೇಷ ಏನಂತಂದರೆ, ನಾನು ಇದು ಕನ್ನಡ ಸಿನಿಮಾ ಮಾಡಿ ಇದು ಕನ್ನಡದಲ್ಲೇ ಪ್ರಪಂಚದಾದ್ಯಂತ ರಿಲೀಸ್ ಮಾಡಬೇಕಂತ ಅಂದ್ಕೊಂಡು ಹೊರಟ್ವಿ. ಅದೇ ರೀತಿಯಲ್ಲಿ ಆಗಿ ಅದ್ಭುತ ಯಶಸ್ಸನ್ನು ಸಿಗುತ್ತೆ. ಈಗ ಇದು ಮೋಸ್ಟ್ಲಿ ಇನ್ನೊಂದು 2 ದಿವಸದಲ್ಲಿ ಬೇರೆ ಬೇರೆ ಭಾಷೆಯಲ್ಲಿ ಕೂಡ ಡಬ್ ಆಗಿ ಥಿಯೇಟ್ರಲ್ಲಿ ರಿಲೀಸ್ ಆಗ್ತಾ ಇದೆ. ಸೊ ಥ್ಯಾಂಕ್ ಯು.
ಥ್ಯಾಂಕ್ ಯು. ಸೊ ಇದು ಆ ಸಿನಿಮಾದ ಶಕ್ತಿ ಅಂತ ಹೇಳಕ್ಕೆ ಇಷ್ಟಪಡ್ತೀನಿ. ಅದನ್ನು ಮಾಡೋಕ್ಕಾಗಿದ್ದು ನಮ್ಮ ಎಲ್ಲ ದೇವರ ಆಶೀರ್ವಾದ, ನಿಮ್ಮೆಲ್ಲರ ಆಶೀರ್ವಾದ. ಇದು ಹೀಗೆ ಮುಂದುವರಿಲಿ. ಥ್ಯಾಂಕ್ ಯು ಸೋ ಮಚ್. ಮತ್ತೊಮ್ಮೆ ಎಲ್ಲರಿಗೂ ಹಬ್ಬದ ಶುಭಾಶಯಗಳು. ಮಿಥುನ್ ರೈ ಅವರ ಪಿಲಿನಲಿಕೆ ಅದ್ರ ಬಗ್ಗೆ ಹೇಳಲೇಬೇಕು. ಸುಮಾರು 10 ವರ್ಷ ಆಯ್ತಲ್ಲ. ಸೊ ಇಷ್ಟು ವರ್ಷ ನಮ್ಮಲ್ಲಿ ಒಂದು ನಮ್ಮ ಮೂಲ ತುಂಬ ಇಂಪಾರ್ಟೆಂಟ್ ಆಗುತ್ತೆ. ನಮ್ಮ ಕಲ್ಚರ್, ನಮ್ಮ ಕಲೆ, ಒಂದು ಪಿಲಿನಲಿಕೆ ಆಗ್ಬೋದು, ಯಕ್ಷಗಾನ ಆಗ್ಬೋದು, ಪ್ರತಿಯೊಂದು ಜನಪದ ಇಡೀ ಕಾಂತಾರದಲ್ಲಿ ಹೇಳಿಕೊಟ್ಟಿದ್ದ ರೀತಿಯೇ ಅದು. ನಮ್ಮ ಫೋಕ್ ಲೋರ್ ಅಂತೇನು ಹೇಳ್ತೀವಿ, ನಮ್ಮ ಜನಪದದ ಮುಖಾಂತರ ದಂತಕಥೆಯನ್ನು ಹೇಳ್ತಾ ಹೋಗಬೇಕು ಅಂತ ಹಿಂದಿನ ಹಿರಿಯವರು ಹೇಳಿದ್ದೆ ನಾವು ಇವತ್ತು ತಿಳ್ಕೊಳ್ತೀವಿ. ನಾವು ಮತ್ತೆ ಮುಂದಿನ ಜನ್ರೇಷನ್ಗೆ ಅದನ್ನು ಉಳಿಸ್ಬೇಕು, ತಲುಪಿಸ್ಬೇಕು. ಅದೇ ಕೆಲಸ, ಅದ್ಭುತವಾದಂಥ ಕೆಲಸವನ್ನು ಮಿಥುನ್ ರೈ ಅವರು ರೆಡಿ ತಂಡ ಮಾಡ್ತಾ ಇದೆ. ಅವರು ನನಗೆ ಚಪ್ಪಾಳೆ ಹೊಡೆಯೋಕೆ ಹೇಳಿದ್ರು. ಅವರು ಮಾಡ್ತಿರುವಂಥ ಇಂಥ ಅದ್ಭುತ ಕೆಲಸಕ್ಕೆ ನೀವೆಲ್ಲರೂ ಅವ್ರಿಗೆ ಚಪ್ಪಾಳೆ ಶಿಳ್ಳೆ ಹೊಡಿಬೇಕು. ಇದೆಲ್ಲವೂ ಇಷ್ಟು ಉಳ್ಕೊಂಡು ಬಂದಿದ್ದಕ್ಕೆ ರಕ್ಷಿತ್ ಆಗಲಿ, ರಾಜ್ ಆಗಲಿ, ನಾನಾಗಲಿ, ನಮಗೆ ಇವು ಪದೇ ಪದೇ ನೀವು ಹಿರಿಯರು ಒಂದಷ್ಟು ಇವ್ರನ್ನ ತೋರಿಸಿ ತಿಳಿ ಹೇಳಿ ಮಾಡಿದ್ದಕ್ಕೆ ಅದನ್ನು ಸಿನಿಮಾದಲ್ಲಿ ತರುವಂಥ ಪ್ರಯತ್ನ ಮಾಡಿದ್ವಿ. ನಮ್ಮದೇನು ವಿಶೇಷತೆ ಇಲ್ಲ ಅಲ್ಲಿ. ನೀವು ಇದನ್ನು ಉಳಿಸ್ಕೊಂಡು ಬರ್ತಿದ್ದೀರಲ್ಲ, ಇದು ತುಂಬ ವಿಶೇಷ. ಇದಕ್ಕೆ ತುಂಬ ಗೌರವ ಕೊಡಬೇಕು ನಾವು. ಇನ್ನು ನಿಮಗೆ ಹುಟ್ಟುಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ದೇವರು ಒಳ್ಳೇದು ಮಾಡಲಿ. ಥ್ಯಾಂಕ್ ಯು ಸೋ ಮಚ್. ಬೇರೆ ಏನು ಹೇಳಲ್ಲ ನಾನು. ರಿಷಬ್ ಅವರೇ, ಒಂದು ಪ್ರಶ್ನೆ ಬಹುಶಃ ಭಾಳಷ್ಟು ಜನರನ್ನು ಕಾಡುವಂಥ ಪ್ರಶ್ನೆ. ಈಗ ಶಿವದೂತೆ ಗುಳಿಗೆ ನಾಟಕದಲ್ಲಿ ಸ್ವರಾಜ್ ಶೆಟ್ಟಿ ಅವರು ಗುಳಿಗನ ಪಾತ್ರವನ್ನು ಮಾಡ್ತಾರೆ. ಭಾಳಷ್ಟು ಜನ ಅಂದ್ಕೊಳ್ತಾರೆ ನಿಜವಾಗಿ ಅವರ ಮೇಲೆ ದೈವ ಆವೇಶ ಆಗಿದೆಯೇನೋ. ಈ ರೀತಿಯ ಪಾತ್ರವನ್ನು ಇದರಲ್ಲಿ ಮಾಡಿದ್ರಿ, ಗುಳಿಗನ ಪಾತ್ರ. ಆ ಅನುಭವ ಹೇಗಿತ್ತು? ಅದು ಮಾತಿಗೆ ನಿಲುಕದೇ ಇರುವಂಥದ್ದು, ಪದಗಳಲ್ಲಿ ಅದನ್ನು ಹೇಳಬಾರ್ದು. ಹಾಗಾಗಿ ತುಂಬ ಜನ ಕೇಳಿದ್ರು ನನಗೆ. ಆ ಅನುಭವ ನನಗೆ ಅನುಭವ ಆಗೇ ಇರಲಿ ಅಂತ ನಾನು ಆಸೆ ಪಡ್ತೀನಿ. ಯಾಕಂದರೆ ಅದು ಅಷ್ಟು ಶ್ರೇಷ್ಠ. ಸೊ ಕೊನೆಯ ಪಕ್ಷ ನಾನೊಬ್ಬ ಈ ಭಾಗದಲ್ಲಿ ಹುಟ್ಟಿ ಆ ದೇವರನ್ನು ನಂಬಿದ್ದಕ್ಕೆ ನನಗೆ ಆ ದೈವಕ್ಕೊಂದು ಸೇವೆ ಕೊಡೋಕ್ಕೊಂದು ಅವಕಾಶ ಸಿಕ್ತು ಅಂತ ಅಂದ್ಕೊಂಡು ನಾನು ಬ್ಲೆಸ್ಡ್. ಅದೊಂದ್ಸರಿ ಪ್ರಸ್ತಾವ ಮಾಡಿದೆ, ತಾವು ಕೆಲವು ದಿನ ಕಾಲಿಗೆ ಚಪ್ಪಲಿ ಕೂಡ ಹಾಕ್ತಾ ಇರಲಿಲ್ಲ ಅಂತ ವೃತಾಚಾರದಲ್ಲಿದ್ರ, ಅದರ ಬಗ್ಗೆ ಸ್ವಲ್ಪವಾಯ್ತು. ಅಂದರೆ ಅದು ನೋಡಿದಾಗ ಒಂದು ನಿಜವಾದ ಸ್ಥಾನ ಥರ, ದೈವದ ಸ್ಥಾನ ಥರ ಅದು ಅದೇ ಥರದಲ್ಲಿ ಮಾಡಿದ್ವಿ ಅದನ್ನು. ಹಾಗಾಗಿ ಆ ಅಂಗಳದಲ್ಲಿ ಯಾರೂ ಕೂಡ ಚಪ್ಪಲಿ ಹಾಕಬಾರ್ದಂತ ಮಾಡಿದ್ವಿ. ಅದ್ರ ಜೊತೆಗೆ ಅಲ್ಲಿ ದೈವದೆಲ್ಲ ಇದ್ದಿದ್ದರಿಂದಾಗಿ ನಾವು ಇಡೀ ಸೆಟ್ಟಲ್ಲಿ ಅಲ್ಲಿ ನಾನ್ ವೆಜ್ಜನ್ನು ಅಲೋ ಮಾಡ್ತಾ ಇರಲಿಲ್ಲ. ರಾತ್ರಿ ಹೋದಾಗ ಬೇರೆಯವ್ರು ಮಾಡ್ತಾಯಿದ್ರು, ಇಲ್ಲ ಅಂತಲ್ಲ. ಕೋಲನ್ ಹಾಕ್ಲಿಕ್ಕಿಂತ ಮುಂಚೆ ನಾನು ಆಲ್ಮೋಸ್ಟ್ ಒಂದು 25-30 ದಿವಸದವರೆಗೆ ನಾನ್ ವೆಜ್ಜನ್ನು ಬಿಟ್ಟು, ಬೇರೆ ಏನೋ ಉದ್ದೇಶ ಇರಲಿಲ್ಲ. ಮಾಡಬೇಕಾದ್ರೆ ಆ ದೈವಕ್ಕೆ ಹತ್ತಿರ ಆಗಬೇಕಂದ್ರೆ ಮೋಸ್ಟ್ಲಿ ನನ್ನೊಳಗಡೆ ನಾನು ಶುದ್ಧವಾಗಿರ್ಬೇಕನ್ನೋ ಒಂದು ಫೀಲ್ ಇತ್ತು ಅಷ್ಟೇ. ಅದಕ್ಕೆ ಅದನ್ನು ಮಾಡಿದೆ ಅಷ್ಟೇ. ಧನ್ಯವಾದಗಳು. ಸಮಸ್ತ ಬಂಧುಗಳ ಪರವಾಗಿ ತಮಗೆ ಅನಂತ ಅನಂತ ಕೃತಜ್ಞತೆಗಳು. ಥ್ಯಾಂಕ್ ಯು. ಪ್ರಮೋದನ್ನ ಮಾತ ಪಿಕ್ಚರ್ ಇಲ್ಲ ಅಭಿನಯ ಮಲ್ಪುನಾರು. ರಿಷಭಣ್ಣನ ಬಂಡವಾಳದ ಬ್ಯಾಗ್ ಎಂಬರಿಗೆ ಈ ಪಿಕ್ಚರ್ಗೆ ಹೊಂಬಾಳೆ ದಕ್ಕಲು ಕಾಸು ಮಾಡ್ತೀರ ಅಂಚವರೆಗೆ ಒಂಚೂರು ರೆಸ್ಟ್ ದಿಕ್ಕುದುಂಡು. ಒಂಜಿ ಬಾರಿ ಖುಷಿತ ವಿಷಯ ನವೀನನ ಎಂಚಿನ ಅಂದ್ ಬಂಡ ಹಿಂಗೆ ಅವು ಪಂಡ್ರ ಮರತ್ಪೋಣು. ಈ ರಡ್ಡು ದಿಗ್ಗಜರ ನಕಲು ನಮ್ಮ ದಾಯಕ ಸಹಕಾರ ಕೋರಡು ಬಂಡ ನಮ್ಮ ತುಳುನಾಡ್ದ ಕಲಾವಿದರೇನು, ತುಳುನಾಡ್ದ ಮಾತ ಕಲಾವಿದರೇನು ಕಾಂತಾರ ಪಿಕ್ಚರ್ಡ್ ಇಡೀ ಜಗತ್ತಿಗೆ ತೊಚಪಾವನ ಮುಖಾಂತರ ಒಂಜಂತೂ ಸತ್ಯ. ಯಾನ್ ಪಾತೆರ್ ದಿನ ಪಾತೆರ ಪೊಟ್ಟಂತೂ ಯಾರ ಸಾಧ್ಯನೇ ಇಜ್ಜಿ. ಒಂಜಾಳ್ನ ಒಂಜಿ ದಿನ ಬಾರಿ ಬೇಗ ಕನ್ನಡ ಚಿತ್ರರಂಗನ್ ತುಳುವೇರ್ ನಕಲು ಆಲು ನೆಟ್ ದಾಳ ಸಂಶಯ ಇಜ್ಜಿ, ಒವೇ ರೀತಿದ ಸಂಶಯ ಇಜ್ಜಿ ದಯಗ್ ಬಂಡ ಅಂಚಿನ ಪ್ರತಿಭೆಲು ಪ್ರವೀಣಣ್ಣ ದಿಪ್ಪಾಡು, ನಮ್ಮ ಮಿಮಿಕ್ರಿ ರಾಮದಾಸ್ ದಿಪ್ಪಾಡು, ಗುರುವಣ್ಣ ದಿಪ್ಪಾಡು, ಮಾತೆರ್ಲ ಅಕ್ಕ ದಿಪ್ಪಾಡು, ಪ್ರತಿ ಒರಿಯನ ಅಭಿನಯ ನವಿಂಡಿ ಪಡಿಲ ದಿಪ್ಪಾಡು, ಪ್ರತಿ ಒರಿಯಲ್ಲ ನಮ್ಮ ಕಾಲಿ ತುಳು ಚಲನಚಿತ್ರ ತೂತಿನಕಲು ಅಕ್ಲೇ ನೀನಿ ಕನ್ನಡ ಚಲನಚಿತ್ರಗೆ ಅವಕಾಶ ಕೊರ್ಪುನ ಮಲ್ಲ ಹೃದಯ ಶ್ರೀಮಂತಿಕೆದ ಕೆಲಸ ಕಾರ್ಯಗೆ ಅಕಲು ಮಾತೆರ್ಲ ಕೈಪಾಡಿದಾರೆ. ಎಲ್ಲ ವಿಜಯದಶಮಿ ನಮ್ಮ ತುಳುವೇರ್ನಕಲು ಅರೆಗೆ ವಿಜಯದ ಮಾಲೆನು ಕಾಂತಾರ ಸಿನಿಮಾಗೆ ಪಾಡ್ಪಾವನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡ್ ಪನ್ಪುನೆತ್ತ ಪಾತೆರನ್ ಪರೊಂದು ಈ ಕಲಕ್ಕೆ ಬತ್ತದು ಎಂಕ್ಲೆಗೆ ಮಾತೆರೆಗ್ಲ ಸ್ಫೂರ್ತಿ ಕೊರ್ದು ಪಾತೆರ್ದಿನಂಚಿನ ಕಾಂತಾರ ತಂಡದ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸೋ ಒಂದು ಪ್ರಮೋದನ ಒಂದು 2 ಮಾತು. ನಾ 2 ಮಾತಾಡ್ತೀನಿ. ಯಾಕಂದರೆ ನೀವೆಲ್ಲ ಕಾಯ್ತಿರೋದು ನಲಿಯೋರನ್ನ ನೋಡೋದಕ್ಕೆ, ನಮ್ಮನ್ನೆಲ್ಲ. ನಮ್ಮನ್ನು ನೀವು ತೆರೆ ಮೇಲೆ ನೋಡಿ ದಯವಿಟ್ಟು ಕಾಂತಾರ ಸಿನಿಮಾ ನಿಮ್ಮ ಸಿನಿಮಾ.
ನಾನು ತುಂಬ ಕ್ಲೀನ್ ಕನ್ನಡ ಯಾಕೆ ಮಾತಾಡ್ತಾ ಇದ್ದೀನಿ ಅಂದರೆ ನಾ ಹುಟ್ಟಿದ್ದಷ್ಟೇ ಉಡುಪಿಲಿ, ನಾ ಬೆಳೆದಿದ್ದು ಓದಿದ್ದು ಸಿನಿಮಾಗೆ ಬಂದಿದ್ದು ನಾಟಕ ಮಾಡಿದ್ದು ಪೂರ್ತಿ ಬೆಂಗಳೂರಲ್ಲಿ, ದಯವಿಟ್ಟು ಕ್ಷಮೆ ಇರಲಿ. ಸೊ ಅಣ್ಣ ಹೇಳ್ತಾ ಇದ್ರು ಎಲ್ಲರೂ ತುಳುನವರೇ ಇದ್ದರು ಸಿನಿಮಾದಲ್ಲಿ ಅಂತ. ಆ ಆರ್ಟಿಸ್ಟ್ಗಳನ್ನ ಈ ನೆಲದ ಮಣ್ಣಿನ ಕತೆ ಮಾಡುವಾಗ ಆ ಆರ್ಟಿಸ್ಟ್ಗಳನ್ನ ಹಾಕೊಳ್ಳದೆ ಇದ್ದಿದ್ರೆ ಮೋಸ್ಟ್ಲಿ ಈ ಸಿನಿಮಾಗೆ ನ್ಯಾಯ ಸಲ್ತಿರಲಿಲ್ಲ ಅನಿಸುತ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ರಿಷಬ್. ಹಾಗೆ ಆ ಸಿನಿಮಾದಲ್ಲಿ ಕಷ್ಟಪಟ್ಟಿರುವಂಥ ಎಲ್ಲರೂ, ಒಬ್ಬರು ಜೂನಿಯರ್ ಆರ್ಟಿಸ್ಟಿಂದ ಹಿಡಿದು ಆ ಕೇರಿಯಲ್ಲಿ ಬರುವಂಥ ಸುಮಾರಷ್ಟು ಮಂದಿ ಮಂಗಳೂರು, ಉಡುಪಿ, ಕುಂದಾಪುರದಿಂದ ಬಂದವರು. ಸೊ ಅವರೆಲ್ರಿಗೂ ಕೂಡ ಈ ಸಿನಿಮಾದ ಸಕ್ಸಸ್ನ ಸೇರಬೇಕು ಅಂತ ಹೇಳ್ತೀನಿ. ಸೊ ಥ್ಯಾಂಕ್ ಯು ಸೋ ಮಚ್. ದಯವಿಟ್ಟು ಎಲ್ಲರೂ ಸಿನಿಮಾ ನೋಡಿ. ಸೊಲ್ಮೇಲು ಕಾಂತಾರದ ಒಂದು ಎಲ್ಲಿಯ ಕೆತ್ತೇನು ತೂಕ ಪಂಡ ಟ್ರೈಲರ್ ಎತ್ತೆ ಪಿರೌಡ್ ಅಲ್ಪ ಬರೋದು ನೋಡು. ಒಂದು ಊರಲ್ಲಿ ಒಬ್ಬ ರಾಜ ಇದ್ದಂತೆ. ಅವನು ಯಾವುದೋ ಒಂದು ಕಲ್ಲಿಗೋಸ್ಕರ ವಿಶಾಲವಾದ ಭೂಮಿನ ತನ್ನ ಊರಿನವ್ರಿಗೆ ಬಿಟ್ಕೊಟ್ನಂತೆ. ಕೊಟ್ಟ ಜಾಗವನ್ನು ವಾಪಸ್ ತಗೊಂಡು ದೈವ ಕೊಟ್ಟ ಮಾತಿಗೆ ತಪ್ಪಿದಾಗ ಯಾವುದು. ಈಗ ಗಂಟೆಗೆ ಇಳಿಯುತ್ತಿರುವಂತ ಕೋಣಗಳು ಕಾಡುಬೆಟ್ಟು ಶಿವಣ್ಣನವರು. ನಿಮ್ ಶೋಕಿ ಆಚರಣೆಗಳಿಂದ ಕಾಡಲ್ಲಿರೋ ಪ್ರಾಣಿ ಪಕ್ಷಿಗಳಿಗೆಲ್ಲ ತೊಂದರೆ ಆಗ್ತಾ ಇದೆ, ಗೊತ್ತಾಗ್ತಾ ಇಲ್ವಾ ನಿಮ್ಗೆ? ಶೋಕಿ ಈಗಳೇ ಶೋಕಿ ಅಂತೆ. ಹಾಗಾದ್ರೆ ಪ್ರಾಣಿ ಪಕ್ಷಿಗಳು ನಿಮ್ಮ ಹತ್ರ ಕಂಪ್ಲೇಂಟ್ ಮಾಡಿದ್ವಾ? ಯಾಕೆ ದೊಡ್ಡ ಅನಾಥ ಆಗೋ ಕಂಟು ಹೋಗ್ತಿರೋದು ನೋಡಿದ್ರೆ ಪರ್ಸನಲ್ ಅಜೆಂಡಾ ಕಾಣಿಸ್ತಿದೆ. ಸರ್ಕಾರದ ಆದೇಶ, ನಮ್ ಕಾಡಿನ ಸುತ್ತಳತೆ ಎಷ್ಟು ಅಂತ ಹೇಳ್ಬೇಕಾಗತ್ತೆ. ಜಾಗ ಮುಟ್ಟಿ ನೋಡ. ಧೈರ್ಯ ಬರುವುದು ನಿನ್ನೊಳಗಿನ ಕೆಚ್ಚಿನಿಂದ, ಆದರೆ ನಿನ್ನೊಳಗಿನ ಕೆಚ್ಚು ನಿನ್ನನ್ನೇ ಸುಡದಿರಲಿ. ಶಿವ ಮತ್ತೆ ಗ್ಯಾಂಗ್ ಅನ್ನು ಹಿಡಿಸಿಕೊಡ್ತಾನೆ ಸರ್. ಏ ಶಿವ, ನಿಂದೊಂದು ಸೆಟ್ಟಿಂಗ್ ಇತ್ತಲ್ಲ, ಬೈಕಲ್ಲಿ ಭಾರಿ ಓಡಾಡಿಸ್ತಿದ್ದೆ. ಬಿಡಿ ವಾಸನೆ ಬರ್ತಾ ತೊಂದ್ರೆ ಇಲ್ಲ. ಅದಿದ್ದು ಮಧ್ಯದಲ್ಲಿ ಫಾರೆಸ್ಟ್ ಆಫೀಸರ್ ಬಂದು ಸತ್ತ ಅಲ್ಲ. ಸಂಬಳ ಸರ್ಕಾರದ್ದು, ಸರ್ವಿಸ್ ಇವನಿಗೆ ಮಾಡ್ತಾ ಇದೀಯ. ಮರಗಳು ಹೋಗ್ತಿರುವಾಗ ನಿಮ್ಮ ರೆಪ್ಯುಟೇಷನ್ ಹೋಗ್ತಿದೆ, ಶಿಕಾರಿನೂ ಜೋರ ನಡೀತಿದೆ. ಡಿಪಾರ್ಟ್ಮೆಂಟ್ಗೆ ತೊಂದರೆ ಆಗೋ ಒಂದು ಹೆಜ್ಜೆ ಕಾಣಿಸಿದ್ರು ಏರೋಪ್ಲೇನ್ ಹತ್ಸ್ಬಿಡ್ತೀವಿ. ಅದರಲ್ಲೊಮ್ಮೆ ಹೋಗ್ಬೇಕು. ನಿಮಗೂ ಫಾರೆಸ್ಟ್ ಆಫೀಸರ್ ಇರುವ ಜಾಗ ಇಡೀ ಊರಿಗೆ ಗೊತ್ತುಂಟು. ಮಾಡ್ರಿ ಕೇಸ್ ಮಾರ ಇದು. ವರಾಹರೂಪೋ ಸೊಲ್ಮೇಲು ಪಿಲಿನಲಿಕೆದ ಈ ಕಲಟ್ ಪಿಲಿ ಬನ್ನಂಚಿತ್ತಿನ ತುಳು ಸಿನಿಮಾ ಬೇಗಡೆ ಬರೋದು ಐತಲ ಒಂಜಿ ಎಲ್ಲ ಟ್ರೈಲರ್ ಬಿಡುಗಡೆ ಮಲ್ಪಡ ಬಂದು ರಿಷಬ್ ಶೆಟ್ಟರ್ ಕೇನೊಂದಲ್ಲ ಭರತ್ ಬಣ್ಣರಿ ಬೇರೆ ವೇದಿಕೆ ಬರೋದು. ಭರತ್ ಬಲೆ ಆಯ್ತು ಬೇಗ ಭರತ್. ನಮ್ಮೊಟ್ಟಿಗೂ ರಾಜ್ ಬಿ ಶೆಟ್ಟಿ ಬರೋದಿಲ್ಲ ಅರೆಲ್ಲ ಎದ್ಕೊನೊಂದಲ್ಲ. ಖುಷಿ ಪಂಡ ನಮ್ಮ ಟಿ ವಿಡಿಯಂಕಲು ಒಟ್ಟಿಗೆ ಕೆಲಸ ಮಲ್ದಿನಕಲು. ಪಾಡ ರಿಲೀಸ್ ಮಾಡ್ಬೇಕ ಪಿಲಿತ ಒಂಜಿ ಟ್ರೈಲರ್ ಆ ಪೋಸ್ಟರ್. ಈ ಸಿನಿಮಾದ ಶೀರ್ಷಿಕೆ ಗೀತೆಯನ್ನು ಕೆ ಪೇಜ್ ಅವ್ರು ಬರೀತೀನಿ ಯಾರ್ಲ ಬರೋಡು. ಕೆ ಪೇಜ್ ಅವರು ಶೀರ್ಷಿಕೆ ಗೀತೆ ಬರೀತೀನಿ ಯಾರು ಬರೋಡು.
ಸೋಲ್ಮಲು ರಾಜ್ ಬತ್ತೇರು ಅಂಚತ್ರ ರಡ್ಡ್ ಪಾತೆರ ರಾಜ್ ಪಾತೆರುಡೆ ಬಂದು ಸುಮಾರು ಜನಕ್ಕೆ ಅನ್ನೋದಲ್ಲ ಖಾಲಿ ಪಾತೆರುಡ ಯಾವಂದೆ ರಡ್ಡ್ ಪಜ್ಜಲ ನಲ್ಪೇರಾರ್ ಮಾತ್ರ ನಮಸ್ಕಾರ ಅಂಚೋಲಾರಿ ಥ್ಯಾಂಕ್ ಯು ಸುರುಕಾದ ನಿಗಲೆ ಮಾತಿರಲ್ಲ ಸೋಲ್ಮೇಲ್ ದಯ ಬನ್ನಾಗ ಕಾಂತಾರ ಪನ್ಪಿನ ಒಂಜಿ ಫಿಲ್ಮ್ನೆ ಇನಿ ಎಂಚ ತೂವೊಂದುಲ್ಲ ನಿಗುಲು ಎಂಚ ರೆಸ್ಪಾನ್ಸ್ ಕೊರೊಂದುಲ್ಲಾರ ಅವು ಭಯಂಕರ ಖುಷಿ ಆಪುಂಡು ದಯ ಬಂದಾಗ ಎಂಕಲ್ನ ಊರ್ದ ಕಥೆಕುಲು ಏಪಲ ಪನ್ನ ಎಂಕಲೆ ಬಾರಿ ಪೋಡಿಗೆ ಎತ್ತನು ಜನಕುಲು ತೂಪೇರ ಇನಿ ಕರ್ನಾಟಕ ಮಾತ್ರ ಆತು ಇಡೀ ದೇಶ ತೂವೊಂದುಲ್ಲೇರಿ ಐಕ್ ನಿಗುಲ್ಲ ಮಲ್ಲ ಕಾರಣ ದಯ ಬನ್ನಾಗ ಎಂಕುಲು ಏಪಲ ಮಲ್ಪನಾಗ ಮುಲ್ತ ಮಣ್ಣದ ಕತೆ ಮಲ್ಪನಾಗ ಎಂಕುಲು ಏಪಲ ಏನು ಹೋಯ್ತೀನಿ ಎಂಕಲ್ನ ಕತೆ ಪ್ರಪಂಚ ತೂವೋಡು ದಯ ಪಂಡ ಎಂಕಲ ಪ್ರಪಂಚ ಪೊರ್ಲುಂಡು ಒಂದು ಆ ಪೊರ್ಲುನ್ ತೋಜಾನಂಚಿನ ಮಾತಾ ಟೀಮ್ಗಳ ಥ್ಯಾಂಕ್ಸ್ ಮನ್ಪಯಾನೆ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಪಿಲಿತ ಒಂಜಿ ನಲಿಕೆ ತುಯರ ಎಂಕುಲು ಏತ್ ಜನ ಸೇರ್ದ ಮೇರ ಮೇರ ಅಲ್ಲ ಹಾಯ್ ಹಾಯ್ ಹೇಳಿ ಹಾ ಏತ್ ಜನ ಸೇರ್ದ ನೆಟ್ಟು ತೋಜ ಉಂಡು ಎಂಕುಲು ತುಳುವೇರು ಪಂಡದ ಆದ ಬಂದು ಪಂಡ ಎಂಕುಲು ಏರ್ಲ ಆದುಪ್ಪು ಎಂಕುಲು ಡಾಕ್ಟರ್ ಆದುಪ್ಪು ಇಂಜಿನಿಯರ್ ಆದುಪ್ಪು ಪಿಕ್ಚರ್ದಾಗುಲು ಆದುಪ್ಪು ಆಂಡ ತಾಸದ ಪೆಟ್ಟಿಗೆ ಎಂಡ ಎಂಕುಲು ನಲಿಪ ನೇಮದ ವಾದ್ಯಕ್ಕೆ ಎಂಡ ಎಂಕುಲು ಕೈ ಮುಗ್ಗುವ ಅತರ ಪಟ್ಲೇರ್ನ ಭಾಗವತಿಗೆ ಕೇಂಡ ಗಣಪತಿ ಸರ್ನ ಭಾಗವತಿಗೆ ಕೇಂಡ ಎಂಕುಲು ಕೊಂಡೆಗೆ ಬಿಮಲ್ದಕ್ಕೆ ಏನ್ವಾ ಒಂದು ಏಪಲ ಉಪ್ಪಾಡು ನಿಗಲ ದುಮ್ಮದ ಜೋಕ್ಲೆಲ್ಲ ಆವಾಡು ಎಂಕುಲು ಏರು ಒಲ್ತಗುಲು ಎಂಕಲ ಭಾಷೆ ಬಣ್ಣ ಎಂಕಲ ಪದದಾದ ನೆತ್ತ ಬಗ್ಗೆ ಏಪಲ ಭಾರಿ ಪೆರ್ಮೇಡ್ ಪನ್ಲೆ ಐತೊಟ್ಟಿಗೆ ಬ್ಯಾತೆ ಭಾಷೆ ಬ್ಯಾತೆ ಸಂಸ್ಕೃತಿ ಐಕ್ಲ ಗೌರವ ಕೊರ್ಲೆ ಎಂದು ಮಾತ್ರ ಪನ್ಲೆ ಓಕೆ ಥ್ಯಾಂಕ್ ಯು ಶೆಟ್ರೆಗೊಂಜಿ ಜೋರಾಯನ ತಾಟಿದ ಮಾನದಿಗೆ ಗರುಡ ಗಮನ ರಿಷಭ ವಾನಡು ನಮ್ಮ ಪಿಲಿನ ತೊಜಿಪಾದಿನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಶೆಟ್ರು ಮಲ್ದೇರ್ ಅಂಚ ದುಪ್ಪನಗರಿಗೆ ಜೋರಾದ ತಾಟಿದ ಮಾನಾದಿಗೆ ಓರಡು ತಾಸ ವಾದ್ಯದ ಪೆಟ್ಟು ರಾಜ್ ಸೋಲ್ಮಲು ಅವರು ರಾಜಶೇಟ್ರು ಮಾಡಿದ್ರು ಸರ್ ನಂಗೆ ಬರೋದಿಲ್ಲ ಅದು ಇನ್ನೊಂದು ವಿಷಯ ನಿಮಿಷ ಈ ಒಳಗೆ ಹಿಡ್ಕೊಳ್ಳಿ ಸ್ವಲ್ಪ ನಾನು ಮುಖೇಶ್ ಅಣ್ಣ ಮತ್ತು ಪ್ರಕಾಶ್ ಅಣ್ಣ ನಮಗೆ ಇಡೀ ಕಾಂತಾರಕ್ಕೆ ಎಷ್ಟು ಹೆಲ್ಪ್ ಮಾಡಿದ್ರು ಶೂಟ್ ಮಾಡಬೇಕಾದ್ರೆ ಕೋಲದ ವಿಚಾರ ಹೇಳಿದೆ ನಾನು ಆ ಸೀಕ್ವೆನ್ಸ್ನ ಏನು ಇಮ್ಯಾಜಿನ್ ಮಾಡಿದ್ದೆ ಹೇಗೆ ಬೇಕು ಇದು ಹೇಗೆ ಬರಬೇಕಂತ ಅಂದ್ಕೊಂಡು ಏನು ಪ್ಲ್ಯಾನ್ ಮಾಡಿದ್ವಿ ಅದಷ್ಟನ್ನು ನಾನು ಕೋಲದ್ದು ಇದರಲ್ಲಿದ್ದಾಗ ಬಂದು ಅದನ್ನು ಶೂಟ್ ಮಾಡೋದಕ್ಕೆ ಅದನ್ನು ಕೊರಿಯೋಗ್ರಾಫ್ ಮಾಡಿ ಬ್ಯೂಟಿಫುಲ್ಲಾಗಿ ಶೂಟ್ ಮಾಡಿ ನನಗೆ ಕೊಟ್ಟಿದ್ದು ರಾಜ್ ಶೆಟ್ರು ಸೊ ಅಷ್ಟೇ ಥ್ಯಾಂಕ್ ಯು ಬೋಳ ಅದು ಯಾನ್ ಬನ್ಪೆ ಇತ್ತೆ ಮೇರೆ ಪಿಲಿ ಬರ್ಪೂಜಿಗೆ ಅತ ಬೈಜಿಡ ಮಲ್ಲೇಜಿ ಕಲ್ಪು ನೆಂಚ ನಲ್ತು ತತ ಆಂಡ ಒಂಜೆ ಮೇರ್ನ ಪಿಲಿ ತಲಕ ತೋಜಿರ ಬೇಜಾರಿಜ್ಜತ ಅಂಚ ನಲಿಪೇರು ಓಕೆ ಫೈನಾ ಬೋಟ್ಲೆ ನಾಯಕಿ ಸಪ್ತಮಿ ನೀವು ಕೂಡ ಪ್ರಯತ್ನ ಮಾಡಿ
ಒಂದು ಪಿಲಿನಲಿಕೆ. ವೇದಿಕೆ ಪುನಶ್ಚಿತನ ಮಾಜಿ ಶಾಸಕರು JR ಲೋವ ಮೆರಕ್ ಶಾಲ್ ಅಂಚನೆ ನೆಂಪುದ ಕಾಣಿಕೆ. ಆಯ್ತಾ ನಡುಟು ದಯದಿದೆ ಒಂಚೂರು ಒಂತೋಡು ಮಾರ್ನಿಮಿ ಪಂಡನೆ ಪೊಣ್ಣನ ಆರಾಧನೆ ದುರ್ಗೆನ ಆರಾಧನೆ ಈ ಸಿನಿಮಾದ ನಾಯಕಿ ನಮ್ಮೊಟ್ಟುಗುಲ್ಲೇರ ಆರು ಪಾತಿರ್ಜಿಂದಂಡ ಖಂಡಿತವಾದ್ಲ ಕಾಂತಾರ ಸಂಪೂರ್ಣ ಆಪಜಿ ರಡ್ಡು ಪಾತಾರೆ. ಹಾಯ್, ಎಲ್ರಿಗೂ ನಮಸ್ಕಾರ. ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಫಸ್ಟ್ ನಾನು ಪಿಲಿನಲಿಕೆ ಫಸ್ಟ್ ಟೈಮ್ ನೋಡ್ತಾ ಇರೋದು. ತುಂಬ ಖುಷಿ ಆಗ್ತಾ ಇದೆ ಇದು ನೋಡಿ. ಇಷ್ಟು ಎನರ್ಜಿ ಅವ್ರಿಗಂತ ಅಲ್ಲ, ಈ ಆಡಿಯನ್ಸ್ಗೂ ಅಷ್ಟೇ ಎನರ್ಜಿಲಿ ನೋಡ್ತೀರಾ ನೀವೆಲ್ಲ. ಮತ್ತು ನಾನು ಹುಟ್ಟಿ ಬೆಳೆದಿದ್ದೆಲ್ಲ ಬೆಂಗಳೂರಲ್ಲಿ, ಬಟ್ ಮಂಗಳೂರು ಜನತೆ ಇಷ್ಟು ಪ್ರೀತಿ ಕೊಡ್ತಾ ಇದ್ದೀರಾ ಕಾಂತಾರ ರಿಲೀಸ್ ಆದಮೇಲೆ. ಸೊ ತುಂಬ ಖುಷಿ ಆಗ್ತಾ ಇದೆ. ಯಾರ್ಯಾರು ಇನ್ನೂ ಸಿನಿಮಾ ನೋಡಿಲ್ಲ ಎಲ್ಲರೂ ಹೋಗಿ, ಎಲ್ಲ ಕಡೆನೂ ಬ್ಲಾಕ್ ಬಸ್ಟರ್ ಹೌಸ್ಫುಲ್ ಹೋಗ್ತಾ ಇದೆ. ಸೊ ಎಲ್ಲರೂ ಹೋಗಿ ಸಿನಿಮಾ ನೋಡಿ. ಥ್ಯಾಂಕ್ ಯು. ಧನ್ಯವಾದಗಳು. ಇನ್ನಷ್ಟು ಉಜ್ವಲವಾದಂತಹ ಭವಿಷ್ಯ ನಿಮ್ಮದಾಗಲಿ ಅನ್ನುವಂತಹ ಒಂದು ಆಶಯವನ್ನು ಈ ಪುಣ್ಯದ ಕ್ಷೇತ್ರದಿಂದ ತಮಗೆ ಹಾರೈಸ್ತಾ ಇದ್ದೇವೆ. ಸ್ವಲ್ಪ ಲಂಚನೆ ಲಾಸ್ಟ್ ಬೆಂಚ್ ಸಿನಿಮಾ ಹಾಕಲು ವೇದಿಕೆ ಬರ್ಪುಜರು ಐತ ಒಂಜಿ ಎಲ್ಲ ತೂಪರಿಕೆ ಪಂಡ ಟ್ರೇಲರ್ ಇತ್ತೆ ಆ ಮಲ್ಲ ಪರ್ದೇಡು. ನೆತ್ತ ಸಂಭಾಷಣೆ ಇನ್ನು ತೀರ್ಪುಗಾರರದು ಪುನಶ್ಚಿತನೆ KK ಪೇಜಾವರ್ನ ಮಗೆ ಸೃಜನ್ ಪೇಜಾವರ್ ಬಕ್ಕ ಕೀರ್ತನ್ ಭಂಡಾರಿ ಮಕ್ಕಳು ಮಲ್ದಿರು ಇತ್ತೆ ಒಂಜಿ ಎಲ್ಲೆ ತೂಪರಿಗೆ. ಅಂಚನೆ ದುಂಬುದ ಪಿಲಿಕೂಟದ ಕುಲ್ ತಯಾರದು ಪೊಡು ಪೊರ್ತು ಮಸ್ತ್ ಮೀರ್ದಾತನ್. ಒಂಜಿ ಶಾಲ್ ಬಕ್ಕ ನೆಂಪದ ಕಾಣಿಕೆ ದೇವರಾಜ್ ಸರ್ಗ್ ಪವಿತ್ರಕ್ಕೆ ಒಂಜಿ ಶಾಲ್ ಬಕ್ಕ ನೆಂಪದ ಕಾಣಿಕೆ. ಮಿಥುನ್ ಕೊರ್ಲೆ ಮಿಥುನ್ ಸರ್ ಒಂಜಿ ನಿಮಿಷ ಬಲ್ಲೆ.
ದುಂಬದ ಪಿಲ್ಲಿ ರೆಡಿಯಾ ಟೀಮ್? ಅವಿನಾಶ್ ರೆಡಿ? ರಿಷಬ್ ಶೆಟ್ರಿ ಅಂಜನೆ ರಾಜ್ ಶೆಟ್ರಿ ಮಾತಿರ್ಲ ಅಲ್ಪ ಮಿತ್ ಭಿನ್ನಾದಿಗದ ವೇದಿಕೆ ಪೋಡ್ ಬಂದಕ್ಕೆ ಏನೊಂದಲ್ಲ ಪಿಲಿಕುಲು ವೇದಿಕೆಯನ್ನು ಖಾಲಿ ಮಲ್ಪಡೋರ. ಪಿಲಿಕುಲು ವೇದಿಕೆಯನ್ನು ಹೊರ ಖಾಲಿ ಮಲ್ಪಡು ಇದೆ ಮಂಜಲ್ ಬೈಲ್ ಪಿಲಿ ತಗೊಲು ತಯಾರಾದುಪ್ಪಡು ಅಲ್ಪ ಎದುರುಡು ದಯದಿದ್ದು ಅಲ್ಪ ಶೂಟಿಂಗ್ ಮಲ್ಪರೆ ಭಂಗ ಒಂದುಂಡು ದಯದಿದ್ದು ಎದುರುಡು ತೆರವಲ್ಲಿ ದಯದಿದೆ ಸಹಕಾರ ಮಲ್ಪಡು ನಂಗೆ ಮಸ್ತ್ ಪೊರ್ತು ಮೀರ್ದಾತಂಡೆ ರಿಷಬ್ ಶೆಟ್ರಿಲ ಒಂತುವೇರು ರಾಜ್ ಶೆಟ್ರಿಲ ಒಂತುವೇರು ದಯದಿದೆ ವೇದಿಕೆಡೆ ಪಂಥಗೂ ಅವಕಾಶ ಮಲ್ತು ಕೊರೋಡು. ಅಂಚನೆ ನಮ್ಮೊಟ್ಟಿಗೂ ಕುಡ್ಲದ ತುಳುನಾಡದ ಒಂಜಿ ಮಲ್ಲ ಪಿಟ್ಟಿ ಬಜಲಕೇರಿ ಕಮಲಾಕ್ಷರ್ಲ ಬತ್ತ ಸೇರೊಂದೇ ಅರೆಲ್ಲ ಎದುಕೊರೊಂದಿಲ್ಲ. ರೆಡಿ ವಿನಯ್ ಆಯ್ತ ಎದುರುಡಣ್ಣ ದಯದಿದ್ದು ಅಲ್ಪ ಚಿತ್ರೀಕರಣ ಮಲ್ಪರೆ ಬಾರಿ ಭಂಗ ಒಂದುಂಡು ಶೂಟಿಂಗ್ ಮಲ್ಪರೆ ಆ ಒಂದು ಜಿ ಮೈಕ್ ಅಲ್ಪ ಜಡ್ಜಸ್ ಮೈಕ್ ಸೌಂಡ್ ಏರು ಧನುಷ್ ಹಲೋ ನಯನಣ್ಣ ಈ ಕೂಟದ ಬೊಕ್ಕ ಕಮಲಾಕ್ಷನ್ನೆ ಸನ್ಮಾನ ಬೊಕ್ಕ ಅರ್ಜುನ್ಲ ನಮ್ಮ ಅನೂಪ್ಲ ಬೈದೇರಿ ನಮಸ್ಕಾರ ನಮಸ್ಕಾರ ಅಕ್ಲೇನು ಕುಡಂಜಿ ಕುಡ್ಲದ ಮಲ್ಲ ಪಿಲಿ ರೆಡಿ ವಿನಯ್ ಮೊದಲೇ ಮಾತೆರಗಲ ಸೊಲ್ಮೇನು ಬನ್ನೊಂದು ಪಿಲಿನಲಿಕೆ ಎಸಲ್ ಏಲತ್ತೈ ಸಂಚಿಕೆ ನಿಕಲಿನ ಮಾತೆರನ್ನ ಅರ್ತಿ ಪಿರ್ತಿದ ಅರಣಿಗೆದ ಓಡಾಡಿದ ಕುರಂದಲೆ ಬಂದಲೆ ತುಳುನಾಡಿದ ಪೆರ್ಮೆದ ಒಂಜಿ ಕಲ ಪಿಲಿತ ನಲಿಕೆದ ಪೊರ್ಲು ಅವು ಏಪಲ ಅಲಿಯಂತರ ಅವರ ಬಲ್ಲಿ ಅಲಿಗುಲಿ ಅವರ ಬಲ್ಲಿ ಕಣ್ಣಿರ್ದು ಮದಾವರ ಬಲ್ಲಿ ಬನ್ನ ಚಿತ್ತನ ದಿಟ್ಟಿಡು ಉಣ್ಣು ಮಲ್ದಿರ ಚಿತ್ತನ ಸಿನಕಲ ಮಾತೆರ ಸಾಕಾರ ಸಾಕಡಿ ಲೋಕ ಮಾನಾದಿಗೆ ನೆತ್ತೊಂದರ ಬಂದಲೆ ಇನಿತ್ತ ಈ ಸಂಚಿನ ಶುರು ಮಾಡ್ತದೆ ತೀರ್ಪುಗಾರರನ್ನ ಪೀಟುಡು ಒಲಗತ್ತಿನ ಚಿತ್ತಿನ ಕೂಟದ ಗುರುಕಾರೆ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರನ ಚಿತ್ತಿನ ಮಿಥುನ್ ರೈಕ್ಲೇನ್ ಅಂಚನೆ ತೀರ್ಪುಗಾರರಾದ ಚಿತ್ರನ ಕೆ ಪೇಜಾವರನ್ನ ಅಂಚನೆ ವೆಂಕಟೇಶ್ ಭಟ್ರನ್ನು ವಿಶೇಷವಾದ ನಮ್ಮ ತುಳುನಾಡಿಗೆ ಲೋಕ ಮಾನಾದಿಗೆ ಸಂಗೀತದ ಕ್ಷೇತ್ರ ಕಂದುಕೊಳ್ತಿನ ಚಿತ್ತಿನ ನಮ್ಮ ಪೇರ್ಮೇದ ಗುರುಕಿರಣರನ್ನು ಎದುಕೊಂಡೊಂದು ಪೊಲೀಸ್ ಅಧಿಕಾರಿಗಳು ನಮ್ಮೊಟ್ಟುಗುಲೇರೆ ಬೇತೆ ಬೇತೆ ಕ್ಷೇತ್ರದ ಸಾಧಕಿಯರನ್ನ ನಮ್ಮೊಟ್ಟುಗುಲೇರೆ ವಿಶೇಷವಾದ ಅರ್ಜುನ್ ಕಾಪಿಕಾಡ್ ಅಂಚನೆ ಅನೂಪ್ ಸಾಗರ್ ಸೇರಿ ನಂಚಿತ್ತಿನ ಬೊಳ್ಳಿ ನಕುಲ್ ನಮ್ಮೊಟ್ಟುಗುಲೇರೆ ಮಾತೆರೆಲ್ಲ ಎದುಕೊಂಡೊಂದು ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಜಾದೂಗಾರೆ ಕುದ್ರೊಳ್ಳಿ ಗಣೇಶೆಲ್ಲ ನಮ್ಮೊಟ್ಟುಗುಲೇರೆ ಮಾತೆರೆಲ್ಲ ಎದುಕೊಂಡೊಂದು ಇತ್ತೆ ಪಂತನು ಶುರು ಮಾಡ್ತೊಂದಿಲ್ಲ ಕೈತಾಟಿ ಒಟ್ಟುಗು ಸೇರಡು ಸ್ವರ ಮಿತ್ತ ಬಾನುಗು ಕೊಲ್ಪಾಡು ಕಲಕ ಜಪ್ಪಾರೆ ಉಲ್ಲೇರೆ ಮಂಜಲ್ ಬಾಯಿಲ್ ಪಿಲಿಕುಲು
ಪಿಲಿತ ಕೂಟದ ಗಮನಗೂ ನಿಕಲೆ ಪಂತ ಅನ್ನು ಕೂಡ ನೆಂಪಲ್ ತಂದುಲ್ಲ ಸುರುತ್ತ ಪಿಲಿ ಬಾರಾಟ ಹತ್ತು ಹತ್ತಂದಂಡ ಜಂಡದ ಕುಲದ ಪಿಲಿ ವೇದಿಕೆಗೆ ಕಾರ್ ಹತ್ತಿನ ಕೈದಿನಕ ನಿಕಲ ಪೊರ್ತು ಶುರು ಆಗ್ಬಿಡು ಮುಲ್ಪ ವೇದಿಕೆದ ದತ್ತ ಮರ್ಗಡೆ LED ಸ್ಕ್ರೀನ್ ಪೊರ್ತು ಬರೋದುಂಡು 20 ನಿಮಿಷ ಮಟ್ಟ ಬೊಲ್ದು ರಂಗಡೆ 5 ಪಕ್ಕದ ಅಕೇರಿದ 2 ನಿಮಿಷ ಕೆಂಪು ರಂಗಡೆ ಬರ್ಬಿಡು ತೋಂದವು ಸ್ಟಾರ್ಟ್
ಅಕೇರಿದ 2 ನಿಮಿಷ. ಅಕೇರಿದ 2 ನಿಮಿಷ. ತೀರ್ಪುಗಾರನ ಗಮನಗೂ ಮೊಕಲ್ ದೇತೊಂದಿನ ಪೊರ್ತು 20 ನಿಮಿಷ 32 ಸೆಕೆಂಡ್. 20 ನಿಮಿಷ 32 ಸೆಕೆಂಡ್. ಬಲೆ ಒಟ್ಟುಗು ಸಾಲು ಉಡುಂತಲೇ ಕೂಟದ ಗುರ್ಕಾರ್ಲು ಮಂಜಲ್ ಬೆಲ್ದ ಗುರ್ಕಾರ್ಲು ತೀರ್ಪು ಖಂಡಿತವಾದ ಕುಲ್ಕೊರ್ಪೇರು. ವಿಶೇಷವಾದ ಯಾಂತಿನ ಒಂಜಿ ಸಂಕತಿನ ಬಂಟ ಅಲ್ಪ ಗುರುವಣ್ಣೆಲ್ಲರು ಎದವಕ್ಕೆ ಟಾರ್ ಪಾತೆರರು. ಬಹುಶಃ ಇನಿತ ಈತನೆಟ ಬೈದಿನೆಟ್ಟು ಹಿನ್ನೆಲೆ ಸಂಗೀತ ಪಂಪ ಸಮ್ಮೇಳ ಐಟ್ ಬಹುಶಃ ಒಂಜಿ ಮಾತ್ರ ಸಿನಿಮಾದ ಪದವತ್ತನ್ನು ಗೊಂಬೆ ಹೇಳುತ್ತದೆ. ಬಕ್ಕದ ಪೂರ ಹೆಚ್ಚಿನ ಭಕ್ತಿಗೀತೆ ಬಕ್ಕ ನಮ್ಮ ಭಾವಗೀತೆ ಹಿಡಿತನು ಒಂಜಿ ವಿಶೇಷ. ಬೊಕ್ಕಂಜಿ ಮಾರ್ನೇವಿ ಪಂಡನೆ ಗಡಿಗಡಿ ಹೊನೊಂದುಲ್ಲೆ ಒಂದು ಶಕ್ತಿ ಆರಾಧನೆ ಪೊಣ್ಣನ ಆರಾಧನೆ ಮಿಥುನ್ ಪನ್ಪೇರು ನಮ್ಮ ಪಿಲಿನಲಿಕೆ ಬಂಡ ಗಂಡು ಕಲೆ ಇನಿ ಓಲ ಗಂಡು ಕಲೆ ಅದು ಹೊರಿದಿಜಿ ಯಕ್ಷಗಾನ ಪರೆವು ಪಿಲಿನಲಿಕೆ ಪರೆವು ಪೊಣ್ಣುಲ ಅದ್ಭುತವಾದ ಮಲ್ಪರೆ ಸಾಧ್ಯ ಉಂಡು ಬಂದು ಕೊಡರ ಮರಕಾರದ ಮಿತ್ತು ಧ್ವಜದ ಕೊಡ್ತಾರೆ. ತೀರ್ಪುಗೆನ್ವೆ ಅಂಚನೆ ನಮ್ಮೊಟ್ಟಿಗೂ ಶಾಸಕರೇನಂಚಿತನ UT ಖಾದರ್ ಬತ್ತು ಸೇರೊಂದೇರು. ಅಂಚನೆ ಬೆಳಪು ದೇವಪ್ರಸಾದ್ ಶೆಟ್ಟರು ನಮ್ಮೊಟ್ಟಿಗುಲ್ಲೇರು. ಆಯ್ತ ಒಟ್ಟಿಗೂ ತುಳು ಸಿನಿಮಾದ ರಡ್ಡು ಬೊಳ್ಳಿಲು ತೆಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರನ ಮಗೆ ಅರ್ಜುನ್ ಕಾಪಿಕಾಡ್ರ ನಮ್ಮೊಟ್ಟಿಗುಲ್ಲೇರು. ಅಂಚನೆ ಅನೂಪ್ ಸಾಗರ್ ನಮ್ಮೊಟ್ಟಿಗುಲ್ಲೇರು. ಮಾತೇರೆಲ್ಲ ಮೋಕೆ ಹಿಡಿದುಕೊಂಡೊಂದು ಇತ್ತೆ ತೀರ್ಪು ನನ್ನ ಸುರುಕಿಯನ್ನು 5 ಪಕ್ಕ ಕಲಕ್ಕೆ ಎದುಕೊನ್ಗ ಅಂದ ನಾನು ಸುರುಟು ಗುರುಕಿರಣ್ ಇದ್ದಕ್ಕೇನೊಂದಿಲ್ಲ ಸಂಗೀತದ ಒಂದು ವಿಶೇಷತೆ. ವರ್ಷ ವರ್ಷ ಪಿಲಿನಲಿಕೆ ನೆನ್ಲೆಕ್ಕಡು ಪೊರ್ಲ ಒಂದುಂಡು ಯಾನಕ್ಕೆ ಭಿನ್ನತೆ ನೇಪಲ ಬರೋಂದೇ ಐತೆ. ಸೊ ವರ್ಷ ವರ್ಷ ತಗೊಂಡಿನ ಸ್ಟ್ಯಾಂಡರ್ಡ್ ಪ್ರತಿ ವರ್ಷ ಜಾಸ್ತಿ ಆವೊಂದುಂಡು. ಒಂದು ಪರ್ಟಿಕ್ಯುಲರ್ಲಿ ಯಾನು ಒಂದು ಬಂದ್ಪುಂಡ ಸುರ್ತ ಟೈಮ್ ಒಂಜಿ ಪೊಣ್ಣು ಮಗಲಿ ಸ್ಯಾಕ್ಸಫೋನ್ ಬಾರ್ಸದಿನ ಯಾನ ಯೂಶಲಿ ತೂತು ಬೊಕ್ಕ ಕುಡೊಂಜಿ ಪೊಣ್ಣು ಮಗಲೆ ಮರಕಾಲ್ಡ್ ಮಲ್ದಿನ ಒಂದು ಯೂಶುವಲ್ ತುಯರ್ ತಿಕ್ಕುಜಿ ಕುಡೊಂಜಿ ನಮ್ಮ ಇನ್ನಿತ ಕಸರತ್ತಡು ನಮ್ಮ ಕಪ್ಪು ಪಿಲಿ ಅವಡು ಅವನ್ ಎಲ್ಲಿಯ ಬಾಲೆ ಆಯ್ತು ನೇರು ಎಲ್ಲಿಯ ಪಿಲಿ ಕಿನ್ನಿ ಪಿಲಿ. ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್. ಕುಡೊಂಜಿ ಪಿಲಿ ಕಾರ್ ರಟ್ಟ ಅಂತೀನಿ ಮನ್ಪುಂಡ ಎನ್ನಲೆ ಕುಡೊಂಜಿ ಆಜಿ ಫೀಟ್ ತಡೆ ಮಿತ್ತು ರಟ್ಟ ಅಂತುಂಡು ಕುಡೊಂಜಿ ಪಿಲಿ ಒಂದೆಟ್ಟು ಬಾರಿ ಲಾಯ್ಕ್ ಆತಂಡು ಪಿಲಿಟ್ ಉಪ್ಪುನ ಒಂಜಿ ಪಜ್ಜೆ ಕುಡೊಂಜಿ ಅವು ದಕ್ಕುನ ಅವು ಬಾರಿ ಪೊರ್ಲ ಬರ್ತಂಡು. ಬೊಕ ಫೈನಲ್ ನಮ್ಮ ಜಳಕದ ಲಾಸ್ಟ್ದ ವಿಜುವಲ್ ಯಾನ್ ಫಸ್ಟ್ ಟೈಮ್ ತೂಪಿನವೇನು ನಿಜವಾದ ವರ್ಷದ್ದು ಪಿಲಿ ನಲಿಗೆ ಪೊರ್ಲ ಒಂದುಂಟು ಒಂದು ತೂತಿನ ಇಟ್ಟು ಕುಡೊಂಜಿ ಪೊರ್ಲದ ಪಿಲಿ. ಕಂಗ್ರ್ಯಾಚುಲೇಷನ್ಸ್ ಸಲ್ವೆಲು ಮಿಥುನ್ರೆ. ಕುದ್ರೋಳಿ ಶಾರದಾ ಮಹೋತ್ಸವಗ್ ಸುರುತ್ತ ಮರ್ಯಾದೆ ಉಪ್ಪು ನಂಚಿನ ಪಿಲಿತ ತಂಡವೋ ಒಂದು ಕೆಂಡ ಮಂಜಲ್ ಬೈಲ್ ಪಿಲಿತ ಕಂಡ. ಆ ಸುರುತ್ತ ಮರ್ಯಾದಿತ ತಂಡ ಎಂಚ ನಲಿಪೋಡ ಅಂಚನೆ ಈ ಮಂಜಲ್ ಬೈಲ್ದ ತಂಡ ನಲಿತದುಂಡು. ಬಣ್ಣಗಾರಿಕೆದ ವಿಷಯದಾಲ ಪಾತ್ರಿಜ್ಜಿ ಬಾರಿ ಪೊರ್ಲುದ ಬಣ್ಣಗಾರಿಕೆ ತಾಸೆ ದಕ್ಕಲ್ನೊಟ್ಟಿಗೆ ಸ್ಯಾಕ್ಸಫೋನುಡು ಒಂಜಿ ಪೊಣ್ಣು ಮಗಲು ಆ ಸ್ಯಾಕ್ಸಫೋನ್ ಇತ್ತಲು ಜೋರಾದ ತಾಟಿ ಬೊಟ್ಟುದು ಈ ಪ್ರತಿಭೆಗೆ ನಮ್ಮ ಜೋರಾದ ತಾಟಿ ಬೊಟ್ಟುದು ಗೌರವ ಕೊರೋರು ಪನ್ಪುರತ ಪಾತ್ರ ಪಂಡ್ರೆ ಇಚ್ಛಿಸಾವೆ. ಆ ಎಲ್ಲಿಯ ಪಿಲಿ ನಲಿಪುನಗ ತೂನಗ ಖಂಡಿತವಾದ್ಲ ಈ ಕಲೆ ನನ್ನ ಬರ್ಪುನಾತ್ ವರ್ಷ ನಲ್ಲನೇ ಎಡ್ಡೆ ಪುಂಡು ಇಂಚಿನ ಪ್ರತಿಭೆಲು ಈ ಪ್ರಾಯಡ್ ಇರುವ ನಿಮಿಷ ಬಹುಶಃ ಕಡೆ ರಾಜ್ ಶೆಟ್ರು ನಲ್ಪುನಗ 5 ನಿಮಿಷ ನಲಿಪುನಗನೇ ಜಗದೆ ತೊಂದಿತ್ತರು 3 ನಿಮಿಷ ನಲಿಪುನಗ
20 ನಿಮಿಷ ಬಾಲೆ ನಾನ್ ಸ್ಟಾಪ್ ನಲ್ತಿದ್ದುಂಡು, ನಾನ್ ಸ್ಟಾಪ್ ಕಸರತ್ ಮಲ್ತಿದ್ದುಂಡು. ನಿಜವಾದ್ಲ ಬಾರಿ ಪೊರ್ಲುಡೆ ಕಪ್ಪು ಪಿಲಿತ ನಲಿಕೆಲ್ಲ ಬಾರಿ ಪೊರ್ಲಾತಂಡು. ಕಪ್ಪು ಪಿಲಿತ ಪೌಲ ಕುಣಿತಾಡು ರಡ್ಡು ಜನಕ್ಕಲು ನಲ್ತದಿತ್ತೇರು ಬಾರಿ ಪೊರ್ಲುಡೆ ಕಾರಿನ ತಿಗಲದ ಮಿತ್ತು ತರತ ಎತ್ತರಗೆ ದರ್ತದೆ ಬಾರಿ ಪೊರ್ಲುಡೆ ನಲ್ತಿದ್ದೇರು. ಇಡೀ ಮಂಜಲ್ ಬೈಲ್ ದಕ್ಕಲು ಬಾರಿ ಶೋಕುಡೆ ಪ್ರತಿಯೊಂಜಿ ಪೌಲಲ್ಲ ಬಾರಿ ಶೋಕುಡೆ ನಲ್ತಿದ್ದೇರು. ಮುಡಿ ಅಕ್ಕನಾಗ ಅಕ್ಕುಲು ಸುರುಕ್ಕೆ ಮುಡಿಕ್ ಬಲ್ಲು ಕಟ್ಕೊಂಡು ಕಟ್ಟಿದ್ದೀದಿತ್ತೇರು. ತಂಡದಕ್ಕುಲು ಅವಳು ಖಾಲಿ ವಿಸಿಲ್ ಪಾಡ್ನ ಬದಲಿಗೆ ಅಕ್ಲೆಗೆ ಸರಿಯಾದ ಮುಡಿ ಕೊರ್ತು ಅರ್ನಾಂಡ ಖಂಡಿತವಾದ್ಲ ಸುರುತ್ತ ಪೆಟ್ಟಿಡು ಮುಡಿ ಹಾಕುದುವೇರು. ನಿಕುಲು ಮುಡಿ ಕೊರಂದಿನಗೋಸ್ಕರ ಅರೆಗೆ ಪಿರೋರ ಮುಡಿ ಹಾಕ್ಯಾರ ಹತ್ತಿಜಿ ಅಂದತ್ತ ಹೊರ ಅರ್ಧ ಮುಟ್ಟ ದೆತ್ತಿ ಬೊಕ್ಕ ಹೊರತ ಪೆಟ್ಟಿಡೆ ಹಾಕಿದ ಬೋರ್ಡು ರಡ್ನೆ ಪೆಟ್ಟಿಡು ಮುಡಿ ಹಾಕ್ಯಾರ ಹಾಪುಜಿ. ಮಿತ್ರರು ಇನ್ನ ಪಾತೆರ ದೊಡ್ಡಗು ಕೆಲವರು ಎನ್ನರೆ ಅವು ದಾದ ಇಡರಿಜ್ಜು ದುನ್ನಜ್ಜಿಂದು ಕೊಡೋರ ಪಲ್ಲೆ ಒಂಜಿ ಮುಡಿ ಪಂಡ 42 ಸೇರು 37 kg ಅವಿನ ಕೂಲಿಡು ತುಚ್ಚಿದ್ದು ತರೆಡ್ದು ಕಡ ಪರಾಪ ಹೊಡಂದಾಂಡ ಖಂಡಿತವಾದ ಅದ್ಭುತವಾದ 7 ಜನ ಒಟ್ಟಿಗೂ ಸೇರಿದ ಪೌಲ ಕುಣಿತದ ನಲ್ತಿದ್ದೇವೆ. ಬಾರಿ ಶೋಕದ ಪೌಲ ಕುಣಿತ ಆ ಪೊಣ್ಣು ಮಗಲು ನಿಜವಾಗ್ಲ ಗೋಲ್ ಕಾರ್ಡ್ ನಲಿಕೆ ಮಲ್ತಿದ್ದೀನಿ ಅಂಚಿನ ನಿಜವಾಗ್ಲ ಈ ಪೊಣ್ಣು ಮಗಗೆ ಜೋರಾದ ತಾಟಿ ಬರ್ತದು. ಮಂಜಲ್ ಬೈಲ್ ತಕ್ಕಲು ಸುರುತ್ತ ಮರ್ಯಾದಿದ ಪಿಲಿತಕ್ಕಲು ಪೊಣ್ಣು ಬೇಗ್ಲ ಸರಿ ಸಮಾನವಾದ ಅಂಚಿನ ಗೌರವ ಕೊಡ್ತಾ ಇಕ್ಲಿಗೆ ನಲಿಪಾದಿರು ಗುರುವಣ್ಣೆ ಪಾತೆರ್ನಾಗ ಬಂಡಿರು ಯಾನ್ ಇನಿ ಜಲಕ ಇಂಚಿನ ಅಂದು ತೋಯಿನೇಂದು ದಸರಾ ಮಾತೆರ್ಲ ತುಪ್ಪ ಶೋಭಾಯಾತ್ರೆ ಮಾತೆರ್ಲ ತುಪ್ಪ ಅಣ್ಣ ಜಲಕ ತುಪ್ಪರು ಭಾರಿ ಕಮ್ಮಿ ಜನಕ್ಕಳು ಜಲಕ ಎಂಚ ಮಲ್ಪೇರ್ ಪನ್ಪುರದ ಆ ಓಡಾಡು ಪೋದು ಆ ದೇವಿಡು ಆ ನೀರುಡು ಜಲಕ ಮಲ್ತಿಡು ಆ ಟೊಪ್ಪಿನ ಬಣ್ಣಗಾರಿಕೆದ ತಂದ ಬೆಪ್ಪು ನಂಚಿನೇನು ಬೆಳಿ ಊದು ಪೋಪುನೇಕ ಪಿಲ್ತವೇಷದ ಊದು ದಿಪ್ಪು ನಡೆ ಮಾತೆರ್ಲ ಬೋಪಿರು ಬೆಳಿ ಜಲಕಾದ ಎಂಚ ಬಣ್ಣದೆಪ್ಪುರ ಏರಕ್ಲ ಗೊತ್ತು ಪುಜಿ ಅವನು ತೋಜಿ ಮಾತು ಕೊಡ್ತಿನಂಚಿನ ಮಂಜಲ್ ಬೈಲ್ದಕ್ಲೆಗೆ ಜೋರಾದ ತಾಟಿ ಬರ್ತದು ಅಭಿನಂದನೆ ಸಲ್ಲಿಸೋರು ಬಂದ ಸ್ವಲ್ಪ ಪೇಜವರು ಬಾರಿ ಪೊರ್ಲುಡು ಕಮೆಂಟ್ಸ್ ಬಂದಿರು ನಿಮ್ಮ ಮಿತ್ರ ಸೇರಿ ಜಾಸ್ತಿ ಪನ್ನೊಡುಂದಲ್ಲ ಹಚ್ಚಿ ಆ ಎಂಟ್ರಿ ಉಂಡೈತೆ ಪ್ರವೇಶ ಅವು ಅತ್ಯಂತ ಅದ್ಭುತ ಒಕ್ಕ ರಂಗ್ ಕಪ್ಪು ಬುಲ್ದು ಮಂಜಲ್ ಉಂಡೈತೆ ಏತ ಬೋರ್ಡ್ ಆತಟ್ಟೆ ಗಲಸೊಂದು ಇಡೀ ಪಿಲಿ ಓಲ್ ಉಂತುಂಡಲಕ್ಕ ತೋಜಿಲಕ್ಕ ಗಲಸದಿರಿ ಆಗ್ಲಿ ಮಲ್ಲ ಸೊಲ್ಮೇಸ್ ಅಂತ ಐತೆ ಮಲ್ಪ ಆಯ್ತು ಒಟ್ಟಿಗೆ ಧರಣಿ ಮಂಡಲದ ಒಟ್ಟಿಗೆ ಮಾಸರ್ ಪಲ್ಲಕ್ಕನೆ ಆ ಪುಣ್ಣು ಮಗಲ ಸೆಕ್ಸ ಬಂದ ನಿಜವಾದ ಗ್ರೇಟ್ ಮಗ ನಿಜವಾದ ಗ್ರೇಟ್ ಈತ ಪುರ್ತದ ಒಂಜಿ ಪಿಲಿನಲಿಕೆ ಇಡ್ಲ ಸೆಕ್ಸ ಒಂಜಿ ಪುಣ್ಣು ಉರ್ತೊಂದು ಪೈದಿಜಿ ಇರು ಫಸ್ಟ್ ಟೈಮ್ ಬರ್ತಾರೆ ಇರು ಕೊಂಚ ಸೊಲ್ಮೇಸ್ ಅಂತ ಐತೆ ಮಲ್ಪ ಆಯ್ತು ಒಟ್ಟಿಗೆ ಅಪ್ಪೆ ಪಿಲಿ ಅವಾರ್ಡ್ ತಾಸೆ ಪಕ್ಕ ಡೋಲ್ ಅವಾರ್ಡ್ ಕ್ಲಾರಿನೆಟ್ ತಗೊಳ್ಳು ಅರೆಗೆ ಅವಕಾಶ ಮಂತ್ ಕೊಡ್ತೇನೆ ಯಾನ್ ತೂಂದುತ್ತೇನೆ ಕ್ಲಾರಿನೆಟ್ ತಗೊಳ್ಳು ಸೆಕ್ಸ ಬಂದರಿಗೆ ಅವಕಾಶ ಮಂತ್ ಕೊಡ್ತೇನೆ ಅಂಚೆ ನಡೆದವರ ನಿಕ್ಲೇರ್ ಕೊಂಚ ಸೊಲ್ಮೇಸ್ ಅಂತ ಐತೆ ಮಲ್ಪ ಅದ್ರ ಪಕ್ಕ ಲಿಂಬೆ ಪುಲಿ ಅವಾರ್ಡ್ ನವೀಲ್ ಗರಿ ಅವಾರ್ಡ್ ಅತಂದಣ್ಣ ಪೌಲ ಭಾರಿ ಕಟ್ಟಿವೆ ಮಿಥುನ್ ಸರ್ ಪಲ್ಲಕ್ಕನೆ ಪೌಲದ ದುನ್ನ ಬಡ ದುನ್ನ ಅವ್ ನಿಜವಾದ ತಾಸದ ಬೆಟ್ಟಿಗೆ ಅಂಚಿನ ಪೌಲ ಬರ್ತನ ಮಾತ್ರ ನಂಗೆ ಪಿಲ್ಲಿಂದ ಬಂದು ಗೊತ್ತಾಪಿನಿ ಬಕ್ಕ ಜಲಕಾದ ಆ ಟೊಪ್ಪಿ ದೆಪ್ಪುನ ವಿಚಾರ ಉಂಡೈತೆ ಸುಮಾರು ಜನ ಗೊತ್ತಿದ್ದಿ ಅಂಚೆ ನಡೆದವರ ಆ ಜಲಕ ಆಯ್ನ ಹಿಡಿದ ಪಕ್ಕ ನಮ್ಮ ರಂಗ ಕಲಿಪಿನ ಪುರ್ತುಡು ನಮ್ಮ ಸುರು ದೆಪ್ಪುನು ಮಂಡಿ ಹಿಡಿದು ಟೊಪ್ಪಿ ಅವನ ಬಾರಿ ಪುನ್ನುಡು ಮತ್ತದು ಈ ಮಂಜಲ್ ಕಪ್ಪು ಬಲ್ತದ ಆ ಮಂಜಲ್ ಬೈದಾಗ್ಲಿ ಈಗಲಿ ಮಲ್ಲ ಸ್ವಲ್ಪ ಸಂತೆ ಸ್ವಲ್ಪ ಮಂಜಲ್ ಬೈಲ್ದ ಈ ತಂಡ ಮೆರವಣಿಗೆ ಬಂದಾಗ ಭಾರಿ ಸಾಂಪ್ರದಾಯಿಕವಾದ 7 ಜನ ಜಂಡ ಬೀಜ ಬೈದ ಪೊರ್ಲು ಭಾರಿ ಪೊರ್ಲಾತಂದ ಬಣ್ಣಗಾರಿಕೆ ಬೇಜಾರು ಸರ್ ಪಂಡ್ಲೆಕ್ಕ ಮಿಥುನ್ ರೈ ಪಂಡ್ಲೆಕ್ಕ ದಾಲ ಪಂಡ್ರೆಗೆ ಪಟ್ಟೆ ಪಿಲಿ ಬಣ್ಣ ಪಟ್ಟೆ ಭಾರಿ ಸೋಕದ ಪಿಲಿ ಧರಣಿ ಮಂಡಲಡು ವಿಭಿನ್ನ ರೀತಿಯ ಭಾರಿ ಪೊರ್ಲೋಡು ಮಲ್ತದ ಪೌಲ ಕುಣಿತ ತೋಜಾದಾರೆ ಪೌಲ ಕುಣಿತ ಮೇರ್ ಪಂಡ್ಲೆಕ್ಕನೆ ಭಾರಿ ದುನ್ನೋಡು ತಾಸೆ ಡೋಲ್ ದಾಕಲ್ನ ಪೆಜ್ಜೆನೆ ಎಂಚ ದಿಯೋಡೊಂದು ಪಂಡದ ನಿಗಲು ಮುಡುದು ಮಿತ್ತು ಕಾರದಾಗ ತೋಜಾದಾರೆ ಭಾರಿ ಖುಷಿ ಆತಂದು ಮರಕಾಲ ಕುಣಿತಾಡ 20 ನಿಮಿಷ 25 ನಿಮಿಷ ಅಂಡ್ ಆ ಪೊಣ್ಣು ಬಾಲ ಯಾಕಾರ್ದಿಂಜಿ ಬರೋಂದಿತ್ತಿನ ಇತ್ತಂಬಿಟ್ಟಲ್ಲ ಅಂಚೆನೆ ಒಂದು ಭಾರಿ ಭಂಗ ಉಂಡು ಅವಳ ಪೊಣ್ಣು ಬಾಲೆ ಭಾರಿ ಗ್ರೇಟ್ ತಾಸದ
ದಾಖಲೆ ಒಂಜಿ ಮಾತೆಲ್ಲ ಪಡ್ಲಿಕ್ಕೆ ಜ್ಞಾನ ಪಂಡಿತ ಬೇಜಾರಾವು ಅರ್ನ ಸೆಕ್ಸ್ ಅಪ್ಪನಿಗೂ ಒಂದು ಬಾರಿ ಅವಳ ಧರಣಿ ಮಂಡಲದ ಬದುಕು ಸೆಕ್ಸ್ ಅಪ್ಪನ ಅಗತ್ಯನೇ ಬಾರಿ ಪುರ್ಲಾತಂದು ಬಾರಿ ಎಡ್ಡೆ ಕಾಂಬಿನೇಷನ್ ತಾಸ್ತೆ ಡೋಲು ಪೂರ ಬಾರಿ ಎಡ್ಡೆ ಬೊಕ್ಕ ಮಿಥುನ್ ಸರ್ ಪಂಡ್ಲೆಕ್ಕನೆ ಮಾತ ತೂಪ ನಮ್ಮ ಜಲಕ ತೂಪು ಏರ್ಲ ಪೂಪು ಮಾತೆ ಅಪನಗ ಮಾತ ಟೈರ್ಡ್ ಆದುಪ್ಪುಂಡು ಆ ಜಲಕ ಎಂಚಿನ ಶೋಭಾಯಾತ್ರೆ ಪೂರ ಆದಾಯ ಲಾಸ್ಟ್ ಮೂಮೆಂಟ್ ಎಂಚಿನ ತೀರ್ಥ ತಲುಪುಂಡು ದಯಾಗಿ ತೀರ್ಥ ತಲುಪುಂಡು ಪಿಲಿ ಪಾರ್ಟಿದ ಉದ್ದೇಶ ದಾದ ಅಂದು ಪೂರ ಪಂಡದಿನ ಪೂರನ್ನ ತೋಜಾದ ಪ್ರಾತ್ಯಕ್ಷಿಗೆ ತೋಜಾದ ಕುರಿಯಾರು ಬಾರಿ ಎಡ್ಡೆ ಆತಂಡು ಟೋಟಲ್ ಬಂದ್ಬಿಟ್ಟು ಶಾರದಾ ವಿಸರ್ಜನೆ ಎಂಚ ಬಂದ್ಬಿಡು ಪೊರ್ಲುಡು ಪ್ರಾತ್ಯಕ್ಷ ಮಾತು ತೋಜಾದ ಕೊಡ್ತಾರೆ ಮಂಜುಲ್ ಬೆಲ್ದಾಗು ದೇವರೆಡ್ಡ ಮಲ್ಪಡ ಸೊಲ್ಮೇಲು ಇತ್ತೆ ಕೂಟದ ಗುರ್ಕಾರ್ಲು ವೇದಿಕೆ ಬರ್ತಿದ್ದಾರೆ ಮಂಜುಲ್ ಬೆಲ್ದ ಬಲಣ್ಣ ಸುಮಾರು ಜನ ತೀರ್ಪುಗಳನ್ನ ಬಂದಿರು ಪೌಲ ಎಂಚ ಬಂಡ ಕಾರ್ ತಿಗಲೆ ಮುಟ್ಟ ತೀರ್ತಿನ ಕೊಂಚ ಪೊರ್ಲುದು ಐತ ಬಗ್ಗೆ ನಾನು ಒಂತೆ ಪೊರ್ತುಡು ಬಂಡಲ್ಲೇರು ನಮ್ಮ ತುಳುನಾಡದ ಐತ ಕುಟ್ಲದ ಮಲ್ಲಬಿಲಿ ಭಜನಕೇರಿ ಕಮಲಾಕ್ಷರನಿಗಿತ್ತೆ ತಮ್ಮನಲ ಮಲ್ಪರೆಂಡು ಒಂಚೂರು ಪೊರ್ತುದವಳೆ ಇತ್ತೆ ಈ ವೇದಿಕೆಗೆ ಎದುಕೊರಂದಿಲ್ಲ ಮಿಥುನ್ ರೈಕ್ಲೆನೆ ನಮ್ಮ ಗುರುವಣ್ಣನೆ ಅಂಚನೆ ನಮ್ಮ ತುಳು ಸಿನಿಮಾ ರಂಗದ ಸಾಗರಲ್ಲೇರು ಅಂಚನೆ ಯುಟಿ ಖಾದರ್ ನಮ್ಮ ಶಾಸಕರಲ್ಲೇರು ಬೆಳಪು ದೇವಪ್ರಸಾದ್ ಶೆಟ್ಟರು ಅಂಚನೆ ಕಾವು ಹೇಮನಾಥ್ ಶೆಟ್ಟರು ಮಾತಿನ ಎದುಕೊರಂದಿಲ್ಲ ಬಣ್ಣ ಎದುರುಡು ಇದಣ್ಣ ಚೂರು ಸಾಕಾರ ಮಂಗಳೂರದ ಶಾಸಕರೇನ ಯುಟಿ ಖಾದರ್ ಎಲ್ಲ ಬರುಡು ಸುರಕಾದ ಕೂಟದ ಗುರುಕಾರ್ಲೆಗೆ ತಮ್ಮನ ಮಾತನಾಡಿದು ಅಣ್ಣ ಇನ್ನ ಕೂಟದ ಬಗ್ಗೆ ನನಗೆ ಎರಡು ಮಾತಿರಬಲ್ಲೆ ಮಂಜಲ್ ಬೇಲ್ ತಂಡ ಸಾದರೆ ಈ ಸರ್ತಿಗೆ 72ನೇ ವರ್ಷದ ಕುದ್ರೋಳಿ ಕ್ಷೇತ್ರಡು 72ನೇ ವರ್ಷದ ಪಿಲಿಯೊಂದು ಒಲಿಮಲ್ಲ ದಾಟಿ ಬರಲಿ ಕುದ್ರೋಳಿ ಕ್ಷೇತ್ರಡು ಸುರುತ ಮಾಲಾದಿಗೆ ತೊಂದಿನಂಚಿನ ತಂಡ ಪಂಡ ಮಂಜಲ್ ಬೇಲ್ ತಂಡ ಅಂಚನೆ ಇಲ್ಲಿ ಮಿಥುನನ್ನ ಪುಟ್ಟು ಪರ್ಬೋಗು ಯಕಲ ಮಂಜಲ್ ಬೇಲ್ ತಂಡದ್ದು ಶುಭಾಶಯ ಸುಮ್ಮಲು ನಮ್ಮೊಟ್ಟಿಗೂ ಡಾಕ್ಟರ್ ಶಿವಶರಣ್ ಶೆಟ್ಟಲ ಮತ್ತು ಸೇರೋಣ ಬಂದಕ್ಕೆ ನಮ್ಮಲ್ಲೇ ಪಿಲಿನಲಿಕೆ ರೆಡ್ ಗುರುಕರ್ಲೆನ ಮುತ್ತಾಲಿಕಡವನ್ನು ಒಂಜಿ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕರ್ಲೆನ ಅಂಚಿತ್ತಿನ ಮಿಥುನ್ ರೈಕುಲ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿದ ಬಂದಂಚಿತ್ತಿನ ಬಿರುದಾಗಿ ನೆಚ್ಚಲಿನ ಬಿರುದಿನ ಅಂಚಿತ್ತಿನ ನಮ್ಮ ಟಿವಿದ ಗುರುಕರ್ಲೆನ ಅಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು ಮಿಥುನ್ ರೈಕ್ಲ ಆಡು ನಮ್ಮ ಟಿವಿ ಆಡು ಮಲ್ಲಿನ ಚಿತ್ರ ಉದ್ದೇಶದ ಬಣ್ಣ ಈ ನೆಲತ ಈ ತಲತ ನಂಬೊಲಿಗೆದ ಒಂದು ಪಿಲಿನಲಿಕೆ ಐತ ಮೂಲ ಸುರುಪುನ ಒರಿಪಾವಡು ಅವು ಅಲಿಯಾಂತರ ಅವರ ಬಲ್ಲಿ ಲೋಕದ ಬುಲ್ಪು ಬರಡು ವಿಶೇಷವಾದ ಎಲ್ಲಿ ಪ್ರಾಯದ ಜೋಕುಲ 5 ದೂರ ಪೋವಂದಿನ ಕಪ್ಪಿನ ಮುಕುರ್ದು ಬರ್ಪಿನ ಕಾವಡ ಚಿತ್ತನ ದಿಕ್ಕಿಡು ನೋಡಿದ ಚಿತ್ತನ ಬಂತ ಇನಾಮು ಉಂಡು ಐತೊಟ್ಟು ಪ್ರತಿ ಕುಟುಂಬಗಳಿಗೆ 50,000 ರೂಪಾಯಿ ಬಡ 1,00,000 ರೂಪಾಯಿ ಕೊರೊಂದುಲ್ಲ ಐತೊಟ್ಟು ಬೇರೆ ಬೇರೆ ಇನಾಮು ಮಲ್ಲಪಿಲಿ ಭಜನಕೇರಿ ಕಮಲಾಕ್ಷರನಿದೆ ಈ ಪೊರ್ತೋಡು ತೀರ್ಪುಗಾರೆಲ್ಲ ಬರಲಿ ಪಿಲಿತ ಮಂಡೆ ಮಲ್ಪನಲ್ಲ ಒಂಜಿ ಬಾರಿ ಒಂಜಿ ಮಲ್ಲ ಕೈಚಾ ತುರ್ಪು ಬೋಡು ಐಕ JP ಆರ್ಟ್ಸ್ ದ ಗುರುಕಾರ್ಲ ಆರ್ಲ ಬರೋಡು JP ಆರ್ಟ್ಸ್ ದ ಗುರುಕಾರ್ಲು ಪಿಲಿ ಗೌರವ ತಿಲಕ ತೋಜುಂಡು ಸೊಲ್ಮೇಲು ಕಮಲಕ್ಷಣ್ಣಾಗಿ ಬಾಯಿ ಅರತ್ತದು ಬರ್ಪಿಲಕ ತೋಜುಂಡು ಜಿಯೋಪ್ಪ ಪಿಲಿ
ತುಯಿಲಕ ಅಭಿನಂಚಿತಿನ ಮಂಡ್ಯನ್ ಮಲ್ಪನಾರು JP ಆರ್ಟ್ಸ್ದ ದನಿಕುಲ್ಲೇರು ಮಿತ್ರ ತಾಟಿ ಬರೋಲಿ ಕೇನರ ಬಲ್ಲಿಯ ನಿರೂಪಕ್ಕೆ ಅದಕ್ಕೆ ಏನು ಜಿ ಎನಿಕ್ಲ ಕಮಲಾಕ್ಷರಿಗೆ ಅವೇ ಒಂಜಿ ಉಲ್ಲಾಸ ಉಂಡು ಬಹುಶಃ ಇತ್ತೆಲ ತಾಸದ ಪೆಟ್ಟಿಗೆ ನಲ್ಪರೆ ಮನಸ್ಸುಲ ಒಪ್ಪು ಮಿತ್ರ ರೈಕುಲ್ ಪನ್ಪೆನ ಎತ್ತವಗೆ ಬಜಿಲ್ಕೆರೆ ಕಮಲಾಕ್ಷ ನಕಲ್ನ ಪಿಲಿ ವೆಂಕಟರಾಮನ ದೇವಸ್ಥಾನದ ಶಾರದಾ ಮಹೋತ್ಸವಕ್ಕೆ ಸಾರ್ವಜನಿಕ ಶಾರದಾ ಮಹೋತ್ಸವಕ್ಕೆ 94ನೇ ವರ್ಷದ ಈ ವರ್ಷಕ್ಕೆಲ್ಲ ಪಿಲಿತ ಜಬ್ಡವನಂಚಿನ ಕೂಟ ಮೇರೆಂದಾಗ ನಮ್ಮ ಸನ್ಮಾನ ಮಲ್ಪುನ್ ಬಂಡ ಈತ್ ವರ್ಷ ಪಿಲಿತ ಕೂಟನು 19 ನಲ್ಲ ಉಲ್ಲಾಸಡಿ ನಲ್ಲ ಏತೋ ವರ್ಷ ನಡಪವನಂಚಿನ ಶಕ್ತಿಯ ದೇವರರಿಗೆ ಕೊರಡು ಪನ್ಪುನತ್ತ ಪಾತ್ರ ಮನೊಂದು ಅವರಿಗೆ ವಿಶೇಷವಾದ ಸನ್ಮಾನ JP ಆಚಾರ್ಯ ಕೋಟೆಕಾರ್ ಮೇರಿ ಏರಿಂದಕ್ಕೆಂಡ ಈ ಮಾತ ಪಿಲಿ ಮಂಡ ಮಲ್ತ ದಿನತ ಸೂತ್ರಧಾರಿ ಆ ದೇವರು ಆ ಕಲಮಾತೆ ಅವರಿಗೆ ಸಂಪೂರ್ಣವಾದ ಒಲಿದೇರಿ ಈತ್ ಪೊರ್ಲು ವರ್ಷಲ ಎಂಕ್ಲೆಗೆ ಪಿಲಿತ ಮಂಡ ಮಲ್ತು ಕೊರ್ಪುನಾರಿ JP ಆಚಾರ್ಯ ಕೋಟೆಕಾರ್ ಅವರಿಗೆ ಜೋರಾದ ರಡ್ಡು ಜನಕ್ಲೆಗಳ ಜೋರಾದ ತಾಟಿ ಬೊಟ್ಟುದು ಗೌರವ ಸಲ್ಲಿಸವನಂಚಿನ ಒಂಜಿ ಎಂಕಲ್ನ ಒಂಜಿ ಎಲ್ಲಿಯ ವೇದಿಕೆಡು ಈ ರಡ್ಡು ಮಲ್ಲ ಪ್ರತಿಭೆ ನಕ್ಲೆಗೆ ಎಂಕಲ್ ಒಂಜಿ ಎಲ್ಲಿಯ ಕಿರು ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಕಮಲಾಕ್ಷನ್ನಾಗ್ಲ JP ಆಚಾರ್ಯರಿಗ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನದ ವತಿಡ್ದು ಉಡಲ್ದಿಂಜಿನಂಚಿನ ಅಭಿನಂದನೆ ಸಲ್ಲಿಸವ. ನಮ್ಮೊಟ್ಟಿಗೂ ಶಾಸಕರೇ ನಂಚಿತ್ತಿನ UT ಖಾದರ್ ನಮ್ಮೊಟ್ಟಿಗೂ ಪಿಲಿನಲಿಕೆದ ಬಗ್ಗೆ ಟ್ರೆಡ್ ಪಾತ್ರ ಬಂದಕ್ಕೆ ಏನೊಂದಲ್ಲ. ನಮ್ಮೆಲ್ಲರ ಆತ್ಮೀಯ ಮಿತ್ರರಾಗಿರುವಂತಹ ಯುವ ನಾಯಕನಾದ ಮಿಥುನ್ ರೈ ಹಾಗೂ ನಮ್ಮ TV ಇದರ ಮುಖ್ಯಸ್ಥ ಶಿವಶರಣ್ ಎಲ್ಲ ಹಿರಿಯರ ಆಶೀರ್ವಾದ ಮತ್ತು ಯುವಕರ ತಂಡದೊಂದಿಗೆ ಸತತ 7ನೇ ಬಾರಿಗೆ ಹಮ್ಮಿಕೊಂಡಂತಹ ಪಿಲಿನಲಿಕೆ ಈ ಕಾರ್ಯಕ್ರಮದ ಅಭೂತಪೂರ್ವ ವೇದಿಕೆಯಲ್ಲಿ ಉಪಸ್ಥಿತರುವಂತಹ ನನ್ನ ಸನ್ಮಿತ್ರರಾಗಿರುವಂಥ ಗುರುಕಿರಣ್ ಅವರೇ, ಅದೇ ರೀತಿ ನಮ್ಮ ದೇವದಾಸ್ ಕಾಬೇರ ಮಗದ ಅರ್ಜುನ್ ಅವರೇ, ಗೌರವಾನ್ವಿತ ಹೇಮನಾಥ್ ಶೆಟ್ಟಿರವರೇ, ಗೌರವಾನ್ವಿತ ಸಹಕಾರಿ ಕ್ಷೇತ್ರದಲ್ಲಿ ದೊಡ್ಡ ಮಟ್ಟದ ವಿಶ್ವಾಸ ದೇವಿ ಪ್ರಸಾದ್ ಶೆಟ್ಟರವರೇ, ನಮ್ಮ ಮುಂದಿರುವ ಎಲ್ಲ ಗುರು ಹಿರಿಯರೇ, ಸೋದರರೇ ಹಾಗೂ ಈ ಒಂದು ಪಿಲಿನಲಿಕೆಯಲ್ಲಿ ಭಾಗವಹಿಸಿದಂಥ ಎಲ್ಲ ನಮ್ಮ ತಂಡಗಳೇ ಅಥವಾ ನಲಿಕೆಯ ಅಭಿಮಾನಿ ವರ್ಗದವರೇ, ಪ್ರೇಕ್ಷಕರ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತಿದೆ ಕಾರ್ಯಕ್ರಮ ಭಾಗವಹಿಸಲಿಕ್ಕೆ. ನಾನು ಪ್ರಪ್ರಥಮವಾಗಿ ಮಿಥುನ್ ರೈ ಮತ್ತು ಶಿವಶರಣ್ ಮತ್ತು ಎಲ್ಲವರ ಆ ಯುವಕರ ತಂಡದವರನ್ನು ನಾನು ಮಂಗಳೂರು ಮತ್ತು ಇಡೀ ರಾಜ್ಯ ಜನತೆ ಪರವಾಗಿ ಅಭಿನವ ಶುಭಾಶಯ ನಾನು ಇವತ್ತು ಸಲ್ಲಿಸ್ತೇನೆ. ಬಹುಶಃ ಯಾವುದೇ ಒಂದು ಉದ್ದೇಶ ಇಟ್ಟುಕೊಳ್ಳಲೆ ಒಂದೇ ಸದುದ್ದೇಶ, ಪಿಲಿನಲಿಕೆ ಸಂಸ್ಕೃತಿ ಶಾಶ್ವತವಾಗಿ ಈ ಒಂದು ಆಧುನಿಕ ಕಾಲಘಟ್ಟದಲ್ಲಿ ಕೂಡ ಶಾಶ್ವತವಾಗಿ ನೆಲೆ ನಿಲ್ಲಬೇಕು. ಬಹುಶಃ ಭವಿಷ್ಯದ ಪೀಳಿಗೆ ಕೂಡ ಇದರ ಆಚಾರ ವಿಚಾರ ಸಂಸ್ಕೃತಿಯನ್ನು ಪರಂಪರೆ ಏನಂತ ತೋರ್ಪಡಿಸ್ಕೊಳ್ಬೇಕು ಒಂದೇ ಒಂದು ಉದ್ದೇಶದಿಂದ ಪ್ರಾರಂಭ ಮಾಡಿದಂಥ ಪಿಲಿನಲಿಕೆ ಇವತ್ತು ಅತ್ಯಂತ ಯಶಸ್ವಿಯಾಗಿ ಎಲ್ಲರ ಪ್ರೀತಿ ವಿಶ್ವಾಸ ಗಳಿಸುವಂಥ ಅವಕಾಶ ಆಗಿದೆ. ಅದು ಇವರ ಸದುದ್ದೇಶ ಮತ್ತು ನಿಯತ್ ಅದಕ್ಕೆ ನಿಜವಾದ ಒಂದು ಮುಖ್ಯ ಕಾರಣ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಭಾಗವಹಿಸುವಂಥ ಎಲ್ಲ ತಂಡದವರು ಕೂಡ ಒಂದೇ ಕುಟುಂಬದ ರೀತಿಯಲ್ಲಿ, ಅದು ಪ್ರಶಸ್ತಿಗೆ ಯಾರು ಬಂದರೂ ಚಿಂತೆ ಇಲ್ಲ, ನಾವೆಲ್ಲರೂ ಕೂಡ ಒಂದೇ ರೀತಿಯ ಒಂದು ಪಿಲಿಕೆಯಲ್ಲಿ ಸೋದರನ್ನು ಹೇಳಿಕೊಂಡು ಇಷ್ಟು ವರ್ಷ ಕೂಡ ಬಹಳ ಅತ್ಯುತ್ತಮವಾಗಿ ಬಹುಶಃ ಇವತ್ತು ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿ ತಮ್ಮೆಲ್ಲ ಸಹಕಾರ ಕೂಡ ಇವತ್ತು ಕೊಟ್ಟಿರ್ತಾರೆ. ಅದೇ ರೀತಿ ಮಂಗಳೂರು ಕರಾವಳಿ ಮಾತ್ರ ಅಲ್ಲ, ಈ ಒಂದು ಪಿಲಿನಲಿಕೆ ನೋಡಲಿಕ್ಕೆ ಕರ್ನಾಟಕ ರಾಜ್ಯದ ಉದ್ದಗಲೂ ಕೂಡ ಈಗ ಜನ ಇವತ್ತು ಬರಲಿಕ್ಕೆ ಇವತ್ತು ಪ್ರಾರಂಭ ಆಗಿದೆ. ಬಹುಶಃ ಪ್ರಸಿದ್ಧ ಮತ್ತು ಪವಿತ್ರವಾದ ಶ್ರೀ ಗೋಕರ್ಣನಾಥ ದೇಶವಂತ ದಸರಾ ನವರಾತ್ರಿ ಆ ಒಂದು ಶೋಭಾಯಾತ್ರೆ ಸಂದರ್ಭದಲ್ಲಿ ಕೂಡ ಇವತ್ತು ಆಗ್ತದ ಸಂದರ್ಭದಲ್ಲಿ ಇದು ಇಡೀ ನಮ್ಮ ಜಿಲ್ಲೆಗೆ ಸಿಕ್ಕಿದಂಥ ವಿಶೇಷವಾದ ಗೌರವ. ನಾನು ಬಹುಶಃ ಎಲ್ಲರ ಪರವಾಗಿ ಮಿಥುನ್ ರೈ ಅವರ ಆ ಒಂದು ಸಂಘಟನಾ ಶಕ್ತಿ ಮತ್ತು ಒಂದು ನಾಯಕತ್ವ ಮತ್ತು ಯಾವುದೇ ಒಂದು ಅಪೇಕ್ಷೆ ಇಲ್ಲದೆ
ಏನ ಕೆಲಸ ಕಾರ್ಯ ಮಾಡ್ತಾ ಇದ್ದಾರೆ ಅದು ಬಹುಶಃ ದೇವರವರಿಗೆ ದೊಡ್ಡ ಅನುಗ್ರಹ ಕೊಟ್ಟಿದ್ದಾರೆ. ಅದರಿಂದ ಇದು ಅತ್ಯಂತ ಯಶಸ್ವಿ ಆಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಯಾವುದೇ ಒಂದು ಕಾರ್ಯಕ್ರಮ ಕೂಡ ಕೆಲವು ರಾಜಕೀಯಕ್ಕಾಗಿ ಮಾಡ್ತಾರೆ, ಕೆಲವು ಇದರ ಅಭಿವೃದ್ಧಿಯಾಗಿ ಮಾಡ್ತಾರೆ. ಈ ಒಂದು ಪಿಲಿನಾಲಿಕೆ ಮಿಥುನ್ ರೈ ಅವರು ಮತ್ತು ಶಿವಸೇನರ ಪಿಲಿನಾಲಿಕೆ ಯಾವುದೇ ರಾಜಕೀಯಕ್ಕೋಸ್ಕರ ಅಥವಾ ಅಧಿಕಾರ ಬಂದರಲ್ಲ, ಅಧಿಕಾರಕ್ಕೆ ಬರುವ ಮುಂಚೆ ಅವರು ಯುವಕನಾಗಿದ್ದಾಲೆ ಇದು ಆಸಕ್ತಿ ವಹಿಸಿಕೊಂಡು ಮಾಡಿದ್ದು ಪಿಲಿಗೆ ಮತ್ತು ಪಿಲಿಯ ಸಂಸ್ಕೃತಿಗೆ ನಿಲ್ಲಲಿಕ್ಕೆ ಬೇಕಂತ ಹೇಳಿಕೊಂಡು ನಿಮಗೆಲ್ಲ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿ ನಮ್ಮ ಕೂಡ ಒಂದು ಯುವ ಸೋದರನಾಗಿ ಇಲ್ಲಿಗೆ ಬಂದು ಈ ಸಂಸ್ಕೃತಿಯನ್ನು ನಮಗೆ ತಿನ್ನಲಿಕ್ಕೆ ನಮ್ಮ ಮಕ್ಕಳಿಗೆ ಮತ್ತು ಮುಂತವರಿಗೆ ಅದರ ಸಂಸ್ಕೃತಿ ತಿಳಿಸಲಿಕ್ಕೆ ದೊಡ್ಡ ಮಟ್ಟದ ಅವಕಾಶ ತಾವತ್ತು ಕಲ್ಪಿಸಿ ಕೊಟ್ಟಿದ್ದೀನಿ ಅಂತ ನಾನು ಹೇಳಿಕೊಳ್ತಾ ಈ ಒಂದು ಸಭಾಂಗಣದ್ದು ಎಲ್ಲ ಜಾತಿ ಎಲ್ಲ ಮತ್ತು ಎಲ್ಲ ವರ್ಗದವರು ಸೇರಿ ಅತ್ಯುತ್ತಮ ಸಂತೋಷದ ವಾತಾವರಣ ನಿರ್ಮಾಣ ಮಾಡುವುದೇ ಬಹುಶಃ ಇಂಥದೇ ಒಂದು ವಾತಾವರಣ ನಮ್ಮ ಸಮಾಜದಲ್ಲಿ ಕೂಡ ಬರಬೇಕು. ಅದಕ್ಕೆ ವಿಶೇಷ ಕಾರ್ಯಕ್ರಮ ಕೂಡ ಇವತ್ತು ಆಗ್ತಾ ಅಂತ ಹೇಳಿಕೊಳ್ತಾ ನನ್ನ ಎರಡು ಮಾತು ಮುಗಿಸ್ನಿ. ಜೈ ಹಿಂದ್. ಎಂಕಲ್ಲ ಯೂಟಿಕಾದರ್ ಸರ್ ಬಾರಿ ಪೊರ್ಲುಡೆ ಪಾತೇರಿಯರು ಎಂಕಲ ಸರ್ಕಾರದ ಒಂಜಿ ಅಂಗಾರು ಶಾಸಕರಾದುಪ್ಪುನಾರು ನಲ್ಲ ಮಿತ್ತು ಮಲ್ಲ ಮಲ್ಲ ಹುದ್ದೆನು ದುಂಬುಲ ಅಲಂಕಾರ ಮಲ್ದೇರು ನನ್ನಲ್ಲ ಖಂಡಿತವಾದ್ಲ ಅಲಂಕಾರ ಮಲ್ಪುನಾರು ಐಟ್ ಅಡ್ನೆ ಸಂಶಯ ಹೆಚ್ಚಿ. ಯೂಟಿಕಾದರ್ ಸರ್ ಖಾಲಿ ಕರ್ನಾಟಕಡ್ ಪ್ರಸಿದ್ಧತ್ ಅರ್ನ ಶಕ್ತಿ ಅರ್ನ ಸಾಮರ್ಥ್ಯ ದುಬೈ ರಾಷ್ಟ್ರಡ್ಲ ಉಂಡು. ಎನ್ನ ಒಂಜಿ ಆಸೆ ನಮ್ಮ ಒಂಜಿ ಐನಾಜಿ ಪಿಲಿನಲಿಕೆದ ತಂಡದಕ್ಲೇನು ದುಬೈಗೆ ಪತ್ತೊಂಪೋದು ಅಲ್ಪದಕ್ಲೆಗೆ ನಮ್ಮ ಈ ತಂಡದ ಪ್ರದರ್ಶನ ಮಲ್ಪೋನು ಅಂಚಿನ ಒಂಜಿ ಆಸೆ ಇಂಕ್ಲೆಗುಂಡು. ಐಕ್ ಈರು ಸಹಕಾರ ಮಲ್ತಾರಣ ಮಲ್ಲ ಮಟ್ಟದ ಸಹಕಾರ ಮಲ್ತಾರಣ ಖಂಡಿತವಾದ್ಲ ಒಂದು ಸಾಧ್ಯ ಉಂಡು ಪನ್ಪುನೆತ್ತ ಪಾತ್ರ ಪನ್ರಿ ಇಚ್ಛಿಸವೆ ಖಂಡಿತವಾದ್ಲ. ನಮ್ಮೊಟ್ಟಿಗೆ ಅಬತಾರ ಕಟ್ಟಂದೆ ಒವೇ ರೀತಿದ ಅಬತಾರ ಕಟ್ಟಂದೆ ಸುರುತ್ತ ವರ್ಷದ್ದು ಈ ವರ್ಷ ಮುಟ್ಟ ಪಿಲಿನಲಿಕೆದ ಒಂಜಿ ಈ ಕಲೆತ ಒಂಜಿ ಅಭಿಮಾನಿ ಅದು ಒಂಜಿ ಪ್ರೋತ್ಸಾಹಕ್ಕೆ ಅದು ವಾ ಪಿಕ್ಚರು ಇನಾಗ್ರೇಷನ್ ಇತ್ತನಲ್ಲ ಅರ್ಜುನು ತಾಸದ ಪೆಟ್ಟಿಗೆ ನಲಿಪಂದಿನ ವಿಚಾರನೆ ಇಜ್ಜಿ ಇನಿಲ ವೇದಿಕೆಗೆ ಬಂದಾಗ ಸಾಮಾನ್ಯ ಒಂಜಿ ಜನಕಲ್ನ ಲೆಕ್ಕ ಪಿರಾವುಡು ಕುಲ್ದಿತ್ತೇರಿ ಏನರ್ದು ತಪ್ಪಾದಿತ್ತುಂಡು ಅರೇನು ವೇದಿಕೆಗೆ ಲೆಪ್ಪಂದೆ ಅಂಡ್ ಆರು ಬಂಡೇರಿ ಮಿಥುನನ್ನ ಈರೇನನ್ನು ಮುಲಾಜಿಡು ಪಾಡೊರ್ಚಿ ಈ ವೇದಿಕೆ ಎಂಕಲ ಒಂಜಿ ಮಲ್ಲ ವೇದಿಕೆನೆ ಈ ವೇದಿಕೆಡಿ ಯಾನು ಸಾಮಾನ್ಯ ಒಂಜಿ ಕಲಾವಿದೆ ಆದ ಒಂಜಿ ಪ್ರೋತ್ಸಾಹಕ್ಕೆ ಆದ ಯಾನು ಬರ್ಪುನೆತ್ತ ಎಂಕೊಂಜಿ ಗೌರವ ಕೊಡ್ತಾರೀರು. ಅರ್ಜುನ್ ಪ್ರತಿ ಒಂಜಿ ಪಿಕ್ಚರ್ ರಿಲೀಸ್ ಆನಾಗಲ್ಲ ಪಿಳಿತ ತಾಸದ ಪೆಟ್ಟಿಗೆ ನಲಿಪ್ಪೇರು ದುಮ್ಮೊಂಜಿ ಗಾದೆ ಇತ್ತುಂಡು ಒಂಜಿ ಎಡ್ಡೆ ಕೆಲಸ ಕಾರ್ಯ ಮಲ್ಪುನಾಗ ಒಂಜಿ ಅಂಗಡಿನ ಉದ್ಘಾಟನೆ ಮಲ್ಪುನಾಗ ಐಕ್ ತಾಸದ ಪೆಟ್ಟು ಬೂರುಂಡ ಆ ಅಂಗಡಿ ಆ ಕೆಲಸ ಕಾರ್ಯ ಎಪ್ಪಲೈಟ್ ಸಮೃದ್ಧಿ ಆಪುಣ್ಗೆ. ಅರ್ಜುನ್ಲ ಪ್ರತಿ ಪಿಕ್ಚರ್ ರಿಲೀಸ್ ಆನಾಗಲ್ಲ ಪಿಲಿತ ತಾಸೆಯನ್ನು ಬೊಟ್ಟವೇರಿ ಐಗೋಸ್ಕರ ಅರ್ಜುನು ನಮ್ಮ ಮನಸ್ಸಿಡು ಸದಾಕಾಲ ಒರಿದೇರು ತುಳುನಾಡ್ದ ಸಮಸ್ತ ಜನಕ್ಕಲ್ನ ಮನಸ್ಸಿಡು ಸದಾಕಾಲ ಒರಿವೇರು. ಶ್ರೀಕೃಷ್ಣ ದೇವೇರು ಸಾರಥಿ ಆದಿತ್ತಂಡ ಮಹಾಭಾರತಡು ಯುದ್ಧಡು ಅರ್ಜುನನ ಬಾರಿ ಮಲ್ಲ ಪಾತ್ರ ಉಂಟು. ಪಾಂಡವರು ಯುದ್ಧನ್ ಗೆಲ್ಪೊಡಿತ್ತಂಡ ಶ್ರೀಕೃಷ್ಣ ದೇವರು ಸಾರಥಿ ಆದುಲ್ಲೇರು. ಇನಿ ಸಾರಥಿ ಆದ ನಿಕ್ಕಲು ಮಾತೆರ್ಲ ಉಳ್ಳರು ಅರ್ಜುನನು ಈ ತುಳುನಾಡ್ದ ಅರ್ಜುನ ಅದು ಗೆಲ್ಪವನಂಚಿನ ಕೆಲಸ ಕಾರ್ಯ ನಿಖಿಲ್ನ ದುಪ್ಪುಂಡು ಜೋರಾದ ಅರ್ಜುನಗು ತಾಟಿದ ಮಾನಾದಿಗೆ ನಿಕ್ಕಲು ಮಾತೆರ್ಲ ಆಶೀರ್ವಾದ ಮಲ್ಪೋಡು ಸೇರ್ದಿನಂಚಿನ ಮುಲ್ಪಕ್ಕೆ ಸೇರ್ದಿನಕ್ಕಲು ಬಲೆಂಚಿ ಅರ್ಜುನನು ಮುಲ್ಪ ತೋಚುಪವನಂಚಿನ ಕರ್ತವ್ಯ ಎಂಕಲ್ಲ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಜೋರಾದ ಅರ್ಜುನಗು ರಿಷಬ್ಗೆ ಎತ್ತು ಜೋರುಡು ಕಲ್ಕದಾರ ಆ ತೇ ಜೋರುಡು ಎಂಕಲ ಮೆಗ್ಗೆ ಅರ್ಜುನುಗ್ಲ ಜೋರುಡು ತಾಟಿ ಬಟ್ಟುದು ಶೀಲೆ ಬಾರ್ದು ಅರ್ಜುನುಗ್ಲ ನಿಖಲ ಆಶೀರ್ವಾದ ಸದಾಕಾಲ ಕೊರೋಡು ಬನ್ಪುನೆತ್ತ ಪಾತ್ರ ಬರೊಂದು ಅರ್ಜುನೊಟ್ಟಿಗೆ ಪಿರೋರಿ ಎಂಕಲ ಮಿತ್ರೆ ಅನೂಪ್ ಬಲಂ ಅನೂಪ್ ಸಾಗರ್ ರಡ್ಡ್ ನಮ್ಮ ಜಿಲ್ಲೆದ ನಮ್ಮ ಪೆರ್ಮೆದ ರಡ್ಡ್ ಕಲಾವಿದೆಯರ್ನ ಕೊಲು ಈ ರಡ್ಡ್ ಕಲಾವಿದೆಯರ್ನ ಕ್ಲೇಗ್ಲ ನಿಖಲ ಆಶೀರ್ವಾದ ಸದಾಕಾಲ ಒಪ್ಪೋಡು ಕಾಲಿ ತುಳುರಂ ಚಿತ್ರರಂಗ ಭೂಮಿಡತ್ತು
ಕನ್ನಡ ಚಿತ್ರರಂಗ ಭೂಮಿನಟ್ಟು ವಿಶ್ವಡೇ ನಿಕ್ಲೆಗ್ ಪುದರ್ ಕನಪುನಂಚಿನ ಸಂದರ್ಭ ನಿರ್ಮಾಣ ಅವಾರ್ಡ್ ಪನ್ಪುನೆತ ಪಾತೆರನ್ ಪರೊಂದು ಅನುಪುಗ್ಲ ವಿಶೇಷವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸೋದು ನಮ್ಮೊಟ್ಟಿಗೆ ಸಹಕಾರಿ ಕ್ಷೇತ್ರಡ್ ಬಾರಿ ಮಲ್ಲ ಸಾಧನೆ ಮಲ್ತಿನಂಚಿನ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಎಲ್ಲೇರಿ ಐಕಾಳ ಭಾವ ಕಂಬಳ ಬಂಡ ಇನಿ ಕಂಬಳಗ್ ಒಂಜಿ ವಿಶೇಷವಾಯಿನಂಚಿನ ಮೆರಗು ಕನೈದಿನಂಚಿನ ಕಂಬಳ ಒಂದು ಕೇಂಡ ಐಕಳ ಭಾವ ದೇವಿ ಪ್ರಸಾದ್ ಶೆಟ್ಟರ್ನ ಕಂಬಳ ಐಕಳ ಭಾವ ದೇವಿ ಪ್ರಸಾದ್ ಶೆಟ್ಟರ್ಗೆ ಈ ಸಂದರ್ಭ ಉಡಲ್ದಿಂದಿನಂಚಿನ ಅಭಿನಂದನೆ ಸಲ್ಲಿಸ ಒಂದು ದೇವಿಯನ್ನ ಒಂಜಿ ರಡ್ಡು ಪಾತ್ರ ಬಾರಿ ಪೊರ್ಲುಡು ಮಿಥುನ್ ರೈಕುಲು ಅಂಜನೆ ನಮ್ಮ ಟಿವಿದಗುಲು ಪಿಲಿನಲ್ಕೆ ಪನ್ಪಿನ ಅತ್ಯಂತ ಸುಂದರವಾದಂಚಿನ ಕಾರ್ಯಕ್ರಮನು ಇಡೀ ಈ ಒಂಜಿ ಕರಾವಳಿ ಜಿಲ್ಲೆದ ಕರಾವಳಿದ ಮಾತ ಜನಕಲೆಲ್ಲ ತೆಲಿಕೆಡು ಬೂರ್ನಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಮಲ್ದೇರಿ ಮಿಥುನ್ ರೈ ಇದು ಯುವಕರಿಗೆ ಒಂಜಿ ಆದರ್ಶವಾದಂಚಿನ ವ್ಯಕ್ತಿತ್ವದ ವ್ಯಕ್ತಿ ಇನ್ನು ಯುವಕರಿಗೆ ಜವಾಬ್ದಾರಿ ಕೊಂಡ ವಾ ರೀತಿದ ಕಾರ್ಯಕ್ರಮವನ್ನು ಮಲ್ಪೋಲಿ ಪನ್ಪಿನಕ್ಕೆ ನಮ್ಮ ಎದುರುಡು ಮಿಥುನ್ ರೈಯೇ ಒರಿ ನಿದರ್ಶನ ಪಂಡ್ರೆ ಯಾನು ಭಾರಿ ಸಂತೋಷ ಪಡುವೆ ಮಿಥುನ್ ರೈಕಲಿಗೆ ದುಮ್ಮುದ ಜೀವನ ಯಶಸ್ವಿ ಅವಡೆ ಆರು ಜನಕಲ್ನ ಸೇವೆ ಮಲ್ಪನ ಅವಕಾಶ ಆರ್ನ ಪಾಲಕ ತಿಕ್ಕಾಡಂದು ಯಾನು ಮಾತಾಡಲಕ್ಕೇನೊಂದು ಈ ಒಂಜಿ ಉಜ್ವಲವಾದಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮಲ್ತೊಂದು ಎನ್ನರಡ್ಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪ ನಮ್ಮೊಟ್ಟಿಗೆ ಹೇಮನಾಥ್ ಶೆಟ್ರು ಉಳ್ಳೇರು ಹೇಮನಾಥ್ ಶೆಟ್ರು ಬಹುಶಃ ಒಂಜಿ ಸಾರ್ವಜನಿಕ ಜೀವನಡ್ ಒಂಜಿ ಆದರ್ಶ ವ್ಯಕ್ತಿ ನಮ್ಮ ಬಂಟರ ಯಾನೆ ಮಾತೃ ಸಂಘದ ಒಂಜಿ ಕಾರ್ಯದರ್ಶಿ ಆದ ಉಪಾಧ್ಯಕ್ಷ ಆದ ಬಹುಶಃ ಈತು ವರ್ಷ ಈ ಸಂಘಟನೆನೇ ಇಡೀ ಲೋಕಗೆ ಪರಿಚಯ ಮಲ್ಪುನ್ ಮಾತ್ರ ಲೋಕಡ್ ಪೆರ್ಮೆದ ಒಂಜಿ ಸಂಘಟನೆ ಪನ್ಪುನಕ್ಕೆ ಪಾತ್ರರಾಯನ ಅಂಚಿನ ಹೇಮನಾಥ್ ಶೆಟ್ರು ಎಂಕ್ಲೊಟ್ಟಿಲ್ಲೇರು ಆರು ಒಂಜಿ ರಡ್ಡು ಪಾತ್ರ ಪಿಲಿನಲಿಕೆ ಪನ್ಪುನಂಚಿನ ಕಾರ್ಯಕ್ರಮನು ಇಡೀ ಜಗತ್ತಿಗೆ ಪರಿಚಯ ಮಲ್ತನಂಚಿನ ಮಿಥುನ್ ರೈಕ್ಲೆಗ್ ಸುರುಕಾದ ಯಾನು ಸೋಲ್ಮೆ ಸಂದ ಒಂದುಳ್ಳೆ ಇನಿ ಕುಡ್ಲದಗ್ಲೆಗ್ ಈ ಕಾರ್ಯಕ್ರಮ ಕರಿನ 7 ವರ್ಷ ಹೊಡೆದು ಬುಕ್ಕ 7ನೇ ಸೀಸನ್ ಆದ ನಡಪುನಂಚಿನ ಈ ಕಾರ್ಯಕ್ರಮನು ತೂಪುನ ಯೋಗ ಭಾಗ್ಯಗೂ ಕಾರಣಕರ್ತೆರಾಯಿನಾರು ಮಿಥುನ್ ರೈಕಲ್ನಾಗ ಎಂಚಿನ ಸಂಘಟಕರಿಂದ ಪನ್ಪುಣೇನು ಈ ಕಾರ್ಯಕ್ರಮ ತೂದಾಣಾಗ ನಂಗೆ ತೆರಿಪುಂಡು ಯಾನು ಇಚ್ಚಿಗೆ ಪಾತೆರುಜಿ ಈ ಕಾರ್ಯಕ್ರಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಗಂಡು ಕಲೆ ಯಕ್ಷಗಾನ ಅಂದು ಇಪ್ಪನ ಒಟ್ಟಿಗೆ ಇನಿ ಗಂಡು ಕಲೆ ಪಿಲಿನಲಿಕೆ ಎಲ್ಲ ಅಂದು ಪನ್ಪುಣೇನು ಇನಿ ಪುದರ್ದೆತ್ತಿನಂಚಿನ ಈ ಒಂದು ಕಾರ್ಯಕ್ರಮಗೂ ಸಂಘಟನೆ ಮಲ್ತಿನಂಚಿನ ಮಿಥುನ್ ರೈಕ್ಲೆಗ್ ವಿಶೇಷವಾಯಿನ ಸೊಲ್ಮೆ ಸಲ್ನ ಒಂದು ಒಟ್ಟಿಗೆ ಆರೆಗೆ ದುಂಬುದ ದಿನ ಈ ಆರ್ನ ಸಂಘಟನೆಗೆ ದೇವರ ಮಲ್ಲ ಮಟ್ಟದ ಯೋಗ ಭಾಗ್ಯವನ್ನು ಒದಗಿಸಾದು ಕೊರಡು ಆರು ಮಲ್ಲ ಮಟ್ಟದ ಸ್ಥಾನಮಾನೋಡು ಇಂಚಿನ ಮಾತ ಕಾರ್ಯಕ್ರಮವನ್ನು ಪಾಡೋಣ ಲೆಕ್ಕ ದೇವರ ಅರೆಗೆ ಅನುಗ್ರಹ ಕೊರಡು ಪಂದು ಯಾನು ಶುಭ ಹಾರೈಸ ಒಂದುಳ್ಳೆ ಯಾನ್ ಎಕ್ಕಡೊಂಜಿ ಮನವಿ ಕೊರ್ದಿತ್ತೆ ನಮ್ಮ ಶಾಸಕರಾಯನಂಚಿನ ಯೂಟಿ ಖಾದರ್ ಸರ್ಡ ಆ ರೈಕ್ ಬಂಡಿರ ಎಂಕೊಂಜಿ 2 ನಿಮಿಷ ಪಾತ್ರ ಅವಕಾಶ ಮಲ್ತು ಕೊರಲ್ಲ ಇತ್ತ ಪೂರಕ್ಲ ಪರವಾದ ಮಿಥುನ್ ರೈ ಒಂಜಿ ಬರೋ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಾತ್ರ ಆತು ಕುಡ್ಲಾಡು ಮಾತ್ರ ಆತು ನಿನ್ನ ಇನಿ ಈ ಒಂಜಿ ಕಾಲಘಟ್ಟಡ್ ವಿದೇಶಡ್ಲ ನಿನ್ನ ಈ ಪಿಲಿನಾಲಿಕೆ ಎಂಕಲ್ ಬೇತಕಲಿಗೆ ಪೂರ ನೆತ್ತ ಅವನ ಸಂಸ್ಕೃತಿ ಅಂತ ಒಂಜಿ ಪರಂಪರೆ ತೋಷ್ಪೋಡು ಬಂದು ದುಬೈ ದೇಶಡ್ಲ ನಿನ್ನ ಮಲ್ಪ ವ್ಯವಸ್ಥೆ ಮಲ್ಪೋಡು ಒಂದು ಪೂರ ಸಹಕಾರ ಮಲ್ಪೋಡು ಅಥವಾ ಒಂದು ಯೋಜನೆ ಮಲ್ಪೋಡು ಹಮ್ಮಿಕೊಂಡಿದ್ದಾರೆ ಖಂಡಿತವಾದ ಬಹುಶಃ ಎಂಕ್ ದುಬೈಡ್ ವಾ ಬೇರಲ್ಲ ಅಥವಾ ವಾ ಬಿಸ್ನೆಸ್ಲ ಎಂಕ್ ಖಂಡಿತವಾದ ಇಜ್ಜಿ ಮತ್ತು ದೇವರ ದಯಟ್ ಹೆಂಗೆ ದುಬೈಡ್ ಮಸ್ತ್ ಜನ ಮಿಥುನ್ ಅಂಚಿನ ಹೋಟೆಲರ್ನಕ್ಕ ಮಸ್ತ್ ಜನ ಹೆಂಗೆ ಪರಿಚಯ ಉಂಡು ಮಿಥುನ್ ಅಂಚಿನ ರಿಯಲ್ ಎಸ್ಟೇಟ್ ದಕ್ಕನ ಮಸ್ತ್ ಜನ ಗುರ್ತುಂಡು ಮುಗ ಮಿಥುನ ಕುಟುಂಬ ಅಂಚಿನ ಮಸ್ತ್ ಜನ ಡಾಕ್ಟರ್ ನಕ್ಕನ ಆಸ್ಪತ್ರೆ ದಕ್ಕನೆಲ್ಲ ಪರಿಚಯ ಉಂಡು ಐದಾದ ಎಂಕ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೂರ್ದಾದ ಒಂದು ಆಶಯದ ಒಂದು ಇದಾದ ಕನಸದಾದ ಖಂಡಿತವಾದ ಯಾನ್ಲ ಮಿಥುನ್ಲ ರೈಲ ಕೈ 21 ಈ ಪಿಲಿಕ್ಲನ್ ಪೂರ ದೇರ್ತೊಂದು ಸೀದಾ ಬೋದು ದುಬೈ ನಲ್ಪೋಣ ಯೋಜನೆಗಳು ಖಂಡಿತ ಮಲ್ಪ ಬನಂದು ಆಯ್ಕೆ ನಿಕ್ಲ ಆಶೀರ್ವಾದ ಇಪ್ಪಡು ಬನಂದು ಏನಾರು ಪಾತ್ರ ಅಂತ ನಮಸ್ಕಾರ ಪಿಲಿನಲಿಕೆ ಪ್ರತಿಷ್ಠಾನ ಬೊಕ ನಮ್ಮ ಟಿವಿದ ಪರವಾದ ಯೂಟಿ ಖಾದರ್ ಸರ್ಗೆ ಜೋರಾದ ತಾಟಿ ಬೊಟ್ಟುದು ಈ ನಮ್ಮ ವೇದಿಕೆ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಮತ್ತೊಬ್ಬ ಒಂಜಿ ವಿಶ್ವಾಸನೆಂಕ್ಲೆ ಕೊಡ್ತಾರಿಗೆ ಜೋರಾದ ಮಾತಿರ್ಲ ಜೋರಾದ ತಾಟಿ ಬೊಟ್ಟುದಾರಿಗೆ ಆಶೀರ್ವಾದ ಮಲ್ಪುರ್ ಪನ್ಪುನತ್ತ ಪಾತ್ರ ಪನೊಂದು ಸನ್ಮಾನದ ಕಾರ್ಯಕ್ರಮ ಗೊಂಜಿರಿದ್ರು
ಸನ್ಮಾನ ಅಭಿನಂಚಿತಿನ ಪುರ್ತು ಆಯ್ತಾ ನಡುಟು ಅರ್ಜುನ್ ಕಾಪಿ ಕಾರ್ಡ್ ರೆಡ್ ಪಾತ್ರ ಪಾತ್ರ ಇಡ್ಬೇಕ ನಲಿಪೇರ್ ನಿಗುಲ್ ಮಾತೆಲ್ಲ ಖಂಡಿತ ಏನು ಅರೆ ಅರ್ಜುನ್ ಅರ್ಜುನ್ ಸಾರಿ ಯಾನೇ ಪಾತೀರಿ ಮಾರೆ ಸುರುಕಾದ ಮಾತಲ್ಲಿ ನಮಸ್ಕಾರ ಯಾನ್ ಜಾಸ್ತಿ ಪಾತೆರ ಪೂಪೂಜಿ ಪಾಪ ಬಾಲೆಂದು ನಂಗೆ ಬಂಜಿ ಬೊತ್ತುಂಡು ಹೆಂಗೆ ಬಾಲೆ ಎಂಕಲ್ ದೇವೇರು ಕೊಡ್ತೀನಿ ರಡ್ಡು ಕಾರ್ಡೆ ಸರಿ ನಡಪೆರ ಅಪ್ಪಜಿ ಬಾಲೆ ಐಟ್ ನಡ್ತೊಂದಿಲ್ಲ ಅದ ಸೊ ಸುರುಕಾದ್ ಮಿಥುನನ್ನ ಯಾನ್ ದುಂಬುಲ ಬಂತೆ ಎನ್ನ ನಾಲೆಡ್ ಮಚ್ಚೆ ಉಂಡು ಯಾನ್ ಎರಡು ಅಲ್ಪ ಪಿಲಿನಲ್ಕೆ ನನಗೆ ಬಂತೆ ಮಿಥುನನ್ನ ಬರ್ಪಿ ವರ್ಷ ನಂಗೆ ಆ ಜಾಗ ಯಾವ್ಜಿ ಆಂಡ ಇತ್ತೆ ಕೂಡ ಅವೇ ನಾಲೆಡ್ ಮಚ್ಚೆದಿ ಒಂದು ಪನದುಲ್ಲೆ ನಂಗೆ ಮೂಲಿ ಯಾವ್ಜಿ ನಂಗೆ ಗೋಲ್ಫಿನ್ ಸಿಟೀಜಿನ ಅಲ್ಪ ಒಲ್ಲ ಹೋಡು ಅಂದತ್ತ ಪಾಪ ಕೆಲವರಲ್ಲೇ ನಿಮಿತ್ತು ನಾನು ನೀರು ತೂಡಾಯ್ನ ನಿಲ್ಕು ತೂಪಿನ ತೂಲೆ ಮಿತ್ತು ನಾನು ಅಲ್ಪ ಸೊ ನೆಕ್ಸ್ಟ್ ನಮ್ಮ ಅಲ್ಪ ಮಲ್ಲ ಕುಡಲ ಮಲ್ಲ ಗ್ರೌಂಡು ಮಿಥುನನೇ ಮನಸ್ಸು ಮಂತ ನಂಡ ಆಪುಂಡು ಯಾನು ಮಿಥುನ ಅನ್ನೇ ಎಂದು ಪನ್ಪಿನಿ ಎಂಕ್ ನೆತ್ತೆರದ ಸಂಬಂಧ ಇಜ್ಜೆ ಅಂದೆ ಉಪ್ಪೆರೆ ಯಾವು ಅಂಡ ಯಾನು ಕಾಲೇಜ್ ದಿಂಚಲ್ಲ ಯಾನು ಮಿಥುನನ್ನೇ ಬಂದು ಎನ್ನ ಸ್ವಂತ ಪಲಾಯಲಕ್ಕನೇ ಯಾನು ಅರೆಗೆ ಮರ್ಯಾದೆ ಕೋರ್ಪೆ ಏಪಾಗಲ ನನಗಲ ದ್ಯಾಗ್ ಬಂಡ ಅಂಚಿಂದ ಮನುಷ್ಯತ್ವ ಎತ್ತಿನ ಅಂಚಿಂದ ಒಂಜಿ ಎಂಕಲ್ನ ಅನ್ನೆ ಮಿಥುನನ್ನೇ ಬಹುಶಃ ಯಾನು ಏತೇ ಸಿನಿಮಾ ಮಂದಿದ್ದು ಒಂದ್ಸರಿ ಫೋನ್ ಬಂದು ನಾನು ಆರು ಪಾಪ ಏತೋ ಬಿಸಿ ಡುಪ್ಪೇರು ಆವ್ ಮಾರ ಈ ಬರ್ಪ ಮಾರ ಪಂಡ ಆರು ಖಂಡಿತ ಎಂಕಲ್ ನಂಚಿಂದ ಒಂಜಿ ಯುವ ಆರ್ಲ ಯುವನೇ ಸಾರಿ ಮಿಥುನ ಬೇಜಾರು ಪಡ್ಚಿ ಪಂಡ ಯಾನು ಒಂತೆ ಎಲ್ಲಿ ಅಂದು ಪಂಡದ ಅಂಚ ಬಣ್ಣಿ ಮಿಥುನನ್ನೆಲ್ಲ ಎಂಕಲ್ನ ಒಂಜಿ ಯುವ ಶಕ್ತಿ ಇಂದು ಪಂಡ್ರೆ ಅಂದಾತ ಬಲ್ಲೆ ನಿಕಲ ಬೊಬ್ಬೆಡು ಗೊತ್ತಾವಡವು ಪಾಪ ಎಕ್ಕಾಡ್ರ ದಿಂಚೆ ಎಂಕ್ಲೆಗೆ ಆರು ಬೊಬ್ಬೆ ಪಾಡ್ರಿ ಇತ್ತೆ ಮಿಥುನನ್ನಗೋಸ್ಕರ ನಿಕುಲ್ ಬೊಬ್ಬೆ ಪಾಡೋಡೆ ಎಸ್ ಒಂದು ನಿಜವಾಯಿನ ಜಯಕಾರ ಮಿಥುನನ್ನ ಮನಸ್ಸು ಇತ್ತಿನಂಚಿಂದ ಸೊ ಕುಡವರ ಎಂಕಲ್ ನಂಚಿಂದ ಯಂಗ್ಸ್ಟರ್ ನಕ್ಲಿಗೆ ಇಂಚೆನೆ ಸಪೋರ್ಟ್ ಮಂತೊಂದು ಪ್ಲೇ ಎಂಕಲ್ನ ಮೋಕೆದೆ ಅನ್ನ ಮಿಥುನನ್ನೇ ಅದು ಪ್ಲೇ ಅಂತ ಬಂದು ಕೊಡೋರ ಥ್ಯಾಂಕ್ ಯು ಪನ್ಪೆ ಸರ್ ಅವು ಒಂಜಿ ಮನ್ ಪ್ಲೇ ಸರ್ ದುಬೈಗೆ ಎಂತು ಇತ್ತೆ ಆಂಡ್ ಅನ್ನ ಟಿಕೆಟ್ ಬುಕ್ ಆಂಡ್ ಆತ ಮುಲ್ಪ ಗೆಸ್ಟ್ ಲೆಪ್ಪೇರು ಮಿಥುನನ್ನ ಅಲ್ಪ ಲೆಪ್ಪೇರೋದು ಓಡಿತ್ತೆ ಲೆಪ್ಪರ ಮಿಥುನನ್ನ ಐ ಬಾಲೆ ತೆಲ್ಪೆ ಪಿಲಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಕೊಡೋರ ಎಂಗ್ಲೆ ಕೊಂಚ ಈ ವೇದಿಕೆ ಥ್ಯಾಂಕ್ ಯು ವೇದಿಕೆ ಪೋಪಿನ ತುಂಬ ರಡ್ಡು ಪಜ್ಜ ಇರ್ಲ ಅನುಪ್ಲ ಪಾಡೋಡು ಐತೊಟ್ಟುಗು ಡಾನ್ಸ್ ಇಂಡಿಯಾ ಡಾನ್ಸ್ ಪುಗಾರ್ತದ ಕಿಶೋರ್ ಇರ್ಲ ವೇದಿಕೆ ಬರಡು ಮಕ್ಕಳು ಟೀರ್ಲ ರಡ್ಡು ಪಜ್ಜ ಪಾಡೋಡು ಪಿಲಿ ತಕೊಲು ಉಪ್ಪಾಡು ಪಿಲಿ ತಕೊಲು ಉಂತುಲೆ ಕಿಶೋರ್ ಮೇರ್ಲ ಡಾನ್ಸ್ ಇಂಡಿಯಾ ಡಾನ್ಸ್ ಇಡ್ ಪುಗಾರ್ತೆ ಅಂತ ಪರ್ಯಾವ ಆರ್ಲ ಈ ತುಳು ನೆಲತ ಪರಂಪರೆದ ಪಿಲಿತ ಪಜ್ಜೆಡೆ ಸುಮಾರು ಬುಲೆತಿನಾರು ಬಲೆತಿನಾರು ಅಪತರದ ಪದ ಬರೋದುಂಡು ನೆಕ್ಸ್ಟ್ ಟೀಮ್ ರೆಡಿ ಸೋಮೇಶ್ವರ
ಕಿಶೋರ್. ಮಾತಾರೆಗ್ಲ ಸ್ವಲ್ಪ ರಪ್ಪ ಅವರ ಕ್ಲೀನ್ ಆಡ ಸ್ಟೇಜ್ ರಪ್ಪ ಕ್ಲೀನ್ ಆಡ. ಸ್ಟೇಜ್ ರಪ್ಪಕ್ಕ ಒಂದು 2 ನಿಮಿಷದಲ್ಲೇ ಅವಳು. ಆಕದಿನ ಮುಡಿ ಆ ಪಿಲಿತ ಕೂಟದ ಕಲೆಗೆ ಲವನನ್ನ ಬೇಗ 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 ಆಕಲೆ ಕೊನ್ನೋಲಿ ನಿಖಲು ಆ ಮುಡಿನ ಹಾಕುವಾರ ಆ ಮುಡಿ ಒಂಜೊಳ್ಳೆ ಬೊರ್ಚಿಂದಾಂಡ ಬೇತೆ ವ್ಯವಸಾಯ ಮಲ್ಪ ನಿಜವಾದ ಆಕದಿನ ಕೂಟದ ಕಲೆ ಸರಿ ವಿನಯ್ ಮಾತಾಡಲು ಸ್ವಲ್ಪ ಪಿಲಿನಲಿಕೆ ಎಸಲಿ ಏಲೆತ್ತ ಈ ಸಂಚಿಕೆಗಳನ್ನು ಮಾತಿರನ್ನು ಮೋಕೆದ ಓಡಾಡಿದುಕೊಂಡಿಲ್ಲ ಲೋಕದಪ್ಪೆ ಉಲ್ಲಾದಿನ ಜ್ಞಾನ ಇಚ್ಛಬಕ್ಕ ಕ್ರಿಯಾ ರೂಪದ ಆರಾಧನೆ ಬಂಚಿನ ಮಾಧ್ಯಮದ ಪೋರ್ತಲು ಆದಿ ಕಾಲದ ನಮ್ಮ ತುಳು ನೆಲತ ಮಲ್ಲ ಪರಂಪರೆ ಪಿಲಿನಲಿಕೆ ಒಡಿಪೋಡ್ ಬಂಚಿನ ಮಲ್ಲ ಸಮರಪ್ಪು ಈ ಪೊರ್ತದ ಈ ಸಂಚಿಕೆ ನಮ್ಮೊಟ್ಟಿಗೂ ಕಲಕ ಜಪ್ಪನ ಚಿತ್ತಿನ ಪಿಲಿನಲಿಕೆದ ಕಲಾವಿದರನ್ನ ದುಂದ ಬನ್ನ ಏತು ಐತ ನಲಿಕೆದ ಪೊರ್ಲಿ ತಿರ್ಲಿ ಏತು ಬಂದೆನದು ಪಚ್ಚಿರುಪಾದ ತೂದು ಲತ್ತದು ತುಂಕುದು ಅಜಂತದ ತೀರ್ಪುಗಾರನ ಬೀಡೋಡು ಮುಡ್ತಾದ್ದೇನೆ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕರ್ಲ ಚಿತ್ರ ಮಿತ್ರ ರೈಕುಲಂಚನೆ ಕೆಕೆ ಪೇಜವರ ಪಕ್ಕ ವೆಂಕಟೇಶ್ ಭಟ್ರಂಜನ ವಿಶೇಷವಾದ ಭಿನ್ನಾದಿಗಳು ನಮ್ಮ ತುಳುನಾಡಿನ ಪೆರ್ಮೆ ಸಂಗೀತ ಲೋಕದ ಸ್ವರ ಮಾಂತ್ರಿಕೆ ಗುರು ಕಿರಣ್ ಮಾತಿನ ಎದುಕೊಂಡು ಐದ ಒಟ್ಟು ಕೊಂಜಾತ ಜನ ಭಿನ್ನರು ಕುಲ ಮಟ್ಟುಕೊಳ್ಳೇರೆ ಕಲಾಭಿಮಾನಿಗಳ ಮಟ್ಟುಕೊಳ್ಳೇರೆ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಸೋಮೇಶ್ವರ
ಅಭಿನಯದ ಕೊಟ್ಟದು ಕರ್ನಾಟಕ ಬಗಲ ಗಮನಗಣ್ಣ ಸುರುತ ಪಿಲಿ ವೇಸವಾರ್ದಿನ ಪಿಲಿ ವೇದಿಕೆಗೆ ಬಂದಾಗ ಬೇರೆಲು ಊರುನಾಗ ನಿಕಲ ಪೊರ್ತು ಶುರುವಾಪಡು ವೇದಿಕೆದ ಎದುರು ಮೈಟ್ LED ಸ್ಕ್ರೀನ್ ಪೊರ್ತು ಬರೋದುಂಡು 20 ನಿಮಿಷ ಸುರುತ 20 ನಿಮಿಷ ಬೊಲ್ದು ರಂಗಡಿ ಪಕ್ಕ ಅಕೇರಿದ 2 ನಿಮಿಷ ಕೆಂಪು ರಂಗಡಿ ಬರಬೇಕು ಗಮನಿಸವು
ಅಕೇರಿದ 2 ನಿಮಿಷ. ಅಕೇರಿದ 2 ನಿಮಿಷ. ಒಂದು ನಿಮಿಷ. ಸೊಲ್ಮೆಲು ಮುಖಲ್ದ ದಿನ ಪೊರ್ತು 21 ನಿಮಿಷ 56 ಸೆಕೆಂಡ್. ಮಲ್ಲ ತಾಟಿ ಖಂಡಿತವಾದ ಬೋಡು ಕೂಟದ ಗುರ್ಕಾರ್ಲು ಬಲೆ ತೀರ್ಪು ಖಂಡಿತವಾದ ಗುಲ್ಕೊರ್ಪೆ ದುಂಬು ಒಂಜಿ ಪಾತ್ರ ಪಂಡ್ರ ಬೈಕು ಪಿಲಿನಲಿಕೆದ ಈ ಪಂತೋಡು ಎರೆಗಿ ನಂಬೋಬಡ ಗೊತ್ತು ಜವು ತೀರ್ಪುಗಾರರಿಗೆ ಬಿಡ್ತಿನ ಅಂಡ ನಿಕುಲ್ಲ ಸೇರಿನಂಚ ಪ್ರತಿ ಕೂಟದ ಕುಲ್ಲ ಸಾರ ಗಟ್ಲೆ ಜನಕಲ್ನ ಉಡಲ್ ಖಂಡಿತವಾದ ಗೆಂದಿದ್ದಾರೆ ನೆನ್ವೆ ಕುಡಂಜಿ ಕುಸಿತ ಸಂಗತಿ ದಾದ ಬಣ್ಣ ಮುಲ್ಪ ಸಾರ ಕಟ್ಲೆ ಜನ 4 ಸುತ್ತಲ ಬತ್ತು ಸೇರಿದಿರು ಅಣ್ಣ ಮೂಲು ಮಾತ್ರ ಅತ್ತು ಈ ಪಿಲಿನಲಿಕೆಯನ್ನು ಪ್ರಪಂಚದ ಕೋಂಟು ಮೂಲೆಡ್ಲ ತಗೊಂದುಲೇರು ನಮ್ಮ ಟಿವಿದ ಯೂಟ್ಯೂಬ್ ಚಾನಲ್ ಕಾನೆ ಹಿಡ್ದು ಇತ್ತೆ ಮುಟ್ಟಲ ಕೈತಲ್ ಮೂಜರ 4,000 ಜನ ಲೈವ್ ವ್ಯೂಸ್ ತಗೊಂದುಲೇರು ಮುಗಿದಾನಾಗ ಅವು ಲಕ್ಷ ಕೆಲವು ಲಕ್ಷ ಮುಟ್ರೆ ಅವು ಪಿಲಿನಲಿಕೆ ಆತ ಜನಕ್ಕೆ ಎತ್ತದನ್ನು ಪಂಚಿತ್ತಿನ ಕುಸಿತ ಸಂಗತಿ ಬಂದು ಬರಂದು ಬಲೆಣ್ಣ ಚೂರು ಪಿಲಿಕುಲು ಎದುರು ಬತ್ತಂಡ ಎಡ್ಡೆ ಅಣ್ಣ ಸೊರಕು ಕೂಟದ ಬಗ್ಗೆ ಇರ್ದಾದ ಬಣ್ಣ ಎಂಗೆಲ್ಲ ಕೂಟ ಒಂದು 39 ವರ್ಷದ ಪಿಲಿ 30 ವರ್ಷದ ಮುಟ್ಟ ನಮ್ಮ ಊರ್ದ ನನ್ನ ಪಪ್ಪ ಬಕ್ಕ ಊರ್ದ ಹಿರಿಯರ ನಕಲು ಜಬ್ಡ ಹೊಂದಿತ್ತೀರಿ ಬಕ್ಕ ಇತ್ತೆ 1 ವರ್ಷ ಹಿಡ್ದು ಯಾನ್ ಕಂಟಿನ್ಯೂ ಮಂತೊಂದಿಲ್ಲ ಇತ್ತೊಂಜಿ 39 ವರ್ಷ ನಮ್ಮ ಸ್ವಲ್ಪ ಕುಡಂಜಿ ಸಂಗತಿ ಬಾರಿ ಕೇಂದ್ರ ಖುಷಿಯ ಒಂದಿತ್ತು ಸುರೂರ್ದು ಅಕೇರಿ ಮೊಟ್ಟಲ ಅವು ಬಾರಿ ಪರಾತೊಂಜಿ ಸಿನಿಮಾ ಸಿಂಗಾಪುರ್ನಲ್ಲಿ ರಾಜ ಕುಳ್ಳ ಒಪ್ಪರೆ ಅವು ಐದು ಬಕ್ಕ ನಿತ್ಯೋತ್ಸವದ ಪದ ಒಪ್ಪರೆ ಕೇಸ್ ನಿಸಾರ ಮತ್ತು ಬರೀತಿನ ಚಿತ್ತಿನ ಅಕೇರಿಗ ಹರಿವಾರ ಸನಮಠ ಕೂಡಲ ಕೇನ್ಗ ಬಂದವಂತನು ಐಕತ್ರ ಸುರುಟ್ಟು ಸಂಗೀತದ ಬಗ್ಗೆ ಏನಂದಲ್ಲ ಸಂಗೀತದ ಸ್ವರಮಾಂತ್ರಿಕೆ ಗುರುಕಿರಣ್ ಈಗ నేను తూనకు ಒಂಜಿ ಅಂದಾಜ ಹಾಕೊಂಡು ನಮ್ಮ ಜಡ್ಜಸ್ ನಕ್ಲೆ ಏತು ಬಂಗಾವ ಬಂದು ಖಂಡಿತ ನಿಜವಾದ ತೂನಗ ತೂಪಿನಕ್ಲೆ ಮಸ್ತ್ ಸುಲಭ ಒಂದೊಂಜೊಂಜಿ ಪಾಯಿಂಟ್ ಎಲ್ಲಿಯ ವಿಷಯೋಡು ಡಿಫ್ರೆನ್ಸ್ ತಗೊಂಡು ಏನು ಲೆಕ್ಕೋಡು ಫಸ್ಟ್ ಆ ಧರಣಿ ಮಂಡಲ ಮಧ್ಯದೊಳಗೆ ಎಕ್ಸ್ಟ್ರೀಮ್ಲಿ ವೆಲ್ ಕೊರಿಯೋಗ್ರಾಫ್ಡ್ ಭಾರಿ ಪೊರ್ಲೆತ್ತೇನೆ ಐ ಥಿಂಕ್ ಒನ್ ಆಫ್ ದ ಬೆಸ್ಟ್ ಹ್ಯಾವ್ ಸೀನ್ ಆಯ್ತೊಟ್ಟಿಗೂ ಆ ಪದ್ಯಗೂ ತಾಸೆ ಬೊಟ್ಟು ನಕಲ್ನ ಭಾರಿ ಪೊರ್ಲೆತ್ತೇನೆ ಆ ಟೋಟ್ಲಿ ಪ್ಯಾಟರ್ನ್ ಭಾರಿ ಪೊರ್ಲೆತ್ತೇನೆ ಐದು ಬೊಕ್ಕ ಪಿಲಿತ ಯಾಪನ್ ಪಿನೆ ಒಂಜಿ ಮಲ್ಲ ಪಿಲಿ ಕಾರ್ ತೆರ್ಪುನ ಬಣ್ಣ ತರೆಡ್ದು ಮಿತ್ತ ತೆರ್ತು ಅಂತನು ಏಪಲ ಪನ್ಪೇಡ್ ತಿಗಲ ಮುಟ್ಟ ತೆರ್ಪೋಡಿಗೆ ಅನ್ ಪಿಲಿತ ರಡ್ಡು ಮೂಜಿ ಪಿಲಿಕುಲ್ ನೆಟ್ಟು ಜಸ್ಟ್ ಆಸಮ್ ಎಂಕುಲ್ಲ ಪಾತೆರು ಅಂತ ಅರ್ನ ಕಾರ್ ತರೆಡ್ದು ಮಿತ್ತು ಅಂತನು ಮಿತ್ತು ಹೋತನು ಅವಲ ವ್ಯಾಪಣಿಗೆ ಸಪೂರ ಅಂಡ ಮಲ್ಲೇಜ ರೆಡ್ಡೆ ಬರ್ತಿ ಗಡ್ದು ಪಿಲಿ ನಮ್ಮ ಕಪ್ಪು ರಡ್ಡು ಕಪ್ಪು ಪಿಲಿಕುಲ್ ಐ ಥಿಂಕ್ flexibility, they were just awesome. ಫ್ಲಿಪ್ ಮಲ್ತು ಅಂತಾರೆ ಕಂಟ್ರೋಲ್ ಏತಿತ್ತನ ಬಣ್ಣಗೆ ಏಪಲ ಫ್ಲಿಪ್ ಮಲ್ಪನಾಗ ಪಿರ ತಾಳಗು ಪಜ್ಜೆ ಪಾಡ್ರೆ ಬಾರಿ ಬಂಗ
ಮೊಕ್ಕಲು ಫ್ಲಿಪ್ ಮಲ್ತ ಇನ್ಸ್ಟೆಂಟ್ ತಾಳಗು ಬರೋಂತೇರು ಅವು ಆ್ಯಕ್ಚುಲಿ ಮಲ್ಲ ಟ್ಯಾಲೆಂಟ್ ಅವು ಆಯ್ತು ಬೊಕ್ಕ ಆ ಪೊರ್ಲು ಕುದ್ಯದ ಪೀಳಿತ್ತು ಅವು ಆ್ಯಕ್ಚುಲಿ ಅಂದ ತೂಯರೆ ಆ್ಯಕ್ಚುಲಿ ಆ ಮಂಡೆ ಪಾಡ್ದು ಗೊಬ್ಬನಾಗ ಆಯ್ತಾ ಪೊರ್ಲೆ ಬೇತೆ ಹಿಂಗೆ ಮಾತಾಡ್ದು ಒಂಜಿ ಆಫ್ಕೋರ್ಸ್ ಮುಡಿ ಹಾಕಿನ ಆಯ್ತು ಬೊಕ್ಕ ಲಾಸ್ಟ್ದ ಕೊರಿಯೋಗ್ರಫಿ ವಾಸ್ ಜಸ್ಟ್ ವಂಡರ್ಫುಲ್. ಲಾಸ್ಟ್ದ ಫಿನಾಲೆ ಕೊರಿಯೋಗ್ರಫಿ ಮಸ್ತ್ ಆಯ್ತಂದು ನಿಜವಾದ ಒಂಜಿ ಪೆರ್ಮೆ ಹಾಕೊಂಡು ಕುಡ್ಲಾಡಿ ಈತ್ ಬಂಗ ಬರೋದು ಯಾಮನ್ಪಿನಿ ಪಿಲಿ ಬಂಡಾಗ ದುಮ್ಮು ಮಾತಾಡಿರಲ್ಲ ಯಾಮನ್ಪಿನಿ ಕ್ಯಾಶುವಲಿ ಒಂಜಿ ಕಾಲ ಇತ್ತಂದು ಪಿಲಿ ಇತ್ತ ಕಲೆ ನಶಿಸೊಂದುಂಡು ತಿರ್ತು ಬರೋಂದುಂಡು ಇನಿಕ್ ಪಿಲಿನಲಿಕೆ ಸುರಾಯಿ ಬೊಕ್ಕ ಇನಿಕ್ ನಲಿಕೆದ ಪಂತೊಲ್ಲ ಜಾಸ್ತಿ ಆವೊಂದುಲ್ಲ ಐತ ಇನ್ವೆಸ್ಟ್ಮೆಂಟ್ ಅವಾರ್ಡ್ ಅತದ ಪ್ರಾಕ್ಟೀಸ್ ಅವಾರ್ಡ್ ಇತ್ತಡ ಪಿಲಿ ಪ್ರಾಕ್ಟೀಸ್ ಮಲ್ದಿನ ಎಂಗಲ್ ತೂತುಜ ಪೂರ ಬತ್ತ ರಡ್ಡು ಪೆಗ್ಗು ಪಾಡ್ದು ಡೈರೆಕ್ಟ್ ನಲ್ಪುನ ಪಿಲಿಕುಲ ತಂದೆ ಇನಿಕ್ ಪಿಲಿಕುಲೇನು ಏತ್ ಸೀರಿಯಸ್ ದೆತ್ತೊಂದೇರು ಬಂಡಾಗ ಐಕ್ ಪಿಲಿನಲಿಕೆನೇ ಕಾರಣ ಅಂದ್ ಬನ್ನೋಡಾವಣ ಯಾನ್ ರಿಯಲಿ ಬಂದ್ಬಿನ ಬಣ್ಣಗ ಯಾನ ಒಂಜಿ ಯಾನೆ ಮೂಲ ಭಿನ್ನೆ ಅತ್ತು ಇನಿಕ್ ಯಾನ್ ಐ ಥಿಂಕ್ ಐ ಆಮ್ ಎ ಪಾರ್ಟ್ ಆಫ್ ಪಿಲಿನಲಿಕೆ. ಸೊ ಒನ್ಸ್ ಅಗೇನ್ ಯಾನ್ ಒಂದು ಫಸ್ಟ್ ಟೈಮ್ ಬಿನಿ ಟೀಮನ್ನು ಒನ್ಸ್ ಅಗೇನ್ ಬಿಗ್ ಕಂಗ್ರ್ಯಾಚುಲೇಷನ್ ಫ್ಯಾಂಟಾಸ್ಟಿಕ್ಲಿ ನಾನು ಸರ್ದಲು ವೇತನ್ರ ಸೋಮೇಶ್ವರ ಪಿಲಿತ ತಂಡ ಸುರುತ್ತ ವರ್ಷ ಪಿಲಿನಲಿಕೆದ ಈ ಕಾರ್ಯಕ್ರಮಕ್ಕೆ ಪಾದಾರ್ಪಣೆ ಮಲ್ತೊಂದುಲ್ಲೇರು. ಸುರುತ್ತ ವರ್ಷ ಈ ಪಿಲಿನಲಿಕೆದ ಕಾರ್ಯಕ್ರಮಕ್ಕೆ ಪಾದಾರ್ಪಣೆ ಮಲ್ತಿದ್ದಿನಂಚಿನ ಸೋಮೇಶ್ವರದ ತಂಡ ನಿಜವಾದ ಕಲಾಭಿಮಾನಿಲ್ನ ಮನಸ್ಸನ್ನು ಗೆಲ್ತಿದ್ದಿನಂಚಿನ ಒಂಜಿ ತಂಡ ಜೋರಾದ್ ಮಿಥುನ್ರ ಇರ್ನ ಪಾತೆರದ ನಡುಟೊಂಜಿ ಈ ಕೂಟೊಡಿಗೆ DIDದ ರನ್ನರ್ ಅಪ್ ಗೊತ್ತುಂಟು ಮಹೇಶ್ ನಿಜವಾದ್ಲ ಜನಕ್ಕೆಲ್ಲ ಮನಸ್ಸನ್ನು ಗೆಲ್ತಿದ್ದೀನಿ ಅಂಚಿನ ತಂಡ ಪ್ರವೇಶ ಭಾರಿ ಶೋಕಿತ್ತುಂಡು ಧರಣಿ ಮಂಡಲದ ನಡುಟು ಸಂಯೋಜನೆ ಕೋಆರ್ಡಿನೇಷನ್ ಭಾರಿ ಪೊರುಲ್ದ ಕೋಆರ್ಡಿನೇಷನ್ ಇತ್ತುಂಡು ಗುರುವಣ್ಣೆ ಪನ್ನ ಲೆಕ್ಕನೆ ಆತ ದೈತ್ಯ ಜೀವದಾರ ಕಾರನ್ನು ತೊಪ್ಪಿಡ್ದು ಮಿತ್ತು ರಾಪ ಹೊಂದಿತ್ತೇರು ಅವು ಸಾಧಾರಣದ ಕೆಲಸ ಅತ್ತು ಅವು ನಿಜವಾದ್ಲ ಭಾರಿ ಭಂಗದ ಕೆಲಸ ಮಾತ್ರ ಭಾರಿ ಪೊರ್ಲುಡೆ ಮಲ್ದೇರು ಪೌಲ ಕುನಿತಲ ಭಾರಿ ಶೋಕಡೆ ಆತಂಡು ಒರಿಯೇ ನಲಿಪುನಗಲ ಬಾಕಿತ್ನ 14 ಪಿಲಿಕುಲ್ಲ ಎನರ್ಜಿಡ್ ಕುಲ್ದು ಐಕ್ ಸಹಕಾರ ಕೊರೊಂದಿತ್ತೇರು ಅವು ನಿಜವಾದ್ಲ ಮೆಚ್ಚುನಂಚಿನ ಕಸರತ್ತು ಮಹೇಶ್ನ ಅವಾರ್ಡ್ ಮಹೇಶ್ಗೆ ಸಹಕಾರ ಕೊಡ್ತಿನ ಪಿರೊಂಜಿ ಪಿಲಿತ ಅವಾರ್ಡ್ ಮಹೇಶ್ಗೆ ಪಿರೊಂಜಿ ಪಿಲಿತ ಸಹಕಾರ ಇತ್ತನ್ನ ಮಾತ್ರ ಮಹೇಶ್ನ ಕಸರತ್ತಿಲ್ಲ ಐಕ್ ಸರಿಯಾಯಿನಂಚಿನ ಬೆಲೆ ತಿಕ್ಕೊಂಡು ರಡ್ಡು ಜನಲ ನಮ್ಮ ಪಲ್ಟಿ ಹಾಕಿದ್ದು ಮೋನೆಗೆ ನೆಲಕ್ಕೆ ಬೂರ್ನ ಮಾತ ಪಿಲಿತ ಕುಲ ತೊಜಪಾದಿರಿ ಪಲ್ಟಿ ಹಾಕಿದ್ದು ಬೆರಕು ಬೂರ್ನ ಸುರುಕು ತೊಜಪಾದಿನಿ ನಮ್ಮ ಸೋಮೇಶ್ವರ ತಂಡದ ಕುಲೆ ಕಪ್ಪು ಪಿಲಿತ ವಿಚಾರ ರಡ್ಡು ಜನತೆಲ್ಲ ವಿಚಾರ ಪಾತೆರ್ರ ಇಜ್ಜಿ ಆ ಒಂಜಿ ಕರೆಕ್ಟ್ ಪೂನು 11 ಆ ಒಂಜಿ ಪಿಲಿ ಮಹೇಶ್ ಅವು ಆಕಿನ ಬರಿ ಇರ್ನ ಬುದರಿಂಜ ಮುನ್ನ ಒಂಜವಿನ ಹಾಕದೇರಿ ಆ ಪಲ್ಟಿ ಹಾಕದ ಕರನ್ ದರ್ತ ದಿನ ಅವು ಭಾರಿ ಪೊರ್ಲಾದಿತ್ತಂಡು ಮುಡಿ ಹಾಕದಿನಾರು ಭಾರಿ ಈತ್ ಬೈದಿನ ಮುಡಿ ಹಾಕದಿನಟ್ಟು ರಡ್ಡು ಮುಡಿ ಹಾಕದಿನಕ್ಲಿಟ್ಟು ಪೈಕೋಟಿ ಉಂಡು ಐಟ್ಲ ಇರ್ನ ಮುಡಿ ಭಾರಿ ಶೋಕೊಡೆ ಭಾರಿ ಮುಡಿ ಹಾಕದಿನಾರು ವಿಶ್ವನ್ನೇ ಭಾರಿ ಪೊರ್ಲುಡೆ ಮುಡಿ ಹಾಕಿದಾರು ಸೋಮೇಶ್ವರದ ತಂಡದ ಕೊಲು ಈ ಕಲೆ ನಮ್ಮ ಮಲ್ಪುನು ಪ್ರಥಮ ಬಹುಮಾನ ಪಡೆಯೋಡು ಪನ್ಪುನ ಆಸೆಗತ್ತು ಯಾನ್ ಏಪಲ ಪನ್ಪೆ ಬೈದಿನ ಮಾತ ಪ್ರದ್ರಾಡು ತಂಡದ ಕುಲ ಪ್ರಥಮ ಬಹುಮಾನದ ಅರ್ಹತೆ ಇತ್ತಿನಂಚಿನ ತಂಡದ ಕುಲು ನಿಕುಲಿತ್ತಿನೇಟಿ ಎಂಕುಲುಲ್ಲ ನಿಕುಲಿಜ್ಜರ್ನಂಡ ಎಂಕುಲಿಜ್ಜ ಈ ಕಲೆತ ಈ ವೇದಿಕೆಗೆ ನಲ್ಲ ಎಂದಕ್ಕೆ ಮೆರಗು ಕನೆಯರಿಗೋಸ್ಕರ ನಿಕುಲು ಬೈದಾರು ನಿಕ್ಲೆಗೆ ನಿಜವಾದ್ಲ ಪಿಲಿಮಲಿಕೆದ ಮಾತ ಕಲಾಭಿಮಾನಿಲ ಪರವಾದ ಉಡಲ್ದಿಂದ ಜನ ಅಭಿನಂದನೆ ಸಲ್ಲಿಸರಿಚ್ಚಿಸವೆ ಕಡೆಕಾದು ದಾಸೆ ದಕ್ಕಲು ವಾದ್ಯ ದಕ್ಕಲು ಭಾರಿ ಪೊರ್ಲುಡೆ ಅಕ್ಲೆಗೆ ಸಹಕಾರ ಕೊಡ್ತಾರೆ ತುಳುನಾಡದ ವೈಭವನ್ ಮುಂಡಾಸ್ ಕಟ್ಟದು ಮಾತೆರ್ಲ ಬೈದಿನಾಗ
ತುಳುವೇರು ದೆರ್ತು ತೊಜ್ಪಾವನಂಚಿನ ಕೆಲಸ ಕಾರ್ಯ ನಿಕ್ಕುಲ್ ಮಲ್ದಾರೆ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸವೆ. ಹಲೋ ಸೊಲ್ಮೇಲು ಇತ್ತೆ ವೆಂಕಟೇಶರ್. ಸೋಮೇಶ್ವರ ತಂಡದಾಗಲ ಮೆರವಣಿಗೆನೇ ಭಾರಿ ಎಡ್ಡೆತ್ತಂಡೆ. ಆ ಮೆರವಣಿಗೆ ಭಾರಿ ಎಡ್ಡೆತ್ತಂಡೆ. ಮೆರವಣಿಗೆ ಬಂದಾಗ ಒಂಜಿ ಜನಪದದ ಸುರುಟು ಜಂಡೆ ಬೀಜಾವಣ ಭಾರಿ ಪೊರ್ಲಾತಂಡ. ಅವು ಜಂಡೆ ಬೀಜಾವಣಿ ಎಂಚ ಅಂತ ಪಂಡದು ನಿಗಲು ಪೊರ್ಲುಡವೇನು ಪ್ರಾತ್ಯಕ್ಷಿಕ ಮಲ್ ತೋಜ ಅದರ ಭಾರಿ ಎಡ್ಡೆತ್ತಂಡು. ಮಂಡದಿ ಒಂದು ಇತ್ತಿನ ಪಿಲಿ ಭಾರಿ ಅಭಿನಯ ಧರಣಿ ಮಂಡಲೋಡು ಭಾರಿ ಅಭಿನಯ ಭಾರಿ ಸೋಕಾತಂಡು. ಮಂಡೆಲ್ಲ ಭಾರಿ ಪೊರ್ಲುತ್ತಂಡು. ಮಂಡ್ಯದ ಒಂದು ಐತ ಸ್ಟ್ರಕ್ಚರ್ ಭಾರಿ ಎಡ್ಡೆತ್ತಂಡು. ಪ್ಲಸ್ ಅಭಿನಯ ಭಾರಿ ಎಡ್ಡೆತ್ತಂಡು. ಬಣ್ಣಗಾರಿಕೆ ಪಾತೆರಜ್ಜಿ ಧರಣಿ ಮಂಡಲ ಭಾರಿ ಪೊರ್ಲಾತಂಡು. ಧರಣಿ ಮಂಡಲ ಬಂಡ ಭಾರಿ ಪೊರ್ಲಾತಂಡು. ಮರಿಪಿಲಿ ಕುಣಿತ ಸೂಪರ್. ಪೌಲ ಕುಣಿತದ ಭಾರಿ ಪೊರ್ಲು. ಚಿಟ್ಟೆ ಪಿಲಿ ಮೂಜ್ಜನ ಒಟ್ಟು ಸೇರ್ತು ಭಾರಿ ಒಂಜಿ ಪೊರ್ಲುಡು ನಿಗಲು ಗ್ರೂಪ್ ನಲ್ತಿದ್ದಾರೆ. ಬೊಕ್ಕ ತಾಸೆ ಡೋಲು ಎಂಚ ಅಂದು ಪಂಡು ಗುರು ಸರ್ ಪಂಡು ಬೊಕ್ಕ ನಮ್ಮ ಪಂಡ್ರಗೆ ಇಜ್ಜಿ ತಾಸೆ ಡೋಲು ಸೂಪರ್. ಮಂಡ್ಯ ದೀತು ಒಂಜಿ ಎಲ್ಲೆ ಪಿಲಿ ಅಲ್ಪ ಬೊಕ್ಕ ನಲ್ತೇರೆ ಅವು ನಿಜವಾದ್ಲ ಪಿಲಿ ಆರ್ನ ಆ್ಯಕ್ಷನ್ ತೂನಾಗ ನಿಜವಾದ್ಲ ಪಿಲಿ ಅಂಚಿ ಪರತೊಂದು ಪೋಂದುಂಡ ಅಂದು ನೋಡು ಭಾರಿ ಶೋಕಾತಂಡು. ಗುಡ್ ಲಕ್. ಸೊಲ್ಮೇಲು ಪೇಜಾವರ್ ಬಾರಿ ಪೊರ್ಲುದೊಂಜಿ ದೇಕಿ ಅಕಲ್ನ ಸುರುತ್ತ ಎಂಟ್ರಿ ಉಂಡತೆ ನವೀನರೇ ಎಲ್ಲಿಡ್ದು ಮಲ್ಲ ಮುಟ್ಟ ಅಂದ ಬೈದಿನ ಬಾರಿ ಪೊರ್ಲು ಬಂಡ ಪೊರ್ಲು ಆ ಬೊಕ್ಕ ನನಗೆ ಎಂಕಿ ಇಡೀ ಟೀಮುಡು ಖುಷಿಯಾಗಿ ನಿಂದು ಬಂಡ ಅಪ್ಪೆ ಪಿಲಿತ ನಡಕೆ ಓ ಏರ ಅಪ್ಪೆ ಪಿಲಿ ಮಾಡ್ತೀನಿ ಈರ್ನ ನಡಕೆ ಒಂಜಿ ಚೂರು ಮೊರಂಪುನು ನೆಲಕ್ಕೆ ತಾಗ ಒಂದ ಇಡೀ ಪೊರ್ತುಲ ಆ ಅಪ್ಪೆ ಪಿಲಿ ಪಿರೋಧಕಾರನ ಸರ್ತ ಮಲ್ತದ್ದು ನಡ್ತಂಬೋದಿನ ಅತ್ಯಂತ ಅದ್ಭುತ. ಆ ಭಾರಿ ಪೊರ್ಲು ದೋಜೊಂದು ಹೊತ್ತು ಆಯ್ತು. ಒಟ್ಟಿಗೆ ಆ ಜೊತೆಯೊಂದು ಜಂಪ್ ಮಲ್ಪುಣ ಅವಡು ಅಡ್ದೊಕ್ಕ ತಾಸೆ ಡೋಲು ಅಲ್ಪ ಕ್ಲಾರಿನೆಟ್ ಮೂಜಿಲ ಆಯ್ಕೆ ಸರಿಯಾದ ಬಾರಿ ಪೊರ್ಲುಡು ಆಯ್ಕೆ ಸರಿಯಾದ ಬೈದಿನ ನಿಖಲ್ನಾಥ್ಗೆ ಸರಿಯಾಯಿನ ಆ ಪೆಟ್ಟು ಇತ್ತಿರಿಡ್ದವ್ರ ಆಕಲಿಗೆ ಹಂಚಿನ ದುನ್ನದ ನಡಕೆ ಪಾಡ್ರೆ ಸರಿ ಆತನು ಸಾಧ್ಯ ಆತನು. ನನ್ನ ಯಾಂತಿನೆಟ್ಟು ಈತಿನೆಟ್ಟು ತೆಟ್ಟೆ ಅತ್ಯಂತ ಅದ್ಭುತವಾದ ಮುಡಿನ ದಕ್ಕದಿನಗಳು ನಿಕ್ಕುಲೆ ಅಂದೇ ಪನೋಲಿ ಅಂಚ ಹಿಡ್ದವರ ಮಾತೆರೆಗಳ ಮಲ್ಲ ಸೊಲ್ಮೆಲು ಇತ ಮಾತ ಪಿಲಿಕೂಟದ ಕಲಿಗೆ ಪ್ರತಿಯೊಂದು ಪಿಲಿಕಲ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮೊಗಲು ಕೊರ್ಪಿನ ಚಿತ್ತನ ಅರಿತ ಚೀಲನ್ ಕೊರೊಂದುಲ್ಲ ಐತ ಒಟ್ಟುಗು ಹಿಂಡೋ ಕೇರ್ ಮೊಕಲ್ನ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚಿನ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅವೆಲ್ಲ ಪಿಲಿತ ಕೂಟದ ಕಲಿಗೆ ಪಿಲಿತ ಮಾತ ಕಲಾವಿದರಿಗೆ ಕೊರೊಂದುಲ್ಲ ಅಂಚನೆ ಕೂಟದ ಮರ್ಯಾದೆ ಈ ಹೊರತು ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ಲ ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದಲ್ಲ ಮಿಥುನ್ ರೈ ಬಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸೇರ್ದು ಕೂಟದ ಗುರುಕಾರ್ಲಿಗೆ ಸಾಲ ಪಾಡ್ದು ಮಾನದಿಗೆ ಐತ ಒಟ್ಟುಗು ನೆಂಪುದ ಕಾಣಿಕೆ ಐದಲ ವಿಶೇಷವಾದ ಪ್ರತಿ ಕೂಟದ ಕಲೆ ಕೊರ್ಪಿನ ಚಿತ್ತಿನ 5 ಸಾರದ ಪನವುದ ಒಂಜಿ ನಾಮ. ಒಂದು ಶಾಲ್ ಇದೆ ಶಾಲ್ ಮಹೇಶ್ ಡಾನ್ಸ್ ಇಂಡಿಯಾ ಡಾನ್ಸ್ ದ ರಡ್ಡನೇ ಇನಾಮು ರನ್ನರ್ ಅಪ್. DKD ದ ರಡ್ಡನೇ ರನ್ನರ್ ಅಪ್. ವಾ ಎತ್ತರದ ವೇದಿಕೆಗೆ ಪೋಂಡಲ ನಮ್ಮ ಬೇರಿನ ಮರಪ್ಪಂದೆ ಈ ಪಿಲಿತ ವೇಷಗೆ ಪಿಲಿಪಾಡ್ದು ಇನ್ನು ನಮ್ಮ ತುಳುನಾಡ್ದ ಸಂಸ್ಕೃತಿ ಇಲ್ಲ ದೆರ್ತು ತೋಚ್ಪವನ ಅಂಚಿನ ಕೆಲಸ ಕಾರ್ಯ ಮಹೇಶ್ ಮಲ್ದೆ ಜೋರಾದ ಮಹೇಶ್ಗಳ ತಾಟಿ ಬೊಟ್ಟದು ಅರೆಗೊಂಜಿ ಗೌರವದ ಮಾನಾದಿಗೆ. ಸೊಲ್ಮೆಲು ಸೊಲ್ಮೆಲು ಪೊರ್ತು ಮೀರೊಂದುಂಡು ಅಂಚತ್ರ ಇನಿತೈ ಸಂಚಿನ ಮುಗಿತೊಂದುಲ್ಲ ನನ್ನ ದುಂಬದ ಪಿಲಿತ ಕೂಟ ತಗೊಲ್ ಕಾತೊಂದುಲೇರೆ ನಿಕಲ ಸಾಕಾರ ಇಂಚಿನ ಒಪ್ಪಡು ಬನ್ನೊಂದು ಮಾತೆರಗ್ಲ ಒಂಜೇ ಪಾತೆರಡು ಸೊಲ್ಮೆಲು ಸ್ಟೇಜ್ ಕ್ಲೀನ್ ಮಲ್ಪಡಾಪುಂಡು ಅಂಚನೆ ಆಕದಿನ ಮುಡಿ ಅವು ನಿಕಲೆಗೆ ನಿಜವಾದ ಕೊನೋಲಿ ಬೊರ್ಚಿಂದಾಂಡ ದಿವಲಿ ಮುಡಿ ಹಾಕಿನ ಮುಡಿ ಅವು ನಿಕಲೆಗೆ ಕೂಟದ ಕಲೆಗೆ ಕೊನೋಲಿ ಬೊರ್ಚಿಂದಾಂಡ ಬುಡೋಲಿ.
ಅವಿನಾಶ್ ನೆಕ್ಸ್ಟ್ ಟೀಮ್ ರೆಡಿಯಾ? ಟೀಮ್ ರೆಡಿ ಉಂಡೆ ಮಂಗಳದೇವಿ. ಅವಿನಾಶ್ ಟೀಮ್ ಮುಳಿತ್ಲು ಫ್ರೆಂಡ್ ಸರ್ಕಲ್. ಮುಳಿತ್ಲು ಫ್ರೆಂಡ್ ಸರ್ಕಲ್ ದಗುಲು ರೆಡಿ ಇಲ್ಲೇರಾ? అన్న టీం రెడీ అండి. ముళిత్లో ఫ్రెండ్ సర్కిల్. ಬರಡು 2 ನಿಮಿಷಗಳು ರೆಡಿ. ನಮ್ಮೊಟ್ಟಿಗೂ ಜಿಲ್ಲಾ ಪಂಚಾಯತದ ಸದಸ್ಯರೇನಂಚಿತ್ತಿನ ಶ್ರೀಮತಿ ಮಮತಾ ಗಟ್ಟಿ ಅರ್ಲ ಬತ್ತ ಸೇರೊಂದರೆ ಎರಡನೇ ಎದುಕೊಂಡೊಂದಿಲ್ಲ ಅಂಚನೆ ತುಳು ಸಿನಿಮಾ ರಂಗದ ಒರಿ ನಾಯಕನಟೆ ಪ್ರಕಾಶ್ ಧರ್ಮನಗರ ಅರ್ಲ ನಮ್ಮೊಟ್ಟಿಗೂ ಬತ್ತ ಸೇರೊಂದರೆ ಎರಡನೇ ಎದುಕೊಂಡೊಂದಿಲ್ಲ. ಟೀಮ್ ರೆಡಿ ಪಡೆ 2 ನಿಮಿಷಗಳು ಶುರು. ಮಾತೆರೆಗಳು ಸ್ವಲ್ಪ ಬಂದಲೆ ನಮ್ಮ ಪುರಾಣದ ಮಾತೆರೆಗಳು ಸ್ವಲ್ಪ ಬಂದಲೆ ನಮ್ಮ ಪುರಾಣದ ಕಥೆಯನ್ನು ತೋಣುಂದಾಂಡ ಒಂಜಾತ ರಕ್ಕಸೆರು ವರತ ಬಲನು ಪತನೊಂದು ಮೆರೆವೊಂದು ಪುನಂಚಿತ್ತಿನ ಪೊರ್ತುಡು ದೇವರ ಕೆಲೆಗೆ ಅಕಲಿನ ತರ್ಪರ ಸಾಧ್ಯಾವೊಂದಿನ ಚಿತ್ತಿನ ಪೊರ್ತುಡು ಅಕೇರಿಗೆ ಹೋದ ಅಕಲು ಎತ್ತುನು ಜಗತ್ತದ ಅಪ್ಪಯನಂಚಿತ್ತಿನ ಜಗಜ್ಜನನಿ ಆ ಜಗನ್ಮಾತಿನ ಕೈತಲ್ಗು ಅಂಚಿತ್ತಿನ ಲೋಕದಪ್ಪೆ ಉಲ್ಲಾಲ್ದಿನ ವಿಶೇಷವಾದ ಆರಾಧನೆ ನಡುವನಂಚಿತ್ತಿನ ಪರ್ಬ ನಮ್ಮ ತುಳುನಾಡದ ಮಾರ್ನಿಮಿ ಜ್ಞಾನ ಇಚ್ಛಬಕ ಕ್ರಿಯಾರೂಪಡು ಕಾಳಿಯಾದ ಲಕ್ಷ್ಮಿಯಾದ ಸರಸ್ವತಿಯಾದ ಆರಾಧನೆ ಮಲ್ಪಂಚಿತ್ತಿನ ಈ ಒಂಜೆ ಮಾರ್ನಿಮಿದ ಪೊರ್ತುಡು ಅಪ್ಪೆ ಉಲ್ಲಾಲ್ದಿನ ಬಂಡಿ ಬಂಡ ವಾಹನ ಆದುಪುನಂಚಿತ್ತಿನ ಪಿಲಿತ ನಲಿಕೆದ ಪಂಥ ನಡುತ್ತೊಂದುಂಡು ಕರಿನ 2014 ಇಸ್ವಿರ್ದು ಕರಿನ 2 ವರ್ಷಡು ಕೊರೋನಾದ ತ್ರೀ ಒಂಜಿ ಪಂಥ ದುಂಬತ್ತೊಂದು ಪೊಯ್ಜಿ ಅಂಡ ಈ ಸರಿ ಮಾತೆರ್ನಲ ಸಾಕಾರುಡು ವಿಶೇಷವಾದ ಅಪ್ಪೆ ಉಲ್ಲಾಲ್ದಿನ ಅನುಗ್ರಹಡಿ ಒಂಜಿ ಪಂಥ ದುಂಬು ಒಂದುಂಡು ಇನಿತ್ತ ಈ ಪಿಲಿನಲಿಕೆ ಎಸಲು ಏಲತ್ತ ಈ ಸಂಚಿಕೆಗಳ ಕಲ್ಯಾಣ ಮಾತಿರಲ್ನ ಅರ್ತಿ ಪಿಡ್ತದ ಅರಣಿಗೆದ ಉಡಲಡು ಎದುಕೊಂದಲೆ ಬಂದಲೆ ಕೂಟದ ಇನವುಲ್ಲ ಗುರುಕಾರ್ಲೆಡು ಒರಿಯನೆಂಚಿತ್ತಿನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲೆನೆಂಚಿತ್ತಿನ ಮಿಥುನ್ ರೈಕುಲ್ ಅಲ್ಪ ವಿಶೇಷమైన ತೀರ್ಪುಗಾರರನ್ನ ಪೀಠೋಡು ಒಲಗಾತೇರ ಅಂಚನೆ ಕೆ ಪೇಜ್ ಅವರು ತುಳುನಾಡು ತೂಯಿನಂಚಿತ್ತಿನ ಒರಿ ಮಲ್ಲ ವಿದ್ವಾಂಸರೆಡು ಒರಿ ಐತ ಒಟ್ಟುಗು ಒಂಜೆಡ್ಡೆ ದೇಹದಾರ್ಢ್ಯ ಪಟು ಐತ ಒಟ್ಟುಗು ರಾಷ್ಟ್ರ ಮಟ್ಟದ ದೇಹದಾರ್ಢ್ಯ ಪಂಥದ ತೀರ್ಪುಗಾರರಾದ ಕೆಲಸ ಮಲ್ದಿನಾರು ಬಹುಶಃ 10-20-30 ವರ್ಷದಿಂಚಿ ಪಿಲಿಪಾಡ್ದು 4 ದಿನಂಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜ ಮೇರ್ಲ ನಮ್ಮೊಟ್ಟುಗುಲ್ಲೆರು ಅಕಲ ಒಟ್ಟುಗು ವಿಶೇಷವಾದ ಭಿನ್ನಾದಿಗೆಡ್ಡ ಓಲಗಾತೇರು ಮುರ್ತಾತೇರು ತುಳುನಾಡದ ಸಂಗೀತ ಮಾಂತ್ರಿಕೆ ಕನ್ನಡ ಸಿನಿಮಾ ರಂಗಗೊಂಜಿ ಹೊಸತೊಂಜಿ ಮರ್ಗಿನ ತೋಜಾದಿನಂಚಿತ್ತಿನ ಇಡೀ ಭಾರತೀಯ ಚಿತ್ರರಂಗನೆ ಕುರುಬು ಎತ್ತರ ಮಲ್ತ ದೂಪಿನಂಚಿತ್ತಿನ ಒಂಜಿ ಅದ್ಭುತವಾದ ಸಂಗೀತ ಕೊಡ್ತಿನಂಚಿತ್ತಿನ ಸ್ವರ ಮಾಂತ್ರಿಕೆ ಗುರು ಕಿರಣರನ್ನ ಮೊಟ್ಟುಗೊಳ್ಳಿರನ್ನು ಹೀಗಲ್ಲಿ ಮಾತೆರೆಲ್ಲ ಮೋಕೆದ ಉಡಾಳಿ ಎದುಕೊನೊಂದು ಪನರೆ ಪೊಂಡ ಸುಮಾರು ಜನ ಬಿನ್ನೆರ್ನ ಪುತರ ಪನ್ನಡ ಪಂಡ ಏಕತ್ರ ಮಾತೆರೆಲ್ಲ ಒಂಜೇ ಪಾತೆರಡು ಪನೊಂದು ಮಾತೆರೆಲ್ಲ ಒಟ್ಟಿಗೆ ಇನ್ನೊಂಜಿ ಕಲಕ್ಕೆ ಎದುಕೊನೊಂದು ಇತ್ತೆ ಪಿಲಿ ನಲಿಕೆದ ಪಂಥದ ಕಲಕ್ಕೆ ಬರವಲೆರು
ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬೆ ಹುಲಿಗಳು ಎದುಕನಗ ಮಲ್ಲ ತಾಟಿದ ಓಟು. ಅಲ್ಪ ಪೇಜವ್ರನ್ನ ಮೈಕ್ ಹಲೋ ಮೈಕ್ ಸರಿಜಿಗೆ ಅಲ್ಪ ಜಡ್ಜಸ್ನ ನವೀನಣ್ಣ ಬೇಗ ಬೇಗ ಅಣ್ಣ ರೆಡಿ ಬರುಡು ಚೂರು ಗಮನ ಕೊರ್ಲೆ ಸುರುತ್ತ ಪಿಲಿ ಪಜ್ಜದಿನಗ ವೇದಿಕೆ ಪಜ್ಜದಿನಗ ನಿಕಲ ಪುರ್ತು ಸುರು ಅಪ್ಪಡು ಬಲತ್ತ ಮರಿಗೆಲಿಡು ಪಂಡ ಈ ವೇದಿಕೆದ ದತ್ತ ಮರಿಗೆಲಿಡು LED ಸ್ಕ್ರೀನ್ ನಿಕಲ ಪೊರ್ತು ಬರ್ಪುಡು ಸುರುತ್ತ 20 ನಿಮಿಷ ಬೊಲ್ದು ರಂಗಡು ಅಕೇರಿದ 2 ನಿಮಿಷ ಕೆಂಪು ರಂಗಡು ಬಲ್ಲೆಣ್ಣ ಸುರುಮಲ್ಪ್ಲೆ.
ಕೇರಿದ 2 ನಿಮಿಷ. ತೀರ್ಪುಗಾರನ ಗಮನಗೂ ಮೊಕಲ್ದೊಂದಿನ ಹೊರತು 20 ನಿಮಿಷ 14 ಸೆಕೆಂಡ್. 20 ನಿಮಿಷ 14 ಸೆಕೆಂಡ್. ಬಂದಲ ಕುಡ್ಲದ ಊರುಗು ಮಂಗಳೂರು ಪನ್ನಂಚಿತಿನ ಪುದರ್ ಬರುಡೊಂದನೇಕ ಕಾರಣ ಮಂಗಳಾಂಬಿಕೆ. ಆ ಮಂಗಳಾಂಬಿಕೆ ನಂಜಿ ಪೊರ್ಲು ಪಲಿಕೆನು ಈ ವೇದಿಕೆಗೆ ಪಿಲಿ ನಲಿಕೆದ ವೇದಿಕೆ ಕಂತಿನಕ ಒಂಜಿ ಮಲ್ಲ ತಾಟಿ ಕೊರಡು ನೆಂಕೆನ್ನು ಸೋಲ್ಮಲು ಸೀದಾ ತೀರ್ಪದಂಚಿ ಬರೋದಲ್ಲ ನಿಕಲ್ಲ ಗುರುಕರ್ಲು ಲೆಪ್ಪಲಿ ಏರು ವಿಗ್ಗು ಬಲೆಣ್ಣ ವಿಘ್ನೇಶ್ ಶೆಟ್ರ್ ಬಲೆ ಏನು ತೀರ್ಪದಂಚಿ ಒಪ್ಪೆ ತರುಣ್ ಇರ್ಬಲೆಣ್ಣ ವೇದಿಕೆ ಬಲೆ ಗುರುವಣ್ಣ ನಡೆದನ್ನು ಸುರು ಮಲ್ತದಲ್ಲ ಮೂಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ನಿಜವಾದ ಬಂದ್ಪುಂಡ ಇಟ್ಸ್ ಅ ವಿಜುವಲ್ ಟ್ರೀಟ್ ಅಂತ ಬಂದೋಡು. ಫಸ್ಟ್ ಹಿಡ್ದು ಬಣ್ಣ ಮಾತಾಡ್ನ ಬೊರ್ಲಾತನು ಏನ್ಲೆ ಕೊಡು ನಮ್ಮ ಕಪ್ಪು ಪೀಲಿಲ್ಲ ಇಟ್ಸ್ ವೆರಿ ಡಿಫ್ರೆಂಟ್. ಆ ಕಲರ್ದ ಕೋಆರ್ಡಿನೇಷನ್ ಬಾರಿ ಬರಲು ಬೊಕೈತೆ ಬತ್ತಿನ ಆ ಕಡೆತ ಪೀಲಿ ಇತ್ತಂದು ಬೆರಿಕ್ ಇಟ್ ವಾಸ್ ಸಮಥಿಂಗ್ ನಾನು ಫಸ್ಟ್ ಟೈಮ್ ತೂಪಿನ ಪೀಲಿ. ವೆರಿ ಗುಡ್ ಟ್ರೈ, ವೆರಿ ಗುಡ್ ಅಟೆಂಪ್ಟ್. ಎಲ್ಯ ಪಿಲಿತ ಬ್ಯಾಕ್ ಫ್ಲಿಪ್ಸ್ ಕಂಟಿನ್ಯೂಸ್ ಒಂದು 5 ಫ್ಲಿಪ್ ಮಾಡ್ತಾನೆ ಬಾಲೆ ಏರೋ ಐಟ ಮೂಜೆ ಐಟ್ ಏರೈಟ್ ಮೂಜೆ ಐಟ್ ಬಾಲೆದ ಪುದರ್ ಬಲ್ಲೆ ಓಕೆ ವಾ ಪೊಣ್ಣು ಬಾಲೆಗೆ ಗುರುವಣ್ಣ ಐಟ್ ಕುಡಂಜಿ ಪೊಣ್ಣು ಬಾಲೆ ಒಂದೇನು ಕೊರಿಯೋಗ್ರಾಫ್ ಮಲ್ಲಿನ ಯಾರು ಕೊರಿಯೋಗ್ರಫಿ ಯಾರು ಅರುಣ್ ಅರುಣ್ ಓ ಅರುಣ್ ತರುಣ್ಗೆ ತರುಣ್ ಓಕೆ ತರುಣ್ ಎಂಕಲ್ನ ಆ್ಯಕ್ಚುಲಿ ಎಂಕಲ್ನ ಟೀಮ್ ಮೆಂಬರು ತರುಣ್ ವೆರಿ ಗುಡ್ ಜಾಬ್, ವೆರಿ ಗುಡ್ ಜಾಬ್. ಐದು ಮಲ್ಲ ಜಾಬ್ ದಾದ ಬಣ್ಣಾಗ ಈ ಪಿಲಿಕುಲು ಮಾತ ಕೋಆರ್ಡಿನೇಷನ್ ಮಲ್ದೇರು ಎದ್ದಿನ ತಾಗದಂಡ ಪ್ರಾಕ್ಟೀಸಿಗೆ ಒಂದು 25 ದಿನ ಮಟ್ಟ ಆತನಿಗೆ. ಓ ದೇವರೇ ಓಕೆ ನಟ್ ತೋಜುಂಡು ದಟ್ ಆ್ಯಕ್ಚುಲಿ ಪಕ್ಕ ಪ್ರಾಕ್ಟೀಸ್ ಮಲ್ತು ಯಾಕೆ ಓಲ್ಲ ಮಿಸ್ ಆಗೋದು. ಯೂಶ್ವಲಿ ಪ್ರಾಕ್ಟೀಸ್ ಮಲ್ಪನ ಹೆಚ್ಚು ಕಮ್ಮಿ ಹಾಕೊಂಡು ಸ್ಟೇಜ್ ಇಟ್ಟು ಮೂಡು ಬಂದಂಗೆ ಚೇಂಜ್ ಆಗೋದು ಮತ್ತು ನೆಟ್ ಕೋಆರ್ಡಿನೇಷನ್ ಜಸ್ಟ್ ಪರ್ಫೆಕ್ಟ್ ಪರ್ಫೆಕ್ಟ್. ಪ್ಲಸ್ ಮುಡಿ ಹಾಕಿದೀನಿ ಹಾಕಲು ಮುಡಿ ಹಾಕಿದೀನಿ ಯಾರು ಅವಲ ಬಾರಿ ಪೊರ್ಲಾತನು ವೆರಿ ಈಸಿಲಿ. ವಿವೇಕ್ ಮುಡಿ ಹಾಕಿನಾರು ವಿವೇಕ್ ಕುಡಂಜ ಫಿನಾಲೆ ಬತ್ತಿನ ದೇವೇರ್ ಬತ್ತಿನ ಅವಡು ಐದು ಬೊಕ ಸೂಜಿ ಕನ್ನಡ ಸೂಜಿ ತೆಪ್ಪುನ ಅವಡು ಈ ಪೇರಿಡ್ ಕಾಯಿನ್ ತೆಪ್ಪುನ ಅವಡು ಇಟ್ಸ್ ಲೈಕ್ ಒಂಜಿ ಫುಲ್ ಪ್ಯಾಕೇಜ್ ಎನ್ನ ಲೆಕ್ಕೋಡು ಒಂಜಿ ಪ್ಲೇಡ್ ಈತ್ ಒಟ್ಟು ಮಲ್ತದೆ ಇವನ್ ಜಂಡೆ ಬೀಜ ಟೈಮ್ ಆಯ್ಜಿ ಬೀಜವನ್ನ ಪೊರ್ಲೆತ್ತಂದು ಹೆಂಗೆ ಖುಷಿಯಾಯಿನ ಫೈನಲ್ ಬರ್ತದೆ ದೇವಿ ಆ ಪಿಲಿಟ್ಟು ಮಿತ್ತು ಕುಲ್ದು ಮೊಗಲ್ ನಲ್ಪುನ ಉಂಡ ಅದ ಹೊರಕ್ಕ ಮಾತಾರಲ್ಲ ಎಂಕ್ಲಿ ರೋಮಸ್ ಅರ್ಥ ಅಂಡ್ ಇಟ್ ವಾಸ್ ದಾಟ್ ಗುಡ್. ನಿಜವಾದ ಬಂದ್ಪೆ ಈ ಬಂಗ ಬತ್ತಿನ ನಿಕುಲು ಒಂದು ಶೋ ಸಾರ್ಥಕ ಅಂತ ಬಂದೋಡು. ಸಲ್ಮಾರು ಕೊಡೋಣ ಮೆತ್ತೊಂಡ್ರು MFC ಕುಲ್ ನಮಕ್ ಪೀನಲಿಕೆದ ವೇದಿಕೆ ಬರ್ಪುಂಡು ಶುರುವ ಸುರೂತ ಸತಿ ಬತ್ತದು 15 ಪಿಲಿಲ ಪಿಲಿತ ಲೆಕ್ಕನೆ ನಲ್ತದು
ಆಯಾಸ ಇಜ್ಜಂತ ಮಾತೆರ್ನಲ ಕಾರು ತರತ ಮಿತ್ತು పోతుండు ಎಲ್ಲಿ ಎಡ್ದು ಬತ್ತಿನ ಮಲ್ಲ ಪಿಲಿನಲಿಕೆದ ವೇದಿಕೆಗೆ ಬತ್ತದು. ಈ ಪಿಲಿನಲಿಕೆದ ವೇದಿಕೆಗೆ ಒಂಜಿ ಪೆರ್ಮೆ ಕನಪುನಂಚಿನ ಒಂಜಿ ಕೂಟಂದು ತೊಜಿಪಾದು ಕೊರಿಯಾರು ನಿಕ್ಲೆಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ನಿಖಲ್ನ ಪ್ರವೇಶ ಎಂಟ್ರಿ ಅನ್ನಗ ಬಾಲೆ ಗುಯೆಡ್ದು ಪಲ್ಟಿ ಹಾಕದು ಆ ಚಕ್ರ ಪಲ್ಟಿ ಹಾಕದು ಪಿದೆ ಬನ್ನಾಗ ನಿಜವಾದ ಒಂಜಿ ಎಲ್ಯ ಪಿಲಿ ಗೊಬ್ಬು ನಂಚಿನ ಒಂಜಿ ಸನ್ನಿವೇಶ ನೆನಪು ಬತ್ತುಂಡು. ಧರಣಿ ಮಂಡಲ ಸಾಮಾನ್ಯವಾದ ಕುಲ್ದಿನ ಕುಲೆಂಡ ಎಪ್ಪಲ ಪಂಡ್ರನು ಧರಣಿ ಮಂಡಲ ಪಿಲಿತಕ್ಕುಲು ನಲಿಪುನಗ ಅವು ಭಾರಿ ಸ್ಲೋ ಆಪುಂಡು ಎಂಕ್ಲೆಗೆ ಅವು ತೂವೆರೆ ಆಕರ್ಷಣ ಆಪು ಜೀನ್ ಅಂಡ ಈ ಧರಣಿ ಮಂಡಲ ಪವರ್ಫುಲ್ ಆದ ಧರಣಿ ಮಂಡಲ ಪರ್ಫಾರ್ಮೆನ್ಸ್. ಒಟ್ಟೆ ಪಿಲಿ ಸಿಂಗಲ್ ಪಿಲಿ ನಲಿಪುನಾಗ ಬಾಕಿತ್ನಕ್ಕಲು ಸುತ್ತಕ್ಕುಲೊಂದ ಉಂತೊಂದ ಪಲ್ಟಿ ಹಾಕೊಂದ ಕೊರೊಂದಿತ್ತಿನಂಚಿನ ಆ ಕೋಆರ್ಡಿನೇಷನ್ ಕಣ್ಣಿಗೆ ತೂನಗ ಒಂಜಿ ಬೇತನೆ ಲೋಕಗ ಬತ್ತೊಂಬೋತು. ಮೂಜಿ ಎಲ್ಯ ಪಿಲಿಲ ಮಲ್ಲ ಪಿಲಿತ ಲೆಕ್ಕನೆ ಅನುಭವ ಪಿಲಿತ ಲೆಕ್ಕನೆ ಕಾರ್ ದೆರ್ತೊಂದು ಸುರುಕು ನಲ್ತದಿನಂಚಿನ ಮೂಜಿ ಮಲ್ಲ ಪಿಲಿ ನಲ್ತದಿನ 4 ಮಲ್ಲ ಪಿಲಿ ನಲ್ತದಿನ 4 ಪಿಲಿ ನಲ್ಪುನಗಲ ಅಕ್ಕಲ ಕಾರ್ ತಿರ್ಗಾದಿನ ಪದ್ರಾಡ್ ಪಿಲಿಕುಲ್ಲ ಹೊರ ನಲ್ತದ ಒಂಜಿ ಮೂಜಿ ಸತಿ ನಲ್ತದ ಆ ಪದ್ರಾಡ್ ಪಿಲಿಕುಲ್ಲ ನಲ್ಪುನಗ ಪದ್ರಾಡ್ ಪಿಲಿಲ ಕಾರ್ ದೆರ್ತದ ಆ ಪೌಲ ಕುರ್ದು ನಲ್ತದ ಕಸ್ರತ್ಗೆ ಎಂಕುಲ್ ಒತ್ತು ಕೊರ್ಪುಜ ಆಂಡ ಕಸ್ರತ್ ದೊಟ್ಟಿಗೆ ಒಂಜಿ ಕ್ರಿಯೇಟಿವಿಟಿ ಮಲ್ತಿದಾರೆ ನಿಕ್ಕುಲು ಆ ಅಟ್ಟಿ ಪಾಡ್ದು ಲಾಗಿನಗ ನಿಜ ಪಿಲಿ ಪಂಜ ಹಾಕಿನ ಲೆಕ್ಕ ಹತ್ತಂಡು ಆ 4 ಪಿಲಿ ಲಾಗಿದುಂಡು ಮುಡಿ ಹಾಕಿದಿನಲ್ಲ ಭಾರಿ ಶೋಕ ಆತನು ಎಂಗೊಂಜಿ ಬೇಜಾರಿಂದ ಬಂಡ ಈ ಮೈ ತಕ್ಲೆಗೆ ನಿಕ್ಕಲ್ನ ಪಿಲಿತ ಪ್ರದರ್ಶನ ತೂತೇರು ಐಕ್ ಈ ಮೇಡ್ದು ಗೊಬ್ಬೆಲ ವಿಸಿಲ್ಲ ಬೂಡ್ದುಂಡು ಯಾನೆ ಪನೋಂದತ್ತೆ ನಿಕ್ಲೆ ಕೈ ಬಾಸೆಡ್ ಆ ಪಿರೌದ ಗುಹೆನ್ ದೆಪ್ಪಲಿಂದ ಪಿರೌದಕ್ಲೆಗ್ಲ ಅವನೇನು ತೂಪು ನಂಚಿನ ಅನುಭವ ಆತೋಡು ಅಪನಗ ಆ ಶೀಲೆಲ ವಿಸಿಲ್ಲ ನೆತ್ತ 4 ಪಾಲ್ ಜಾಸ್ತಿ ಬೂರ್ದು ಅಂದತ್ತ ಪಿರೌದಕ್ಕುಲು ಮುಳಿತ್ತುಲು ಫ್ರೆಂಡ್ ಸರ್ಕಲ್ ದಕ್ಕುಲು ಈ ವೇದಿಕೆಗೆ ಬತ್ತದು ಪವಿತ್ರವಾದ ಇಂಚಿನ ವೇದಿಕೆ ಉಂಡು ಒವೇ ರೀತಿದ ಕಲ್ಮಶದಿ ಒಂದ ಸ್ವಚ್ಛ ಮನಸ್ಸುಡು ಮಂಗಳದೇವಿದ ಗಂಧ ಪ್ರಸಾದ ಮುಟ್ಟಾದು ಈ ವೇದಿಕೆ ಎಂಕುಲು ಬರ್ಪುನು ಈ ವೇದಿಕೆದ ದೀಪ ಪ್ರಜ್ವಲನೆ ರಡ್ಡು ಸ್ವಾಮೀಜಿಲ ಮುಖಾಂತರ ಮಲ್ಪುನು ಖಂಡಿತವಾದ್ಲ ಒಂದು ಸ್ಪರ್ಧೆಗೋಸ್ಕರ ಈ ಕಲೆಯನ್ನು ಒರಿಪಾಯರೆಗೋಸ್ಕರ ಎಂಕಲ ಪ್ರಾಮಾಣಿಕ ಪ್ರಯತ್ನ ಈ ಕಲೆಯನ್ನು ಒರಿಪಾವ ಪನ್ಪುನೆಕ್ ನಿಖಿಲ್ ಕೊಡ್ತಿನಂಚಿನ ಕೊಡುಗೆ ನಿಜವಾದ್ಲ ಶ್ಲಾಘನೀಯ ಇರುವ ನಿಮಿಷ ಎಂಚ ಒಂಜಿ ತಂಡ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಪ್ರದರ್ಶನ ಕೊಡ ಆ ಮಟ್ಟಡ್ ನಿಖಿಲ್ ಪ್ರದರ್ಶನ ಕೊಟ್ಟ ಸರ್ ಮೇಲೂ ಪೇಜವಾರ ನವೀನರೇ ಮಕ್ಕಳು ನಿಜವಾದ ಒಂದು ಮಂಗಳಾಂಬಿಕೆನ ಪೂರ್ಣ ಅನುಗ್ರಹ ಉಂಡು ಬರ್ಪಿನಕ್ಕೆ ಇಂಥ ನಲಿಕೆ ಸಾಕ್ಷಿ ನಿಜವಾದಲ್ಲ ಆ ಅಪ್ಪನ ಸೇವೆ ಮಲ್ತಿನಕ್ಕೆ ಒಂಜಿ ಸಾರ್ಥಕತೆಯನ್ನು ಪಡೆಯುಂಡಿರಿ ಬಾರಿ ಪುರ್ಲುದು ಅಂದು ಪಂಡ ಕುಡ್ಡೆತ್ತ ಉಲಾಡ್ದು ಪಿದೆ ಬರ್ಪಿನ ದೇಕಿ ಉಂಡತೆ ಭಾರಿ ಪೊರ್ಲು ಬಂದು ಭಾರಿ ಪೊರ್ಲು ಒಲ್ಪಡ್ದನ ಒಂಜಿ ಲೋಕೊಡ್ದು ಬತ್ತಿಲಕ್ಕ ನನ್ನಂತ ಅದಂದು ಪಂಡ ಆ ಸರ್ಕಲ್ ಪಾಡ್ದು ಪೋದು ಆ ಪೌಲದ ಸ್ಟೈಲ್ ಉಂಡತೆ ಭಾರಿ ಅದ್ಭುತ ಪಂಡ ಅದ್ಭುತ ಸರ್ಕಲ್ ಪಾಡ್ದು ಆ ಪೌಲ ದೆತ್ತಂಪೊಪ್ಪಿನ ಬೊಕ್ಕ ಮೂಜಿ ಕಿನ್ನಿ ಬಿಲಿಕುಲು ಒಲ್ತು ಕನತಾರಮ್ಮ ನಿಕುಲು ಆ ಮೂಜಿ ಕಿನ್ನಿ ಬಿಲಿಕುಲು ಯಬ್ಬ ಅದ್ಭುತ ಪಂಡ ಅದ್ಭುತ ಮೂಜಿ ಜೋಕುಲ್ಲ ಅಂಡೆ ಬೊಕ್ಕ ಫ್ರಂಟ್ ಸ್ಟೇಜ್ದ ಆ ನಿಕಲ ಪೌಲದ ಸ್ಟೈಲ್ ಅವಡು ಬೊಕ್ಕೊಂಜಿ ಕುಡೊಂಜಿ ನನೊಂಜಿ ಮಾತಲ ನೆಟ್ ವೈಟ್ಲ ನೆಟ್ ನೆಗೆಟಿವ್ ಪಾತೆರೆ ನೆಚ್ಚಿ ನೆಗೆಟಿವ್ ಇಜ್ಜೇಜಿ ಪೂರ ಪಾಸಿಟಿವೇ ಆತ ಪೊರ್ಲುದ ಅದು ಬಂಡ ನಿಕಲ್ನ ಆ ಸಟ್ಟಿಂಗ್ ಬೋರ್ಡನ ಸಟ್ಟಿಂಗ್ ನಿಕಲ್ನ ಪ್ರತಿವರಿ ಅನ್ನಲ್ಲ ಆ ರಡ್ಡು ಕಪ್ಪು ಬಿಲ್ಲಿಲ ಅಂಚೇನೆ ಕಪ್ಪು ಬಿಲಿಕಲ್ನ ಆ ಕಸರತ್ತಲ ಅಂಚೇನೆ
ಬೊಕ್ಕ ಅವಜಿ ಕಡೆಗೆ ಬತ್ತಿ ಒಂಜಿ ಪರಾ ಪಿಲಿ ದೇವಿ ತುಂಬೊಂದು ಬತ್ತಿಲಕ್ಕ ಅವಜಿ ದೇಕಿ ಉಂಡಾತ ಅವು ದಾದನ ಒಂಜಿ ಜಿಮ್ಮ ಬಂಡಾರ ಮನಸ್ಸು ಅವರ ಗುರುಕಿರಣ ಸರ್ ಪಂಡಿರವೇನು ಅವು ಪನ್ನಗನೆ ಅವರ ಮೈ ಜಿಮ್ಮ ಬಂಡು ದಬಂಡ ಒಂಜಿ ಪರಾಪಿಲಿ ಅಪ್ಪೆನು ತುಂಬೊಂದು ಬರ್ಪಿನ ಪೊರ್ಲು ಆ ಕಪ್ಪು ಬಿಲಿತ ಸಾಮರ್ಥ್ಯ ಬೊಕ್ಕ ಪ್ರತಿ ಒಂಜಿ ಮಾತು ಒಂಜಿ ನೆಟ್ಟಿ ಪೂರ ಪಾಸಿಟಿವ್ ನೆಗೆಟಿವ್ ಇಜ್ಜೆ ನಿಕ್ಲೆ ಗೆಡ್ಡಾಡಮ್ಮ ನನ್ನೊಂಜಿ ಅಲ್ಲೇ ತುಳುನಾಡದ ಬಾವುಟನ್ನು ಪತ್ತೊಂದು ತುಳು ಬದುಕನ್ನು ಒರಿಪೆರ ಬಡದೆ ಮಲ್ತಿನಂಚಿತ ಮಲ್ಲ ಮಟ್ಟದ ಒಂಜಿ ಸಾರ್ಥಕತೆ ನಿಕಂಡ ಉಂಡು ಅಪ್ಪೆ ಮಂಗಳಾಂಬಿಕೆ ನಿಕ್ಲೇನೆ ಕಾಪು ರಕ್ಷಣೆ ಮಲ್ಪಾಡು ಬಂದು ದೇವರೆಡ ನಟ್ಟೊಂದಲ್ಲ ಸಲ್ಮಲ್ ಫೇಜವರ್ರೆ ಐತೆ ವೆಂಕಟೇಶ್ ಭಟ್ರು ಮುಳಿ ಇತ್ಲು ಫ್ರೆಂಡ್ ಸರ್ಕಲ್ ಮೆರವಣಿಗೆ ಯಾನದಾಲ ಪಂಡ್ರಗಿದಾಲ ಜಿ ಗುರುಸಾರ್ ಪಂಡೇರು ಮಿಥುನ್ ರೇకులు ಪಂಡೇರು ಪೇಜಾರತಂ ಪಂಡೇರು ಬೊಕ್ಕ ಮಾತಾ ಪ್ರೇಕ್ಷಕರೆಲ್ಲ ಪಣಂದುಲ್ಲೇರು ಯಾನಂಜಿ ಪನ್ನೊಡೊಂದು ಪನ್ಪಿನಿ ಯಾನ್ ಮಾತ್ರ ಪೂರ ಪಣಪೆ ಪಕ್ಕ ಪಕ್ಕ ಪಣ ಬೋಪೆ ಪಂಡ ಅಂಚ ಉಂಡು ನಿಕಲ್ನ ಗೇಮು ಜಂಡ ಮೆರವಣಿಗೆ ಆವಡು ಗುಹೇರ್ದು ಪಿದಾಯಿ ಬರ್ಪಿನ ಆವಡು ಬಣ್ಣಗಾರಿಕೆ ಮಂಜಲ್ಲು ಬೊಲ್ದುಡು ಪಟ್ಟೆ ಎಂಚ ಒಪ್ಪೋಡು ಪನ್ಪಿನೇನು ಮುಂದೆ ತೂದು ಕಲ್ಪೋಡುದು ಪನ್ಪೆ ರಂಗಡ್ ಪಟ್ಟೆ ಭಾರಿ ಮುಖ್ಯ ಆ ರಂಗದ ಪಟ್ಟೆನು ಮೂಲು ಭಾರಿ ಇಂಪಾರ್ಟೆಂಟ್ ಅದು ಕೂಡಲ್ಲ ಪಣಪೆ ಭಾರಿ ಎಡ್ಡೆ ಆತುಂಡು ಧರಣಿ ಮಂಡಲದ ಭಾರಿ ಕಸರತ್ತು ಮಲ್ತಾರೆ ಧರಣಿ ಮಂಡಲದ ಅಭಿನಯ ಪಾತೆರ್ರೆ ಗೆಜ್ಜೆ ಆಯ್ತು ವೆರೈಟಿದ ಅದು ಮಲ್ತು ಬಿಡ್ತಾರೆ ಮರಿಪಿಲಿ ಮೂಜಿ ಪಂಡೆಂಡೆ ಪಣಪಿನಿ ಯಾನು ಆಡ ಪಣದ ಆಪುಜಿ ಭಾರಿ ಪೊರ್ಲಾತುಂಡು ಪೌಲ ಕುಣಿತ ಭಾರಿ ಹೋಗುತ್ತಂಡು ಕಾರು ಮಂಡ್ಯದ ಅಡೆ ತಾಗೊಂಡು ಅಂದೇನೊಂದಿತ್ತೆ ಭಾರಿ ಸೋಕಾತುಂಡು ಕಾರ್ ಅಂಚ ಪಿಲಿತ ಪೆಜ್ಜೆ ಅಂಚ ಒಪ್ಪುಡು ಭಾರಿ ಸೋಕುದು ದುನ್ನದ ಪೆಜ್ಜೆ ಪಿಲಿತ ಪೆಜ್ಜೆವು ಮೂಜಿ ಪಿಲಿ ಕುಣಿತ ಭಾರಿ ಸೋಕುದು ಮೂಜಿ ಪಿಲಿ ಒಟ್ಟು ಹೊರಗೆ ನಲ್ತಾರೆ ಭಾರಿ ಸೋಕುದ ಕಾಂಬಿನೇಷನು ಮಾತೆರ್ಲವರ ಪೌಲ ಕುಣಿತ ಮಾತೆರ್ಲವರ ಗ್ರೂಪ್ ನಲ್ತಾರೆ ಅವಳು ಭಾರಿ ಸೋಗುತ್ತನ ಮಾತೆರ್ಲ ಪೌಲುಡು ನಲ್ಪುನ ಭಾರಿ ಒಂತ ತಪ್ಪುಂಡು ಅಂಡ ಭಾರಿ ಸೋಕಾತನು ಒಂಜಿ ಬೆರಿಟ್ ಒರಿಯೊರಿಯೇ ಲೈತೊಂದು ಬರ್ತಾರೆ ಅವು ಭಾರಿ ಪೊರ್ಲಾತಂಡು ಬೆರಿತ ಮಿತ್ತಿಗೆ ಒಂದು ವೇದಿಕೆ ಪೂರ ಜಿಂಜಿದು ಬೋದಿತ್ತಂಡು ಅವ ಮಲ್ಪನಾಗ ಬಾರ್ದು ಬೊಕ್ಕ ಮಡಸ್ಥಾನ ಪಾಡೊಂದು ಅಡಿಟ್ ಒಂದು ಮಲ್ತೊಂದು ಬೋದಿತ್ತಾರೆ ಅವಲ ಭಾರಿ ಎಡ್ಡೆ ಎತ್ತಂಡು ಮಡಸ್ಥಾನ ಊರಿ ಪಾಡನು ಐತ ಮಿತ್ತು ಪಿಲಿಕುಲು ಪುರ ಪಾಸ್ ಆಪಿನಿ ಅವು ಭಾರಿ ಎಡ್ಡೆ ಎತ್ತಂಡು ಅರಿತಮುಡಿ ಕ್ಲೀನ್ ಅರಿತಮುಡಿ ದಕ್ಕುನಾರು ಭಾರಿ ಕ್ಲೀನ್ ಮಲ್ತು ದಕ್ಕಿದೆ ತಾಸೆ ಡೋಲು ವಾದ್ಯ ಪಂಡ್ರಗೇಜಿ ನಿಕುಲು ಇತ್ತನೆಟ್ಟು ಹಾಕಲೊಂದು ಸೂಪರ್ ಕನ್ನಡ ಸೂಜಿ ತೆತ್ತಿನಾವಾಡು ಆರು ಲೆಕ್ಕ ಕಾಯಿನ್ ತೆತ್ತಿನಾವಾಡು ಲಿಂಬೆ ಪುಡಿ ತರ್ತಿನಾವಾಡು ಭಾರಿ ಪೊರ್ಲಾತುಂಡು ಬೊಕ್ಕ ಶಾರದೆ ಪ್ರತ್ಯಕ್ಷ ಆಯ್ನ ಅವಲ ಭಾರಿ ಪೊರ್ಲಾತುಂಡು ಆಯ್ದು ಬೊಕ್ಕ ನನ್ನೊಂಜಿ ಪಂಡ್ರದೆ ಬಯಕ್ ದಾದ ಪಣ್ಣಗ ಪಿಲಿನಲಿಕೆದ ವೇದಿಕೆದ ನಲಿಕೆದ ಪಿಲಿಕುಲು ನಿಕುಲು ಅಂದು ಪಣಿಪಿನ ಸಾಬೀತು ಮಲ್ತು ತೋಜಾರು ಸೊಲ್ಮೇಲು ಅಂಜನೆ ಮಾತ ಪಿಲಿಕಲೆಗೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮೂರ್ಪಿನ ಚಿತ್ತಿನ ಅರಿತ ಒಂಜಿ ಇನಾಮ ಐತ ಒಟ್ಟುಗು ಕ್ಯಾಲ್ಸಿ ಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಹಿಂಡೋ ಕೆರ್ದಕಲ್ಲ ಅವೆಲ್ಲ ಹುಡುಗಿರದ ಉರ್ವಾದ ಕೊರೊಂದುಲ್ಲೇರು ನಮ್ಮ ಕೂಟದ ಇನಬುಲ್ಕರ್ಲ ಚಿತ್ರನ ಮಿಥುನ್ ರೈಕುಲು ಬಕ್ಕ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಐತೆ ಒಟ್ಟುಗು ಪ್ರತಿ ಕೂಟದ ಕಲೆಗಳ ಕೊರ್ಪಿನ ಚಿತ್ರನ 50,000 ಪನವದ ಒಂಜಿ ಮಾನಾದಿಗೆತ್ತೆ ಮಿಥುನ್ ರೈಕುಲು ಮತ್ತೊಂದುಲ್ಲೇರು ಕೂಟದ ಗುರುಕಾರ್ಲೆಗೆ ಪಿಲಿನಲಿಕೆದ ವೇದಿಕೆ ಭಾರಿ ವಿಶೇಷವಾಯಿನಂಚಿನ ವೇದಿಕೆ ಎಕಡೆಂಕುಲು ಪೊಣ್ಣು ಸ್ಯಾಕ್ಸಫೋನ್ ಉಡುತುಯ್ಯ ಒಂಜಿ ಪೊಣ್ಣು ಬಾಳ ಸ್ಯಾಕ್ಸಫೋನ್ ಓದುನ ತುಯ್ಯ ಈತಿಯಲ್ಲೇ ಒರ್ರಿ ಪುದರಂಜ ಮಾರ ನಿನ ಪ್ರಣೀತ್ ಜೆ ಸಾಲ್ಯಾನ್ ಮುಕ್ಕದ ಒಂಜಿ ಬಾಲ ಈ ಪ್ರಾಯಡ್ ಈತು ಪೊರ್ಲು ತಾಸೆ ಬೊಟ್ಟೊಂದುಂಡು ಜೋರಾದ್ ಆತ 20 ನಿಮಿಷ ಎಂಕ್ಲೆಗೋಸ್ಕರ ತಾಸೆ ಬೊಟ್ಟುದೇರು 2 ನಿಮಿಷ ಈ ಬಾಲೆಗೋಸ್ಕರ ತಾಟಿ ಬೊಟ್ಟೋಡು ಬೊಟ್ಟಮ್ಮವರ ಬೊಟ್ಟು ತಾಸೆ ಬೊಟ್ಟು
4 ಜನಕ್ಕೆ ಸೀಟ್ ಮಾಡ್ತೀರಿ ಯಾನು ವೆಂಕಟೇಶ್ ಭಟ್ರು ಬಕ್ಕೆ ನೇರ್ಬಟ್ಟೆ ಕಮಲಕ್ಷಣೆ 6 ಜನಕ್ಕೆ ಗೊಬ್ಬರ ನವೀನ್ ಬಂದು 4 ಜನಕ್ಕೆ ಸೀಟ್ ಮಾಡ್ತಾರೆ ಅವು ಅಲ್ಪ ಒಂಚೂರು ಹಾಕಾರ ಮನೋಜ್ ಪ್ರಸಾದ್ ಇಲ್ಲ ಅವನಿಗೆ ಹೋದು ಹೂವಿನಿ ನೀನು ಪೂರ ಹೊತ್ತಾವ್ದಿ ನಾನು ಸಿಕ್ಕದಲ್ಲಿ ಮುಗಿಸ್ತೀನಿ ಎಂಚಿನ ಅಭಿಲೇಸ ಮಂಡ ಎಂಟು ಚಕ್ರದ ಎಂಗೆ ಗುಂಗಿನ ಬೇಜಾರ ಆಕೆರಿಗೆ ಮಾತೆರೆಗ್ಲ ಒಂಜೇ ಪೊರ್ತು ಮೀರೊಂದು ನಂಚತ್ರ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಬರೊಂದು ಇನಿತ್ತ ಏಗಿರ್ದಾಗಪ್ಪ ಸ್ವಲ್ಪ ಟೀಮ್ ರೆಡಿಯಾ MGT ರೆಡಿಯಾ ಟೀಮ್ ವಿನಯ್ ಮಾತೆರೆಗಳ ಸೊಲ್ಮೆಲು ಬಂದುಲೆ ಏನಿ ಕಾಲದ ಓನೆದಂತಿನ ಮಾನಿ ಕಟ್ಟದ ತುಳುವ ಬದುಕದ ಒಂಜಿ ಕಲಾ ಪರಂಪರೆಡೆ ನೆಗತು ತೋಜಿನವು ನಮ್ಮ ತುಳುನಾಡುದ ಪಿಲಿನಲಿಕೆ ಈ ಪಿಲಿನಲಿಕೆ ಇನಿಕಾನಗ ಬೆತೆ ಬೇತೆ ನೆವನೋರ್ದ ಹತ್ರ ಕಾಲದ ಪಾಡುಗು ಅಲಿಯಾಂತ್ರ ಅಭಿನಚಿತ್ತಿನ ಪೊರ್ತುಡು ಐಕೊಂಜಿ ಹೊಸ ದೇಕಿನ ಕೊರಡು ಮೂಲದ ಒರುಟೈನ ಒರಿಪಾಡು ಬನ್ಮಚ್ಚಿತ್ತಿನ ದಿಟ್ಟಿಡು ಮಲ್ದಿನ ಚಿತ್ತಿನ ಪಿಲಿನಲಿಕೆಗೆ ಇನಿಕಾನಗ 7ನೇ ವರ್ಷದ 7ನೇ ಯಜ್ಞದ ಸಂಬರಪು ಇನಿತ ಈ 7ನೇ ಯಜ್ಞದ ಈ ಸಂಚಿನ ಸೂರ್ಮಲ್ನ ಚಿತ್ತಿನ ಪೊರ್ತುಡು ಕೂಟದ ಗುರುಕಾರ್ಲಾನ ಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲಾನ ಚಿತ್ತಿನ ನಮ್ಮ ಮಿಥುನ್ ರೈಕ್ಲೇನು ಆ ಒಂಜಿ ತೀರ್ಪುಗಾರರನ್ನ ಪೀಠೋಗಿ ಎದುಕೊನೊಂದು ಅಂಚಿಡು ರಡ್ಡು ಮರಿಗಿಲಿಡು ತುಳುನಾಡದ ಅವರಿ ಪೆರಿಯ ಬಾರಿ ವಿದ್ವಾಂಸರ ಅಂಚಿತನ KK ಪೆಜೋರ್ ಅಂಚನೆ ನಮ್ಮ ವೆಂಕಟೇಶ್ ಭಟ್ರು ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತರ ಅಕಲೆಲ್ಲ ಎದುಕೊನೊಂದು ವಿಶೇಷವಾದ ಸಂಗೀತದ ಕ್ಷೇತ್ರೋಡು ಐತಟ್ಟು ಅಭಿನಮಲ್ತದು ಇಡೀ ಕರ್ನಾಟಕದ ಉಡಲನ್ನು ಗೆದ್ದಿನ ಚಿತ್ರ ನಮ್ಮ ಪೆರ್ಮೆದ ತುಳುವೆ ಗುರು ಕಿರಣ್ ನಿಗಲ ಮಾತಿನ ಪರವಾದ ಮೋಕೆಡೆದುಕೊಂಡು ಅಜಾಜನ ಆತ್ಮೀಯ ಬಂಧುಲ್ ನಮ್ಮೊಟ್ಟುಗಳರು ಬೆತೆ ಬೆತೆ ಕಲಟ್ ಸಾಧನೆ ಮಲ್ತಿನ ಚಿತ್ರ ಸಾಧಕಿರಗಳು ನಮ್ಮೊಟ್ಟುಗಳರು ಮಾತೆರೆಲ್ಲ ಒಂಜೇ ಪಾತೆರಡು ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದಲ್ಲ MGT ಮುಳಿ ಹಿತ್ತು ಗೇಮ್ಸ್ ಟೀಮ್ ಮಂಗಳಾದೇವಿ
ದತ್ತ ಮರ್ಗಿಲ್ಡ್ ಆ ಕಂಬೋಡು LED TV ಉಂಡು ಎಟ್ ಪೊರ್ತು ಬರ್ಪುಡು ಸುರುತ್ತ 20 ನಿಮಿಷ ಬೊಲ್ದು ರಂಗಡು ಅಕೆರಿದ 2 ನಿಮಿಷ ಕೆಂಪು ರಂಗಡು ಬರ್ಪುಡು ತೂವೊಂದು ಪ್ಲೇ ಸೊಲ್ಮೆಲು ನಾಯಿನದು ಬೇಗ ಬರೋಡು ಪೊರ್ತು ಮಸ್ತ್ ಮೀರಿದ ನಂಚಾತ್ರ ನಿಖಲ ಮಾತಿನ ಸಾಕಾರಕ್ಕೆ ಒಂದಲ್ಲ ರೆಡಿ ಪತ್ತರ ಕರೀಣ್ 10:35 4ನೇ ತಾರೀಕಿಗೆ ಸುರುಮಲ್ದಿನ ಪಿಲಿನಲಿಕೆ 4ನೇ ತಾರೀಕಿಗೆ ಮುಗಿಯೋಡು 5 ತಾರೀಕು ಅವರೇ ಬಲ್ಲಿ 4ನೇಕ್ಕೆ ಮುಗಿಯೋದು 5ನೇ ಮುಟ್ಟ 19 ರಿಜ್ಜಿನಮ ಟೈಮ್ ಎತ್ತಾಂಡಿ 10 11 ದಿನೇಶ್ ಅಣ್ಣ ಸುರುಮಲ್ಪಾಡು ಆವ್ ಆವ್
ಆತ ಪೊರ್ತದೆ ಪರೆ ಜಿದಣ ದಿನೇಶ್ ಅನ್ನ ಕಟ್ಟುನ ಸರಿ ಕಟ್ಲಿ ಬೊಕ್ಕ ತೊಂದರೆ ಇರವಲ್ಲಿ ಈತ ಅನುಭವದಕ್ಕೂ ಈತ ಟೈಮ್ ದೆಪ್ಪುನ ಕಟ್ಟರೆ ಅಪುರದಾಲಕ್ಕೆ ಏನು ಪಂಡ್ರೆಜ್ಜಿ ನೆಕ್ಸ್ಟ್ ನನ್ನ ಬರ್ಪಿನ ಗೋರಕ್ಷನಾಥ ಈ ಕೂಟದ ಒಂಜಿ ಪಿಲಿಯರ್ಲ ಬತ್ತದ ಬೊಡ್ಡ ಮುಡಿ ಕಟ್ಟದು ತಯಾರು ದಿವೋಲಿ ಆ ಮುಡಿಕ ಬಲ್ಲು ಬಾರ್ದು ತಯಾರು ದಿವೋಲಿ ಗೋರಕ್ಷನಾಥದ ಕುಲ್ಲ ಬತ್ತದು ನಿಕಲ್ನ ಮುಡಿ ಹಾಕೋನ ಮುಡಿನ ತಯಾರು ಮಂತ ದಿವೋಲಿ
ತೀರ್ಪುಗಾರರನ್ನ ಗೇನೋಗು ಮೊಗಲ್ದೆ ತೊಂದಿನ ಪೊರ್ತು 20 ನಿಮಿಷ 4 ಸೆಕೆಂಡ್ 20 ನಿಮಿಷ 4 ಸೆಕೆಂಡ್. ಬಲ್ಲಣ್ಣ ಗೋರ್ಕಾರ್ಲು ದಿನೇಶ್ ಅಣ್ಣನ ದಿನೇಶ್ ಕುಂಪಲ ಬಲೆ. ನವೀನಣ್ಣೆ ಬಲ್ಲಣ್ಣ. ತೀರ್ಪುಗೆ ತುಂಬು 43 ವರ್ಷೋಡು ಪಿಲಿಪಾಡು ನಂಚಿತ್ತಿನ ನವೀನಣ್ಣೆ ನಮ್ಮೊಟ್ಟುಗುಲ್ಲರ್ ಅರೆನಂಜಿ ಮಲ್ಲ ತಾಟಿ ತೊಟ್ಟೆ ಅದು ಕನಕ ದಿನೇಶ್ ಅಣ್ಣ ಈರ್ನ ಕೂಟದ ಬಗ್ಗೆ ಈ ರೇಂಜ್ ರಡ್ಡ ಬಾತಿರ ಬಾತಿರು ಮಂಗಳಮ್ಮಗೆ ಅಡ್ಡಬೂರೊಂದು ಮಾರಮ್ಮ ದೇವರನ್ನ ಆಶೀರ್ವಾದವನ್ನು ಪಡೆಯೊಂದು ಇನಿ ದೇವರನ್ನ ಗುರು ಹಿರಿಯರನ್ನ ಸಹಾಯಡು ಆಶೀರ್ವಾದಡು ಇನಿ ಮಿಥುನನ್ನ ನೇತೃತ್ವ ನಡಪಣಂಚಿನ ಪಿಲಿನಲಿಕೆ ಕಾರ್ಯಕ್ರಮಡು ಇನಿ ಎಂಕ್ಲು ಬದೊಂಜಿ ಪಾರ್ಟಿಸಿಪೇಟ್ ಮಲ್ಪರೆ ಪೂರೇನಲ ಆಶೀರ್ವಾದಡು ಆಂಡಂದು ಪನ್ನೀರ ಮಸ್ತ್ ಸಂತೋಷ ಪಡ್ಪೆ. ಅಂಚನೆ ಮುಳಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿತವೇಶದ ತಂಡದ ಪರವಾದ ನಮ್ಮ ಮಿಥುನನ್ನಗೆ ಪುಟ್ಟು ಪರ್ಬದ ಶುಭಾಶಯನ ತೆರಿಪವಂದಿಲ್ಲ. ಖಂಡಿತವಾದಲ್ಲ ಎಂಗ್ಲಿಗೆ ಮಸ್ತ್ ಖುಷಿ ಒಂದುಂಡು. ಎಂಗಲ ಈ ಸರಿ 54ನೇ ವರ್ಷದ ಪಿಲ್ತವೇಶದ ತಂಡ ಪನಿಯರೆ ಮಸ್ತ್ ಖುಷಿ ಒಂದುಂಡು. ಮಂಗಳದೇವಿ ಬಕ್ಕ ಮಾರಿಗುಡಿ ದೇವಸ್ಥಾನಡೆ ಫಸ್ಟ್ ಮರ್ಯಾದಿದ ಪ್ರಥಮ ಪ್ರಾಶಸ್ತ್ಯದ ಪಿಲ್ತವೇಶ ಎಂಗಲ ಅದುಂಡು. ಅಂಚನೆ ಈ ಒಂಜಿ ವೇದಿಕೆ ಮುಲ್ಪ ಮಿಥುನನ್ನೇ ಪಿಲಿನಲಿಕೆ ಪ್ರಾರಂಭ ಮಂತಿನಿಡ್ದ ಬಕ್ಕ ಪಿಲಿಕೊಂಜಿ ಬೇತೆ ಬೇತೆ ರೀತಿದ ರಂಗನ ಇಡೀ ಜಿಲ್ಲೆಡತ್ತು ಇಡೀ ರಾಜ್ಯಡತ್ತು ಇಡೀ ದೇಶಡೆ ಬರೆಯರ ಸಾಧ್ಯ ಆತಂಡು ಐಟ್ ಎಂಗಲ ಪಿಲಿತಕಲ್ನ ಪೂರ ತಂಡದಕಲ್ನ ಪರವಾದ ಮಿಥುನನ್ನಾಗೆ ಎಂಗಲು ಅಭಿನಂದನೆ ಕೊರೊಂದಿಲ್ಲ. ಅಂಚನೆ ಅವಿನೇ ನಮ್ಮ ಟಿವಿಡ್ ಪ್ರಸಾರ ಮಲ್ಪನ ಮೂಲಕ ಪ್ರತಿ ಒಂಜಿ ದಿನಾಲ ಪಿಲಿತವೇಶ ತೂಪುನಂಚಿನ ಸೌಭಾಗ್ಯನ ಕರುಣಾಯಿಸಿನಂಚಿನ ನಮ್ಮ ಟಿವಿ ಬಲಗಲ ಮುಳಿತ್ಲ ಗೇಮ್ಸ್ ಟೀಮ್ ಪರವಾದ ಅಕ್ಲೆಗೆ ಅಭಿನಂದನೆ ಕೊರೊಂದಿಲ್ಲ. ಎಂಗಲು ಮಸ್ತ್ ಜನ ಪನ್ಪೇರು ಅಥವಾ ಇತಿಹಾಸ ಪನ್ಪುಂಡು. ಮೈಸೂರು ದಸರಾ ವಿಶ್ವವಿಖ್ಯಾತಿ ದಸರಾ ಅಂದ್ ಅಂಡ ಎಂಕಲ್ನ ಊರುಡು ನಡಪುನ ದಸರನ್ನು ಬಿಡ್ದು ಎಂಕಲೆಗೆ ಒಂಜಿ ಸರಿಲ್ಲ ಮೈಸೂರಿಗೆ ಹೋದು ಆ ಒಂಜಿ ಅಂಬಾರಿದ ದಸರನ್ನು ತುಯ್ಯರ ಎಂಕ್ಲೆಗೆ ಆತಜಿ. ಅಂಚನೆ ಕೆಲವು ಮಸ್ತ್ ಜನಕ್ಕಲು ಈ ಬಾಗಡು ಉಪ್ಪೇರಿಂದ ಎಂಕಲ್ನ ಕಣ ಆಯ್ಕೆ ಎಂಕುಲು ಪನ್ನೊಂದಿತ್ತ ಎಂಕುಲು ತೇರು ಮಂತದ ಬೇತೆ ಬೇತೆ ವಿಷಯ ಪುರ ಮಂತದ ಆಂಡ ಮೈಸೂರದ ಅಂಬಾರಿ ಎಂಕುಲಂತೂ ಕನ್ನಡ ತೂತುಜ ಅವೇನೊಂಜಿ ಮುಲ್ಪ ಈ ಸ್ಟೇಜ್ ಇಡು ಮಿಥುನನ್ನ ನಡಪಣಂಚಿನ ಸ್ಟೇಜ್ ಇಡು ಕಂತದು ಎಂಕಲೆಗೆಲ್ಲ ತುಯ್ಯರಾಂಡ್ ಎಂಕಲೆಗೆಲ್ಲ ಅವೇನು ಮಲ್ಪರಾಂಡ್ ಅಂಚನೆ ಮೈಸೂರದ ದಸರನ್ನು ತೂವಂದಿನ ಕೆಲೆಗೆ ಈ ಒಂಜಿ ವೇದಿಕೆಡೆ ಎಂಕುಲು ಮಲ್ಪರ ಒಂಜಿ ಅವಕಾಶ ಮಂತು ಕೊರ್ಕ ಒಂಚೂರಾಂಡಲ್ಲ ಪಂದೆ ಎಂಗಳೊಂಜಿ ಎಲ್ಲಿಯ ಪ್ರಯತ್ನ ಮಂತದ ಅಂದ ಪನಿಯರೆ ಮಸ್ತ್ ಖುಷಿ ಒಂದುಂಡು. ಎಂಕಲು ಈ ಸಾರಿ 54ನೇ ವರ್ಷಕ್ಕೆ 54 ಜನ ಪಿಲಿತವೇಶ ಪಾರ್ದ ಈ ವೇದಿಕೆ 15 ಜನಕ್ಕೆ ಅವಕಾಶ ಇತ್ತಿನೇಡೆ 15 ಜನ ಮೂಲ ನಲ್ತಿದ್ದೇರಿ ಬಾರಿ ಶೋ ಎಂಕ್ಲು ಮಸ್ತ್ ನೆಕ್ಕು ಬೋಡ್ತಿನ ಸಾಹಸ ದುಪ್ಪು ಬೇತೆ ಬೇತೆ ವಿಷಯ ಮಸ್ತ್ ದಿನತ ಒಂಜಿ ಪ್ರಾಕ್ಟೀಸ್ ಮಂತದ ಈ ವೇದಿಕೆಗೆ ಅಪ್ಪನ ದಯಟು ನಿಖಲ ಪೂರ ಆಶೀರ್ವಾದ ದಯಟು ಬರ್ತದೆ ಮೂಲ ನಲಿಪೇರ ಅವಕಾಶ ಆತನ ಪನಿಯರೆ ಮಸ್ತ್ ಖುಷಿ ಪಡ್ಪೇರು. ಧನ್ಯವಾದ. ಸ್ವಲ್ಪ ಇತ್ತೆ ತೀರ್ಪುಗೆನಗ ಗುರು ನಡೆದ ಸುರ್ಮಲ್ತಂದಲ್ಲ ಮುಲಿ ಹಿತ್ಲು ಗೇಮ್ಸ್ ಟೀಮ್ ಸುರುಕೆ ಒಂದೇ ನೇರ ಕೊರಿಯೋಗ್ರಾಫ್ ಮಾಡ್ತೀನಿ. ಸಂದೀಪ್ ಬಕ್ಕ ಮುಖೇಶ್ ಪನ್ಪುನಾರ್. ಓಕೆ ಬೈದರ ಮುಖೇಶ್ ಉಲ್ಲೇರ್ ಮುಲ್ ಮುಖೇಶ್ ಎಡ್ಡಾದನು ಮುಖೇಶ್ ಒಂದು ನಿಮಿಷ ಮುಖೇಶ್ ಮೈಕ್ ಬತ್ಲೆ ಎಡ್ಡಾದನು ಮುಖೇಶ್ ಎದ್ದು ಪ್ರಾಕ್ಟೀಸ್ ಮಾಡ್ತಾರೆ ಸಾಧಾರಣ ಒಂಜಿ ತಿಂಗಳ ದಿಂಚ ಅಂಕಲು ಪ್ರಾಕ್ಟೀಸ್ ಮಂತ ಒಂದುಲ್ಲ ಮೈಕ್ ಮೈಕ್ ಅಂತ ಕೈತಲ್ ಬರ್ತಾರೆ ಸಾಧಾರಣ ಒಂಜಿ ತಿಂಗಳ ದಿಂಚ ಪ್ರಾಕ್ಟೀಸ್ ಮಂತ ಒಂದುಲ್ಲ ವರ್ತ್ ಎನ್ಎಲ್ಎ ಕೋಡು ಬೆಸ್ಟ್ ಕೋಆರ್ಡಿನೇಟೆಡ್ ಟೀಮ್ ಪನ್ನెండు ನಿಕಲ್ನಾನೆ ಪಣ ಪಕ್ಕ ಇತ್ತಾನೆ ಪಕ್ಕ ನಿಕುಲು ಪ್ರತಿ ಸರ್ತಿ 3 ಜನ ಆವಡೆ 4 ಜನ ಆವಡೆ ನಲ್ಪುನ ಪೋಷನ್ ತೂಯರೆ ಇಟ್ ವಾಸ್ ಜಸ್ಟ್ ಫ್ಯಾಂಟಾಸ್ಟಿಕ್ ಎನ್ಎಲ್ಎ ಕೋಡು ಇವನ್ ತಾಸದೋಲ್ ತಕುಲ್ಲ
ಒಂಜಿ ತಾಳ ಹೊಡೆದು ಕುಡೊಂಜಿ ತಾಳಗ ಬೋನಾಗ ಕನ್ಫ್ಯೂಷನ್ ತಾಳ ಇತ್ತಜಿ ಅವೇ ಫ್ಲೋಟ್ ಬೋಂದಿತ್ತೇರು ನಮ್ಮ ಕಪ್ಪು ಪಿಲಿಲ ದಟ್ ಫ್ಲಿಪ್ಸ್ ಆವಡ್ ಸ್ಕಿಪ್ಪಿಂಗ್ ರೋಪ್ ಅದ ಆ ಸರ್ಕಲ್ಡ್ ಮಲ್ದಿನ ಐ ಥಿಂಕ್ ಯಾನ್ ಫಸ್ಟ್ ಟೈಮ್ ತೂಪೇನಿ ಸಿಂಪ್ಲಿ ಗ್ರೇಟ್ ఒక ಒಂದೇಟ್ ಸ್ಪೆಷಲ್ ಬಣ್ಣಗ ಐ ಥಿಂಕ್ ಒಂಜಿ ಮೂಜಿ ಬೊಲ್ದು ಪಿಲಿ ಇತ್ತನೆ ಬೊಲ್ದು ಪಿಲಿ ಮೂಲ ಇಂಡಿಯಾಡ್ ಐ ಥಿಂಕ್ ಜಾಸ್ತಿ ಉಪ್ಪನ ಬೆಂಗಾಲ್ಡ್ಗೆ ಕೇಂದೆ ಸೊ ಅವು ಬೊಲ್ದು ಪಿಲಿ ಐ ಥಿಂಕ್ ಇನ್ನಿತ ಏನು ತೂಯಿನಿಟ್ಟು ಸ್ಪೆಷಾಲಿಟಿ ಬನ್ನೋಡು ಅಪ್ಪುಂಡು ಗುರುವಣ್ಣ ಆ ಬೊಲ್ದು ಪಿಲಿ ಹೆಚ್ಚಪ್ಪನ ಹಿಮಾಚಲ ಪ್ರದೇಶದಂದು ಮೇರ್ಲ ಬನ್ನೊಂದ್ರೆ ದಿನೇಶ್ ಅಣ್ಣ ಅದು ಹಿಮಾಚಲನು ಮಧ್ಯಪ್ರದೇಶ ಉಂಡು ಮಾತ್ರ ಪುದರ್ ಜಾಸ್ತಿ ಬೊಲ್ದು ಪಿಲಿಕ್ ಇವನ್ ಸಿಂಗಾಪುರ್ಲ ಝೂಟ್ ಉಪ್ಪುಂಡು ಪುದರ್ ಜಾಸ್ತಿ ಬೆಂಗಾಲ್ದ ಬೊಲ್ದು ಪಿಲಿಕ್ ಪುದರ್ ಜಾಸ್ತಿ ಉಪ್ಪುನು ವೈಟ್ ಟೈಗರ್ಸ್ ಅಂದು ಐದು ಬೊಕ್ಕ ಹೈಲೈಟ್ ಏಮ್ ಅನ್ಪುಂಡ ಡೆಫಿನೆಟ್ಲಿ ಒಂಜಿ ಕೋಆರ್ಡಿನೇಷನ್ ವಾಸ್ ಅ ಬಿಗ್ಗೆಸ್ಟ್ ಹೈಲೈಟ್ ಪಣ ಓಲ್ಲ ಏರ್ಲ ತತ್ತದಿಜ್ಜಾರು ಎಕ್ಸಾಕ್ಟ್ ವಾ ಸ್ಟೆಪ್ ಎಂಚ ಪಾಡುವಾರ ಅಂಚನೆ ಪಾಡೊಂದಿಲ್ಲ ಮಾತಾರಲ್ಲ ಆತ ಪರ್ಫೆಕ್ಟ್ ಅಂತ ತೂತುಜಿ ಕುಡೊಂಜಿ ಅಫ್ಕೋರ್ಸ್ ಮೈಸೂರು ದಸರಾ ಎದುರು ಕಣ್ಣೆದುರು ಕೊಂಡ್ಬಂದಿದ್ದಾರೆ ಎಂಕಲ ಈ ವರ್ಷ ಸ್ಪೆಷಲ್ ಬಣ್ಣಗ ಮೈಸೂರು ದಸರಾ ಫಸ್ಟ್ ಟೈಮ್ ಯುವ ವೇದಿಕೆ ಯುವ ದಸರಾ ಅಂತ ಮಲ್ತಿದ್ದಾರೆ 2002 2002ನೇ ವಿಷಯವಿಡು ಏನು ಪರ್ಫಾರ್ಮ್ ಅಲ್ದೆ ಈ ವರ್ಷ ಪಿರಪೋದು ಪರ್ಫಾರ್ಮ್ ಅಲ್ದೆ ಒಂದು 50,000 ಜನತೆ ಎದುರು ಐಟ್ ಎಂಕೆ ಇನಿ ಈ ಸರ್ತಿ ಪೂಡ ದೇವರ ಮೂರ್ತಿ ದೀಪಿನ ದಸರಾ ದೀಪಿನ ಮೂರ್ತಿಲ ಈ ಸರ್ತಿ ಎಂಗೆ ತೂಪಿನ ಭಾಗ್ಯ ತಿಕ್ಕಂಡು ಮೊರಣಿ ಮೈಸೂರು ಸೊ ಉನೇನು ಕೂಡ ಎಂಕ್ಲಿ ನೆನಪು ಮಲ್ತಿಲ್ಲ ಕಾಂಡ್ ಇಟ್ ವಾಸ್ ಜಸ್ಟ್ ಆಸಮ್ ಪರ್ಫೆಕ್ಟ್ಲಿ ಕೋಆರ್ಡಿನೇಟೆಡ್ ಏನ್ಲೆ ಕೊಡೋ ಟೀಮ್ ಸ್ಪಿರಿಟ್ ಬಣ್ಣ ಒಂಜಿ ಟೀಮ್ ಲಕ ಮಲ್ತಿದ್ದಾರೆ ಗುಡ್ ಸರ್ ಮೇತನ್ರ ಮಂಗಳದೇವಿ ಅಪ್ಪೆಗೆ ಸುರುತ್ತ ಮರ್ಯಾದೆಯ ಸಂದವನು ಮುಳಿತ್ತಲು ಗೇಮ್ಸ್ ಟೀಮ್ ದಗುಲು ಅಂಚನೆ ಪಿಲಿನಲಿಕೆ ಪ್ರತಿಷ್ಠಾನಗಳ ಸುರುತ್ತ ವರ್ಷ ದಿನಿತ್ತ ವರ್ಷಗಳ ಗೌರವನ ಸಂದವನ ಗೇಮ್ಸ್ ಟೀಮ್ ಒಂದು ಪಿಲಿತ ತಂದಾಂಡ ಒಂದು ತಿಂದಾಂಡ ಅವು ಮುಳಿತ್ತಲು ಗೇಮ್ಸ್ ಟೀಮ್ ದಗುಲು ಗುರುವನ್ನೇ ಮೈಸೂರು ದಸರಾದ ವಿಚಾರ ಬಾತಿರಿಯರು ಗುರುವಣ್ಣ ಎಂಕಲ್ನ ವಿಜೇತ ತಂಡನ ಬರ್ಪಿ ವರ್ಷ ಮೈಸೂರು ದಸರಾದ ಯುವ ವೇದಿಕೆ ನಲಿಪಾವಡ್ ಪನ್ಪುನತೆ ಎಂಕಲ್ ಒಂಜಿ ಆಸೆ ಅವನ್ ಖಂಡಿತವಾದ್ಲ ಆಸೆ ನೀಸ ಈಡೇರಿಸೋಡು ಸುಮಾರು ಜನ ಈ ಸತಿ ಬೈದಿನಕ್ಕುಲ್ ವೇದಿಕೆಗೆ ಸುನೀಲ್ ಶೆಟ್ರ್ ಬೈದಿನಾರು ಖಂಡಿತವಾದ್ಲ ಯಾನೆಂಕಲ ಕುಡ್ಲದ ಪಿಲಿಕ್ಲೆಗೆ ಹಿಂದಿ ಪಿಕ್ಚರ್ಡ್ ಒಂಜಿ ಅವಕಾಶ ಕೊರ್ಪೆ ಅಂದು ಪಾತರ ಬಂಡೇರು ರಿಷಬ್ ಶೆಟ್ರ್ ಕಾಂತಾರದ ಸಕ್ಸಸ್ಗೆ ಪಿಲಿತ ತಂಡನ ಪದೊಂದು ಬೋಪೇರು ಎಂದು ಬಂಡೇರು ಮೋನಾಲ್ವೇರು 50,000 ಜನಕ್ಕಲ ನಡುಟು 200 ಪಿಲಿಕ್ಲೇನೆ ನಲಿಪಾವನಂಚಿನ ಭರವಸೆ ಕೋರಿಯರು ಯೂಟಿಗಾದರೆ ದುಬೈಡ್ ಪಿಲಿನಲಿಕೆ ಮಲ್ಪುಗ ಪನ್ಪುನೆತ ಆತ್ಮವಿಶ್ವಾಸ ಕೋರಿಯರು ಇಂದಕ್ಕೆ ಮಾತೆಕ್ಲ ಮೂಲ ಕಾರಣ ಪಿಲಿನಲಿಕೆದ ಪ್ರತಿಷ್ಠಾನ ವೇದಿಕೆ ಆದಿತ್ತಂಡ ಮುಳಿತ್ತಲು ಗೇಮ್ಸ್ ಟೀಮ್ ದತ್ತ ಪುರಾಕದ ಪಿಲಿಕುಲ್ ಎಂಕ್ಲೆಗೆ ಬತ್ತದು ಸಾಕಾರ ಕೊರೊಂದುಲ ಅರ್ಥ ಅವು ನಿಕ್ಲೆಗೆ ಮೂಲ ಕಾರಣ ಕಪ್ಪು ಪಿಲಿತ ಪೌಲ ಕುರಿತ ಬಾರಿ ಶೋಕಾದಿತ್ತಂಡು ರಡ್ಡು ಪೌಲ ಮೂಜಿ ಪೌಲ 4 ಪಿಲಿ ಗೊಬ್ಬುನಂಚಿನ ಪೌಲ ಮೂಜಿ ಬೊಲ್ದು ಪಿಲಿಕುಲ್ ಗೊಬ್ಬುನಂಚಿನ ಪೌಲ ಆಜಿ ಪಿಲಿಕುಲ್ ಗೊಬ್ಬುನಂಚಿನ ಪೌಲ ಒರಿಯ ಪಿಲಿ ಗೊಬ್ಬುದಿನಂಚಿನ ಪೌಲ ಪೂರ ಬಾರಿ ಪೊರ್ಲಾದಿತ್ತಂಡು ಮುಡಿನ ಬಾರಿ ಪೊರ್ಲುಡೆ ಹಾಕಿದಾರು ಧರಣಿ ಮಂಡಲ ಬಾರಿ ಪೊರ್ಲುಡೆ ಆತಂಡು ಜಂಡೆ ಬೀಜಾವನಾಲ ಅವು ಜಂಡೆ ಬೀಜಾವನಾಗನೇ ಗೊತ್ತಾಪುಂಡು ಮುಳಿತ್ತಲು ಗೇಮ್ಸ್ ಟೀಮ್ ದಕ್ಕಲು ಎಂಕಲ ಬಾಲ್ಯ ಪೂರ ಇತ್ತಿನಿ ಮಂಗಳದೇವಿಡೆ ಸೊ MGT ಪನ್ನಾಗ ಎಂಕ್ ಬಾರಿ ದುಮ್ಮುದ ನೆನಪು ಮುಳಿತು ನಿಕ್ಲೆಟೆ ಕೆಲವು ಜನಕ್ಲೆ ಗೊತ್ತಿಪ್ಪನ್ MGTನ ಸುರುಕ್ಕು ಮಲ್ತಿನಾರು ಉಮೇಶನ್ ನೆಂದು ಆಂಡ ಯಾನು ಉಮೇಶನ್ ನನ್ನ ಕಣ್ಣಾರೆ ತೂತೆ ಉಮೇಶನ್ನಾಗ ಎಂಕ್ಲೆಗೆ ಎಂಚ ಪರಿಚಯ ಬಂಡ ದುಮ್ಮು ಮುಳಿಯುತ್ತಲು ದಕ್ಲೆಗೆ ಪೇಂಟ್ಗೆ ಪಣವು ಕೊರೊಂದಿತ್ತಿನಾರು ದಿವಾರ್ ರಾಮ ಹೇಳ್ವೇರು ಅಂದತ್ತ ನವೀನನ್ನ ರಾಮ ಹೇಳ್ವೇರು ಎನ್ನ ಅಜ್ಜೇರು ಅಂಚ ವರ್ಷಲ ಮಂಗಳದೇವಿಡ್ ಜಂಡ ಮೆರವಣಿಗೆ ಆದ ಮಂಗಳದೇವಿಡ್ ನಲ್ತಿ ಬೊಕ್ಕ ಮಾರಿಗುಡ್ಡಿ ನಲ್ತಿ ಬೊಕ್ಕ ಸುರುಕ್ಕು ದಿವಾರ್ ರಾಮ ಹೇಳ್ವೇರ್ನ ಇಲ್ಲಡೆ ನಲ್ಪೇರೆ ಹೊಂದಿತ್ತೇರು ಆ ಉಮೇಶನ್ನೆಲ್ಲ ಅವ್ರನ್ನ ಮೆಗ್ಗೆಲ್ಲ ಇತ್ತೇರು ಆ ನೆನಪು ಎಂಕು ನನ್ನ ಎಂಕು ಇನಿಯ ಜಂಡ ಮೆರವಣಿಗೆ ತೂನಗ ಆ ಏತೋ ವರ್ಷ ದುಂಬು
ಮಂಗಳದೇವಿದ ಈ ಶಾರದಾ ಮಹೋತ್ಸವಕ್ಕೆ ಮುಳಿತುಲದ ಟ್ಯಾಬ್ಲೋದ ಜಂಡ ಮೆರವಣಿಗೆ ಅಂತೂ ನಾನು ಕಾತೇನೆ. ಬಣ್ಣಗಾರಿಕೆ ಟೊಪ್ಪಿ ದುಂಬುದನಿ ಮುಳಿತುಲದ ದುಂಬುದನಿ ಬಣ್ಣಗಾರಿಕೆ ಎಲ್ಲ ಟೊಪ್ಪಿಲ್ಲ. ದಿನೇಶನ್ನೇ ಬಂಡಿರಿ ಎಂಕ್ಲೆಗಳ ಇನಿಮುಟ್ಟ ಮೈಸೂರು ದಸರಾ ತುಯರಾತಿಜಿ ಬಣ್ಣ ದಸರಾ ಪಂಡಿ ಬೊಕ್ಕ ಪ್ರತಿದಿನಲ ಎಂಕುಲು ಮಂಗಳದೇವಿಗೆ ಎಂಕುಲು ಅಡ್ಡಬೂರ ಪೋಪನೆ ಮಂಗಳದೇವಿಗೆ ಅಡ್ಡಬೂರ ಪೋ ಅಂದೆ ಎಂಕಲ ದಿನನೇ ಆರಂಭ ಆಪುಜಿ. ದಿನೇಶನ್ನಾಗೆ ಮುಳಿತುಲು ಗೇಮ್ಸ್ ಟೀಮ್ ದಕ್ಲೆಗೆ ಮಾತ ಕಲಾಭಿಮಾನಿಲ್ಲ ಪರವಾದ ಆ ಮೈಸೂರು ದಸರಾದ ವೈಭವನ್ ಚಾಮುಂಡಿ ಅಪ್ಪೆನ್ ಆ ಅಂಬಾರಿತ ಮಿತ್ತು ಕುಲ್ಲಾದ ಒಂಜಿ ಅಲ್ಪದ ದಸರಾದ ಒಂಜಿ ಪ್ರದರ್ಶನ ಮುಲ್ಪ ಕನೈಂದಿನಕ್ಕೆ ಕಲಾಭಿಮಾನಿಲು ಮಾತೆರ್ಲ ಸೇರ್ದು ಜೋರಾದ ತಾಟಿ ಬಟ್ಟುದು ಮುಳಿತುಲು ಗೇಮ್ಸ್ ಟೀಮ್ ದಕ್ಲೆಗೆ ಆಶೀರ್ವಾದ ಮಲ್ಪಡು ಮನ್ಪನ ಪಾತ್ರ ಬಂದು ದಿನೇಶರ ಸೊಲ್ಮೇಲು ಯಾನ್ ಅಂಚಿಡ್ದು ಒಂದು ಇಂಚಿ ಬರ್ಪೇವೆ ಈಗ ತಾಸ ದಕ್ಕಲು ಬೊಕ್ಕ ಆ ಡೋಲುದ ಚಾಪು ಬೊಕ್ಕ ಕ್ಲಾರಿನೆಟ್ ದಕ್ಕಲು ಪೌಲದೊಟ್ಟಿಗೆ ಉರ್ತೋದು ಮಸ್ತು ಖುಷಿ ಆಣಿಗೆ ಪೌಲ ಪಾಡ್ನ ಸಾಧಾರಣ ತಾಸೆ ಬೊಕ್ಕ ಡೋಲು ಮಾತ್ರ ಒಪ್ಪುಡು ಡೋಲುದ ಆ ಚಾಪು ಅಂತ ಭಾರಿ ಅದ್ಭುತ ಅದಕ್ಕೇನೊಂದು ಹೊತ್ತನು ಅವನಾಗ ತ್ವರ ಕೂಡ ತುಂಡ ಗೊತ್ತಾವು ಬೊಕ್ಕ ಐಕ್ ಮಾತೆಕ್ಲ ಆ ತಾಸೆ ಗುಂಡತೆ ಕ್ಲಾರಿನೆಟ್ನ ಏತು ಬಿಡ ಅದೇ ಲೆವೆಲ್ ಉರ್ತೊಂದು ಬರ್ತದೆ ಆಗ ದಾಲ ಡಿಸ್ಟರ್ಬೆನ್ಸ್ ಆವಂದಿಲ್ಲಕ್ಕ ಮಸ್ತಿನ ಒಂಜಿ ಮಸ್ತು ಖುಷಿ ಆತನು ಬೊಕ್ಕ ಮುಲ್ತ ಈ ಚಾವಟಿ ಇಡ್ತಿನದ ಬಗ್ಗೆ ನಾನು ಜಾಸ್ತಿ ಪಾತಿರು ಇದೇ ಪಂಡ ಮಿಥುನ್ ಸರ್ ಏನು ಬೋಡ್ತಿನತ್ತು ಪಂಡೇರಿ ಒಂಜಿ ನಡೆಟ್ ಈ ನಡೆಟ್ ಶಿಸ್ತದ ಒಂಜಿ ಕೂಟ ಬೊಕ್ಕ ಆ ಕೂಟೋಡು ಒಂಜಿಲ ಎತ್ತುವಾಸಿ ಬರಂದಿಲ್ಲಕ್ಕ ಒಂಜಿ ಪಜ್ಜೆಲ ಅಂಚಿ ಜಾವಂದಿಲ್ಲಕ್ಕ ಅತ್ಯಂತ ಅದ್ಭುತವಾದ ಅಣ್ಣ ಇರ ಪುದರ್ ಮದತ್ ಬಿಡಿಯನ್ ಇರ್ನ ಕೋಆರ್ಡಿನೇಟರ್ಗೆ ಮುಖೇಶ್ ರೀ ಇರಿಗೆ ಮಲ್ಲ ಸೊಲ್ಮೆ ಸಂದೈತು ಮಲ್ಪೇನು ಯಾನು ದಿನೇಶರನೇ ಕೈವಾಡಂದು ಎನ್ನಿಯಾನು ದಿನೇಶರ್ ಆವಡ ಜವನರಿಗೆ ಕೊಂಚ ಅವಕಾಶ ಮಲ್ತು ಕೊರಿಯಾರತ್ತ ನಿಜವಾದಲ್ಲ ಮಸ್ತು ಗುಜಿ ಬೊಕ್ಕ ಕಪ್ಪು ಬಿಲ್ಲಿತ್ತ ತಾಕತ್ತು ಉಂಡತೆ ಅವು ತಾಕತ್ತು ಬಂಡ ತಾಕತ್ತೆ ನಿಜವಾಗಿ ಸೊಲ್ಮೇಲೆ ಮಗ ನಿಖಿಲೆಗೆ ನಿಜವಾದಲ್ಲ ಮಂಗಳಾಂಬಿಕೆನ ಪೂರ್ಣಾನುಗ್ರಹ ಉಂಡು ಮಲ್ಲ ಪರಕಿನ ಸಂದೈತ ಮಂತದ್ದು ಆ ಅಪ್ಪನ ಸೇವೆ ಮಂದಿನ ಕುನಿಗಳು ಬಾರಿ ಮಲ್ಲ ಪರಕೆ ಒಂಜಿ ಇಂಚ ಪದ್ಧತಿ ನೋಟತೆ ಮಲ್ಲ ಐವನೇ ವರ್ಷಗೂ ನಿಖಲು ಕೊಡಿ ಮರಕ್ಕೆ ಬಳ್ಳಿ ಮುಚ್ಚಿದ್ದೀನಿ ಕಂಚಿ ಬಕ್ಕ ಬಳ್ಳಿ ಕಂಚಿ ಬಕ್ಕ ಬಳ್ಳಿ ಮುಚ್ಚಿದ್ದು ಕೊಡಿ ಮರಕ್ಕೆ ಮಲ್ಲ ಸೇವೆಯನ್ನು ಮಾಡ್ತಿನಾರು ಅಂಚ ಏನಿಡ್ದವರ ನಿಖಿಲೆಗೆ ಆ ಅಪ್ಪನ ಖಂಡಿತ ಸಂಪೂರ್ಣ ಆಶೀರ್ವಾದ ಖಂಡಿತ ಉಂಡು ಎಟ್ಟೆವಾಡ ಸೊಲ್ಮೇಲು ಎತ್ತೆ ವೆಂಕಟೇಶ್ ಭಟ್ರು MIG ತಂಡ ಸಾಂಪ್ರದಾಯಿಕತೆ ಪಿಲಿ ಎಂಚ ಬರ್ಪಡೊಂದು ಪಂಪಿನೇನು ಈ ತಂಡಡು ನಮ್ಮ ಕಲ್ಪಡೊಂದು ಪಂಡದ ಪಂಡ್ರೆ ಇಚ್ಛೆ ಉಡ್ಬೇನು ಸಾಂಪ್ರದಾಯಿಕತೆ ಪಂಡ ಜಂಡ ಬೀಜಾವಣ ಒಪ್ಪಡು ಬಣ್ಣ ಒಪ್ಪಡು ಅಥವಾ ತಾಸೆ ದೋಲ್ದಾಕಲ್ನ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ದೋಲ್ದಾರ್ನ ಚಾಪು ಬಾರಿ ಎಡ್ಡೆ ಎತ್ತಂಡು ತಾಸೆ ಐಡ್ದಲ ಸೋಗುತ್ತಂಡು ಮಾತಲ ಬಾರಿ ಎಡ್ಡೆ ಪೌಲ ಕುಣಿತ ಎಂಚ ಅಂದ ಪಂಡದು ಮಾತ ಪಂಡೇರು ಯಾರನ್ನ ಪಂಪಿನಿ ಬಾರಿ ಸೋಕಾತನ ಒಂಜಿಲ ಒಲ್ಪಲ್ಲ ಅಜೆ ತಪ್ಪಂದೆ ಕೊರತೆ ಉಪ್ಪಂದು ನಂಚಿನ ಒಂಜಿ ಸಮಯ ಟೀಮು ಬೊಕ್ಕ ಅಂಬಾರಿನಿ ಕಣದ ತೋಜಾದ ಮಾತೆರೆಗಳ ಖುಷಿ ಮಾಡ್ತಾರೆ ಬಾರಿ ಪೊರ್ಲುದ ಒಂಜಿ ಟೀಮ್ ಒಂದು ಪಂಡ್ರೆಗೆ ಧರಣಿ ಮಂಡಲ ಬಾರಿ ಪೊರ್ಲು ಆತಂಡು ಐಟು ಒಂಜಿ ಪೂ ಅರಳು ಲೆಕ್ಕ ಮಲ್ತದ್ದು ಮಾತ ವರ ಜೆಪ್ಪುಣು ವರ ಲಕ್ಕುಣು ಬಣ್ಣಕ್ಕೆ ವರ ಲಕ್ಕು ಅರಳು ವರ ಮುಚ್ಚುಣು ಬಾರಿ ಸೋಕಾತಂಡು ಅವು ಬಾರಿ ಪೊರ್ಲು ಆತಂಡು ಬಾರಿ ಸೊಲ್ಮೆಲು ಇತ್ತೆ ಕೂಟದ ಮರ್ಯಾದೆಯನ್ನು ಕೊರೊಂದಲೇರು ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಚಟ್ಲ ವೇದಿಕೆ ಬರುಡು ವಿಶೇಷವಾದ ಪ್ರತಿ ಕೂಟದ ಕಲೆಗಳ 50,000 ರೂಪಾಯಿನ ಕೊರೊಂದಿಲ್ಲ ಆಯ್ತ ಒಟ್ಟಿಗೂ ನಮ್ಮ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮೋಕಲು ಕೊರ್ಪಿನ ಚಿತ್ತನ ಪ್ರತಿ ಪಿಲಿ ಕೊರ್ಪಿನ ಚಿತ್ತನ ಆ ಅರಿತ ಚೀಲ ಏಪಲ ಒಂಜಿ ಪಾತೆರಂಡು ಸಮವರ್ತಿಗಳು ಜಗದೊಳಿಬ್ಬರೇ ಒಬ್ಬಾತ ಜವರಾಯ ಮತ್ತೊಬ್ಬ ಜಠರರಾಯ ಅಂದು ದೇಪಂಡ ಬಂಜಿ ಕಾಯಿನಾಗ ಎರೆಲ್ನ ಕಾಪುಜಿ ಆ ಬಂಜಿದ ಬಡವನ ಅರಿಪರೆ ಬೋಡದ ನಂಗೆ ಬೋಡ ಪಿನ್ನೆ ಆ ಅರಿನ್ ಕೊರದ್ರ ಸಾಕಾರ ಮಲ್ತಂದ್ರೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳು ಆಯ್ತಾ ಒಟ್ಟಿಗೂ ಕ್ಯಾಲ್ಸಿಪ್ರೇಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೊಪ್ದ ಹುಡುಗಿರೆಲ್ಲ ಪ್ರತಿ ಕೂಟದ ಪಿಲಿತ ಕಲೆ ಹೋಗೊಂಡು ಆ ಪಿಲಿತ ಕೂಟದ ಕಲೆಗೆ ಇನಾಮನು ಕೊರೊಂದೊಲ್ಲೇರು ಮಿಥುನ್ ರೇಬಕ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಭಿನ್ನಾದಿಗಡೆ ಓಲಗಾತೆರು ಸಾಗರ್ ಪ್ರಮೋಷನ್ಸ್ ಗುರುಕಾರ್ಲೈನ ಚಿತ್ತಿನ ಗಿರಿಧರ್ ಶೆಟ್ರು ಅಂಚನೆ ಅವ್ರನ್ನ ಯಜಮಾನ್ದಿಲ ಒಲ್ಲೇರು ಎಡ್ಡೆ ಕಲಾವಿದೆಲ್ಲ ಅಂದಾರು 2 ಜನ ಎದುಗೊಂದೊಂದಿಲ್ಲ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಗುರುಕಾರೆ ಆದಿತ್ತದ ವಿಶೇಷವೈನ ಒಂಜಾತ್ ಕೆಲಸಲೇನ ಮಲ್ದಿನ ಚಿತ್ತಿನ ಸಾಕಾರ ಕೊಡ್ತಿನ ಹೊಸತಿ ದಿಕ್ಕನ್ನು ತೋಜಾದಿನ ಚಿತ್ತಿನ ಪ್ರದೀಪ್ ಕುಮಾರ್ ಕಲ್ಕೂರ ನಮ್ಮೊಟ್ಟುಗುಲ್ಲೇರೆಲ್ಲ ನಿಕಲ ಮಾತೇರ ಪರವಾದ ಮೊಕ್ಕೆಡೆದುಕೊಂಡಿಲ್ಲ ಕಲ್ಕೂರ ಪ್ರತಿಷ್ಠಾನದ ಪ್ರದೀಪ್ ಕುಮಾರ್ ಕಲ್ಕೂರ ರಾಷ್ಟ್ರ ಮಟ್ಟದ ಕೃಷ್ಣವೇಷ ಸ್ಪರ್ಧೆ ಮಲ್ಪನ ಚಿತ್ತಿನ ಪ್ರದೀಪ್ ಕಲ್ಕೂರ್ ಕೃಷ್ಣವೇಷ ಸ್ಪರ್ಧೆ ಖಂಡಿತ
ಗಿರಿಧರ್ ಶೆಟ್ಲ ಬರೋಡು ಅಂಚನೆ ಪ್ರದೀಪ್ ಕುಮಾರ್ ಕಲ್ಕೊರ ಇರ್ಲ ವೇದಿಕೆ ಬರೋಡು ಬಂದು ಕೆನ್ನೊಂದಲ್ಲ. ಗೋರಕ್ಷನಾಥ ಕೂಟಗಳು ತಯಾರಾದ ಪೋಡು 2 ನಿಮಿಷಡು ನಿಕಲ ಬಂತ ಶುರುವಾಗು. ಬಂದಲೆ ಎಕಡೆ ಮಲ್ಲೆಕನೆ ಕಲ್ಕೂರ ಪ್ರತಿಷ್ಠಾನನ ಉಂಡು ಮಲ್ತದೆ ಬೆತೆ ಬೆತೆ ಲೇಸು ಮಲ್ತಂದುಲ್ಲ ರೈಟ್ಲ ವಿಶೇಷವಾದ ಅಷ್ಟಮಿದ ಪೊರ್ತು ಕೃಷ್ಣವೇಷ ಸ್ಪರ್ಧೆಯನ್ನು ಮಲ್ತದೆ ವಿಶೇಷ ದಾಖಲೆಯನ್ನು ಬರೆತಿನಾರು. ಐತ ಒಟ್ಟಿಗೂ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಜಿಲ್ಲಾ ಅಧ್ಯಕ್ಷರಾದಿತ್ತದು ಸುಮಾರು ವರ್ಷ ಬೇಲೆ ವೆಂತಿನ ಚಿತ್ರನ ಪ್ರದೀಪ್ ಕುಮಾರ್ ಕಲ್ಕೋರ ಈ ಒಂದು ಪಿಲಿನಲಿಕದ ಬಗ್ಗೆ 2 ಪಾತ್ರ ಬಂದು ಕೇಳೋದಲ್ಲ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ವಸುದೇವ ಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕಿ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಶ್ರೀ ಗುರುಭ್ಯೋ ನಮಃ. ತಾಯಿ ಮಂಗಳಾಂಬಿಕೆಯ ಪದತಮರದಲ್ಲಿ ಸೇವೆಗೈದಂತಹ ಕೂಟದ ನಡುವೆ ಗೌರವಕ್ಕೆ ಪಾತ್ರವಾದಂತಹ ಸದವಕಾಶ ಮಿಥುನ್ ರೈ ಬಂಧುಗಳು ಒದಗಿಸಿದ್ರಲ್ಲ, ಅದು ಆ ಮಂಗಳಾಂಬಿಕೆಯ ಅನುಗ್ರಹ ಅಂತ ಈ ಸಂದರ್ಭದಲ್ಲಿ ತಿಳಿಯುತ್ತಾ, ಬಂಧುಗಳೇ, ಪಿಲಿನಲಿಕೆ ನಮ್ಮ ತುಳುನಾಡದ ಗೊಬ್ಬವು. ನಮ್ಮ ತುಳುನಾಡದ ಗೊಬ್ಬು ದಸರಾಡು ಮುಟ್ಟೊಡೆ ಪಣಪುನ ಅಪ್ಪೆಡ ಒಂಗೆ ಅಂಗಲಾಪುಡು ಕೇಳುವುದಿಲ್ಲ ನಮ್ಮ ಈ ಕೂಟದಾಗಲು ಐಕ ಅಂಬಾರಿನೇ ಮೂಲ ಕೊಣ ಬರ್ತೇರು. ಈ ಅಂಬಾರಿದ ಈ ದಿಗ್ವಿಜಯ ನಮ್ಮ ತುಳುನಾಡದ ತುಳು ಅಪ್ಪೆನ ಪೂರ ಜೀವನದ ಸಾತ್ವಿಕ ಶಕ್ತಿದ ಸಾಧನದ ಆ ಪ್ರತೀಕ. ಅವು ಕೇವಲ ಬೆಂಗಳೂರು ಮುಟ್ಟುಂಡ ಯಾವಂದು ದೆಹಲಿ ಮುಟ್ಟೋಡು ಸಾಧ್ಯ ಇತ್ತಂಡ ಅಂತಾರಾಷ್ಟ್ರೀಯ ಓವಾಂಡಲ ಒಂಜಿ ಕ್ರೀಡಾಕೂಟ ಸಾಂಸ್ಕೃತಿಕ ಕೂಟಾಡ್ಲ ನಮ್ಮ ಪಿಲಿನಲಿಕೆದ ಒಂಜಿ ಬೊಲ್ಪು ಅವು ಜನಗಳಿಗೆ ಮುಟ್ಟೋಡು ಪಣಪುನ ಒಂಜಿ ಸದವಕಾಶ. ಅವೇ ಕನ್ನಡದ ಸೇವೆ, ಅವೇ ತುಳು ಅಪ್ಪನ ಸೇವೆ. ಎಪ್ಪಗಲೆಯನ್ನು ಪಣೊಂದಿತ್ತಿನಕ್ಕಲೆ ನಾವು ತುಳುವರು ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದಲ್ಲಿ ಅಗ್ರಗಣ್ಯರು ಪಣದು ಈ ತುಳು ಅಪ್ಪನ ಈ ಸಾಧನೆದ ಈ ಒಲಿಪು ಮಿತ್ತು ಪೋವಡು ಪಣೊಂದು ಮಿಥುನ್ ರೈಕ್ಲು ಬಹಳ ಜವನಾದಿಕೇಡು ಈ ಪೂರ ಜನಗಳನ್ನು ಸೇರಿಸೋದು ಮಲ್ತೊಂದು ಉಲ್ಲೇರು. ಗುರು ಕಿರಣ್ಲ ಉಲ್ಲೇರು, ಪೂರ ನಮ್ಮ ಪೇಜಾವರು ಉಲ್ಲೇರು. ಮೊಗಲ್ನ ಸಾಧನೆನೇ ಮಲ್ಲ ಈ ಸಾಧನೆ ಮಿತ್ತು ಪೋವಾಡು ನಮ್ಮ ಪೂರ ಐಕ್ ಆಶೀರ್ವಾದ ಮಲ್ಪುಗ ಪಣದು ಪೂರ ಪಾತೆರನ್ನು ಆ ಅಪ್ಪನ ಪಾದಕ್ಕೆ ಸಮರ್ಪಣೆ ಮಲ್ತೊಂದು ಮಂಜುನಾಥ ದೇವರಿಂದ ಸುಗಿತೊಂದು ವಿರಂಬಿಸುವಂದುಲ್ಲೆ. ಮಾತೆರೆಗಳ ಒಂಜೇ ಪಾತೆರಡು ಸೋಲ್ಮೇನ್ ಮನೊಂದು ಇನ್ನಿತ ಹೇಗಿರ್ದಾಗಪ್ಪ ಸೋಲ್ಮೇಲು ಗೋರಕ್ಷನಾಥ ಕೂಟದಕ್ಕೂ ತಯಾರಾದ ಪೊಡು.
ಹಲೋ. ಬಂಧುಲೆ ಅಪ್ಪೆ ಉಲ್ಲಲ್ದಿಗೆ ವಿಶೇಷವಾಯಿನ ಸೇವೆ ಪಂಡ ಒಂಜಿ ಕಟ್ಟಿಟ್ಟು ಮಲ್ಲಿಗೆ ಅಂದಾಂಡ ಬೊಕ್ಕೊಂಜಿ ಕಟ್ಟಿಟ್ಟು ನರ್ತನ ಸೇವೆಗೆ ಅಪ್ಪೆ ಬಾರಿ ಬೇಗ ಒಲಿದು ಬರ್ಪೇರು ಪನ್ನ ಚಿತ್ರಂಜಿ ನಂಬಲಿಗೆದ ತಲಟು ಬದುಕುನಕಲು ನಮ್ಮ ತುಳುವೇರು ಐಟ್ಲ ವಿಶೇಷವಾದ ಮಾರ್ಯಮಿದ ಪೊರ್ತುಡು ಅಪ್ಪೆ ಉಲ್ಲಾಲ್ದಿನ ಬೇತೆ ಬೇತೆ ರೀತಿಯ ಆರಾಧನೆ ಮಲ್ಪ ಕಾಳಿಯಾದ ಲಕ್ಷ್ಮಿಯಾದ ಅಂಚಿನ ಸರಸ್ವತಿ ಆದ ಐತ ಒಟ್ಟುಗು ಅಪ್ಪೆ ದುರ್ಗೆನ ವಾಹನ ಆದ ಪುನಂಚಿತ್ತಿನ ಪಿಲಿಕ್ಲ ತುಳು ಬದುಕಡ ಮಮಲ್ಲ ಒಂಜಿ ಮಾನಾದಿಗೆ ಉಂಡ ಅಂಚಿತ್ತಿನ ತುಳು ನೆಲತ್ತ ಈ ತಲತ್ತ ಒಂಜಿ ಪೆರ್ಮೆ ಪಿಲಿತ್ತ ನಲಿಕೆ ನಿಕಾನಗ ಕರಾದು ಪೋಂದು ಪುನಂಚಿತ್ತಿನ ಪೊರ್ತುಡು ಆಜಿದು ಪೋಪಿನಂಚಿತ್ತಿನ ಪೊರ್ತುಡು ಅವೇನು ತೋಜಾವುಡು ಲೋಕೋಗಿ ಎತ್ತವುಡು ಅನ್ನುಚಿತ್ತನ ತಿಟ್ಟುಡು ಮಲ್ತಿನ ಚಿತ್ತನ ಲೇಸೆ ಪಿಲಿನಲಿಕೆ ನಿಕಾನಗ ಏಳನೇ ಐಸರದ ಸಂಬರ ಪುಡುಂಡು ಏಳನೇ ಯಜ್ಞದ ಈ ಸಂಚಿಕೆ ನಿಕಲಿನ ಮಾತಿರಲ್ಲ ಮೋಕೆಡೆದುಕೊಂಡು ಇತ್ತೆ ಪಂತನು ಸುರ್ಮಲ್ಪ ಚಿತ್ತನೆ ಪೊರ್ತುಡು ಕೂಟದ ಗುರುಕಾರ್ಲ ಚಿತ್ತನ ಮಿಥುನ್ ರೈಕ್ಲೇನು ಅಂಚನೆ ಭಿನ್ನಾದಿ ಗೆಡುಪುನ ಚಿತ್ತನ ಗುರು ಕಿರಣ್ ರೇನು ತೀರ್ಪುಗಾರರಾದ ಪುನಃ ಚಿತ್ತನ ಕೆ ಪೇಜವ್ರ ಅಂಚನೆ ವೆಂಕಟೇಶ್ ಭಟ್ರೇನು ಐತ ಒಟ್ಟಿಗೆ ವಿಶೇಷವಾದ ಭಿನ್ನಾದಿ ಗೆಡುಪುನ ಚಿತ್ತನ ಸತ್ಯಜಿತ್ ಸುರತ್ಕಲ್ ಅಂಚನೆ ಪ್ರದೀಪ್ ಕುಮಾರ್ ಕಲ್ಕೋರ ಮಕ್ಕಳ ಮಾತ ಸೇರಿಗೆದ ಒಟ್ಟಿಗೂ ಗಿರಿಧರ್ ಶೆಟ್ಟರ್ನ ಮಟ್ಟುಗಳು ಮಾತಿರ ಒಂಜೆ ಪಾತಿರೋಡು ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದುಲ್ಲ ಗೋರಕ್ಷನಾಥ ಟೈಗರ್ಸ್ ಜೆಪ್ಪೋ. ಗೋರಕ್ಷನಾಥ ಕೂಟದ ಪಿಲಿಕುಲು ಬರೊಂದುಲ್ಲೆರು ಜೆಂಡೆ ಮೆರವಣಿಗೆ ಅನಗ ಪೊರ್ತು ಸುರುವಾಪುಜಿ ಸುರುತ್ತ ಪಿಲಿ ವೇದಿಕೆಗೆ ಕೈಯ ಕಾರ ದೀನಗ ನಿಕಲ ಪೊರ್ತು ಸುರುವಾಪುನು ಅಂಜನೆ ವೇದಿಕೆದ ದತ್ತ ಮರಿಗಿಲಿಡು ಟೈಮರ್ ಉಂಡು LED ವಾಲ್ದ ಟಿವಿಡ ಅವು ಬರ್ಪುಂಡು ಸುರುತ್ತ 20 ನಿಮಿಷ ಬೊಲ್ದು ರಂಗುಡುಂಡು ಅಕೇರಿದ 2 ನಿಮಿಷ ಕೆಂಪು ರಂಗುಡುಪುಂಡು ಗಮನದಿಲೆ.
ಬೇಗ ಬೇಗ ಮಂಜು. ಒಂದಿರಡ್ಡು ವಿಕಾಸ್ ತೂಲೆ ತೂಲೆ ಅವರ ಬೇಗ.
ಅಲ್ಲ ಮೊಕಲ್ ತೆತ್ತೊಂದಿನ ಪೊರ್ತು 20 ನಿಮಿಷ 2 ಸೆಕೆಂಡ್ 20 ನಿಮಿಷ 2 ಸೆಕೆಂಡ್ ಹೆಂಗ್ ಗೊತ್ತುಜಿ ತೀರ್ಪು ಹಾಕೊಲ್ ಕೊರ್ಬಿನಿ ಅಂಡ್ ಇನಿ ಕಾಣೆಡ್ದು ಇತ್ತೆ ಮುಟ್ಟ ನಡತಿನ ಪಂತೊಲೆಡು ಈತ್ ಪೊರ್ತು ಜನಕುಲು ಗೊಬ್ಬೆ ಬಾರ್ದ ಸುಯಿಲು ಬಾರ್ದ ತಾಟಿ ಬಟ್ಟದ ಮಲ್ದಿನಿ ತೀರ್ಪಕ್ಕೆ ಏನಿರು ತುಂಬು ಹೆಂಗೆ ಭಾರಿ ವಿಶೇಷ ನಾನು ಲೆಕ್ಕ ಮಲ್ತಂತೆ 20 ನಿಮಿಷಡು 17 ಪದ್ಯలు ಎನಕುಲು ಉರ್ತುದೇರು ಬಾರ್ಸಾದೇರು ಬೊಟ್ಟುದೇರು 17 ಪದ್ಯಲೇನು 20 ನಿಮಿಷದ ಪೊರ್ತುಡು ಏತ್ ಪದ್ಯ 17 ಪದ್ಯ ಐಟ್ಲ ಕೊಡಂಜಿ ವಿಶೇಷ ಅದಾದಂದ ಬಂಡ ಅವು ಬಲೆ ಬಲೆ ಚೆಂದುಳ್ಳಿ ಬಲೆ ಬಲೆ ಚಂದದ ಚೆಂದುಳ್ಳಿ ಹುಡುಗಿನ ನವೀನ ಪರೆ ಅವು ಅತ್ತಂದಾಂಡ ನಮ್ಮೂರ ಮಂದಾರ ಹೂವೆ ಪರೆ ಅವು ಜೋಡು ನಂದ ದೀಪ ಒಟ್ಟಿಗೆ ಗುರುವಣ್ಣನಲ ಪದ್ಯ ಎತ್ತುಂಡು ಅತ್ ಅಂಚಿತ್ತಿನ ಮೆಲ್ಲ ಪದ ಪಂಡ ಸ್ಲೋ ಬೀಟ್ ನಮ್ಮದ ಐನು ಬೀಸಗಿಡ್ತದ ಪಂಡ್ರೆ ಸಾಧ್ಯ ಅಣ್ಣನ ತೋಜಾದು ಕೊಡ್ತಾರೆ ಬಹುಶಃ ಉತ್ತರ ಗುರುವಣ್ಣನೇ ಕೊರ್ಪೇರು ಸುರುಗು ಬಂದ್ಬಿಟ್ಟ ನಮ್ಮ ತಾಸೆ ಬೊಕ್ಕ ವಾದ್ಯದಕ್ಕೂಲು ಸಾಂಗ್ ಸಿಲೆಕ್ಷನ್ಸ್ ಸೂಪರ್ ಪೂರ ಕಮರ್ಷಿಯಲ್ ಸಾಂಗ್ಸ್ ಅವು ಜನಕುಲೇನು ಒಂಜಿ ಲಕ್ಕಾರ ಅವಲ ಒಂಜಿ ಮಲ್ಲ ಕಾರಣ ಮ್ಯೂಸಿಕ್ ಖಂಡಿತ ಖಂಡಿತ ಬೊಕ್ಕ ಹೇಗೆ ಯಾನು ದಾದ ಬನ್ಪಿನ ಮಣ್ಣಗ ಯಾನು ನಿಜವಾದ ಎಂದಜಿ ಪಿಲಿನಲಿಕೆಯನ್ನು ಗೊಬ್ಬುನ ಕೊಲ್ ಈತ್ ಸೀರಿಯಸ್ ತೊಂದರೆ ನಿಜವಾದ ಗೊತ್ತೇಜಿ ಒಂಜೇಡ್ದು ಹಾಕೊಂಡುಂಟು ಎಂಕಲು ಪ್ರತಿ ಸರ್ತಿ ಒಂದೇ ಪ್ರೈಸ್ ಪಣ ಆತು ಒಂದೇ ಪ್ರೈಸ್ ಇಂಚನೆ ಆಪೋಂಡು ಇಂಚನೆ ಆವೊಂದುಂಟು ಕೋಆರ್ಡಿನೇಷನ್ ಎಗೇನ್ ನೆಟ್ಲ ಅಮೇಝಿಂಗ್ ಕೋಆರ್ಡಿನೇಷನ್ ಏರು ನಿಂಕಲ ಕೊರಿಯೋಗ್ರಾಫರ್ ಏರು ಏತ್ ಸಮಯ ಪ್ರಾಕ್ಟೀಸ್ ಏತ್ ಸಮಯ ನಡ್ತಂడి ಪ್ರಾಕ್ಟೀಸ್ ಏತ್ ಸಮಯ ನಡ್ತಂడి 1 ಮಂತ್ ಸರ್ ಒಂಜಿ ತಿಂಗಳು ತೋಜೊಂದುಂಡು ಎನ್ಲೆ ಕೂಡ ಯಾನ್ ಪ್ರತಿ ಒಂದು ಡೀಟೇಲ್ ಐ ಥಿಂಕ್ ಮೊಕಲ್ ಪನ್ಪೇರು ಎವ್ರಿ ಡೀಟೇಲ್ ವಾಸ್ ವೆರಿ ಗುಡ್ ಆ ಲಾಸ್ಟಿಗೆ ಹೈಲೈಟ್ ಬಂದ್ಬಿಟ್ಟು ಹಿಂಗೆ ಮುಡಿ ಹಾಕಿನ ಭಾರಿ ಪೊರ್ಲಾತನ ಐ ಫೆಲ್ಟ್ ಭಾರಿ ಪೊರ್ಲಾಕಿಯರು ಐದು ಬೊಕ್ಕ ಲಾಸ್ಟ್ ಅಲ್ಲ ಬೊಕ್ಕ ಪ್ರತಿ ಸರ್ತಿ ಆ ಕೋಆರ್ಡಿನೇಷನ್ ಇರುತ್ತೆ 2 ಮೂಜಿ ಪಿಲಿ 4 ಪಿಲಿ ನಲ್ಪುನ ಐದು ಬೊಕ್ಕ ಕಡೆಗೆ ಒಂದು ಸಿಂಗಲ್ ಪಿಲಿ ನಲ್ತಂడి ಒಂತೆ ಈರ ಮಲ್ಲ ಜೀವದಾರು ಸಂತೋಷ್ ಅವು ಕಾರ್ ದಕ್ಕೋನ ಹೇಗೇನ್ ಫ್ಯಾಂಟಾಸ್ಟಿಕ್ ಒಂದು ಓಪನ್ ಮಲ್ಪನಾಗಲ ಆತೆ ದೇವೇರ್ನ ಒಂದು ಪೊರ್ಲಾದ ಒಂಜಿ ಪ್ಲಸ್ ಬಣ್ಣಾಗ ಒಂದು ಒಂಜಿ ಪೋರ್ಷನ್ ಇತ್ತಿನೇಟ ಅಂತ ಪಿರಾವ್ದಕ್ಲಿಗೆ ಜಾಸ್ತಿ ಅಡ್ಡಾಯ್ಜಿನ್ ತೋಜುಂಡು ಅಂಚೆ ಎಕ್ಕಡ ಬಂಡಿ ಲೆಕ್ಕ ಬೊಬ್ಬೆ ಈ ಸರ್ತಿ ಡೆಫಿನೆಟ್ಲಿ ಜಾಸ್ತಿ ಇತ್ತಂಡು ಕಾಸ್ಟ್ರೇಟದ ವೆಂಕಟರಮಣ ದೇವೇರ್ನ ಒಂಜಿ ತೂಪರಿಕೆ ದೇವಸ್ಥಾನ ಪೊರ್ಲಾದನೆ ಪನ್ಪಿನ ಟೋಟಲ್ ಮಲ್ದಿನ ಪೊರ್ಲಾದನೆ ಒಂದಿಯರ್ ಮಲ್ದಿನಿ ಪ್ರಣೀತ ಪಣ ಒಂಜಿ ತಂಡದ ಪಿರಾವು ಮಸ್ತ್ ಕಲಾವಿದರು ಕೆಲಸ ಮಲ್ತೊಂದುಲ್ಲೇರು ಏನ ಲೆಕ್ಕುಡು ಒಂದೊಂದು ರಿಚ್ ಟೀಮು ತೋಜುಂಡು ರಿಚ್ ಟೀಮ್ ದಯ ಬಣ್ಣ ಮಾತ ಮಂಡೆ ಬಿಲಿಲು ಬೊಕ್ಕ ಪೊರ್ಲು ತೋಜು ಅಂತ ದಾಲ ಬಣ್ಣ ಪೊರ್ಲು ತೋಜು ಅಂತ ಲವ್ ದ ಪರ್ಫಾರ್ಮೆನ್ಸ್ ಗುಡ್ ಜಾಬ್ ಸಲ್ಮಲೋ ಮಿಥುನ್ ರೈ ಅಕ್ಕಡೆ ಬಾದೆ ಓ ಪಲ್ಲಣ್ಣ ನಿಕಲ್ಲ ಕೂಟದ ಬಗ್ಗೆ ಜೋರು ಪನೋಡು ಕೂಟದ ಮಾಲಕರು ಏರ್ಲ ಕೂಟದ ಕಲ್ಲ ಬಗ್ಗೆ ಬಾತ್ನೆ ಪನ್ಲಿನ್ ಬೇಗ ಜಯರಾಜ್ ಬೊಕ್ಕ ಧೀರಾಜ್ ಜೀತು ಮಾಲಿಕ್ ಪಲ್ಲೆ ಗೋರಕ್ಷನಾಥ ಕೂಟದ ಬಗೆಟ್ ನೋಡಿ 8 ವರ್ಷದ ಜೀವಲಿ ಪಾಡೊಂದುಲ್ಲ ದಾದಾಗತ್ತೆ 13 ವರ್ಷ ನೆಂಕಲ ಪಿಲಿ ಅಂಚ ಮಾತೆರ್ರ ಎಂಕ್ಲೇನ ಜವನೇರು ಮಾತಾಯ್ತು ನೆಕ್ ಇರ್ತದೆ ಸಹಕಾರ ಕೊರ್ದು ಅಕಲ್ ತಿಂಗಳು ಗಟ್ಟಲೆ ನಿದ್ರಾಜ್ ಇರ್ದು ಮಾತೆರ ಪಿಲಿಯದ ಅಂಜಿ ಪೊರ್ಲನ್ನು ಮಲ್ಪೋಡು ಮಣ್ಣದು
ಎತ್ತೇ ಸಮಯ ಮಕ್ಕಳು ಕಾತಂದು ಮಾತೇರಲ್ಲ ಒಟ್ಟಿಗೆ ಅದು ಒಂಜಿ ಅಪ್ಪ ಜೋಕೊಲ್ಲಾಕೈತದ್ದು ಒಟ್ಟಿಗೆ ಮಾಡ್ತಿದ್ದೇರು ಮಾತೇರಲ್ಲ ಐಕೆ ದೇವರ ಅಕ್ಕಲಿಗೆ ನನಲ ಅನುಗವ್ರದ್ದು ವರ್ಷ ಮಲ್ಪನಂಚಿನ ಆ ದೇವರ ಅಕ್ಕಲಿಗೆ ಎಡ್ಡ ರೀತಿ ಕೊರ್ದು ಮಾತೇರ ಸೌಕಾರ ಕೊರಡು ಮಾತೇರಲ್ಲ ಅಂಚಿನ ಈ ಮಿಥುನೇಕಲು ಪಿಲಿನಾಲಿಕೆ ಮಲ್ಪನೆ ಇಟ್ಟು ಮಾತ ನಮ್ಮ ಸಮಾಜಕ್ಕೆ ಪಿಲಿ ಬಂಡದ ಹೆಂಚಿನ ಗೊತ್ತಾಯಿನ ಬಂಡ ಈ ಮಿಥುನೇಕಲು ಪಿಲಿನಾಲಿಕೆ ಮಲ್ತಿನಟ್ಟು ಐದು ಪಿಲಿಂದಿತ್ತು ಮಾರ್ಯಮಿ ಅಷ್ಟಮಿ ಪಿಲಿ ಮಾತಾಡ್ತಾರೆ ಆಂಡ ಪಿಲಿನಾಲಿಕೆ ಅಂದ್ರೆ ಗೊತ್ತಾಯಿನಿ ಮಾತ ನಮ್ಮ ಸಮಾಜಕ್ಕೆ ಗೊತ್ತಾಯಿನ ಬಂಡ ಈ ಮಿಥುನಾಲಿಕೆ ಪಿಲಿದ ನಾಲಿಕೆ ಮಲ್ತಿನಟ್ಟು ಹತ್ರ ಗೋರಕ್ಷಕನಾಥ ಹಿಳಿ ಪ್ರವೇಶ ಬಂದಾಗ 15 ಜನಕ್ಕುಲ್ಲ ಜಂಡ ಮೆರವಣಿಗೆ ಬೈದಿರು ಜಂಡನ ಬೀಜ ಒಂದು ಬೈದಿರು 15 ಜಂಡ 13 ಮಂಡೆ ಇತ್ತಿನ ಜನ ಸುರುತ್ತ ತಂಡ ಗೋರಕ್ಷಕನಾಥ ಪಿಲಿತ ತಂಡ ಧರಣಿ ಮಂಡಲ ಆ ಒಂಜಿ ಸನ್ನಿವೇಶನ ಬಾರಿ ಪವರ್ಫುಲ್ ಎನರ್ಜಿದೊಟ್ಟಿಗೆ ತೊಜ್ಜುಪಾದಾರು ಬ್ಲ್ಯಾಕ್ ಟೈಗರ್ಲ ಆ ಬೇತ ಪಿಲಿ ತೊಟ್ಟಿಗೆ ಗೊಬ್ಬುನೇನು ಒಂಜಿ ಪಿಲಿನ ಒಂಜಿ ಕಪ್ಪು ಪಿಲಿನ ಬೇತ ಪಿಲಿ ಬರಿ ಬೆರಿ ಪತ್ತುನ ಆ ಸನ್ನಿವೇಶ ಎಲ್ಲ ಬಾರಿ ಪೊರ್ಲುಡೆ ತೊಜ್ಜಾರು ಸುರುತ್ತ 10 ನಿಮಿಷದ ಸ್ಪೀಡ್ ಏತಿತ್ತನ್ನ ಐದು ಬೊಕ್ಕದ 10 ನಿಮಿಷದ ಸ್ಪೀಡ್ ಐತ 10 ಪಾಲ್ ಜಾಸ್ತಿ ಆತಂಡು ರಡ್ಡು ಜನ ಕುಲ್ ನಲ್ಪುನ 4 ಜನ ಪುಲ್ ನಲ್ಪುನ ಕುಲ್ಲುದು ಅಟ್ಟೆ ಕುಲ್ಲುದು ತಿರ್ಗಾದು ಚಕ್ರ ತಿರ್ಗಾದು ನಲ್ಪುನ ಬಾರಿ ಭಂಗ ಅವೇನು 4 ಜನ 5 ಜನ ಬಾರಿ ಪೊರ್ಲುಡೆ ತೊಜ್ಪಾದೇರು ಇಡೀ ಟ್ಯಾಂಕ್ಲೆಗೆ ಮಾತೆರೆಗ್ಲ ಖುಷಿ ನಿಂಚಿನ ಬಂಡ ಇಡೀ ವೇದಿಕೆ 15 ಪಿಲಿಲ ಒರಾನೆ ನಲ್ತಿದ್ದೇರಿ ಆ ಪಿರೋರವು 15 ಪಿಲಿಲ ಒರಾನೆ ನಲ್ಪುನ ಪಿರೋರ ತೊಜ್ಪಾಲಿ ತುಕ ಮುಡಿ ಬಾರಿ ಪೊರ್ಲುಡೆ ಹಾಕಿದಿರು ಸಾಮಾನ್ಯವಾದ ನವೀನನ್ನ ಮಂಗಳ ದೇವಿದ ಪಿಲಿತಕ್ಕೆಲ್ಲ ಒಂಜಿ ನಲಿಕೆ ಒಂಜಿ ಲೆಕ್ಕ ಅಂಡ ಇಂಚಿ ವೆಂಕಟರಾಮನ ಬಜಿಲ್ಕೆರೆ ತಕ್ಕಲ ಪಿಲಿತ ನಲಿಕೆ ಒಂಜಿ ಲೆಕ್ಕ ಇಂಚಿ ಬೋಳೂರು ಬರ್ಕೆ ಪಿಲಿತಕ್ಕಲ ನಲಿಕೆ ಒಂಜಿ ಲೆಕ್ಕ ಈ ಕೂಟಡ್ ಎಂಕ್ ಬಜಿಲ್ಕೆರೆಡ್ ಬಾಚುಲ ದಿನ್ನುಲ ರಡ್ಡು ನಲಿಪುನ ಕುಲುಲ್ಲೇರು ಏತು ಜನ ಗೊತ್ತುಪ್ಪುಂಡು ಗೊತ್ತುಜ್ಜಿ ದಿನ್ನು ಪಂಡ ಕಮಲಾಕ್ಷ ನಮೆಗ್ಗೆ ಬಾಚು ಪಂಡ ವೃತ್ತಿಡು ರಿಕ್ಷಾ ಬುಡ್ಪುನಾರು ಉರುವ ಬೋಳೂರು ಚಿಲಿಂಬಿದಾಯರು ಬಾಚುಲ ದಿನ್ನುಲ ಒಂಜಿ ನಲಿಪುನ ಒಂಜಿ ರೀತಿಯೇ ಬೇತೆ ಒಂಜಿ ರಡ್ಡು ಜನಕ್ಕುಲು ಆ ಸೊಂಟ ತಿರ್ಗ ಒಂದು ಕಾರ್ ತೆರ್ಪಂದ ಮೆಲ್ಲ ಗೊರ ನಲ್ತಾರತ್ತ ಅವನವರ ತೋಜಿ ಬಾಲೆ ತುಗ ಮುಲ್ಪಲ ಗುರುವಣ್ಣನೇ ಸಂಗೀತ ನಿರ್ದೇಶನದ ಪದ ಪಾಡಿರಿ ಮುಗಿಪುನಗಲ
ಮುಗಿಪುನಗ ಎಂಚ ಮುಗಿಪೋಡ ಯಾನ್ ಎಪ್ಪಲ ಈ 15 ತಂಡದ ಕುಲ 16 ತಂಡದ ಕುಲನಲ ಎಂಕುಲು ಪಿಲಿನಲ್ಲಿ ಕ್ಯಾಪು ನೆಡ್ದು ಒಂಜಿ 4 ಮೀಟಿಂಗ್ ಮಲ್ಪೋ ಎಂಕುಲು ಯಾನ್ ಮೀಟಿಂಗ್ ಮಲ್ಪುನಾಗ ಯಾನ್ ಒಂಜಿ ಪಾತ್ರ ಪನ್ಪೆ ಮೂಲ ಮಾತ ಕಲಾಭಿಮಾನಿ ಇಲ್ಕೆ ನೋಡು ಕೂಟದ ಮಾಲಕೇರಿ ಕೂಟದ ಪಿಲಿಪಾಡ್ನಕ್ಕಲು ಶುದ್ಧಡುಪ್ಪೋಡು ಒಂದು ಎನ್ನ ವೇದಿಕೆಗೆ ಬಂದಾಗ ಶುದ್ಧಡುಪ್ಪೋಡು ಒಂದು ಮಾತೆರ್ಲವೇನು ಹೊರಿಪಾದಿರಿ ದಾಯಗೆ ಶುದ್ಧಡುಪ್ಪೋಡು ಪನ್ಪುನು ಬಂಡ ಈ ಪಿಲಿವೇಷ ಒಂಜಿ ತಂಡದ ಪಾಡ್ನಾಗ ಆ ತಂಡದೊಟ್ಟಿಗೆ ಇಲ್ಲ ಬರಿತಾ ಇಲ್ಲ ನೆರೆಕೆರೆ ತಕ್ಕಲು ಅಕ್ಕಲಕ್ಕಲ ಜೋಕ್ಲೆನ್ ಕಡಪವೇರು ಪರಕೆ ಬಂದುಪ್ಪೇರು ಅಪ್ಪೆಗೆ ಎಂಕಲ್ನ ಬಾಲೆ ಹುಷಾರಾಂಡ ಎಂಕುಲು ಪಿಲಿತೊಟ್ಟಿಗೆ ಈ ತಂಡದೊಟ್ಟಿಗೆ ನಲಿಪಾವ ಅಂತ ಅಕ್ಕಲ ಪರಕೆ ಸಂದೋಡಾಂಡ ಆ ತಂಡದ ಕುಲ್ಲ ಅತ್ತೆ ಶುದ್ಧಡುಪ್ಪೋಡು ಬಹುಶಃ ಎನ್ನ ಮಾತೆ ತಂಡದ ಕುಲ್ಲ ಶುದ್ಧಡು ಇತ್ತಿನೆಡ್ಗೋಸ್ಕರ ಈ ಕಲೆಕ್ಕೆ ಆತ ಪವಿತ್ರತೆ ಉಂಡು ಮುಳಿತುಲು ಗೇಮ್ಸ್ ಟೀಮ್ ದಕ್ಕಲು ಮೈಸೂರದ ಅಂಬಾರಿನ್ನು ತೊಜಿಪಾಯರು ಚಾಮುಂಡಿ ಅಪ್ಪನ ಮಹಿಮೆಯನ್ನು ತೊಜಿಪಾಯರು ಈ ದಸರಾ ಮಂಗಳೂರು ದಸರಾಗೆ ವಿಶೇಷವಾಯಿನಂಚಿನ ಕೊಡುಗೆ ವಿಶೇಷವಾಯಿನಂಚಿನ ಪುದರ್ ಪುರಾತನದ ದಸರಾ ಒಂದು ಕೇಂದ್ರ ಸಾರ್ವಜನಿಕ ಶಾರದಾ ಶತಮಾನೋತ್ಸವ ಕಾಶಿ ಮಠದ ದಸರಾ ವೆಂಕಟರಾಮನ ದೇವಸ್ಥಾನದ ಅದೇ ಕಲ್ಕುರ ಸರ್ 100ನೇ ವರ್ಷ ಈ ವರ್ಷ ಈ 100ನೇ ವರ್ಷದ ವೆಂಕಟರಾಮನದ ದಸರಾ ಭಾರಿ ವೈಭವ ನಡ್ತೊಂದುಂಡು ಮೂಜಿ ತಿಂಗಳದಿಂಚ ರಕ್ತದಾನ ಶಿಬಿರ ಕಲಾಮಾತೆಗೆ ಕಲಾಮಾತೆಗೆ ಗೌರವ ಕೊರ್ಪುನಂಚಿನ ಕೆಲಸ ಕಾರ್ಯನ ಕಾಶಿ ಮಠದ ವೆಂಕಟರಾಮನ ದೇವಸ್ಥಾನದ ಶಾರದಾ ಮಹೋತ್ಸವದ ಕುಲು ತೊಜಿಪಾದಿರು ಶತಮಾನೋತ್ಸವ ಎಂಕೊಂಜಿ ಮನಸ್ಸಿಡಿತ್ತು ಮುರಣಿ ವಿಶೇಷ ಎಂಚಿನ ಬಂಡ ಯಾನ್ ವೆಂಕಟರಾಮನ ದೇವಸ್ಥಾನಕ್ಕೆ ಯಾನ್ಲ ಕಲ್ಕೂರ ಸರ್ಲ ಎಂಕುಲು ಅತಿಥಿ ಆದ ಬೋದಿತ್ತ ಎಂಕ್ ದೇವಸ್ಥಾನ ಒಂಜಿ ವೆಂಕಟರಾಮನ ದೇವರನ ಮೂರ್ತಿ ಕೊರಿಯರು ಫೋಟೋ ಕೊರಿಯರು ಎಂಕ್ ರಡ್ಡಿ ಇಲ್ಲು ಒಂಜನ್ನ ಪುಟ್ಟದಿನ ಇಲ್ಲು ಒಂಜನ್ನ ಕ್ಷೇತ್ರ ಇಲ್ಲು ಯಾನ್ ಒಂಜಿ ಫೋಟೋನ್ ಪತ್ತೊಂದು ದಾದ ಮಲ್ಪುನಪ್ಪ ಅಂದು ಯಾನು ವೆಂಕಟರಾಮನ ದೇವರ ಕೈ ಮುಗಿ ಹೊಂದಿತ್ತೆ ರಡ್ಡಿ ಫೋಟೋ ತೆಕ್ಕುದು ಎಡ್ಡೆ ಅಂದು ತೀರ್ಥ ಜತ್ತದ ಪಿರಂಜಿ ವೇದಿಕೆಗೆ ಹೋದಾಗ ಪಿರಂಜಿ ಫೋಟೋ ನಿಂಗೆ ಕೊರಿಯರು ಆ ಮೈಮೇನು ಪಿರೋರ ದೆರ್ಪಾದ ತೊಜಿಪಾಯರು ಆ ಶಾರದಪ್ಪನ ಮೈಮೇನು ಬಾರಿ ಪೊರ್ಲುಡೆ ದೆರ್ಪಾದ ತೊಜಿಪಾದೇರು 20 ನಿಮಿಷ ಅಕ್ಲೆಗೆ ಏತ್ ಚುರುಕ ದಿಪ್ಪೋಡ್ ಪನ್ಪುರೆತ ಅಕ್ಕಲಿಟ್ಟು ಗೊತ್ತಾತೀನಿ ಸ್ವಲ್ಪ ಪೇಜವ್ರೆ ಗುರು ಸರ್ಲ ಮಿಥುನ್ ಸರ್ಲ ದಾದಾ ಪಾಂಡ್ಯರ ಪೂರ ಎನ್ನ ಲವ್ವೆ ಅದ್ಭುತ ಬಂಡ ಅದ್ಭುತ ಜಂಡ ಮೆರವಣಿಗೆ ಉಂಡತೆ ಎದುರದ ಒಂಜಿ ಜಂಡ ಪಿರಾದ ಒಂಜಿ ಜಂಡ ಬೊಕ್ಕ ಪೂರ ಒಂಜೇ ಲಕ್ಕ ಏತು ಪೊರ್ಲುಂದು ಪಂಡ ಅದು ತೂನಗನೆ ಕಣ್ಣು ತಿಂಜೊಂದುತ್ತನು ಆತ ಪೊರ್ಲುದ ಜಂಡ ಮೆರವಣಿಗೆ ಐಡ್ದಕ್ಕ ಆ ಜಂಡ ಮೆರವಣಿಗೆ ಬತ್ತದ ಅಕಲು ವಿ ಶೇಪುಡು ಉಂತುದಿನ ಒಂಜಿ ಸ್ಟೈಲ್ ಐಡ್ದು ಬೊಕ್ಕ ಅಪ್ಪೆ ಪಿಲಿತ ಆ ಪೋಸು ಸರ್ಕಲ್ ಹಾಕಿನಾಗ ಅಪ್ಪೆ ಪಿಲಿತ ಬೆತ್ತೆ ಪೋಸು ಕಪ್ಪು ಪಿಲಿತ ಗೊಬ್ಬು ಬೊಕ್ಕ ಕ್ಲಾರಿನೆಟ್ಟದಾಕಲ್ಲ ಒಂಜಿ ಬೇಲೆ ಪಂಡೆ ಬೇಲೆವಾ ನಿಜವಾದಲ್ಲ ರಿಯಲಿ ಗ್ರೇಟ್ ತಾಸದಾಕಲ್ಲ ಇತ್ತಿನ ಕ್ಲಾರಿನೆಟ್ಟದಾಕಲ್ಲ ಇದು ಐದು ಜಾಸ್ತಿ ಈರಿ ಲೆಕ್ಕ ಮಲ್ತಾರತ್ತ ನವೀನ್ಯಾರ ಪದ್ಯ ಏತು ಪದ್ಯ ಲೆಕ್ಕ ಮಲ್ತಾರತ್ತ ಅದ್ಭುತವಾದ ಗುರುವಣ್ಣಗೆ ಗೊತ್ತವು ಎಂಚ ಒಂಜೆರ್ದು ಕೊಡೊಂಜಕ್ಕೆ ಲಾಗಿರೇತು ಬಂಗಂಡ ಅದೇ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಅದ್ರ ವ್ಯತ್ಯಾಸಿಜ್ಜಿ ಆತ್ ಕ್ಲಿಯರ್ ಆದ ಆ ಪದ್ಯನು ಒಂಜತ್ರ ಒಂಜಿ ಅದು ದುಂಬತ್ತೊಂದು ಪೋತೆ ಮಲ್ಲ ಸಲಾಂ ಅಂಚನೆ ತಾಸದಾಕುಲ್ಲ ಐದು ಬೊಕ್ಕ ಇರ್ನ ರಡ್ಡು ನಾಲು ಆಜತ್ತ ಪೌಲೋಲು ಬೊಕ್ಕ ಒಟ್ಟು ಏರೆಣ್ಣು ಪನ್ಪಿನಿ 15 ಪಿಲಿಟಿ ಏರೆಣ್ಣು ಪನ್ಪಿನಿ ಏರೆಣ್ಣು ಬುಡ್ಪಿನಿಂದ ಗೊತ್ತಾಪುಜಿ ಮಾತೆಲ್ಲ ಅತ್ಯಂತ ಅದ್ಭುತ ಒಂಜಿ ಎಂಕ್ ಕೊರತೆ ತೋಜಿದ್ದೀನಿ ಎಂಕ ಬಂಡ್ರೆ ಮರತ್ಕೊಂಡು ಎಲ್ಲಿಯ ಪಿಲಿ ಒಂಜಿ ಮಿಸ್ಸಿಂಗ್ ಉಂಡು ನೆಟ್ಟು ಎಲ್ಲಿಯ ಪ್ರಾಯದ ಏರು ಓಡು ಅಕಲಕ್ಲಿತ್ತು ನೆಲ ಏನೇ ಅವು ಒಂಚೂರು ಎಂಕ್ಲೆಗೆ ಕೊರತೆ ತೋಚಿದನು ಎಲ್ಲೆಲ್ಲಿ ಅನ್ನತೆ ತಪ್ಪುಲ್ಲ ನಾಡ್ದು ಬತ್ತು ಎಂಕ್ಲ ಕರ್ತವ್ಯ ಅಂದತ್ತ ಸೊಲ್ಮೆಲ್ நம்மட்டுக்கு ஒரு பெரிய பத்திரக்கர்த்தர் நினச்சித்தின பி ஹರೀಶ್ ರಾಯ್ ಕುಲೋಲರು ಕುಟುಂಬ ಸಮೇತ ಅರ್ಲ ವೈದ್ಯರು ಅವರೆಲ್ಲ ಎದುಕೊಂದಲ್ಲ ಅಂಚನೆ ಸತ್ಯಜಿತ್ ಸೊರತ್ಕಲ್ ಸತ್ಯರ್ ನಮ್ಮೊಟ್ಟುಗುಲ್ಲರು ಅರೆ ನಾನು ವೇದಿಕೆಗೆ ಎದುಕೊಂದಲ್ಲ
ಮಾತಿರ್ಲ ಸತ್ಯಣ್ಣೆಂದು ಮೋಕೆಡ್ಲೆ ಪುನಚಿತ್ತಿನ ಸತ್ಯಜಿತ್ ಸುರತ್ಕಲ್ ಬಲೆ ನವೀನರೇ ನಾನೊಂಜಿ ಕಲ್ಕೂರ ಸರ್ ನೆನಪಂತೊಂದುಲ್ಲೇರಿ ಬಣ್ಣ ಸೂಪರ್ ಆತನಿಗೆ ಖಂಡಿತ ಖಂಡಿತ ರಂಗದ ಬಕೆಟ್ ಕಲ್ಕೂರ ಸರ್ ನೆನಪಂತೊಂದುಲ್ಲೇರಿ ಅದ್ಭುತ ಆತನ ಅರೆ ಮಸ್ತ್ ಖುಷಿ ಆತನಿಗೆ ಖಂಡಿತ. ಭಟ್ರು ಒಂದು ಬಂತು ಜರತೆ ತೀರ್ಪು ಬಂತು ಜರ ವೆಂಕಟೇಶ್ ಭಟ್ರು. ಗೋರಕ್ಷಕನಾಥ ತಂಡ ಸೂಪರ್ ಸೂಪರ್ ಸೂಪರ್. ಎನ್ನ ಮಿತ್ರರು ನಾಲ್ಕು 3 ಜನ ದಾದ ಬಂಡೇರು ಅವೇನೇ ಯಾನ್ ಪನ್ಪಿನಿ ಐದು ವಿತ್ತದ ಪಂಡ್ರಜ್ಜಿ ವಾದ್ಯ ಬ್ಯಾಂಡ್ ಆ ಡೋಲು ತಾಸೆ ಪಂಡ್ರಗೆ ಇಜ್ಜಿ ದಾದ ಪಂಡ್ರಗಿಜ್ಜಿ ನಲ್ತು ದಿನ 15 ಪಿಲಿಕುಲು ಭಯಂಕರ ನಲ್ತದಾರು ಬಾರಿಸು ಆ ತಾಸೆದ ಪೆಟ್ಟಿಲ್ಲ ಮೂಲು ನಿಕಲ್ನ ಕಾರ್ದ ಪೆಟ್ಟಿಲ್ಲ ಮೂಲು ಉಂದಾ ಒಂದಿತ್ತಂಡು ಎಕ್ಕ ಒಂದಿತ್ತಂಡು ಅವು ಆತ ಪರ್ಫೆಕ್ಟ್ ಬರೋಂದಿತ್ತಂಡ ಅಪ್ಪನಾಗ ಪೌಲ ಕುಣಿತ ಏತು ಸೋಕು ಉಪ್ಪೊಂದು ನಿಕಲು ಯಾಂಕುಲು ಲೆಕ್ಕ ಪಾಡೋಡ ಅಪ್ಪನಾಗ ಪೌಲ ಕುಣಿತ ಸೂಪರ್. ಧರಣಿ ಮಂಡಲದ ಅಭಿನಯ ಭಾರಿ ವೆರೈಟಿ ಅದು ಭಾರಿ ಪುರ್ಲುಡು ತೋಜ ಪ್ರೆಸೆಂಟೇಷನ್ ಮಲ್ತು ಕೊಡ್ತಾರೆ. ಬ್ಲ್ಯಾಕ್ ಟೈಗರ್ಲ ಅಪ್ಪೆ ಪಿಲಿಲ ಒಂಜಿ ಒಂದಿತ್ತ ಪ್ರೆಸೆಂಟೇಷನ್ ಭಾರಿ ಸೋಕತ್ತಂಡು ಮಲ್ಲ ಪಿಲಿತ ಕುಣಿತ ಭಾರಿ ಸೋಕತ್ತಂಡು ಭಾರಿ ಸೂಪರ್. ಬ್ಲ್ಯಾಕ್ ಟೈಗರ್ ಬಣ್ಣಗಾರಿಕೆ ಕಲ್ಕೂರ್ಲ ಪಂಡೇರು ಬಣ್ಣಗಾರಿಕೆ ಮಂಜೋಳು ಬೊಲ್ದುಡು ಪಟ್ಟೆ ಮೀನ್ಕೊಂಡು ಭಾರಿ ಸೋಕಾತನು ಕಡೆಕ್ ವೆಂಕಟರಮಣ ದೇವರನ್ನ ಪ್ರತ್ಯಕ್ಷ ಸೋಕಾತಂಡು ಕಡೆಕ್ ಇತ್ತೆ ಮಿಥುನ್ ರೈಕ್ಲು ಒಂಜಿ ರಡ್ಡು ಗೇಮನ್ನು ಗೊಬ್ಬಾಯರ್ ನಿಕಲ್ಡ ಅವು ನಿಕಲ್ನ ಮಾತ್ರ ಗೊಬ್ಬ ಬೇತೆ ಎಂಕುಲು ತೂತು ಆಯ್ತು ಭಾರಿ ಸೋಕಾತನು ಐಕೋಸ್ಕರ ಅದೇ ಮಿಥುನ್ ರೈಕ್ಲು ಗೊಬ್ಬಾಯಿನ ಕೂಡ ಲೆತ್ತದ್ದು ಭಾರಿ ಸೋಕದ ಒಂಜಿ ಕುಣಿತ ಭಾರಿ ಪೊರ್ಲಾತಂಡು ಸೂಪರ್ ಸೂಪರ್ ಸೂಪರ್. ಸ್ವಲ್ಪಲು ಅಂಚನೆ ನಮ್ಮೊಟ್ಟಿಗೂ ಕೊಡರಿ ಪತ್ರಕರ್ತ ಬಂಧು ವಿಜಯ್ ಕೋಟ್ಯಾನ್ ಪಡು ಮೇರ್ಲ ಬರಡು ಬಂದ್ಕೇನೊಂದಲ್ಲ ವೇದಿಕೆಗೆ ವಿಜಯ್ ಪಡು ವಿಜಯ್ ಕೋಟ್ಯಾನ್ರು ಬಲ್ಲೆ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕುಲು ಕೊಟ್ಟು ನಂಚಿತ್ತಿನ ಪ್ರತಿ ಪಿಲಿಕ್ ಆ ಅರಿತ ಚೀಲ ಅವೆಲ್ಲ ಕೊರಡು ಬಂದ್ಕೇನೊಂದಲ್ಲ ಅಂಚನೆ ಹಿಂಡೋ ಕೇಳ್ದಕ್ಕಲ್ಲ ಕ್ಯಾಲ್ಸಿ ಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಜನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಇನ್ನೆಲ್ಲ ಕೊರಡು ಬಂದು ನಮ್ಮ ಕೋಟದ ಗೋರ್ ಕರ್ನಾಟಕ ಏನೋದಲ್ಲ ಪ್ರತಿ ಪಿಲಿಕ್ಲ ಒಂಜಿ ಕಡಿಟ್ಟು 50,000 ರೂಪಾಯಿ ಪ್ರತಿ ಕೂಟದ ಕಲೆಗೆ ತಿಕ್ಕೊಂಡು ಅವು ಬೇತೆ ಇನ್ನ ಮುಂಡ ಇಜ್ಜ ಅವ್ರ ಅಡ್ನೆ ವಿಚಾರ ಇನ್ನ ಮಿತ್ತಿನ ಕೂಡ ಲಕ್ಷ ಕೂಡ ತಿಕ್ಕೊಂಡು ವೆರಿ ಗುಡ್. ಶಾಲ್ ವಿಜಯ್ ಒಂಜಿ ಶಾಲ್ ಮಿಥುನ್ ರೇ ಸರ್ ಮೇರೆಗೊಂಜಿ ಶಾಲ್ ವಿಜಯ್ ಕೂಟದ ಬಗೆಟ್ ಸತ್ಯಣ್ಣರು 2 ಪಾತ್ರ ಬಂದು ಕೇಳೋದಲ್ಲ ಪಿಲಿನಲಿಕೆದ ಬಗೆಟ್ ಬಹುಶಃ ಹಿರಿಯರ ಕಡೊಂಜಿ ಪಾತೆರ ಬಂಡೇರು ಬಾರಿ ದುಂಬುಡು ದಿಂಚುಲ ಪಿಲಿತ ಸೇವೆನ ಅಪ್ಪೆಗ ಪನೊಂದು ಆಯಾಯ ಊರುಡು ಪಿಲಿತ ಒಂಜಿ ಸೇವೆನ ಒಪ್ಪಿಸ ಒಂದಿತ್ತೇರ ಈಗ ಬಾರಿ ಮಲ್ಲ ಒಂಜಿ ಆ ಪಿಲಿತ ನಲಿಕೆಯನ್ನು ಇಡು ಜಗತ್ತಿಗೆ ಒಂಜಿ ತೊಜಿಪಾವನಂಚಿನ ಬೇಲೆಯನ್ನು ಪಿಲಿನಲಿಕೆದ ಈ ಒಂಜಿ ಸ್ಪರ್ಧದ ಮುಖಾಂತರ ಭಾರಿ ಏಕೊಂಜಿ ಈ ರೀತಿ ಬಹುಶಃ ಓಲ್ಲ ಐಕ ತೂವರ ಜನ ಸೇರಿದಪ್ಪ ಅಂದು ನೆಮುಟ್ಟ ಜನ ಸೇರಿದಪ್ಪ ಅಂದು ಆ ಒಂಜಿ ವ್ಯವಸ್ಥೆನ ಮಲ್ತದೆ ಲೆಕ್ಕೊಂಜಿ ಭಾರಿ ಪುಗಾರ್ ಮೇಲೆ ಕೊರಂಚಿನ ಸುರುಟ ಮಿಥುನ್ ರೈಕ್ಲೆಗೆ ಯಾನ ಅಭಿನಂದನೆ ಸಲ್ಲಿಸವರೇ ಬಯಸುವೆ ಯಾನ ಅಪ್ಪೆ ಪಿಲಿಚಾಮುಂಡಿ ಸಿಂಹವಾಹಿನಿಂದ ಅಂಡಲ ದುರ್ಗಾ ಪರಮೇಶ್ವರಿ ಪಿಲಿಚಾಮುಂಡಿ ರೂಪನು ಬಂದಾಗ ಪಿಲಿತ ಸವಾರಿ ಮಲ್ತೊಂದು ಬತ್ತು ರಕ್ಕ ಸೇರೆ ನಾಶ ಮಲ್ತೆರೆ ಧರ್ಮನೊಂದು ಮಲ್ತಿರಂದು ಅಂಚಾದ ಅಪ್ಪೆಗೆ ಕಡೆ ಅರ್ಪಂಡೇರು ಪಿಲಿತ ವೇಷನು ಪಾಡ್ನಾಗ ಸಂಪೂರ್ಣವಾದ ಒಂಜಿ ಶುದ್ಧಾಚಾರೋಡು ಇತ್ತದು ಮಲ್ಪಡೋದು ಅದಕ್ಕೋಸ್ಕರನೇ ಶುದ್ಧಾಚಾರೋಡು ದಿತ್ತಿನ ದಯಪನ್ನಾಗ ಚಾಮುಂಡಿನ ವಾಹನ ದಿತ್ತಿನ ಅಪ್ಪೆ ಪಿಲಿ ಅಂಚಾದ ಆ ಒಂಜಿ ಸೇವೆನ ಆನಿಡ್ದು ಇನ್ನು ಮುಟ್ಟಲ್ಲ ಬಹುಶಃ ಕೆಲವೊಂಜಿ ಕಡೆಟ್ಟು ಪಿಲಿತ ಸೇವೆಯನ್ನು ಕೊರ ಶುರು ಮಲ್ತದ್ದು 75 ವರ್ಷದ ಮಿತ್ತ ಅಂಡೆ ಮೊರಡೊಂಜಿ ಕಡೆ ಪಂಡೇರು
ತಾಸ ತಿಕ್ಕಂಜಿನ ಪೊರ್ತೊಂಡು ಡಬ್ಬೆನು ಬಟ್ಟೊಂದು ಹೆಂಗೊಲ್ಲು ಪಿಲಿತ ಸೇವೆಯನ್ನು ಒಪ್ಪಿಸಾಜಿನ ಕೊಲ್ಲೊಂದು ಆ ರೀತಿ ಅವೊಂದು ಸೇವೆ ಬಂಡದ ಮಲ್ದಿನ ಒಂಜಿ ಬೇಲೆ ಪೊರ್ಲುಡು ಆಯೋಜನೆ ಮಲ್ತದು ಪೊರ್ಲುಡು ಜನ ಮಾತೆರೆಗಳ ಮುಟ್ಟ ಅವನಂಚಿನ ರಾತ್ರಿ 16 ಗಂಟೆ ಅಂಡಲ್ಲ ಮೂಲ ಇಡೀ ಕುಡ್ಲದ ಸಭೆ ಬೆತ್ತ ಮೂಲ ಒಂದೇನು ಆತ ಕಾತರಡು ತೂಪಿನಂಚಿನ ವ್ಯವಸ್ಥೆ ಆತನ ಬಂಡಂಡ ಏನೇ ಪಿಲಿತ ನಲಿಕೆ ಪಿಲಿತ ಬಗ್ಗೆ ಒಪ್ಪನ ಅಭಿಮಾನ ಒಡೆಮುಟ್ಟ ಉಂಡು ಬಂಡದ ನಮ್ಮ ಬೆದ್ದಾಲಪನೋಡು ಬಂಡದಿಜ್ಜಿ ನಿಖಲೆಗಲ ಸೊಲ್ಮೇಲೆ ಮೂಲ ಬರ್ಪಿನ ಪ್ರತಿಯೊಂದು ತಂಡಲ್ಲ ಬಾರಿ ಪೊರ್ಲುಡ ಇತ್ತದ ತಿನ್ನ ತಂಡಲ್ಲ ಬಾರಿ ಪೊರ್ಲುದ ಒಂಜಿ ಸ್ಪರ್ಧೆದ ಒಂಜಿ ಈ ಒಂಜಿ ಪ್ರದರ್ಶನವನ್ನು ಕೊರ್ತುಂಡು ಪಂಡೇರ ನೆಟ್ಟು ದುಂಬದ ತೂತು ಜಾನ ಅಂಡ ಇತ್ತದ ಕೊರ್ತಿನ ಒಂದಲ್ಲ ಬರೀ ಪೊರ್ಲುಡ ಹೂವೇ ಒಂಜಿ ವ್ಯತ್ಯಾಸದ ಅಂತೆ ಒಂಜಿ ತಿಂಗಳು ನೆಕ್ಕೋಸ್ಕರ ಪ್ರಾಕ್ಟೀಸ್ ಮಲ್ತು ಮಲ್ಪೇರು ಬಂಡಂಡ ಏತು ಒಂಜಿ ಸೀರಿಯಸ್ ಆದುದೆಂದು ತೊಂದೇರು ಪಂಪಿನ ಅರ್ಥ ಹಾಕೊಂಡು ಕೇವಲ ಸ್ಪರ್ಧೆಗೋಸ್ಕರ ಒಂಜಿ ಸ್ಪರ್ಧೆ ಹತ್ತು ಬದಲಾದ ಒಂಜಿ ಸವಾಲಾದುದನ್ನು ಸ್ವೀಕಾರ ಮಲ್ತೊಂದು ತಿಂಗಳು ಗಟ್ಟಲೆ ನೆಕ್ಕೋಸ್ಕರ ಪ್ರಾಕ್ಟೀಸ್ ಮಲ್ತೊಂದು ಮಲ್ಪೇರು ಬಂಡಂಡ ಭಾರಿ ವಿಶೇಷವಾದ ನೆಟ್ಟು ಉಂಡು ಬಂದು ನಂಗೆ ಮಾತಿರಗಳ ಅರ್ಥ ಹಾಕೊಂಡು ಎಂಕಲ ಈ ಒಂಜಿ ಕೂಟೋಡು ಭಾಗವಹಿಸಲು ಅವಕಾಶ ಕೊರನೆಕ್ಕೆ ಧನ್ಯವಾದ ಪನ್ನೊಂದು ಎನ್ನ ರೆಡ್ಡು ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪ ಸ್ವಲ್ಪ ನಮ್ಮೊಟ್ಟಿಗೂ ಇನ್ನು ಕಾಂಡಿರ್ದಿತ್ತೆ ಮಟ್ಟಲು ಸುಮಾರು ಜನ ಮಾಧ್ಯಮದ ಬಂಧುಗಳು ನಮ್ಮೊಟ್ಟಿಗೆ ವಿಶೇಷವಾದ ಹಿರಿಯವರಿ ಪತ್ರಕರ್ತರು ಪಿ ಬಿ ಹರೀಶ್ ರೇಕುಲು ರಾಷ್ಟ್ರೀಯ ಸಮಿತಿಡ್ಲ ಅವರಿ ಸದಸ್ಯ ಅದುಲ್ಲೇರು ಆ ರೀತಿ ರೆಡ್ಡು ಪಾತ್ರೆ ಪಿಲಿನಲಿಕೆ ಬಗೆಟ್ ಮಾತಾ ಸೇರಿದನ ಬಂದುಲೆ ಯಾನೊಂಜಿ 3-4 ವರ್ಷಗೂ ದುಂಬು ಮಿಥುನ್ ರೈಕಲ್ ನಂದುವೆ ಪಿಲಿನಲಿಕೆದ ವೇದಿಕೆಡು ಪಾತೆರ್ನಗ ಪಣ್ಣ ಪಾತೆರನ್ನು ಪಿರ ಪಂಡೊಂದುಲ್ಲ ಯಾನು ತೂನಗ ಮಿಥುನ್ ರೈಕಲ್ ಒಂಜಿ ಸ್ಟೂಡೆಂಟ್ ಲೀಡರ್ ಐಡ್ದು ಬುಕ್ ಆರೊಂಜಿ ರಾಜಕೀಯ ಪಕ್ಷಡು ಈ ಜಿಲ್ಲೆದ ಒಂಜಿ ಯುವ ನಾಯಕಿ ಅದು ಬತ್ತೇರು ಇತ್ತೆ ಆ ಸಂದರ್ಭಡಿ ಯಾನೊಂಜಿ ಹಾರೈಕೆ ಮಲ್ತಿತ್ತೆ ಮಿಥುನ್ ರೈಕ್ಲೆಗೆ ಒಂಜಿ ಮಲ್ಲ ಸ್ಥಾನಮಾನ ರಾಜಕೀಯವಾದ ತಿಕ್ಕಡು ಪಂಡು ಹಾರೈಕೆಯನ್ನು ಮಲ್ತಿತ್ತೆ ಅವು ನಮ್ಮ ಮಾತೇರ್ನಲ್ಲ ಹಾರೈಕೆನ ಅಥವಾ ಅಪ್ಪನ ಆಶೀರ್ವಾದನ ಗೊತ್ತುಜ್ಜಿ ಎಂಕ್ಲು ಯಾನು ಹಾರೈಕೆ ಮಲ್ತನ ಬುಕ್ಕೊಂಜಿ ವರ್ಷನೇ ಆರು ಪ್ರತಿನಿಧಿಸುವ ಪಕ್ಷಡು ಒಂಜಿ ಲೋಕಸಭೆಗೆ ಸ್ಪರ್ಧೆ ಮಲ್ಪನಂಚಿನ ಒಂಜಿ ಅವಕಾಶ ಆರಿಗೆ ತಿಕ್ಕದೆ ಆಯ್ತಾ ಫಲಿತಾಂಶ ದಾನ ಬೊಂಡಾದಿ ಪಂಡ ನಮ್ಮ ಜವಣ ಇನಿ ಲೋಕಸಭಾ ಕ್ಷೇತ್ರಗ ಆ ಪಕ್ಷಡು ಸ್ಪರ್ಧೆ ಮಲ್ಪೇರು ಪಂಡ ಎಂಕ್ ಭಾರಿ ಖುಷಿ ಅಂಡು ಈ ಪೊರ್ತುಗು ಯಾನು ತೂವೊಂದುಲ್ಲೆ ಮಿಥುನ್ ರೈಕ್ಲು ಬಜ್ಜಿ ನಮ್ಮ ಜಿಲ್ಲೆಗೆ ಸೀಮಿತ ತಾರೆ ರಾಜ್ಯ ಮಟ್ಟದ ನಾಯಕ ಆತೇರು ಪನ್ಪುಂಡು ನಂಗೆ ಮಾತೇರಿಗಳ ಭಾರಿ ಖುಷಿತ ವಿಷಯ ಇನಿ ಆರ್ನ ಪುಟ್ನ ದಿನಗೆ ಯಾನು ಕುಡ್ಲಾಡ್ತು ಒಂದುಲ್ಲೆ ಬ್ಯಾಂಗ್ಳೂರು ತಗಲು ಮಂಡ್ಯ ತಗಲು ಪೂರ ಮಿಥುನ್ ರೈ ಅವರಿಗೆ ನಮ್ಮ ನಾಯಕನಿಗೆ ಹುಟ್ಟುಹಬ್ಬದ ಶುಭಾಶಯಗಳನ್ನು ಕುಡ್ಲಾಡು ಬ್ಯಾಂಗ್ಳೂರು ತಗಲು ಬರ್ತದೆ ಇನ್ನು ಬ್ಯಾನರ್ ಪಾಡೊಂದು ಪೋಸ್ಟರ್ ಪಾಡಬೇರೋದು ಪಂಡ ಮಿಥುನ್ ರೈಕ್ಲೆಗೆ ನೆತ್ತ ಆಶೀರ್ವಾದ ತಿಕ್ಕದಂಡು ಬಂದುಲೆ ನಾನು ಒಂಜೇ ಪಾತ್ರ ಪಂಡುಲೆ ಪಿಲಿನಲಿಕೆ ಇನಿ ವಾ ಮಟ್ಟಕ್ಕೆ ಮುಟ್ಟದನ್ನು ಪಂಡ ಪಿಲಿನಲಿಕೆ ಹಿಡಿದು ಪ್ರೇರಣೆ ಪಡೆದು ಪಿಲಿನಲಿಕೆ ಹಿಡಿದು ಸ್ಫೂರ್ತಿ ಪಡೆದು ಇನಿ ಕುಡ್ಲಾಡು ಪುತ್ತೂರುಡು ಬಂಟ್ವಾಳಡು ಮೂಡಬಿದ್ರೆಡು ಪೂರ ಪಿಲಿನಲಿಕೆ ದಂಚಿನೇ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪನಾಡೆ ಮುಟ್ಟ ಮಿಥುನ್ ರೈಕಲ್ನ ಪಿಲಿನಲಿಕೆ ಪ್ರೇರಣೆ ಕೊರ್ತನ ಪನ್ಪಡೋಲ್ಲ ಅವು ನಂಗೆ ಮಾತೆರೆಗ ಭಾರಿ ಹೆಮ್ಮೆದ ವಿಷಯ ನೆತ್ತ ಒಟ್ಟಿಗೂ ದೆನ್ನ ನಮ್ಮ ಟಿ ವಿ ದಕ್ಕಲು ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ಎಂಕ್ಲೆಗೆ ಪೂರ ಸುರೂಕು ಟಿ ವಿಡು ಕುಲ್ಲದ ಪಾತೆರ ಕಲ್ಪೈನೇ ಶಿವಣ್ಣೆ ಅಂಚ ನಮ್ಮ ಟಿ ವಿದ ಋಣದ ಎಂಕಲ್ನ ಮಿತ್ತುಂಡು ಈ ಪಿಲಿನಲಿಕೆದ ಪ್ರೀತಿ ಏತು ಪನ್ಪುಣೆಗೆ ನಂಗೆ ಸಾಕ್ಷಿ ಗುರುಕಿರಣ್ರು ಕರ್ನಾಟಕದ ಮಾತ್ರ ಇಡೀ ದಕ್ಷಿಣ ಭಾರತದ ಒಂಜಿ 3-4 ಸಂಗೀತ ನಿರ್ದೇಶಕನ ಪುದರ್ ಪಂಡ ಐಟು ಒಂಜಿ ಇನಿ ಗುರುವಣ್ಣೆ ಈತು ಪೊರ್ತುಡು ಈ ಕಲೆತ ಮಿತ್ತ ಪ್ರೀತಿ ಇಡುವೋಸ್ಕರ ಈ ಕಲೆತ ಮಿತ್ತಿಗೆ ನಂಗೆ ಮಾತೆರೆಗ್ಲ ಪ್ರೇರಣೆ ಕೊಡು ಬಣ್ಣ ಉದ್ದೇಶಡು ಮೂಳು ಕುಲ್ಲದು ನೆತ್ತ ಒಂಜಿ ನಿರ್ಣಾಯಕ ಆಧಾರ ಪಾತೆರೊಂದುಲ್ಲೇರ ಪಂಡ ಇಂದು ಮಿಥುನ್ ರೈಕ್ಲ ಮಿತ್ತಿತ್ತಿನ ಪ್ರೀತಿ ಬುಕ್ಕ ಈ ಪಿಲಿ ನಲಿಕೆದ ಮಿತ್ತಿತ್ತಿನ ಪ್ರೀತಿ ಯಾನ್ ನಿಕಲ್ಡ ಈತೆ ಭಿನ್ನ ಮಲ್ತೊಂದುಲ್ಲೆ ಮಿಥುನ್ ರೈಕ್ಲ ರಾಜಕೀಯ ಕ್ಷೇತ್ರ ಇತ್ತಿನಾರು ರಾಜಕೀಯ ಕ್ಷೇತ್ರಡೆ ಮುಂದುವರಿಪುನಾರು ಆಂಡ ಆರು ಒವೇ ರಾಜಕೀಯ ಉದ್ದೇಶನು ದೀವನಂದೇ ಈ ಪಿಲಿನಲಿಕೆ ಕಾರ್ಯಕ್ರಮವನ್ನು ಆರಂಭ ಮಲ್ತಿದ್ದೇರು ಐಡ್ದಾರ ಇನಿ ಪಿಲಿನಲಿಕೆ ಕಾರ್ಯಕ್ರಮ ಈ ಮಟ್ಟಕ್ಕೆ ಮುಟ್ಟದುಂಡು ಆರೇನು ನಮ್ಮ ಮಲ್ಲ ಮಟ್ಟದ ರಾಜಕೀಯ ಸ್ಥಾನಮಾನಡು ಇನಿಯ ತಂಡ ಎಲ್ಲ ತೂಪ ಪನ್ಪುಣ ಮಾತ ವಿಶ್ವಾಸ ಉಂಡು ಪಿಲಿನಲಿಕೆ ಈ ರಿಂಚನೆ ಮುಂದುವರಿಯೊಂದು ಪೋಡು ನಮ್ಮ ಮಾತ ಆರೆಗೂ ಆ ರೀತಿಯ ಪ್ರೋತ್ಸಾಹನ ಕೊರಡ ಇನ್ನು ಕೊರೊಂದುಪ್ಪಗ ಪನ್ಪುಣ ಹಾರೈಕೆಯನ್ನು ಮಲ್ತೊಂದು ಸತ್ಯಣ್ಣಗೆ ಮೂಲು ವಿಜಯ ಕೋಟಿ ಅಂದ್ರೆ ಮಾತೆರೆಗ್ಲ ಶುಭ ಹಾರೈಸಿದ ಎಂಕ್ ಅವಕಾಶ ಕೊರನೆಗೆ ತರೆ ತಗ್ಗದು ಎನ್ನ ರೆಡ್ ಪಾತ್ರನು ಅಂತಾವೆ ಸ್ವಲ್ಪ ನಮ್ಮೊಟ್ಟಿಗೂ ಕೊಡೋರಿ ಪತ್ರಕರ್ತ ಬಂದು ವಿಜಯ್ ಕೋಟಿ ಅನ್ರೋಲಿರು ವಿಜಯ್ ಕೋಟಿ ಅನ್ಪಡು ರೆಡ್ ಪಾತ್ರ ದೊಡ್ಡ ಮೋಕ್ಯದ ಬಂದುಲೆ ತಡರಾತ್ರಿ ಅವಂದು ಬತ್ತಣ್ಣ ಉಮೇದಡೆ ನಮ್ಮ ಪೂರ ನಿರೀಕ್ಷೆಡೆ ಕಾತೊಂದಿಲ್ಲ ನನ್ನ ಒಂಜಿ ಸ್ಪರ್ಧೆ ಬಾಕಿ ಉಂಟು ಹೆಚ್ಚು ಪಾತೆ ರುಚಿ ಬಂದುಲೆ ನಮ್ಮ ತುಳುನಾಡದ ಪೆರ್ಮೆದ ಮೂಜಿ ಕಲೆ ಅವು ಕೆಂಡ ಅವು ಯಕ್ಷಗಾನ ಬುಕ್ಕೊಂಜಿ ಕಂಬಳ ಬಹುಶಃ ಪಿಲಿನಲಿಕೆ ಈತ್ ಪೊರ್ಲು ಇನಿ ರಾಷ್ಟ್ರ ಮಟ್ಟ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಪೂರ್ಣ ನಂಡ ಐಕ ಮೂಲ ಕಾರಣ ನಮ್ಮ ಮಿಥುನಣ್ಣೆ ನಿಜವಾದ ಪಿಲಿನಲಿಕೆನ ಆ ಮಟ್ಟ ಕೊಂಡೊಂದಿಲ್ಲ ಅರೊಂಜಿ ಕನಸುಂಡು ದಾದ ಬಂಡ ಗಣರಾಜ್ಯೋತ್ಸವದ ಪಿರಿಯಡ್ ಪಿಲಿನಲಿಕೆ ನರ್ತನ ತೂಡು
ಅವು ಪ್ರದರ್ಶನ ಆವಡುಂದು ಆಯ್ನಾತ್ ಬೇಗ ಆ ಕನಸು ಈಡೇರಡು ಪಂದಕ್ಕೆ ಅನ್ನೋದು ಎನ್ನ ಪಾತ್ರ ಮುಗಿತೋನು ಸೊಲ್ಮೆಲು ಪೊರ್ತು ಮೀರೊಂದುಂಡು ಏನು ಗಡಿ ಗಡಿ ಪನೊಂದುಲ್ಲ ಅಂಚತ್ರ ಒಂಜೇ ಪಾತ್ರುಡು ಮಾತೆರೆಗ್ಲ ಉಡಲಗಂತದ ಸೊಲ್ಮೆಲು ಅಲ್ಪ ಕೊಡರ ಪಿಲಿಕ್ಲೆಗ್ ಬರ್ರೆ ಐಟೆ ನಡಿಟ್ ಬಂಗ ಒಂದುಂಡಿಗೆ ದಯದಿದು ನಾನು ಒಂತೆ ಪೊರ್ತು ಒಂಜಿ ಪಿಲಿತ ಕೂಟ ತಕೊಲ್ ಬತ್ತೆರಡಾಂಡು ಐಟೆ ಬಿಡ್ರೆ ವ್ಯವಸ್ಥೆ ಮಲ್ಪಡು ಪಿಲಿತಕಲೆ ಬರ್ರೆ ವ್ಯವಸ್ಥೆ ಮಲ್ ತಕೊಡು ದಯದಿದು ಅಂಜನೆ ನಡುಟು ಸ್ಟೇಜ್ ಕ್ಲೀನ್ ಆವಡು ನಮ್ಮ ಸ್ವಯಂ ಸೇವಕರು ಅಲ್ಪ ಪಿಲಿತ ಕಲೆಗೆ ಬರ್ರೆ ವ್ಯವಸ್ಥೆ ಮಲ್ ತಕೊಡು ಮುಲ್ಪ ಕೆಲವು ಕೀ ತೆಗೆದ್ರೆ ಬಹುಶಃ ಕಾರ್ದಕಿ ಬೈಕ್ದಕಿ ಸ್ಕೂಟಿದಕಿ ಮುಜಿನಾಲ್ ಕೀ ತೆಗೆದ್ರೆ ಹೊರ ತೋಲೆ ನಿಕಲ್ನ ಕಿಸೆಟ ಪರ್ಸಡ ದೀತಿನ ಕೀ ಉಂಡಾಯಿಜ ಅಂದು ಸ್ಟೇಜ್ ಕ್ಲೀನ್ ಆವಡು ಸ್ಟೇಜ್ ಮತ್ತೆ ಬೇಗ ಸ್ಟೇಜ್ ಕ್ಲೀನ್ ಆವಡು ಅಲ್ಪ ಅಕೇರಿದ ಒಂಜಿ ಕೂಟ ಮಾತ್ರ ಬಾಕಿ ಬರೆದು ಈ ಜಿಲ್ಲೆದ ನಮ್ಮ ತುಳುನಾಡದ ಪುಗಾರ್ತದ ಒಂಜಿ ಪಿಲಿತ ಕೂಟ ಆ ಪಿಲಿತಕೊಲ್ ಬರ್ರೆ ಐಟೆ ತೊಂದರೆ ಆವಂದಿ ಲೆಕ್ಕ ಪೊರ್ಲುಡು ಜಾಗ ಮಲ್ತು ಕೊರಡು ಇಡೆ ಮಲ್ತು ಕೊರಡು ಬಂದು ಕೆನೊಂದು ವೀರೇಶ್ ಸಂತಣ್ಣ ರೆಡಿ ಅದೇ
ಧನುಷ್ ರೆಡಿ ಇದೆ ಮಾತೆರೆಗ್ಲ ಸೊಲ್ಮೇಲು ಬಂದಲೆ ಇಡೀ ಲೋಕಡೆ ಒಂಜಿ ವಿಶೇಷವಾಯಿನ ಅಲ್ಬಾಗನು ಕೊರೊಂದುಪ್ಪುನಂಚಿತ್ತಿನ ತುಳು ನೆಲತ ಮಣ್ಣ ಗಂತಿಡು ದೆಂಗದು ಪೋತಿನಂಚಿತ್ತಿನ ಒಂಜಿ ಪುಗಾರ್ಥದ ಕಲಾ ಪರಂಪರೆ ಪಿಲಿನಲಿಕೆನ್ ತೋಜಾದು ಕೊರ್ತಿನಂಚಿತ್ತಿನ ಒಂಜಿ ಕಲಾ ಇನಿಕಾನಗೈನ ಏನೇ ಎಸಲದ ಏಳನೇ ಯಜ್ಞದ ಸಂಬರಪುಡು ಐಸರೋಡು ಬಂದಲೆ ಇಡೀ ಲೋಕದ ಜನಕುಲು ಕೊಡಿಕಾರಡು ಎಕ್ಕಲ್ದು ಕುಲ್ದು ತೂಪಿಲಕ ಮಲ್ದಿನ ಚಿತ್ತಿನ ಪಿಲಿನಲಿಕೆ ಇನಿತ್ತ ಈ ಒಂಜಿ ಎಸಲಡು ಸುರುತ್ತ ಯಜ್ಞ ಬಾರಿ ಪೊರ್ಲುಡೆ ಮೂಡ್ದು ಬೈದಿನ ಅಪ್ಪೆ ಉಲ್ಲಾಲ್ದಿನ ಅಂಚನೆ ತುಳುನಾಡದ ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲಿನ ಅನುಗ್ರಹಡು ಎಡ್ಡೆ ಕೆಲಸ ಎಂಚ ಪೊರ್ಲುಡು ಶುರುವಾಪುಣ ಅಂಚನೆ ಪೊರ್ಲುಡು ಮುಗಿತಲಲ ಆಪುಣ ಬಂದು ನಾವು ತೆರಿದಿನ ಕುಲ್ ಬಂತಿನ ಚಿತ್ತನ ಪಾತ್ರ ಆ ಮುಗಿತಲದಂಚೆ ಬರೋದಿಲ್ಲ ಈ ಮುಗಿತಲದ ಈ ಪೊರ್ತುಡು ತೀರ್ಪುಗಾರರನ್ನ ಪೀಠಡು ಓಲಗಾತೇರು ಕೂಟದ ಇನ್ನು ಗುರುಕಾರ್ಲೆಡು ಹೊರಿಯನಂಚಿತ್ತಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನಿಚಿತ್ತಿನ ಯುವ ನಾಯಕರು ಮಿಥುನ್ ರೈಕುಲ್ ಅಂಚನೆ ಸಂಗೀತ ಲೋಕದ ಒಂಜಿ ಪೆರ್ಮೆನ್ ಇಡೀ ಲೋಕದ ಹೊರಬಡಿ ಮೆರೆಪಾದಿನಂಚಿತ್ತಿನ ನಮ್ಮ ತುಳುವೆರಾಯನಂಚಿತ್ತಿನ ಗುರು ಕಿರಣ್ರು ಅಂಚನೆ ನಮ್ಮ ತೀರ್ಪುಗಾರನ ಪೀಠುಡುಪುನಂಚಿತ್ತಿನ ಕೆ ಪೇಜಾವರ್ ಅಂಚನೆ ನಮ್ಮ ಪಾವಂಜದ ವೆಂಕಟೇಶ್ ಭಟ್ರ ಮಕ್ಕಳ ಮಾತಿನಲ್ಲಿ ಎದುಕೊಂಡೊಂದು ಸತ್ಯಣ್ಣನ ಅಂಚನೆ ಪ್ರದೀಪ್ ಕಲ್ಕುರ್ರನ್ ಅಂಚನೆ ಗಿರಿಧರ್ ಶೆಟ್ರನ್ ಮಾತಿನೆಲ್ಲ ಎದುಕೊಂಡೊಂದು ಸುಮಾರು ಜನ ಭಿನ್ನಾದಿಗಡೆ ಮುಲ್ಪ ಓಲಗಾತಾರು ಒರಿಯರನ ಪುದರ್ ಪರಂದ ಮಾತೆಲ್ಲ ಮೋಕೆ ಎದುಕೊಂಡೊಂದು ಇತ್ತ ಕಲಕ್ಕೆ ಎದುಕೊಂಡೊಂದಿಲ್ಲ ತುಳುನಾಡದ ಪಿಲಿ ನಲಿಕೆಗೆ ಹೊಸತಂಜಿ ಮರ್ಗಿಲನ್ನು ದೇಕಿನ ತೋಜಾದು ಕೊಡ್ತಿನ ಎತ್ತರ ಮಿತ್ತರನ್ನು ಮುಟ್ಟಾದಿನ ಚಿತ್ತನ ಪೂರಲ್ದ ಅಪ್ಪೆನ ಮೋಕೆದ ಬೊಳ್ಳಿಲು